ತ್ಯಾಗದ ಕಡಲಾಲಿಯ ಮಲ್ಲಿಗೆ ಭಾಗ್ಯದ ಬಲು ಪಾಲಿಯ ಮಲ್ಲಿಗೆ ಭಾಗ್ಯದ ಬಲು ಪಾಲಿಯ ತ್ಯಾಗದ ಕಡಲಾಲಿಯ ಮಲ್ಲಿಗೆ ಭಾಗ್ಯದ ಬಲು ಪಾಲಿಯ ಮಲ್ಲಿಗೆ ಭಾಗ್ಯದ ಬಲು ಪಾಲಿಯ ಹೆಸರುದ ಬಲ್ಬುದ ರೂಪದ ಪೊನ್ನು ಹೆಸರಿನ ನಿಂಗದ ತೆಲಿಪುನ ಪೊರ್ಲು ಹೆಸರುದ ಬಲ್ಬುದ ರೂಪದ ಪೊನ್ನು ಬೆಸರಿನ ನಿಂಗದ ತೆಲಿಪುನ ಪೊರ್ಲು ತ್ಯಾಗದ ಕಡಲಾಲಿಯ ಮಲ್ಲಿಗೆ ಭಾಗ್ಯದ ಬಲು ಪಾಲಿಯ ಮಲ್ಲಿಗೆ ಭಾಗ್ಯದ ಬಲು ಪಾಲಿಯ ಮಲ್ಲಿಗೆ ಮುಗುರು ಮಲ್ಲಿಗೆ ಮಲ್ಲಿಗೆ ಮುಗುರು ಮಲ್ಲಿಗೆ ಮುಗುರು ಮಲ್ಲಿಗೆ ಮುಗುರು ಮಲ್ಲಿಗೆ ಮುಗುರು ಮಲ್ಲಿಗೆ. ವಿಧಿ ನಿರ್ಧಾರ, ವಿಧಿ ಸಂಕಲ್ಪ ಬೇತನೆ ಉಂಟು. ಖಂಡಿತವಾದ ಯಾನ ಪಣ್ಣವೇ ಮಾತರ. ಕೇಂದ್ರ ನಡೆದ್ರೆ ಸಾಧಿ ಯಾನೇ ಮಲ್ಲನ ಅಹಂಕಾರ ತಾರಿಕಾಡಿ ಅಂದ ಆನ ಜೀವನ ಹೆಚ್ಚಿಗೆ ಕಾಲ ಬಾಬುಜಿ ಖಂಡಿತ ಏರು ತಗ್ಗದ ಬಗ್ಗದ ನಡಪೇರ ಅಕ್ಕಲ ಜೀವನ ಅರ್ಥ ಖಂಡಿತ ಸತ್ಯವೇ ನಮ್ಮ ತಾಯಿ ತಂದೆ ಸತ್ಯವೇ ನಮ್ಮ ಬಂಧು ಬಳಗ ಖಂಡಿತ ಸತ್ಯ ವಾಕ್ಯಕ್ಕೆ ತಪ್ಪಿ ನಡೆದರೆ ಮೆಚ್ಚನ ಪರಮಾತ್ಮನು ಸತ್ಯಾಪುರದ ಪುಣ್ಯ ಮನ್ನಡು ಜನ್ಮ ಪುಣ್ಯ ಯೋಗನ ಪಡೆಯುಳ್ಳ ಈ ಪ್ರಪಂಚದ ಬಲ್ಪುನ ತೂಪನಾಥ ಬರ್ತುಗು ಅಪ್ಪಮ್ಮನ್ನು ಹೊರ್ತನ ಯೋಗ ಭಾಗ್ಯ ನಮ್ಮ ಬಾಲ ತಿಕ್ಕಂದಾದ ಬೋಣ ದೃಷ್ಟಿ ಅಂದು ಸತ್ಯಾವ್ರತ ಸತ್ಯಶೀಲರಿ ನಮ್ಮ ಜೀವನ ಬಗ್ಗೆ ಯೋಚನೆ ಮಾಡ್ತೀವಿ ಜೋಕುಲ ಜೀವನ ಹಾಳಾರವಲ್ಲಿ ಐಗುಲ ಮಠ ಪ್ರವೇಶ ಮತ್ತು ವಿದ್ಯಕಲ್ಪರ ಅವಕಾಶ ಮತ್ತು ಗುರುಮಠ ಪ್ರವೇಶ ಮತ್ತು ನಮ್ಮ ನಮ್ಮ ಜೀವನ ಏತಿ ವಿದ್ಯೆ ಬೇಡ ಗುರುಕುಲ ಪಂಡವರ ವಿದ್ಯೆ ಎಡ್ಡೆ ರೀತಿಯ ಅಭ್ಯಾಸ ಮಾಡ್ತಾ ವಿದ್ಯೆ ಬಂದ್ ಮೋಕಲ್ತು ಮುತ್ತಾರ ಸಾಧ್ಯಜಿ ಗೊತ್ತುಂಡ ಅಕ್ಕಾಸುರು ಏಟಾ ಬಳ್ಳಿಂಡು ಲೆಕ್ಕ ಮಲ್ಪರಾಪಣ ಕಡಲು ಏಟಾ ನೀರುಂಡು ಪೂರ ಅಳತುಕೊನಾರಾಪಣ ನಮ್ಮ ಜೀವನ ಏತು ಬೇಡ ಅವೇನು ಮಾತ್ರ ಪಡೆಯಲು ಯಾಕಂದ್ರೆ ಹೆಚ್ಚಿಗೆ ನಿರಾಸೆ ಆಸೆಲ್ಲ ಜಾಸ್ತಿ ನಿರಾಸೆ ಬಂದ ಅರ್ಥ ನಿಜ ತುಯ್ಯನಯ ಗುರುಕುಲ ಎಡ್ಡೆ ಆಶೀರ್ವಾದ ಮಾಡಿವಿ ಸತ್ಯಾವ್ರತ ಅರಮನೆ ಸೇರ್ನಕಲ್ಲಮ್ಮ ಅಂದಿ ದಾದಗ ವಿಷಯ ವಿಷಯ ಗೊತ್ತು ಅಣ್ಣ ಐಕುಲ ಮಠಟ್ಟು ಗುರುಕುಲ್ನ ಆಶೀರ್ವಾದ ಪಡೆಯಲಿ ಅರೆಮನೆ ಬತ್ತಿನ ಪೊಟ್ಟು ಅರಸುಲು ಒಂಜಿ ಲೆಕ್ಕದ ಪಾತ್ರ ಬಂಡಿ ಸಾಧಗೆ ಬೇಕ್ಯ ಜೋಕುಲೆ ವಿದ್ಯೆ ಕಲ್ತನ ಮಾತ್ರ ಉದ್ಯೋಗ ಪನ್ಪಿನ ಕೇವಲ ಉದ್ಯೋಗ ಎತ್ತನೆ ಆಂದಿಯ ಜೀವನಡು ನಯ ವಿನಯ ಪನ್ಮ ಬೋಡೇ ಬೋಡು ಖಂಡಿತವಾದ ಅಂಚಾದ್ರೆ ಈ ಊರದ ಗಡಿ ರಕ್ಷಕರಾದ ನಮಾದು ಇಲ್ಲ ಅಂಡದ ಆದ ಮುಲ್ಪುಲ್ ಬನ್ನಿ ಹೊಡೆದಾತ ದಿನಕ್ಕೂ ಅರಸುಲು ಒಂಜಿ ಡಂಗೂರನು ಸಾರಿ ಡಂಗೂರನ ನಮ್ಮೂರು ಬಗೆ ಮಲ್ಲ ಬರ್ತೀರ ಅಂಚತ್ತೆ ಈ ಕಾರಣ ಎಂಚಿನವು ಐಕೆ ಕಾರಣಿ ಕರ್ತಿರಲ್ಲ ನಮ್ಮ ಊರ್ದ ನಮ್ಮ ಊರ್ ಬಾಕಲಿ ನಿಕ್ ಗೊತ್ತಿದ್ದ ವಿಷಯ ಎಂಕ್ ಡಂಗುರ ಸಾರ್ದನ ವಿಷಯ ಗೊತ್ತಾಂಡಿ ಅಂಡ ನಮ್ಮ ಊರ್ದ ಕಾರಣಿ ಕರ್ತಿರ ಅದೊಂದು ವಿಷಯ ನಿಂಗೆ ಕರ್ತಾ ಇದ್ದಿ ಸರಿಯಾದ ಒಂದಕ್ಕೆ ಇಲ್ಲ ಈ ಊರುದು ಪರ ಊರುದು ಬೋದು ಬೆಂದು ಬೆಂಪಿನಗಳು ಅವೇತೋ ಜನ ಉಲ್ಲೇರಿ ಅತ ಖಾಲಿ ಒಂಜಿ ಪುಸ್ತಕ ನುಪ್ಪುಗು ಓಡಾದೆ ಬಂಗವತ್ತ ಬೆಂಪಿನಗಳು ಅಂಡ ಬಯ್ಯದಾದ ಪುಸ್ತಕು ಕತ್ತಲಿದ ಸಾದಿ ಇರಬರೋಡ ಅಂಡ ಕಾಡ ಸಾದಿಯಾದೆ ಬರೋಡ ತನ್ನ ಅವು ಬೆನ್ಪುನಗಳ ಕತ್ತನೆ ಕೇಂದ್ರ ದೇವರೇ ಗತಿ ನಮ್ಮ ಹೊಂಡದ ಪ್ರಯೋಜನ ಒಂಜಿ ಪುಳ್ಳೆಗಾಣ ಲಕ್ಕದ ಇಲ್ಲಿ ಬಿಡ್ದು ಹೋಗ್ಬೇರಿ ಒಲವ ಬೆಂದು ಬರ್ಪೇರಿ ದಾಯಿ ಸಂಸಾರ ಎಡ್ಡೆ ಪುಡಬೋಡ ಕಂಡದೆ ಖಂಡಿತವಾದ ಅಂಚಾದೆ ಬಯ್ಯದಾದ ಪುಸ್ತು ಕತ್ತಲ ಸಾಧಿ ಅದರ ಒಂಜಿ ವಿಕಾರವಾಯಿನ ಚಿಟ್ಟಿನ ರೂಪಗೆ ಅಂದ ಒರ ಬಣ್ಣ ರೂಪ ಜಿಂಗೆ ಒಬ್ಬರ ಆಣ ರೂಪ ಜಿಂಗೆ ಒರ ಕಲ್ಪನ ಸ್ವರಗೆ ಒಬ್ಬರ ಬುಲಿಪುನ ಸ್ವರಗೆ ಉಂಡುದಾದ ಅವ ನಮ್ಮ ಊರನ್ನು ತೆರಿದಿನ ಕುಡುಲ್ಲಿ ಉದರಗ ಮಾತ್ರ ಆಂಧ್ರ ತೆರಿದು ಜಾಕ್ಲಿ ಅಕ್ಕುಲದಾದ ಹೊಂಡೇರಿ ಸಾಮಾನ್ಯ ಏರ್ಲ ಬೋರೆ ಬಲ್ಲಿ ನಿಕ್ಕು ಹುಲೆ ಉತ ರೇತ ಮಾಸ್ತಿ ಏರ್ಲ ಬೋವಡೆ ಈ ಪಣ್ಣಗನೆ ಕೋಡಿಗೆ ಒಂದು ನಮಗೆ ಎಂಚಿನ ಬೋಡಿಗೆನ್ನ ಒಂದು ಓವು ಕಲಿಯುಗ ಈ ಕಲ್ಜಿಗಳು ಉಂದು ಮಾತ್ರ ನಡಪರ ಸಾಧ್ಯತೆ ಉಂಡವನ್ನೇ ಇನ್ನು ಮಾತ್ರ ಮೂಢನಂಬಿಕೆ ಒಕ್ಕೊಂಜಿ ವಿಚಾರವಂತ ಸರಿಯಾದಕ್ಕೆ ಇಲ್ಲ ತಾನೇ ಪಂಪಿನ ಕುಲ ಅವೇತೋ ಜನ ಉಲ್ಲೇರಿ ಅಕುಲು ಪನ್ಯಕ್ಕೆ ನಮ್ಮ ಗೋಂಡಾನ ದಾದಾವು ದಾದಾವು ನಮಕ್ಕು ಮಂಡ ಸರಿ ಚಿನ್ವನು ಅಂದ ಇಲ್ಲ ಪಂಡೇರಿಂದ ಪಂಡಿದೆ ನಮ್ಮ ಕಚ್ಚಲು ನಮ್ಮ ಮರದ ಆತ ಸತ್ಯ ಶೋಧನೆ ಇದೆ ಮಲ್ಪುಡವಂತಿನ ಗೋಂದಾಂಡ ದಾದಾವು ಎಂಕ್ಲೆಗೆ ಉದ್ಯೋಗ ನಾವು ಕೊಡ್ತುಜರ ಅಂಚಾಲ ಸತ್ಯ ಶೋಧನೆ ಮಲ್ಪೋಡ ಈ ಊರದ ಕುಲವೇತೋ ಜನ ಇಚ್ಛೆ ಬೇರೆ ನಿನ್ನ ಮನಸ್ಸು ಬೇಜಾರ ಬುಕ್ಕುರನ ಬಗ್ಗೆ ಪ್ರಶ್ನೆ ಮಲ್ಪ ಅಧಿಕಾರ ನಮಗೆ ಕೊಡ್ತಿದ್ದೀರಿ ದಯಗೊತ್ತುಂಡ ದುಂಬು ನಮದಾನೆ ತೆರಿಯಡು ಗೊತ್ತಂಡ ನಮಕ್ ತೀರ್ಣ ನಮ್ಮ ಪೋಯ್ ಬುಕ್ಕುರಿ ಪೋಪೆರೆ ಕುಳ್ಳುರ ಒಂಜಿ ವೇಳೆ ನಮ್ಮ ಪೋಲೆ ಮಣ್ಣದನ್ನ ಪೆದಂಬ ತೆರ ನಮ್ಮ ಇನಿ ಕೇಳಿಡ್ತೇವೆ ಅತ್ತೆ ನಮ್ಮ ಪೋಪಿನ ಬುಡ್ಚಿ ಜಾನುವಂತಿ ಅಕ್ಲೆಗಳು ಒಂಜಿ ಬೇಲೆ ತಿಕ್ಕಡೆ ಬೊಕ್ಕೊಂಜಿ ವಿಚಾರ ಇದ್ದ ಮುಟ ಅರಸುಲು ನಮಕ್ ತಿನ್ಪಿನ ಕಾವ ಅತ್ತನೆ ಪಾಡ್ರೆ ಸುತ್ತ ಇತ್ತಗಾವ ಕಮ್ಮಿ ಮಂದೇರವನು ಇಜ್ಜಿ ಕೇವಲ ಒಂಜಿ ಇನಾಮು ಕೊರ್ಪೇರು ಪನ್ಪಿನ ಉದ್ದೇಶ ಉದ್ದೇಶ ಒಂದು ನಮ್ಮ ಕಚ್ಚೇರಿ ನಮ್ಮ ಮರೆತು ಹೋದ ದಾದಾವು ಐಕ್ಯ ನಿಕ್ಕವನಂದುಲ್ಲೆ ಈ ವಿಚಾರನು ಇದೇಗೆ ನಮ್ಮ ಗುರುತು ಹುಡುಕ ಈ ಕಲ್ಜಿಗಳು ಒಂದು ಮಾತನಾಡ ಬರ ಸಾಧ್ಯ ಇಲ್ಲ ಬೋಪಿನ ಬರ್ತಿ ಕುಲ್ನಡೆಗೆ ಜೀವನ ಮುಗ್ಗಿಜಿನಕ್ಯ ಜೀವನ ಮಂದಿರ ಸುದಂಚ ಪರಿತನ ಬೋಣ ಜೀವನ ಲಂಚನೆ ಬೋಡು ಗೊತ್ತಂಡ ಅದಕ್ಕೆ ಬೆಲೆ ಉಂಡು ಗೊತ್ತಂಡ ಯೋಚನೆ ಮಲ್ಪಡೆ ಅನಿವಾರ್ಯತೆಯನ್ನ ಪಾಲ್ಗೋದ ಕಾಲ ಕಲ್ಜಿಗ ಮೂಢನಂಬಿಕೆ ತಪ್ಪತ್ತು ನಮ್ಮ ಜೀವನ ನಮ್ಮನ್ನೇ ನಂಬೋಡು ಮಾತಿನ ನಂಬರ ಸಾಧ್ಯ ಅದಕ್ಕೆ ತುಂಬ ಮೂಲ ನಂಬಿಕೆ ಉಂಟು ಗೊತ್ತಂಡಕ್ಕೆ ತುಳುನಾಡು ಪುಣ್ಯ ಭೂಮಿ ನಾಗಕ ತನಮೈಪುನ ದೈವಲಿಗೆ ಬಲಿಭೋಗ ದೇವರಿಗೆ ಪೂಜೆ ತುರುಕು ದೇವರೇ ಪೂಜೆ ಐಕ್ಯ ದೈವಲಿಗೆ ಬಲಿಭೋಗ ನಾಗಕ ತನಮೈಪುನ ಗೊತ್ತಣ್ಣ ತುಳುನಾಡು ಸಂಸ್ಕೃತಿ ಅವೇನು ಮಾತ್ರ ಜೀವನ ಒಲ್ಪಲೆಗಚ್ಚಿ ದೈವ ದೇವರೇ ಕೈ ಮುಗಿದು ನಮ್ಮ ಒತ್ತನ ನಮ್ಮ ಜೀವನ ಇಡ್ಡಾನಂದ ಅರ್ಥ ಇತ್ತೇ ರೇತಲ್ಲಿ ಜೀವನ ಮನೆ ಉಂಡಾ ಏರ್ವಣ್ಣ ನಿಕ್ಕೆ ಈ ದೈವ ದೇವರ ನಂಬರ ಮನೆ ಖಂಡಿತವಾದ ಉಡಲು ಇದು ನಮ್ಮ ಖಂಡಿತವಾದ ನಮ್ಮ ಒಂಜಿಗೆ ಮಂಜಿಗೆ ಪಡದ ಮೆನಿಯರ ಒಳ್ಪಡದ ಓಡಗ ರಾತ್ರಿ ಪಗಲಿ ಗೊಡವಿಂದ ಬರಪ ಆ ಪಡ್ತು ಇಲ್ಲಿ ಬಿದ್ದಾರದವರನ್ನು ಓಡ್ತವು ಸ್ವಾಮಿ ದೇವರ ದೈವಲೆ ನಿಖಲೇ ರಕ್ಷಣೆ ಮಾಡ್ಕೊಂಡು ಕೈ ಮುಗಿಲ್ಲ ಮಲ್ಲಿಡಾಪುರ ಎಲ್ಲಿಡ ಹಾಕಿದ್ ಹೋಗ್ಬಿಡು ಆತಾ ತಪ್ಪತ್ತಿಯ ದಯಗೊತ್ತಲ್ಲ ದೇವರು ಆಯುಷ್ಯ ಬರೆಯನ ಪ್ರಕಾರವಾದ ಕೈಪುರ ಪಡ್ತು ಬಾಯಿಗೆ ನೀರು ತಿಕ್ಕಂದ ನಿರ್ದಿಷ್ಟವನ್ನ ನಿರ್ಧಾರವನ್ನ ನೆಲೆ ತಿಕ್ಕರ ಸಾಧ್ಯ ಈ ಗಂಡ ಅಂತ ಮತ್ತೆ ಸೈಪುನ ಆತಾ ಅಕ್ಲಿ ಏರು ಬಾಯಿಗೆ ನೀರು ಇಟ್ಟಿರಿ ಅಂತಿನ ದಾನೇ ಅಲ್ಮ ನಿಜ ನಮ್ಮ ಸಂಸಾರ ಕುಲಕ್ಕೆ ನಮ್ಮನೆ ಬಾಯಿಗೆ ನೀರು ಕೊಡ ತಂದೆ ಉರಿಯ ಕೊರಿಯರ ಮನೆ ಪತ್ತೊಂದು ದಿನ ತಾನೆ ಸಾವಧಾನಿ ಬೈಯಡು ನಮ್ಮ ಕೈಗೆ ತಿಕ್ಕಿಜಿಂದ ಬುಕ್ಕ ಪಿಂಡ ಪ್ರದಾನ ಮಲ್ಪಡು 14 ಕಿಲೋ ತೊಟ್ಟು ಸೇರಾಡು ಅಂದ ನೆಲೆ ತಿಕ್ಕರ ಸಾಧ್ಯ ಉಂಡು ಮಾಸ್ತಿ ಬಂಡಿರ ಮಾಸ್ತಿಗೆ ಭೂತಗೆ ಪ್ರೇತಗೆ ಮಾಮೈನ ಅವತಾರ ಆಣ ರೂಪಡದೋಜು ಪೊಣ್ಣ ರೂಪಡದೋಜು ಶಾಂತ ಸ್ವರೂಪಡದೋಜು ಘೋರ ರೂಪಡದೋಜು ಅಂದ ಪ್ರಶ್ನೆ ಮಲ್ಪರ ನಮ್ಮ ಜನಾತ್ಮಜ್ಞ ಹೇಗೊತ್ತುಂಡ ರಾಜಾಜ್ಞೆ ಊರ್ದಕ್ಲೆ ಗತ್ತಿ ನಮ್ಮಲಾರಸನ ಕೈ ತೀರ್ತು ಬೇಲೆ ಮೇಲೆ ಗೊತ್ತಂಡ ಊರಿಗೆ ಡಂಗುರ ಸಾರಿ ಇರ್ದಂಡ ನಮಕ್ಕಲ ಡಂಗುರಾದ ವಿಷಯ ತಿರಿನ ಅರ್ಥ ನಮ್ಮಲ ಇದರದ ಬೋರ್ಡ್ ಮೆಗ್ಯ ಹೇಗೊತ್ತುಂಡ ಗೆಡ್ಡೆ ಬೇಲೆಗೆ ಏರಿನ ಬಲಿಭಾಷೆ ಮಲ್ಪತ್ತಿ ಅಪ್ಪ ಪ್ರಾಣ ಬಣ್ಣ ದಾನೆ ನಿಕ್ ಮಂಡೆ ವಚ್ಚ ಯಾನು ಪಿದರ್ದಂತೆ ಅಂಬ ಅತ್ತ ವಿಮರ್ಶೆ ಜನ ನಮ್ಮತ್ತಿ ಸಮಯ ಲತ್ತಿ ಗೊತ್ತಂಡ ಒಂಜಿ ವೇಳೆ ಸತ್ಯಪ್ರದಾರಸನ ವಿಷಯ ನಿಕ್ ಗೊತ್ತಿಜಿ ಆರನಿದ್ರು ಏರು ಪಾತಿರ್ನ ಆರ ಪಾತ್ರನೇ ವೇದವಾಕ್ಯ ರಡ್ಡು ಮಾತ್ರ ಅಂದು ರಡ್ಡು ಮಾತಾಡಲಿ ಯಾನು ಪಿದರುಂತೆ ಬರ್ಪಣೆ ಜರ್ಮನ್ ಅಣ್ಣ ಈ ವಿಚಾರ ಪಿರಣರ್ ಕೂಡ ಬಲವಾಯಿನ ಕಾರಣ ಉಂಟು ಸತ್ಯ ಶೋಧನೆ ಬಂದು ನಮ್ಮ ಪೋಯಂದಾಂಡ ಆ ಕಾಡು ಕಾಡನ್ನು ಅದುಟ್ಟು ಆ ಶಕ್ತಿ ನಮ್ಮ ಕಣ್ಣೆದುರು ದಿಕ್ಕು ನಮ್ಮ ಸಾಹಿತ್ಯದ ಜಾತವೀರರು ಬೇಕೆ ಸಾವು ಗಂಜಳಿಯವರೇ ಜಾತಸ್ಯ ಮರಣಂ ಧ್ರುವಂ ಪುಟ್ಟನ ರಮಣಿ ಒಂಜತ್ತು ಒಂಜಿನ ತಯ್ಯರಂಡು ಚೈತನ್ಯ ಕುಡರ ಬದುಕೆರಂಡು ಎಂಚ ತೆರಿವ ಪುನರಪಿ ಜನನಂ ಪುನರಪಿ ಮರಣಂ ಪುನರಪಿ ಜನನಿ ಜಠರೇ ಶಯನಂ ಅಪ್ಪನ ಬಂಜಿನ ಬಾಲದ ಒರವಾದ ಈ ಪ್ರಪಂಚದ ಮುದುವೋಡು ಬುಕ್ಕೊಂಜೀಶವನತ ಸೈಪಂದು ನಿಕ್ಕು ಸಂಸಾರದ ಬಡುಗೆನ ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ ನೀರ ಮೇಳನ ಗುಳ್ಳೆ ನಿಜವಲ್ಲ ಹರಿ ತೆರೆದಾಗ ಬಣ್ಣ ವಿಷಯ ಏರಿಗೆ ಏರ್ಲೆಜ್ಜಿ ಪೊಳ್ಳು ಸಂಸಾರ ಬಣ್ಣಗ ನಮಕ್ ಏರು ಇಲ್ಲರಿ ಉರಿಯಾದ ಬತ್ತ ಆಯ್ತು ಇಡಟಿ ಪ್ರಾಯ ಮಾಡುದು ಬುಡದಿ ಜೋಕುಲು ಸಂಬಂಧ ಈ ಬೆಸುಗೆ ನಮ್ಮನ್ನು ಅಂಟುದು ಮತ್ತೆ ಓನಗ ಏರುಂಡು ಬರುವಾಗ ಬೆತ್ತಲಿ ಹೋಗುವಾಗ ಬೆತ್ತಲಿ ಬಂದು ಹೋಗುವುದರ ನಡುವೆ ಜೀವನವೇ ಕತ್ತಲಿ ಕತ್ತಲೆ ಉಂಡೆಂಚ ದಾಲಜ್ಜಿಯ ತಿರಿಯೊಂಡ ಇದ್ದ ಬೇಲೆ ಮಲ್ತಂದಾಂಡ 10 ಜನ ಪುಗಾರಿನ ನಮ್ಮ ಜೀವನ ಕವಿಯ ಕೀರ್ತಿ ನಿಜ ಮಂಡೆ ಬೆಚ್ಚ ಮಲ್ಪಡ್ತಿ ಗೊತ್ತಂಡ ಅಹಂಕಾರ ಬನ್ಮವು ಏಪಲ ಶಾಶ್ವತ ತಪ್ಪಿ ಹೇಗೊತ್ತಣ್ಣ ತಗ್ಗಿ ಕಂಡ ಗುಲೆ ಜಾಸ್ತಿ ಗೊತ್ತಂಡ. ಬುಟ್ಟಿ ಗಂಡರು ಒಂಜೇ ಬುಲೆ ಹಾಪುಡು ಗೊತ್ತಂಡ ತಗ್ಗಿ ಗಂಡರು ಮೂಜಿ ಬುಲೆ ಹಾಪುಡು ಐಕ್ ಮನ್ಮ ಗೊತ್ತಂಡ ನೆತ್ತಿರು ಸರಿಂಡು ನೆತ್ತಿರು ಬೆಚ್ಚುಂಡು ಯಾನ ಜವಾನಾಟಿಗೆ ಬಂದದು ಓಲಾ ಎಂಚನ ಮಲ್ಪರ ಬಂಡ ನಮ್ಮ ಕಾಪುಂಡು ಗೊತ್ತಂಡ ಪ್ರಶ್ನೆ ಮಲ್ಪಂಗ ಫಸ್ಟ್ ಜನ ಪೆರ್ಮೆಗೆ ಮಂಡೆ ಬೆಚ್ಚ ಮಲ್ಪಡ್ತಿ ಎಟ್ಟೆ ಬೇಲೆ ಗತ್ತ ಕೈಪುರ ಬೋಡಿ ಡೈರಿ ಬರ್ಬ ಏನು ಬಲ ಓಯ್ ಅಂತಂಡ ಈ ಬುಡಕ್ಕೆ ಹುಲಿಪುಣ ಸ್ವರ ಆ ಬುಡಕ್ಕೆ ಒಪ್ಪಿ ಬಣ್ಣ ಸ್ವರ ಸಾಧನ ಪಜ್ಜತಪ್ಪ ಓಡಿರ್ತಿ ನಮ್ಮನ್ನು ದೇವರ ಕೈ ಉಡ ಇರಬಲ್ಲ ಕಾಡ ಸಾದಿಗೆ ಬತ್ತನ್ನ ದಾದ ಬಚ್ಚೆಲಿ ಬಾಜೆಲಿ ಒಂಜಿ ಪಜ್ಜೆ ಎದುರು ಏನಾದ್ರು ದೀವರೇ ಬಂದೆ ಅಂಬರೇ ಅಂಬರೇ ನಿನ್ನ ಕಷ್ಟ ನೀ ಬಂದುಂಡ ನಿನ್ನದೊಂತೆ ಮಲ್ಲತ್ತೆ ಇಂಚಿತ ಜವನಿನೇ ಬಬ್ಬೆ ಹೊಡೆದ ಯಾನ್ ದಾದ ಬಿಡುವನೆ ಇಡವಲ್ಲ ಯಾನ್ ದಾಯ ಬರ್ಮಗ ದಾಯ ಇರತ್ತಾಸೆಗೆ ಅತ್ತು ಮಗ ಮರತ್ತಾಸೆಗೆ ನಮ್ಮ ಪೊರ್ಮುಣ ಯಾನ್ ಒರಿ ಎಟ್ಟೆತ್ತನ ಯಾವನ್ನತ್ತು ನಮ್ಮನ್ನು ನಮ್ಮದ ಜೋರುಂಡತ್ತ ಅವನ ಎಟ್ಟ ರೀತಿ ಪೊರ್ಮುಣ ಯೋಚನೆ ನೋಡಿ ಪತ್ನ ಯಾನು ಮಿಕ್ಕ ಇಂಕ್ಲ ಬಚ್ಚಲಾಪುಡು ಅಂತ ಬಂದದೆ ಕರ್ತವ್ಯನೇ ದೇವರ ಬಣ್ಣ ನಮ್ಮದ ಬತ್ತನ ನಮ್ಮ ಒಂಜಿ ವೇಳೆ ಮಣಿಪದ ಫಿಲ ಬಣ್ಣ ನಾನೇ ವೇಲದ ವಿಷಯ ಬುಲ್ಕ ಗೊತ್ತಂಡ ನಮ್ಮ ಆತ್ಮವಂಚನೆ ಮಂತ್ರ ದೋಷ ನಮ್ಮ ಬಾಲ ದಾಟಿರ ಸಾಧ್ಯ ದಯಗತ್ತುಂಡ ಧೈರ್ಯ ಬಣ್ಣದ ಬತ್ತನಗಳಮ್ಮ ಓಡ್ಯಾಡ ಕಾಡ ತಾತಿ ನುಪ್ಪು ತಿಕ್ಕ ದಯಗತ್ತುಂಡ ಹೊರ್ತು ಹೊರ್ತು ನುಪ್ಪು ತಿಕ್ಕಂದ ನಾನ ಆರೋಗ್ಯ ಎಡ್ಡಿ ರೀತಿ ಒಂಜಿ ಹೊರ್ತು ನುಪ್ಪು ತತ್ತಂದ ಆನ ಆರೋಗ್ಯ ಹಾಳಾಪುಂದ ಅರ್ಥ ಅಥ ನುಪ್ಪು ತಿಕ್ಕಂದಿ ಸೂಯನಾವಲು ಸುದತ್ತು ತೋಡತ ಅಥ ನೀರು ಬರ್ತು ಎತ್ತರವಾಗಿ ಮರತ ಬಂದು Thank you. ತೀರ್ಮಾನದ ನೋಡೋಣ ಎನರ್ದೋಡಿ ಎರಡು ಸಾಧ್ಯ ಮಂತ್ರಿಡ ಬನೋಡಾತು ಐದುಕ್ಕದ ತೀರ್ಮಾನ ಅಂತಿರಲ್ಲ. ಬಡಕಾಯಿ ಬಾರ್ಕೊಡುದು ತೆಂಕಾಯಿ ಚಂದ್ರಗಿರಿ ಮುಟ್ಟಲ್ಲ ಇನಿಕಣಗ ತುಳುನಾಡು ಪರಡುದು ಪತ್ತೂರು ಪತ್ತು ರಾಜ್ಯದ ಪುಗರ್ತದ ಊರು ಒಂದ್ಗೆಂಡ ಅವೇ ನಮ್ಮ ಊರಾಯನ ಸತ್ಯಪುರ. ನಿಜ ಸತ್ಯಪುರದ ಸತ್ಯಶೈಲರಿಗೆ ಜಯ ಮಾಡೋದಕ್ಕೆ ಉಡಲ ದಿಂಜಿದು ಬರ್ತೀನಿ. ಪೂರ್ವ ಜನ್ಮದ ಪುಣ್ಯದ ಬಲನ ಗುರು ಹಿರಿಯರನ್ನ ಆಶೀರ್ವಾದದ ಬಲನ ಅಂತ ತಿಳಿಯೋದು. ಮಲ್ಲಮ್ಮನಂತೆ ಸುಣ್ಣಂಚಿನ ಯೋಗ್ಯತೆ ತಿಕ್ಕದು ಮಲ್ಲ ಮುಂಡ ಸುರಂಜಿ ತರಟಿದೀಯರು ಆಯ್ತಕ್ಕ ಆಯ್ತು ಹೊಣೆಗಾರಿಕೆ ಏತನ್ನು ತೆರೆದು ಕೊರ್ಲದ ಆಡಳಿತ ಕೊರಂದು ಬರ್ತೀನಿ. ಅಂಚಂದು ಒಕ್ಕಿಲ್ದ ಸಕ್ಕಿಲ್ದಕ್ಕೆ ದಾಳ ಕಷ್ಟ ಬರಂದ್ ಕೊರಲಕ್ಕ ಎಟ್ಟು ರೀತಿಯ ಆಳ್ವಿಕೆ ಮಂತ್ರಿ ಹಿಡ್ದಾತ್ರ ಸತ್ಯಶೈಲರಿಗೆ ಜಯವಾಡು ಅಂಚಂದು ಊರ್ದ ಜನಕರು ಹೊಂಡಿರು. ಅಂಚಂದು ಹುಗರಿಯರು ಬಂದು ಎತ್ತರದ ಮುಟ್ಟಿಗೆ ಏರ್ನಾಯತು, ಸೂರ್ಯರು ಬಂದು ತಿಟ್ಟ ಮುಟ್ಟಿಗೆ ಜಪ್ಪನಾಯತು. ದೇವರ ಕೊರನ ಎಟ್ಟು ರೀತಿಯ ಆಯುಷ್ಯಡು ಎಟ್ಟು ರೀತಿಯ ಉಪಯೋಗ ಬಂತದ ಕೊರಲದ ಆಡಳಿತದ ಕೊರಂದು ಬರ್ತೀನಿ ಈ ಸತ್ಯಶೀಲಿ ನಿಜ ಅಂಚಂದು ಸರಿಯಾದ ಯೋಚನೆ ಮಂತನ ಪರ ಊರ್ದು ಈ ಊರಿಗೆ ನಡೆದ ದಂಡನ ದೇಶ ಬಲ್ಲಿಗೆ ಸತ್ಯಶೈಲರನ್ನ ಆಡಳಿತ ಖಂಡಿತ ಒಂಜಿ ಲಡೈದ ದಂಡನ ನಮ್ಮ ಊರಿಗೆ ಬರ್ತಿರ್ನಂಡ ಅಲ್ಲಿ ಗೆಲುವು ಬಂದ್ಪುಣ ದಿಕ್ಕನ್ನು ಯೋಚನೆ ನಮ್ಮ ಊರಿಗೆ ಬೈದು ನಕ್ಲು ಏರ್ಲ ನಮ್ಮ ಊರು ಕಲ್ವೇರು ಉಲ್ಲೇರ ಬಲ್ಲೆ ಆತ ಅನ್ಯೂನತಿರು ಭಾರಿ ಒಮ್ಮತ್ತಿರು ಒಂದೇ ಮನಸ್ಸಿರು ಮಾತಲ್ಲ ಎಡ್ಡೆ ರೀತಿ ಒಗ್ಗಟ್ಟು ಇದ್ದಿರದಾತ್ರ ಕಲ್ವೇರು ಕಾಕಿರುವ ನೋಯ್ತು ಅಂಚಂದು ಪೊರ್ಲದ ಆಡಳಿತ ಅದೇ ಪೊರ್ಲದ ಆಡಳಿತಡು ಇದು ಊರ್ದಕ್ಲಡು ಒಂಜಿ ದೂರು ಬತ್ತನತ್ತೆ ಬೆತ್ತದಲತ್ತೆ ನಮ್ಮ ಒಂದು ಸತ್ಯಪುರಕ್ಕೆ ಸಂಗನಂಚಿನ ಕಾಡಡು ಅದನ್ನು ತೆರಿಯಂಡು ಕಣ್ಣು ತೋಜನಂಚಿನ ಮಾಯಕ್ಕದ ಶಕ್ತಿ ಅವೇತು ಜನ ಕಣ್ಣಾರ ದ್ವೀನಕುಲು ಬದುಕದು ಬೈದಿನಕುಲು ಇದ್ದಿರು ಕಣ್ಣಾರ ದ್ವೀಯರ ಅವೇತು ಜನ ನೆತ್ತರಗಾಕದು ಸೈತ್ಯರು ಅವೇತು ಜನ ಪ್ರಾಣನು ಕಳೆಯುಂಡೇರು ಇಂಚನ್ ಮಾತ ತಿರಿಯೊಂದು ಊರ್ದ ಜನಕುಲು ಚಾವಡಿ ಬತ್ತಿನ ಊರುಂಡು ಕೊರಿಯರು. ಛೇ ಒಂಜಿ ಕಷ್ಟ ನಮ್ಮ ಊರುಡು ಒದಗದು ಬತ್ತಿನತ್ತ ಈತ ಹೊರಲದ ಆಡಳಿತ ಕೊರ್ತಂಡಲದಾದ ಪ್ರಯೋಜನ ಈ ಕಷ್ಟನೊಂಜಿ ನಿವಾರಣೆ ಮನ್ಪುಡು ದಾಯಿಂಚಂದು ಈ ಭೂತ ಒತ್ತಡ ಒತ್ತಿನ ಪ್ರೇತವೇ ಒತ್ತಡ ಒತ್ತಿನ ಒಂಜಿಲ ತೆರಿಯಂತೆ ಪ್ರಶ್ನೆ ಪ್ರಶ್ನಾರ್ಥಕವಾದ ಊರೇ ಅಂಚಂದು ಉತ್ತರ ದಿಕ್ಕೋಡು ಬಣ್ಣವು ಅರ್ಥನಾಯ್ತ ಮೂಲ ತೆರಿಯೋಡು ಬಣ್ಣ ಉದ್ದೇಶವು ಇರುವೇರು ಜವನೆಯನ್ನು ಕಡಪುಡು ಕೊರಿಯೆ ಅಡ ಸಾದಿ ಪೋಯರು ಭಾರಿ ಮುಟ್ಟದ ಜವನೆ ಅಂಚಂದು ತಿಗಲ ಕೊರಂದು ಪೋಯರು ಅಂಕೋಡು ಪೋಯರು ಅಡದಾದ ಗೊತ್ತಿತ್ತು ಆಡ ಸಾದಿ ಧೈರ್ಯ ಹೋತನಕುಲು ಅವೇ ಕೊಡ್ತಾ ಇದ್ದಕ್ಕ ಒಂದು ಕಾಡಿಡ್ದು ಇಲ್ಲಿ ನಾಡಿಗೆ ಬತ್ತೀರು ಅರಮನೆ ಬಾಕಿಲು ಮುಟ್ಟ ಬತ್ತೀರು ಭೂತ ಪ್ರೇತ ಪಿಶಾಚಿ ಒಂಜೊಂಜಿ ರೀತಿಯ ಹೊಣರ ಸುರುವಂತೆ ಹೊಣರ ಸುರುವಂತೇರ ಐಕಾತ್ರ ಅವೇತ ಜನ ಪ್ರಾಣನು ಕಲೆ ಉಂಡೇರು ಅಪ್ಪ ತೀರ್ಮಾನ ಮಾಡ್ತೀನಿ ಒಂಜಿ ಎಂಚ ಊರು ಕಷ್ಟನೆ ಬತ್ತಿನ ತನ್ನ ಕಷ್ಟ ತೊಂದೊಂದು ಬತ್ತಿನ ಈ ಸತ್ಯ ಸೀದು ಈ ಹೊರತು ನನ್ನ ಏರೇರು ಕಾಡು ಕಡಪುಡು ಗುರ್ನತ್ತು ಸತ್ಯ ಶೋಧನೆ ಮಾಡ್ಕೊಡಂಡ ಯಾನೇ ಬೋರ್ಡ್ ಮಾಡ್ಕೊಂಡು ತಿಟ್ಟ ಬಜ್ಜೆನು ಒಂದು ಬತ್ತಿನಯ್ಯ ಊರ್ದ ರಕ್ಷಣೆ ಈರು ಮಾಡ್ಬಿಡ ಬಿದ್ದಾಡುವೆ ಮಂತ್ರವಾದಿ ನಡೆದಾಲ ಆಯಿಜಿ ಇಜ್ಜಿ ನಮ್ಮ ಊರು ಬಲಿಮೆದಕ್ಕಲು ಕಡಿಮೆ ಉಳ್ಳೇರ ಎಡ್ಡೆ ಬಲಿಮೆದಕ್ಕಲ್ಲ ದೆಬಡಾದು ಓಡಾಯಿನ ರೀತಿ ಬಲಿಮೆಲ್ಲದು ಇದಾಂಡು ಅಕ್ಕಲೇರ್ದಲ ಐಜತ್ತೆ ಇನ್ನು ತೆರಿಯೋನೇರೆ ಸತ್ಯ ತೆರಿಯರೆ ಅಂದೆ ನಿಜ ಸಂಗತಿ ದಾದಂದು ಏರ್ಲಾ ಬಾಯಿ ಬಿಡು ನಿಜೇರು ಉವೇ ರೀತಿಯ ಒಂಜಿ ಶಕ್ತಿ ಪುಣ ಅಂತೂ ಸತ್ಯನೆ ಕೆಲವೇರು ಬನ್ಪೇರು ಅವು ಕುಲ ಅಂದು ಕೆಲವೇರು ಬನ್ಪೇರು ಭೂತ ಅಂದು ಬೆಕ್ಕ ಕೆಲವೇರು ಬನ್ಪೇರು ಅವು ಪಿಸಾಚಿ ಬಂದು ಎಂಕು ಒಂಜಿಲ ಅರ್ಥ ಹೊಂದಿದ್ದಾರ ಸುಲೆ ಆಂಡಲ ಈ ಗುರ್ತುಡು ಅಮಸರದ ನಿರ್ಧಾರ ಈರ್ನವಾಂಡು ಮಾತೇರನ ಕೇರಣ ಅಂಚಿನ ಜಾಗೆಡು ಈರುಲ್ಲರು ಐಕ್ಕೋಡಾದು ಈ ಬೇಲೆಗೆ ಈರು ಬಿದಣ್ಣ ತರಸುಲ ಕೋಡಾಯಿನ ವ್ಯವಸ್ಥೆ ತುಂಬಗೆ ಯೋಚನೆ ಮಲ್ತದೆ ಯಾನವಲ್ಪ ಈರುವಂತ ಸಮಾಧಾನ ಬಂತು ನಮ್ಮನ ಇಚ್ಛೆನೆ ಕುಲ್ಲ ವೇತ ಜನ ಪ್ರಾಣ ಕಳೆಯೋಣ ಅಂಚೆ ಐಕ್ ಅಕ್ಲೆ ಕೊಂಚ ನ್ಯಾಯ ಮನ್ಪುಣ ಬೋಡ್ಚ ಐಕ್ ಕೊಂಚ ಅಂತ್ಯ ಮನ್ಪುಣ ಬೋಡ್ಚ ಅವನ್ ಅಂಚೆ ಏರು ನಾಡುವತ್ತು ನಾರು ಸ್ವಯನೇ ನಾಡುವತ್ತು ಅಂಚೆ ಬೋಡು ಮನ್ಪುಣ ತೀರ್ಮಾನ ಎನ್ನ ಅರಸುಲ ಮಿತ್ತ ಪೀಟಾಡು ಕುಲ್ಲಿನ ಈರು ಈರು ಪೋಯರಂದಾಂಡ ನೆಕ್ಕ ತುಂಬ ಪೋಯಿನಕ್ಕಲ ಅವಸ್ಥೆ ಇಂಚಾಂಡು ತೂಲೆಗೆ ಏರಣ್ಣ ಬಿರ ತಿರುಗದು ಬತ್ತನಕ್ಕುಲ್ಲೇರ ಐಕ್ ಬೋಡದು ಈರು ಪೋಪುಡ ವಿಷಯಡು ಎನ್ನ ಮನಸ್ಸುಲ ಒಂಜಿ ಚೂರು ಪೋಡಿಗೆ ಉಂಡು ಅರಸುಲ ಈರು ಪನ್ಪುಣ ಒಂಜಿ ಸರಿ ಈರು ಪನ್ಪುಣ ಪೋರ ಬಲ್ಲೆ ಯಾನು ಪೋಡು ಮನ್ಪು ತೀರ್ಮಾನ ಜೊತೆ ಒಂದು ಯೋಚನೆ ಮನ್ಪು ಅರಸು ಮಂತ್ರಿದು ನುಡಿದು ಕೇಂಡದು ವರಣ ಚಿಂತಡದು ದಾನಗ ಬಿಸಿಡಾದಿನ ಬದುದು ಅದಗನೆ ಪಂಡೆ ಪಾರ್ವತಿ ಅಪ್ಪಾಜಿ ಧರ್ಮದ ದಂಡದ ಮಿತ್ತು ಸತ್ಯದ ಸಾಧಿಡೆ ನೀತಿ ನ್ಯಾಯ ಧರ್ಮನೆ ಅಡಿಗಲ್ಲಾದಿದ್ದದೆ ರತ್ನ ಸಿಂಹಾಸನ ಕೊಲ್ಲದು ಮುತ್ತದಲಕವನ್ನು ಪಾತ್ರವನ್ನು ಪದೊಂದು ಪ್ರಜಾಜನಕನ ಯೋಗಕ್ಷೇಮನ ತಿರಿಯೊಂದು ಅಕಲ್ನ ಕಷ್ಟ ಸುಖನು ಅರ್ಥ ಬಂತೊಂದು ತನ್ನ ಚೋಕಲನ್ನೇ ನಿನ್ನಂಚಿನ ಈರಿ ಇರಗ ಕುಡವಂಜಿ ಸೊಲ್ಮೇಲೆ ಅಪ್ಪಾಜಿ ನಿಖಲೇರ್ನ ಇರುವೆರ್ನ ಸಂಭಾಷಣೆ ನನಗೆ ಬಿಗೊರಿಯ ನಾಡು ಪ್ರೇತ ಉಂಡು ಕೋಯಿಲಕಲ ಬಿರಬತ್ತಿ ಕೇರಿಂದು ಐಕ್ ಪಡದೆ ಯಾನ್ ಬಿದಾರ್ ತುಂತದೆ ಎಂಕ ಆಶೀರ್ವಾದ ಮಲ್ಪಲೆ ಯಾನ್ ಪೋಪೆ ಅಂದೆ ದೂರ ಕಾಡಿಗೆ ಕಾಡು ಬಂಡ ದಾದ ಕಾಡು ಬಂಡ ಭಾರಿ ಮಲ್ಲ ಕಾಡಿಗೆ ಅಪ್ಪಾಜಿ ಕಾಡು ಬಂಡ ಮಲ್ಲ ಕಾಡು ಅತ್ತೆ ನಿಕ್ಕು ತೆರೆದಿತ್ತು ನಾವು ಹೂವೆ ಓ ಗುರುಮಠದ ಅರಮನೆ ಮತ್ತೆ ಸೇರ್ದನೆ ಅಂದ ಗುರುಮಠೋಡು ಇಪ್ಪ ಒಂಜಿ ಗುರುಕುಲು ಕಾಡು ಬಂಡ ಹೆಚ್ಚಿನ ಜೋಕ್ಲು ಕೇಂದ್ರ ದೂರ ಕಾಡು ಅಂತ ಪದಿಪ್ಪೆ ಚಿತ್ರೋಡು ಇಚ್ಚಿನ ಒಂಜಿ ಚಿತ್ರ ಬರೆದಂದು ಕಾಡು ಜೋಕ್ಲು ಎಂದು ಒಂದು ತಿಪ್ಪೆ ಅತ್ತ ಗುರುಕುಲು ಕಾಡದ ನಡುಕೆ ಕೊಡೋದು ಬಿಡ್ತೇವೆ ಅವನು ನಿಜವಾದ ಅತ್ತ ಆ ಕಾಡದ ಬಗ್ಗೆ ದಾದ ಹೆಚ್ಚಿನವ ರೀತಿರುವ ಜಾಗಿಡ ಹೋದ ಬಿರಬರಲಿ ಬರ್ತಾವ ಎಡನೆ ತಿರುಗಿದ್ರೆ ಅಯ್ಯ ಯಾನು ಕಾಡು ಹೋಪೆ ಪಂಡು ಧೈರ್ಯಡು ಪಂಡ್ರೆ ಭಾರಿ ಸುಲಭ ಬಣ್ಣ ಅಂತ ಸುಲಭ ಇತ್ತು ಅವ್ನು ಏತು ಮುರ್ಕೊಲು ಏತು ಪ್ರಾಣಿಲು ಉಳ್ಳಾದಿ ವಾ ನಮನೆದ ಪ್ರಾಣಿಲು ಉಳ್ಳಾದಿ ಇಚ್ಛೆ ಮಾತ ಉಂಡೊಂದು ನಿಕ್ಕಿ ತೆರೆದಿಪ್ಪ ಯಾನು ಪೋಪೆ ಅಂತ ಮನ್ಪಂತ ಅಂದೆ ಆಪುರ ಪುರ ನಿನ್ನಡ್ದ ಅತ್ತು ಆ ಯೋಚನೆ ಎಂಕುಲು ಮನ್ಪ ಇಪ್ಪು ಮನ್ಪಂದು ಅಪ್ಪಾಜಿ ಇದು ಉಮೇದಡಿ ಅನ್ನ ಪಾರೊಂದು ಬತ್ತದ ಪೋಪನ ಪೊಡ್ಚಿದ್ದು ಅನ್ಪರ ಪೊಡ್ಚಿ ಆಯ್ತ ತೀರ್ಮಾನ ಎಂಕುಲು ಇರುವೇರು ಮನ್ಪುವ ಅಂಚನೆ ಪೋಪನ ಪೊಡ್ಚಾ ಓಡರ್ರೆ ಪೊಡ್ಚಿ ಬಾರ್ನ ಪೊಡ್ಚಾ ಪೊಡ್ಚಿ ಪೊಡ್ಚಾ ಪೊಡ್ಚಿ ಅಂಚನೆ ಇರು ಬಂಡೆಲೆ ಕೊನಕ್ಕೆ ಅನ್ಪೆ ಪೋಪನನೆ ಪೋಪನನೆ ಇಚ್ಚಿನ ಬಂತು ಜತ್ತ ಅಪ್ಪಾಜಿ ಪೋಪನ ಒಂಚೂರು ಮಂತ್ರಿಲೆ ಮಂತ್ರಿಲೆ ಇರ್ನ ಪುಣ್ಯ ಪಾತಕ್ಕೆ ತೆರೆದಕ್ಕವನು ಲಕನ್ ಲಕನ್ ತಾನೆ ಅಪ್ಪಾಜಿ ಒಂಜಿ ತರ ಚೊರ್ರೆನ ಅದತೆ ಚೊರ್ರೆಂದಿ ನಿಕ್ಕಿ ಇನಿಯತ್ತ ಗೊತ್ತಾಯ ಓ ಯಾನೆ ಏತು ಸಮಯ ದಿಂಚಿ ಉಳ್ಳ ಯಾನೆ ಏತು ಬಂಗೋಡು ಸುಧಾರಿತೊಂದು ನಿಕ್ಕು ಅಂದ ಬೊಕ ಹೌದಲ್ಲ ಇರೆ ಉನಿಯರ ಕೊರ್ಪುಜೇರ ಉನಿಯರ ಅತ್ತಿ I ಬಂದತ್ತ ಚೊರ್ರೆ ಅಂಚ ಅಂಚ ಇರೆಗೆ ಇತ್ತು ಬಂಗಾಣದ ಬಾಕಿ ತಗಲಿಗೆ ಇತ್ತು ಬಂಗಾಣ ಮಂತ್ರಿಲೆ ಒತ್ತು ಮೂಲ ಮುಖ್ಯ ಅಪ್ಪಾಜಿ ಮನೆ ಪೋಡ್ತಿಂದೆ ಎನ್ನ ನೂರ ಕಡಪುಣ್ಣ ವ್ಯವಸ್ಥೆ ಅನ್ಪಲೆ ಬೇಗ ಓಡೆ ಕಡಪು ಕಾಡು ಕಾಡುಗೆ ಎಂಜಿನ ಎಂಜಿನ ಕುಸಾಲ ಕಾಡು ಅಂಡ ಜೋಕ್ಲಾಟಿಗೆನ ನಿನ್ನ ಕೋಡೆ ಮುರಾಣಿ ಗುರುಕುಲಾರ್ದು ಬತ್ತನೆ ನೀ ಕಾಡುಗೆ ಬಿದ ಈ ಏರು ಗೊತ್ತುಂಡ ಅವು ಏರು ಎನ್ನ ಅಪ್ಪಾಜಿ ಅಪ್ಪಾಜಿ ಅಂದು ಎಂಕಿ ಏರು ಇರೆಗೆ ಅರಸುಲ ಅರಸುಲತ್ತೆ ಎನ್ನ ಬಾವೆ ಭಾವನ ಮಗಿ ಏರು 60 60 ಎನ್ನ ಮಗತ್ತು ಸಮಾನ ನಿಜವಾ ಅತ್ತ ಅದು ಇರಾತ ಮೋಕೆಡೆ ನನ್ನ ತೂತನೇ ಸತ್ಯ ಅಂದನಂಡ ಅವ ಅಂದೆ ಬಾಲ ಮಗ ಈ ಕಾಡುಗೆ ಪೋಯರ ಬಲ್ಲಿ ಅವ ಮೂಲೇ ಇತ್ತು ಬೇತೆ ವ್ಯವಸ್ಥೆ ಮಲ್ಪುಗ ಎಂಕ್ಲ ಇರ್ನ ಮನ್ಪುಣಿಂದ ಪೋಪನ ಪೊಡ್ಚಿಂದ ವಲ್ಲಿ ಪೋಪನ ಪೊಡ್ಚಾ ವಲ್ಲಿ ಪೊಡ್ಚಾ ಅಂಚನ ಪೋಪನ ಪೋಪನ ಎಂದು ಬಂತನ ಇಜ್ಜಿ ಎಂದು ಬಂತಿಜ ಅಪ್ಪಾಜಿ ಓ ಈ ಮಂತ್ರಿಲ ಬಜಿ ಚೊರ್ರೇನ ಅಂದತಿ ಅಪ್ಪಾಜಿ ದಾನ ಇರ್ನ ಎದುರಿದಿ ಅನ್ನ ಕುಸಲ್ ಪಾತ್ರೆ ಇರ್ನ ಎದುರುಂತದ್ದು ಪಾತ್ರ ಶಕ್ತಿ ನಿಜವಾದ ಎನ್ನ ಜೀವನ ಉಂಡ ಬಲ್ಲೆ ಖಂಡಿತ ಈಚಿ ಅಂಚ ಧ್ಯಾನ ಪನಪಡ ಒಂಜೆ ಕಾಡೆ ಕಡಪಡ್ತು ಕೊರ್ಲೆ ಅವಳು ದಾದ ಉಂಡು ಬಂದು ತೂದು ಬರ್ಪೆ ಅಪ್ಪಾಜಿ ಅಲೆ ಈ ಪಂಪುನ ಪಾತಿರು ಧೈರ್ಯ ಮೆಚ್ಚೋಡೇನೆ ಅರಸು ಬಗೆಯನ ಪಾತಿರೋಡೇನೆ ಇಂದ ಯಾನ ಅಂತ ಯೋಚನೆ ಮಾಡ್ಪಚ್ಚ ಕೊಂಜ ಪರ ಉರುದು ಎರಡಲ್ಲ ಲಡೈದ ದಂಡನ ಎತ್ತೊಂದು ವೈದ್ಯನ ಅಲೆ ಪೋ ಕಾದುಲ ಅದ್ರ ಲಡೈ ಮನ್ಪುಲ ಸೋಪದ ಆ ಊರಿಗೆ ಕಡಪುಡ್ಲ ಅಂತ ಬಂದು ಕಡಪುಡ್ದು ಬೋಡೈನ ಶಸ್ತ್ರವಿದ್ಯೆಯನ್ನು ಕಲ್ತನ ಈ ನಿಜ ಅತ್ತನ ಒಂಜಿ ಕೈತಲ್ಲ ಕಾಡು ಬೋಟು ತೇರ್ಲ ಬಾಲೆ ಅಂತ ಕಡಪುಡ್ದು ಕೊಡ್ತೆ ಇಂದು ಅಂಚತ್ತು ಬಾಲೆ ದಯ ಗೊತ್ತಿಲ್ಲ ನಿಕ್ಕು ಏನೋಗ ಬತ್ತಿರಂಚಿನ ವಿಚಾರ ಆ ಕಾಡು ಮಾಯಕ್ಕದ ಶಕ್ತಿ ಹತ್ರ ಅವೇತು ಜನ ಪ್ರಾಣ ಕಲೆ ಉಂಡಿರು ಅವೇತು ಜನ ಕಣ್ಣಾರ ತೀನಕ್ಲು ಬದುಕದ ಬೈದೇರು ಅವೇ ಜಾಗಡಿ ಯಾನ ಪೋಪೆ ಬಂದ ನಿಕ್ಕಲು ಓಲ ಹೆಚ್ಚು ನೀನ ಮಂಡೆ ಬಚ್ಚ ನೀ ಪೋ ಮಂಡೆ ಅಪ್ಪಾಜಿ ನಮ್ಮ ಊರ್ ತಗ್ಲಿಗೆ ಬತ್ತರಂಚಿನ ಕಷ್ಟ ನಂಕ ಬತ್ತಿಲಕೊನೆ ತಪ್ಪಾಜಿ ಅಂದ್ರಿ ತಾಯಿ ಕಲ್ಲಗ ಸಂದು ಮಾಡುವಿರ ಅಂಚಿನ ರಡ್ಡೆ ಜನ ಜಮನೀರು ನಮ್ಮ ಚಾವಡಿರ್ದಿ ಪೋಯಿರು ಇರುಕುರ್ನ ನುಪ್ಪನು ತಿಂದದೆ ಈರೆ ಗಾತ್ರ ಬೆಗರ ಬಿಚ್ಚಾಯಿನಂಚಿನ ಪುಣ್ಯಾತ್ಮನ ಬೋತು ಪ್ರಾಣನು ಕಳೆ ಉಂಡೇರು ಅವೆಡ್ತಲೆ ಹೆಚ್ಚಿನ ಪನ್ಲೆ ನಮ್ಮ ಪ್ರಜಾ ಜನಕುಲೆನ ಜೋಕಲ್ಲೆ ಕೊಣ ತೂಯಿನಾರು ಈರೆ ಅಂಚಾತ ಪನ್ಪೆ ಅಂಚಿತ್ತಿನ ಒಂಜಿತ್ತಿನ ನಾಂಡ ಪುಟ್ಟು ಸಾವು ಮೂಜಿದಿನಂತ ಬದುಕ ತಪ್ಪಾಜಿ ಅಕ್ಕಲಿಗೆ ಬರ್ಪಣ ಎಂಕೆ ಬರಡು போது ಬರ್ತದೆ ಮಂತಿರ್ಲೆ ಅರಸುಲೆ ಯಾನ್ ಕೋಪೆ ಕೋಪೆ ಅನ್ನುವನೊಂದು ಸತ್ಯ ಸೋದನೆ ಅನ್ಪೆನ್ನು ಅಂತ ಬತ್ತೊಂದುಲ್ಲೆ ತುಲೆಗೆ ನವ ಪನ್ಪುಣೇನು ಬಂಡ ಮಲ್ಲಕ್ಕಳು ನನಕೇನು ಜರ್ನನದಾದ ಅಲ್ಪುಣೆ ಪಾಡಂಚಿ ಪಾಡು ಓಡಂಚಿ ಪಾಡಂಚಿ ಅತ್ತಿಯ ಕಾಡುಗು ಮಂತ್ರಿಲತೆ ಮಂತ್ರಿ ಬಂಡ ತರೆತ್ತಲೆ ಓದು ಬರೋಡಂದು ಬಲ್ಲಿ ಹೆಚ್ಚ ತಡೆಪುಣ ಬೋಡ್ಚಿನ ಅಲೆ ಮಂತ್ರಿಲು ಪಂಡಿರ್ನ ಯಾನ್ ಕಡಪುಣ್ಣತ್ತು ಅತ್ತ ನಿನ್ನ ಒತ್ತಾಯಗಳ ಯಾನ್ ಕಡಪುಣ್ಣತ್ತು ಸಾಧನೆ ಉಡಲು ಬಣೊಂದುಂಡು ಎನ್ನ ಮನಸ್ಸು ಬಣೊಂದುಂಡು ಈ ಬೇಲೆ ನಿನ್ನಡ್ದು ಆವು ಆ ಒಂದು ಅದನಕ್ಕೆ ಏನು ಕೊರೊಂದುಂಡು ನಿಜ ಬೇತದಲತ್ತು ಪಿಲಿತ ಬಂಜಿಡು ಪಿಲಿಯ ಪುಟ್ಟಡತ್ತ ಯಾನೇ ಸೋದರವನ್ ಪರಿ ಬಿದನ್ನಗ ಅವ್ ನಿನ್ನಡ್ದು ದಾಯರ ಬಲ್ಲಿ ಪನ್ಪುನ ಅದನ ಒಂಜಿ ಜ್ಞಾನ ಪುಟ್ಟೊಂದುಂಡು ಅಂಚಂದು ಕಾಡ ಸಾದಿ ಗೋಪನೆ ಹಿಡಿದುಂಬು ಆ ಮಾಯಕದ ಶಕ್ತಿದ ಒಂಜಿ ಎಲ್ಲ ಪುಟ್ಟುನು ಬಂಟ ದಾಯ ಗೊತ್ತದ ಶಕ್ತಿ ಬಂಡ ಇಂಜಿನ ಅವು ದೇವೇರು ಅವಿನ ದೂರದಂತು ನಮ್ಮ ಅವಿನ ನಮಸ್ಕಾರ ಮಂತದ ಹೊರತು ಆಯ್ತ ಮೂಲ ನಾಡರ ಬಲ್ಲಿ ಉದಾಹರಣೆಗೆ ನಿಕ್ಕೊಂಜಿ ಮನ್ಪೆ ದೂರಡೊಂಜಿ ಜ್ಯೋತಿಯ ಬಂದು ಬೆಳಕು ಬಂದು ಮೂಡೋಂದು ಹೊರಪು ನಂದ ಅವೇತು ದಿನ ರುದ್ರನು ಮಂತದ ಅವೇತು ದಿನ ಪೂಜೆನ ಮಂತದ ಅವನ್ ದೂರಡೊಂದು ದೇವರೆಂದು ಒಂದು ಶಕ್ತಿನ ಒಂಜಿ ಕೈಮುಗಿ ಒಂದು ಇತ್ತು ಅವನು ಓಲು ಜ್ಯೋತಿ ಮೂಡು ಬಣ್ಣದು ಆಯ್ತ ಮೂಲ ನಾಡರ ಪೋಯಿನ ಪಿರ ಬೈದಿನ ಉಲ್ಲೆರ ಬಣ್ಣಿಗೆ ಏರ್ಲ ಇಜ್ಜೆರ ಅಂಚ ಪೋಯಿನಕ್ಲು ಬರ್ಪುಜೆರು ದಯಪಂಡ ಐತ ಮೂಲ ತೆರಿಯರ ಬಲ್ಲಿ ಪನ್ಪುನ ಒಂಜೇ ಉದ್ದೇಶ ಆಯ್ತು ಮೂಲೋಡ ತೀರ್ಮಾನ ಆತು ಅಂಚನ್ ದೇವರು ನೇಸರ ದೇವರು ಅವನ್ ಶಕ್ತಿ ಅವು ದೇವರು ಆಯ್ತು ಮೂಲ ತೆರಿಯರ ಆಪಣ ಅವನಿಗೆ ತುಯ್ಯನ ಮಾತ್ರ ದೂರಡು ಉಲ್ಲೇರು ಅರ್ ದೇವರು ಲೋಕುಗೆ ಬೋಲ್ಪನ ಕೋರ್ಪನ ಅಂಚಂದು ಅಂಚೆನೆ ಕಾಡಿಡು ತೋಜಿನ ಅಂಚಿನ ಒಂಜಿ ಮಾಯಕದ ಶಕ್ತಿ ಕಣ್ಣುಗೆ ಒಂಜಿ ವೇಳೆ ತಿಗಿಯರ ತಿಕ್ಕನಂದು ಮನ್ಕ ಸೀದ ಬತ್ತ ಬಣ್ಣ ನಾನು ಹೂವಾಡು ಭೂತನ ಪ್ರೇತನ ಪಿಸಸಿ ಎಂಚಿನ ವಾರೂಪನೇ ಆಡು ಸೀದ ಬತ್ತ ಅರಮನೆಗೆ ಬಂದ ಅಪ್ಪಾಜಿ ವಾ ಈ ರೀತಿದ ಉಂಡು ಆಯ್ತು ಬುಕ್ಕದ ಸಾಧಿ ಪರಿಮಾರ್ಜನೆಗೆ ಯಾನ್ ನಾಡು ಸರಿಯಪ್ಪ ಕಣ್ಣುಗೆ ಒಂಜಿ ವೇಳೆ ತಿಗಿಯರ ತಿಕ್ಕನು ಅವು ಏತು ದೂರ ಅಂಡಲ್ಲ ಯಾನು ಪೋಪೆ ಆಯ್ತು ಬೆರಿ ಬತ್ತಂದು ಒಪ್ಪೆ ಬೋಲ್ ಬೋಂಡಲ ಬುಡೆ ಎಂದು ಬಂದದು ಓ ಎಂಡ ಕಣ್ಣಾರೆ ತುಯಿನವು ಒಕ್ಕ ನಿನ್ನ ಮಾಯ ಅದು ನಿನ್ನನೇ ಒಂಜಿ ಕೊಡಿಗೆ ಮಾಯ ಲೋಕ ಉಪ್ಪುನಪ್ಪು ಅಂಚಂದು ಹೆಚ್ಚ ದೂರ ಪೋವರ ಕಾಯ ಗೊತ್ತಾ ನಿರ್ದು ತುಂಬು ಬೋಯ್ನಕಲ ಗತಿಯೇ ಅಭಯರಿತಿಯಾಗಿ ಇಂಚ ಬಣದ ಕಾರಣ ಬೇಕಾದಲ್ಲ ಲೆಪ್ಪೆರ ಬತ್ತರೆ ಪತ್ತು ಚೌಕಲಿಚ್ಚಿ ಬಂದ ಹತ್ತಿ ಬಿಡ್ತೀನಿ ಓಕೆಡು ತಾಂಕೊಂದು ಬೈದ್ನೆ ಯಾನು ರಡ್ಡು ಕೈಲಯ್ಯೆ ರಡ್ಡು ಕಣ್ಣುಲಯ್ಯ ನಿನ್ನನೇ ಇನ್ನೊಂದು ಬತ್ತನೆ ಪೂಜಿ ವೇಳೆ ಆಡ ಸಾಗಿದ ಆಂಡ ಇನ್ನು ಅಪ್ಪಾಜಿ ಬದುಕು ದೋರಿಯರು ಬಂದೆ ಅದು ಹೆಚ್ಚು ದೂರ ಹೋಗೋಣ ಉದಿತಿನ ನೇಸರ ದೇವರಿಗೆ ಕಂತುನೆ ದುಂಬು ಅರಮನೆ ಬರ್ತದೆ ದೇವರಿಗೆ ರಕ್ಷಣೆ ಇತ್ತು ಅರಸುರು ಮಂತ್ರಿ ಪದವಿನ ಕೊರ್ನಗನೆ ಒಂದು ತೀರ್ಮಾನ ಬತ್ತಿನಾಯ ಪ್ರತಿಜ್ಞೆ ಮಲ್ತನಾಯ ಅರಸುಲ ಬೆಗರು ಏಪ ಬೂರ್ದ ಅಡಗಿಯನ್ನು ನೆತ್ತೆರ್ನೇ ಕೊರುವೆ ಒಂಜಿ ವೇಳೆ ಅರಸುನ ನೆತ್ತೆರ ಈ ಭೂಮಿಗೆ ಬೂರುಂದಾಂಡ ಎನ್ನ ಪ್ರಾಣನೇ ಕೊರುವೆ ಅಂತ ನಿಘಂಟು ಮಲ್ತನಾಯ ತುಂಬಾ ಇನ್ನು ಮಲ್ಪುಲೆ ಎಟ್ಟೆ ಅದ ಸುರುಟು ಹುಷಾರಿದ್ದ ನೆತ್ತೆರ್ ಕೊರ್ಲಿಲ್ಲ ಈ ನಡಕ್ತಿಯ ನೆತ್ತೆರು ಒಂಜಿ ಮಾತೆರ ಬಂದ್ರೆ ಕಾಡುಗೆ ಬಿದಾರ್ದುಂತದ ನನ್ನ ಉವೇ ರೀತಿಯ ಯೋಚನೆ ಮಲ್ಪೊರ್ಚಿ ನಿನ್ನ ಅಪ್ಪಾಜಿಯ ಈ ಊರ ಅಧಿಕಾರಣ ನನ್ನ ಪೂರ ಆಸೆಯನ್ನು ಬುಡ್ದೇ ಬಿಡ್ಲ ಅಂದ ಅಪ್ಪಾಜಿನ ಆಸೆಯನ್ನು ಬಿಡೋಳು ಊರದ ಆಸೆಯನ್ನು ಬಿಡೋಳು ಅಂದು ಎನ್ನ ಆಸೆನೇ ಅನ್ನು ಬಿಡೋಳು ಹೌದೇ ತಾಯಿಗು ಯಾನಿದ್ದ ಮೂಲು ಅಂಚನ ಮುಲ್ಪ ತೂವನರೆ ಸರಿ ಜಾಗ್ರತೆ ಕಾತೋದು ಐನಾತ್ ಬೇಗ ಅವು ಸಯ್ಯಲ ನಗ್ಲಿಕ್ಕೆ ಸಯ್ಯರ ಮನಸ್ಸಿಚ್ಚಿ ಜೋಕುಲನ್ನು ಕೇರ್ಪುಣ ವ್ಯಾಸೆ ಎಂಚಿನಾನೆ ಅವಳಿಗೆ ಅಪ್ಪಾಜಿನ ಕಣ್ಣನೀರಿನ ತುಪ್ಪುನಂಚಿನ ಶಕ್ತಿ ಎಂಕೆಚ್ಚಿ ಅಪ್ಪಾಜಿಯ ಆಶೀರ್ವಾದ ಪಡೆಯುವಂತೆ ಪೋಪೆಂದು ದಾಸ ಮಲ್ಪುನು ಮಂಡಲ ಬೆಂಜನ ಸೊಗಡೆಯೀರು. ಮಂಡೆಗೆ ಬೊಟ್ಟಿನಡೆ ಸರಿಯಾದ ಅಂದ ಕತೆ ಬೇಟೆ ಜೋರು ಬಡಾನು ಜೋರು ಬಡಾನಾಗ ಗಟ್ಟಿ ಒಣಸುವಂತ ಗಟ್ಟಿ ಒಣಸುವಂತ ದಾಯಿ ಬುಕ್ಕ ಕಣ್ಣು ತೂಕರ ಸುರಾಣಿ ಕಣ್ಣು ಬಹುಶಃ ಒಂದು ನಿದ್ರೆದ ಲಕ್ಷಣ ಆತ ಜೆಟ್ಟೆ ಇತ್ತನೆಟ್ಟು ಎಟ್ಟೆ ಭಜೆ ತೂತು ಪಾಡ್ದು ಜೆಟ್ಟೆ ಅವನು ಇದರ ಗಟ್ಟೆ ಭಜೆ ಅವಳು ಸುರು ಕೊರ ಭಜೆ ಇತ್ತು ನಾನು ಬುಕ್ಕ ಬೋಡು ಜೆಟ್ಟೆನ ಜೆತ್ತ ಗಟ್ಟಿ ನಿದ್ರೆ ಅಂದ ಹತ್ತಿ ನಿದ್ರೆ ಬತ್ತಿ ಬುಕ್ಕ ಒಂಜಿ ಬಾರಿ ಪೊರ್ಲುದ ಕನ ಕಟ್ಟಣ ಎಂಚಿನ ಪಾತು ಪೊರ್ಲುದ ಕನ ನಾನು ಕನ್ನಡ ಪ್ರಸಂಗದ ಪುರಾಣದ ಆಟೋ ಬೋತಿ ಕನ್ನಡ ಪ್ರಸಂಗದ ಪುರಾಣದ ಆಟ ಪುರಾಣದ ಆಟೋ ಬೋಯ್ ಐಕ ಪುರಾಣದ ಕಥೆಯನ್ನೇ ಬಂಡ ಮುಗಿದ ಅವು ಎನ್ನ ಇಷ್ಟ ಕನ್ನಡ ಪ್ರಸಂಗ ಕನ್ನಡ ಪ್ರಸಂಗದ ಆಟೋ ಬೋಯ್ ಎಂಚಿನ ಪ್ರಸಂಗ ಬಂಡ ಅಬ್ರೋಣಿ ಕಾಳಗ ಎಂಚ ಅಬ್ರೋಣಿ ಕಾಳಗ ಅನ್ನೋ ಒಂಜಿ ಪ್ರಸಂಗ ಅಂದ್ರೆ ಅಬ್ರೋಣಿ ಕಾಲಕ ಅನ್ಪುಣ ಪುರಾಣೋಡೊಂಜಿ ಕಥೆನೇ ಇಜ್ಜಿ ಉಂಡು ಇಜ್ಜಿ ಉಂಡು ಅಬ್ರೋಣಿ ಕಾಲಕ ಇಜ್ಜಿ ಆಟೋ ಬರ್ತೀನಿ ರೀ ಈ ಬುಕ ಈರೇಂಜಿನ ಬೊಬ್ಬೆ ಆಟೋ ಬುಕ ಅಬ್ರೋಣಿ ಕಾಲಕ ಒಂಜಿ ಉಂಡ ಮಾರೆ ಉಂಡಿಯೇ ಇಜ್ಜಿ ಆ ಎಂಚಿತ್ತ ಗೊತ್ತಾಂಡ ಅಬ್ರೋಣಿ ಕಾಲಕತ್ತು ಅಭಿಮನ್ಯು ಕಾಲಕ ಅವ್ವೆ ಬುಕ ಈರೆಗೆಂಚ ಕೇಳಿ ಅಭಿಮನ್ಯು ಕಾಲಗಣೆ ಅಭಿಮನ್ಯು ಕಾಲಕ ಎಟ್ಟೆ ಕತೆ ಆ ಆಟೋಗ್ పోತೀನಿ ಕನಗಟ್ಟಿನ ಎಂಕ ಆಟೋ పోపున ಕ್ರಮಿಂಚ ಬಂಡ ಒಲಾಂಡಲ పోదు ಕುಲ್ಲುದು ಆಟೋ ತೂಪುನ ಕ್ರಮ ಒಲಾಂಡಲ పోదు ಕುಲ್ಲುದು ಆಟೋ ತೂಪುನ ಆಟ ಆವೊಂದುಂಡ ತಾಂದ್ ಮಾತ್ರ ನಮ್ಮ ಎಂಚಿನ ಮೂಲ ಎಂಚಿನ ಪಾತ್ರ ಬಂದು ಒಲಾಂಡ ಕುಲ್ಲಿನ ಗೊತ್ತ ಖಂಡಿತವಾಗಿ ನಿಷ್ಠಾವಂತರಿ ಎದುರು ಕುಲ್ಲುದು ತೂಪು ಎಟ್ಟೆನ ಹಾಲ ಆತೆರ್ನವ ಅರ್ಥ ಅಂದ್ ಖಂಡಿತ ಎನ್ನ ಕ್ರಮಂಚ ಎದುರು ಕುಲ್ಲುದು ಆಟೋ ತೀಯೆ ಎಂಕ್ ರಂಗೋಡು ದಾದಾಪುಣಂದಲ ಗೊತ್ತಾವಡು ಬಣ್ಣದ ಕೋಣೆಡು ದಾದಾಪುಣಂದಲ ಗೊತ್ತಾವು ಇನ್ನ ಕ್ರಮಾಂಚ ಆಟ ಸುರಾಂಡ್ ಬಾರಿ ಪೊರ್ಲು ಆಟ ಪೋಂದಿತ್ತಿರಿ ಆತ ಪೊರ್ತಾನಾಗ ಬಣ್ಣದ ಕೋಣೆಡು ಗಲಾಟೆ ಸುರಾಂಡ್ ಬಣ್ಣದ ಕೋಣೆಡು ಗಲಾಟೆ ಗಲಾಟೆ ಮಂಡೆ ಸರಿ ತ್ಯಾಗ್ ಜವಾಬ್ದಾರಿ ತ್ಯಾಗ್ ನುಪ್ಪು ತಿನ್ಪುನ ತಾಯಿ ಮಣ್ಣು ತಿನ್ಪುಣ್ಣ ಈತ ಜನ ಬೈದಿರಾಗಲಿಗೆ ದಾದೊಂದು ಉತ್ತರ ಕೊರಡು ಉದ್ದದಾರ ಕುದ್ಯೋದಾರಿಗೆ ನೆರ್ಪುಂಡು ಉದ್ದದಾರ ಕುದ್ಯೋದಾರಿಗೆ ಉದ್ದದಾರಿಯರು ಯಜಮಾನ್ರು ಕುದ್ಯದಾರಿಯರು ಸ್ವಂತ ಚಾಲಕಿ ಎಂತ ಸ್ವಂತ ಚಾಲಕಿ ಬರೇ ಪುನ್ ಮಾತ ಸ್ವಂತ ಚಾಲಕಿ ನಂದು ಬೊಲ್ಪು ಲೆಕ್ಕ ಆಲ್ದು ಕೊಡ್ಬೇರು ಅವು ಸಂಚಾಲಕಿ ಸಂಚಾಲಕಿ ಆ ರೆಗ್ಯುಲರ್ ಪುನ್ ಎಂಚಿನ ವಿಷಯ ಎಂಕ ಬಾರಿ ಮಂಡೆ ಆಟ ಒಂದುಂಡು ಅಂದ್ರೆ ದಾದ ವಿಷಯ ದಾದ ವಿಷಯ ಅಂದ್ರೆ ಕೈ ತಲ್ಬೋದು ತುಯ್ಯ ವಿಷಯ ಗೊತ್ತಾಗ್ತದಪ್ಪ ನಾನು ಪ್ರಸಂಗ ಎಂಜಿನ ಬನ್ನಿ ಅಭಿಮನ್ಯು ಕಾಳಗ ಅಭಿಮನ್ಯು ಮಲ್ಪುಣೇನೆ ರಜೆ ಓ ಭಗವಂತ ಅಭಿಮನ್ಯು ಮಲ್ಪುಣೇನೆ ರಜೆ ಮಲ್ತನ ಮೇಳತ ತನಿ ಅಣ್ಣ ತಾನೆ ಮಲ್ಪುಣ ರಾಜ ಮಲ್ಪು ಬುಕ್ಕ ತಾನೇಡಪ್ಪ ಆಟ ಉಂಟುನು ಎಂಜಾರೆ ಆಟ ಒಂದುಂಡು ಬರ್ರೆ ಪೊರ್ತಾಂಡ್ರಿ ಅಂತ ಕನಿಕುಲ್ ಮಂಡೆ ಇಚ್ಚಿರುದಿಲ್ಲೇರು ಏರ್ ಮಲ್ಪುಣು ಏರ್ ಮಲ್ಪುಣು ಅಭಿಮನ್ಯು ಮಲ್ಪುರ ಜನೆಚ್ ಆತ ಪೊರ್ತಾನಾಗ ಯಜಮಾನ್ರು ಬಂಡೇರಿ ಅಗಲ್ಡ ಏರಾಳ್ಲ ನೆಟ್ಟು ಏರಾಳ್ಲ ಒಂಜಿ ನಾಲ್ ಜನಕ್ಕೆ ಒರಿ ಅಭಿಮನ್ಯು ಮಲ್ಪುಲೆ ಬಂಡಿ ಎಟ್ಟೆ ವಿಷಯ ಅತನಾಗ ಅಂಗಿದೆತ್ತಿ ಎಂಚಿನ ದರ್ಶನದ ದರ್ಶನದ ಬುಕ್ಕ ಬಣ್ಣಕುಲ್ ಅಂಗಿದೆತ್ತೀರಾ ಅಭಿಮನ್ಯು ಮಲ್ಪೋಡು ಬಣ್ಣಗ ಅಂಗಿ ಬಾಡಿ ಹೌದೇ ಅಭಿಮನ್ಯು ಮಾತೆರೆಗೆ ಮಲ್ಪರ ಅಂತ ಅಯ್ಯೋ ಆತ ಜವಾಬ್ದಾರಿದ ಪಾತ್ರ ಅಂತ ఆయన ಮಲ್ಪುಣೇನೆ ಮಲ್ಪುಣ ರೀತಿ ಮಲ್ತುಂದನೇ ಪೋರು ಆತ ಪೊರ್ತನಗ ಏರ್ ಮಲ್ಪುನು ಮೊಕುಲು ಅಂಗಿ ಪಾಟ್ನಾಕಲು ಬಂಡರೆ ಯಾಳ್ನ ಮಲ್ಪುಜಿ ಯಾಳ್ನ ಮಲ್ಪುಜಿ ಒಟ್ಟಾರೆ ಏರ್ಲ ಮಲ್ಪುಜಿ ಬಂಡಿ ಅಯ್ಯೋ ದೇವರೇ ದಾದ ವಿಷಯ ಬುಕ್ಕ ದಾದ ಆಲ್ಪುನು ದಾದ ಆಲ್ಪುನು ಜನಕುಲು ಬೊಬ್ಬೆ ಪಾಡೊಂದು ಉಲ್ಲೇರು ಆತ ಪೊರ್ತನಗ ಉದ್ದದಾರು ಉಲ್ಲೇರು ಯಜಮಾನ್ರು ಆರ್ ಅಂಗಿ ದೆತ್ತೇರು ಅಂತ ಆರ್ ದೆತ್ತೇರು ಯಾನ್ ಮಲ್ಪೆ ಅಭಿಮನ್ಯು ಯಾನ್ ಮಲ್ಪೆ ಅಭಿಮನ್ಯು ಪಂಡೇರು ಪೋದು ಕುಲ್ಲುನಗ ತೆರೆ ಒಯ್ಪುಣೆ ಓದು ಉಂತಾಯಿ ಓ ದೇವರೇನೆ ತೆರೆ ಒಯ್ಪುಣೆ ತನಿಕಲ್ ನಮಿತ ದಾದ ಪಾಗೆಯ ಪಾಗೆದಾಲೆ ಪಕ್ಕ ಈರ್ನ ಅಭಿಮನ್ಯು ಅಂಡ ಉಂದೇನು ಸುರುಡ್ದು ಕೂಡ ಬಿಚ್ಚಾದ ಕಟ್ಟೋಡು ಎನ್ನಡ್ದ ಅವಂದು ಯಾನ್ ಪೋಪ್ಯಾನ್ ಹೌದೇ ಅಭಿಮನ್ಯು ಆತ ಉದ್ದದ ಅಭಿಮನ್ಯು ಒಲಾನ್ಲ ಉಂಡ ಆತ ಉದ್ದನ ಆರು ದುಂಬೆ ಉತ್ತ ಒಂದು ಪೂರ ಕಟ್ಟದನಗ ಇಂತ ಆಗುಂಡು ಅಂದ ಐಕ ಆಗ ಮಂಡೆ ಚಾಪುಂಡ ಬಂಡ ಪಗೆಲಿಡಿಯ ದೊಂಬುಡು ಪೂರ್ತ ಈ ಕಟ್ಟದು ಐದು ಏರು ತೂಪೆರು ತೂಪೆರು ಪಾಪ ಅವ ಆಗ ಬೇಜಾರನ್ ಅಂದ ಆವಡೆತ ಆತನಗ ದನಿಕುಲೆಗ್ಲ ಬೇಜಾರನ್ ಬೇಲೆದೆ ಅಂಚ ಪನ್ಪೇಂದಾಂಡ ಎನ್ನ ಅಭಿಮನ್ಯು ಬೋದು ಸುಕ್ಕೊಂಡ ಪಂಡೇರು ಮನ್ ಪಂಡ ಉಲ್ಲೆ ಅಪಗ ಏರ್ ಮಲ್ಪುನು ಏರ್ ಮಲ್ತೇರು ಏರ್ ಕುದ್ಯೋದಾರ ಲಕ್ಕೇರು ಮೇರ್ನ ಉದ್ದ ಆಪುಡತ ಅಂದ ಕುದ್ಯೋದಾರ ಲಕ್ಕೇರು ಅವು ಏರಿ ಸ್ವಂತ ಚಾಲಕಿ ಸಂಚಾಲಕಿ ಸಂಚಾಲಕಿ 6 ಲಕ್ಷ 6 ಲಕ್ಷದ ಯಾನ್ ಮಲ್ಪೆ ನಿಕಲ್ ಮಂಡೆ ಚಾಲ್ ಪಡ್ಚಿ ಯಾನ್ ಅಭಿಮನ್ಯು ಮಲ್ಪೆ ಬೋದು ಬಣ್ಣೋ ಕೈ ಪಾಟ್ನಾಗ ಚೆಂಡೆದಾರ ಉಂಟಾయి ಅಂಡತ್ತ ಅಲ್ಪ ಆರೇನಾಯ್ ಉಂಟಾಯಿ ಬೇರೆ ಚೆಂಡೆದಾರ ದಾಯಿಗೆ ಉಂಟಾಯಿ ಚೆಂಡೆದಾರ ಬನ್ನೆ ಇರ್ನ ಅಭಿಮನ್ಯನ್ನ ಮದ್ದಲಡೆ ಬೋಡು ಚೆಂಡೆ ಪಡ್ಚಿ ಹೌದಾಯ್ ಆರೆಗೆ ಗುಜ್ಜೆ ತೋಜಿಗೆ ಬೊಟ್ಟೆರೆ ಅಂದ ಆತ ಗುಜ್ಜ ಚೆಂಡೆಡ್ದಲ ಗುಜ್ಜೆ ತೋಜಿನ ಚೆಂಡೆಡ್ದಲ ಗುಜ್ಜ ಚೆಂಡೆಡ್ದಲ ಗುಜ್ಜ ಇದ್ದ ದನಿಯ ಎಡ್ದಲ ಮುಕ್ತ ಇಂದರೆ ಚೆಂಡೆಡ್ದಲ ಕುದ್ಯ ವಾನಮನೆತ ಸಂಸಾರ ನೇರ್ನ ಕುಜ್ಜದ ಅವಸ್ಥೆ ತುಂಡ ಆರು ಉಂಟುಂಡನೇ ತೋಜಿ ಹುಲ್ಲುಂಡ ದಾಲ ತೋಜಿ ಚೆತ್ತುಂಡ ಉಲ್ಲೇರಿಜ್ಜರ ಗೊತ್ತಾಪ ಅಂತ ನಿಕ್ಕದ ಅನುಭವ ಉಂಟು ಅನುಭವಿಸಿದ ಅವರನ್ನು ಬೇಲೆ ಅಲ್ಪನಾಗ ಬೇಲೆದೆ ಮಂಡೆಗೆ ದೊಂಗೊಂದು ಹೋದ್ನಾಗ ಅದನ್ನ ಬರಿತಿದ್ನೆ ಬಂಡೆಗೆ ಅವು ನಮ್ಮ ದುಡ್ಡು ಮಾಂತ ಕೊರ್ಪುಣಾರ ತಾರನ ಮಂಡೆಗೆ ದೊಂಕ್ಯ ತಾಯಿ ಸಂಚಾಲಕನ ಆನ್ ಬಂದು ನೇರ್ನೇ ಕಾಯ ಬಂಡೆಗೆ ಹೆಂಗದಾನೆ ಗೊತ್ತು ಯಾನಿಯರ ಬೊಂಡ ಪಾರ್ತು ತೀತ್ರ ಎಣ್ಣೀರಿ ಮಂಡೆ ದೊಂಗೊಂದು ಸೀದಾ ಹೋಗ್ತೀನಿ ಎಲ್ಲಿಯ ಮಂಡೆ ತಿಪ್ಪಿದಲೆ ಆಂಡೆ ಆತ ಕೊಡ್ತಾನಾಗ ದಾದ ಅಲ್ಪು ಇಂಚಿದ್ದು ಚೆಂಡದಾರನ ಆಕ್ಷೇಪ ಅಂಚಿದ್ದು ತೆರೆತಾಯನ ಆಕ್ಷೇಪ ಅಂದೆ ಅಭಿಮನ್ಯು ಜನ ಅಭಿಮನ್ಯು ಪಕ್ಕರ ಆಂಡ್ ಪೊರ್ತಾಂಡ್ ಆಟ ಉಂಟುಂಡೋಡ ಉಂಟುದು ಓಂ ಬರ್ರ ಆಂಡ್ ಅಯ್ಯೋ ದಾದ ಆಂಡ್ ಬುಕ್ಕ ಈ ಪರಿಸ್ಥಿತಿ ಎದುರುಡುಕುಲು ಒಂದು ತೂಂದಿತ್ತಿನ ಯಾನು ಏನು ಆಟೋಡಿಕ್ಕಿಲ್ಲ ಆಟೋ ತೂದು ಗೊತ್ತು ಸೀದಾ ಪೋಯ ಬಣ್ಣದ ಹೋದು ಹೋದು ಯಾನ್ ಬಂಡ ಯಾನ್ ಅಭಿಮನ್ಯು ಮಲ್ಪೆ ಸ್ವಾಮಿ ದೇವ ಯಾನು ಉದ್ದಲತ್ತು ಕುಜ್ಜಲತ್ತು ಏರ್ಲ ಮನಿ ಆಂಡೆ ಬಣ್ಣ ಬಾಡಿಯ ಕಾಟುನೇ ರಡ್ಡು ವರ್ಷ ಬಿಚ್ಚಾವಂದಿ ಲೆಕ್ಕ ಕಟ್ಟಿ ಹೌದೇ ಕಟ್ಟು ನಾವು ತುಂಬು ವಿಚಾರ ಆಯ್ತು ಕೊಯ್ದಾಂಡಲ ಬಿಚ್ಚಾವಲ್ಲ ಅಂದ್ರೆ ಆತ ಕತ್ತಿ ಕಟ್ಟುನ ಅಭಿಮನ್ಯು ಆತ ಜವಾಬ್ದಾರಿ ಜವಾಬ್ದಾರಿದ ವಯಸ್ಸು ಆತ ಬರ್ತು ಕಟ್ಟುನ ಕಟ್ಟಿಯ ನಮ್ಮ ಪ್ರವೇಶ ಶಾಬಾಸ್ ರಂಗೋಗು ಪ್ರವೇಶ ಧರ್ಮರಾಯ ಮಂಡೆ ಹೆಚ್ಚೋಡು ಕುಲದುಪ್ಪಿ ಲಡೈದ ವಿಷಯ ಅನ್ನ ಅದೇ ಮೇನ ಪ್ರವೇಶ ಅಭಿಮನ್ಯನ ಪ್ರವೇಶ ಹೋದೊಂದು ಪಂಡ್ರೆಣ್ಣು ರಡ್ಡು ಶಬ್ದ ಆನಂದಪ್ಪ ಗುಡ್ಡಪ್ಪ ಬಿಡು ಚಿಂತೆ ವೀಳ್ಯ ಕೊಡು ಎಂದಿನಂದ್ ಮಂಡೆ ಗುಡ್ಡಪ್ಪ ಬಿಡು ಚಿಂತೆ ವೀಳ್ಯ ಕೊಡು ನಿನ್ನ ಕೆಪ್ಪುకు ತೀವಡ ವಾನ ಮುಡಿದ ಅಭಿಮನ್ಯು ಅಯ್ಯ ಗುಡ್ಡಪ್ಪ ಅಂತ ಬಂತಲತ್ತೆ ಪಂತೆ ಪಂಡ್ರೆ ಉಂಡು ಹೆಜ್ಜೆ ಬಂತಿಗೆ ಪಂತೆ ಅಭಿಮನ್ಯು ಬಂತಿಗೆ ಅಭಿಮನ್ಯರು ಮಲ್ತೀನಿ ಯಾನೆಂಜಿನ ಪಾತ್ರ ಹೆಂಗ್ ಗೊತ್ತು ಅಂತೆ ಗುಡ್ಡಪ್ಪ ಬಿಡು ಚಿಂತೆ ಆಯ್ ಬಂತು ಅಂಚೆ ಗೊತ್ತಿಲ್ಲ ದೊಡ್ಡಪ್ಪ ಅವ್ವೆ ದೊಡ್ಡಪ್ಪ ಅಂದ್ರೆ ಬಂತೀನಿ ಈರೆಗೆ ಎಂಚ ಎಂಚಕ್ಕೆ ಹೆಣ್ಣೊಂದು ಮಣಿಬಂಧಗಳಲ್ಪ ಆ ದೊಡ್ಡಪ್ಪ ಆ ದೊಡ್ಡಪ್ಪ ಬಿಡು ಚಿಂತೆ ವೀಳ್ಯ ಕೊಡು ಆಟ ಶುರು ವೀಳ್ಯದೆ ಆಟದ ವೀಳ್ಯ ಲಡೈದ ವೀಳ್ಯ ಕೊಡ್ಲಿ ರಣವೀಳ್ಯ ಬಂದು ಕೊಡು ಕೊಡು ಅಂಟೇನಾ ಆತ ಬಣ್ಣಗ ಮುಲ್ಪಡ್ದು ಧರ್ಮರಾಯ ಲಾಗದ ಬಂಡೆ ಹೋಗಿ ಬಾ ತಥಾಸ್ತು ಭಾರಿ ಖುಷಿ ಆಡೆ ಆತ ತನಗ ಇಂಕೆ ಎಚ್ಚರಿಕೆ ಆಡೆ ಬುಕ್ಕ ಲಡಾಯಿಗೆ ಇರ್ಬೋದು ಗೊತ್ತು ಕಣನೇ ಕಟ್ಟಣ ಸುರುಕೆ ಬಂತಾನೆ ಕನ್ನಡ ಯಾನಿದ್ದೆ ಅಭಿಮನ್ಯು ಚರಿತ್ರ ನಡತ್ತೋದು ನೀನು ಆತ ಬರ್ತು ಎಚ್ಚರಿಕೆ ಆಯ್ನೆ ಇದ್ದ ಹೋಗ್ತಾನೆ ಅಥವಾ ಆಂಡ ಒಂಜಿಯ ಎಂಕ ಭಾರಿ ಖುಷಿಯಾನೆ ಈ ಕನ್ನಡ ಅಭಿಮನ್ಯು ಮಲ್ತಾತ ಇಂದುವೇ ನನ್ನ ಜೀವನ ಬರ್ಪಿ ವರ್ಷ ಮಲ್ಪಂಜಿ ಕಾರ್ಯಕ್ರಮ ಇತ್ತಿಲ್ಲ ಇಂದುವೇ ಜನಕೊಲ್ಲ ಮತ್ತಿಯೋಡು ಇಂದುವೇ ವೇದಿಕೆ ನಿನ್ನನೇ ಅಭಿಮನ್ಯು ಕೊಟ್ಟಿಲ್ಲ ಅನುಮಾನ ಅಲ್ಲ ಅನುಮಾನ ಅಭಿಮನ್ಯು ಮಲ್ಪರ ಬರೋಲಿ ಇರಬೋಪಿಲ್ಲ ಕಟ್ಟಿ ಹೌದಾ ಮೂಲ ಸಾಧಿಯ ಅಂದಾಜು ಅಭಿಮನ್ಯುನ ಕಾಕೆಟ್ಲಾಯ್ ಪೋತಿನಿ ಮಾತ್ರ ಬಾತಿ ಅತ್ತ ಅವಡಪ್ಪ ಈ ಅಂಚೆಲ್ಲ ಮಲ್ತಾತ ಭಾರಿ ಸಂತೋಷ ಆಡಿ ಯಾನಿದ್ದ ಬಿದಾರ್ದು ಮನೆ ಗೊತ್ತುಂಡ ಎಲ್ಲಪ್ಪ ಜಲ ಮಂತ್ರಿಲ ಪಾತ್ರ ಪಣಂದಿತ್ತೇನೆ ಕಾಡುಡೊಂಜಿ ಪ್ರೇತ ಶ್ವೇತ ಶ್ವೇತ ಕಾಡುಗದೆ ಶ್ವೇತ ನಿನ್ನ ಮಾಮಿನ ಮಗಳು ಪುತ್ತೂರ್ದಾಳು ಶ್ವೇತಸ್ಯ ಪ್ರೇತ ಪ್ರೇತ ಮಾಸ್ತಿ ಮಾಸ್ಕ್ ಮಾಸ್ಕ್ ಅಂತ ಮಾರಾಯ ಮಾಸ್ತಿ ಇಂಚು ನಾವು ತಿರ್ಕೊಂಡುಂಡಿಗೆ ಅಂದ ಹೋಯಿನಗ್ಲು ಬಿರಬುತ್ತಿಜ್ಜರಿಗೆ ಮಾರಾಯ ಅಂದ ಆ ಸೋಂಕಿತ ಆ ಸೋಂಕಾಯಿನ ಪೆಟ್ಟು ದಿಕ್ಕನ ಒಡತ್ತು ಮರಣಿ ಮುಲ್ಪಡ್ತಿ ಎರಡು ಜನ ಜವನ ಬಿದ್ದಾರ್ದು ಬೇರೆ ಅಕ್ಕಲ ಬತ್ತದ ನೆತ್ತರ ಕಕ್ಕ ಸೈತಿರತ್ತೆಯ ಏತು ವರ್ತು ಹೋಯಿನಾಗ್ಲಿ ಕಾಂಡೆ ಬೋತೇರಿ ಬೇಗ ಹೋಗ್ತೀರ ಬುಕ್ಕ ಕಕ್ಕಂದ ಗುಲ್ವೇರ ಕಕ್ಕಂದ ಗುಲ್ವೇರೆ ಬರ್ತದೆ ಪಯ್ಯಾಡು ಬತ್ತನ ಅವೇ ಬುಕ್ಕ ಕಕ್ಕಂದ ಗುಲ್ವೇರ ಆಗ್ಲಿ ಎಂಚಿನ ಹೋಗ್ತಾರೆ ಪರಿಹಾರ ಕಾಡುಗತ ಅಂದೆ ಬುಕ್ಕ ಅಲ್ಪ ಪೆಟ್ಟು ದಿಕ್ಕಂಡ ಮುಳ್ಳೆತ್ತರ ಸೈತಿರ ಐನು ತುಯಿನಂಚಿನ ಯಾನೆ ಯಾನೇ ಪಾಪ ಅಪ್ಪಾಜಿ ಎಂದು ಬಿದ್ದಾರ್ದೆ ನಿಜವಾಯಿನ ಅರಸು ಮಗೆಯಿರು ನಿಜವಾಯಿನ ಆಣ್ ಮಗೆಯಿರು ಆಯ್ನಾತು ಬೇಗ ಬೋದ್ಬಲೆ ಯಾನು ಮೂಲುಲೆ ಬೋದು ಬರಿಯರು ಯಾನ ಈ ಮೂಲದಾಯ ಕೊಡೋಣ ಎರಲ್ ಒರಿಬೋಡಿಜಿನ ಕೋರಿಲಾಯ್ಬೋ ಕೋರಿಯ ಏರ್ನ ಇಲ್ಲದ ವಿಷಯ ಎನ್ನ ಇಲ್ಲದ ವಿಷಯ ತಕ್ಕಂದು ಅರಮನೆ ಕೋರಿ ಉಂಡೆ ನಿಗಡಿಜ್ಜ ಕೋಡಲ ಕಲಾಪುಣಕಲ್ಲ ಅಚ್ಚತ್ತೆ ಇಂದು ಎಂಚಿನೇ ಅವಳು ಉಮೇದಡಿ ಈ ಬರ್ಪಣಾಡ ಮಾತ್ರ ಯಾನ್ಲ என்னோட ಬಿದಾರ್ಪಣ ಬರ್ಪಣ ಒಂಜಿ ವಿಶೇಷ ಅಲ್ಪ ಗೊತ್ತುಂಡ ಓಪುನ ವಾತಮಲ್ಲ ವಿಶೇಷ ಅತ್ತೆ ಅಲ್ಪ ನಡಪುನ ಘಟನೆ ಅಲ್ಪ ಬೇತಿನ ಉಂಟು ಅಂಜನಗಲ ಪೋಣ ಪೊಂಜನಗಲ ಲೆಕ್ಕ ತೋಜುಂಡಿಗೆ ಪೊಂಜನಗಲ ಪೋಣ ಅಂಜನಗಲ ಲೆಕ್ಕ ತೋಜುಂಡಿಗೆ ಕುಲೆ ಹಾ ಅಪ್ಪ ನಮ್ಮೊಂಜಿ ಪ್ಯಾನ್ ಪುಗ ಎಂಚ ಒಂಜಿ ಅಂಜು ಒಂಜಿ ಪೊಂಜೋ ಪೋಯಿ ಕುಲೆ ರಾಜ ಇಂದೆ ಪ್ರೇತ ಗುರುಕಾಟೆ ಸುರುಬಾತೆ ಬುದ್ಧಿವಂತಿಕೆ ಅವು ಓಲೆ ಬೊಬ್ಬನ ನಂಗೆ ಗೊತ್ತುಂಡ ಎಂಚಲ ಅವಡು ನೀನ ಉಮೇದಕ್ಕೆ ಮೆಚ್ಚೋಡು ಸುಂದರ ಭಾಸ್ಕರ ಭಾಸ್ಕರ ಯಾನೆ ಬಾಚು ಅವು ಭಾಸ್ಕರ ಸುಂದರ ರಾರಾ ಉಂಡ ರಾರಾವು ನೆಟ್ಟತ್ ನಾಗವಲ್ಲಿ ಎಂಚನ ಅವಳು ಬಾಚು ಬರತ್ತೆ ಇನಿ ಪೋವಡು ಕಾಯು ಸತ್ಯ ಎನ್ನೊಟ್ಟಿಗೆ ಇಲ್ಲ ಬತ್ತ ಎತ್ತೋದುರ ಆಂಡ ನಮ್ಮ ಓಳು ತೂ ಒಂದೇ ಬಾಕಿ ಆತನೆ ಬೇರೆ ಬೇರೆ ನಾಡಿಯ ಕಲ್ಲಡದೆತ್ತು ನಾಡಿಯ ಗೆಲ್ಲು ಗೆಲ್ಲಲಾಗಿ ಜನ ನಮ್ಮ ಮಂಗನಾಗ್ಲ ಆಂಡಲ ಬೇಲೆ ನಮ್ಮ ಮಲ್ತ ಗೊತ್ತಿಜಣ ಅಂಚ ನಾಲ್ಕು ತೂರ ದಿಕ್ಕಣ ತೋಜುಜಿ ಅವನ ಉಂಡ ಇಜ್ಜ ಇಜ್ಜ ಇಜ್ಜಿಂದ ಅಂಡಾಗಲ್ ಕಕ್ಕಿನೆಂಚ ಇತ್ತಂಡ ನಂಕದಾಯ ತೋಜಿ ಅವನೊಂದು ದಾದ ಉಂದು ವರ್ದಂತಿ ವರ್ದಂತಿ ಯಾರು ವರ್ದಂದ್ರೆ ಈ ತೋಜಿ ಬರ ವದಂತಿ ಸುಳ್ಳು ವದಂತಿ ಸುಳ್ಳು ವದಂತಿ ಉಂಡ ಇಜ್ಜ ಆಡ ಒಂಜ ಇಡೀಗ ಬಡಿಯರ ಬಲ್ಲಿ ಅಪ್ಪಾಜಿ ಒಂಜಿ ಪಾತ್ರ ಬಂದಿದೆ ಅಂಚಂಚೆ ಪೋಡ್ಚಿ ಮಗ ತೂದು ಇಂಚಿಗೆ ಬಲ್ಲೆ ಅಣ್ಣ ನಮ್ಮ ಅಂಚೆ ಬಂಕುಳ ಕೊಡ್ಚಿ ಅರ್ಥಕ್ಕೂ ಬತ್ತ ನನ್ನ ಅರ್ಥ ಉಂಡವಳು ಕಾಡು ನೆಸರಲ ಪಟ್ಟೈಡ ಅಂತುನ ಪೊತ್ತು ಸಾಸಗಾರಿಣಿ ಬಚ್ಚಲರ ಪೆರಗು ದೂರಡು ಏನುಡು ಗೆಜ್ಜೆದ ಸ್ವರಲ ಹೂವ ಒಂಜಿ ಪ್ರೇತ ಗೆಜ್ಜೆ ಕಟ್ಟೋದು ಗೆಜ್ಜೆದ ಸ್ವರ ಕೇಳೊಂದು ಬಂದು ಗೆಜ್ಜೆದ ಸ್ವರ ಕೇಳಂತೂ ಸತ್ಯ ಅಂದಾತ ಬುಲಿ ಪುನಃ ಸ್ವರಲ ಗಾಡಿ ದಾಡಿಗೆ ದಾದನ ಊರು ಈ ಗಾಡಿ ಗಾಡಿ ಹೊಲ್ತಿಯ ಪ್ರೇತದ ಕಿನ್ನಿ ಎಂಚ ಎಲ್ಲ ಸ್ವರ ಕಿನ್ನಿಯವು ಕಿನ್ನಿ ಅಷ್ಟೇ ಅಂತೂ ಎಂಚಿನ ಒಂಜಿ ಉಂಡು ಮನ್ಕೊಳ್ಳೋ ಸತ್ಯ ಒಬ್ಬೆ ಬಾಡು ಒಬ್ಬೆ ಬಾಡು ಅಂಚನೆ ಎಂತು ತೂಕ ತೂಕ ದೂರಡು ಗೇನಡು ಗೆಜ್ಜೆದ ಸ್ವರಲ ಕೀರಿ ತಟಿದ ಬುಲಿ ಪುನಃ ಸ್ವರಲ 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 ನಾಡು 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 ನಡು ನೀರಿಡನೆ ಕೈ ಪುಡಿಯ ನನ್ನ ತಾಯ ನಾಟಕ ಸರಿಯ ನಡು ನೀರಿಡನೆ ಕೈ ಗುಡಿಯ ನನ್ನ ತಾಯ ನಾಟಕ ಸರಿಯ ಕಣ್ಣು ಕಣ್ಣು ತುಯಾರೆ ಕಣ್ಣು ತೂಲೆ ಉಂಟು ಮಾಡುದಿಲ್ಲದ ಖಂಡಿತ ಉಂಟು ಓಲಾಂಡ ಆಯ್ತಾ ಬಾಯಿಗೆ ನಾನು ತಿಕ್ಕೊಂಡೆ ಬದುಕೇರುಂಡ ಮಂಡೆ ತುಲ್ಲೆ ಬೋರ್ ಮಂಡೆ ಇರ್ಲೆಕನೆ ಬೋರ್ ಮಂಡೆ ಓಟೆ ಮುಟ್ಟ ಅವಸ್ಥೆ ತುಲಿ ಮುಂಗೆಲ್ಲ ತೂಂಡ ಬದುಕುವೆ ಬದುಕುವೆರ ಏರಾಂಡ ಬದುಕುವೆರ ಮೂಂಗು ತುಲೆ ಗೊಡಿತ ಹುಟ್ಟಿದಲೆ ಕಾತರಿ ಒಯ್ಕ ತಾಂತದು ನಾವು ಹೌದಾ ಕೈಗೆ ಎಂಚಿನ ಹೌದೇ ಇರ್ದ ಇಷ್ಟ ಪ್ರೇತಗೆ ಎಂಚಿ ಕರ್ಮದ ಓಲಾಪುಂಡು ಏನು ಅಂಚ ಉಳ್ಳೇನೆ ಅಂಚತ್ತು ಆ ಕೂಲಿ ಬಿಡು ಮುಂದೆ ಕೂಲಿ ಬಿಡು ಮುಂದೆ ಕೂಲಿ ಬಿಡು ಪುನಃ ನಮ್ಮ ಕೂಲಿ ತೆಕ್ಕೊಡುಂಡು ಅಂತ ಆ ನಮ್ಮ ತೆಕ್ಕುವ ನಮ್ಮ ಎಂಕುಲ್ ತೆಕ್ಕುಡೆ ಬಂಗೋಡಿಗೆ ನಾನು ನಿನ್ನ ಕೂಲಿ ತೆಕ್ಕುವೆ ಇನ್ನು ಮೂಲು ಬರ್ಪುಣೆ ನಿನ್ನ ಕೂಲಿ ತೆಕ್ಕು ಲೆಕ್ಕ ಅರ್ಥವಾಗಿ ಅಲ್ಲೇ ಉರುಂಡು ಬೊಂಡ ಕೆತ್ತಿಗೆ ಕಾತಂತಿಲ್ಲ ಮಂಡೆ ಪುರ ಅತ್ತು ಮಾಡಿ ಓಟ್ ಕೈತಡಿ ಒಂದು ಕೂಪೆ ಬಾಟ ಕೂಪೆ ಬಾಟ ಎಂಚಿನನೆ ಅವಳು ಎಂಚಿನನೆ ಅವಳು ನಮ್ಮ ಪತ್ತದ ಸೈಡ್ ಉಜಾಲ್ ತುಲೆ ಉಜಾಲ್ ತುಲೆ ಉಂಡು ಏತ ಕುಜಾಲು ಒಂಜಿ ಪ್ರೇತಗು ಆತು ಕುಜಾಲು ಬೋಡ ಅವು ಪ್ರೇತದ ಅಂದ ಆತು ಬೋಡ ನಮ್ಮೆ ಸ್ವಲ್ಪ ಮಂಡೆ ಕುಜಾಲಿದ್ದಂದೆ ಪಾಪ ಕೆಲವು ದಾಖಲು ಮಂಡೆಗಿಂತ ಕುಂಟು ಬಾರ್ದು ಕುಲೋನು ಏರ್ಲ ಬನ್ನಾಗ ಅಗಲ ಕಣ ನೀರು ಯಾವ ಗೊತ್ತಿಲ್ಲ ಬೇಜಾರಾಪು ಗುಲ್ಪರಾರ್ಪು ಗೊತ್ತಿಲ್ಲ ಮಂಡೆ ಒಂಜಿ ಸಾಕ್ಷಿಗೆ ಸುಯಿಂದ ಪಕ್ಕಡೆ ಅಂಚಿನ ಅಲ್ಪ ಪ್ರೇತ ನಿನ್ನ ಕುಟುಂಬದ ಏರೋ ಅಲ್ಪ ಮಂಡೆ ಸರಿ ಸಂಭಾಷಣೆ ಸಂದರ್ಶನ ಸಂದರ್ಶನ ಆಕಾಶವಾಣಿ ಒಂದು ಸಂದರ್ಶನ ಯಾರಿಗೆ ಬಣ್ಣ ಓ ದೇವರೇ ಬಣ್ಣ ಬಣ್ಣ ಜೋರು ಪಾಂಡಿಗಿನ ಎಂಚಿನ ಮಲ್ಪೊಡು ನೀನು ಎಟ್ಟೆಡು ಬಾನು ಪಣ್ಪಣ ಇಜ್ಜ ಪಣ್ಪಣ ಇಜ್ಜ ಪಣ್ಪುಜನ ಮಲ್ಲತ್ತಾವ್ ಮಲ್ಲ ಪಣ್ಪುಜಿಗೆ ಪೋಯ್ ಪಣಪುಜನ ಪಣಪುಜನ ಕೇಳಿದ ಕೊಚ್ಚದ ಕೇಳಿದ್ರು ದಾಯ್ ಪಣ್ಪುಂಜ ಐನಾತ್ ನಮ್ಮ ಕುಟುಂಬದ ಎಂಚ ಪಣ್ಪು ನೆಂಕು ಗೊತ್ತು ಗೊತ್ತು ನಿನ್ನ ಮೋನದ ಮುಸ್ಕುಲು ದೆಪ್ಪು ನಿನ್ನ ಮಾಸ್ಕ್ ದೆಪ್ಪು ಮಾಸ್ಕ್ ದೆಪ್ಪು ದೆಪ್ಪಣಜ ದೆಪ್ಪು ಜನ ದೆಪ್ಪುಜಿಗೆ ಎಂಚ ದೆಪ್ಪು ನನಗೆ ಗೊತ್ತು ಪಾಡ್ದನ ಕಾತ್ಯದಂಡಿ ಕಣನೀರು ಜಬುಡಾದು ಕಂತ ಪಾಡುದು ನಲ್ಪ ಕೊರ್ದು ಅಂಗಡಿ ಹಿಡಿದು ತಂದು ಮೂರು ನಮ್ಮನ್ ಮೋಸ ನಲ್ಪ ಕೊಡ್ತಾನ ನಿಕ್ಕೆ ನಲ್ಪನೆ ಎದುರು ಮಾತಾಡ್ತೇ ಬಿರವಡ್ದಾಲ ಇಜ್ಜತ್ತ ಅಂದ ನಲ್ಪ ಕೊಡ್ತಾನ ಶ್ವೇತ ಕೊಡ್ತಾ ಶ್ವೇತ ಶ್ವೇತ ಪ್ರೇತ ನಿಕ್ಕದಾಲ ತೊಂದರೆ ಮಲ್ಪೊಡ್ಚಿ ಬಂದ್ರೆ ಈ ಮಾತೆರೆಗ್ಲ ತೊಂದರೆ ಅನ್ಕೊಳ್ಳಿ ಅಂದ ಅವಳು ಏತ್ ಜನ ನಿನ್ನಂತದ್ದು ಜರಟು ಜೈದಿಯರ್ ಗೊತ್ತುಂಡ ಅಂದೆ ಏತ್ ಜನ ಸೈತೇರ್ ಗೊತ್ತುಂಡ 4 ಜನಕ್ಕೆ ಬಾಜಿ ನೆಲಟ್ಟು ಜೈದಿರು ಅಯ್ಯೋ ಕಣ್ಣು ಮೂಗು ಬಾಯಿಗೆ ಪೂರ ಪೊಯ್ಯ ಮಣ್ಣು ಪೋದು ಲಕ್ಕುದುಂತರ ನಿಯಂತ್ರಣ ನೋಡು ಗೊತ್ತುಂಡ ನಿಯಂತ್ರಣ ನಿಯಂತ್ರಣ ಮರೆ ನಿತ್ರ ನಿತ್ರ ತೊಂದರೆ ಮನ್ಪುಲ್ಲ ಅರೆ ಬಿಡದ ವ್ಯಕ್ತಿ ಸಂದರ್ಶನ ಮಾಡ್ತೊಂದಿಲ್ಲ ಇದು ಕಾಡ್ತೊಂದಿಲ್ಲ ಎಕ್ಕ ಬಡ ಮಂತೊಂದು ಬಣ್ಣ ವ್ಯಕ್ತಿ ಖರ್ಚಿಪ್ಪು ಕೊರ್ಪೆ ಬಂಡೇನ ಒಂಜಿ ಖರ್ಚಿಪ್ಪು ಬಡದು ಈತ ನಿನ್ನ ಅಹಂಕಾರನ ನಿಕ್ಕೇರ್ ಬಣ್ಣ ಖರ್ಚಿಪ್ಪು ಬಣ್ಣ ತೆಕ್ಕೆ ಖರ್ಚಿಪ್ಪು ಲೆಕ್ಕ ಮಸ್ತ ಖರ್ಚು ಉಪ್ಪು ಐಕ ಬಣ ಕೊರ್ಪೆ ಅಂದ ಆ ಬೇಲೆಗೆ ಏರ್ ಬಣ್ಣ ಯಾನು ಪಣದ ಆಸೆಗೆ ಬುಡಾದ ಬೇಲೆ ಮಲ್ಪರ ಗೊತ್ತೊಂದಿಚ್ಚಿ ఆయన ಕಾರು ಪತ್ತದ ನಟ್ಟಿ ಪಂಡಿಲಿಗೆ ಯಾನು ಕೇನುಚಿ ದಾದಂದೆ ಆಯಿ ಪಟ್ಟಿನೇ ಯಾನು ಮುತ್ತೊಂಜಿ ಬನ್ನ ಕಾರಣಕ್ಕೆ ಬುಡಾದ ಐಕ ದಾದಂದೆ ಈ ಪತ್ತಿ ಇಂದ ಅವು ಪ್ರೇತ ನಿನ್ನ ಪ್ರೇತ ಅಂದ ಈಗ ಬಾತೆ ಪುಗದಾಯಿ ಜನಕುಲ ಇಂಕೇರೊಂದು ಮರಡು ನಿನ್ನ ಗಿಪ್ಪು ಕಟ್ಟಿಬೇಕು ಅಯ್ಯೋ ದೇವ್ರೆ ಕಣ್ಣೆದುರುಡೆ ಅಪ್ಪೆ ಅಮ್ಮನ ಕರ್ತು ಕೇರಡ ಆಯ ನರಮಣಿ ಅತ್ತೆ ನಿಜವಾದ ಆಯ ನರಮಣಿ ಅತ್ತೆ ಆಯ ನರಮಣಿ ಅತ್ತು ದೇವರೇ ಆಯ ಪ್ರಕಾಶಿ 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 ನಿನ್ನ ಅಣ್ಣತೆ ಪ್ರಕಾಶಿ ರಕ್ಕಸಿ ರಕ್ಕಸಿ ಅಂಚಿಲ ಅಂಚನೆ ಎಷ್ಟಿಲ್ಲ ಬೈದಿರ್ಲೆ ತಿಕ್ಕಡೋರೆ ಎಲ್ಲಿ ಎದುರು ತಿಕ್ಕಡೆ ತಿಕ್ಕೊಡಿಚ್ಚಿಲ್ಲ ಓಯ್ ತಿಕ್ಕಡ ತಾತ ಮಲ್ಪ ಎದುರು ತಿಕ್ಕಡೆ ತಿಕ್ಕೊಡು ತನ ಹಾಕುವ ತಿಕ್ಕಡ ನಿನ್ನ ಒಣಸಾಣ ಅಂತೇನು ನಿಮ್ಗೆ ಎಂಚಿನ ಪಾತ್ರ ಮುಖ ಗುಳ್ಳದ ಮಾತಿರ್ಬೇಕ ಎನ್ನಕ್ಲ ಸೈಪನ ದೃಶ್ಯನ ತೂಯೆ ಆಂಡಲ ಮರಕ್ಕೆ ಕಲ್ಲು ಬರ್ತದೆ ಕೊಡೋರೆ ఆయన ಕಾರು ಪತ್ತದ ನಟ್ಟಿ ಏನೇನು ಬುಡ್ದು ಬುಡುಂದು ಐಕಾಯಿ ಪನ್ನ ವಿಷಯ ಗೊತ್ತುಂಡಿ ಐಕೆ ಯಾನು ಪಟ್ಟಲಿಕ ಕೀರಿಚ ಪಟ್ಟಾಟ ಪ್ರಾಣದ ಪೋವು ಶೀಲಲ ಪೋವು ಒಂದು ಛೆ ಶೀಲ ಶೀಲ ಶೀಲತ್ತು ಗೋಣಿ ಒಣ್ಣಣ ನಿನ್ನ ಶೀಲದ ಪೇನ್ ನಿನ್ನ ಮಾನದ ಪೇನ್ ಹೊಂಡೆಗೆ ಅಂಚಿತ್ತಿನ ಒಂದು ವ್ಯಕ್ತಿ ಈ ಪ್ರಪಂಚದ ಅಯ್ಯೋ ದೇವರೇ ಏರ್ದವರ ತಿಕ್ಕದಂಗ ಕೋಪ ಬರ್ಪುಡಿ ಅಂದೆ ಅಂಚಿನ ಎತ್ತುಲ ಆಯ ನರಮಣಿ ಅತ್ತಂದ ಬಣ್ಪಡ ದಿಕ್ಕೆತುಲ ಒಂಜಿ ಪೊಣ್ಣು ಮಾನನ ಒರಿತನ ಏರ್ಪಡತಿ ಏತ ಪ್ರಯತ್ನ ಮಲ್ಪಲ್ಲ ಈ ಪ್ರಪಂಚ ಅಂಚಿನ ಅಲ್ಪ ಮಾನ ಕಡೆ ಏತ ಬಣ್ಪೆ ಆ ವ್ಯಕ್ತಿ ಏರಂದು ಪಣ ಏರಂದು ಪಣ ಏರ್ ಪಾಣಿ ಅಂಗಲ್ ಕುಡುಪುಜೆ ಕುಡುಪುಜ ಧೈರ್ಯ ಧೈರ್ಯ ಕುಡಸಿ ಪಾತ್ರೆ ಬಂತೆ ಈ ಸತ್ಯ ಬೇಟೆರ ಕಾಟ ಗೊತ್ತಾಡ ನಿನ್ನ ತರ ಕಟ್ಟದ ಕೆರ್ಪೆ ಬೆದರಿಕೆ ಮಾಡಿ ಅಂತ ಬೆದರಿಕೆ ಮಾಡಿ ಬೆದರಿಕೆ ಬರ್ತೆ ಯಾನ್ನೇ ನಡುವರಿ ಅರಸು ಮಗೆಯ ಅಂತ ಕೇಳೊಂದಿಲ್ಲ ಇದುವೇ ಸತ್ಯಪುರದ ಅರಸುನ ಮಗೆಯಾನ ಏನಡನಿಕ್ಕೆ ಬನ್ನಿರ ಸಂಕೋಚ ತಾನೆ ನಿನ್ನ ಇಲ್ಲಡಿಗೆಲ್ಲ ತೊಂದ ಪೆಬಂಪನ ಅಲ್ಲ ಸ್ವಲ್ಪ ಅಂದಾಟ ಸರಿ ಆ ವಿಷಯಕ್ಕೆ ಪಡೋದು ನೀನನ್ನು ಉಪಯೋಗ ಮಾಡ್ತಿದೆ ಅಯ್ಯಡ್ತ ಆಯದ ಲಾಭದಾತ ಕಾಡಲಿಪ್ಪುಲು ಗಂಧದ ಮರ ಐನುಪುರ ಐದು ಜನಕುಲು ಕರ್ತದ ಮಾರಾಟ ಮಲ್ತುದುಲ್ಲೇರು ಐಕು ಮೂಡಾದ ಇಂಚ ವೇಷ ಕಟ್ಟಾದ ಕೂಡಿಗೆ ಕಟ್ಟಾಗುತ್ತದೆ ಓಹೋ ಅಂದಾಜಾಂಡ ಇರಿ ಕಾಟಿತ್ತಿನ ಗಂಧದ ಮರನ ಮಾರೊಂದುಲ್ಲೇರಿ ಊರ್ದಾಗ್ಲೇರಲ್ಲ ತುಯ್ಯರ್ನ ಅರಸುಲಟ ಬಂಡೆ ಹಾಕ್ಲಿಕ್ಕೆ ಶಿಕ್ಷೆ ಪೂಜೆ ಶಿಕ್ಷೆ ಅವಾಗ ಕಾಡು ಪ್ರೇತ ಉಂಡೊಂದು ಗೊತ್ತಾಂಡ ಊರ್ದಾಗ್ಲೇರಲ್ಲ ಪೋಪೇರ ಅವಸ್ಥೆ ಮರ ಪೂರ ಗಾಳಿ ಅದು ಗಾಳಿ ಅದು ಗಂಧ ಪ್ರೇತ ಒಂದು ಇತ್ತಿನ ಪೂರ ಗಾಳಿ ಕಾಡಿಗೆ ಮೂಡು ಪ್ರೇತದ ವೇಷ ಮಾಡಿ ತಿಳ್ಕೊಂಡು ಪರ್ಪುರ ಜನಕುಲಿನ ಕೂಡಿಗೆ ಕಟ್ಟಾಬಿಡುದು ಅಲ್ಲ ಐಕ ಅವೇ ಅವಡ ನೀ ಕುಂದೆ ಅವಡ ನೀ ಕುಂದುವೆ ಅವಡ ನಿಕ್ ನಿಕ್ ಪಿಲಿ ಮಲ್ತೊಲೆತ ನಿಕ್ ಕರಡಿ ಮಲ್ತೊಲೆತ ಸಿಂಹ ಮಲ್ತೊಲೆತ ಕೊಡ್ತಿ ಅವು ದಿಂಜ ಖರ್ಚಿದಾನೆ ಎಲ್ಲಿ ಎಲ್ಲಿ ತೇರು ಕುಡೆ ಪುರ ಮಲ್ತೊಲೆತ ಪೋದು ಪೋದು ಉಂದೆ ಮಲ್ತತ ದಾಟಕ್ ಪ್ರೇತದ ವೇಷದ ಭಕ್ತದ ಪರ್ಪುರ ಜನಕುಲಿನ ಕೂಡಿಗೆ ಕಟ್ಟಾಬಿಡುದು ಐಕ ಕೂಡ ವಿಚ್ಚಿನ ವೇಷ ವಿಷಯ ಅಂದಿ ಅವೇನ್ ತೊಂಡ ಅಂದ ಅವು ಏಲಿ ಇದು ಪೀಲಿ ಇದು ಗೊತ್ತಾವ ಉಂದೇನ್ ತೂಯಿ ಬೆಟ್ಟಿಗೆ ಪೋಡಿಗೆ ಅದು ಮಗುರ್ನೆತ್ತೆ ಇಪ್ಪುನೆತ್ತೆ ಉಕ್ಕ ಅಂಚೆ ಇಚ್ಚೆ ಮೋನೆ ಉಂದೇನ್ ಮಲ್ಪುನೆ ಎಂಚೆ ಇಚ್ಚೆ ಮಗುರ್ ತಿಪ್ಪೆ ಉಕ್ಕ ಆಯ್ಲ ಹೌದು ಸರಿ ಏಂಕು ನಿಗೆ ನಾನು ಲೆತ್ತು ಸತ್ಯ ಮೊಲೆ ನಮ್ಮ ಲೆತ್ತೊಂದು ಒಂದು ಸಂಗತಿ ಇದು ಏರಂದೆ ನಂಗೆ ಗೊತ್ತಿದ್ದಿ ನಿನ್ನ ಊರು ಒಳು ನಿನ್ನ ಪುದರೆಂಚ ನಿನ್ನ ಪುದರೆಂಚ ಮನ ಸತ್ಯಪುರದ ಊರ್ದಾಲಿ ಸತ್ಯಪುರ ಅದೇ ಊರು ಸತ್ಯಪುರ ಅಂಕಲ್ನ ಊರು ಕಾಡದ ಬರೀಟಿ ತೋತಿನ ಗುಡಿಸಲಿಂದ ಅಂದ್ರೆ ನಮ್ಮ ಅಲ್ಪ ಬಂದಾಗ ಒಂಜಿ ಎಲ್ಲಿಯ ತರ್ತಿದ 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 ತಟ್ಟಿದ ತಟ್ಟಿದ ಇಲ್ಲಂತೂ ಅವೇನ ಒಂಜಿ ಒಂಜಿ ಪೊಣ್ಣು ಇದೆಲ್ಲ ಒಂಜಿ ಗೂಟುಟು ಬೇಜಾರಾಗು ಪುದರ್ ಪುಣ್ಯವತಿ ಪೆತ್ತದ ಪುದರ್ ನಿಕ್ಕೆಂಚೋತು ಪುಣ್ಯಕೋಟಿ ಏರ್ ಬಣ್ಣ ಒಂದು ಒಳ್ಳೆ ಚಕ್ಕಂಬಿ ಎಂಚಿನ ಮಾತಿರ್ಬೇಯ ಪುಣ್ಯವತಿ ಪುಣ್ಯವತಿ ಹಾ ಪುಣ್ಯವತಿ ನಿನ್ನ ಪುದರ್ ಸರಿ ಅತಿಯ ಸಂಗತಿ ಅಲ್ಪುಗ ನಮ್ಮ ಈ ಪುಣ್ಣನ್ ಲೆತ್ತೊಂದು ಲೆತ್ತೊಂದು ಪೋಯಿ ಪೂರ ನಂಬೊಡ್ತಿ ಎಕಡೆ ಬಣ್ಣಗ ಈ ಮೋನೆ ಇತ್ತದು ಅಂದು ಇತ್ತೆ ಈ ಮೋನೆ ಉಂಡು ನನ್ನೆಲ್ಲ ಬೊಲ್ಪು ಆ ಮೋನೆ ಅಂದ್ರೆ ಸಾಧ್ಯ ಅವಳು ಸಾಧ್ಯ ಹೇಗೆ ಬೋಡದು ನಮ್ಮ ಪರೀಕ್ಷೆ ಮಲ್ಪು ಈರೆಗೆ ನರಮನೆನ ಪಾದ ಪುರ ಎದುರುಪು ಅಂದ ಪ್ರೇತದ ಪಾದ ಪಿರ ತಿರುಗುದು ಎಂಚ ಇರ್ಲೆ ಕಣೆ ಇಂಚ ಪಿರ ತಿರುಗು ಅಲ್ಪ ಕೊಡು ಎನ್ನ ಪಾದ ತಿರುಗುದುಂಡೆ ಕಡೆ ಮಧ್ಯಾಹ್ನ ಇಂಚು ಮೂಡೆ ಮಧ್ಯಾಹ್ನ ಅವು ಏರು ಸರಿ ಬೇರೆ ನಿದ್ರೆ ಇಡತ್ತ ಅಂಚ ಇಂಚ ಇಂಚ ಐಕ್ ಬೋಡದೆ ನಮ್ಮ ಸುರುಕು ಕಾರಣ ಪರೀಕ್ಷೆ ಉಂಟು ಅವು ಅಂದೆ ಕಾರಣ ಪರೀಕ್ಷೆ ಉಂಟು ಸರಿ ಸರಿ ಬಣ ಕಾರುಂಡ ಉಂಡ ತುಕ ಒಂಜಿ ಕಾರ್ ಎದುರುದಿಲ್ಲ ಎಗ್ಲೆಗ್ ಪಾದ ತೂರು ಬಿರುದೆಪ್ಪು ನನಂಜಿ ಕಾರ್ ಎದುರುದಿಲ್ಲ ಬಿರುದೆಪ್ಪು ನನಂಜಿ ಕಾರ್ ಎದುರುದಿಲ್ಲ ನಿಕ್ಕೇತು ಮೂಜಿ ಕಾರ್ ಉಂಡ ಪ್ರೇತ ಗಡ್ಡೆ ಕಾರ್ ಒಂದೇ ಕಾರ್ ರಟ್ಟು ಸಾರ್ ಚಿಂತೆ ಮಲ್ತನಂಡ ಅಲ್ಲ ಅಲೆಗ್ಲ ಉಂಡು ರಟ್ಟು ಕಾರ್ ಹೊರನೇ ಎದುರುದಿಲ್ಲ ಅಪ್ಪಣ ಈ ಅಡ್ಡು ಕೊಂಚ ಬಲ್ಲಗಟ್ಟು ಪಾರೊಂದು ಅತ್ತಲ ಹಾಕಿ ಅಡ್ಕೊಂಡು ವಾ ನಮ್ಮನಿದೆ ಬಲಿಂಗೆ కొంచెం నీకు తూతిలే కావాలి కొంచెం తూతిలే కావాలి ಈ ಮುಂಚೆ ಓಳು ತೂತ ಯಾಪ ತೂತ ಅವೇ ರಾಮಕ್ಕೆ ಅವೇ ಸೀರೆ ಮುರಾಣಿ ಸೋಮವಾರದಾಣಿ ಅಂಗನಾಡಿದ ಜೋಕ್ಲೇಗ್ ಒಂಜಿ ಚೀಲ ಪತ್ತೊಂದು ಸೂಜಿ ಕೊರು ಪೊಂಜು ಇತ್ತ ಸೂಜಿ ಮುಗಿದಿಂಡು ನಾಡೊಂದು ಐತಿ ಅತ ಯಾನು ಕಾಡು ಪುಡ್ದು ಓಡೆಗ್ಲ ಪೋತಿದ್ದಿ ಆ ಸೂಜಿ ಕೊರ್ಪುನ ಪೊಂಜು ಬೇತೆ ಮಾರೆ ಒಂದು ಸೀರೆ ತುತ್ತದನ್ನು ಮಾಡಿದ್ದು ಅಂಗನವಾಡಿ ತಾನೆ ಅಂತ ಪೂರ ಅವತ್ತು ಅವರತೆ ಅತ್ತೆ ಕೈ ಒಂಜೆ ಕೈ ಒಂಜೆ ಅಲ್ಲ ನನಂಜಿ ವೈಟುಂಡು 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 ಅಲ್ಲ ಗೋಡನ ಕೈ ಬರ್ಪುಂಡು ಪಡೆ ಎಂಚಿನ ಅವಡೆ ಲೆತ್ತೊಂದು ಓಪನ್ ಅಂದ ತಿನ್ನದಕ್ಕ ಎಂದು ಬರ್ತೀನಿ ಅಂತ ಒಂದು ಎಂಕ್ ಬೋಡು ಪುಣ್ಯಾತ್ಮ ಈತ ಜನದ ಪ್ರಾಣ ಪೋಯಿ ನಾವು ಯಾವಾಗ ತಕೈನು ಅಲೆಗ್ ಲಾಭ ಆತುಜ ಅಂದೆ ಎಂಕೊಂಜಿ ಲಾಭ ಆರಂಭ ನಿಕ್ಕದ ಲಾಭ ಯಾನ್ ರಟ್ಟು ವರ್ಷ ದುಂಬು ಒರಿಯಡ 50,000 ಸಾಲ ದೆತ್ತೊಂದು ಅನ್ನ ಮುಲ್ಪಡೆ ಮುಲ್ಪಡೆ ಇತ್ತ ದಾದಾತುಲು I ಒಂಜಿ ವರ್ಷ ಬನ್ನಿ 30 ವರ್ಷ ಇತ್ತೆ ಬೊಲ್ಪುಗ 500 ಬತ್ತ ಜಗಲ್ಡ್ ಕಾತುಕುಲು ಎನ್ನ 50,000 ದೆತ್ತೊಂದತ 9 ವರ್ಷ ಅವೆನ್ ಕೊರು ಅಂದ ಅವು ಕೊರ್ನ ಅತ್ತ ಅಂದು ಕೊರ್ನ ಒಂದು ಇತ್ತೆಗೆ ಎಂಡ ಉಂಟು I ಗಂಡ ಖಾಲಿ ಆತು ಐಕಿತ್ತೆ ನನ್ನ ಎಲ್ಲೇ ಬರ್ಪಿ ಕೂಡ ಬೊಲ್ಪುಗು ಬೇಗ ಅಂದ 500 ಬರ್ಪುಗೆ ಬೊಲ್ಪುಗು ಮುಂಚಿನ ಅವಸ್ಥೆ ಯಾನ್ 4.5 ಲಾಖದೊಂದು ನಿಂಚ ಬಾಣ ನಿಕ್ ಮಂಡೆ ಸರಿ ಉಂಡಯ್ಯ ಆಯ್ ಕೊರ್ನ 50,000 ದಿಕ್ಲದಾದ ಸಂಬಂಧ ಸಂಬಂಧ ಇದು ಐಬತ್ತೆ ನೀನಂತೂ ನೀನು ತೂದಾಯ ಪಟಕ್ಕ ಬುಡ್ದು ಸೈತೆ ನಿಕ್ಕದಾದ ಲಾಭ 50,000 ಒರಿಜೆ ಮಾರೇ ಆತು ಜನ ಮೊಲೆನ್ ತೂದು ಸೈನಾಗ ಆಗ ಒರಿಯಾಗ ಸೈಯರ ಸಾನಿ ಏರು ಸೈತೆ ನಮ್ಮ ಒರಿಯರು ಲೇತ ಬೈ ಲೇತ ಬೈ ಲೇತ by bye bye ಈ ಸಂಗತಿ ಇತ್ತೆ ಎಂಕೊಂಚೂರು ಸಂಶಯ ಒಂದುಂಡು ಅಲ್ಲ ಕಣ್ಣು ಕೈ ಕಾರು ಒಂಜೆ ಒಂಜಿ ಸಂಬಂಧ ಸಂಬಂಧ ಇತ್ತು ಒಂದು ಸಂಗತಿ ತುಂಬ ಪಿರ ಬೋಡು ನಮ್ಮ ಹಾಲು ಮತ್ತಿ ಉಂಟಾಡೆ ಈ ಎದುರು ಪೋಡ ಕೆಲ ಪಿರ ಪ್ರೇತ ಅಪ್ಪಗ ಯಾನ್ ಎದುರು ಬೋಪೆ ಎನ್ನ ಪಿರೌಡ್ ರಡ್ಡು ಪ್ರೇತ ಅಲ್ಲ ಬರ ಇದೆಲ್ಲ ಇದೆಲ್ಲ ರಡ್ಡು ಪ್ರೇತ ಯಾರು ಮಾತಾ ಮುಕ್ಕೊಂಜಿ ನೀನು ಜಪ್ಪುಗು ತಿಪ್ಪೆ ನಿಕ್ಕಲ್ಪೆ ಮಗ ಈ ಮುನುಕು ಎನ್ನನ ಪ್ರೇತ ಮಾತ್ರಿ ಅತ್ತ ಬಾಜು ಯಾನ್ ಎದುರು ಹಿಡಿದು ಬೋಪೆ ಎನ್ನ ಪಿರೌಡ್ದು ಒಂದೇ ಪ್ರೇತ ನಡು ನೀರಿಡನೆ ಕೈ ಗುಡಿಯ ನನದಾಯ ನಾಟಕ ಸರಿಯ ನೆತ್ತರುಂಡು ಗುತ್ತೊಡತೆ ನೀರು ಗುತ್ತುದ್ವಾರ ಯಾನ್ ಮಂಡೆಗೆ ದಿತ್ತಿನ ಮುಸುಂಟು ಬಾಯಿಗೆ ಅವು ಏನು ಕಲ್ಪತ್ತು ಅನುಭವ ದಾದವೇ ಕಟ್ಟೊಂದು ಪೂರ ಇದು ದಾದವೇ ಒಂದು ಶಾಲೆಗೆ ಬಟ್ಟಾಲ ಒಳ್ಳೆ ಸುರಿದೆ ಬಾಲೆ ಆಡ ಸಾದಿ ಕೂತಿನ ರೇತ ತೀರ ತಿಕ್ಕನ ಬಾಲೆ ರೇತ ತೀರ ತಿಕ್ಕನ ದಾಲ ಆಯ್ತತ್ತ ಬಾಲೆ ದೇವರ ದಯ ಸಂಖ್ಯೆಡ ಬರ್ತಾರತ್ತ ಖಂಡಿತ ದೇವರ ಮಲ್ಲಾರ ಮಗ ಅವೇ ಬೋಡೈನಿ ಈ ಒರಿಯ ಬೈನ ಏನು ಒರಿಯತ್ತು ಬಾಚಿಲ ಬರ್ತದೆ ಅಚ್ಚೋ ಭರತನೊಟ್ಟಿಗೆ ಈಲ ಬಯನ ಪಾಟೆ ಪಾಟೆ ಇವರು ಅಡಿಯಲ್ಲ ರೇತ ತೀರ ತಿಕ್ಕನ ಪಾಟೆಡ್ದು ಬತ್ತ ಪ್ರೇತ ಇಚ್ಚಿನ ಪ್ರೇತ ತೀರ ದಿಕ್ಕನ ಅತ್ತ ಇಂದ ಪ್ರೇತ ತೀರ ಹಿರಿಯಕ್ಕಳು ಪನ್ಪುನ ಪಾತೆರಕ್ಕೆ ಅಂದೆ ಅವೆಂಚಿನ ಭೂತ ಪ್ರೇತ ತೀರ ದಿಕ್ಕನ ಅವು ಎದ್ದ ದಿನ ಜ್ವರ ಬರ್ಪುಣಿಗೆ ದಿಕ್ಕದಲ್ಲ ಜ್ವರ ಬೈದತ್ತ ಯಾನ್ ಪೋಪುನೆಗ್ ತುಂಬೆ ರಟ್ಟು ಸೂಜಿ ಇಲ್ಲ ತೆತ್ತೊಂದೆ ಹೋಗಿ ನಾನ ಬರ್ಪಣ ಹೊಡ್ತಿದ್ದೆ ಅವು ಕಲಿ ವರ್ಷದ ಜ್ವರಕ್ಕೆ ದಿನ ಉಂಟ ಮಂತ್ರಿಲ್ಲ ಕಾಡು ಸಾದ್ರಿ ಪ್ರೇತನ ತುಯ್ಯರಿಗೆ ಎತ್ತ ಪ್ರೇತನ ಈರೋರ ಮನಿಕ್ ಬಂದೆ ಕುಲ್ಲುವರ ಎಂಜಿನ ಆತ ಸುಲಭ ಉಂಡ ಎಂಚಿನ ಸುಲಭ ಭಾರಿ ಬಂಗಾತ ನಂಕಿಲ್ಲ ಬಂಗೋಡಾಡ್ಲು ಅಂದ ನಿಕ್ಲಂಚಿನ ತೂಪುಣ ಈರು ಮುಕ್ಲು ಬಂಡೆರು ಈರು ನಂಬುಣ್ಣ ದಾದನ ಒಂಜಿ ತೂದು ಬತ್ತೇರು ಪ್ರೇತನ ತುಯ್ಯನ್ ಬೆಗರ ಅರಿಪಂದು ಕೋಡಿದ ಬತ್ತನ ಕ್ಲಾಕ್ಲೆಂಜಿ ವ್ಯವಸ್ಥೆ ಮಾಡ್ತೀವಿ ಅಲ್ಲೇ ಮಂತ್ರಿಲ್ವ ನನ್ನ ಸತ್ಯನ ಬಾಲ ಯಾನು ತೂತೆ ಯಾನು ತೂತೆ ಎಂದು ಬಂದ ನಾವು ಏರ ನಂಬರ ಸಾಧ್ಯ ಉಂಡ ಯಾನು ನಂಬ ಬಿಡಿ ನಮ್ಮ ಈ ಪ್ರಜಾವರ್ಗ ನಂಬರ ಸಾಧ್ಯ ಉಂಡ ಆದ್ರೆ ನಂಬೋಡ ಅಂದ ಎದುರು ಸಾಕ್ಷಿ ಬೋರ್ಡ್ ಅದ್ರ ಅವೇ ಪ್ರೇತ ಬೋರ್ಡ್ ಆ ಪ್ರೇತ ಇದ್ರೆ ಓಂಡು ಸಾಕ್ಷಿ ಉಂಟು ಅಂದ ತೂಲೆ ಮೂಳು ಶ್ವೇತಾ ಪ್ರೇತ ಶ್ವೇತ ನಿನ್ನ ಬಣ್ಣ ಜಾಲ್ ಬಗೆಯಿತ್ತು ಅಂದ್ರೆ ಈ ನರಕದ ಪ್ರೇತ ವೇಷವಂತದ್ದು ಏಜನಗರ ಜೀವದತ್ತೆ ಏಜನಗರ ಜೀವನದ ವ್ಯಕ್ತಿ ಸವಾರಿವಂತ ಇರ್ತೀನಿ ಕೋಲ ನಟ್ಟದ ನಟ್ಟಿದ ಎಂಜಿನ ಕರ್ಮ ಉಂಟು ನಟ್ಟದ ಅತ್ತಿನ ಒಂಜ ಓಲಂಡಲ ಬೆಂದುದಂಡಲ ತಿಂತೋಲೆ ಬೆಂದು ಈದಿನ ಬೆಂದು ಬೆಂದು ಅತ್ತನ ಅರಮನೆಗೆ ಬರ್ತದ ಅರಸುಲೆ ಇಂಕೊಂಜಿ ಬಂಗಾಂಡು ಇಂಕೊಂಜಿ ಬೇಲೆನು ಕೊರಲೆ ಯಾನ್ ಎಡ್ಡೆ ರೀತಿ ಜೀವನವಂತ ಬಂತೊಲೆತ್ತ ಅವೇನು ಬಿಡ್ದು ಆ ನರಕದ ಪ್ರೇತದ ವೇಷ ಏಜನಗರ ಜೀವನ ಯಾನು ಯೋಚನೆ ಮಾಡ್ಕೊಂಡು ಇತ್ತ ಮಲ್ಲದ ಬೇಲೆ ಮೊದಲು ಓಡ್ತಿ ಮನ್ಪೆರ ಖಂಡಿತ ಸಾಧ್ಯ ಎಟ್ಟಿ ಏನಾಂಡಲ ಪಿರೋಡು ಬಲವಾಯಿನ ವ್ಯಕ್ತಿನ ಕೈವಾಡ ಪೋಡೆ ದಾ ಸತ್ಯಬಾಣ ಎಕ್ಕಿ ಪಿರೋಡು ಕೊರ್ನ ಪ್ರಚೋದನೆ ಕೊರ್ನ ಅಂಚಿನ ವ್ಯಕ್ತಿ ಯಾರು ಬಣ್ಣ ವ್ಯಕ್ತಿ ಈ ರೀತಿಯ ವೇಷ ಬಂದ್ಬಿಡು ಬಂದ ಕೊರ್ನ ವ್ಯಕ್ತಿ ನಿನ್ನ ಪಿರಾವಡಿ ಯಾರು ತಾನೇ ಪಿರಾವಡಿ ಯಾರು ಅಲ್ಲ ಅಲ್ಲ ಪಿರಾವಡಿ ಈಯತ್ತೆ ಈ ರೀತಿಯ ವೇಷ ಮನ್ಪುಳ ಬಣ್ಣದ ಕೊರ್ತಿನ ವ್ಯಕ್ತಿಯರು ಅನ್ಯಾಯದ ಮೇಲೇನೆ ಮತ್ತೆ ಇಂಚಿನ ಹಾಳು ಕೆಲಸ ಮಲ್ಪರ ಏರಿ ಪಡೆದು ಕೊರ್ನಿಂದು ಸತ್ಯ ವಿಷಯ ಪೂರೆಯ ಇದು ಸತ್ಯ ಅತ್ತ ಕ್ಷಮೆ ಕೊರ್ಲಿ ಬದುಕರೆ ಒಂದೇ ಅವಕಾಶ ಬಂತು ಕೊರ್ಲಿ ಸತ್ಯ ಸುಳ್ಳದ ಬಗ್ಗೆ ವಿಮರ್ಶೆ ಮನ್ಪೆ ಆತ್ನೇಟ ಪೋ ಬರಿ ಕುಂತೋಳು ಈರೊಂಜಿ ಹೆಚ್ಚಿನ ಅರಸುಲ ಈತ ಪೂರ ತೆರಿನಾರು ಇರು ಆಲೊಂಜಿ ಪೊಣ್ಣೊರ್ತಿ ಆಸ್ಥಾನ ಗೊತ್ತು ಕಣನೀರು ಜಾಪಡ ಒಂದುಲ್ಲಾರು ಪೊಣ್ಣನ ಕಣನೀರು ಈ ಭೂಮಿಗೆ ಬೂರುಂದಾಂಡ ಆ ಶಾಪ ನಂಕು ತಟ್ಟಂದ ಅರ್ಥ ಮಂತ್ರಿ ಈರು ಅಂತ ತೆರಿನ ಕಡಿಮೆ ನಾನು ಆಲು ಪ್ರೇತದ ವೇಷ ಮಾಡ್ದು ಅವೇತು ಜನ ಕಣ್ಣಾರೆ ತೂದು ಪ್ರಾಣ ಕಳೆಂಡರೆ ಅಂತ ಆ ಪ್ರಾಣ ಪೋಯಿನ ಕ್ಲಬ್ಬಿನೋಡು ಸಂಸಾರ ಇಚ್ಚ ಅಕಲ ಕಣ್ಣ ನೀರು ಒಡೆ ಮುಟ್ಟುನಿ ಅವು ಈ ಅರಮನೆ ಕತ್ತ ವಿಚಾರಣೆ ಮನ್ಪೋಡು ಅವು ಅರ್ಥ ತೆರವಲ್ಲಿ ಅವು ಪೂರ್ತಿ ಮನ್ಪೋಡು ಆ ಸತ್ಯ ಸಂಗತಿ ಓವು ಇತ್ತಲ್ಲ ಎನ್ನ ಮಗಟ ಮಾತಾಡ ಕೇನಿಗೆ ತೆರೇನು ಆಯಾಗಿ ಎಂಚಿನ ಗೊತ್ತುಂಡು ಆ ಕಟುಕ ನಿಂಕೊರತು ಆ ವ್ಯಕ್ತಿ ಎಂಕ ಬೋಡು ದಯ ಗೊತ್ತ ಆತ್ತ ಮಲ್ಲ ಬೇಲ ಮಂತ್ರ ವ್ಯಕ್ತಿನ ಖಂಡಿತ ಬಿಡ ಬಲೆ ಏತದಲ್ಲ ಬಲೆ ಆ ಈ ರೀತಿಯ ಪ್ರಚೋದನೆ ಕೊಡ್ದು ಆ ಪೊನ್ನನೊಂಜಿ ಬಲಕ್ಕೆ ಬಂತದು ಈ ನರಕದ ಬೇಲೆ ಮಂತ್ರ ಆ ಕಟುಕೆ ಏರು ಬನ್ ಇಂಕ ಆ ವ್ಯಕ್ತಿನ ಊರ ಬನ್ ನೀನು ಸತ್ಯ ಬಂತಲ್ಗೆ ಆ ಕಟುಕೆ ಈ ಚಾವಡಿ ದೇವಳಿ ಆದ ಬಂದ್ ಅಪ್ಪಾಜಿ ಏರೋ ದಾನದು ಯೋಚನೆ ಮಾಡ್ಕೊಡ್ತಿ ಹೋಯ್ ಮಂತ್ರಿ ಕೋಡಿಗೆ ಕಟ್ಟಾಯರಿ ಮಂತ್ರಿ ಅದು ಒಟ್ಟಾರತ್ತೆ ಎನ್ನ ಅಪ್ಪಾಜಿ ಒಂಜಿ ಒಂಜಿ ಪಡ್ತು ಬಣ್ಣ ಅಂತ ಪಾತ್ರೆಗೆ ಪಡ್ತು ನೆನಪಾರ್ತು ಅಲೆ ವಾ ಕಾರಣಗಳ ಈ ಮಂತ್ರಿನ ಒಂಜಿ ದೂರ ಮನ್ಪಡ ಅರ್ನ ಗುಣ ನಡತೆ ಎಡ್ಡೆ ಸಲಹೆ ಸೂಚನೆ ಕೊಡ್తున్నారు ಎಡ್ಡೆ ಸ್ವಭಾವದಾರು ಪನ್ಪುನ ವಿಚಾರಣೆ ಕೇಂದು ಇನ್ನ ಸ್ವಭಾವ ಒಂದು ಅತೆ ಪಣ ಒಂದ್ನ ಇನ್ನ ಪ್ರತಿಜ್ಞೆ ಹೋಗಿ ಎನ್ನ ಬೆಗರ್ ಬುರ್ನಲ್ಪ ನೆತ್ತೇರು ನೆತ್ತೇರು ಬುರ್ನಲ್ಪ ಪ್ರಾಣ ಇತ್ತ ಎನ್ನ ಪ್ರಾಣ ದಿನ ಬತ್ತಿ ಏತು ಜನ ಪ್ರಜೆಗಳ ಪ್ರಾಣ ಅಜ್ಜನ ಆ ನರಕದ ವೇಷ ಮಾಡ್ಬಿಡ ಕಾರಣ ಏನಂಡ ಅಜ್ಜನ ಈ ಮಂತ್ರಿ ಬೋಡೆ ಪಾಪ ಪೊಣ್ಣನೊಂದು ಬಳಕೆ ಬಂತದ್ದು ಏ ಜನಗಳ ಪ್ರಾಣ ತೆತ್ತಾರೆ ಏ ಜನಗಳ ಜೀವನದ ಮಿತ್ತು ಸವಾರಿ ಬಂತದ್ದು ಅಜ್ಜನ ಈತು ಜನ ಪ್ರಜಾವರ್ಗದ ಮಿತ್ತು ಸವಾರಿ ಮಂತ್ರ ಈರು ಎಂಟು ಮಂತ್ರಿ ಕೊಡ್ತಿ ತೀರ್ಮಾನ ಒಂಜೆ ಏನು ಮತ್ತೆ ಆಗ ಮೀಸೆ ಮಾತ್ರ ತೋಚಿ ಆಯ್ತು ಮಂತ್ರಿ ಪಾಪ ಪುಣ್ಯವು ತೋರ್ಸಿ ಕೇರಳ ಜನಂಚಿನ ಕೋಣಿನ ಕತ್ತಲ ಕೊನೆಗೆ ಬಾಡ ಆ ನುಪ್ಪು ನೀರು ಕೊರೋಣ ಉಪ್ಪುದ ನೀರು ಕೊಡ್ದು ಹೌದಾ ಇದೆಲ್ಲ ಬೋಡು ಅವನು ಅವು ಕಂಕನಾರಿಗೆ ಮಾರ್ಗ ಆಟ ಆಡ ಬಂಗಾಪು ಅವು ಇತ್ತಲ್ಲ ಒಂದು ಗಾಡಿದಾಗಲು ಉಂಟದು ನಾನು ಕೊಡ್ತೀನಿ ಸಂತೋಷ ಅಂದ್ಮೇಲೆ ಆಗ ನಮ್ಮ ಊರಿಗೆ ಬತ್ತನಂಚಿನ ಮಾರಿನ ದೂರ ಕಡಪಿಡ್ಲಕ್ಕಾಗಿ ಈತ ನರಕದ ಬೇಲೆ ಮಂತಿನ ಮಂತ್ರಿ ಈ ಜಾಗಡಿ ಈ ಸತ್ಯಕ್ಕೆ ನಿನ್ನರ್ದ ಹತ್ರ ತಿರಿದು ಬತ್ತನವ ಆಯ್ತು ಪೂರ ಎಡ್ಡೆಪ್ಪು ಪೂರ ನಿಶ್ಚಯ ಸಂದೋಡೈನ ಸಂತೋಷ ಅನ್ಬಾಲೆ ಆಂಡ ಒಂಜಿ ಬೇಜಾರ ಸಂಗತಿ ಬಾಲೆ ಆನೇರ್ದ ಏನ ಮುಟ್ಟಲ್ಲ ಮಂತ್ರಿ ಜಾಗಡಿ ಇದ್ರೆ ಯಾರು ಏನ್ ಅಪ್ಪಾಜಿ ಕಾಲೋಡು ಮಂತ್ರಿ ಇದಕ್ಕೆ ನಾನು ತಪ್ಪದ ಬೇಲೆ ಮಂತ್ರಿಯನ್ನು ತೆರಿ ನಾನು ತೆತ್ತು ಕರ್ಪಿಲ್ ಬಾಡು ಕರ್ಪಿಲ್ ಬಾಡ್ದು ಅದಕ್ಕೆ ಪಿರ ಬರ್ಪಿಲ್ಲ ಆಂಡ ಯಾನಾರೋತ್ಗೆ ನಲ್ಲ ಮಲ್ಲ ಮನೆಟ್ಟು ಕುಲ್ಲೋಡನ್ನಲ್ಲ ಐಕ್ ಒಂಜಿ ಮಂತ್ರಿ ಜಾಗೆ ಒಂಜಿ ಪೂರ್ಚ ಅವು ಮೂರು ಬೀಡ ಖಾಲಿ ಅಂಡ ಮೂರು ಬೀಡ ಖಾಲಿ ಅಂಡ ಬೀಡ ಖಾಲಿ ಅಂಡ ಅಲ್ಪ ಗೂಡಂಗಡಿ ಕೇಳಿ ಬೀಡ ಹತ್ತು ಮಾರೆ ಮಂತ್ರಿ ಪೀಠ ಪೀಠ ಮಂತ್ರಿ ಪೀಠ ವಿಚಾರ ಪೀಠ ಖಾಲಿ ಮಂತ್ರಿ ಪೀಠ ಕಲ್ತನಾಗ್ಲಿ ಇರಲ್ಲ ಅಂಗನವಾಡಿದಾಗಲು ಒಂಜಿ ರತ್ನ ಮಂತ್ರಿಗೆ ಅಂಗನವಾಡಿದಾಗಲೇ ಕುಲ್ಲಾಡು ಬುಕ್ಕ ಕಾಲ್ ತೊಂಬಿ ಇಟ್ಟದ ರಾಜಕೀಯದ ಏತು ಕಲ್ತದ ಏರೆ ಗೊತ್ತು ಆಡಲ್ ಮಲ್ಲೈತಿ ಎತ್ತೆ ತಿರಿದಿನ ವ್ಯಕ್ತಿ ಏರೆ ಏರನ್ನು ಯೋಚನೆ ಮಂತಿನ ಒಂಜಿ ಮೇರ್ನ ಮಗಿಯಲ್ಲಿ ಮಂತ್ರಿನ ಮಗೆ ಅಂದ ಶ್ರೀಕಾಂತಿ ಶ್ರೀಕಾಂತಿ ಏನು ಶ್ರೀಕಾಂತಿ ಶ್ರೀಕಾಂತಿ ಸಿದ್ಧಿಗಂಟೆ ಎತ್ತು ಮರೆ ಅಂದು ಅವ್ವ ತತ್ತು ಶ್ರೀಕಾಂತಿ ಶ್ರೀಕಾಂತಿ ಆಯಲಾವ್ ಆಯಲಾವ್ ಆಯಲಾವತ್ತ ಆಯನೆ ಮಾರಯ್ಯ ಆಯಾವ್ ಆಯ ಅವಂದ ದಾದ ಆಯನೆ ಆಯನೆ ಅವಂದು ಇಂಬೆ ಬರ್ತಿ ಸಿದ್ಧಿಗಂಟೆ ಬರ್ತಿ ಸಿದ್ಧಿಗಂಟೆ ಮುಳಿಚ್ಚಿ ಮಾರ ಶ್ರೀಕಾಂತ ಆಯ್ ಬರ್ತಿ ಪುಣ್ಯಪ್ಪ ಪುಣ್ಯಾತ್ಮ ಅವ್ ಶ್ರೀಕಾಂತೆ ನಾವ ಆಯನೆ ಅವಂದು ಆಯನೆ ಮಾರ ಆಯನೆ ಅಪ್ಪಾಜಿ ಮಣಿ ಪುಡ್ಚಿ ಆಯನ ಪುಳ್ಳಿ ಊಟ ಆಯನೆ ಆಯನೆ ಆಯನ ಆವುದಾದ ಆಯನೆ ಎಂದು ಇಂಬೆ ಬರ್ತಿ ಎಂಗಲ ಇಷ್ಟೇ ಜಾವು ಎಂಗಲ ಇಷ್ಟೇ ಸಿದ್ಧಿಗಂಟೆ ಬರ್ತಿ ಆಯಾವ್ ಏನೇ ಸಿದ್ಧಿಗಂಟೆ ಶಶಿಕಾಂತ್ ಕಾರ್ ಕಲರ್ ಶ್ರೀಕಾಂತ ಆಯೋ ಅಲ್ಲ ಅಮ್ಮೇರ್ನೊಂಜಿ ಕರ್ಪಿಲ್ ಬಾಡೆ ಪಂಡ ಬೇಜಾರನ್ನು ಕಲೈಲಕ್ಕಲಾಂಡ್ ಒಂಜಿ ಜವಾಬ್ದಾರಿದ ಒಂಜಿ ಬೇಲೆ ತಿಕ್ಕಿಲಕ್ಕಲಾಂಡ್ ಶ್ರೀಕಾಂತಗೆ ಮಂತ್ರಿ ಮಗಕ್ಕೆ ಒಂಜಿ ಪುಡ್ದು ಆಂಡ ಒಂಜಿ ಮರತೆ ಬಲ್ಲ ಆ ಪೊನ್ನನೊಂಜಿ ಕಾಡಿಡ್ದು ಈ ಅರಮನೆ ಚಾವಡಿ ಇಲ್ಲ ಮತ್ತಿದಲ್ಲ ಅಲ್ಲ ಗುರ್ತಾರ್ಥ ಕೇಂಜಿ ಅಲ್ಲ ಪುದರ್ ಕೇಂಜಿ ದಾದಗೆ ಪುದರ್ ಬೊನ್ನೇವತಿ ಬೊನ್ನೇವತಿ ಏರ್ ಮಣ್ಣನಿಗೆ பொன்னನ புதாரியே பொன்னியவதி ಈ ಕರಾಯಿல ತೆಕ್ಕು ಬಂದು ಇಸುಂತಾನೆ ಪೊನ್ಯವಾರ್ದು ಇತ್ತ ಪನ್ಯ ಪುಣ್ಯವತಿ ಅಂದತ್ತೆ ಸರಿ ಬಣ್ಣ ಪುಣ್ಯವತಿ ಪುಣ್ಯವತಿ ಅಪ್ಪಾಜಿ ಪುಣ್ಯವತಿ ಪುಣ್ಯವತಿ ಅತ್ತೆ ಅವ್ಯಾವ್ ಅವ್ಯಾವ್ ಇನ್ನೊಂದು ಪುಣ್ಯವತಿ ಮಾರೆ ಅವ್ಯಾವ್ ಇಂದು ಬರ್ತಿ ಹೆಕ್ಕಿ ಇದೇ ಮಾರೆ ಏ ಆತೆದ್ದು ಪುದರ್ ಪುಣ್ಯವತಿ ಪುಣ್ಯವತಿ ಅತ್ತವ ಆ ಪುಣ್ಯವತಿ ಬರ್ತಿ ಅವ್ಯಾವ್ ಅಯ್ಯೋ ಅವು ಕೊಡ್ತಿದ್ವಲ್ಲ ಅವು ಇತ್ತಿ ಪುದರ್ ಬರ್ತಿ ಎಂಕಲ ಇಷ್ಟ ಇದ್ದವು ಬರ್ತಿ ಅವ್ಯಾವ್ ಮಾರೆ ಪುಣ್ಯವತಿಯಿಂದ ಆ ಪೊಣ್ಣನ ಅಂದೆ ಅವ್ಯಾವ್ ಅಪ್ಪಾಜಿ ಅವ್ಯಾವ್ ಅಂದ ಅವ್ವೇ ಮರಳು ಬರ್ತವೆ ಗುಡಿ ಐದು ಅದಕ್ಕೆ ಅವ್ವೇ ಮಾರೆ ಬರ್ತಿ ಅವ್ಯಾವ್ ನಮ್ಮ ಆಗಿರುವಂತೆ ನಂಕಲಿ ಗಲಾಟೆ ಬರ್ತಿ ಅವ್ಯಾವ್ ಬೇಕಾರ್ದ ಪುಣ್ಯವತಿ ಅವ್ಯಾವ್ ಅಂದ ಅವ್ವೇ ಮಾರೆ ಈ ಕೂಡ ಹುಟ್ಟುಡ್ದಾದ ಒಂದು ಅಪ್ಪಾಜಿ ಮಣಿ ಕೊಡ್ತಿ ಮಣಿ ಕೊಡ್ತಿ ಈರಿಗೂ ಸರಿ ಇದ್ದವು ಚಾವಡಿಗೆ ತಂದ ಅಂತ ಕನ ನೀರು ಬಾಡಿಯಲ್ಲ ಅರಸುಲೇಕ ಗತಿಜಿ ಮತಿಜಿ ರಕ್ಷಣೆ ಕೊರಡು ಒಂಜಿ ತೀರ್ಮಾನ ಮಂತ್ರಿ ಒಂಜಿ ಅಲ್ಲಿಗೆ ದೂರ ನಮ್ಮ ಅರಮನೆ ದೂರ ಕಣ್ಣು ತೋಜಿನ ದೂರ ಇಲ್ಲು ಕಟ್ಟದು ಕೊರಕ ಬೇಲೆ ಅರಮನೆ ಟೇ ಒಂಜಿ ಬೇಲೆ ಕೊರಕ ಅರಮನೆ ಇಲ್ಲ ಎಂದು ಇಲ್ಲಡೆ ಇಲ್ಲಾಡ್ದ ಅರಮನೆ ಗತಿಕ್ಕಲ ಮತ್ತಿನ ನಮ್ಮ ಇಪ್ಪ ಮಂತ್ರಿ ಶ್ರೀಕಾಂತೆ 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 ಸತ್ಯಪುರದ ಮಂತ್ರಿ ಮಗೆ ಶ್ರೀಕಾಂತೆ ಹಿರಿಯುವುದ ಬಲ್ಲೊಡೆ ಸಮರ್ಥ ಯೋಧರಾಗು ಸರಿಗಳು ನಾನಾ ಚಮತ್ಕೃತಿಯ ಬಲ್ಲೊಡೆ ಮಂತ್ರಿಯಾಗುವಂತ ತೆರಿನಗಲು ಪಾತ್ರ ಆ ಪಾತ್ರರಲ್ಲೇ ಅಕ್ಷರಸ ಪಾಲಿಸ ಒಂದು ಬಚ್ಚನ ಯಾನ್ ಇತ್ಯತ ಪೊರ್ತುಗಾರಗ ಸತ್ಯಪುರದ ಮಂತ್ರಿನ ಮಗೆ ಶ್ರೀಕಾಂತೆ ಮಂತ್ರಿ ಆತುಲ್ಲೆ ಮನಸ್ಸಿಗೆ ವೇತೋ ಸಂತೋಷ ಎನ್ನ ಉಡಲಿಗೆ ಸಂತೋಷ ಇತ್ತರ ದಾನೆಗೆ ಒಂಜಿ ಪೊರ್ತಗೆ ಈ ಊರುಡ ಮಂತ್ರಿ ಆತಿತ್ರಾರೆ ಎನ್ನ ಅಪ್ಪಾಜಿ ದಾದನ ಒಂಜಿ ತಪ್ಪದ ಮೇಲೆ ಮಂತ್ರಿ ಪಡ್ತ ವಿಚಾರ ತೆರಿದ ಅರಸನು ವಾಸ್ತದ ಕರ್ಬಿಲಿಗೆ ಮಾಡ್ತೇರಿಗೆ ಎನ್ನ ಅಪ್ಪಾಜಿನ ಕಣ ಒಂಜೆ ಮಗ ಈ ಪೊರ್ತುಗಾಲಗೆ ಮಂತ್ರಿ ಜಾಕೆಟ್ ಉಳ್ಳೆ ಒಂಜತ್ತು ಒಂಜಿ ದಿನ ಈ ಊರದ ಅರಸು ಅರಸು ಜಾಗಿನಿ ದಿಂಜ ಓಡು ಪಟ್ಟದ ಮಲಡಿ ಕುಳ್ಳೋಡು ಬರ್ಪಿಸಿದ ಆಸೆ ದಿನಾರೆ ಅಪ್ಪಾಜಿ ಅಪ್ಪಾಜಿನ ಆಸೆ ಬರ್ಪಡವು ಮಣ್ಣಾತು ಪೋಂಡತ್ತ ಅಪ್ಪಾಜಿನ ಆಸೆ ಅಂಚಾಡೋ ದಾನ ಅವನಿಗೆ ಮಗಿ ಶ್ರೀಕಾಂತಿ ಯಾನುಲ್ಲೆ ಅಪ್ಪಾಜಿನ ಕಣ ತಂಚಲೆ ಒಂಜತ್ತು ಒಂಜಿ ದಿನ ಈ ಪಟ್ಟದ ಮನೆ ಕುಳ್ಳೋಡು ಬರ್ತಿನ ಕಣನ ಕಟ್ನ ಈ ಯಾನು ಜೀವೋ ಜೀವಸ್ಯ ಜೀವನ ಒಂಜಿ ಜೀವಿನ ಕರ್ತಿ ಕುಡಂಜಿ ಜೀವಿ ಬದುಕುಣಿಗೆ ದಾಯಗು ಪಡಾತೆ ಬದುಕೋಡು ಪಂಪಂಚಿನ ಉದ್ದೇಶ ಈನಿ ಕಾಲಗೆ ಈ ಜಾಗೆಡ್ ಇತ್ತಿನ ತಾಲೆಗೆ ಒಂಜತ್ತು ಒಂಜಿ ದಿನ ಪಟ್ಟದ ಮನೆದ ಬಿದ್ದು ಕಣ್ಣನ್ನು ಪಾಟ್ನ ಈ ಯಾನು ಕಾಲ ಇಂಚ ಕಾಪೋಡು ಹೊರ್ತು ಬರ್ಪುಣಂಚಿನ ಪೊರ್ತು ನಮ್ಮ ಬಗ್ಯ ಬಂದಿತ್ತಿಲ್ಲ ನಮ್ಮ ಎನ್ನಿನಂಚಿನ ಬೇಲೆ ಆಯಿರೋ ಸಾಧ್ಯತೆ ಉಂಟು ಐಕ್ಯವಾಡಂತೆ ಆಲೋಚನೆ ಮಲ್ಪುಣಂಚಿನ ಪೊರ್ತುಡು ಒಂಜಿ ನೆನಪಾಡತ್ತ ಊರು ತಿರುಗಿರ ಬೈನಂಚಿನ ಬರತೆ ಹೊಣ್ಣೊಡ್ತಿರ ಅರಮನೆಗೆ ಬತ್ತೆಗೆ ಏರು ದಾನೆ ಪಡ್ಪುಣಂಚಿನ ವಿಚಾರಣೆ ಮಲ್ತುರಂಚಿನ ಅರಸುಲು ಆಶ್ರಯನ ಕೊಡ್ತೇರಿಗೆ ಪತ್ತುರಂಚಿನ ಪೊಣ್ಣು ಎಂಚೊಳ್ಳಲು ದಾನೆ ವಿನೋಡ್ಚ ಬೊಮ್ಮೆಗೆ. ಬಾಡಿನ ಮಲ್ಲಿಗೆದ ಬಳ್ಳಿದ ಮಿತ್ತಿಡ ಬುಂದಿಲಗನಿ ಆವಿಡ ಪರುಪಿನ ಪುಣ್ಯವದಿನಗೂ ಶ್ರೀಕಾಂತಿನಿ ಆವಿಡ ಪರುಪಿನ ಪುಣ್ಯವದಿನಗೂ ಶ್ರೀಕಾಂತಿನಿ ಉರೆಗನ್ನದರ ಸೇರಿದರಿಲ ಮುಂದುಲ ಬೊಲ್ಲೆ ಪೊರುತು ಮದರ ಬುಂದುಯ ಆ ಆ ಆ ಆ ಆ. ನಿನ್ನನ್ನು ತುಯಿನಂಚಿನ ಆಯ್ ಇದಕ್ಕೆ ಎತ್ತ ಬರೋಡು ಬಂದಿದ್ದರ ಕಾರಣ ಉಂಟು ಯಾಲ್ಲ ಆಯಲ್ಲ ಭಾರಿ ಮಿತ್ರತ್ವ ಅಂದಿ ಪಂಡ ಅರ್ಥ ಭಾವ ಭಾವರಾಗ್ಲಿ ಅಂಚಾದಿ ಪುಣಗ ಎಂಕೋಸ್ಕರನೋ ದಾನು ಇಂಚಿನ ಒಂಜಿ ಪೊಣ್ಣು ಇಪ್ಪಡು ಕೊಂಡು ಆಲೋಚನೆ ಆ ಭರತ ಇಡೇ ಕನತೆನಾ ದಾನು ನಿನ್ನಡ ಕೇಂದ್ರದಾದ ಗೊತ್ತಿಲ್ಲ ನಿನ್ನ ರೂಪನ ತುನಗ ಮರಲಾದ ಪೋಯ ಮನಸ್ಸು ಪುಟ್ಟು ಪೋಯರ ಮನಸ್ಸೇ ಬರ್ಪುಜಿ ಆಯ್ತು ಒಂಜಿ ಮಾತೆ ನನ್ನ ಮದಿಮೆ ಮದಿಮೆನೆ ಈರಿನ ಮದಿಮೆ ಅವರ ಸಾಧ್ಯನೇ ಇತ್ತು ಈರಿಗೆನ್ನ ಎನ್ನದು ತೂದು ಮದಿಮೆ ಆವಡು ಆಸೆ ಆದಿತ್ತು ಆಂಡ ಎನ್ನ ಬುಡ ಇಪ್ಪನ ಆಸೆದಾದ ಗೊತ್ತುಂಡೆ ಒರಿ ಮಲ್ಲಾದಿಗೆ ಮಲ್ಲಪೀಠಡು ಕುಲ್ದಿನಾಯನ ಮದಿಮೆ ಆವಡು ಅರ್ಥ ಎನ್ನಲೆಕ್ಕನೆ ಪಾಪದಾಳುವರೆ ಚಿಕ್ಕನ ಮದಿಮೆ ಆವಡು ಅಂಚೆ ಯೋಚನೆ ಮಲ್ತದೆ ಅಂಚಾದ ಈರಿನ ಮದಿಮೆ ಅವರ ಸಾಧ್ಯ ಇದ್ದಾವೆ ಸರಿ ಈ ಪಂಪುರಂಜಿನ ಪಾತ್ರವಾದ ಸರಿ ಗಾಯಕತ್ತುಂಡ ಬಡಬತ್ತದ ಇಪ್ಪುನಾಲೆ ಇನಿಕು ದಾದನೋ ಎಲ್ಲಕ್ಕೆ ದಾದನೋ ಪಂಪುರಂಜಿನ ವಿಚಾರ ಇಪ್ಪುನಾಲೆ ಆಂಡ ಶ್ರೀಮಂತಿಗೆ ಉಳ್ಳೆ ಯಾನೆ ಪಣ್ಣ ಮಂತ್ರಿ ಜಾಗಿಡುಳ್ಳೆ ಯಾನೆ ಮನಸ್ಸು ಮಂತ್ ಇಪ್ಪುನಾಗ ನಿನ್ನ ಬಡಪತ್ತದ ಸ್ಥಿತಿನ ಮಿತ್ತ ಕಣವಡು ಪಣ್ಣ ಶ್ರೀಮಂತಿಗೆ ಮಿತ್ತ ಮಟ್ಟುಡು ಕಣವಡು ಪಂಪುರಂಜಿನ ಆಸೆನ ದಿನ ಯಾನೆ ಐಕ್ ಒಡಾತಿ ಮದಿಮೆ ಅಪ್ಪನ ಸಾಧ್ಯನೇ ಒಂಜಾಯಿ ಬುಕ್ಕ ಒಂಜಿ ಗುಟ್ಟ ಬರ್ತುಂಡು ಮಿತ್ತು ಪೋಡು ಬಂದು ಎನ್ನಿನಾಲಿ ಯಾನೆ ಹೊರಡ್ದೋರನೆ ಮಿತ್ತು ಪೋದು ಕುಲ್ಲೋಡು ಬಂದ್ರೆ ಒಬ್ಬಿ ಆಸೆ ಇಂಕಿಚ್ಚಿ ಅಂಚಾದ ಬಂತೆ ಮದಿಮೆದ ವಿಷಯನು ಬುಡ್ಲೆ ಎನ್ನ ಸಾಧಿಕೆ ಎನ್ನಲು ಬುಡ್ದು ಬುಲ್ಪಡ್ತೀರು ಪೋನೆ ಮದಿಮೆದ ವಿಷಯ ಪುರ್ಚಿ ಪರ್ಚಿ ಅಗತ್ಯ ಮದಿಮೆ ಪರ್ಚಿ ಪುರ್ಚಿ ಆಂಡ ಯಾನು ತುಯಿನಂಚಿನ ಪೊಣ್ಣು ದೃಷ್ಟಿ ಬಾಡಿನಂಚಿನ ಪೊಣ್ಣು ಮದಿಮೆಯರೆ ಒತ್ತೊಂದಿದ್ದ ಮದಿಮೆ ಪುರ್ಚಿ ಆಂಡ ದಾದಿ ಒಂಜಿಗಳಿಗೆ ಸುಖ ಮಂತ್ರಿ ಬಗೆಯಿರುತ್ತ ನಾದಿಡುವುದು ಯಾಮಿನಿ ಮಾದರಿಯೇ ಮದಿರಾದಿ ಲಗಮನಡೆ ದಾದಾಲ ಕೇಳಲು ಎಟ್ಟೆ ಬಿಡು ಮಾತಿರಿ ಯಾರು ಎಟ್ಟೆ ಬಿಟ್ಟಲ್ದಾರು ಬಂದು ಯೋಚನೆ ಬರ್ತೀನಿ ತಾನು ತತ್ತದ ಪಾತಿರಿ ದುಂಬಾಯಿರಿ ಆತ ಸಸರಾದ ಪೋಯಿರ ಪೊಂಡು ಬಂಡ ತಾನ ಪಾತಿರಿ ನೀರು ಆರೇ ಕ್ಷಣದ ಸುಖ ಇರು ದಾನಿಂದ ಯಾರು ತಾನೆಗೆ ತಾನೆ ಇರು ತೂವಿನ ಪೊಂಡಲು ಪೂರ ಮಾನಗಟ್ಟಿನట్లు ಯೋಚನೆ ಮಲ್ತಾರೆ ಇರು ಇಚ್ಚಪ್ಪ ಈರ್ನ ಪಾತ್ರಕ್ಕೆ ಎಂದಾಲಗ ಈರ್ನ ಉಡಲಿ ಎಂತಿನ ಒಂದು ಬಂದು ಎಡ್ಡೇನು ತೇರಿ ಉಂಟು ಯಾರು ಅಂದ ಅಂಚಾದ ಬಲ್ಪೆ ಅಂಚಿನ ಮಾನಗಟ್ಟಿನ ಪೊಣ್ಣು ಯಾನತ್ತು ಅದನ್ನು ಕೊಲ್ಪೆ ಉಂದನು ಕೊಲ್ಪೆ ಎಂದು ಆಸೆ ತೋಜಾದು ಈರ್ನ ಸಾಧಿಗೆ ಯಾನು ಬರುವೆಂದು ಯೋಚನೆ ಮಲ್ತಿಪ್ಪಾರು ಪರಿಯರ ಸಾಧಿಸಿ ವಾ ಸಾಧಿಡು ಬತ್ತರ ಅವೇ ಸಾಧಿಡು ಪಿರಬೋಯ್ ವ್ಯವಸ್ಥೆನ ಮಲ್ತುಕೊರ್ನ ಆಯ್ ಬರತ್ತೆ ದಯಮಾಡದು ವ್ಯವಸ್ಥೆ ಮಲ್ತೆ ಗೊತ್ತುಂಡ ಒಂಜತ್ತು ಒಂಜಿ ದಿನ ನೀನನ್ನು ಪಡೆ ಓಡು ಪಡ್ಪಡಿನ ಆಸೆ ದಾನ್ನು ಅಂದ ಆಯ್ದಾನ ಎಡ್ಡೆಂತಿರಾಯ ಬಂತಿಂದೇನ ನಾನು ಓಡು ತಿರುಗದಕ್ಕಾನೆ ಬರತ್ತೆ ಎತ್ತು ದತ್ತು ಬಾಡ್ನಾಯ ಬಂತೆ ಅಂದ ಆಯನ ದುಂಬುದಿ ಒಂದು ಏನನ್ನು ತಿರಸ್ಕಾರ ಮಲ್ತಾನ ಒಪ್ಪುಣ ಯಾನತ್ತು ಇಂದಿ ರೆಕ್ಕೆ ಉಂಡು ಬಂತೆ ಬಾಣಟ ರಾಯನ ದುಂಬಾಯ ಬತ್ತಿತ್ತುಲ್ಲ ಈ ಶ್ರೀಕಾಂತ ಬುಡೈ ಅಂದ ಒಂಜಿ ವೇಳೆ ಮೀನಾದು ನೀರಿನ ಮೀನಾದು ಪಾವ ಬರ್ತಾಳ ಜನ ಬರ್ತಾರ ಬುಡಯ್ಯ ಅಂತ ಅರೆ ಕ್ಷಣದ ಸುಖ ಆರ್ನ ಬಗ್ಗೆ ದಾದಾನ ಯೋಚನೆ ಮಾಡ್ತೀನಿ ನಾನು ಆರ್ನ ಬಗ್ಗೆ ನನ್ನ ಉದ್ದಿ ಬರ್ತೇನೆ ಪಾತ್ರೆ ಪಂಡಾಳ ಜಾಗ್ರತೆ ಎಂಕೆ ಸವಾಲ ಅಂದು ದಾದ ಮಾಡ್ತಾರ ತೀರು ನಿಕ್ಕ ಒತ್ತು ಬನ್ನಗ ಸಾದಿಡು ನಟ್ಟು ನಾಯ ನಾಡಲ ಮತ್ನಾವೆ ನಿನ್ನ ನತ್ತು ಆಪುಜಿ ಬುಡುವ ಬಂದೆ Yeah! ನಮಸ್ಕಾರ ಪ್ರತಿ ನಮಸ್ಕಾರ. ಈದಾನೆ ಮುಲು ಈದಾನೆ ಮುಲು ಯಾನ ಗೊತ್ತಾಯ್ತಾ ಇಜ್ಜಿ ಯಾನಂಜಿ ಬ್ರಹ್ಮಕಲಾಸ ಅನ್ಕುಣತ್ತೆ. ಈ ಬ್ರಹ್ಮಕಲಾಸ ಮಾತ್ರ ಮುಗುಲಿ ಉಂಟು ಮಾರ ಉಂತು ಜಿನ ಕುತ್ತಿಗೋಲು ಕೊಡ್ತಾಳು ಅಂತವ ಕುತ್ತಿಗೋಲು ಮಾಡಿ ಮಾಡ್ಕೊಣ ಅಂದ ಈ ತಾತ ಮತ್ತೊಂದು ಅಂದ ಎಂಕೋ ಗೊತ್ತುಂಟು. ಒಂಜಿ ಪೊಣ್ಣನ ಸೀರೆದ ಸರಂಗ ಕೈಬಾರ್ದು ಒಯ್ಪತ್ತ ಒಂದು ನ್ಯಾಯನಯ ನ್ಯಾಯ ಅಂದು ನಿಜವಂತ ನ್ಯಾಯ ಬೊಕ್ಕ ನಿಜತ್ಯ ಬೊಕ್ಕ ಒಂದು ನಾಟಕದಯ. ಒಂಜಿ ಸರಿ ಇತ್ತು ನಿಂಬೆ ಬೊಗ್ಗಿನ ನಾಟಕ ಅಂದ ನಾಟಕಕ್ಕೆ ಅಂದ ಅವೇ ಬನ್ನಿ ನಾಟಕ ಹೋಗು ನಿನ್ನ ನಾಟಕದ ಪುದರೆಂಚೆ ಏರಾಗ್ಲ ಗೊತ್ತು ಒಂಜಿ ಎಡ್ಡೆ ಆತ ನಿಂಬೆ ಅದು ತುಂಬೆ ಗೊತ್ತು ನಾಟಕದ ಪುದರೆ ಏರೆಗ್ಲ ಗೊತ್ತು ಏರೆಗ್ಲ ಗೊತ್ತು ಎಡ್ಡೆ ಪುದರೆ ಕೆಲವೊಂದು ಕೆಲವು ನಮ್ಮನೆದ ಪುದರುಂಟು ಏರೆಗ್ಲ ಗೊತ್ತಿಚ್ಚೆ ಪನ್ಪುಣಂಚಿನ ನಾಟಕಡು ನಿನ್ನ ಪಾತ್ರ ಹೋಗು ಎನ್ನ ಇಂದೈತ ಗೊತ್ತಾಯ್ತು ನಿಕ್ ದಾದಾ ಪಾತ್ರ ಒಂದು ಇಂತೆ ಒಂಜಿ ಪೊಣ್ಣನ ಸೀರೆದ ಸೊರಂಗಿಗೆ ಕೈಬಾರ್ದು ವೈಪ್ ವೈಪುನಂಚಿನ ಏನೇ ಯಾನು ಕುಡೊಂಜಿ ಆ ಪೊಣ್ಣು ಬೊಬ್ಬೆ ಅತ್ತೆ ಐತೆಟ್ಟು ಅಟ್ಟು ಜನ ಜವಣವರು ಹೊತ್ತ ಕೆತ್ತಂಡಗ ಅವರ ಅವಿ ಬರೋಡ್ಚಿ ಎಂಗುಳು ಸೇರ್ಸಪ್ಪ ಎಂಗುಳು ಕೊಡ್ಚ ಅಂದು ಸತ್ಯಪಣ ಆಯ್ತು ಈತ ಮಾತ ಬಂಡೆ ಸತ್ಯನೂ ಸುಳ್ಳ ಆರು ಬಂಡಿನ ಉಂಟಿಲಿ ಸತ್ಯ ಅಲ್ಲ ಅಪಕ ಸತ್ಯ ಹೋಗು ಚೆನ್ನ ಕೈ ತಡೆ ಮತ್ತೆ ಇನ್ನೊಬ್ಬಗೆ ಬುರ್ಚಂದಿನ ಪಾತ್ರ ಮಾತ ಬಂಡಿರಿ ಬುರ್ಚಂದಿನ ಬುರ್ಚಂದಿನ ಉಂಡ ದಾದ ಉಂಡೆ ಮಲ್ಲ ಪುಣ್ಣ ಮರ್ಲಿಗೆ ಅಂದಯ ಅಂದ ಅನ್ನಂದ ಅನ್ನಂದಕ್ಕೆ ಆಗಿದ್ದಾನೆ ಅತ್ತವಕ ಅತ್ತು ಅತ್ತಂದು ಅತ್ತು ಅಂದು ಅನ್ನಂದ ಗೊತ್ತುಂಟು ಅತ್ತು ಪಲ್ಪುಣ ಒಂದು ಅನ್ನಂದ ಆಗಿದ್ದಾನೆ ಆಯ್ಕೆ ನೊಯ್ಯೆ ಈ ರಾಧಮಂದ ಬಿದಾಯಿ ಬಂದಾಗ ಸಾತಿಡಿತ್ತದ ಪೊಣ್ಣಲು ಪುರ ಇಲ್ಲ ತೀರೆಂದು ತುದೆ ಇಲ್ಲ ತುಲೆ ಪಾರು ಪೂಪೇರಿಗೆ ಹೌದೇ ಪೇರು ಬೆಚ್ಚ ಆಲ್ತು ಕಣ ಅಂಚತ್ತು ಈರಿನ ತೂದು ಪೋಡಿಗಿಡೆ ಓಡ್ತದ ಓಡಿ ಪೋಡು ಆತ ಮಲ್ಲಮ್ಮ ಕಾಮುಕೆ ನೀರು ಓ ದೇವರೇ ಯಾಲ ಕಾಮುಕೆನ ಅನ್ನಂದ ಆಗದಾನೆ ಅತ್ತ ಅತ್ತಂದು ಅತ್ತಂದು ಆಗದಾನೆ ಎರೆ ನನ್ನ ಕಾಡುತ್ತು ಲೆತ್ತನ ಮತ್ತು ಆಶಯ ಕುರಿಯರು ಎನ್ನ ಮಾನದ ಮಿತ್ತ ಕಣ್ಣದ ಇದು ಆಶಯ ಕೊರ್ನಿದೆ ಮಾನದ ಮಿತ್ತ ಕಣ್ಣು ತೀರ್ಥ ಆಶಯ ಕೊರ್ನ ಯಾನು ಅಂದು ಆಗದಾನೆ ಏ ಅತ್ತು ಆಗದಾನೆ ಮುಖದಲ್ಲ ಅಂಡೆ ನನಗೆ ಎಚ್ಚರಿಕೆ ಪೂರ್ತಿ ಮಾರೆ ಈರು ಕೊರ್ತಿನ ಆಶ್ರಯನ ಬಿಡ್ತು ಬಿಡುದು ಆರ್ನೊಟ್ಟಿಗೆ ಹೋಗುದು ಎಂಚ ಎಂಜಿನ ಎಂಜಿನ ಬಂಡು ಇದಲ್ಲ ಒಂದು ನ್ಯಾಯಾಧೀಶನ ಅಧಿಕಾರ ಅಲ್ಲಿ ಹೈಕ್ ಬಂಡಿನಿ ಈ ತೀರೆ ಪೊರ್ಲುಲ್ಲ ನಿನ್ನ ಮದಿ ಮ್ಯಾಪೆ ಮದಿ ಮ್ಯಾಪ್ ಪಂಡೆನಂಚ ಮದಿ ಮ್ಯಾಪೆ ಎಂದು ಬಂಡೇರಿ ಮದಿ ಮ್ಯಾಪರ ಮನಸ್ಸಿಜ್ಜಿನ ಬಂಡೆ ತೀರೆ ಕೊರ್ಪೆ ಬಂಗಾರ ಕೊರ್ಪೆ ಬೋಡೈನತ್ತು ಪನವು ಕೊರ್ಪೆ ಎಂದು ಬಂಡೇರಿ ಅಂತ ಬಂಗಾರ ಕೊರ್ಪೆ ಬಂಡದೆ ತುನೋಳಿ ನಿಗಲೇ ಬೊಡ್ಚಿನ ಎಂಕೋರೊಳಿ ಸೀರೆದೆ ತುನೊಚ್ಚಿ ಸೀರೆ ಒಲ್ತು ಕಣ್ಣಪ್ಪಿನ ಗೊತ್ತುಂಡ ದೇವಸ್ಥಾನ ನಡ್ದು ಕಣಪ್ಪ ದೇವಸ್ಥಾನ ಅವಳು ಅರ್ಪಣೆ ಆವಂದೆ ತುತ್ತುಂಡ ನಂಗೆ ದರ್ಶನ ದುರಾಪ ಏತ್ಕಣಕ್ಕೆ ಸೀರೆ ಕೊಡ್ತೇನೆ ಎಂಡಕ್ಕೆ ಹೆಂಗ್ ಗೊತ್ತು ಮಧ್ಯಾಹ್ನ ಕೊಡ್ತೀವಿ ಹೆಂಗ್ ಗೊತ್ತಿದ್ದ ಅವತ್ತೆ ಸೀರೆ ಪುಟ ಎಂಚೆ ಒಯ್ಪುನ ಸ್ವಯಂಚೆ ಆ ಕೊರಲ ಸೀರೆ ನಾಯಿ ಒಯ್ಪುನ ಆನತ್ತ ಆನತ್ತೆ ಯಾನೈಕ ಪಂಡ ಇರು ಪೊರ್ಪುನ ಓವುಲ ಇಂಕ ಪೊರ್ಚಿಂದು ಐಕಾರ ಪನ್ನ ಪಾತೆರ ಮದಿಮಾವರ ಮನಸ್ಥಿತಿನ ಮಲ್ಲೈತಿ ಸರಿ ಬೆಳಿಗ್ಗೆದ ಸುಖ ಕೊರತು ನನ್ನ ಗಿಡಸದು ಬರ್ತದೆ ಸೇರೆ ಕೊಯ್ಪರೆ ತುಂಬಾಯರಿ ನನಗೆ ಬುಗುಗುಳ್ಳೋಡ ಅಂದ ಅತ್ತ ನೀ ಇಲ್ಲಿ ಕಟ್ಟದ ಕೊರ್ಪುನ ಹೇಗೆ ಇನ್ನಾಗೆ ಇಲ್ಲಿಜ್ಜಿ ಕೂಡ ಇಲ್ಲಿ ಕಟ್ಟಾರ ಬಿಜಾರ್ದಿ ಇದಕ್ಕೆ ಸುಖ ಬೋಡ್ಗೆ ಸುಖ ಇದ್ದಾನೆ ಸುಖ ಇದ್ದಾನೆ ಅಂದ್ರೆ ಅದೇ ಒಂಜಿ ಪಾತ್ರ ಪನ್ಪಿಲ್ಲ ಎಂಕ ಕೋಪ ಬರ್ಪಣೆಗೆ ತುಂಬ ಚಾಗೆ ಗಾಳಿ ಮಾಡ್ಬೋದು ಅತ್ತಿಯ ಯಾನು ಮಲ್ತುನೇ ಸಾದಿ ನಿಗಡದ ದಾದ ಮಲ್ಪೆರ ತೀರಿಯ ತಂಬು ಎಂಕ್ಲೆಡ್ದ ದಾದ ಮಲ್ಪೆರ ತೀರು ಸಾಲ ಮಲ್ಪ ಅತ್ತಿಯ ಆ ಪೊಣ್ಣನ ದಸರೆ ಪಾತರಂದುಲತ್ತ ಆ ಪೊಣ್ಣಗಳ ನಿಕ್ಕಲದಲ್ಲ ಸಂಬಂಧ ಉಂಟ ಆ ಕಾಡು ಇರ್ತೀವಿ ನಾಡುಗಳ ಎತ್ತೊಂದು ಬತ್ತೆ ಅವೇ ಸಂಬಂಧ ಒಂಜಿ ಪೊಣ್ಣನ ಮಾನವ ಇರ್ತದೆ ಅಲ್ಲಿ ನೀಡಲು ಎತ್ತ ಬತ್ತೆ ಅವು ಸಂಬಂಧ ಅಪ್ಪ ಪಂಡ ಯಾನಿ ಕೆಣ್ಣಂಜಿನ ಪ್ರಶ್ನೆಗೆ ಸರಿಯಾನಂಜಿನ ಉತ್ತರ. ಆ ಪೊಣ್ಣು ನಿನ್ನ ತಂಗಡಿಯ, ಆ ಪೊಣ್ಣು ನಿನ್ನ ಫಲ್ದಿಯ, ಅತ್ತೆ ಅತ್ತು ನೇಲೆ ಪೆನ ಅತ್ತು ನಿನ್ನ ಬುಡತಿಯ ಅಂದೆ ಎಲ್ಲ ಬುಡತಿ ಅಂದ್ಯ ಏನು ಕೆಣ್ಣೆ ಎಲ್ಲ ಬುಡತಿ ಎಂಕ್ ಮದ್ಮೆದ ಕಾಕಚ್ಚಿ ಕೊಡ್ತಿದ್ದಾರೆ ಮಾರ ಅದು ಬೇಡ ತಕ್ಕ ಕಾಕಚ್ಚಿ ಕೊಡ್ಬೋದು ಮನೆ ಬದಲು ಯಾಕೆ ಬಿಡತ್ತ ಮೊನ್ನೆ ತಪ್ಪಾಂಡಿ ನನ್ನ ಕಾರ್ ಬರ್ತದೆ ಏಯ್ ಕಾರ್ ಬರ್ತಾರ ಬಿಡತಿ ಕಾರ್ಗೋ ಕಾರ್ನ ಬತ್ತು ಮಾರ್ಗೋ ಹಾಕುವೆ ಇದೆಯಲ್ಲ ಆಲು ಎನ್ನ ಬುಡದಿ ಅಂದನಾಂಡ ಈ ಎಂಕದಾನೆ ಅವಡು ಬಾವೆ ಬಾವನ ಬುಡದಿ ತಂಗಡಿ ತಂಗಡಿನ ಸೀರದ ತಿರಂಗ ಕೈಬಾರ್ದು ಒಯ್ಪನೆ ಬಾವ ಸರ್ವ ತಪ್ಪಾಂಡಿ ದಾಯ ಗೊತ್ತುನ ಬರೆಪುಣ ಏನ ಹಾನೆಡ್ ಇಂಚನೆ ಬಂದು ಬರೆದಿದ್ದೆ ಬಂದಿತ್ತುನ ಐನು ತಪ್ಪ ಇರೋ ಸಾಧ್ಯತೆ ಉಂಡಯ್ಯ ಬರೆಪುಣೆ ಬರೆಯಾಡು ಮಾರ ಒಯ್ಪುಣ ನಿಕ್ಕು ಸ್ವಯಜ್ಜ ಅಂಗಡಿ ಪಜೆ ಮಾತ್ರ ಕೊರ್ಪುನು ಇನ್ನ ಇಂಚ ಪೋತು ಜೆಪ್ಪುಲೆ ಇಲ್ಲ ಅಂತ ಅನ್ಪೇರ ಜೆಪ್ಪುನ ನಮ್ಮನೆ ನಿದ್ರೆ ನಮ್ಮ ಸ್ವಂತವು ಅವ ಅಂಗಡಿ ನಿದ್ರೆ ಕೊರ್ಪಿದ್ದೇವೆ ಸರಿ ಬರ್ತಾವ ಅಲ್ಲ ಬಿದ್ದಾಡಿ ಹೊರರ ಸರಿ ಹೊರರ ಡಬ್ಬಿಲ ಕೈಲೆ ಅವರಿನ್ನ ಬುಡತಿ ಅಂದ ಬೇರೆ ಬುಡಿಗೆ ಈ ನಿಘಂಟು ಹೋಗ್ಲಿ ಉತ್ತರ ಕೊರು ಉತ್ತರ ಕೊರು ಏರು ಬುಡೇದಿನ ಅಂತೀನಿ ಯಾನ ಇಲ್ಲ ಇರಿಗಾತ್ ಸಹಜ ಇರಿಗೆ ಒಂಜಿ ಪೊಣ್ಣನು ಮೆಗ್ಗಿಯ ತಂಗಡಿಯ ಬಲಿಯ ಮರ್ಮಲ ಪೂರ ಪಣೊಲಿ ಅವೇನ ಬುಡೇದಿಲ್ಲ ಕನ್ಪಂಡ್ ಕ್ರಮ ಉಂಡೆ ಅಂದ ಆ ಪೊಣ್ಣಗಿದ್ದ ಬುಡೇದಿ ನೀರು ಪಂಡರತ್ತ ನಂಗೆ ಮೂರು ಜನಕ್ಕೆ ಗೊತ್ತಂಡ ಮಲ್ಲ ವಿಷಯ ಆಗ್ತಿ ಆಯ ಗೊತ್ತಾಯ್ತ ಆಯ್ ನನ್ನ ಪ್ರಚಾರ ಆಲ್ತೊಂದು ಹೋಗ್ಜನ ಅವನು ಅವು ಬುಡಿ ಇನ್ನ ಅಪ್ಪಾಜಿಗೆ ಗೊತ್ತಂಡ ದಾದಾವು ಕತೆ ದಾದಾವು ಯಾನೊತ್ತೆ ಪೊಣ್ಣು ದಾಶೆ ಕೊಡ್ತೀರ ಅರಸಲು ಇಬ್ಬರು ಪೋದು ದಾದಪುರ ಪತ್ಪೆರೆ ದಾದ ಅರಮನೆ ಪಿದೈ ಪೋ ದರಸಲು ಪಟ್ಟೆಯಾನ ಓಡೆ ಪೋಪಿನಿ ಅವು ಬೇಕಾರ್ದ ಮುಖ ಐದು ಬಾಡೊಂದು ಕುಟ್ಟೆ ಪೋ ಇದ ಸುರುಡ್ದು ಆಂಡಲಿಗೆಲ್ಲ ರಡಿ ಜನತಲ್ಲ ಸುಪ್ರಭಾತ ಉತ್ತರ ಬರಿ ಹೀರೆ ಬಂತೀನಿ ಬುಡೆ ತಿಂದು ಉತ್ತರ ಯಾನು ಕೊರ್ಪೆ ಯಾನು ನನ್ನ ತಂಗಡಿ ಬಣ್ಣೆಲ್ಲ ಬುಡುಪುಜೆ ನೀ ನನ್ನ ಪಲಿ ಬಣ್ಣೆಲ್ಲ ಬುಡುಪುಜೆ ನೀ ನಾನು ಎನ್ನ ಅಪ್ಪೆಂದ ಬಣ್ಣೆಲ್ಲ ಬುಡುಪುಜೆ ದಾಯ ಗೊತ್ತುನ ನಿಕ್ಕ ಪ್ರಾಯ ಆಗ್ತಿದ್ದ ಗೊತ್ತುಂಡು ಎಲ್ಲೆಂತವೇ ಕೃತ್ಯ ನಾನು ಮತ್ವೆ ಏನೇನ ಬುಡದಿಂದ ಬಂಡೆನ ಆ ಸುದ್ದಿಗೆ ಓಮ ಗೆಲಬೋಬುಜಿ ಐಕ ಬಡತಿ ಪಂಡೆ ಎನ್ನ ತಪ್ಪಾಂಡು ಅಕ್ಷಮ್ಯ ಅಪರಾಧ ಅಂಡೆ ಕ್ಷಮೆ ಕೊಡು ಈರು ಬಂಡಿ ಹೆಟ್ಟೆ ಉದ್ದೇಶಕ್ಕಾದ ಅಂಡ ಯೋಚನೆ ಬಲ್ಪಲೆ ಈ ವಿಷಯ ಎಲ್ಲ ನಾಲ್ಕು ಜನಕ್ಕೆ ಗೊತ್ತಾಂಡ ಯಾನೊತ್ತಿ ಪೊಣ್ಣು ಈ ಸಮಾಜದ ಎಂತ ತಲೆದಿರ್ಪುಡು ಎಂತ ಮೋನೆ ತೋಜಾವಡು ಪಲ್ಲೆ ಸರಿ ಇತ್ತ ಪಣ್ಬೇಕೇನೆ ಬ್ರಹ್ಮದೇವರು ಏರ್ನ ತರಟಿ ಎಂಚ ಬರೆತಿರನ್ನು ಈ ಪ್ರಪಂಚೋಡು ಏರಗಲ ಗೊತ್ತಿದ್ದಿ ಆರು ಬರೆತಿಲ್ ಕೊನೆ ಮುಲ್ಪ ಆಪುಂಡು ಒಂಜಿ ವೇಳೆ ನಿನ್ನನೇ ಎನ್ನ ಬುಡದಿಯಿಂದ ಬರೆದಿದ್ದೇನೆ ನನ್ನ ತಪ್ಪ ಏರಿರ್ತಲ್ಲ ಸಾಧ್ಯಕ್ಕೆ ಅಂಚಿನ ಒಂಜಿ ಸಂದರ್ಭ ಬತ್ತಲನ ಸತ್ಯ ಅಂದನಾಂಡ ಸಾವಿರ ಜನ ಸೇರ್ತನಂಚಿನ ಸಬಿಟ್ಟು ಎನ್ನ ಕೈಟೆ ನಿನ್ನ ಕೆಕ್ಕಲಿ ಕರಿಮಣಿ ಕಟ್ಟೆ ಗೊತ್ತಾನತ ಆರ್ ಪಂಡಿನ ಲೆಕ್ಕನೆ ಅನ್ಪೇರು ಒಂಜಿ ವೇಳೆ ಆಪುಜಿ ಕರಿಮಣಿ ಕಟ್ಟುಜಿ ಮದ್ಮೆ ಆಪುಜಿ ಪಂಡೇರ್ನ ಅಲ್ಪನೆ ಉಲ್ಲೆ ಆತ ಸುಲಭ ಯಾರ ಬಿಡೆ ದಾದಿ ದಾದ ಪಾತಿರ್ನಿ ಎನ್ನ ಬಿಡದಿ ಅವ ಈರ್ನ ಬಿಡದಿನ ವಿಷಯ ಪಾತಿರ್ನಿ ಈರ್ ಒಂಜಿ ವೇಳೆ ಮದ್ಮೆ ಆಪುಜಿ ಕರಿಮಣಿ ಕಟ್ಟುಜಿ ಪಂಡಾರ್ನ ನಿಕ್ಲೆ ರಡ್ಡು ಜನ ಈರ್ನ ಅಪ್ಪಾಜಿ ನಡೆ ತೊಂಬೋದು ಈರ್ನ ಕೈತೆ ಆ ಪೊಣ್ಣಾಗ ತಾಲಿ ಕಟ್ಟಾದ ಬನ್ನಿ ಅಂಚೆನೆ ಬುಕ್ಕ ಈರ್ನ ಬಿಡದಿ ಏರಿ ನಿನ್ನಡೊಂಜಿ ಪಾತ್ರ ಬಂಟೆ ಈ ಪುನಃ ಕುಡಿಚಿಲ್ಲ ಈ ಕಾಲೋನಿ ಎಪ್ಪಲ ನಂಬೋಡ್ತಿ ಎರಳವರಿ ಅಪರಿಚಿತ ಬತ್ತದ ಬಾಕಲ್ ನೆಪ್ಪುಂದು ನಿನ್ನ ಪುದರ್ ಬಣ್ಣದಲ್ಲಿ ಎತ್ತಿನಾಂಡ ವಾ ಕಾರಣಗಳ ಬಾಕಲ್ ಪಿದಾಯಿ ಬರಟ್ಟಿ ನಿನ್ನ ಆರಬಾರ ಆರ್ಬಾರ ಅಂತ ಪಣಂಬೂರು ನಿನ್ನ ಆರಬಾರ ಎಂಚಲೆ ಅರಸು ವಂಶದ ಮಾಲಕನದೆನೆಲ ಪೊತ್ತಾಯಿ ಮಗನಿ ತಾನಿತ್ತೆ ಪೊನ್ನನೊಟ್ಟುಗುಲ ತೆರಿದು ಈ ಊರೊಮ್ಮೆ ತರತರದ ಮಾತನನು ತೆರಿದು ಈ ಊರೊಮ್ಮೆ ತರತರದ ಮಾತನನು ಬರದೆಗನ ಒಂದೊಲ್ಲೆಗೆ ನುಡೀರೆ ಅರಸುಲೇ ಪುಣ್ಯಪ್ಪ ಪುಣ್ಯ ಈರ್ನ ಆಳ್ವಿಕೆ ಆ ರೀತಿಯಾದ ಉಂಡು ಪಡ್ಪುಣಂಚಿನ ಆಲೋಚನೆ ಪ್ರಜೆಗಳ ಮಾತ್ರ ಸಂತುಷ್ಟಡಿ ಪುಣಂಚಿನ ಪಡ್ತು ರಾಮರಾಜ್ಯದ ಕಣ ಭೇದವಲ್ಲ ಕಟ್ಟುಡುವಂತಿಜ್ಜಿ ಈ ಸತ್ಯಪುರನೇ ರಾಮರಾಜ್ಯ ಪಡ್ಪುಣಂಚಿನ ಪಾತ್ರ ಬಂಡೇರಿ ಸಂತೋಷ ಅಂಡಯ್ಯ ದಾಯಗೊತ್ತುಂಡೆ ಈರ್ನ ಆಳ್ವಿಕೆ ಮಂತ್ರಿ ಜಾಗೆ ದಿಕ್ಕುನ ಎನ್ನ ಯೋಗ ಪಡ್ಪುಣಂಚಿನ ಆಲೋಚನೆ ಮಂತ್ರ ಆಂಡ ದಿನ ಪ್ರತಿ ಮಂತ್ರಿ ಜಾಗೆ ಹಿಡಿತಿನ ಅವಡು ಊರು ತಿರುಗುಣ ಕ್ರಮ ಪ್ರಜೆಗಳ ಕಷ್ಟ ಸುಖ ಭಾಗ್ಯ ಅವಡ ಕ್ರಮ ಐಕು ಬೋಡಾದ್ ఏ పద్ధతినే ఊరు తిరిగిన పోయినా అయ్యా ఊరు తిరుగొందు తిరుగొందు దుమ్ము పోయే ಬಂದಿತ್ತನ ಆ ಕೋಡಿಡಂಗಿ ಇಲ್ಲುಂಡತ್ತೆ ಆ ಕೋಡಿಡು ಮುರನೆ ಕಾಡ ಸಾದಿರಿ ಬತ್ತನ ಪುಣ್ಯವತಿಗೆ ಇಲ್ಲು ಕಟ್ಟದು ಹೊಡ್ತೀನಿ ಅಂದು ಅಂದತೆ ಅವಳಂಜಿ ಸ್ವರ ಕೇಳು ಅಂದ ಒಪ್ಪೇತ ಸ್ವರ ಜಪ್ತನ ಮಾರ್ರೆ ಕಾಡದ ಕೋಡಿದು ಒಪ್ಪೆ ತೀಯಲ್ಲ ಅಂದು ಜಪ್ತರ ಸಾಧ್ಯನೇ ಇಜ್ಜಿ ಗೊತ್ತುಂಡೆ ವರ್ಷಗರು ನಮ್ಮ ಬಂಡೆ ಗಿಡ ಜನ ಆಯ್ತು ಅದು ಕಾಡದ ನಮಗೆ ಬರೆಯಲು ಸಾಧ್ಯತೆ ಇಜ್ಜಿ ಕಲ್ವೇರು ಬರುವೇರ ಬರಿಯರ ಸಾಧ್ಯತೆ ಇಜ್ಜಿ ದಾಯ ಗೊತ್ತುಂಡೆ ಈ ಆಳ್ವಿಕೆ ಆ ರೀತಿಯಾದ ಉಂಡು ಒಂದು ಕಲ್ವೇರು ದೃಷ್ಟಿಲ ಪಾಡಯರು ಅಂಡ್ ಸ್ವರ ಒಂಜಿ ಕೇಂಡಂಚಿನ ಪಡ್ತು ದುಂಬು ಪಿರ ತುಯಿಜಿ ಸೀತಾಡೆ ಪೋಯಿನ ವಿಚಾರಣೆ ಮಲ್ಪಡೈನ ಕರ್ತವ್ಯ ಆ ಪಣ್ಣಾಗ ದಾದಾಂಡ ಬಂದು ಪಿನೋಡಾಯನ ನಮ್ಮ ಕರ್ತವ್ಯ ಒಂಜಿ ವೇಳೆ ಸಮಸ್ಯೆಡಾರು ತೆಗೆದ ಬುಳಿಯಾಲ ಬಂದಿತ್ತನ ಐಕ್ ಉತ್ತರ ನಮ್ಮ ಕೊರಡತ್ತೆ ಐಕ್ ಬಡ ದಾಡೆ ಪೋಯ ಹೋತು ತೂಪೆನೆ ಸ್ವರದಿಲ್ಲ ಸರಿ ಒಬ್ಬ ಕೇಂಡ ಸರಿ ಅವಳ ವ್ಯಕ್ತಿನೇ ಅನ್ನುತ್ತೀಯೇ ಒಂಜಿ ಆಣು பொண்ணன ಸೀರದ ಸರಕು ಕೈ ಪಾಡ್ದು ಒಯ್ತೊಂದಿತ್ತೆ ಅವೇನು ಮತ್ತೆ ಚಾವಡಿ ಬರ್ತದೆ ಆ ಕೋಣೆ ಇಲ್ಲಕ್ಕೆ ಶಿಕ್ಷೆ ಕೊಡ್ತುಡು ಅತ್ರ ಈ ಚಾವಡಿ ಒಯ್ತುಂದು ಬರೋಡಿತ್ತೇನೆ ಅವೇನ ಬುಡ್ದು ಬರ್ತದ ಅಪ್ಪಡವೆ ಪತ್ತು ತೋಳಿಯ ತಾತ ಮಲ್ಪಡಿಯಾಣ ಆ ಸ್ಥಿತಿನ ದ್ವಿನಂಚಿನ ಪಡ್ತುಡು ಮನಸ್ಸು ಬಲ್ಪುಣವು ಕೇಳಿಜಿ ಅಂಚಿನ ಪಾಪಿ ವಂಚಕೆ ಕಟುಕೆ ಏರಾತಿಪ್ಪು ಬಂದು ದುಂಬುಪಾಯ ತಿರ್ಗಾತ ತುಯ್ಯ ಬಂದು ಏರಾಂಡದಾನೆ ಬುಡ್ರೆ ಬಲ್ಯ ಮೋನೇನು ತಿರ್ಗಾತ ತುಯ್ಯ ಬಂದಿತ್ತು ಆಶ್ಚರ್ಯ ಅಂಡಯ್ಯ ಅವಳು ಇಪ್ಪಡ ಇಪ್ಪಡಾಯನಂಚಿನ ವ್ಯಕ್ತಿ ಅವಳು ಇತ್ತೆ ಇಪ್ಪೆರಲೆ ಏರು ಇಪ್ಪೆರ ಬಲ್ಲಿ ಪಂಪರಿಂಚಿನ ಆಲೋಚನೆ ನಮ್ಮ ಊರುಟು ಮಲ್ತನ ಅಂಚಿನ ವ್ಯಕ್ತಿ ಆ ಜಾಗೆಟ್ ಇತ್ತೆ ಏತ್ತು ಮಲ್ಲ ವ್ಯಕ್ತಿ ತಾನೆ ಪರಮಾತ್ಮೇನ ಅಂದ ಗುರುಜಿ ಒಯ್ತೊಂದು ಬರೋಲಿಯ ಶಿಕ್ಷೆ ಪಂಪುನ ವಾವಡ್ಚಯ್ಯ ಶಿಕ್ಷೆ ಸರಿಯಾನಂಚಿನ ಶಿಕ್ಷೆನೆ ಕೊರಡು ಅವಳು ಇತ್ತಿನಂಚಿನ ವ್ಯಕ್ತಿ ಬೇತೆ ಇರ್ಲತ್ತು ಈ ನಮಗೆ ಬರತಯ್ಯ ಪುಣ್ಯವಂತನ ಸೆರಗದ ಮಿತ್ತು ಕೈವಾಡ ಅಂದ್ರೆ ಓ ಅವನ ಅಡೆಗೆ ಬಿಟ್ಬಿಡಿದೆ ఆయన ಚಾವಡಿಲ್ಲ ತಗೋಡು ಎನ್ನ ಮಗನ ಅಂಡ ಮಿತ್ತ ಅಂಡದಾನೆ ಶಿಕ್ಷೆ ಮನ್ಪುಣ ಒಂದೇ ರೀತಿ ಇಪ್ಪುಣವು ಅಂದೆ ಅತ್ತ ಅಂದಯ್ಯ ఆయన ಬುಡ್ಡಿದಾಯ ಕಲ್ಪನೆ ಅಂಚನೆ ಬುಡ್ಜಿ ಕೇಂಜನ ವಿಚಾರವಂತ ಇಂಚಿನ ಬೇಲೆ ಜಪ್ಪುನ ಸರಿಯಾಗ್ತು ಈ ಮಲ್ಪುಣಂಚಿನ ಬೇಲೆ ತಪ್ಪು ಮನ್ಪುಣಂಚಿನ ಪಾತೆರ ಬಂಡೆ ಆ ಪೊರ್ತುಕಾಯಿ ಬಣ್ಣದಾದ ಗೊತ್ತುಂಡೆ ಏನನ್ನು ಕೇರಿ ಈ ಜನ ಏರಿ ಯಾವ ಏನೇ ಎನ್ನ ಮಗಿಯನ್ನ ಅಂದೆ ಆತ ಮುಂದೆ ಏತಾಯ ಅಂದಯ್ಯ ಗುಡ ಕೇಂದ್ರ ಆ ಪೊಣ್ಣಗಳ ನಿಕ್ಲದಲ್ಲ ಸಂಬಂಧ ಉಂಟಾ ಬಂತ ಉಂಡು ಬಂಡೆತ್ತ ಸೆರಗ ಕೈ ಮಾಡೋರು ಕೇನುಡ ಸಂಬಂಧ ಪಡತೆ ಕೇಂದ್ರ ಪಡೆದ್ರೆ ಉತ್ತರ ಕೊರಿ ಆಲೆಲ್ಲ ಬುಡತಿ ಹೊಡೆದಿದ್ದು ಬಂಡೇನ ಅಂದ ಓ ಓ ಅಡೆ ಮುಟ್ಟೆ ಇರ್ತನದ ಅರಸಲೆ ಇಂಚನೆ ಈ ಗುಡಿಯ ಬಂದಿತ್ತನ ಒಂಜತ್ತು ಒಂಜಿ ದಿನ ಈ ಊರುದ ಜನಕ್ಲು ಈರೇನು ನಾನಾ ರೀತಿಯ ಪಾತೆರ ಪಣಿಯರ ಸಾಧ್ಯತೆ ಉಂಟು ಐಕ್ ಬೋಡಾತು ಆಯನಲ್ಲೇ ಪುಡಾತು ವಿಚಾರಣೆ ಇರಮಲ್ಪಡು ವಿಚಾರಣೆ ಮನ್ಪೆ ಇದು ಸತ್ಯತ್ತ ಪಾತೆರ ಸತ್ಯ ಪಾತೆರ ವಿಚಾರಣೆ ಮನ್ಪೆ ಲೆಪ್ಪುನಗ ಬರೋಡವು ಅವೈ ಮಲ್ಲ ಸಂಗತಿ ಅಣ್ಣ ಒಂಜಿ ಪಡ್ತುಡು ಕಾಡನ ಮಲ್ಲ ಪ್ರಕರಣ ನಾಡತನ ಅಂತ್ಯ ಬಾಡ್ನೆ ನಮಗೆ ಇತ್ತ ಅವೇ ಪೊಣ್ಣನ ಒಂಜಿ ಈ ನಾಡುಗಳ ತಂದು ಬರ್ತದೆ ಅಲ್ಲೇ ಒಂಜಿ ಆಶ್ರಯ ಕೊರನಂಡ ಇತ್ತ ಮಗೆ ಈ ತಪ್ಪದ ಸಾದಿ ಹೋಪೆಂದು ಅಂಡ ವಿಚಾರಣೆ ಮಂತ್ರಿ ಊರದ ಜನಕುಲ ಎಲ್ಲ ಕೂಡ ಪಣಾಯರ ಅರಸು ಮಗನ ವಿಚಾರಣೆ ಮಂತ್ರಿ ವಿಚಾರಣೆ ಮನ್ ಕೂಡ ತಾಯಿ ಬಂತೆ ಎಂದು ಗೊತ್ತು ತೂಕ ಭರತ ಅಪ್ಪಾಜಿ ಚಾವಡಿಯಲ್ಲಿ ಪ್ರವಾಯನ ಕಾರಣ ಉಂಟು ಸತ್ಯ ಸುಳ್ಳದ ಬಗ್ಗೆ ವಿಮರ್ಶೆ ಹೊಡಿತೇನೆ ವಿಮರ್ಶೆನಾ ರಾಧಪ್ಪಾಜಿ ಅಂಚಿನ ಕತೆ ಮೊರನೆ ಮೊರನೆ ಇಂಚಪ್ಪ ಕಾಡ ಸಾದಿ ತಿಕ್ಕಿನಂಚಿನ ಪುಣ್ಯವತಿಗೆ ದೂರೊಡಂಗಿ ಇಲ್ಲ ಕಟ್ಟದ ಕುರಿತು ಆಶ್ರಯ ಕೊಡ್ತಿತ್ತಂದ ಎಟ್ಟ ರೀತಿಯ ಜೀವನ ಬಂದ್ಕೊಡ ಉದ್ದೇಶ ಅವೇ ಕೊಡ್ತಾರೆ ಏನೊಂದು ಅಪ್ಪನೇ ಕೇಂದ್ರ ಈ ಊರು ತಿರ್ಗೇರ ಪೋಪೆ ಅಪ್ಪಾಜಿನ ಕೇಳ ಓ ಪೋದು ಪೋದು ಊರು ತಿರುಗಿದು ಬರ್ತದ ಅಲ್ಲ ಇಲ್ಲ ಕಟ್ಟಡ ಮುಟ್ಟ ಪೋಯನ ಅಂದು ಪೋಯ ಹೋಯಿನ ತಪ್ಪಂದು ಅನ್ಪುಜಿ ಹೋಯಿನ ಮಾತ್ರ ಆ ಇಲ್ಲದೊಲೆ ಪೋಕುದ ಅಲ್ಲ ಸೆರಗದ ಮಿತ್ತು ಕೈಬಾರ್ದು ಶೀಲದ ಮಿತ್ತು ಚೆಲ್ಲಾಟ ಕೊಪ್ಪಿ ದಾಯಿತ್ಯ ಮಂತಯ್ಯ ಏರ ಮರ್ಯಾದೆ ದೆಪ್ಪರೆ ಪನ್ನೆಡೆ ಹೋಜಿ ஒரு கழுவன மகத்தியான ஒரு கட்டுக்கன மகத்து ஈர்ல தந்த தேவர்ல தந்த அரசு அரசுன மகையான ಆ ಬೇಲೆನ ಯಾನು ಮಲ್ಪಡಾಯಿನ ಎತ್ತಿ ಈರೆಡ ಏರು ಸುದ್ದಿ ಬಂಡೇರ ಅಂಚಿನ ಏನೇ ಬರ್ತದ ಕೃತ್ಯಕ್ಕೆ ಕಾರಣ ಆಯ್ನಾಯೆ ಅಂಡ ದೇವರಾಗ ಫಲ ಗೊತ್ತಿದ್ದೀರ ಆ ಪೊರ್ತುಡೆ ಅಂಕಲಾಡಿಗೆ ಎತ್ತದೋ ಅಂಚನೆ ಶ್ರೀಕಾಂತ ನಿನ್ನ ಮಿತ್ತದಾಯ ದೂರು ಮಾಡಿ I ಕ್ಯಾನ್ಲೆ ಎತ್ತದ ಕೇನ್ಲೆ ಅತ್ತ ಆಯ್ ನಿನ್ನ ಮಿತ್ತ ದೂರು ಮಾಡಿ ಈ ಆಯ್ನ ಮಿತ್ತ ದೂರು ವಿಚಾರಣೆ ಅಡೆಗೆ ಉಂಟು ಅವೆಲ್ಲ ಎತ್ತದ ವಿಚಾರಣೆ ಅಂಡ ಕುಡೊಂಜಿ ವಿಚಾರಣೆ ಬಾಕಿ ಅವರಿದೆ ಏನು ಕೇನರ ಬರ್ತಾರೆ ಈ ಏರಂದ ಕೇನಗ ಈ ಅಪ್ಪ ಒತ್ತದ ಬಂಡ ಆಲೆನ್ನ ಬರೆದಿದ್ದು ಬಂದಾಗ ಅಂತ ಅಣ್ಣಣ್ಣ ಅಲ್ಲ ಒಂದು ಅಣ್ಣ ಅಪ್ಪ ಅಣ್ಣ ಕೊಡೆದಿದ್ದು ಬಂತೀನಿ ಅಂದ ಅಪ್ಪಗೆ ಉಳ್ಳಾವು ಅಪ್ಪಗೆ ಉಳ್ಳಾವು ಕೊಡೆದಿದ್ದು ಬಂತೀನಿ ಅವು ಎನ್ನ ಬುಡೇದಿ ಅಂದ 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 ಮೇರ್ ಬಂತೀರ ಅವು ಎನ್ನ ಬುಡೇದಿ ಅಂದ ಪೊಂಜು ಮಾತ್ರ ಮೇರೆ ಕಂಡ ನೀನ್ ಬಂತು ಹೌದದೇ ಅದೇ ಎಂಜಿನ ಕುಟುಂಬ ಏರ ಕುಟುಂಬದ ಮಿತಿ ಸವಾರಿ ಅನ್ಪುರಿ ಕರತ ದಾಯಬಂಡ ಬರೆದಿಂದು ದಾಯಬಂಡ ತಪ್ಪಂಡು ತಪ್ಪಣ್ಣದ ಬಂಡ್ರೆ ಭಾರಿ ಸುಲಭ ಅಮ್ಮೆ ನನ್ನ ಮಂಡು ನನ್ನ ಬಂಡು ಬಂಡದ ಬಂಡು ವಾಪನ ಬೆಪ್ಪಿರದ ಪೆರಪ್ಪ ಒಂದು ವೇಳೆ ಅವೇ ತಪ್ಪು ಶ್ರೀಕಾಂತ ಮತ್ತೆ ಬಂದಿತ್ತು ನಾವು ಚಾವಡಿ ಮತ್ತೆ ಲೆತ್ತದ ಮಾಡಿರ್ತಾರೆ ವಿಚಾರಣೆ ಯಾರು ಬಂದಿದೆ ಕೇಳದ ಮತ್ತೆ ವಿಚಾರಣೆ ಈ ಯಾರ್ಮೆ ಬರೆದಿಂದು ಬಂಡ್ರೆ ಭಾರಿ ಸುಲಭ ಬೆಳಲಿಕ್ಕೆ ಅಪ್ಪ ಮೂಲೊಂಜಿ ಊರುಗ ಅರಸು ಅಂತ ನಿಕ್ಕೊಂಜಿ ಅಮ್ಮೆ ಜಾಗ ಹಿಡಿಪು ನಾವು ಅಪ್ಪ ಆ ವಿಚಾರಣೆ ಅಮ್ಮೆರಡು ತೆರ್ಪೋಡು ನಿಕ್ಕಗೆ ಏನ ಜಾತ್ ಹೇಗಾಗಿ ನಿನ್ನನೆ ನಿರ್ಧಾರ ತನ್ನ ಅಂಚನೆ ಅನ್ನ ಯಾನ್ ದಾಲತ್ತು ನಾನು ಇದಕ್ಕೇನು ಏಪ ಎನ್ನೊಂಜಿ ಪಾತ್ರೆ ಪೀಲ ಕೊರಂದೆ ನಿನ್ನನೆ ನಿರ್ಧಾರ ತನ್ನ ಈ ಪೊಡ್ತ ನಿನ್ನಡೊಂಜಿ ಊಲಕ್ಕೇನದೆ ಎನ್ನನೆ ನಿರ್ಧಾರ ದಾಲತ್ತು ಏಪ ಪುಣ್ಯ ಮತ್ತಿನ ಪೊಡೆದಿಂದ ಬಂದನ ಇತ್ತಿನ ತುತ್ತೈತಾನೆ ಅರಮನೆ ಬಿಡ್ದು ನಡಪ್ಪ ಊಲು ಬಂಗಾರದ ಕೊರೆ ಆಸ್ತಿನ ಕೊರೆ ನಡಪ್ಪ ಮುಳ್ತುಂಟು ಅಮ್ಮೆರೆಗೆ ಬಡ್ಚಂದ ನಮಗೆ ಆತು ಭೂಮಿಗೆ ದುನ್ನಾತ ಬದುಕು ನಡೆದು ಸೈಪು ನಡ್ಡನ್ನು ಶಾಸ್ತ್ರ ಪಂತನೆ ಆಂಡ ಸೈಪು ಜಾನ್ ಈ ಊರು ಬಿಡುದು ಪೋಪೇನೆ ಆಂಡ ಒಂಜಿ ನೆನಪು ಲೆಪ್ಪಾಜಿ ಜಾನೇ ಅಪ್ಪ ಊರು ಬಿಡುದು ಪೋಪೇನ ಪಾಪಣ್ಣನ ಮಾನನವರಿ ತಂದ ಕಾಡಿರ್ದಿ ನಾಡುಗಳೇ ತಂದು ಬರ್ತೇನೋ ಯಾನು ಪೋಪಣ್ಣನೇ ಸತ್ಯ ಅಂದಾಡ ಆ ಪುಣ್ಯವತಿ ಇಲ್ಲೇ ತೊಂದೆ ಪೋಪೆ ಅವಳಿಯವ ಎನ್ನೊಟ್ಟಿಗೆ ಬರ್ತದೆ ಎಂಕ ಬಡ ಎಲ್ಲ ಕನ್ನಡತದೆ ಈ ಮಾಡುದು ಬರೆಯತ್ತ ನಿಗಲಿ ಪಿಳ್ಳೆ ರೊಡ್ಡಿ ಅಲ್ಲ ಈ ರೊಡ್ಡಿ ಆಯ ಹಾಲಾರ ಕಾರಣ ಈ ಏರು ಆಯ ಹಾಲಾರ ಕಾರಣ ಈ ಎಂಕ ಹಾಲಾಯಿನೇ ಕೊರಂಡ ಅಂದಾದಲ್ಲ ಏ ಎಡ್ಡೆ ಜನ ಎಡ್ಡೆಜಿ ಅವು ಗೋಡೆ ಇತ ಆಯ ಪೋಯ್ ಜನ ಇಲ್ಲ ಪೋ ಯಾನ್ ಓಡಿ ಓಡಾಡಲ್ಲ ಪೋಲೆ ಅಂಚಿ ದೂರ ಚೆಕ್ಕು ಉಂಡು ಮೂರು ತೇರವಲ್ಲಿ ವಾರ ಉಂಡು ಅಲ್ಪಡದಾಡಿಗೆ ಸಾದಿ ಅಂದಾಗ ಬಲೆ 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 ಬರಿಯೇನ ಅಲ್ಲ ತೋಲ ಒಟ್ಟು ಆಯ್ತಲ್ಲ ಕೊಟ್ಟು ಉಂಟು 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 ಬನ್ನಿ ಕೈಗಟ್ ಕೈಗಟ್ ಇಲ್ಲ ಬಲ್ಲೆ ಬಣ್ಣ ಬಣ್ಣ ನೀರು ಬನ್ನಿ ಈ ಬಣ್ಣ ಈ ಬಣ್ಣ ಬನ್ನಿ ನೀರು ಬನ್ನಿ ಏರಂತ ತಾನೆ ಬನ್ನಿ ಬನ್ನಿ ಒಯ್ಯ ಬಣ್ಣಂದು ಜನಗಣಮನ ಓ ಕ್ರೌಚಾರ ಪತ್ರ ನೀನು ಪ್ರಾರ್ಥನೆ ಬನ್ನಿರ ಬಣ್ಣನೆ ಅಲ್ಪ ನಡಪುನೇನು ಸರಿ ಬಣ್ಣದ ಮುನ್ನ ಬೆಚ್ಚಡುಲಿರು ಬೆಚ್ಚಡುಲಿರು ತುಕ ಇಲ್ಲ ತುಕ ಅಮ್ಮೇರು ಎನ್ನ ಬಾಲೆ ಒಂಜಿ ರೀತಿದ ಪರೀಕ್ಷೆ ಮಂತಿನ ಬಾಲೆ ಪರೀಕ್ಷೆ ಅಂದು ಬಾಲೆ ದಾಯದಪ್ಪಾಜಿ ಬೇತದಾಲಜ್ಜಿ ಒಂಜಿ ಪೊರ್ತುಡು ನೀನಡಪ್ಪ ಚಾವಡಿ ರಿಪ್ಪುನ ಮಂತನ ಪಾತ್ರ ನೆನಪು ಬರ್ತು ಬಾಲೆ ಈ ನನ್ನ ಮದುವೆ ಅವಡು ಪಟ್ಟದ ಮನೆಯವ್ರನೆ ಅಪ್ಪ ನಿನ್ನ ಬಾಯಿಡು ಬತ್ತನ ಪಾತಿರ ಒಂಜಿ ಅಪ್ಪಾಜಿ ಅನುವ ಕಲಗುಲ ಮದುವೆ ಅವೆ ಸಂಸಾರದ ಜೀವನ ಊರೆ ಇಕ್ಕ ಮದ್ವೆಗಿಂದು ಒತ್ತೆ మన ಪುಣ್ಯ ಪುಡಿಚಿಂದು మనం ಇತ್ತ ಯೋಚನೆ ಬರ್ತೀನಿ ಏ ಪಪ್ಪ ನಮ್ಮ ಮಗ ಒಂಜಿ ಮದ್ವೆ ಅನ್ಪುನಿ ಅವೇ ಪೊರ್ತು ಒಂದೊಂಜಿ ಪ್ರಕರಣ ನಡತಿದ್ದ ಆಲೆನ್ನ ಪೊಡೆದಿ ಪೊಡೆದಿ ಉಂಡ ಮದ್ವೆ ಆವಡತ್ತ ಅಪ್ಪಗ ಯೋಚನೆ ಮಂತೀನಿ ಕೇವಲ ಬಾಯಿಡು ಪೊಡೆದಿಂದ ಬಂಡ ಯಾವ್ದು ಏತ್ ಎಡ್ಡೆಪ್ಪುಡು ತೂಪೆ ಬಂದ್ಪುಣ ಯೋಚನೆ ಅಪ್ಪಗ ನಿಮ್ಮ ತಲೆக்கு ಏನ ಕೊಡ್ದು ನಿನ್ನ ಪರೀಕ್ಷೆ ಮಂತನ ದಾನೆ ಪರೀಕ್ಷೆ ಮಂತಿನ ಬೇಕಾದ ನಿಕ್ಕಿ ಇತ್ತಿನ ತುತ್ತೆತ್ತಡು ಅರಮನೆ ಬುಡ್ದು ನಡಪ್ಪು ಅಪ್ಪ ನಿನ್ನ ಬಾಯಿಡು ಬತ್ತಿನ ಪಾತ್ರ ಒಂಜಿ ಏಪುನ ಕೊರಿ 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 ನಂಚಿನ ಪಾತ್ರ ಕೆತ್ತೆರದು ಯಾನಾಲಿನ ಏಪ ಪೊಡೆದಿನ ಒಂದೆನ ಅದನ್ನ ಪೋಪೆ ಈರ್ನ ಆಸ್ತಿಲ ಬೊಡ್ಚಿ ಅಂತಸ್ತು ಮಿಚ್ಚೆ ಬಾಲೆ ಅಂತೂ ಅಂತಸ್ತಿಗೆ ಬಯಕಿದನ ಈ ಆತಿರಗು ಬಯಕಿದನ ಈ ಪೊಟ್ಟು ಸಂತೋಷ ಅನ್ಬಾಲೆ ಈ ತಿನ್ನ ಮದ್ವೆಗೆ ಮುಟ್ಟೆ ಬತ್ತ ನಾನು ನನ್ನ ತುಂಬು ಬೀರದಾಯ ತುಪ್ಪನೆ ಎಂತು ಬೊಡೆದಿಂದ ಬಂದ ಅಲ್ಲೇನೆ ನಿಕ್ಕ ಮದ್ವೆ ಅಂತ ಕೊರ್ಪನೆ ಎಲ್ಲನೆ ಮದಿಮೆ ಎಲ್ಲನೆ ಮದಿಮೆ ಅಂತ ಎಲ್ಲನೆ ಮದಿಮೆನಾ ಎಲ್ಲನೆ ಇನಿ ಮದ್ರಿಂಗಿ ಅಪ್ಪಾಜಿ ಸಂತೋಷ ಒತ್ತೊಂಡೆ ಅಪ್ಪಾಜಿ ಆಂಡ ಇರಗ ಐತ ಒಟ್ಟು ಬುಕ್ಕೊಂಜಿ ಬೇಲೆ ಉಂಡು ಏನ ಮಿತ್ರಗಳು ಮದ್ವೆ ಎಂಕು ಬಡ್ತಿ ಯಾನ್ ಎನ್ನ ಪೊರ್ತು ಮದ್ವೆ ಆದ್ರೆ ನಿಗ್ಲೇಡನ್ನ ಮದ್ವೆ ಆರ ಸುಲಾಭ ಪೊಣ್ಣು ಸುಲಾಭ ತಿಕ್ಕು ಎಂಚೋ ಬಲಾತ್ಕಾರ ಮಲ್ಪನಡೆಗೆ ಪೋದು ಅವೆನ್ನ ಬುಡೇಜಿ ಅಂದಾನ್ ಇಲ್ಲ ಒಂಜಿ ಪೊಣ್ಣು ತೂದು ಪಣ್ಣು ಮಾರ ಆಡ್ವೇರು ಕೊಟ್ಟುದ ಕಡೆಟಿ ಎಂಕ ತಮಸರಜ್ಜಿ ಎನ್ನ ಪೊರ್ತುಗೆ ಏನಾಗ ಅವನ ಯಾಪುಜ ನಿಗ್ಲೇಗ್ ಧರ್ಮಗ್ ಬುಡೇಜಿ ಬಡಪತ್ತದ ಜೀವನ ಪುಣ್ಯವತಿನ ನಂದಲ ಉಡಲು ಶ್ರೀಮಂತವಾದ ಕೆಟ್ಟ ರೀತಿ ಕೆಟ್ಟ ರೀತಿ ಸರಿ ಅಪ್ಪಾಜಿ ಆ ಪೊಣ್ಣನ ಬಯಕೆ ಯಾನು ಕೈ ತತ್ತದು ಪೋಯಲು ಎಂಟಾಣ ಮಲ್ತದೊಮ್ಮೆ ಮಗನ ಪತ್ತದು ಪಾಡು ಮಾಡ್ಬಿಟ್ಟು ಆಲೋಚನೆ ಮಲ್ತೆ ಮದಿಮೆ ಮಲ್ಪೆರ ತುಂಬಾಯ ದಾದ ಮಲ್ಪಡ ಒಂಜತ್ತು ಒಂಜಿ ದಿನ ನಮ್ಮ ಪಾಲಿಗೆ ತಿಕ್ಕುಣವಂತ ತಿಕ್ಕದೆ ತಿಕ್ಕುಡು ಕೆಂಚ ಕಾಪಾಡು ಗೊತ್ತುಂಡೆ ಕಾಲಾಯ ತಸ್ಮೈ ನಮಃ. ನಿತ್ಯಲಾದುಗಿಪುವೆ ಶರಣಾನಿ ಭಕ್ತಿರ ಪೂಜೆಲ ಶಿವ ಪಾರ್ವತಿಗೆ ನಿತ್ಯಲಾದುಗಿಪುವೆ ಶರಣಾನಿ ಕರುಣೆ ತೋಜಾಲಿ ನಿಕುಲು ಕರುಣೆ ತೋಜಾಲಿ ಭಕ್ತಿಯಿಂದ ಭಕ್ತಿಯಿಂದ ಉಡಲರಾದಿ ದಾದಾ ಪನುಡೆನ ಸ್ವಾಮಿ ಸಂತಾನ ಭಾಗ್ಯನು ದಯತೋ ಜಾಲಿ ರೂಪುವೇ ಶರಣಾಮಿ ಸ್ವಾಮಿ ರೂಪುವೇ ಶರಣಾಮಿ ಭಕ್ತಿರ ಪೂಜೆಲ ಶಿವ ಪಾರ್ವತಿಗೆ ಭಕ್ತಿರ ಪೂಜೆಲ ಶಿವ ಪಾರ್ವತಿಗೆ ನಿತ್ಯಲಾಸುಗಿಪುವೆ ಶರಣಾನಿ ನಿತ್ಯಲಾಸುಗಿಪುವೆ ಶರಣಾನಿ. ಪುಣ್ಯವತಿ ತೆರಿನಕಲೊಂಜಿ ಪಾತ್ರ ಪಂಡಿರು ಎತ್ತಣ ಮಾಮರ ಎತ್ತಣ ಕೋಗಿಲೆ ಎತ್ತಣಿಂದೆತ್ತ ಸಂಬಂಧ ವಯ್ಯಾಂದು ಒಲೋ ಇತ್ತನಂಚಿನ ಒಂಜಿ ಕೋಗಿಲೆ ಒಲೋ ಇತ್ತನಂಚಿನ ಒಂಜಿ ಕುಕ್ಕುದ ಚೆಗರನ್ನು ತಿಂದು ರಾಗೋಡು ಬುಳಿಪೊಂಡಿಗೆ ಒಲೋ ಇತ್ತನಂಚಿನ ನಿನನು ಒಲೋ ಇತ್ತನಂಚಿನ ಯಾನ ಮದಿಮೆ ಅಂಚನ ದೈವ ಸಂಕಲ್ಪ ತಂದು ಬೆತ್ತದಾನೆ ಎಲ್ಲ ಉಂಡಪನ ನಾಂಡಲ ತಿಕ್ಕುಜಿ ಆಂಡ ಈಯಂಕ ತಿಕ್ಕಿಯ ಎನ್ನ ಸೌಭಾಗ್ಯದ ಮನೆ ಎಂದು எனக்கு ಯೋಚನೆ ಮಾಡ್ತದೆ ನಂಗೆ ಮದಿಮೆ ಆತ ಎತ್ತು ವರ್ಷ ಅಂಡ್ 5 ವರ್ಷ ಐನಾಂಡ ಕೊಡತ್ತು ಮುರಣಿ ಐಕೆ ದಾದ ಕಾರಣಪ್ಪನೆ ಎನ್ನ ಅಪ್ಪಾಜಿನ ಎಡ್ಡೆ ಗುಣ ತನ್ನ ಮಗಳನ್ನ ತುಯ್ಲಕ್ಕ ನೀನಂತ ಹೊಂದಿದ್ದೀರ ಆಂಡ ಒಂಜಿನ ನಡಕೇನು ಏನು ಈ 5 ವರ್ಷದ ಅನ್ನ ನಂಗೆ ಆಯ್ನ ಸತ್ಯ ಮದುವೆ ಆಯ್ತು 5 ವರ್ಷ 4.5 ವರ್ಷಲ ಈ ದೇವಸ್ಥಾನದೊಳ ಈ ಪೂಜೆ ಪುರಸ್ಕಾರ ಮಲ್ಪ ಒಂದಿಲ್ಲ ಭಟ್ರೆಡ ಪಾತ್ರ ಒಂದಿಲ್ಲ ದೇವರೇ ಕೈ ಮುಗಿಯೊಂದಿಲ್ಲ ಇನಿ ಒಂಜಿನ ಮಾಡಿದ ಪೂಜೆ ಅವಡೊಂದು ಪಣೊಂದಿಲ್ಲ ಖಂಡನೆಗೆ ದಾದ ಬೋಡು ತಿನ್ಪರ ಪರಪರ ಉಣಪರ ಕೇಂಡರ ನಿಂಚ ಪೂಜೆ ಮಲ್ಪರ ಉದ್ದೇಶ ದಾದ ಅಂತ ಗೊತ್ತುಂಟು ಉದ್ದೇಶ ಖಂಡಿತವಾದ ಎಟ್ಟೆ ಉದ್ದೇಶ ಅಂತ ಒಂದು ಪ್ರೀತಿದಾದ ಪೊಣ್ಣ ಜನ್ಮ ಸಾರ್ಥಕತೆಯನ್ನು ಪಡೆಯುವುದು ನಾಂಡ ಒರಿ ಆಣನ ಕೈಪತ್ತಿನ ಒಂಜಿ ಬಾಲೆದ ಅಪ್ಪೆ ಆವಡು ಅಂಚನೆ ಎನ್ನ ಜೀವನದ ಈರಿನ ಕೈಪತ್ತಿನಂಚಿನ ಯೋಗ ಒದಗದು ಬರ್ತದೆ ಕೋಲು ಇದ್ದರೆ ನನ್ನ ರಕ್ಷಣೆ ಬರ್ತದೆ ನೆತ್ತನು ಬರ್ತದೆ ಎನ್ನ ಬಾಳನ್ನು ಬೆಳೆದರೆ ದುಂಬಾಯಿ ಅಡಿಗೆಯನ್ನು ಜೀವನ ಮುಗಿದುಕೊಂಡೆ ಎಕ್ಕಲ ಮಾಂಗಲ್ಯಕ್ಕೆ ಒಂಜಿ ಬಾಲಿನ ಪೆತ್ತೊಡು ಬಂದ್ರೆ ಆಸಿಪ್ಪುನವು ತಪ್ಪತ್ತತಿ ಮದಿಮ್ಯಾದ ಒಂಜತ್ತು ರಡ್ಡತ್ತು 5 ವರ್ಷ ಕರೆದುಕೊಂಡು ನನ್ನಲ ಒಂಜಿ ಬಾಲಿನ ಪೆತ್ತರೆಯೋಗ ದೇವರ ಕೊರ್ತಿರತಿ ಐಕ ಬೋಡಾದ ಆಯ್ನಾತ ಬೇಗ ಇಂಕ ಸಂತಾನ ಭಾಗ್ಯ ಕರುಣಿಸಾಲ ಸ್ವಾಮಿ ಯಾರು ಪ್ರಾರ್ಥನೆ ಮಂತೊಂದುಲ್ಲೆ ಪುಣ್ಯವತಿ ಏನ್ ನಡುವೆ ಪಾತೆರ ಬಂತೆ ಕೆಲವು ದಿನ ತಿಂಚಿ ಈ ಘಟನೆ ನಿಕ್ಕ ತೆರಿಪಾವಳು ತೆರಿಪಾವಳು ಒಂದು ಆಸೆ ಮಲ್ತದೆ ನಿನ್ನ ಕಣ್ಣೆದುರಿಗೆ ಬತ್ತನಲ್ಲ ದೇವರನ್ನ ಪೂಜೆ ಪುರಸ್ಕಾರ ಇತ್ತನಂಚಿನ ನಿನ್ನನ್ನು ಎಚ್ಚರಿಕೆ ಮಾಡ್ತದೆ ಅನ್ನೋ ಪಣಪುರ ಸರಿಯಾಗ್ತದೆ ಯೋಚನೆ ಮಾಡ್ತದೆ ಅಂಡ್ ಇತ್ತಂಕ ಪಣಂದ ಉಪಯೋಗಿಸಿ ಯಾನಂಜಿ ನಿನ್ನ ಮನಸ್ಸಿಗೆ ಬೇನೆ ಪಣಂಚಿನ ಒಂಜಿ ವಿಷಯನ ಪಂಡೆರಾಂಡ್ಲ ನಿಕ್ಕ ನಿನ್ನ ಕಣ್ಣೆಡು ನೀರು ಬರಂದತ್ತ ಅಂಚಿನ ಇತ್ತನ ನಾಂಡ ಏನ್ ಪಣಪುಜಿ ಜೋಕ್ಲಾತಕ್ಕೆ ಪನ್ಪಡಂಚಿನ ಕಾರ ನೋಡುದು ನಮ್ಮ ಇರುವಿರನ ಜಾತಕನ ಪತ್ತೊಂದು ಬತ್ತು ಜೋಯಿಸಿಡ ತೋಜನಗ ಆರೋಂಜಿ ಪಾತೆರ ಪಂಡಿರಿ ನಿಕ್ ಪನ್ನಡ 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 ನಿಕ್ಕತ್ತು ಅವು ತತ್ತು ಎಂಕ್ ಎಂಕ್ ಜೋಕ್ಲೇ ಆಪುಜಿ ಪಡೆ ಬಿಬಾಗಿ ಕುಂಡಿಯ ಇಮಿಟಿಯ ಕೊರ್ಪಿಯೋ ಗಿಜ್ಜಿ ಇಂಗಿಯ ಪುಣ್ಯವತಿ ಸಾಧ್ಯ ಉಂಟು ಈ ಪ್ರಪಂಚದ ಪುಟ್ಟನಂಚಿನ ಪ್ರತಿ ಒಂಜಿ ಜನಕ್ಕಲೆಗೆಲ್ಲ ಜೋಕಲ್ ಪನ್ಪುನ ಭಾಗ್ಯನು ಕೊಡ್ತಾರೆ ದೇವರು ಈ ಜನಗಳು ತಾನೆ ಈ ಲೋಕ ಪುಡ್ದು ಪರಲೋಕನು ಸೇರುವಂದಿರ ಅಕ್ಕಲೆಗಳ ಒಂಜಿ ಮನಸ್ಸೆಂದು ಕೊರ್ಪಿರ ದೇವರು ಸೆರಂಗೊಡ್ದು ನಟ್ಟೋನ ನಮ್ಮ ಕರ್ತವ್ಯ ಕೊರ್ಪುನಾರನ ಧರ್ಮ ಪ್ರಯತ್ನ ನಮ್ಮ ಫಲ ಕೊರ್ಪುನಾರ ಫಲವನ್ನೇ ನಂಗೆ ಕುರಿಚೇರನಂಡ ತಾದು ಮಲ್ಪೊಡ್ಪಣ ಆಡು ಒಂಜಿ ಪಾತ್ರ ನೆನಪದಿಡೋನು ನಮ್ಮ ಜೀವನದ ಅಕೇರಿ ಮುಟ್ಟಲ್ಲ ನಂಗೆ ಜೋಕ್ಲೆಯ ಇಚ್ಚಿ ನಾಂಡ ಆ ಗಳಿಗೆ ಮುಟ್ಟಲ್ಲ ನಂಗೆ ದಾಲ ದೇವರ ಕೊರಿಜೇರು ನಾಂಡ ಒಂಜಿ ಪಾತ್ರ ಪನ್ಪೆ ಯಾನೇ ನಿನ್ನ ಬಾಲೆ ಇಯೇ ಎನ್ನ ಬಾಲೆ ಇಂದುವೇ ದೇವರನ ಲೀಲೆ ಎನ್ನ ಮಗೆ ಭರತೆಲ ಪುಣ್ಯವತಿಲ ಪಾತೆರ್ನೇನು ಮದಟುಂತು ಕೇಂಡುಂಡೆ ದೇವರ ಕೋಣೆ ನಿತ್ಯಲ ಪುಣ್ಯವತಿಲ ಪೂಜೆ ಮಂತೊಂದಿತ್ತಲ್ಲ ಕಾರಣದಾನೆ ಸಂತಾನ ಭಾಗ್ಯ ಬೋರ್ಡು ಮನಸ್ಸಿನ ಉದ್ದೇಶ ಆಂಡ ಅವೇ ಪಡ್ತು ಭರತೆ ಒಂಜಿ ಪಡ್ತು ಸೇರ್ನಂಚಿನ ಪಾತೆರಕ್ಕೆ ಎನ್ನಗ ಎಕ್ಕೆ ಮೇಯಿರ್ಮೇನೆ ದಹಿಂಚೆ ಮಂತೆ ದಹಿಂಚೆ ನಡಪು ಒಂಜಿನ ಗೊತ್ತಾಗುದು ನನ್ನ ಸಂಸಾರ ತುಂಬು ಬಯರಜ್ಜ ತೂಕ ಯೋಚನೆ ಮಂತಿದೆ ಸಂತೋಷ ನಮ್ಮ ನಿಕ್ಲೆ ಇರುವೆರ್ನ ಸಂಸಾರದ ಜೀವನದ್ದು ನಾನು ಉಡಲದಿಂಜಿದ ಬರ್ತೇನೆ. ಅಲ್ಲ ಊರ್ದಕ್ಕೂ ಪನ್ಪುನಕ್ಕೆ ಏನಣ್ಣ ಅಲ್ಲ ಕಂಡನೆ ಬಡದಿ ಬಂಡ ಪುಣ್ಯವತ್ತಿಲ್ಲ ಭರತ್ತಲ ಇತ್ತಿಲ್ಲ ಕೈಪೊಡು ಏತು ಅನ್ಯೋನ್ಯತೆಡೆ ಏತು ಎಡ್ಡೆ ರೀತಿಡು ಉಲ್ಲೇರ್ತುಲ ಏತು ಸಂತೋಷಡು ಉಲ್ಲೇರು ಪಣ್ಣಗ ಉಡಲ್ ದಿಂಜಿದು ಬತ್ತು ಅಂಚಂತ ಮಾತೆಲ್ಲ ಪುಗರ್ನ ಇಂಕಲ ಸಂತೋಷ ಅಂಡ್ ಅವೇತೋ ಸಂತೋಷ ನಡುಟು ನಿಕ್ಲಿ ಇರುವೆರು ಸೇರಿದ ಇಂಕೊಂಜಿ ಬೇನೇನು ಕೊರಿಯರ ತಮ್ಮ ಅಪ್ಪಾಜಿ ಏನರ್ಥ ಇರಗೆ என்ன பிடித்து இருந்த மரபாலு இருக்குதால பொடிச்சான் నేను కొండల ಅಪ್ಪಾಜಿ ಬೊಕ್ಕ ದಾಲಜ್ಜಿ ಬೇತದಾಲತ್ತು ನೇರವಾದ ಬರ್ತಾರೆ ನಿಕ್ಲಿಗೆ ಮದ್ಮೆ ಅದು ಏತು ವರ್ಷ 5 ವರ್ಷ ಅಪ್ಪಾಜಿ 5 ವರ್ಷ ಅನತ 5 ವರ್ಷೋಡು ನಿಕ್ಲಿ ಇರುವೇರ್ನ ಸಂಸಾರ ಜ್ಯೋತಕವಾದ ಒಂಜಿ ಬಾಲಿ ನಿನ್ನ ಮಟ್ಟೆಲು ಕೊಡ್ಚತ್ತ ಅಂತ ಅವೇ ಬೇನೆ ಬೇಡ ಅವು ವಿಧಿ ಬರೆಯಿನ ಬರವತ್ತಪ್ಪಾಜಿ ಐನ್ ತಪ್ಪೇರ ನಮ್ಮ ಏರ್ಪಣ್ಲೆ ಅಂಚದ ನಮ್ಮ ಪ್ರಯತ್ನ ಬಂದ್ಪೆರೆ ಬಲ್ಯ ಪ್ರಯತ್ನ ಮಂತ್ರ ಒಂಜತ್ತು ಒಂಜಿ ದಿನ ವಿಧಿ ಕೊರ್ಪೆರೆ ನಂಗೆ ದೇವರು ಕೊರ್ಪೆರೆ ಫಲ ಎಂಚಿನಪ್ಪಾಜಿ ಇರಿಗೆ ಗೊತ್ತುಂಡು ಸತ್ಯ ಅಂಚಿಲ್ಲ ಅಂದೆ ಅಲೆ ಪ್ರಯತ್ನ ಬತ್ತನ ಕುಂಬು ಗುತ್ತಿಲ್ಲ ತೆಗುಳ್ಳಿಗೆ ಹಿರಿಯಪ್ಪು ಬಂತನ ಪಾತ್ರ ಏಪಲ ಪೊಟ್ಟಾರೆ ಸತ್ಯನೇ ಪ್ರಯತ್ನ ಎಂಚ ಬರೋಡು ವಾ ರೀತಿ ಬರೋಡು ನಿಕ್ಕ ನನಗೆ ತೆರಿಜ ಆ ತೆರಿಯೋಡಂದ ಎಡ್ಡೆ ರೀತಿ ಯಾನ್ ಪನ್ಪಕೇನು ಒಗ್ಗಟ್ಟದ ರೀತಿ ಉದಾಹರಣೆ ರೀತಿ ಪನ್ಪೆ ಅವನು ನಿಂಕಲ ಅನುಭವಿಸವು ಬೇತದಾಲ ಎಂಚ ಪ್ರಯತ್ನ ಬರೋಡು ಮನ್ಪೆ ಅನ್ಕೇನು ಒಂಜಿ ಅರಮನೆತನ ಇಲ್ಲದೆ ದೊಡ್ಡ ತಾರದೈ ನಡ್ಪಣಂದ ಆ ತಾರದೈ ಬೊಟ್ನಾಥ ಗೊಬ್ಬರ ನೀರ ಬಂದು ಬುಲೆಪ್ಪ ಆ ತಾರದೈ ಎಲ್ಲೆ ಪೋದು ಮಲ್ಲ ಮಲ್ಲ ಇದೊಕ್ಕ ದಾದ ನಿರೀಕ್ಷೆ ಮನ್ಪವನು ಅటు ಫಲತಿ ಕೊಡುವನ್ ಪ್ರವಿ ಆಸೆ ತಪ್ಪ ಆತ ಒಂಜೆಲ ಆ ತಾರದೈ ಫಲನ ತಿಕ್ಕಿಜನಂಡ ಐಕ್ ಬೇತದೈ ನಡುಡು ಅಂಚನೆ ಕುಡಂಜಿ ಪಣ್ಣನಿ ಮದಿಮೆ ಅವಡುಂದು ಅಪ್ಪಾಜಿ என்ன தேவராது என்ன ಅಪ್ಪಾಜಿ ಅದು ಈ ಪಾತ್ರೆ ಎಂಕ ಪಾಣೋಲಿ ಅಪ್ಪಾಜಿ ಏರೆ ಆಲೋಚನೆ ಮಲ್ಪಲೆ ಆ ಪೊಣ್ಣನ ಮದುವೆ ಅದು ಬೇತಂಜಿ ಪೊಣ್ಣನ ಆಲ ಈಡೆಗಳ ಎತ್ತೊಂದು ಬತ್ತಿನ ಅಲ್ಲ ಮನಸ್ಸು ಎಂಚಾವ ಅಪ್ಪಾಜಿ ಪೊಣ್ಣನ ಪುಣ್ಯವತಿನ ದೂರ ಮನ್ಪುಲ ಅಂದ ತಾಳಿಯನ್ನ ಮಲ್ಲ ಮಗಲಕ ಎದ್ದರಿತ್ತು ಇಜ್ಜಪ್ಪಾಜಿ ಆಡ ಈ ಅರಮನೆ ಕೊಂಚ ಸಂಸಾರ ಮನ್ಪುನ ಬೋಡು ವಾ ಕಾರಣಗಳನ್ನ ಬೇತೆ ಮದುವೆ ಅಪ್ಪಾಜಿ ಬುಕ್ಕೊಂಜಿ ಪೊಣ್ಣನ ಕಣ್ಣು ದೇರ್ತಲ್ಲ ತೂಪಣ ಇರ್ನ ಮಗ್ಗೆತ್ತು ಅಲೆ ಈತ ಪಟ್ಟದ ಮಣ್ಣಿಟ್ಟು ಯಾನು ಕುಲ್ಲಿಯ ಎನ್ನಡದೊಕ್ಕ ಈ ಕುಲ್ಲೊಡೆ ನಿನ್ನಡದೊಕ್ಕ ಏರ್ಲಜ್ಜೆ ನಮ್ಮ ಅರಸಂಸನೆ ಕುಂತಿದ್ದ ಅಂಚೆ ಅರವಲ್ಲಿ ಬಾಲೆ ಐತೆ ಐಕ್ ಬಾಲೆಗೆ ಬೋಡ ಅದು ನನ್ನೊಂಜಿ ಮದುವೆ ಆವಡೆ ಎಂಕ್ ರಾಮದೇವರನ ಆದರ್ಶ ಬೇತದಾಲ ಇರಡ ಪಾತೆರ ಬಾಪುಜಾಣ ಇಕ್ ರಾಮದೇವರನ ಆದರ್ಶ ಒಂಜೇ ಮದಿಮೆ ಏಕಪತ್ನಿ ಅಂದೆ ಅವನು ದಶರಥೆ ಮೂಜಿ ಮದುವೆ ಆತ ಅವು ಗೊತ್ತು ನನಗೆ ಓ ದಶರಥೆ ಮೂಜಿ ಮದುವೆ ಆತ ಇರ್ನ ಮಗಿ ಯಾನ ಮೂಜಿ ಮದುವೆ ಆವಡುಂದ ಅರಸು ಜೋಕುಲು ಮೇ ಏತುಲ ಆವಡೆ ಅಪ್ಪಾಜಿ ಯಾನ ತಪ್ಪು ಮಲ್ತಿದ್ದೆ ನನ್ನ ನಾಲು ಪೆಟ್ಟು ಹಾಕಲೆ ಯಾನ ಉತ್ತರ ಕೊರೆ ಈ ಊರು ಬಿಡದ ಪೋಲ ಮಗನ ಪಳ್ಳಿ ಉತ್ತರ ಕೊರೆ ಅಂಡ ಈ ಬೇತಂಜಿ ಮದಿಮೇಲನ್ನು ಮಾತ್ರ ನಡ ಪನ್ನೋಡು ಚಪ್ಪಾಜಿ ఆయన ಕೇಳೋ ಶಕ್ತಿ ಅಂಕ ಇಜ್ಜಿ ಆಲಕ್ಕೆ ಒಂಚೆಲೆ ಮಲ್ತದ ಬದುಕು ನಂಚಿನ ಅರ್ಕ ಶಕ್ತಿ ಅಂಕ ಖಂಡಿತ ಚಪ್ಪಾಜಿ ಬಾಲೆ ಸರಿಯಾದಕ್ಕೆ ಏನು ಒಂಜಿ ಅರಮನೆಟ್ಟ ಒಂಜಿ ಇಲ್ಲಡ ಬಾಲೆ ತೆಲ್ತಂದು ನಲ್ತಂದು ಇಜ್ಜಿನ ಅವು ಸ್ಮಶಾನಗ ಸಮಾನ ಅಂಚೆಂದು ಸ್ವರ್ಗದ ಸಮಾನ ಅವಡನ ಜಾಗಿರ್ ಬಾಲೆ ಬೋಡು ಬಾಲೆ ಬೋಡು ಈ ನನಂಜಿ ಮದುವೆ ಅಪ್ಪಾಜಿ ಅಪ್ಪಾಜಿ ಕಟ್ಟಾರ ಆಂದು ಮೇ ಬಾಲೆ ಅಪ್ಪಾಜಿ ಒಂಜೇ ಒಂಜಿ ಪಾತ್ರ ಈ ತಡಕ್ಕೆ ಅಂಡೆ ಅಪ್ಪಾಜಿ ಅಪ್ಪನೇ ನಿಜ ಇಜ್ಜಿ ಏಕಪತ್ನಿ ಇರ್ತಾರೆ ಅಲ್ಲೆಜ್ಜೆ ಆನೆ ಹಿಡಿದು ಇನ್ನು ಮುಟ್ಟ ಎಣ್ಣ ಪಾತ್ರೆ ಈಕೇನಂತ ನಿನ್ನ ಪಾತ್ರೆ ಒಂಜಿ ತನ್ನ ಈಯೆ ಮೆಚ್ಚಿದ ಒಂಜಿ ಮದುವೆ ಐದಕ್ಕೆ ಎನ್ನ ಪಾತ್ರೆಗೆ ಬಿಲೇಜ್ ಅಂದಾಂಡೆ ಬಿಲೇಜ್ ಇಂದ ಒಂಡ ಮುಲ್ಪ ನೆಲೆ ಅಂಡಲ ಇಂಕುದಾಯಿ ಮಾತ ಬಿಡು ಪ್ರಜಾವರ್ಗ ಅಂಡಲ ಇಂಕುದಾಯಿ ಊರ ಬಿಡು ಎನ್ನ ಪಾತ್ರೆಗೆ ಒಂಜಿ ಓವ್ಲ ಬಿಲೆ ಕೊರಂದ ಮಗನ ಎದ್ದುಡು ಯಾನು ಇಪ್ಪು ಅಂಡಲ ತಾಯಿ ನಿಗಳು ಸಂತೋಷ ಇಪ್ಪುಲೆ ಯಾನು ಒಲ ಅಪ್ಪಾಜಿ ಅಂಚೆ ಪನೋಡ್ ಚಪ್ಪಾಜಿ ಎಲ್ಲ ದಾದ ಪ್ರಚಾರ ಪುಣಂದೀರೆ ಗೊತ್ತುಂಡ ಪುಣ್ಯವತಿಲ ಇಂಕ ಮದುವೆ ಮಾತು ಕೊರಿಯರ ಸಂತೋಷ ಅಡಿತ ಇನ್ನಿ ಮುಟ್ಟ ಇರು ಪೊಣ್ಣಾಡ ಊರ್ದಾಗ ದಾದ ಮನ್ಪೇರಂದು ಗೊತ್ತುಂಡ ಅಪ್ಪಾಜಿ ಇರಗೆ ಮಗಕ್ಕೆ ಮದುವೆ ಮಾತೇಗೆ ಮರ್ಮಲ ಏತ ಎಟ್ಟೈತಲ್ಲ ಪೊಣ್ಣಗ ಬೆಲೆ ಕಟ್ಟು ಪ್ರಪಂಚ ಆಲ ಪತ್ರ ಎಡ್ತಕ ಗುಂಡ ಅಂತರ ತೆತ್ತಾಳು ಅಂದೇ ಪಣಪೇರಲ್ಲೇ ಅಂಚಿನ ಕೊಂಚ ಅವಕಾಶ ಕೊರೋಡ್ ಚಪ್ಪಾಜಿ ಎಂಕಲೆ ರಡ್ಡು ಜನ ದೂರ ಕಡಪಡ್ಲೇರಿ ಛೇ ನಿಕ್ಲು ಇರುವೇರ ಸಂತೋಷ ಯಾನು ಒಲ್ಲ ಪೋಪೆ ಅಪ್ಪ ಎಡ್ಡೆ ರೀತಿ ಇಪ್ಪುಲೆ ಬಾಲ ನಿಕ್ಲಿಗೆ ಮಂಡಗಿರನ ಉದ್ದೇಶ ಏನು ಬೇತೆ ಮದಿಮೆ ಅವಡತೆ ಖಂಡಿತವಾಗ್ಲ ಸರಿ ಅಪ್ಪಾಜಿ ಸರಿ ಪ್ರಯತ್ನ ಮಲ್ಪೆ ಪ್ರಯತ್ನ ನಾಡೆ ಮುಟ್ಟ ಬತ್ತಾತ ಏಪ ಮುಟ್ಟ ಮಂತಿಪ್ಪ ಒಂದೇ ದಿನ ಪ್ರಯತ್ನ ಮಂತಿಪ್ಪ ಬಕ್ಕ ಬನ್ನುವ ಅಪ್ಪಾಜಿ ನಾನು ಏತು ಪ್ರಯತ್ನ ಮಂತೆ ಇಂಕ ಅಪ್ರ ಒಂಜಿ ಪೊಣ್ಣು ಒಂಜಿಲ ತಿಕ್ಕಿ ಜತ್ತ ಅಂತ ಅಂಚಾರ ಬಲ್ಲಿ ಅಂತೂ ಇಂತು ಪ್ರಯತ್ನದಡೆ ಮುಟ್ಟೆ ಬತ್ತತ್ತ ಆ ಪ್ರಯತ್ನಗಳ ಒಂಜಿ ಗಡು ಬರ್ಪೆ ಎಂಚ ಗೊತ್ತನಾ ಆಜೆ ಆಜೆ ತಿಂಗಳು ಆಜೆ ಆಜಿ ತಿಂಗಳೊಂಜಿ ಬಡ ಬತ್ತದಲ್ಲವು ಶ್ರೀಮಂತದಲ್ಲವು ಪೊಣ್ಣನ ನಿಗಂಟು ಬತ್ತದ ಅರಮನೆ ಬತ್ತು ಸೇರಲ ತಾನೆ ಆಪಜ್ಜಿ ಆಪಜ್ಜಿ ಗಲಾಟೆ ಎನ್ನ ಅಪ್ಪಾಜಿ ಬಂದ್ಬಿಡು 5 ವರ್ಷ ಅಣ್ಣ ಮದುವೆ ಆದ ಪುತ್ರ ಸಂತಾನ ಇಜ್ಜಿ ಬಂದ್ಬಿಡು ಕಾರಣ ಬೇತೊಂಜಿ ಕೊಂಡ ಮದುವೆ ಅವಳಿಗೆ ತುಂಬುದಾರು ಪೆದ್ದು ಅಂದ್ ಆಯ್ತು ಕುಡೊಂಜಿ ಮಾತ್ಮೆ ಅವಡು ಅಂದಿಗೆ ಸಂತಾನ ಇದ ಕುಡೊಂಜಿ ಮಾತ್ಮೆ ಆಯ್ತು ಬರ್ಪುನ ಪೊಂಜವು ನಿಗಾಂಟು ಪೆದ್ದುಲ್ಗೆನಾ ಏರೇ ಗೊತ್ತು ಒಂಜಿ ವೇಳೆ ಪೆದ್ದುಜಿ ಕುಡೊಂಜಿ ಅಲ್ಲ ಪೆದ್ದು ಜಾಲೆ ಕುಡೊಂಜಿ ಅಲ್ಲ ಪೆದ್ದು ಪೂಜಾಲೆ ಕುಡೊಂಜಿ ಒಟ್ಟಿಗೆ ಎತ್ತಿಯ ಏರು ಪೆದ್ದು ಬೇರೆ ಅವಳು ಉಂಟಾವು ಕೊಣತ್ತದೆ ಕಂಡೋಡು ಉಂಟಾವು ಸಾಲು ದಪ್ಪೇರ ಬುಕೆಂಚಿನೇ ಲೇ ಮದಿಮೆಗ್ ಇಲ್ಲಗ್ ಸಂತಾನ ಒಂದು ಮೂಜಿ ದುಡ್ಡು ಇತ್ತು ದಾಪುನ ವಿಷಯ ಲತ್ತು ಇಂದಕ್ಕೆ ಸುರುಕು ದೇವೇರ್ನ ಅನುಗ್ರಹ ಬೋಡು ದಾದ ಭಂಡಾರಿತ್ತ ಅಪ್ಪಾಜಿದ ಆರೆ ನಾನು ಬುಡುದು ಸೀದಾ ಪೋಪೆ ಬಣ್ಣತ್ತ ಮಾರಾಯ ಐಕ್ಯಾನೊಂಜಿ ಪಂಡೆ ಯಾನ್ ಊರು ಬುಡುದು ಓಪೆ ಅಂಡ್ರಿ ಈ ಬೇತೆ ಮದುವೆ ಆಯ್ತಿರ ಐಕ್ಯಾನ ಮಂಡೆ ಪ್ರಯತ್ನ ಮಲ್ಪೆ ಅಂದ್ ಪ್ರಯತ್ನ ಆಜಿ ತಿಂಗಳು ಅವಕಾಶನು ಕೊಡ್ತೇವೆ ಆಜಿ ತಿಂಗಳು ಅಂದ್ ದೆತ್ತವಳ ಒಂದು ನಿರ್ಧಾರ ಬರೋಡು ಹೆಚ್ಚಿನ ಮಲ್ಪನೆಯ ನಮ್ಮ ಉಪ ಅನ್ಪುಗ ಅರಮನೆ ಇತ್ತಂಡ ಈಗ ಅಮ್ಮೆ ಮಗೆ ಮೋನೆ ಮೋನೆ ತೂನಗ ಆ ವಿಷಯಲು ನೆನಪಾದ ಗಲಾಟೆ ಆಪುನ ಸಾಧ್ಯತೆ ಐಕ್ ಬೋಡದ ಆಜಿ ತಿಂಗಳು ಅರಮನೆ ಬಿಟ್ಟು ಪಿತಾ ಇತ್ತಿರ್ತಾರೆ ಪೋಯ್ ಆಜಿ ತಿಂಗಳು ಕರೀದು ಪಿರ ಅರಮನೆಗೆ ಬಂದಾಗ ಈ ವಿಷಯಲು ಪೂರ ಮಾತಾಡ್ತದೆ ಓ ಒಂಜಿ ಸಂಗತಿ ಒಳ್ಪುಗ ಅಪ್ಪಣ್ಣ ನಮ್ಮ ನನ್ನ ಪೊರ್ತು ಮಲ್ಪಡ ಬರ್ಚಿ ಇತ್ತಿನ ಈ ಕ್ಷಣವರ್ತಿ ನಮ್ಮ ಪಾದಯಾತ್ರೆ ತಿರುಪತಿ ಕ್ಷೇತ್ರಗು ತಿರುಪತಿ ಬೈ ಸತ್ಯ ತಿರುಪತಿ ಪೋಯ್ ಒಂಜಿ ನಡತು ಪೋಯ್ ನಮ್ಮ ಪಾದಯಾತ್ರೆ ಅನ್ಪುಗ ಮೂಜಿ ತಿಂಗಳು ಅಂಚು ಬೇರೆ ಮೂಜಿ ತಿಂಗಳು ಆ ವಿಷಯ ಮೂಲಿ ತೀರ್ನ ಮದಿಮೆದ ವಿಷಯ ಮುಗಿಪುಗ ಅಡೆ ಬರ್ತು ಹೋಪುನ ಅಡೆ ಪೋಪುನ ಬರ್ತುకు ಪೋಂಡ ನಮ್ಮ ಕಡಲ್ದ ಬರಿಗೆ ಪೋಯಿ ಕಡಲ್ದ ಬರಿಗೆ ದಾದ ಉಂಡಿ ದಾದ ಉಂಡು ದಾದ ಇಜ್ಜಿ ದಾದ ಉಂಡು ಓಡ ಕೊಡಪುನಕುಲ್ಲೇರು ಓಡ ಸರಿ ಮಲ್ಪನಕುಲ್ಲೇರು ಬಲೆ ಪಾಟ್ನಕುಲ್ಲೇರು ಮೀನ್ ಪತ್ನಕುಲ್ಲೇರು ಬಲೆ ಸರಿ ಮಲ್ಪನಕುಲ್ಲೇರು ಅಕಲ್ನ ಮಾತ ಕುಸಲ್ ಬಾತೇರ್ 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 ಆಜಿ ತಿಂಗಳು ಹೋಪುನು ಅಂದ ಅಪ್ಪ ಒಣಸುಗೆ ದಾದ ಅನ್ಪುನ ಒಣಸುಗೆ ಒಂಜಿ ಆಜಿ ತಿಂಗಳಿಗೆ ತಕ್ಕ ನಮ್ಮ ಇಲ್ಲೇ ಬುತ್ತಿ ಪಾತ್ರ ಮುಲ್ತುರ್ಗೆ ಮುಲ್ತುರ್ಗೆ ಪಾತ್ರನ ಅವು ದಿನೋಲ ಮುಚ್ಚಲ್ದೆತ್ತು ತೂವೋಡು ಉಣೇರೆ ಅಲ್ಲಿ ಉಂಡುನ ಮುಗ್ಗಿಂಡತ್ತ ಆಜಿ ತಿಂಗಳು ಪಿರ ತಿರ್ಗಿನಾಗ ಮುಚ್ಚಲ್ದೆತ್ತು ತೂ ತೂನಗ ತೂನಗ ಎಂಚೊಪ್ಪು ಬುಕ ಉಣಾರ್ಚ ಬುಕ ಎಂಚಿನ ಒಣಸ್ ಮಾತ ಕಡೆಗಳ ಒಣಸೆ ಪಾತ್ರ ಹೋಗುಂಡ I ಕೊಂಚ ಅರ್ಥ ಉಂಡ ಇರೆ ಇರೆ ಕೊಂಚ ವಿಷಯ ಗೊತ್ತಿಲ್ಲ ನಮ್ಮ ತುಳುನಾಡದ ಪಂಜೋನಾಕಲ ಎಡ್ಡೆ ಗುಣ ಅನು ದಾದಪ್ಪ ಮಾತಾ ರಾಜ್ಯದಾಗಲಿಗೆ ದೇಶದಾಗಲಿಗೆ ಮತ್ತೆ ಇದ್ದಾವು ತುಳುನಾಡದಾಗಲಿಗೆ ಮಾತ್ರ ಇಲ್ಲಾದ್ರದ್ದು ಒಂಜಿ ಸೊತ್ತುನು ನಾನೂರ್ಯಾಗ ಕೊರಡಂಡ ಇಲ್ಲದ ಯಜಮಾನ್ರೇಡ ಕೇನಂದೆ ಕೊರ್ಪಿನೇ ಕೇನೋಡೆವು ಒಣಸ್ನಿ ಪಗೆನೇ ಬತ್ತಂದೆಲ್ಲ ಕೊರ್ಪೆ ಏರೇ ಬರಡು ಗುರ್ತೊಪ್ಪಡು ಗುರ್ತೆಜ್ಜಂದಿಪ್ಪಡು ಸುರುಕು ಒಣಸ್ ಮಲ್ಪು ಬೊಕ್ಕ ಪಾತೇರ್ಗಾಡು ಒಂದು ಮಾತೇರ್ನಲ್ಲ ತುಳುನಾಡದ ಪಂಜೋನಾಕಲ್ಡ ಮಾತ್ರ ನಮ್ಮ ನಾವು ಧೈರ್ಯ ಪನ್ಪಿಂಡೆ ಬಂದಾಗ ನಮಕ್ ಒಣಸಿಚ್ಚಂದೆ ಓಡೆಲ್ಲ ಪೋಯಿ ಒಣಸು ಈ ತುಳುನಾಡದ ಪೊಂಜನಗಳು ಕೊರ್ಪೇರಂದು ಆವಡು ದೇವರೇ ಒಂಜಿ ವೇಳೆ ನಮ್ಕ ತಿಕ್ಕನೇ ಇಜ್ಜಿನಂಡ ದಾದ ಒಂಜಿ ವೇಳೆ ಒಣಸ್ ಕೊರ್ಚೇರ್ನ ಅಸಲು ಒಣಸ್ ಮಲ್ಪುನಾಗ ಬೇಯ್ಪಾಯಿ ಬಾರನ ಕಚ್ಚೆಕ್ಲಿಲೆಗ ತುಡ ತುನಾಗಲೇ ಬುಕ ಬೇಜಾರಾದು ಎಂಕ್ ಇಜ್ಜಿಲ್ಲ ಮಲ್ಲ ಜೀತಿನ ವಂತಿ ಮಲ್ಲೆ ಬಿಡು ಅವೇನ್ ಚಲ ನಂಕ ತಿಕ್ಕೊಡು ಪರಿಯರ ದಾದ ಅನ್ಪುಣ ಪರಿಯರ ನಂಗೆ ಬೋಡಪ್ನೆ ನವನೆ ಮಾತಂಬು ಅವಳು ಉಪ್ಪು ನೀರತ್ತೆ ಉಪ್ಪು ನೀರು ಬರ್ರಾಪಣೆ ಬುಕ್ಕ ಅಕ್ಲು ಅಕಲ ಐನ್ ಬರ್ಪುಣ ಅಪ್ಪಗ ನಂಗೆ ಅಕಲ್ ವೈನ್ ಬರ್ಪೇರು ಅವೇನ್ ನಂಗೆ ಕೊರ್ಪೆ ಅಕ್ಲು ವೈನ್ ಬರ್ಪೇರು ಅಕ್ಕಲು ವೈನ್ ಬರ್ಪೇರು ನಂಗೆ ಐನು ಕೊರ್ಪೇರು ಅವು ಒಂಜಿ ಎಟ್ಟೆ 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 ನಂಗೆ ಅಭ್ಯಾಸ ಅಂಚೆದ ನಾವು ಒಪ್ಪಣತ್ತ ಏನ ಬುಡಿಯೋದಿಲ್ಲ ಸಮಸ್ಯೆ ಈರ್ನ ನನ್ನ ಬುಡಿಯೋದಿಗೆ ಸಮಸ್ಯೆ ಕೊಡ್ತು ಕಾಲೇನು ಬರ್ತಿ ಬರ್ತಿ ಆರಡೊಂದು ಎಟ್ಟೆ ಪಾತ್ರೆ ಪಂಡದು ಉಂತಾಲೆ ಆಜ್ ತಿಂಗಳು ಕರಿಜಾ ಬರ್ತದೆ ಸಂತೋಷದ ವಿಷಯ ಏನ ಪಂಡಿಲ ಕೊನೆ ಕೇಳುವಲ್ಲ ಈ ಶ್ರೀಕಾಂತರ ಜೀವನ ಇಚ್ಚರ ಕರಿಯೊಂದು ಪಡತ್ತ ಇನಿಯ ತಾಂಡ ಎಲ್ಲ ಎಲ್ಲ ತಾಂಡ ಎಲ್ಲಂಜಿ ಒಂಜತ್ತು ಒಂಜಿ ದಿನ ಪಟ್ಟದ ಮನೆ ಕುಳ್ಳಾಡು ಬರ್ಪಿದ್ರೆ ನಮ್ಮೆರ ಖಣ ಆ ಖಣನ ನಿಜ ಮಾಡ್ಪಡು ಒಂಜಿ ಆಲೋಚನೆ ಮಾಡ್ತಾರ ಯಾನೆ ಒಂಜಿ ಬರ್ತಗೆ ಈ ಊರಿಗೆ ಬರ್ಪಿಡಿನ ಬರ್ತಡು ಅಪ್ಪಾಜಿನ ಕರ್ಪಿಲಿಗೆ ಬಾಡಿಯರಿ ಕರ್ಪಿಲಿಗೆ ಬಾಡಿನಂಚಿನ ಬರ್ತಡು ದಾನೆ ದಾನೆ ವಿಚಾರಣೆ ಮಲ್ಪಂದ್ರಾಗ್ಲಾಗ್ಲಿ ದಾಯಕ ಬೋಡಾದ ವಿಚಾರಣೆ ಮಲ್ತಿದ್ದೀರಿ ಸಂಬಂಧದ ಬಗ್ಗೆ ನಂಬಿಕೆ ಇಜ್ಜಿ ಸಂಬಂಧದ ಬಗ್ಗೆ ಪಾತ್ರ ಭಯ ಬಂದಿದ್ರ ನಮ್ಮ ಸಂಬಂಧದಾಗ್ಲಿ ಭಾವ ಭಾವರಾಗ್ಲಿ ಮೋಸ ಗೊಪ್ಪಿಯೆ ಈ ಅರಸುಲು ಮೋಸ ಗೊಪ್ಪುದು ಏತ್ ಪಂಡಲಂಬಿಯ ಕೇಳುವೆ ಮಾಡ್ಪಿನ ಆಲೋಚನೆ ಮಂತ್ರಿ ಜಾಗಿರೆಂದ ಬಾಲು ಕೊರಿಯರು ತಾಯಿ ಬೋಡಾತ್ ಕಣ್ಣು ಕಟ್ಟಿಗೆ ಬೋಡಾತ್ ಎಂಚಾಂಡ ಮಲ್ತದೆ ಅರಸರ ಮಲ್ತು ಕರ್ಕೊಂಡು ಬಂದು ಆಲೋಚನೆ ಮಲ್ತೆ ಬಂದಿತ್ತದ ಯಾನ್ ಎನ್ನಿಲೆ ಕಾಯಿಜಿ ಕಾಲ ಚಕ್ರದ ಮಿತ್ತ ಮಟ್ಟಣ ಎಲ್ಲೆ ಒಂಜತ್ತು ಒಂಜಿ ದಿನ ತೀರ್ತು ಜಪ್ಪೆ ಪನ್ಪಂಚ ನಿರೀಕ್ಷೆ ಯಾನ್ ಆಡೊಂಜಿ ವಿಷಯ ತೆರಿಯತ್ತ ಊರು ಬುಡ್ಪುಣಂಚಿನ ಲಕ್ಷಣ ವರ ಎಡ ತೆಲ್ತದ ರಡ್ಡು ಪಾತೆರ ಪದಗೆ ಪೂರ್ಣಿಸಿ ಪೂರ್ಣಿಸಿ ಅಪ್ಪಗ ಎಂಚ ಇತ್ತೆ ಇತ್ತೆ ಎಂಚ ಒಲ್ಲಿ ತಿಕ್ಕೆಲ್ಗೆ ಪೂರ್ತಿ ಕಪ್ಪು ತಿಕ್ಕೆಲ ಪೂರ್ತಿ ಕಪ್ಪಾತನ ಇತ್ತೆ ಕಪ್ಪುದೇನೆ ಪಾಡ್ನೋಯ್ ಕಪ್ಪುದೇನೆ ಪಾಡ್ನ ಪೂರ್ಣೇಶ ಕ್ರಮನೇ ಎಂಚನೆಯ ಸಾಧಾರಣ ಸಾಧನೆ ಮಲ್ಪೊಡು ಒಂಜಿ ಪಡ್ತುಡು ಯಾನ್ ಎಂಚಿತ್ತೆ ಎಂಚ ಇತ್ತ ಎಂಚಿತ್ತರ ಮಾರೆ ಬಲಟ್ಕಾರ ಮಲ್ತಿತ್ತೆ ಬಲಟ್ಕಾರ ಬಲಟ್ಕಾರ ಬಲತ್ಕಾರ ಅಪ್ಪು ನಾನು ಅವು ತತ್ತದ ಪೋಯಿ ನಂಚಿನ ಕೊಡ್ತು ಸಾದ ಮಲ್ಪೊಡು ಆಂಡ ನಮ್ಮ ಇತ್ತು ಲೆಕ್ಕನೆ ಇಪ್ಪೇರ ಆಪುಂಡ ಒಂತ ಬದಲಾವಣೆ ಬೋಡು ಪಂಪುನಂಚಿನ ಆಲೋಚನೆ ಮಲ್ತುನ ಯಾನ್ ಐಕ್ ಬೋಡದ ಕೆಲವು ಜನ ಪಾತೆರ ಪುರ ಕೇಂಡೆ ಎಡ್ಡೆ ಪುದ ಬೋಡು ಬಂತು ದಯ ಬೋಡಾತು ಎಂಚ ಬಂಡೇರು ಗೊತ್ತುಂಡ ಮಾನವ ಜನ್ಮ ದೊಡ್ಡದು ಹಾಳು ಮಾಡಿಕೊಳ್ಳಬೇಡಿ ಚಪ್ಪಗಳಿರ ದೊಡ್ಡ ಪಾತ್ರ ಅಪ್ಪಗನೆ ಪಾತ್ರ ದಾದೆಯ ಸಾಹಿತ್ಯ ಅಂಚಾರ ಕೊಡಂಜಿ ಪಾತ್ರ ಬಂತು ಎಂಚ ಗೊತ್ತುಂಡ ಆಚಾರವಿಲ್ಲದ ನಾಲಿಗೆ ನೀಚ ಬುದ್ಧಿಯ ಬಿಡೋ ನಾಲಿಗೆ ಕಟ್ಟೆ ಕಲ್ತೆ ಒಂಜಿ ನಾಲಗೆ ಬುಕ್ಕೊಂಜಿ ನಾಲಗೆ ನೆರ್ಪು ಇಂಚಿನ ಮಾತ ಎಡ್ಡೆ ಪುದ ವಿಷಯಗಳನ್ನು ಮಾತ ಕಲ್ತೊಂದು ಸಾಧಾರಣ ಜೀವನದ ಎಡ್ಡೆ ಬೇಲೆಯನ್ನು ಮಲ್ಪೊಡು ಪಂಡದೆ ಆಲೋಚನೆ ಮಲ್ತನ ಬೋನಗ ದಾಯಿ ಗೊತ್ತುಂಡ ಇಂದು ಮಾತ ಬದುಕಡು ಬೋಡು ಎಡ್ಡೆ ಸಾದಿಗೆ ಪತ್ತು ನಂಚಿನ ಕೊಡ್ತುಡು ಎತ್ತೆ ಜನಕಲ್ನ ಪಾತೆರ ಒಂದು ಕೇಂದ್ರ ಬಂದಿತ್ತನ ನಮ್ಮ ಜೀವನ ಪಟ್ಟರು ಸಾರ್ಥಕ್ಯ ಪಡೆಕೊಂಡು ಬಂತು ರಡ್ಡು ಪಾತೆರ ಇಜ್ಜತ್ತ ಅಂಚಿನವೇ ಸಾದಿ ಪಾತೊಂದು ಬತ್ತನ ಅತ ಅಂಚ ಅಂಚ ಒಂಜಿ ಬಿದಾಣ್ಣ ಎಂಗುಳಿತ್ತೆ ಮೂಲಿಜ್ಜ ನನ್ನ ಆಜಿ ತಿಂಗಳು ಕಡಲವರೆಗೆ ಹೋಗ್ಲಿ ಮುಳಿಜ್ಜಂಗ್ಳು ನಿಗೆ ಮುಳಿಜ ಮೂಲ ಬುಕ್ಕ ಮೂಲಾಗ್ಲು ಉಲ್ಲೇರು ಉದ್ದೋದ್ದದಾಗ್ಲು ಮಾತ್ರ ಭರತ ಯಾರು ಒಂಜಿ ಆಲೋಚನೆ ಮಲ್ತದೆ ನಿಕ್ಲೆ ಈ ಊರು ನಿಜ್ಜಾರು ಬಂದಿತ್ತುಂಡ ಯಾನು ದಾಯಿಗೆ ಮುಳು ನಿಕ್ಲೊಟ್ಟಿಗೆ ಅಲ್ಲ ಬರ್ಪೆ ಬಂತು ನೀರು ಬರೋಡ್ತೇನೆ ಅವಳು ಅಂತ ಕಲ್ತೊಂದು ಕುಲ್ಲೇ ಏತಿ ಕಲ್ತನ ದಾದಾ ಪುಂಡಿಯ ಊರು ತಿರುಗಿನಂಚಿನ ಪಡ್ತುಡು ನಿಕ್ಲು ಪೋಪುನಂಚಿನ ಜಾಗೆ ವೇತ ದೂರ ದಿಕ್ಕು ಆ ಜಾಗೆ ಕೆಲವು ನಮ್ಮನೆ ವಿಶಾಲ ಪುರ ದಿಕ್ಕು ಜನ ಅವೇನು ಮಾತ್ರ ತೆರಿಯ ನೋಡು ಬಂದ್ಬಿಡ ಈ ರೆಂಗ್ಲೋಟು ಬರ್ಪಾರ್ ಬರ್ಪಾರ್ ಎಂಟಿನ ಬರೋಡೆ ಮಿತ್ತುಡುಲ್ಲೇರಲ್ಪ ಬ್ರಹ್ಮ ವಿಷ್ಣು ಈಶ್ವರೇ ಬ್ರಹ್ಮ ವಿಷ್ಣು ಈಶ್ವರೇ ಎಂಚಯ ನಮ್ಮ ಬಿದಾರ್ದು ಉಂತೋಡು ಎಂಚ ನಮ್ಮ ಬಿದಾರ್ದು ಉಂತು ನಂಜಿನ ಪಡ್ತುಡೆ ಮಾತೆಲ್ಲ ಆಶ್ಚರ್ಯ ಪಡೆಯೋಡು ದಾಯಕ ಪಡಾತು ಇಂಚನ ಬಿದಾಡಿಯರತ್ತ ಅರಸು ಜೋಕ್ಲ ಬಿದಾಡಿಯರು ಪನ್ಪುರಂಚಿನ ಆಲೋಚನೆಗೆ ಮಾತೆರೆಗ್ಲ ಬರೋ ನಮ್ಮ ಬಿದಾರ್ದು ಉಂತುನ ಎಂಚಾಂಡು ಗೊತ್ತುಂಡ ಮಿತ್ತು ನಿಪ್ಪು ನಂಚಿನಗ್ಲಿ ಯಾರು ತ್ರಿಮೂರ್ತಿ ಬ್ರಹ್ಮ ವಿಷ್ಣು ಮಹೇಶ್ವರಿ ಆ ಮೂಜಿ ಮೂರ್ತಿಲಿ ಬಿದಾರ್ದು ಉಂತುಲ ಕಾಯಿಜೆ ಮೂಜಿ ಮೂರ್ತಿ ಲೆಕ್ಕ ಅಂದ್ರೆ ಅವನೇ ಬ್ರಹ್ಮ ವಿಷ್ಣು ವಿಷ್ಣು ಆ ಮೂಜಿ ಜನ ಬ್ರಹ್ಮೆ ಬ್ರಹ್ಮೆಯಾನೆ ಬರೆಪುಣೆ ವಿಷ್ಣು ಏನ ನಾನಿಯರ್ ಗೊತ್ತಲ್ಲ ಪರಮೇಶ್ವರಿ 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 ಅತ್ತು ಪರಮೇಶ್ವರೇ ಪರಮೇಶ್ವರಿ ಕೈಸಾಲೋಡು ಕೈಸಾಲೋಡು ಕೈಲಾಸ ಕೈಲಾಸ ನಿಖಲ್ ದಾದಲ ಎಂಕು ಕೋಪ ಆತು ಜಿನಾನ್ ಎಂಕು ಚೂರು ಮಿನಿ ಕೋಪ ಆತುಂಡ ಅಡೇಗೆ ನಕ್ನೆ ಎಂಜಿನ ಅದು ಎಂಚಿಲಯ ಕುಪ್ಪಿದ ಮುಚ್ಚಲ್ದೆ ಪುಣನೆ ಕೆರ್ಪುನಿ ಮೂಜಿನ ಕಣ್ಣನ್ನು ಬಿಡುಪ ಮೂಜಿನ ಕಣ್ಣನ್ನು ಬಿಡಿಯ ಬಂದಿತ್ತು ಲೋಕನೆ ಭಸ್ಮ ಅದು ನಮ್ಮ ಮೂಜೆ ಜನ ಇಪ್ಪಣ ನಮ್ಮ ಇಪ್ಪಣ ಅಂಚ ಅಂಚ ಸರಿ ತಿರುಗಾಟಕ ನಮ್ಮ ಬಿದಾಡು ನಿಗ್ಲು ಒಂಚಿ ಬಿದಾಡು ಕಡಲ್ದವರಿ ಕಡಲ್ದವರಿ ಓಮೂರು ಕಡಲವರಿ ಅಂದು ಅವಳು ಉಂಡಂತ ಮಾತ ಎಂಚಿನ ಉಂಟು ಓಡದಾಕಲು ಮಾತಾಡ ಅಗ್ಲೇನು ತೀರಾಡೆ ಹೋಗ್ತೀನಿ ಅಗ್ಲ ಇಂಚು ಬರ್ತಾರೆ ಅವು ವರ ಬೋದಿಂಚ ತೂತು ಬರೋಲಿ ಅಂಚತ್ತಿ ಅಂಗ್ಲೇ ಪಾತಿರಂದುకున్నావు ಆಜಿ ತಿಂಗಳು ಹೋಗ್ಬಿಡು ಈಗ ಹಿರೇಗೋಲ್ಲ ಗೊತ್ತಿಲ್ಲ ಅಸ್ತಿಯ ಪೋತು ಪೋತು ಅವನು ಆಜಿ ತಿಂಗಳು ದಿನ ತೆಪ್ಪೆರ ಕಷ್ಟ ಐಕ್ ಜಾಗೇನೆ ಬೇತಿಜ್ಜಯ ಕಡಲ ಬರಿಯತ್ತು ಕಡಲು ಕರಿತ ಆ ವರಿಕು ಕುದ್ರು ಅಂತ ಕೇಂತಾನ ಕುದ್ರು ಹತ್ತು ಪುತ್ತೂರು ಕುದ್ರು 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 ಅವಳು ಕೆಲವು ನಮ್ಮನೆದ ಜನಕ್ಕಲು ಮದಪ್ಪೇರಿಗೆ ಅಗ್ಲೊಟ್ಟಿಗೆ ನಮ್ಮ ಪಾತೆ ಇರ್ತೀವಿ ದಾದಾಳು ಹೊಂದಾಣಿಕೆ ಮಲ್ಪೊಳ್ಳೆ ತೀಯರ ಕೆಲವು ಮಾತು ದಿಕ್ಕುಜ ಕಡಲು ನಡು ಉಡಿಪುಣ ಐಕ ಬೇಡ ನಾನೇ ಅಲ್ತ ಮಾತ ಪರಿಚಯ ಓಡ ಓಡ ನಮ್ಮ ಕಡಲ್ ಅವೊಂದು ಕಡಲು ಓಡ ಓಡ ಓಡು ಅಂದೆ ಓಡದ ಏನು ಬಾತೆ ಎರಡು ಜನಕ್ಕೂ ಒಟ್ಟುಕೋಣ ಈ ಪಪ್ಪು ಜನ ದಾದಯ ಒಂದು ನಿಕ್ಲೆಗಡ ಅಭ್ಯಾಸ ಉಂಟು ಯಾನ ಪೊಸಪೆ ನೀರಿಡತ್ತೆಯ ಎಂಚೂರು ಜಾಗ್ರತೆ ಆಗ್ತಾನ ಎಂಚಗೆ ನಮ್ಮ ಪತ್ತನಂಚಿನ ಸಾಧಿ ಎಂಚ ಆಲೋಚನೆ ಮಲ್ತೆನ ಒಂಜತ್ತು ಒಂಜಿ ದಿನ ಅನ್ ಕಡಕ ಉಡುಕೊಂಡು ಯೋಚನೆ ಸಾಧಿ ಪತ್ತನ ಯಾನ್ ಐಕು ಬೋಡಾತ್ ಓಡತ ವ್ಯವಸ್ಥೆಗೆ ಏನಾನೇ ಬಂತಿ ಎಂಕು ಬೋಡಾಯಿನಂಚಿನ ಜನನೇ ಅವಳು ಬರ್ತದೈ ಬೋಡದ ಹೆಚ್ಚಿನ ಅವಸ್ಥೆ ಏಪ ಬತ್ತು ಕುಲ್ದೆ ಮಾರು ಏರೆಗೆ ಮುರಿಯೋಟ್ನ ದಾದಾಲ್ಪುರ ಸ್ವಾಮಿ ಕಾಂಡೆ ಬತ್ತು ಕುಲ್ದೆ ಒಂದೇ ಒಂಜಿ ನರಮನಿ ಬರ್ಪುಜೆ ಓಡೋಗು ಅಂಚ ದಾದಾಲ್ಪುರ ನಾನು ಪಿದಾಡ್ರೆ ಗಾಂಡಿ ನಾನು ಜನಲ ಬೈದಿದ್ದೆ ಅಂದು ನಿನ್ನೊಟ್ಟಿಗೆ ತಿರುಗುದ ಅಂತೀರಿ ಅಗ್ಬರಬು ಕೆಲವು ಸರಿ ಬೋದು ಅಂತೀರ ಅಂದಂದು ಅಣ್ಣ ನಿಕ್ಕು ಯೋಗ ಬಂಡ್ಪುಣ ಬಂದಿದ್ದುಲ್ಲ ಸತ್ಯ ದಾಲ ಯೋಗನೇ ಒಂಜಿ ಸತಿ ಪೋದು ಬೈದಿಜ್ಜು ಸ್ವಾಮಿ ಹೊರಳ ಹೋಯ್ ಜನ ಬೋನಿ ಬಂಡ್ಪುಣ ಆತಿಜು ಅಂತ ನನಲ ಇದು ಯೋಗ ಪಂಪುಣ ಒದಗದು ಬತ್ತನ ತುಲಗೆ ಇಂಚಾನ ನಿನ್ನ ಅದೃಷ್ಟ ದೇವತನೆ ಬತ್ತನ ಪಂಪುಣ ಜನ ಆಲೋಚನೆ ಮತ್ತು ಅದೃಷ್ಟ ದೇವತನ ಏನಪ್ಪ ಅವು ಓಡಾಟ ಓಡತ್ತ ಅಂದು ಓಡಗ ನಿಕ್ಕು ಜನ ಓಡತ್ತ ಜನ ಬಡು ಮೂಜಿ ಜನ ಒಳ್ಳೆ ಮೂಜಿ ಜನ ಬದು ಯಾವ್ದಾದ ಮುಪ್ಪ ಜನದ ಅಂತ ನಾನು ಓಡ ಬಿಡ್ಪುಜಿ ಬಿಡ್ಪು ಜನ ಮೂಜಿ ಜನ ಬಂಡ ಕೇವಲ ತಗ್ಲು ಬಂತೇನಿ ಅಲ್ಲ ತಿನ್ನ ತಗ್ಲು ದುನ್ನ ತಗ್ಲು ಬಂಡ ಅಣ್ಣ ಓಡ ಮುರ್ಕೋದ ಅಂಚತ್ತಿಯ ಅರಸು ಮನೆ ತನ ತಗ್ಲು ಅರಸು ಜೋಕುಳ್ಳಾಗ್ಲು ಅಂದ ಅರಸು ಐಕ ಬೋಡ ಅರಸು ಮಂತ್ರಿ ಕುಡರಿ ಇಲ್ಲಿ ಅಂಚ ನಮ್ಮ ಮೂಜಿ ಜನ ಪೋಪುನ ಸರಿ ಪೋಪುನ ಅಂಚಿನ ಪಡ್ತು ಎಂಚ ಓಡ ಬುಡೋಳಿಯ ಅತ್ತು ಮೂಜಿ ಜನ ಲೆತ್ತಂಪೋಲಿ ಪಣವು ಪಣವತ ಅಂದು ಪಣವುದ ಬಗ್ಗೆ ಆಲೋಚನೆ ಮಲ್ಪಡ್ತೀಯ ಬರ್ಪುನಾಗ್ಲಿ ಏರು ಬಂತ ಎನ್ನುತ್ತಾನೆ ಅರಸು ಜೋಕ್ಲು ಎಂಕ್ಲ ಪೋನಾಗ ಪಣವು ಕಮ್ಮಿ ಅಲ್ಪನೆ ಮಲ್ಪಾಯ ರಾಂಡಲ ಎಂಕೊಂಜಿ ಧೈರ್ಯ ಪಡುತ್ತಿ ನಿಕ್ಕ ಧೈರ್ಯ ಪಡ ಈ ಏತು ಕೇಳ್ಪನ ಆತು ಕೊರ್ಪೆ ಅದು ಎಂಕ ಹೆಚ್ಚದಲ್ಲ ಬರ್ತಿ ಮುಪ್ಪ ಜನ ಕೊರ್ಪುನ ಅದು ಕೊರೆ ಮುಪ್ಪ ಜನ ನಿಕ್ಕ ಅವೇರ್ತ ಹೆಚ್ಚೆ ಕೊರ್ಪೆ ಯಾರು ಅಂದ ಅವು ಅಂಡ ಯಾನ ಪಣ್ಣ ಪಾತ್ರ ನೀಕೇನು ಎಂಚನ ಓಡಾಡ ಪೋಪುನಾಗ್ಲಿ ಮೂಜಿ ಜನ ಅಂದು ದೂರ ಪೋಪುನಾಗ್ಲಿ ನಮ್ಮ ದೂರ ಪೋಪುನಂಚಿನ ಪಡ್ತು ಓಡ ನಡು ಸಾದಿಡು ಪೋವೊಂದಿಪ್ಪು ಆ ಪೊರ್ತುಗನಗ ಮಾತ ವ್ಯವಸ್ಥೆ ಮಲ್ಪಡು ನಮ್ಮ ಓಡಡ ಅಂಚೆಂಚತ್ತು ಮಾತ ವ್ಯವಸ್ಥೆ ಇಪ್ಪಡು ಖಾಲಿ ಆಡೆ ಮುತ್ತ ಆಡೆಗೆ ಅಲ್ತಿಡೆಗೆ ಪೋಪುನ ದೂರ ದೂರವಾಯಿನಂಚಿನ ಪ್ರಯಾಣ ಓಡಪ್ಪನಂಚಿನ ವ್ಯವಸ್ಥೆ ಓಡಿಚ ಅಂದ್ ಬಂಜಿಗ್ ಬಂಜಿಗ್ ದಿನಿಯರ ಬರಿಯರ ಮಾತಲ ವ್ಯವಸ್ಥೆ ಅವ್ ಮಲ್ಪುಗ ಬಿದಾರ್ದೊಂತೆ ಪೊಡ್ತಾನಾಗ ನಡು ಕಡಲ್ಗೆ ಎತ್ತುನಂಚಿನ ಪೊಡ್ತುಡು ಈ ಒಂಜಿ ಬೇಲೆ ಮಲ್ಪು ಮಲ್ಪುಗ ಒಂಜಿ ವ್ಯವಸ್ಥೆ ಪರಿಯರ ವ್ಯವಸ್ಥೆ ಅವಡು ಪರಿಯರ ಕೊರ್ತ ಸ್ವಾಮಿ ನೀರದಾನ ಅಂದ ಕೊರ್ಪುಣ ಅಂದು ಮಾರಾಯ ಕೊರ್ಪುಣಂಚಿನ ಪೊಡ್ತುಡು ಯಾನ್ ಪಣ್ಣಂಚಿನ ಪಾತ್ರ ಈಗೇನು ದಾನ ನಡು ಸಾದಿಡೆ ಪೋಂದಿಪ್ಪುನಂಚಿನ ಪೊಡ್ತುಡು ಯಾನೊಂಜಿ ವಸ್ತು ಕೊರ್ಪೆ ಆ ವಸ್ತು ಪೊಡಿನ ಆ ನೀರಿಗೆ ಪಾಡ್ದು ಬತ್ತಿನಂಚಿನ ಇರುವರೆಗೆ ಕೊರಡಿ ಕೊರ್ದು ಕೊರ್ತು ಓಡ ಪೋಂದಿಪ್ಪುನಂಚಿನ ಪೊಡ್ತುಡು ಓಡಾಡ್ದಾಗ್ಲೆಲ್ಲ ವೈದ್ಯ ತಿರ್ತು ಮಾಡೋಡು ಅಡೆಗೆ ನಮ್ಮ ಕತೆ ಮುಗಿಲಿ ಅರಸು ಜೋಗ್ಲಿನ ಕೆರ್ಪುನು ಹೆಚ್ಚಿನಿ ಮಂಡಲ ಮೆಜ್ಜ ಏರು ಮಂಡೆ ಏನೇ ಗೊತ್ತಾಪುನ ಓಪುಣ ಕಡಲುಡು ಓಡ ಓಪುಣ ಅತ್ತ ಅರಸು ಜೋಗ್ಲು ಸೈನ ಒಂಜಿಲ್ಲ ಗೊತ್ತಾಂದೆ ಕುಲ್ಲ ಸ್ವಾಮಿ ಪ್ರಚಾರ ಆಂಡತ್ತ ಕಡಲಿಗೆ ಬೂರ್ನ ಒಬ್ಬರ ಪ್ರಚಾರ ಆಪುನ ಮಾರಾಯ ಅಂದ ಆಕುಲ ಅವಾಗ ಪೋಯಿನ ಇಟ್ಟು ಗೊತ್ತಾಬ್ಜ ಎನ್ನ ಓಡೋಡು ಗೊತ್ತಾಬ್ದ ಅವಾಗ ಎನ್ನ ಮಂಡೆ ರಟ್ಟವೇರು ಯಾ ಪಣ್ಣಂಚಿನ ಬೇಲೆ ಮಲ್ಪೊಳಿ ಆಬುಜಿ ಒಂಜಿ ಜೀವ ಜಪ್ಪುಂಡ ಕುಶಾಲ ನೀರು ಬೋಟ್ಲ ಬೇತ ಜನದಲ್ಲಿ ಎನ್ನರ್ಧ ಒಂದು ಒಂಜಿ ಜೀವ ಜಪ್ಪುಂಡ ಒಂಜಿ ಬೇಲೆ ಮಲ್ಪಿಯ ಒಂಜಿ ಬೇಲೆ ಒಂಜಾತ್ ನೂತಯ ಬೇಲೆ ಎನ್ನರ್ಧ ಆಬುಜ ಮುಜು ಮುಜು ಮೂಜಾತ್ ಮುನ್ನೂರು ಜನದಲ್ಲಿ ಜೀವ ಜಪ್ಪುದ ಎಲ್ಲ ಒಂಜಿ ಬುಡ್ಲಿ ಆಬುಡ ಪಣ್ಣಂಚಿನ ಬೇಲೆ ಆಯಿನಾತ್ ಬೇಲೆ ಕೊಡ್ತಿಜ್ಜಿ ಓಡ ಓಡ ತಯಾರ ನೀರಮಿತ್ತಿಡು ಓಡ ಸಾಗುನ ಪೊಲ್ಲು ನೀಲಿ ಕಡಲದ ನೀರಮಿತ್ತಿಡು ಓಡ ಸಾಗುನ ಪೊಲ್ಲು ನೀಂದು ನೀಂದು ಮೆಲ್ಲ ಪೋಪುನ ತೂನಗನೆ ಮೈಗಲ್ಲು ಬೇಲೆ ಉಯ್ಯಾರೆ ಓ ಬೇಲೆ ಉಯ್ಯಾರೆ ಸುತ್ತುಡುಲದಲ್ಲಿ ನೀರು ಒಂದು ದಿನಂತ್ಯ ದೋಜುಡು ಅಲ್ಪಗೆ ಕತ್ತಲೆನೆ ಆ ಪುಂಡು ದೂರಗು ಸಾಗನಗ ಕುಡ ಪೋಪಗೆ ಕತ್ತಲೆನೆ ಆ ಪುಂಡು ದೂರಗು ಸಾಗನಗ ಕುಡ ಪೋಪಗೆ ಓ ಬೇಲೆ ಉಯ್ಯಾರೆ ಓ ಬೇಲೆ ಸುಳಿಗಾಳಿ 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 ಕೊಂಜಿಗೂಡಿದ ಕುಡಿದ ಭಯದ ಮುತ್ತು ಮೂರ್ದಿನ ಭರದೆ ತಪಗಲ ಅಯ್ಯೋ ದೇವರೇ ಯಾನು ಕಣ್ಣು ಕತ್ತಲೆ ಹೋಗುಂಡು ಭಗವಂತ ತರೆ ತಿರ್ಕೊಂದುಂಡು ಯಾನು ಓಡೆಗೆತ್ತೇನೋ ಕೊಂಜಿಲ ತೆರೆಯಂದೆ ಪೌಂಡು ಎನ್ನ ಒಟ್ಟೆಗಿತ್ತನಗಳು ಓಡೆ ಪೋಯರೋ ಏನಲೇ ನಂಬುದಿತ್ತನಂಚಿನ ಬಾಚೆ ನನ್ನ ಕೈ ಬಿಡ್ತೀನೋ ಭಗವಂತ ಬಾಚ ಬಾಚ ಮೀಂದಿಲೆ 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 ಲಕ್ಕ ಪೊಯ್ಯಡ ಓಡೆ ಮೀಂದ್ರ ಪೊಯ್ಯಡ ತೇಜೆತ್ತದನೆ ಪೊಯ್ಯಡು ಮತ್ತು ಪೂರ್ತ ನೀರತ್ತವು ಅತಿ ಒಂದು ಬುಯ್ಯೆ ಅಪ್ಪುಜಿ ತಡೆಯರ ಬುಜ್ಜಿ ಕಣ್ಣು ತಲೆ ಹೋಗ್ಕೊಂಡು ಓಡ ಮಗರ್ದತಿ ಓಡ ಮಗರ್ದು ನಮ್ಮ ನೀರ್ದು ಅಂದು ಯಾನ್ ಇತ್ತೆಲ್ಲ ನೀರ್ದೆ ಉಳ್ಳೇನು ಮೀಂದಲೆ ಮೀಂದಲೆ ಅತ್ಯ ಎಂಚಿನ ಒಂದು ಅವಸ್ಥೆ ನಡುತ್ತದೆ ಪೋಣುತ್ತಲ ನಮ್ಮ ಬಣ್ಣಗೆ ಏತು ಜನ ಇತ್ತ ನಮ್ಮ ಒಟ್ಟಿಗೆ ತನಕಲು ಓಡೇ ಪೋಯಿರಿಯಾ ಓಡೆ ಪೋಯಿರಿ ಏರೇ ಗೊತ್ತಿ ನಮ್ಮ ಏನ ಬಾವೆ ಓಡದಾಗ್ಲೆ ಓಡದಾಗ್ಲೆ ಒಂತೆ ಬರ್ತು ತುಯ್ಯೆ ತಾರಾಯಿ ಬೊಲ್ಲೋಡು ಪೋಯಿಲೆ ಕರಟ್ಟು ಮಂಡೆ ಮಾತ್ರ ತೋಜೊಂದಿತ್ತು ಕೊಂಚ ಮಲ್ಲ ಸಮುದ್ರದ ತೆರೆ ಬರ್ತದೆ ಆಮೈಕ್ ತಾರಾಯ್ದ ಮಂಡೆ ಓಡೆ ಬೋಡು ಅತ್ತೆ ಆನಮುನಿದ ಗಾಳಿ ಒಲ್ತುರ್ದು ಬರ್ತದೆ ಅಂದು ತುಲೆ ಸುತ್ತ ತೆಲಿ ನೀರು ಅಂದು ಮಧ್ಯಡೊಂಜಿ ಕಾಡು ಪೊಯ್ಯೆ ಮುಲ್ಪ ನಮ್ಮ ಒಂದೇ ಕಾಲು ಅಂದು ಒಂತೆ ಕಾಡು ಕಾಡು ಅಂದು ಅವಂದು ನಮ್ಮ ಊರು ವಾಮೆ ಕಾಂಡಿಯ ನಮ್ಮ ಊರು ವಾಮೆ ಕಾಂಡ ನಮ್ಮ ಇತ್ತಿನ ಊರೇ ಗೊತ್ತಿಗೆ ಸತ್ಯ ಅದಕ್ಕೆ ಆತಿಪ್ಪ ಬಾವೆ ಪಣ್ತಾರ ಕುದುರು ಪಣ್ತಾರ ಕುದುರು ಬಂಡ ಸಮುದ್ರದ ಮಧ್ಯಡು ನಂಜಿಪ್ಪುಣಿಗೆ ಅಂದನ್ನ ದ್ವೀಪ ದ್ವೀಪ ಅವು ಎಂದು ಹೋಯ್ ಅವಳು ತುಲೆ ಅಲ್ಲ ಅವಳು ಪಚ್ಚೆ ಎತ್ತು ಮಲ್ಲ ನರಮ ನರಮನಿನ ಬಜ್ಜತೆ ಎತ್ತು ಮಲ್ಲ ಬಜ್ಜೆ ನೂತ ವರ್ಷದಾರನ ಅದಕ್ಕೆ ಪ್ರಾಯದಾರನ ಪ್ರಾಯದಾಗಲ ಪಜ್ಜೆ ಮಲ್ಲ ಪುಣ ಮಲ್ಲ ಶರೀರದಗ್ಲು ಏರೋ ಅಂಚದ ಜನಕುಲು ಇಂದ ಮೂಳು ಮುರ್ಗೊಲ್ನ ಬಜ್ಜೆ ಇಂದ ಅವಳು ನೀ ಮುರ್ಗ ಮುರ್ಗ ಕುಳ್ಳುಡೆ ಅಲ್ಲ ಅವಳು ಒಂದು ಅದನ್ನ ತಿಂದು ಬಾರ್ದಿನಿ ಅಲ್ಪ ಅಲ್ಪ ಅಂತ್ಯ ಮುಳ್ಳು ಮುಳ್ಳು ರಾಸಿ ಅವಾಗ ಅಲ್ಪ ಮುರ್ಗೊಲ್ಲ ಪಜ್ಜೆ ಇಂಚಿದ್ದು ನರಮನೆಯ ಪಜ್ಜೆ ಅಂದ ಈ ಯಾರೋ ಉಳ್ಳೇರಿ ಯಾರೋ ಉಳ್ಳೇರಿ ನಮ್ಮ ಕಲ್ಲದ ಮಿತ್ತು ತೂಕ ಕಲ್ಲದ ಮಿತ್ತು ತೂಕ ಕಲ್ಲುಲಾಗಿದೆ ನಮ್ಮ ಟಿಮ್ಕೆ ಟಿಮ್ಕೆ ಅಂಜಿ ಪೋಣು ಟಿಮ್ಕೆ ಅದು ಜಿಂಕೆ ಜಿಂಕೆ ಅಂಜಿ ಪೋಣು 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 ಐನ ಬೇಲಿಗೆ ನಾಲ್ಕು ಜನ ಮಧ್ಯಾಹ್ನ ಶಾಲೆ ಬಿಡ್ತು ಬೈತೊಂಬ ಹೋಯ್ಲೆಕ್ಕ ಹೋಯ್ ಗೊತ್ತಾಗ ನರಮಣಿ ನರಮಣಿ ಉಗೇರು ಹಾ ಐನ ಬೇಲಿಗೆ ಕೂಡ ಜಿಂಕೆ ಮಾತ್ರ ಐನ ಬೇಲಿಗೆ ಪೊಣ್ಣು ಮತ್ತು ಬಂಡಾಲ್ ಅಡ್ಚೋಡ ಅಡ್ಚೋಡ ಹೌದಾ ಆ ಜಿಂಕೆನ ಮಕ್ಕಳು ಬೆರಿ ಮತ್ತೊಂದು ಜಿಂಕೆ ಮೊಗಲಿಗೆ ಚಿಕ್ಕು ಬಂಡ ಪತ್ತೋಡು ಪತ್ತೋಡು ಆದಿಪ್ಪು ನಮ್ಮ ಜಿಂಕೆನು ಪತ್ತದ ಆಗ್ಲಿಕ್ಕೆ ಕೊರ್ನ ನಮ್ಮ ಪರಿಚಯ ಆಗ್ಬಿಡು ಒಕ್ಕ ನಮ್ಮ ಊರಿಗೂ ಬಾರ ಸುಲಭ ಜಿಂಕೆ ಯಾಕಂದ್ರೆ ತುಳಸಿ ಅಟ್ಟೆಗೆ ಸುತ್ತುವಾಸಿಲ್ಲ ಅಗ್ಲ ಎಂಚಿನ ಮಣ್ಣ ಗೊತ್ತಾಂಡ ಗೊತ್ತಾಂಡ ದಾದಾ ಜಾಮಲಕ ಬಡಾಪುಡು ಜಾಮಲಕ ಬಡಾಪುಡು ಜಾಮಲಕ ಬಡಾಪುಡು ಬೋಡ್ನ ತಿಲ್ಲಿ ಅಂಚನ ಎಂಚಿನ ಯಾವಾಗಲೇ ಬರ್ತದೆ ಗೊತ್ತಾಗ ಅಯ್ಯೋ ಯಾವಾಗಲೂ ಜಿಂಕೆಯನ್ನು ಕೆರೆದು ತಿನ್ಪೇರ ಅಂಚ ಒಂದು ಅದೇ ತೂಲೆ ಅಗಲೇನು ಯಾವತ್ತೇ ತೂಲೆ ನಮಕ್ ದಾಲ ಪರಿಚಯ ಉಂಟಾಗಲ್ಲ ಅಗಲೇನು ತೂಲೆಗೆ ಹಿಂಗೇನೆ ಇಲ್ಲಿ ಎಲ್ಲ ಒಕ್ಕೇಲ್ ತೋಜೋಡು ಇಲ್ಲಿ ಗೋರ್ಪೇನ್ ಪೂರ ಇದ್ದೇನೆ ಮೋನೆಗೆ ಗೋರ್ಪು ಪಾನ ಮನೆದ ಮೋನೆ ನಾವು ಹತ್ತು ಇಂಚಿನ ಹಿಂಗೆ ಪತ್ತು ಕೊರ್ನಾಗ ಆಗಲಿ ನಾವು ಪಾತ್ರ ಜಿಂಕೆ ಪತ್ತು ಕೊರಿ ನಾವು ಸಮಾಧಾನ ಅಂಡ ಜಿಂಕೆ ಪತ್ತು ಕೊರಿ ಅತ್ತ ಸಮಾಧಾನ ಅಂಡ ಅಂಬರೀಷ ಅಂಬರೀಷ್ ನಾಲ್ಕು ವರ್ಷ ಈಶ್ರೇ ಇಂದ್ರಶ ರೇ ಇಂದ್ರಬಾಕ್ ಇಂದ್ಲಿ ಸೋರಿ ಸಾಜಿ ಇಂದಿಸ್ಬಾಕ್ ದಿರೆ ಇದಮೇರ್ ಕೇರಮ್ಮಗೆ ಆಗಿ ಇನೆ ಇದಮೇರ್ ಬಕ್ಕಿ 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 ಆನ ಸಿದ್ದಮೇರ್ ಪೊಕ್ಕಿ ಅವಾಗ ಅಮ್ಮೇರಿ ಅಮ್ಮೇರ್ ಪೊಕ್ರಿ ಅದು ವಾನಮುನೆ ಒಡಿ ಏರು ನಿಕ್ಲಂದಕ್ಕೆ ಏನಾಗ ಆನಮುನೆ ಬಾತಿರಿ ಏತು ಬಂಡ್ರಿ ಒಂಚೂರು ತೆಲಿಪು ಮಾರೆ ತೆಲಿಪರ ಸಾಲೋಡು ಉಳ್ಳೇದು ಆಯೋ ಬೀಚ್ ಪಡೆ ಆಯ್ ಒರಿಯದಲತ್ತೆ ನಾನೋರಿಲ್ಲ ಆಪದೆ ಇಲ್ಲ ಪಾತ್ರೆ ಪಾತ್ರೆ ಮೋಣದಿಲ್ಲ ಎಲ್ಲಿತ್ತ ಮೋಣದಿಲ್ಲ ಅಂದ್ ಬಾರಿ ಪೊರ್ಲ ಸರ್ ಅಲ್ಲ ಕಮ್ಮ ಸಾರಿ ಮಲ್ಪಡೆ ನಾನು ಬೆಡಗೇನು ಕೇಳಿ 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 ಅಗಲ ಮಂಡೆ ಇರ್ತಲೆ ಕಣ್ಣಪ್ಪಂಜಿ ಗೊತ್ತಿದೆ ಮುಳ್ಳು ಮಂಜು ಅಂತ ಅವು ಕಿನ್ನಿಲೆಗ್ ಮತ್ತೆ ನೀರು ಕೊಂಡೊಪ್ಪೆ ಕಿನ್ನಿಯೆಲ್ಲ ಕೊನೊಪ್ಪೆ ನೀರು ಒಡೆ ಒನೊಪ್ಪೆ ಜಿಂಕೆ ಕೊರ್ನಿ ಸಮಾಧಾನ ಜಿಂಕೆ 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 ನಿರ್ದೇಶನ ಜಿಂಕೆ ಜಿಂಕೆ ಕೊರಿಯ ಆ ಆ ಆ ಆ ನಿನ್ನ ಅಂಗಡಿ ಇತ್ತು ನಾವು ತೇಂಗೆ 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 ಅವಸ್ಥೆ ಮಟಾಟೋ ಅಕುನ ಮಟಾಟ ಬಟಾಟೆಗೆ ಬಟಾಟೆ ಅಂಗಡಿ ಇದೆ ಕೆತ್ತಿದ ದೋಸೆ ಅಲ್ತ್ರ ಬೇಡ ವಾಸನ ಭಾಷೆ ನಂಗೆ ಬಿರವಡ್ದುಲೇ చాలా ಗೊತ್ತಿದ್ದಳು చాలా ಗೊತ್ತು చాలా வாழ்த்துரு ಆ ಒಂಜೆಗಳ ತಿಳಿಕೆಲಾರ ಒಂಜಿ ಗಳಿಗೆ తెలిపోయి తెలిపియಾ ನುಂಗರ ನಮ್ಮ ಬಸ್ ಜಿಂಕೆ ಕೊರಿಯತ್ತ ಜಿಂಕೆ ಸಮಾಧಾನ ಜಿಂಕೆ ಕೊರ್ಲೆ ಸಮಾಧಾನ ಅಡಪೆ ನಿನ್ನ ಅಮ್ಮಿ ಅಡಪೆ ಅಡಪೆ ಕೇಳಿ ಕೇಳಿ ದಾದ ನರಕೋ ಅಡಪೆಗೆ ದಾದಾ ನರಕೋ ಅಡಪೆ ಅದೇ ಅಡಪೆಗೆ ಅಡಪೆ ನೋಂಡ ಬಂಗಾರ ನೋಂಡ ಆಯ್ ಮಾತ್ರ అవుతులే ಕುರ್ಲು ತಿಂಜಾದಿ ದುಂತಾಯಿಲೆಕ್ಕ ಗೋಲಿ ಎಂಚಿಂದ ತಿಂಪೇನ ದೇವರಿಗೆ ఒక ಜಿಂಕೆನ್ ತಿನ್ನ ನಿಂಗೆ ಇಂಟಾವೆ ಜಿಂಕೆನ್ ತಿನ್ನ ಬಡಪತ್ತ ಈತ ಮತ ಅದಂಬಲೆಕ್ಕ ಜಿಂಕೆನ್ ಕೊರ್ನ ಸಮಾಧಾನ ಅಂಡ ಇಂಬ್ಯಾ ನಿಗಲೆಗ್ ಜಿಂಕೆ ಕೊರಿಯ చెవితోలై పోయి పోయి అంట అంట అలా పిరవడ అందా జోల్పణ ఏయ్ ఏయ్ గుడ్డప్పు గుడ్డే పో హే దేవా గుండ గుడ్డప్పు తో గుడ్డప్పు అది అబ్బే అబ్బే ఏయ్ ఏయ్ దాది గుడ్డప్పు పంజప్పు ಪಾತೆರಡುಂದು ಮೂಂಕು ಮುಟ್ಟ ಮನಸ್ಸುಂಟು ಅಂಡ ಓ ಒಂಜಿ ದೈವದ ದೋಸುಡು ಪಾತೆರ ಒಂದು ಜಿತುಲೈ ಬೋ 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 ಹೆಚ್ಚು ಕಮ್ಮಿ ಅಂಡೋಡ ಅದು ಒಂಜಿ ವೇಳೆ ನಮ್ಮ ಊರುಡು ಮಿನಿ ಇತ್ತು ಬೇಡ ದಾದಲ್ಲ ದೈವకు ಪರಕೆ ಮಾಡ್ತಲ್ಲ ಸರಿ ಮಾಡ್ತಲ್ಲ ಐನು ಓಡೆ ಸರಿ ಮಾಡ್ತಾರೆ ಆಪಿಚತ ಅವ ಬುಕ್ಕ ಬುಕ್ಕ ತಿಕ್ಕಲ ಅಂದ್ರೆ ಹೌದಾ ಹೆಚ್ಚಿನ ಆಡು ಅಗಲಿಗೆ ಜಿಂಕೆ ಕೊರ್ನ ಮತವಲೆ ಅವ ಜಿಂಕೆ ಜಿಂಕೆ ಮತವಲೆ ಒಂತೆ ಪರಿಚಯ ನಮ್ಮ ಗೊತ್ತಾಣತಿ ಜಿಂಕೆ ಆಗಲೇ ಕೊರ್ನೆಟ್ಟವರ ಖುಷಿ ಅಂತ ನನ್ನಂತೆ ಕಲ್ಲದ ಬಿತ್ತು ಕುಲ್ಲುದು ಒಂತೆ ವಿಶ್ರಾಂತಿ ಏರ್ ಗೊತ್ತಾನ ನಮಗೆ ಪರಿಚಯ ಅರಕಸ ಬರಕಿತ್ತಲ್ಲಪ್ಪ ಕುಸಲಪ್ಪ ಏನ್ ಕುಸಲ ಬೇರೆ ಕುದರ ಕುಸಲ ಅರಕಸ ರಿಕ್ತಲ್ಲಪ್ಪ ಚಾವರ್ಕ ಕುತ್ತುಬಳ ಕಟ ಆವು ಎಲ್ಲ ತುಯ್ಯಾಲು ಬಣ್ಣಗ ಆಪೊಂದು ತುಯ್ಯಾಲು ಸೆಪ್ಟೆಂಬರ್ ಇತ್ತಿನ ದಿಂಪಿನ ಜಂಪ ಪಕ್ಕಡು ಜಂಪ ಪಕ್ಕಡು ಜಂಪ ಪಕ್ಕಡು ಬಣ್ಣದಾದ ಗೊತ್ತನ ಗೊತ್ತು ಐನ್ ತಿರ್ಗಲೆ ಪುಟ್ಟಪ್ಪ ಪಂಜ ಮಂಡೆ ಸರಿ ಚೆನ್ನ ಲಿಂಗ ಬರಂದಸ್ಸು ಅವು ಬಾಲಮಂಗಲ ಬರಂದಸ್ಸು ಅವು ಹೆಂಗ್ ಗೊತ್ತಾಗ ಅವು ಬಾಲಮಂಗಲ ಅತ್ತತ್ತು ಅವು ಲಂಬೋದರಿ ಡಿಂಗೆ ಪೂರ ಬರ್ಪು ಬಾಲಮಂಗಲ ಶಕ್ತಿ ಮದ್ದು ಲಿಂಗಪ್ಪ ರಂದಸು ಬಂಗಡಿ ಸುಂದರ ಅಂದ್ರೆ ತಿರ್ಗಲೆ ಅದ ಅರಕಸ ಬರಗೆ ಬರಕಲ್ಲ ಬಿಕ್ಕೆ ಕಲ್ಪರಕ್ಕೆ ಉಂಡು ಮಣಿಪೊಡಿಸಿ ಮಲ್ಲ ಮರವ ಇವತ್ತು ಮಣಿಪೊಡಿಸಿ ಇದೇ ಅವಸ್ಥೆ ಎಕಡೊಂಜಿ ನಾಲ್ ಜನ ಬತ್ತೆ ರಂಚ ಆ ಪೊಣ್ಣನ ಸ್ಥಿತಿ ಅಂಚ ಇಂದೇನೊಂಜಿ ಅವಸ್ಥೆ ಮಂಡೆಗೆ ಪೂರ ಕುಕ್ಕುದ ತಪ್ಪು ಕಟ್ಟೊಂದು ಅಯ್ಯೋ ದೇವ ಗಾಡಿದ ಬೋರ್ಲೆಗ್ ಪಾಡ್ಲೆಗ್ ಕಿಕ್ಕಿಲಿಗೆ ಪಾಡೊಂದು ಮೀಸತಿ ಯಾರು ಕೊಕ್ಕೆದಲೆಕ ಅಯ್ಯೋ ದೇವ ಅವು ಚೀಲ ಪ್ರತಿಕಾರ ಆಯ್ತು ಇಲ್ಲ ಮೂಂಕುದುಲೆ ಈತುದ್ದ ಈತ ಸಪುರದ ಸರ್ರುಗ ಆತ ಮುಗ್ದದ ಮೂಂಕು ಬೋಡ ಅಗತ್ಯ ಉಂಡಾವ ಧರ್ಮನ ಆಯ್ ದೋಸೆ ಮಲ್ತೊಂದಿತ್ತು ಅಲ್ತ ಮೊಸರುಡು ಬತ್ತಿನ ಅದೇ ತಾಟುಗೋ ಬತ್ತೊಂದು ಒಂಜೆಡು ನಮಕ್ ಇಂದ್ಯ ಮಾರೆ ಅಕ್ಕಲಾಂಡ ದಾದಾನ ಪಾತೆರಿಯರಿ ಇಂಬ್ಯಾಗ ಕೆಬಿಲೆಗಡುಜಿ ಬಾಯ್ಲ ಕಟ್ಟಿಗೆ ಬದ್ದೀನಿ ಒಂಜಿ ರಡ್ಡು ಮೂಜಿ ಕಟ್ಟು ಕೊಡು ತಿಂದು ಸೈಲ ಪೋ ಮಂಡ್ಯ ಸಮಾಚಾರ ಶೇಖರಣ್ಣನ ಬಂಡಾಸು ಶೇಖರಣ್ಣನ ಬಂಡಾಸು ತೂದಿರು ಅವು ಬಂಡಾಸು ಹತ್ತವು ಅವೆಂಗಲ ಮೂಲ ಕಾಡ್ದಕ್ಕಲ್ಲ ಭಾಷೆ ಜಿಂಕೆಗೆ ಬಂದ್ವಿ ಜಿಂಕೆಗೆ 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 ಗಿಲಿ ಗಿಲಿ ಬಂಡಸ್ ಜಿಂಕೆಗೆ ಗಿಲಿ ಗಿಲಿ ಬೊಂಡಾಸು ಅನ್ಪುಂಗೆ ಜಿಂಕೆ ಉಂಡೆ ಗಿಲಿ ಗಿಲಿ ಬಂಡ ಬೀಲ ಅದು ಮತ್ತೆ ಒಟ್ಟಿಗೆ ಒಟ್ಟಿಗೆ ಬರ್ತೀವಿ ಒಟ್ಟಿಗೆ ಮತ್ತೆ ಒಂದೇ ಒಂದೇ ಗಿಲಿ ಗಿಲಿ ಬಂಡಾಸು ಬಂದ್ಬಿಡಿ ಒಂದೇ ಕಟ್ಟಿಡು ಒಂದೇ ಕಟ್ಟಣೆ ಜನ ಸಿಗಲ್ಲ ಕಟ್ಟಣೆ ನಿನ್ನ ಪಾತಿರ ತಿಂದು ಬಣ್ಣ ಚರ್ತ ಬೇತೆ ಪಾತಿರ ತಿಂದು ಬಣ್ಣ ದುಂಕು ಎಂದ ವಿಷಯ ಏನಾಡ್ತೀವಿ ಎಂಕ್ಲು ಊರ್ದಾಟ ಕಾಡ್ಡೆ ಬರೊಂದಿತ್ತನ ಕಾಡ್ಡೆ ಆತು ಕಡಲ್ದ ಬರೊಂದಿತ್ತನ ಓಡೋಡು ಓಡೋಡು ಬಣ್ಣಗ ಮುಂಡೆ ಮಾರುತ್ತೊಂದು ಗಾಳಿ ನಿನ್ನ ಕರ್ಮ ಬರ ಚಂಡ ಮಾರುತ್ತ ಚಂಡ ಮಾರುತ್ತೊಂದು ಗಾಳಿ ಬರ್ತದೆ ಓಡ ಮಗರುಂಡು ಓಡೆ ಪೋಡುಂದು ಗೊತ್ತಾಯ್ತಿ ಈ ದ್ವೀಪೋಗು ಬತ್ತು ಪೂರ್ಯ ಆಟ ಕೊಡ್ತಾನಾಗ ಒಂದು ಜಿಂಕೆ ಬರ್ತದೆ ಆಯ್ತ ಬಿರೋಡು ನಾಲ್ ಜನ ಬರ್ತೇರಿ ಕುಡ ಜಿಂಕೆ ಬರ್ತದೆ ಆಯ್ತ ಬಿರೋಡ ಈ ಪೊಣ್ಣು ಬತ್ತಲ್ಲ ಅಗ್ಲ ಅಡ್ಚೋಡ ಅಡ್ಚೋಡ ಬಂಡೆ ಬಹುಶಃ ಪತ್ತರ ದಿಕ್ಕುಜಿ ಪತ್ತೋಡು ಪತ್ತೋಡು ಬಂದ್ಬಿನದ ನನ್ನ ಗಂಡದ ಪತ್ತದ ಕೊರಿ ಏನು ಪತ್ತದ ಕೊರಿ ನೆಡ್ದು ಬೊಕ್ಕ ಈ ಪೊಣ್ಣಾಗ ಎಂಕ್ಲೇನ್ ತೂಂಡ ಅಲೆ ಬೆಚ್ಚಾರ ಕಾರಣ ಉಂಟು ನಾಲ್ಕು ಜನ ಬತ್ತಿ ಜಿಂಕೆ ಬಲ್ತಂದಿತ್ತು ಅರ್ಚೋಡ ಅರ್ಚೋಡ ಬಂಡಿ ಅಂದು ಎಂಗಲ ಭಾಷೆ ಅರ್ಚೋಡ ಅರ್ಚೋಡ ಬಂಡೆಂಗಿನ ಪತ್ತೊಚ್ಚಿ ಬುಡು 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 ಬಂಡು ಓ ದೇವರೇ ಕಾರಣ ಉಂಟಾಯ್ತು ಅವು ಜಿಂಕೆ ಏರ್ನ ಮೋಲು ಸಾಂಕಿನ ಜಿಂಕೆ ಮೋಲು ಏರು ಎಂಗಲ ಕಾಡದ ರಾಜೇರ್ನ ಮಗಲ್ ಎಂಗಲ ಕ್ರಮ ಉಂಟು ಕಾಯಕ ಬತ್ತಿನ ಚಿತ್ರ ಪೊಣ್ಣು ಮಗಳಿಗೆ ಪುದು ಬತ್ತಿಜಿರ ಮದುವೆ ಆಯ್ಜಿರ ಹಾಲು ಸಾಂಕಿನ ಜಿಂಕೆ ಅದರ ಒಂಜಿ ಮುಗೇರು ಅದರ ಒಂಜಿ ಪಕ್ಕಿ ಇನ್ನೇನು ಬಲಿ ಕೊರ್ಪುನ ಕ್ರಮ ಮೊಲೆಗೆ ಮದುವೆ ಆತಿಜಿ ಪುದು ಬೈಜಿ ಐಕ ಹಾಲು ಸಾಂಕಿನ ಜಿಂಕೆನ ಬಲಿ ಕೊರಿಯರ ಕೊಡುವುದಿಲ್ಲೇರು ಅನ ಮೋಲ ತೀರ್ಮಾನ ಎಂಚಿನ ಬದುಕಡಿ ಯಾನು ಮದುವೆನೇ ಆಪುಜಿ ಅನ ಯಾನು ಸಾಂಕಿನ ಜಿಂಕೆ ಬೋಡು ಜಿಂಕೆನ ಕಣತು ಕೊರ್ಪಾರ ಸೈಪಾರ ಜಿಂಕೆ ಕಂತು ಕೊರಡಿಗೆ ಅತಿ ಎಂಚಿನ ಮಲ್ಪನೆ ಹೋಲೆ ಬತ್ತಾಲೆ ಜಿಂಕೆ ಬತ್ತಾಲೆ ಎಂಚಿನ ತಿಂಡಿದಾಟ ನಂಜ ಬತ್ತೊಂದರ ದೆತ್ತಿದಾರ ಬರ್ತಾನ ಇಂಬಿಯನೆ ಇಂಬಿಯನೆ ಕೊಡ್ತೀನಿ ಇಂಬಿಯನೆ ಇಂಬಿಯನೆ ತೈನಿ ಜಿಂಕೆನ್ ಕೆರ್ದುಪ್ಪೆ ಕೆರಿಯರ ಕೊಣಂಗುಲ್ಲೇರು ಕಣಪುಣ ಮನಸ್ಸು ನನಕ್ಕೆ ಕೊಲಂಬೊಡು ಕುಜಾಲಿ ಕೊಲಂಬೋ ಅಂಡ ಎಂಚಿನ ಕೊಲಂಬೋ ಅಂಡ ಶ್ರೀಲಂಕಾದ ರಾಜಧಾನಿ ಕೊಲಂಬೋ ಬಂಡ ಅಲ ಬರೊಂದು ಪುಣಕ್ಕ ಕೊಲಂಬೋ ಅನ್ಪುಣ ಅಪ್ಪ ಕೊಲಂಬೋದು ಕೊಲಂಬೋಗು ಸವಿತಾ ಕನ್ನಡ ಮನಸ್ಸು ಅವ ಆನ ಪೊನ್ನ ಒಂಜಿ ಕುಕ್ಕುಲ ಬೂರ್ಜಿ ಕುಕ್ಕಲತ್ತವು ಕುಕ್ಕು ಬೈನತ್ತ ಅವೆಂಗಲ ಸೂಚನೆ ಈ ಕಾಡಿಗೆ ಇನಿ ಮುಟ್ಟ ಏರ್ಲ ಬೈದಿನ ಕುಲಿಜ್ಜಿ ಬತ್ತಿನ ಕುಲು ಜೀವಂತ ಪಿರಬೋತಿನ ಕತೆಲ ಗೊತ್ತುಜ್ಜಿ ಏರಾಂಡ ಬತ್ತಿರಂದಾಂಡ ಅಕಲೆನ ಅಪ್ಪಗನೆ ಪತ್ರವಾಡುವೇರು ಪತ್ರವಾಡು ಶಿಕ್ಷೆ ಕೊರ್ಪೇರು ಎಂಚ ನಿಕಲ ಊರುಡು ಮಾತ್ರ ಎಂಚ ಒಂಜಿ ಆಜಿ ತಿಂಗಳು ಮೂಜಿ ತಿಂಗಳು ಉಲೇರಿ ಕರ್ಪಿಲ್ಲು ವಾಡುವೇರು ಮಣದನೆ ಬಿದೆ ಬರ್ಪಿ ಎಂಗಲ ಅವಳು ಮೂಲ ಇಂಚತ್ತಿ ಅಪ್ಪಗನೆ ಪತ್ತುವೇರು ಕೊನಪೇರು ಕೊನದು ತರತ ಕುಜಾಲು ಪೂರ ದೆಪ್ಪುವೇರು ಸುತ್ತಲ ಮುಂಚಿದ ಬಡಿ ಬಾಡುವೇರು ಖಾಲಿ ಮುಂಚಿದ ಬಡಿಯಾ ಐಕೆ ಜೀರ್ದಾರಿ ಮೆತ್ತೆ ಕೊತ್ತಂಬರಿ ಮಾತ ಮಗ ತೆತ್ತಿದ ದೋಸೆ ಉಡ್ತು ಕಾವಲಿ ಕಾರ್ಮಾಣಿನ ಕಲ್ಲಡಾಕದ ಕೇಳ್ಪೇರು ಮಗ ಜಾಗ್ರತೆ ಮನಸ್ಸು ಗೊತ್ತಾರಸ ಎಂಚಿನ ಇಂಕೆ ಗಣರ ಮನಸ್ಸುಂಡ ಯಾಳೆ ತೋಪುನ ಜಾಗೆ ಬಾರಿ ಸಂಚಿಕಾರದ ಮಾತೇರಲ್ಲ ತೋರಾಬುಜಿ ಈತ ಜನ ಏರು ಬರ್ಪಿನಿ ಈ ಬರ್ಪಣ ಬೊಕ್ಕೊಂಜಿ ವಿಷಯ ಈ ತುಳು ಬಾತಿರೊಂದುಲ್ಲ ಎಂಗಲ ಬಾತಿರೋಗಲ ಅಣ್ಣ ಎಂಗಲ ಕಾಡ್ದ ಭಾಷೆಗಳ ನಿಕಲ ಭಾಷೆಗಳ ಅಜಗಜಾಂತರ ವ್ಯತ್ಯಾಸ ಉಂಟು ಯಾಳೆ ತೋಪುನ ಚಿತ್ತಿನ ಜಾಗೆಡು ಅವ್ರು ದಾವು ನಿನ್ನ ಈ ತುಳುತ ಶಬ್ದ ಬಾತಿರ ಬೆಳ್ಳಿ ಗೊತ್ತಾರಸ ಜಾಗ್ರತೆ ಮಂತರು ಬಲ Hey! ಜಗತ್ತಿನ ಪರನಾರ ಮುಗಮೋಡ ನಿಗದಾರ ಮುಗಮೋಡ ನಿಗದಾರ ಮುಗಮೋಡ ನಿಗದಾರ ಜಗತ್ತಿನ ಪರನಾರ ಮುಗಮೋಡ ನಿಗದಾರ ಜಗತ್ತಿನ ಪರನಾರ ಧರ್ಮ ಮಗದ ಮುಗಮೋಡ ನಿಗದಾರ ಜಗತ್ತಿನ ಪರನಾರ ಒಂಜಿ ಮರತ್ತ ಒಂಜೇ ಪಕ್ಕ ಶಕ್ತಿ ದಬಾಕೋ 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 ನಮ್ಮ ಊರುಡು ಯಾರಲ್ಲ ಪ್ರಾಯದ ತಿಕ್ಕಣ ಅಲ್ಪ ಅಣ್ಣ ನಮಸ್ಕಾರ ಕೈ ಮುಗಿತೊಂಡೆ ಸೊಲ್ಮೆ ಸಂದಾಯ ಈಗೆಲ್ಲ ಕಾರ್ದಕ್ಕೆಲ್ಲ ಬಾಸಿಡಿ ದಬಾಕೋ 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 ಅಣ್ಣ ನಮಸ್ಕಾರ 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 ಗೊತ್ತಾಯ್ತಾ? ಅವು ಗೊಬ್ಬುಣ ಗೊಬ್ಬುಣ ನೂತ ಇರುವ ನಾಲೈನುಂಡು ಪಾಂಡ್ಯ ಸಮಾಜ ಅವನಿಗೆ ಗೊಬ್ಬಣ ಲೆಕ್ಕ ತೋಜ ಅವ ಎಂಕಲ್ಲ ಮುತ್ತ ಪೂಜೆದ ಭಟ್ರು ಪೂಜೆದ ಭಟ್ರ ಮುಲ್ಪದನ ಈ ಪೂಜೆದ ಭಟ್ರೆ ಎನ್ನ ಊರದ ಭಟ್ರ ಮೀನು ತುಯ್ಯರ್ನ ಆತ್ಮಹತ್ಯೆ ಮಾಡ್ಕೊಂಡು ఒక ಇಂಜಿನಿಯರ್ ಮೂಂಗುಡು ಪೂರ ಪೇರಂಗಾಯಿ ಅವು ನಿಮ್ಮ ಅವು ನಿಮ್ಮ ಅಂಡೆ ನಾವು ಮುಡಿ ಬಿಚ್ಚಾಯಿ ಲೆಕ್ಕ ಮುಡಿ ಬಿಚ್ಚಾಯಿ ಮಂಡ ಅರ್ಥ ಬೇತೆ ಅವು ಗೋಂಕುರು ಕಪ್ಪೆ ಬಂದ್ವಿ ಮುಡಿ ಬಿಚ್ಚಾಯಿ ನೀ ಅಂಚೇನೆ ತಿರಾಡ್ತುಲ ತಿರಾಡ್ತುಲ ಏನಯ್ಯ ಮಂಡೆ ಸಮಾಜ ಅಂದಿನ ಅವಳು ಬಿರಾಡ್ತುಲ ಅವು ಪುನಃ ಸೈದಿನ ಮೂಜಿ ಮೂಜಾರೇಕು ಕುಟುಂಬದಾಗಲಿ ಕಾಪುಣುತ್ತೆ ಎಂಕಲ ಮುತ್ತ ಕಾಟದ ಮಹಾರಾಜರು ಅರಸು ಅರಸು ಕೊಂಬು ಪುರ ದೀಪೇರು ಅದನ್ನ ತೂನಗನೆ ಕೋಡಿಗೆ ಪುಲಿ ಕೊಳಂಬೆ ಉಮೇಶನ ಗುಳಿಗಂತೂ ಇಲ್ಲೇ ಕೊಳಂಬೆ ಅಂತ ಬಣಚ್ಚಿ ಮಾರಯ್ಯ ಕೊಳಂಬೆ ಅಂತ ಬಣಚ್ಚಿ ಕೊಳಂಬೆ ಬಂಡ ಅರ್ಥ ಬೇತೆ ಕೊಳಂಬೆ ಬಂಡ ನೀರ್ ದೋಸೆ ಕೊಳಂಬೆ ಬಂಡ ನೀರ್ ದೋಸೆ ನೀರ್ ದೋಸೆ ಬಜಿಪ್ಪೆ ಬಂಡ ಚಟ್ನಿ ಅರಸು ಮುಲ್ತ ಅರಸು ಕೊಂಬು ದೀತಿನ ಅರಸು ಕೊಂಬು ದೀತಿನಿ ಅವಣ್ಣ ಮಣ್ಣದ ಪ್ರತ್ಯ ನಮ್ಮ ಊರ್ದ ಅರಸು ನಕಲಿಗೆ ಒಂಜೆ ಪೇಟ ದೀಪಿ ಒಂಜೆ ಮಲ ಮುಂಡಾಸ್ ಕಟ್ಟುವೆ ಎಂಗಲ ಕಾಡು ಏರೆ ಕೊಂಬುದಿಂದ ಅಕುಲು ಮುಲ್ತ ಅರಸು ಒಂದು ಲೆಕ್ಕ ನಾನು ಅರ್ನ ಪುದರ್ ಎಂತ ಕರಬಡ ಅತ್ತೆ ಅರ್ನ ಪುದರ್ ಪುದರ್ ಕರಬಡ ಕರಬಡ ಚೆಂಡ ಉಂಡು ಬ್ರಾಂಡ್ ಉಂಡು ಕರಬಡ ಅರ್ನ ಪುದರ್ ಪುದಾರಿ ಕರಬೋಡ ಕರಬೋ ಅರ್ನ ಪುದರ್ ಕರಬೋಡ ಅರ್ನ ಪುದರ್ ಕರಬೋಡ ಬೋಡವು ಬೋಡವು ಕರಬೋಡ ಒಂದು ಪರಮಾಡ ಪಿರಮಿಡ ಪಿರಮಿಡ ಇಲ್ಲ ಕರ್ಮ ಪರಮಾಡ ಪರಮಾಡ ವಿಚಾರಿದ್ದ ಎಲ್ಲ ಪದ್ನಾಜಕ್ಕೆ ಬ್ರಹ್ಮಕಲಸ ನಾಗಮಂಡಲ ಮತ್ತೊಂದು ಅಂದ ಅರ ಪುದರ್ ಅಂಚ ನನಿಕಲ್ ನಡೆಯಲು ತೋಪೆ ಅವಳು ನಿನ್ನ ಈ ತುಳು ಭಾಷೆ ಮತ್ತ ಭಾಷೆ ಹೆಚ್ಚು ಅರ್ಥ ಅನರ್ಥ ಅವಳು ಯಾನೆ ಇಂಚಿನ ಮಲ್ಪುವೆ ಅಂಚೆನೆ ಮಲ್ಪು ಕೋಯಿ ಸಾತಿಗಾರೆ ಕೊಂಚ ನಮಸ್ಕಾರ ಕೊಡ್ದು ಮರ್ಯಾದೆ ಕೊಡ್ದು ಕ್ರಮ ಉಂಟು ಯಾನೆ ಇಂಚಿನ ಮಲ್ಪುವೆ ಬರ ಏನಾದ್ರು ಇಲ್ಲ ಕೈಗಳು ಎಂಚಿನ ಮಿತ್ತ ಆತಿ ಮಿತ್ತತ್ಯ ಉಯಿತಿ ಬಲಕ್ಕೆ ಮಂಡೆಂತು ಸುದ್ದ ಕೈಲ ಸುದ್ದ ನಿಂದ ಪುಜ ಪುಜ ಮೂಸತ್ತಿ ಮೂಸತ್ತಿ ದಬಾಕು ದಬಾಕು ಬನ್ ದಬಾಕು ದಬಾಕು ಬನ್ ದಬಾಕು ದಬಾಕು ಬನ್ ದಬಾಕು ದಬಾಕು ಬನ್ ಏರ್ ಬನ್ ಏರ್ ಬನ್ ಈ ಬನ್ ಈ ಬನ್ ನಮ್ಮೆ ಬನ್ ನಮ್ಮೆ ನಿಕ್ಕ ಪನಿಯರೆ ಮರೆಯ ನಿಕ್ಕ ಪನಿಯರೆ ಅಲ್ಲ ನೀ ಇಂಜ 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 ಕೈ ಇಂಜ ಕೈ ಈತೇವು ಇನ್ನ ಒಂಜಿ ಕೈ ಗುತ್ತಿಯಲ್ಲ ಮೂಸತ್ತಿ ಮೂಸತ್ತಿ ದಬಾಕು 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 ಮೂಸತ್ತಿ ಬರೋಡ ಯಾನ್ ಬರೋಡ ಏ ಹೋಗಿ ಜನ ತಂಬಾಕು ಏರು ಮೂರು ಬಚ್ಚಿರ ಏರು ಪುಣ್ಯಾತ್ಮ ತಂಬಾಕತ್ತಿ ದಾ ದಾ ದಬಾಕು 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 ಸರಿಯಲ್ಲ ದಬಾಕು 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 ಪೋಂಕುರ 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 ಆ ಜನಕ್ಕೆ ಎನ್ನ ಪುದರ್ ಗೊತ್ತು ಜಟ ಈಗ ಏರ ಸುರತ್ ಕಾಲದಾಗ ಪುದರ್ ಬಂದು ಪೋಂಕುರ ಸುರತ್ ಕಾಲದ ತುತ್ತಿದೆ ಮಂಡ್ಯ ಸಾಮಾನ್ಯ ಅವ ಯಾರು ನಮ್ಮ ಊರುಡು ತೆಲಿಕೆ ಬರುವ ಬರಂದೆ ಮಂಡ್ಯ ಸಾಮಾನ್ಯ ಅವಳ್ಳಿ ನಾವು ಪೋಂಕುರ ಬಂಡ ಅರ್ಥ ಉಂಟು ನಮ್ಮ ಊರುಡೇರೆಗೆಲ್ಲ ನಮಸ್ಕಾರ ಕೊಡ್ಲಾ ಎಡ್ಡಾವಡು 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 ಎಂಗನ ಭಾಷೆ ಪೋಂಕುರ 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 ಗೊತ್ತಾಗದಾ ಕೊತ್ತಂಬರಿ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಆರ್ಕೇಳಿ ಹೊಸ ಮೋನೆ ಇನಿ ಮುಟ್ಟ ತೂತುಜಿ ಇಡದೆ ಬತ್ತಿ ಒಲ್ತು ಬತ್ತಿ ಏರಾಯೆ ಪರಿಚಯ ಹೆಚ್ಚು ಹೇಳಿ ಬರ್ಬೋದು ಏ ಏ ಈ ಓಡೆ ಮಾಮಿಲ್ಲ ತಮ್ಮನೋ ಬೈತೀನಿ ಆರೆಗೆ ಪರಿಚಯ ಅಂದು ಓ ಪುಣ್ಯಾತ್ಮ ಆರೆಗೆ ತುಳು ಭಾಷೆ ಬರ್ಪೂಜಿ ಮಾರೆ ಅದು ಬತ್ತಿನ ಎನ್ನ ಪುದರ ಅವು ಮಲ್ಲ ಜನತಿ ಅರ್ನ ಕೈತಾಲ ಉಂತುದೆ ಒಂಜಿ ರಡ್ಡು ಶಬ್ದ ಓ ಪುಣ್ಯಾತ್ಮ ಅವು ಆ ಪೂಜಿ ಮಾರೆ ಒಂಜಿ ಆಸೆ ಸೈಲ ಮರಗಟ್ಟು ಆಸೆ ಮರಗಟ್ಟು ಮರಗಟ್ಟು ಒಂದು ಬಡೆ ದಮಕತ್ಯ ದಬಾಕು ಹೆಲ್ಪರ್ ಕನ್ಯೆ ಅರ್ಕೆತ್ತಂದೆ ಉಲ್ಲೇರಿ ಅಂದ ಗೆರೆ ಬುದ್ಧಿ ಕೊರು ಕೊರು ಇದ ದಬಾಕು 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 ಓಂಕುರ ಓಂಕುದಾಗೆ ಓಂಕುರ ಓಂಕುರ ಹಾ ಎಡ್ಡೆ ಆಡು ಯಾನೆ ಕಡಲ್ದ ಬರ್ತೀನಿ ಎನ್ನ ಪುದರ್ ಭಾಸ್ಕರ್ ಇಲ್ಲಿ ಅಂಚ ಎಂಗುಲು ಜಿಂಗ್ ನಮ್ಮ ಊರು ದೈವ ದರ್ಶನ ಕಷ್ಟಲೆಗೆ ಎಲ್ಲ ಕೈ ಕೊರ್ಪೇರ ಅವು ಆಶೀರ್ವಾದ ಕೊರ್ಪಿನ ಈ ಮೋನೆ ಗಡ್ಡ ಇಜ್ಜಿನ ದೇವರಲ್ಲಿ ಇಡ್ಲಿಲ್ಲ ಚಟ್ನಿಲ್ಲ ಜಿಂಕೆ ಬೋಡು ಜಿಂಕೆ ಜಿಂಕೆ ಕೊನೆರ ಬೈತಿ ಜಿಂಕೆ ಕಾಯಿ ಮುಂಚೆ ಹಾಕಿಯರ ಕಾಯಿ ಮುಂಚೆ ಬಳಸಿ ಕಾಯಿ ಮುಂಚೆ ಹತ್ತನೆ ಗಡ್ಬಾಡು ಗಡ್ಬಾಡಿಗೆ ಸತ್ತನೆ ಗಡ್ಬಾಡು ಹತ್ತನೆ ಗಡ್ಬಾಡು ಆರೆ ಯಾನ್ ಎಕಡೆ ಬಂಡೆ ಆಡಬಹುದು ತುಳುಟು ಪಾತಿರು ಚರೆಗೆ ಅರ್ಥ ಆಪುಜಿ ಈ ಬೊಕ್ಕಲ ನಿನ್ನ ಉದ್ದ ಭಾಷಣ ಬರೆ ಬಿದಡಿಯ ಅರೆಗೆ ಒಂಜಿನ ಅರ್ಥ ಆಯ್ತು ಅದಕ್ಕೆ ನೀನ ತೂದು ಬನ್ನಿ ಗಡ್ಬಾಡು ಬಣ್ಣ ಎಂಗಲ ಭಾಷೆ ಇಂಜಿನ ಮರ್ಲೆ ಎಂದು ಗಡ್ಬಾಡು ಬಂಡ ಮರ್ಲೆ ಎಂದು ಈ ಮರ್ಲೆ ಓ ದೇವರೇ ಇಂದೇ ಒಂಜಿ ಪೆಟ್ಟು ಹಾಕು ನಾನು ಲತ್ತಿರುವೇನೆ ಎಂಕ ಪೆದಂಬು ಆಚರಣೆ ಮಾತ್ರ ಉದ್ದ ಇತ್ತೇನಲ್ಲ ಮಲ್ಲೇಕಿ ಮೊರಂಕು ಪಟ್ಟದಲ್ಲ ಹಾಕು ಕೆಪ್ತಂಡೆಗೆ ಬೊಕ್ಕದೆ ಬರ್ಲೆ ಅಂತ ಬನ್ನಿ ಏನ್ ಕಲ್ಪ ಆಯ್ತಾ ಏನ್ ಕಲ್ಪ ಬರ್ಲೆ ಬಿರ ನೆರ್ಪುನಕ್ಲಿ ಇಜ್ಜಂದಾಗಲಿಕ್ಕೆ ಅಂಚಾತ ನಾವು ಇದ ನೆರಿಯ ಮೊಗಲೆ ಗುಸಿ ಆತಲಿ ಮೊಗಲೆ ಇನಿ ಮುಟ್ಟ ನೆರ್ತಿದ್ದೀರ ಯಾಕೆ ಅಂಜೆ ಬರ್ಲೆ ನಿನ್ನ ಅಮ್ಮಿ ಆತೆ ಅಂಚನೆ ಅದು ಲೆಕ್ಕ ಅಂಚನೆ ಅವು ನೀನು ಮುಟ್ಟುದಿನ ನಾನು ಕಂಬೋಣ ಮಾತೆರೆಗಳ ಖುಷಿಯಾದ ಕಾರಣದಾನೆ ಮೂಲು ಮರಲೇ ಬಂಡ ಅರ್ಥ ಇಂಜಿನ ಎಂಕಲ ಭಾಷೆಡ್ ಅಮ್ಮೇರೆ ಅಮ್ಮೇರೆ ಮರಲೇ ಬಂಡ ಮೂಲು ಅಮ್ಮೇರೆ ಬೊಕ ತಂಗಡಿ ಅಂಗಡಿ ಬರೆ ಇತ್ತೆ ಜಿಂಕೆಲ್ ಕೊಣೆ ರಾಪುಜಿಗೆ ಅರ ಮಗಳಿಗೆ ಪುದು ಬೈಜತ ಮದ್ಮೆ ಆರೆ ಒಂಜಿ ಆಣು ತಿಂದ ಜಿಂಕೆಲ್ ಕೊಣರಿ ಆಣ್ ಬೋಡಿಗೆ ಆಣ್ ಉಂಡು ಬಲ್ಲೆ ಆಣ್ ಉಂಡು ಬಲ್ಲೆ ಎಂಕ್ ಜಿಂಕೆ ಬೋಡು ಈ ಆಪಣ ಅದೇನ ತೆನ್ನೊಟ್ಟು ಕೊರಿಲೆ ಅತ್ವಣ್ಣ ಬೊಕ್ಕೊಂಜಿ ವಿಷಯ ಮಾರೆ ಈ ತುಳು ಬಾತಿರುವ ತುಳುನಾಡದ ಪನ್ಪುನ ಒಂಜಿ ಅಭಿಮಾನದ ಪನ್ಪಿ ಮುಲ್ಪದಕ್ಕೆಲ್ಲ ಕ್ರಮ ಇಂಚ ಗೊತ್ತುಂಡ ಎಡ್ಡೆಂದು ಬಂಡ ತಿಗಲಡಿ ಸಾದಿ ಕೊರುವೇರು ಅವೇ ಪಂಡಿ ಪಾತಿರ ಮೀನಿ ಸತ್ತಿನಂದಾಂಡ ತರೆತ ಕುಜಾಲ ಬೋಪುಂಡು ಮುಂಚಿದ ಬೊಡಿ ಬೂರುಂಡು ಜಾಗ್ರತೆ ಮಲ್ತುಡು ಆನುಂಡ ಪುಂಡಿ ಅವರ ಜಿಂಕೆ ಕೊರ್ಲೆ ಕೊರಂಗು ಬನೋಚಿ ಅವು ಬೆರಿ ಬೇನಿಗೆ ಬಂಡಿ ಅಧ್ಯಕ್ಷರು ಏರು ಇಚ್ಛೆ ಅಧ್ಯಕ್ಷರು ಬಂಡ ಅರ್ಥ ಬೇಕು ಗಿರಿಯಪ್ಪನ ಗಾಡಿ ಗಾಡಿ ಪುಣ್ಯಾತ್ಮ ಆ ಗಾಡಿಗೆ ಏನೆತ್ತು ನಡ ಇತ್ತೆ ಆನುಂಡು ಬಂಡತ ಅರೆಗೆ ಕುಚಿಯಾಡು ಐಕೆ ತನಿಯಪ್ಪ ಗಾಡಿ ಬಲ ಒಣಸು ಮಲ್ತು ಪೋಲ ಒಣಸು ಮಲ್ತು ಉಂಪನ ಜಿಂಕೆನ ಜಿಂಕೆ ಜಿಂಕೆ ಅವಳ ಕೊಡು ಬಲ ದೂ ಬಲ ದೂ ಬರುವೇನೋ ಇಚ್ಚ ಒಂಜಿಲ ಅವಳಿ ಮಾರೆ ಸರಿಟ್ಟು ಬತ್ತನ ಅವಳ ಮಾತಾಡಲು ತುಯ್ಯನ ಮಾತಾಡಲು ಎಂಚಿನ ಮುರಾಣಿ ನಾಲ್ ಜನ ಇತ್ತು ಮುರಾಣಿ ನಮ್ಮ ಜಿಂಕೆ ದಿಕ್ಕಿನಾಗ ಇನಿ ಪೋತು ತೂಡವು 4000 ಜನ ಪಿದಾಯಿ ತಿರ್ಕೊಂಡು ಮೇಲೆ ಅರಮನೆಯವು ಕಾಟದ ಮಧ್ಯುಡು ಅವಡಪ್ಪ ನಿಕ್ಕ ಮರ್ಯಾದೆ ಕೊರಿಯರ ಮರ್ಯಾದೆ ಮಾತ್ರ ಕೊರಿಯರಿ ಅಲ್ಪದೇವರಿ ಯಜಮಾನಿಗೆ ಗುರುಕಾರಿ ಆಗಲೇ ಎಂಗ್ಲರ ಪಾತ್ರ ಈ ಅಲ್ಪಲ ಬೋತು ಬಿಡ್ಜನ ಮರಲೆ ವಂಡ ಬಿಡುವೇಣ ನಿನ್ನ ಮರಲೆ ಅಂತ ಮರಲೆ ಅನ್ನಿ ಓತೇವರೆ ನಿಕ್ಕ ಐನ ಪಾಂಡು ಸುದ್ದಿ ಎತ್ತಲ ಅಬಜಿ ಮಾರೆ ಎಂಕೋ ಪಾತ್ರ ದಾದಾ ಅಂತ ನಾನು ಈ ಮರಲೆ ಅಂಡೆ ಐಕತ್ಲ ಹಾಕಿದ್ದೀರ ಹಾಕಿದ್ದೀರಿ ತೆಲ್ತಿ ಹೌದೇ ಅಗಲೇ ಅಲ್ಪ ಮರಲೆ ಬಂಡೆ ಅಮ್ಮೇರಿ ಅಲ್ಲಿ ನಾನು ಬುಕ್ಕಲ್ ನಾಲ್ಕು ಎಟ್ಟು ಸೀದಾ ಬರ್ತಾರೆ ಮರಲೆ ಅನ್ಬಿಡೋಣ ಮರಲ ನಮ್ಮೇರಿ ಅಂತಿದ್ದು ನನ್ನ ಪುಣ್ಣಗೆ ಬೇಜಾರು ಯಾರ ಅಲ್ಲಿ ಪತ್ತೊಂಬ ಪತ್ತೊಂಬ Oh. ತಗತರ ಬಾಡ ತಗತರ ತಗತರ ಗಣಕ ತೋ ಗಣದ ಜಲ ಜಲ ಗಣಕ ತೋ ಗಣ ಗಣಕ ತೋ ಗಣಕ ತೋ ಗಣ ಜಲ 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 ಜಲ. ಕಡಗ ತಗರಣ ಚಂದ ಬಾರುಣ ಕಡಗ ತಗರಣ ಚಂದ ಬಾರುಣ ಚಂದ ಬಾರುಣ ಮರಗ ತಗನ ತಾರಗ ಮರಗ ತಗನ ತಾರಗ ತಾರಗ. ತಗರಣ ತಗರಣ ಬಾರಡ ತಗನ ಅಡಗ ತಗರಣ ಚಂದ ಬಾರಡ ಹರಗ ತಗನ ತಾರಗ ಕಡಗ ತಗರಣ ಚಂದ ಬಾರಡ ಹರಗ ತಗರಣ ತಾರಗ ದಿನಕ ಬಾರಡ ಬಾಡ ತಗರ ಗಣಕ ತೂಕಡ ಜಲ ಜಲ ಗಣಕ ತೂಕಡ ಜಲ ಜಲ ಕಡಗ ತಗರಣ ಚಂದ ಬಾರಡ ಮರಗ ತಗನ ತಾರಗ ತಾರಗ. ಸಂಗೀತವನ್ನು ಕೇನ ಶಾಸ್ತ್ರೀಯವಾದ ನಲಿಪನಂಚಿನ ನಾಟ್ಯವನ್ನು ತುವ ನನ್ನ ಕಣ್ಣಿಪ್ಪಂದಿಗೆ ಅಂಚಿನ ರಡ್ಡಿಲ ಇತ್ತಿನ ಈ ಹಿಮ್ಮೇಳ ಮುಮ್ಮೇಳದ ಸಂದಡ ಭಾರಿ ಪರ್ಲಾಂಡೆ ಅತ ಜಿಂಕೆ ಇಜ್ಜೆ ಗಾಲಿಗೆ ಅತ ಅತ್ಯ ಏತು ಸಲುಗೆಟ್ ನಮ್ಮ ಏರಿಂದು ಕೊತ್ತಿಜಿನಾಂಡಲ ಒನ್ನೊರ್ತಿ ಬತ್ತದ ನಲಿತ್ತಲತ್ತ ಸಂತೋಷ ಜಿಂಕೆ ಕೊರ್ಲು ಖುಷಿಯಾಡು ಖುಷಿಯಾಡು ಖುಷಿ ನಮ್ಮ ತಾತ ಕೊರ್ಪು ನಾಲೆಗೆ ತಾತ ಕೊರ್ಪು ನಾಲ್ ತಾತ ಅವನು ಪಾಲ್ಕು ತರ್ಕದು ಬಾ ತರ್ಕದು ಬಾ ತರ್ಕದು ಬಾ ತಾತ ತರ್ಕದು ಬತ್ತೆ ತರ್ಕದು ಬತ್ತೆ ಸರಿ ಇರ್ಬೋದು ತರ್ಕದ ಬತ್ತದ ಅಕಲ ಭಾಷೆ ನಮಕ್ ನಮ್ಮ ಮಂಡೆ ಸರಿ ಉಂಟು எனக்கு ಓಕೆ ಅಲ್ಲ ಅಲ್ಪ ತರ್ಕದ ಬಾಂದು ಅನ್ಪಾಳೆ ನೀ ತರ್ಕದ ಬತ್ತು ತಬಾಕು ತಬಾಕು ಅವು ಏನಿದೆ ಅವು ಸೊಲ್ ಮೇಲ್ ಬಂದು ಅದಕ್ಕೆ ಜೋತು ಅಯ್ಯ ನಿತ್ಯ ತೊಂಜಲ್ ಸಾಲ ಆನ ಬೆಂಗಳೂರು ಎಂಜಿನ ಇಂಜಲ್ ತಬಾಕು ತಬಾಕು ಏನ ಅನ್ಕೊಡು ಏನು ಈಗ ಬನ್ನೋಡು ಒಂದು ಮೂಜಾರ್ತಿ ಹೋಗುದು ತಮಾಕು ಪರ್ಪದ ಅವತ್ತು ಮುಂದು ಆಜ ಪಾಟ್ನ ಪಿಂಚ ಅಕಲ್ನ ಕ್ರಮ ನಿಂತ ತಬಾಕು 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 ಪೋಂಕ್ರ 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 ನೀನಾಡ್ತಾ ಇರ ತುಲಾ ಒಬ್ರ ಓಂಕ್ರ ಬಂಡ ಏರೇರ್ನ ಪುದರತ್ತ ನಾವು ಓಂಕ್ರ ಬಂಡ ಎಡ್ಡೆ ಆವಡು ಅದೇ ತಾನು ಒಂದೊಂದು ಸಿಕ್ಕ ಅತ್ಯ ಒಂದು ಎಂದಿನ ಅವಡು ಎಂಚಿನೆಲ್ಲ ಆಡು ಪೊನ್ನಾಗು ನಮ್ಮನ್ನ ಮಿಸ್ಸೋಜಿ ಮೋಕೆ ಬರ್ತದೆ ನಮ್ಮ ಜಿಂಕೆ ಕೊರಿಯ ಅಂತ ಪಾತ್ರೆ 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 ನೋಡು ಕುದುರೆ ಇಂಚ ಈತ ಕೇಳಿದಲ್ಲ ಮಮ್ಮ ಪೋಯ್ ಅದ ಗೊತ್ತುಂಡು ಅವು ನಮ್ಮ ಇಂಚಿಡ್ದೆ ಕಂಡದುಕೊಳ್ಳುತ್ತಲ್ಲ ನಮ್ಗೆ ನಾ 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 ನಿನ್ನ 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 ಕುದುರೆ ಸರಿ ಬಾತೀರಿ ಸರಿ ಬಾತೀರಿ ನಿಮ್ ಪಾತ್ರೆ ಕಲ್ಗೇಟ್ ಪಾತ್ರೆ ಸರಿ ಬಾತೀರಿ ನಿನ್ನ ಕುದುರೆ ಎಂತ ಖಾಲಿ ಕುದುರೆಂಚನ್ನು ಮಾತ್ರ ಕೇಳಿ ಆ ಲಾಂಡಮ್ಮನೆ ನೆರ್ಪಲ್ಲ ಆಕಾರ ಬೇರೊಂದಿಲ್ಲ ಎಂದಲ್ಲ ಬೇತೆ ಪಾತ್ರೆ ಈ ಕುದುರೆ ಕಣ್ಣು ಅದು ಕನ್ನಡದಲ್ಲ ಕನ್ನಡದಾಗ ಹರೀಶ ಅನ್ಪುನ ಕನ್ನಡ ಕುದುರೆಂಚನ್ ನೆರ್ಪುಣತೆ ಆಕಾರ ಬೇರೆ ಕಾರಣ ಅವು ಕಂಡ ಯಾನೊಂದು ಬೇಲೆದ ಲೆಕ್ಕ ತೋರಿ ಚಪಡಾಸ್ ಲೆಕ್ಕ ಈ ರಂಡೊಂದು ಅರಸು ಮದಿ ಈರ್ ಕೇಳಿ ಅಲ್ಲಿಗೆ ಅವು ಯಾನ್ ಕೇಳ್ನ ಸರಿಯಾಯಿತು ಕೇಣ್ಣಗ್ಲೆ ಕೇಳ್ ನೋಡು ಇಂದೇ ಯಾನ್ ದಾಯ್ ಬನ್ನಿ ಗೊತ್ತುಂಡಿ ಎಂಕ ಆಕಾರ ಬೇರ್ನಿ ಮಾತ್ರ ಈರೆಗ್ ಬೂರೆಲ್ಲ ಮನೆ ಬಂದು ಕೇಳು ಏನಪ್ಪ ಏನಾರು ಸುಮಗೆ ಒಂದು ಅವು ಪಂಡ ಅಂಬಲೆ ಕುಂಬಲೆ ಕುಂಬಲೆ ಕಷ್ಟ ಕಿತ್ತಲ್ಲ ಪತ್ತಲ್ಲ ತಾಲ್ಟಿ ಖುಜಲ್ ಖಿದಾಲ್ ದಸ್ತೆ ಪರ ಕಿತ್ತಲ್ಲ ಹರ ಕಷ್ಟ ಚಹಡ ತಿಂತಿಲ್ಲ ಮಾರೆ ಈರ್ಲ ಪೋದು ಉಂಬಲೆ ಉಂಬಲೆ ಅತ್ತ ಬಾಳೆಹಣ್ಣು ಪೋದು ಕೇಳಲೆ ಅವು ಪಂಡ ಎಂತ ಮಾತಾಡಲ್ಲ ಮಾರೆ ಆಯ್ಕೆ ಒಂಚೂರು ಕಮ್ಮಿ ಆಯ್ತು ಹೆಚ್ಚದಾರು ಬರ್ತೀರಿ ಕಮ್ಮಿ ಅಲ್ಬಾರೆ ಬೇತಾಲಚ್ಚಿ ನಿನ್ನ ಪುದರ್ ಹೆಚ್ಚಾನ ಪುದರ್ ಪುದರ್ ಏರಕ್ಕೆ ಸುತ್ತ ಕೊರ್ಸಂಡಿ ಹಾರಕ್ಕೆ ಸಿಪಿ ಕಿತ್ತಲ್ಲ ಪಾರ ಮಾತ್ರ ಕೇಳಿ ಅವಳ ಪೊನ್ನಡ ಹೋದ್ರೆ ಮರೆ ಪುದರೆಂಚಿನ ಆಲ್ಡಂದತ್ತು ಈ ಕಾಡು ಏರು ದಿಕ್ಕುಂಡಲ ದಯಮಲ್ತು ಒಂಜಿ ಪುದರೆಂಚಿನ ಒಂಜಿ ಕೇರೊಚ್ಚಿ ಮಾರಾಯ ಪುದರೆಂದು ಪನ್ಪುಡ ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕೃತಿ ಬೇತೆದನಲ್ಲ ಕೇಂಡೋಣ ಆಂಡ ಎಂಗಲ ಕಾಡ್ದ ಭಾಷೆ ಐತೆ ಅರ್ಥನೇ ಬೇತೆ ಮಾರಾಯ ಮೂಳು ಪುದರೆಂಚಿನ ಬಂಡ ಅರ್ಥ ಎಂಜಿನ ಎಂಚಿನ ಬಲ ಮುತ್ತ ಕೊರ್ಪೆ ಅಂಡೆ ಸಮಾಜ ಅತ್ಯ ನಮ್ಮವೇನು ಕೇಳಕ್ಕೆ ಕೊರ್ದೆ ಪೋತು ಜಿಂಕೆ ಅವೇ ಜಿಂಕೆ ಕೊರ್ದು ಸೀದಾ ಪೋತು ಒಳಿಯೊಳ್ಳ ಎಂಚಿನ ಅವಸ್ಥೆ ಮಾರೆ ಆಕ್ಯರ ಬರಂದ ಇಪ್ಪಲ್ಲ ನಿಖಲ್ ನಾನು ಬಡ್ಸೋ ನನ್ನ ಮುತ್ತ ಬಡ್ಸೋ ಇಂದು ನಿಖಲ್ನ ಭಾಷೆ ಎಂಚ ಪುದರೆಂಚ ಅಂತ ಬಜಿ ಸುಲಭ ಮೂಲುಂದತ್ತು ಊರುಡ್ಲಂಚಿನ ಏರ್ಲ ತಿಕ್ಕಂಡ ಅಣ್ಣ ಇರ ಪುದರೆಂಚಿನ ಇರ ಊರೋಲು ಪರಿಚಯ ಕೇಳಣ ಮೂಲು ಏರಾನ್ಲ ತಿಕ್ಕಂಡ ನಿಕ್ಕ ಕೇಣರ ಪುಣಂಜಿನ ಪುದರೆಂಚಿನ ಪುದರೆಂಚಿನ ಈ ನಾಯಿ ಅದತ್ತೆ ನಿನ್ನ ಪುದರೆಂಚಿನ ಈ ನಾಯಿ ಅವುಂಡು ಬೊಲ್ಪು ಬೋಣಗ ತಿಕ್ಕುವ ಏತಲ ತಿಕ್ಕುವ ಅವು ಏತಲ ತಿಕ್ಕುವ ಆ ಕೊನ್ನ ನಾಯಿ ಅವು ಅತ್ತ ಪುಣ್ಯಾತ್ಮ ಪುದರೆಂಚಿನ ಈ ನಾಯಿ ಈ ನಾಯಿ ಬಂಡ ಪುದರೆಂಚಿನ ಈ ನಾಯಿ ಬಂಡ ಪುದರೆ ಪುದರೆಂಚಿನ ನಾಯಿ ದೊಂಜ ಅವಸ್ಥೆನೆ ಅಂಜ ಬರೈತಿ ಕೇಂದ್ರ ಕೇಳ್ಬು ಇಂದ ಮಾರೆ ಎಕ್ಕಾಡ್ದ ಅಲ್ಲ ಅವು ಇತ್ತದ ಅಂದು ಆಂಡಲ ಜನ ಬಂದ ಯಾನು ಮಾರೆ ಯಾನು ನಾನು ಪುದರತ್ತ ಪುದರದ ವಿಷಯ ಬಿಡ್ತೇವೆ ಆ ಪುದರ್ ಬಂಡ ಮುತ್ತ ಬರ್ಪಣದ ಈಗ ಚಲಿಯಾಪುಣ ಚಲಿಯಾಪುಣ ಒಂಜು ಅಲ್ಲ ಪೂಲ ರತ್ತೆಲ್ಲ ಇತ್ತು ತೋರ ಯಾನು ಜನ ಇಂದ ಮಾರೆ ಅಲ್ಲ ಅಂಚ ಬಂಡ ಬಸ್ ಏನಿಯಾ ಕೇಳಿದ್ ಬೇಗ ಬಲ ಕೇಳಿದ್ ಬೇಗ ಬಲ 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 ಬಂಡ ಬೇಗ ಬಲ ಬಂಡ ಇಂಜಿನಲ್ಲಿ ಏರೇ ಬೇಗ ಬಲ ಬಂಡ ಅಮ್ಮೇರ್ ತೀರಿ ಏರ್ನನ್ನ ಕೇಳೋಣ ಪುರ ಬೇಗ ಬಲ ಬಂದು ಬೇಗ ಬಲ ಬಂಡ ಅಮ್ಮೇರ್ ಏರ್ನನ್ನ ಕೇಳೋಡ್ತಿ ನಮ್ಮ ಅಮ್ಮೇರ್ಲ ತೀರು ಮಣಿಪೊಡ್ಚಿ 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 ದಾಯ ಮಣಿಪೊಡ್ಚಿ ದಾಯ ಬಂಡ ಅಪ್ಪ ತೀರ್ನ ಅಪ್ಪ ತೀರ್ನ ಅತ್ಯವು ಪಾಲದ ಬಟ್ಟಲ್ ಪಾಲದ ಬಟ್ಟಲ್ಗೆ ಬಂದ್ಬಿಡು ಪಾಲದ ಬಟ್ಟಲ್ಗೆ ಮಣಿಪೊಡ್ಚಿ ಅಯ್ಯೋ ದೇವ ಕೇಳು ಕೇಳುವರ ಪೋಯಿನವ ಐತೆ ಅಭ್ಯಾಸ ಏನಿಯಾ ಈ ನಾಯಿ ಬೇತ ಪಾತೆ ಈ ನಾಯಿ ಉಗುರು ಉಗುರು ಮಂಡ್ಯ ಸಮಾಜ ನೀನ ಎಷ್ಟಿರ ಉಗುರು ಉಗುರು ಮಗಾರ ನಾನು ಮಲ್ಲ ಪುಟಾರಿಗೆ ಮೈಸಾಸುರನ ಪುಟಾರಿಗೆ ಮೈಸಾಸುರ ಬಡಸಿ ಅವ ಯಾರು ಮೈಸಾಸುರ ಅಂಡ ಅರ್ಥ ಬೇಸ ಬಿಡು ಮಾಮಣ್ಣೆ ಈ ನಾಯಿ ಮುಗುರು ಮುಗುರು ಈ ನಾಯಿ ಭಾಸ್ಕರ ಭಾಸ್ಕರ ಗ್ರಾಚಾರ ಎಂಕೆ అలాగే వాట్సాప్ భాస్కర బాలాసర బాలాసర జన ఉండవు భాస్కర భాస్కర ఈ నాయి భాస్కర ఈ నాయి భాస్కర ఈ నాయి ముగురు ఈ నాయి భాస్కర భాస్కర ఈ నాయి ನಿನ್ನಮ್ಮೆ ಎಂಕ ತುಳು ಬರ್ಬಿದೆ ಎಂಕ ತುಳು ಬರ್ಬಿದೆ ಅಲೈರಿ ಇದೆಲ್ಲ ನಿಕ್ಕು ನಿಕ್ಕುಂಡತ ಮಲ್ಬಂದ ಉಳ್ಳಪ್ಪ ಓ ಪುಣ್ಯಾತ್ಮ ಅಲ್ಲ ಪುದರ್ ಬಂಡಾಲು ನನ್ನ ಪರಿಚಯ ಏರಿ ಎಣ್ಣೆ ಪುದರಿಂಜಿನ ಇದು ಎಲ್ಲ ಬನ್ನೋಡೆನಾ ಬನ್ನೋಡೆ ಈ ನಾಯಿ ಭರತ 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 ಭರತೆ ಇತ್ತೆಂಗುಳು ಪೊಸತ್ ಮಲ್ಕೆ ಭರತ ಭಾರತ ಭಾರತ ಭಾರತನೇ ಆಪೆದ ಹೊತ್ತು ಅದಡ ಭರತ ಇದು ಜಮ್ಮ ಊರಿಗೆ ಚುಲೋ ಪೆಲತ ಊರಿಗೆ ಸೆಮಿಗೆ ತಲಕ ಊರಿಗೆ ಸಿತೆ ಪೆಲೆ ಕುತೋರ್ ಪೆಲೆ ಗಲುದೋ ಉಡುಸ ಪತಿ ಮನ್ಮತ ಬ್ರಾ ಅತಗೆ ಮನ್ಮತ ಅತ್ಯ ಆಯನ್ ತೂದ್ ಬಂದ್ಬಿಡಿ ಆಯ್ ಮನ್ಮತಿಗೆ ಮನ್ಮತಿ ಶಬಾಸ್ ಇತ್ತಗಿತ್ತರ ಊರದಿಕ್ಕಲ ಪೊಣ್ಣಗಲ್ಲ ಏತು பொருள் ಗೊತ್ತಾಂಡು ಒಂಬಿ ಏತೋ ವರ್ಷ ಇಂಚು ಎನ್ನೊಟ್ಟಿಗಿತ್ತದು ಒರಲ್ಲ ನನ್ನ ಮನ್ಮತಿ ಎಂದು ಬಂತಾನೆ ಪಣ ನಂಜಿ ನಿನ್ನ ಮನ್ಮತ ಬನ್ಬೋಡ ಮೂಲು ಮನ್ಮತ ಬಂಡ ಎಂಕಲ ಬಾತಿಡ ಅರ್ಥ ಇಂಜಿನ ಗೊತ್ತು ನನಗೆ ಆ ಎಕಡೆ ದಿಂಚಿ ತುಳುಟು ಬಾತಿರೊಂದುಲ್ಲಿ ಅಲ್ಲಿಗೆ ಒಂಜಿಲ ಅರ್ಥ ಒಂದು ಇಂಚಿ ಐಕೆ ಆಯನ್ ತೂದ್ ಬಂದ್ಪಿ ಮನ್ಮತಿ ಬಂಡ ಆಯ್ ಮಾನಸಿಕನ ಮಾನಸಿಕ ಅವು ನಿನ್ನಡನೆ ಇಪ್ಪಾಡು ಮನ್ಮತೆ ದೇವರನೆ ಇಂಚಿನ ಬಾತಿರ್ದು ಬದುಕಿರ ಬಲ್ಲಿಯಪ್ಪ ಮೂಲು ಎಂಕ್ ಪೊರ್ಲುದೈ ಆಪ್ಯಾವು ನಿಕ್ಕೆ ಪೊರ್ಲುದೈ ಪೊರ್ಲುದೈ ಮೂಲು ಪೊರ್ಲುದೈ ಬಂಡ ಅರ್ಥ ಇಂಜಿನ ಅಂಡೆ ದುರ್ಸು ಒಂಜೆ ಒಂಜೆ ಭಾಷೆ ನಮ್ಮ ನಡಪು ಜೊತೆ ನಡಪು ಯುವಕ ನನಗೆ ಎಂಚಿನ ಎಂಕ್ ಇಂಚಿನ ಅಂಡೆ ದುರ್ಸು ಅಂಡೆ ದುರ್ಸು ಅಂಡೆ ದುರ್ಸು ಅಂಡಲ ಅವು ಅವು ಮಾನಸಿಕ ಬಡಿಸು ಮಜಾ ಅದೋಡ ಓಜನಮ್ಮ ಅದು ಜಮ್ಮ ತಿರ್ಜಾ ಅದು ಜಮ್ಮ ಅದು ಬರ್ತಕ್ಕ ಅವರ ಬಕದುಕ ಬಕದೂರ ಕದಯ್ಯ ಬಕದುಕ ಊರಿಗೆ ಸಿಗುತ್ತಾ ಊರಿಗೆ ಪ್ರಾರ್ಥಿಸು ಇದು ಉಪ್ಪು ಅವು ಕಾಟು ಉಕ್ಕನ್ನೆಕ್ಕರೆ ಮುರಾಡಿ ದಿಕ್ಕಿತು ಒಂದುಲ್ಲ ಬಾರಿ ಚೆಲ್ಪೋರು ಬಾರಿ ರೈಪೋರು ಬಾರಿ ಚೆಲ್ಪೋರು ಬಂದ ನಿಕಲ ಭಾಷೆ ಅಂತೂ ನಾಗ ಎಂಕ್ಲೆಗ್ ಏ ಓ ನಿಕಲು ಓಲಾರ್ ಬಂದ್ಬಿಡ ಕೇಳುಂಡ ನಿಕಲೆ ಏರಿಯಾ ನಿಕಲು ಒಂದು ಮಾತಿನ್ಯಾ ಸತ್ಯಪುರದ ಅರಸು ನಮಗೆ ನೇರ್ ಎಲ್ಲ ಮಿತ್ರಿ ಪರಿಹಾರ ಕಾರಣ ಕಾರಣವನ್ನ ಎಂಗ್ಲು ಇಂಚಿ ಬರ್ತದೆ ಎಂಗ್ಲು ಊರು ತಿರ್ಕೊಂಡು ಬರ್ತೀನಿ ಓಡೋಡ್ ಬಂದಾಗ ಓಡ ಮಗರ್ತಿ ಪರಿಸ್ಥಿತಿಗೆ ಎಂಗ್ಲು ಬರ್ತದೆ ಈರು ಇತ್ತಿನೇಟ್ ಎಂಗ್ಲ ಜೋರಿದ್ದು ಈಗಿನ ಮೂಲ ಎಂಗ್ಲ ಭಾಷೆ ಅರ್ಥ ಒಂದು ಪೇಟೆ ತಿಂದದ್ದು ಸೈ ಹೊಡಿತೀನಿ ಅಂದ್ರೆ ಎಂಗ್ಲ ಈರ್ನ ಮಿತ್ತು ಎಲ್ಲಿ ಆಣ್ ಮಾಡಿ ಇರು ಊರ್ ತಾನೆ ತುಳು ವಾತೇರಾರು ಇರು ಊರ್ದಾರ ಮುಲ್ಪದ ಯಾನ್ ಮುಲ್ಪದ ಎತ್ತು ಯಾನ ಊರ್ದ ಹೇಳಿ ಎಂಗ ಬೇರೆ ಎತ್ತೀನಿ ಅಂಚ ಪೋವೊಂದು ಬರೋದು ಪೋವೊಂದು ಬರೋದು ಇತ್ತೇನೆ ಮುಖ ಮುಲ್ಪದಕ್ಕಲ್ಲ ತುತ್ತ ಇತ್ತ ಬೇತೆ ಬಣ್ಣ ಬೇತೆ ಭಾಷೆ ಬೇತೆ ಮನಸ್ಸು ನಿರ್ಮಲ ಅಂಚ ಮೂಲೆ ಉಂಟುన్న ದಾನೆ ಬಂದು ತೀರ್ಮಾನ ಮಲ್ತೊನ್ನೆ ಉಂತಿರಿ ಒರಿ ಮಾತ್ರ ಅತ್ತಿ ಎಂಗ್ ಕೊಡ್ತಿ ತಂಗಡಿ ಉಳ್ಳಾಲು ಅಲೆನಲ್ಲಿ ಎತ್ತೊಂದು ಬತ್ತೆ ಪಾಕ ಒರ್ಚುಡು ತುಂಚಿ ಮೂಲೆ ಉಳ್ಳೆ ಅಕಲ ಭಾಷೆನ ಕಲ್ತೆ ಅನಾನ್ ಮೊರಂಟೆ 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 ಮೊರಂಟೆದ ಪುದಾರ್ ಎನ್ನ ಪುದಾರ್ ಮೊರಂಟೆ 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 ಎನ್ನ ಪುದಾರ್ ಮೊರಂಟೆ ತಂಗಡಿ ಉಳ್ಳಾಲು ಬಂಡಾರ ಅನಾನ್ ಅಲ್ಲ ಪುದಾರ್ ಮುಗುಡು ಮುಗುಡು ಅನ್ನೆ ಮುರಂಟೆ ತಂಗಡಿ ಮುಗುಡು ಅನ್ನ ಆ ಪೊಣ್ಣಾಗ ಮದ್ಮೆ ಇಡ್ತು ಆ ಪೊಣ್ಣನ ಜೋಕ್ಲೇಕ್ ಕೊಲ್ಲತ್ತರು ಎಟ್ಟಿ ಹೆಚ್ಚಾಯ್ತು ಮೀನ್ದ ಸಂತಾನ ನಾವು ಅಂದೆ ಪುದಾರ್ ಅವ ಆರು ಕೊಂಬುದಾರು ತೀಚಿ ಪುದಾರು ತಯಾರು ತುಳುನಾಡ್ದಕುಲು ತುಳುನಾಡ್ದವಣ್ಣ ಬಂಡ ನಾವು ಅಪ್ಪನ ಭೂಮಿ ಅವು ತುಳು ಭಾಷೆ ಬಂಡ ಒಂಜಿ ಮಲ್ಲಿಗೆದ ಪರಿಮಳ ಬರ್ಪುಂಡು ಕಾಟು ತಿರ್ಗೊಂದುಲ್ಲಾರು ಇತಿರೆಡ್ ದಾದ ತಿರುಗೊಂದುಲ್ಲಾರು ಸರಿಯಾಯಿನ ಊರ್ದ ವನಸ್ಸೆ ತಿಕ್ಕೊಂದಿ ಎನ್ನ ತಂಗಡಿ ಮತ್ತು ಬಲಸುವಲೆ ಬಲೆ ಇಲ್ಲ ಎಚ್ಚಿನ ಸ್ಥಿತಿ ಬತ್ತದ ಪಾಡು ಈ ಶ್ರೀಕಾಂತ ಸಾಧಾರಣ ಮತ್ತು ಎಂಚನ ಬಂದು ಭಾರತ ಸಾಧಿನ ತಾಜಾವಡು ಮತ್ತು ಎಂಜ ಬಂದಿತ್ತರ ಭಕ್ತರು ಕೋಟಿ ತಿರುಗಿನ ಓಡನೆ ಮಗರ್ದು ಪೋಡತ್ತ ಓಡುಳ್ಳರ ದಿಕ್ಕುವಾಳು ಬಂದು ಜಲಾಚರಣೆ ಊರು ಊರು ತಿರ್ಗೋದು ಪಾಯ ಏರ್ಲ ಪಾತ್ರೆ ತಗ್ಗಿಂಚೇರಿ ಕೈಕಾರ ತುಂಬ ಪಾವ ಒಂದು ಆಲೋಚನೆ ಬಂದೇ ಬಂದಿತ್ತದ ಕೆಲವು ಜನಗಳು ಬರ್ತಾರೆ ದಾದಲ ಮಾತಾಡ್ತಾರೆ ತುಂಬ ತುಂಬ ಪಾವತುಳ್ಳೇರಿ ಕೇಳುಣಕ್ಕಿನ ಸ್ಥಿತಿ ಆಯ್ತಾತ ಪೋಡತ್ತ ಏರುಳ್ಳೇರಿ ಅಯ್ಯೋ ಎಂಚೆಂಚಿನ ಪಾತೆರೊಂದು ಬರ್ಪೇರ ಒಂಜಿಲ ತೆರಿಯೊಂದಿಜ್ಜಿ ತುಳು ಪಾತ್ರೊಂದುಲ್ಲ ಅಂದ್ರೆ ಏರೇ ಈ ಪೊಯ್ಯದರಾಶಿ ಪೂರ್ಣ ಬಡವು ಬಾಜಿಲ ಒಂದು ಪಣೊಂದುಲ್ಲ ಇಂತ ಆವರ ಕಾರಣದಾದ ಕಾರಣ ಓಡಾಡಿ ಬರ್ಪಣಂಚಿನ ಬರ್ತುಡು ಗಾಳಿ ಒಂಜಿ ಬೀಜಿಂಡು ಓಡಾಡ್ದ ಅಡಿಮೇಲೆ ಆತ ಪೋಯ ದಿಕ್ಕು ದೆಸೈ ಚಂದ ಅತಂತ್ರ ಆತ ಪೂರ್ಣಂಚಿನ ಪರಿಸ್ಥಿತಿ ಎಂಕ್ ಬರ್ತದೆ ಏರ್ನ ಕೈತಾಡೆ ಪೋಯ ಅಲ್ಲ ಏರ್ಲ ಮಾತೇರ್ನ ಗ್ಲಿಚ್ಚೇರು ಮಾತೇರ್ಲ ಅಗ್ಲ ಅಗ್ಲಾತೆಗೆ ಪೋವಂದುಲ್ಲೇರು ಬಡವುಡು ಪದ್ಧತಿ ಏರ ತುಂಬ ಅವತಿಚ್ಚಿ ಅಯ್ಯ ಬೆದ್ದಗೆ ಕೊಡ್ತಿ ಹೂವಲ್ಪ ತೋಜುಲತ್ತೆ ಅವೇ ಈ ಬರ್ಪರಿಂದ ಅಣ್ಣ ಬಡವು ಭಾಷೆಗೆ ಯಾನ್ಕೊ ಬರ್ಬಾರ ಒವೇನೇನು ಬಯಕಿದ್ದಿತ್ತೇನ ಒವು ಬೋಡು ಬಂದು ಆಸಡಿತ್ತೇನ ಅವು ಕಿತ್ತು ಬಂಜಿತ ಬಡವು ತೀರಿಸವಡು ಬಂದು ಏರುಳ್ಳೇರು ಬಂದು ಆಲೋಚನೆ ಬಂತು ನಂಜಿನ ಪಡ್ತುಡು ಬರಡು ಸರನೆ ಚಿಕ್ಕಲಾಲಿ ಬಂಜರ ಸಂತೋಷ ಆಂಡ ನಿನ್ನ ಪರಿಚಯಕ್ಕೆ ನೋಡು ಬಂತು ಮನಸ್ಸಾದ ಓ ಪುಣ್ಯ ಪುಣ್ಯಮೆದ ಚಂದಿರನ ಕಾಂತಿದ ಹೊಣ್ಣೆ ನಿನ್ನ ಉದರಿಂಚ ಆ ಕುದುರುಡು ದಿಕ್ಕನಾಲಿ ಎಂಕಾಯಿನಂಚಿನ ಬಂಜಿದ ಬಡವನು ನೇಗಿಸಾಯಿನಾಲಿ ಮೋನೆನರ ತೀಯ ಬಂದಿತ್ತನ ಆಶ್ಚರ್ಯನೇ ತೂತಿಲ್ಲಯ್ಯಾನೆ ಪುಣ್ಣಮೆತ ಚಂದಿರನ ಕನೆ ತೋಜಿನಂಚಿನ ನಿನ್ನ ಮೋನೆ ಬಾಲಿ ಕೊಡ್ಲಿಯ ವರ್ಣನೆ ಮಂತ್ರ ಪಾಯ ಬಂದಿತ್ತನ ಅಚ್ಚರಲ್ಲ ದಿಕ್ಕೊಂದಿಜ್ಜ ಬಡ್ದಂಚಿನ ಆಲೋಚನೆ ಕೊಟ್ಟೊಂದು ಆಶ್ಚರ್ಯ ಆಶ್ಚರ್ಯ ಅವಂತು ಓ ಪೊಣ್ಣೆ ಈ ಕುದುರುಡು ಇಪ್ಪಡು ಬಂದಿದ್ರೆ ಕಾರಣ ಎಂಚ ಭಾಷೆ ಎಂಕ್ಲ ಊರದ ಭಾಷೆನೇ ಈ ಪಾತೆರೊಂದುಲ್ಲ ಅಂಚಾತಕ್ಕೆ ಏನೊಂದುಲ್ಲ ಓಳು ನಿನ್ ಇಲ್ಲ ಉಂದತ್ತ ಅಪ್ಪೆಮ್ಮೆ ಏರಿ ಪರಿಚಯ ತಿರಿಪವನ ಉಗರಣಿ ಈರನಲಿ ನಾಚಿಗೆ ನಾಚಿಗೆ ಪಾಪುಡಿಗೆ ಆ பண்பினோ என்ன புதர் முகுடு பண்பின என்ன புதரே முகுடு பட்டின என்ன புதரே ஒரு தூதி சந்தசவாதே என்ன மலை வருமே உத்துணை என்ன மலை வருமே உத்துணை பலை வருவே உத்துணே ஐயோ ಈ ಪೊರ್ತಗೆ ಎನ್ನ ಪರಿಚಯ ಏನಕ್ಕೆ ಏನೊಂದಿಲ್ಲ ಯಾನು ಊರುದಾಲಿ ಅನಿವಾರ್ಯ ಕಾಲಗಾತ್ರಿ ಕುದ್ರದ ಊರುಗು ಬರುಡಾಂಡು ಓಹೋ ಅಂಚದಿಪ್ಪುನದ ಯಾನು ಒರ್ತಿ ಇಪ್ಪುನತ್ತು ಬೊಕ್ಕ ಎಂಕೊರಿ ಪಲಯ ಉಲ್ಲೆ ಪಲಯ ಉಲ್ಲೆ ಅಂದು ಒಲ್ಲಿಗೆ ಆಯಿ ಊರು ತೀರ್ಕೊಂಡು ಬರ್ರೆ ಪೂರ್ತಿ ಅಂಚದಿಪ್ಪುನಗ ಎನ್ನ ಪುದರಿನ ಕೇಂಡಾರೆ ಎನ್ನ ಪುದರ ಮುಗುಡು ಪಂಡುದು ಮುಗುಡು ಎನ್ನ ಪುದರ ಮುಗುಡು ಎನ್ನ ಪಲಯರ ಪುದರ ಮೊರಂಟೆ ಪಂಡುದು ಅವು ಈ ಕುದುರೆದ ಊರುಡು ಅಂಚನೆ ಪುದರ್ ದೀಪನ ಓಹೋ ಅಂಡ ಇನಿ ಕಾನಕ ಆಯಿ ಊರು ತಿರ್ಗೊಂದು ಬರ್ರೆ ಪೂತಿ ಆಯಿ ಬರ್ಪುರೇಟ ಈರು ಒಂತೆ ಉಂತೋಡು ಏರು ಒಂತೆ ಯಾನೆ ಬಂತಿ ಯಾನು ಉಂತೆ ಕೆಲಸ ಕೆಲವು ಅಂದ ಅಂಡ ಅಂಡ ಅರಕ್ಷಣೆ ಉಂತೋಲಿಯ ತಾಯಿ ಬರ್ಪು ಇತ್ತೆ ಬರುವೆ ಉಂತೋಡೆ ಆ ಉಂತೋಡೆ ಆ ಉಂತೋಡೆ ಉಂತೋಡೆ ಬಂದಿತ್ತು ಮನಸ್ಸಿಗೊಂದು ಒಂಜಿ ರೀತಿಯ ನಿಜ ಸಂತೋಷ ಮನಸ್ಸದ ಉಳ್ಳಾಯಿಡ್ ಒಂಜಿ ಆಸೆ ಉಂಟು ಆಸೆ ನೆರವೇರ್ಸ ಮನ ಮಾತಾಡ್ನಾಯ್ತು ಪೆದಮ್ಮಕ್ಕೆ ಅಂದ್ರೆ ಎಂದಲ್ಲ ಮರನೆ ಒಂಜಿ ಭಾಷೆ ಎಲ್ಲ ಸರಿಯಾರ ಒಂದು ಮುಲ್ಪದನ್ನೇ ದೊಡ್ಡ ಒಂಜಿ ಕೊರಕ ದಬಾಕು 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 ಈ ನಾಯಿ ಭಾಸ್ಕರ ಭಾಸ್ಕರ ತಬಳ ಕುಚ್ಚುಗಳು ತಬಳ ಕುಚ್ಚುಗಳು ತಬಳದಾರ ಇಷ್ಟೆಲ್ಲ ಕೊಂಡದ್ದು ಇದು ಚೆಂಡೆದ ಕಡ್ಡುಗೋಲರು ಮತ್ತೆ ಇದು ತುಳು ಪಾತ್ರ ತುಳು ಆಚರಣೆ ತುಳುವೇ ಗೊತ್ತಿಪ್ಪು ನಿಂಗೆ ಬಾಕಿದೆ ಗೊತ್ತು ಇರ್ದಾನೆ ಮೂಲು ಎಲ್ಲ ಮೂಲು ಎಂಗಳು ಪ್ರಾಣಿ ಬಾರ್ತಿದ್ದ ಮೂಲೆ ಬಾಕಿ ಅಂದ ಯಾನ ತೂಪುಜಿ ತೂವರ ಎಂಗಳು ಸಿಕ್ಕುಜಿ ಆಯನ ಆಯನ ಕೂಜಲ್ ದೆಪ್ಪರಲ್ಲಿ ತಗೋಯಿನಿ ಅಂದ ನಾವು ಜನ ಕೂಡ ಕೂಜಲ್ ದೆಪ್ಪರ ಹೊರಿಯನ ಅಂತ ಆಹಾ ಆಯ್ಕಿತ್ತೆ ಶಿಕ್ಷಕರಲ್ಲಿ ಪೋಯಿನಿ ಎಂಕ್ಲಾಲ್ ಪೂರ ಒರಿಯೆ ದೆಪ್ಪು ಅಂಗಾರ ನೀರಾಜೆ ಮಾಡುವೆ ಬೊಕ್ಕ ಒರಿಯರಿಯೆ ದೆಪ್ಪು ಅವಂದೆ ಅಂಡದಾದ ಗೊತ್ತುಂಡ ಆಯಿ ನನ್ನ ಬಲಾತ್ಕಾರ ಮಲ್ಪರೆ ತುಂಬಾಯಿನಿ ಯಾಪಡಿ ಬಂಡನ ಎಂಚಿನ ಅದು ಪೊಣ್ಣಾಯಿ ನಾನು ಎಂಚಿನ ಇರಿ ದಾದ ಬಾತೇನ ಎಂಜಿನ ಅಂಡ ಈ ದಾದ ಬಂಡ ಯಾನ್ ಆಪುಜಿಂದ ಬಂಡೆ ಐಕ್ ಆಯಿ ಆಯ್ನಿತ್ತೆ ಎಂಕ್ಲೆನ ಊರುದಾಗ್ಲಿ ಎತ್ತ ಪೋಯಿರು ಇತ್ತೆ ಪೋದು ಶಿಕ್ಷೆ ಕೊರ್ಪೇರಿ ಎಂಚೆ ಗೊತ್ತುಂಡ ಮಂಡೆ ಪೂರ ಬೋಳಿಸವೇರು ಮತ್ ಬೊಕ್ಕ ಮಾತೆಲ್ಲ ಸೇರ್ದು ಮಂಡೆಗೆ ಮುಂಚಿದ ಬಡಿ ಬಾಡ್ನ ಮುಂಚಿದ ಬಡಿ ಒಂಜಿ ಕನ್ನಡ ಕಂಡ ಬಟ್ಟೆ ಬೋಡು ಬೊಕ್ಕ ಕೈಕಾರ ಕಟ್ಟು ಬಾಡುವೇರೆ ಮಾತೆಲ್ಲ ಸೇರ್ದು ಆಯ್ಕೆ ಕಲ್ಲು ದಕ್ಕುನ ಇನ್ ರಾಶಿ ಮಲ್ಪಡ ರಾಶಿ ಮಲ್ಪರೆ ಕೈಕಾರ ಕಟ್ಟು ಬಾಡುದು ಅಂಚ ಬೊಕ್ಕ ಹಾಕುತ್ತೆ ಕಿರ್ಪು ಅಂದ ಹಾಕುದ ಈ ಒರ್ತಿ ಮಂತ ಇಲ್ಲ ಅಲ್ಪುನಾಗ ಜಾಗೃತಿ ಅಲ್ಪುಡು ಎದುರ್ದ ಎಂಚಂದು ನಮ್ಮ ತೂತನ ತುಂಬು ಅಂಚ ಈ ಒರ್ತಿಯನ ಮೂಲ ಇತ್ತು ಎಂಕೋರಿ ಫಲ ಉಳ್ಳಿ ಅಲ್ಲ ಉಳ್ಳಿ ಓಡಿ ಆಯ್ ಊರು ತಿರ್ಗುಂತ ಬರ್ರೆ ನಾಕ್ ಮಂಡೆ ಹೆಚ್ಚಾಪಗ ಇಲ್ಲ ಒರ್ತಿ ಕೊಂಡುಳ್ಳ ಒಂದೇ ಆಂಡ ಏನ ಪುದರಿ ಆನ ಪುದರ್ ಮೊರಂಟೆ ಮೊರಂಟೆ ಹಾ ಮೊರಂಟೆ ಇತ್ತ ಮೊರಂಟೆನ ತಂಗಡಿ ಯಾನ ಅವ ನಿನ್ನ ಪುದರ್ ಹೆಂಗ್ ಗೊತ್ತು ಇರೇ ಗೊತ್ತು ಮುಗುಡು ಅತ್ತಾಯಿ ಅಂದ ಮುಗುಡು ಅಲೆ ಅವಂಡ ಮೊರಂಟೆ ಇರ್ಲ ಹೆಚ್ಚಾದ ಮೊರಂಟೆ ಇರ್ಲ ಎಲ್ಲ ಒಂಚು ಮೊರಂಟೆ ಇರ್ಲ ಮೊರಂಟೆ ಇರ್ಲ ಎನ್ನ ತಂಗಡಿಂದ ಗೊತ್ತಾಯ್ಬೇಕದ ಐರೋಡ್ ಬಾತ್ ಒಳ್ಪದ ವಿಷಯ ಗೊತ್ತಿಲ್ಲ ತರತ ಕುಜಲ್ ಹೋಗ್ಕೊಂಡು ಮುಂಚಿದ ಮಾಡುವೆ ಅವನಿಕ್ಕೊಂತ ಅಂದಾಜು ಅವಡುಂದು ಅಡಿಗೆ ಮಾತಾಡ ಕಜ್ಬಿಂಜಿ ಮಲ್ಲ ಮೀನು ಮಲ್ತೀನಿ ನಿಕ್ಲೆ ಬುರ್ಸೋತಿದ್ದೆ ಮೀನ್ ಮಲ್ತೀನಿ ಮೀನ ಕಜಿಪಿಯ ಉದ್ದಾರಲ ಕಜಿಪುಲ ಒಂಜಿ ಅಣ್ಣ ತನಿಯಪ್ಪ ಗಾಡಿ ಆ ಗಾಡಿ ನೆಟಲ ಹೋಗುದ ಒಣಸು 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 ತನಿಯಪ್ಪ ಒಣಸುಗೆ ಬಲೆ ಬುಕ್ಕಸೆ ಎಂಗಲ ಕ್ರಮ ಯಾವ ಅಲೆಗೆ ಬಾರಿ ಖುಷಿ ಅಂಡ್ ಈಗ ಊರ್ದೇ ದಿಕ್ಕಿನತ ಒಂಜಿ ಮನಸ್ಸಿಗೆ ತಿನ್ನಿ ನಾನು ಬೊಕ ಎಂಗಲ ತನಿಕುಲ್ಲ ಬಾರಿ ಖುಷಿ ತುಳ್ಳೇರು ಅನಾನ್ ಎಲೆ ಮಗಳಿಗೆ ಮದುವೆ ಮಗಳಿಗೆ ಕಟೀಶ ಆಡಪ್ಪ ಮದುವೆ ಬೋಡಪ್ಪ ಮದುವೆದ ಮಾತ ವ್ಯವಸ್ಥೆ ಎಲ್ಲ ಈ ಊರಿ ತೂವನು ನಾನು ದಾನ ತೂವಂದೆ ಎಂಕಲೆಗೆ ಇದು ಉಪಕಾರ ಮಾಡ್ತಾರಿಗೆ ಬೊಕ್ಕ ದಾರದ ಪೊರ್ತುಗೆ ಆನನೊಂಜಿಲೆ ತೊಂಬತ್ತಡಾಂಡಿ ದಾನೆಲೆ ತೊಂಬರಂದೆ ಎಂಕುಲು ಬೇಲೆಗಿಂದ ಇತ್ತಿನಕ್ಲತ್ತ ಆನ್ ಓಲು ಕುಲ್ದೇನ್ ಪನ್ಲಿ ಆನ್ಲೆ ತೊಂಬರ್ಪೆ ಮಂಟಪಡು ಆನ್ ತುತ್ತೈತ ಪೂರ ಐತ ಮಲ್ತದೆ ಮಂಟಪಗ್ಲೆ ತೊಂಬ ಓ ಪುಣ್ಯಾತ್ಮ ಆನನ ಈಲೆ ತೊಂಬರಡು ಪುನಃ ಜಿಂಕೆ ಕೊಡನಾಗ ಬಂಡತ ಆನೊಂದುಂದು ಒಂದು ಅವು ಎಂಕಲ್ನ ಊರ್ತಾರು ಅರಳೆ ತಬಲ ಅರಿಂದ ಇಲ್ಲ ತಾರ್ಪ ನಿಕಲ ಊರ್ದ ಪೊಣ್ಣಾಗ ಎಂಕಲ ಊರ್ದ ಆನ ಪುಡ ಛೆ ಇಗ್ಲೇ ಪೂರ ಕೊಂಬು ಬೊಡ್ಚ ಇಂಚ ಕೊಂಬು ಪಕ್ಕ ದೀಪುಣ ಮಾರ ಇಲ್ಲೇ ತೊಂಬಲ ಇಲ್ಲೇ ಓಡೆಗೆ ಯಾರೇ ಮದ್ಮೆ ಅದು ಊರ್ದು ಬುಡೇದಿಂಡು ಬರ್ಚಾಣ ಮಾರೆ ನಿಕ್ಕ ಮುರಾಣಿ ಬಾಗಿಲ್ರೆ ಸಣ್ಣ ಮಾರೆ ಯಾರ ಮನೆ ಜಿಂಕೆ ಬಡ ಇತ್ತೆ ವಿಷಯ ದಲಿಕ್ಲೆ ಗೊತ್ತಂಡ ನಿನ್ನ ತರತ ಕುಜಲ್ ಬೋಪು ಐತೊಟ್ಟಿಗೆ ಎನ್ನಲ ಬೋಪು ಒಂಜೇ ಖರ್ಚಿದ ಹೆಚ್ಚಿಲ್ಲ ಖರ್ಚಿ ಲೆತಮಲ ಲೆತಬರ ಯಾರಿಗೆ ಮದ್ಮೆ ಆತನ ಬುಡೇದಿಂಡು ಆರ ಮದ್ಮೆ ಬಂಡ ಬರೇರಿ ಒಲ್ಲ ಬತ್ತೆರ್ದ ಪೂಜೆಗೆ ಭಜನೆಗೆ ದೇವಸ್ಥಾನಕ್ಕೊಂದು ಬಂಡ ಮಾತ್ರ ಬರ ಬುಕ್ಕಾರ್ ಬರೇರಿ ಪೂಜೆಗೆ ಬಂಡ ಬರ್ಬೇಡ ಒಂಜಿ ಬೇಲೆ ಅನ್ಪುಗ ನಿಕಲ ಊರು ಮಾತ ಮದ್ಮೆ ಆಪಿಲೆಂಚ ಹಿರಿಯಕ್ಕಲು ಸೇರ್ನು ಭಟ್ರು ಬರ್ಪಿನಿ ಬೊಕ ದಾರೆ ಮೈಪುನು ತಾಳಿ ಕಟ್ಟುನು ಎಗನ ಟಂಚತ್ತು ಪೂಜೆನೇ ಒಂಜಿ ಮದುವೆ ಮೂಲು ನಡಪುನ ಎಲ್ಲ ಪೂಜೆ ಪೂಜೆಗೆ ಬಂಡದೆಲ್ಲ ಸಂಬಲ ಅವು ನಡಪುನು ಮದುವೆ ಮದುವೆ ಆಯ್ಲೆಡ್ದು ಬೊಕ್ಕತ ಕುಡ್ದು ವಾರ ಅಪ್ಪಣ ಎಲ್ಲ ಎಲ್ಲ ಸುಮಾರು ಪೂಜೆ ಆನು ಪೊಣ್ಣು ಮಾಡ್ಕೊಂಡ ಬೇದ ನಮ್ಮ ಊರು ಸತ್ಯನಾರಾಯಣ ಪೂಜೆ ಶನಿ ಪೂಜೆ ಬರಾಬಿ ಅಂಚೆ ಒಟ್ಟಿಗೆ ಪೂಜೆ ಪೂಜೆ ಬಂದ ಬಾರಿ ಒಂದು ಕಾರ್ಮೋಡ ಕಾರ್ಮೋಡ ಕರಬೋಡ ಕರಬೋಡ ಸ್ವಲ್ಪದ ಯಜಮಾನ್ರು ಬಂಡೆ ತಕೊಂಬುದ ಯಜಮಾನ್ರ ಮಣಿ ಪೂಜೆ ಮಣಿ ಪೂಜೆ ಅಂಡ ಮಣ ತಾಂಡ ಬಾತಿರಲಿ ಜಿಲ್ಲ ರಜೆ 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 ಯಾರು ಮಲ್ಲ ಜನ ಮುಲ್ಪದ ನಮ್ಮ ವಿಮರ್ಶೆ ಅಲ್ಪರೆ ಅರೆ ಹಿಡಿದು ಅರೆ ಮೂಜಿ ಸರ್ತಿ ತಬಾಕು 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 ಬನ್ನು ಆಯಿರ್ ಬನ್ನು ದಬಾಕು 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 ಮೂಜಿ ಸರ್ತಿ ಬಂಡದು ಮೂಜಿ ಸರ್ತಿ ಬಂಡದು ಎಡತಗ ನೀರ್ ತಗಾರ ನಿಂತ ಪುನಮೆ ಬಾರು ಏ ಮರಂಟ ಅಂತಲ್ ಸಂಗತ ಮರ ಸಮಾತ ಸಂಗಿ ಸಾಯ್ತಾನ ಯಾ ಪೋತ ಸನೇರು ಅಚ್ಚವಾ ಆತಲ ಲೇಂಪು ಬತ್ತೈ ನಂಬಿ ಮನೆಯಲ್ಲ ಅವೇ ಅವೇ ಬಲ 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 ಎಂಗುಲುಂಟದೆ ಉಮೇಶಣ್ಣ ಬರಟೆ ಬರಟೆ ಅರೆ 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 ನೇ ನೀನು ಏನು ಮುಳುಗುತ್ತೀರ ಅರೆ ಅರೆ ಇಂಚಲ ಅರೆ ಅರೆ ಅಲ್ಲಿಗೆ ನೋಟು ಇಲ್ಲ ಗೊತ್ತಿದೆ ಅದಣ ಕೈ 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 ಆ ಎಕಡೆ ತಟ್ಟೆ ಅದನ್ನ ಅಂಜತ್ ಅಂಜತ್ ಕೈ ಕೈ ಮಿತಿ ಮಿತಿ ಕೈ ಪೂಜೆ ಪೂಜೆದ ಗಮಂಚ ನನಸು ಪೂಜೆ ವೆರಿತ್ತೆ ಸಾರ್ನೆ ಅಲ್ಪರ ನಿಜ ಸಾರ್ನೆ ಮನೆ ಹೋಗ್ತಾರೆ ರಮಣ ರಮಣ tele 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 ತೆಲಿ ತೆಲಿ ಬೆತ್ತಾತನ್ ಏ ಸತ್ಯ ಅವು ತೀರ್ಥೋಗ ಹೊರಪೇನು ತೆಲಿ ತೀರ್ಥೋಗ ತೆಲಿಯಾ ತೀರ್ಥೋಗ ತೆಲಿ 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 ಕಾರ್ಕಂಜಿ ರಮಣ ರಮಣ ಟೋಂಗ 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 ಏ ಐದಿನ ಟೋಂಗ ತಾರಾಯಿ ಮರೆ ಟೋಂಗ ತಾರಾಯಿ ಟೋಂಗ ಮುಖ ಅರೆ ದಾದಾ ಇದು ಓ ಮಂತ್ರ ಬಂದ್ವಿ ಮರೆ ಸೋಂಕಾಂಡ ಸೋಂಕ ಈ ಮಣಿಪೋಡಿ ತಾಳ್ಮೆಗೆ ನ್ಯಾಯ ಬೇರಿ ಮರ ಮಂದಿರಿ ಅರ್ಧ ಮಂದಿರ ನಮ್ಮ ಊರು ಮಾತ ಮದುವೆ ನಡಪುಂಡು ಈ ಅಪಗ ದುಮ್ನಾಡಿ ಮದಿರೆಂಗಿಜ್ಜ ಆನಿ ಮಾತೇರ್ಲ ಬಸ್ ನಲಿಪುಜೆ ಮೂಲ ಕ್ರಮ ಉಂಟು ಅಲ್ಲ ಮೂಲ भड़क नगमरा छटक मगदरा भड़क नगमरा छटक मगदरा भड़क नगमरा छटक मगदरा रटक दिगा दिगा रटक बगा बगा रटक दिगा दिगा रटक बगा बगा नगमरा जटक मगदरा बड़क नगमरा जटक मगदरा ಉಂಟು ಬಟ್ಟೆ ಹೋಗಿ ಸರಿ ಜನ ಮುಟ್ಟೋ ಸೇರಿ ಅದು ಫೋನ್ ಫೋನ್ ಮಾಡಾಲ ಬೋಲ್ಲೋಡು ಬೈಲೇಕ ಓಯ್ ಆಯ್ತು ಉಂಟ ಉಂಟ ಬರಂಟೆ ಬರಂಟೆ ಬರಂಟೆ. ಅರೆ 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 ಕರ್ಮರ್ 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 ಅಲ್ಲ ನಿನಗೆ ಕರ್ಮರ್ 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 ಅವು ಬಜಿಪೆದಲ್ಪ ಅವು ಅತ್ತಿಯ ನೀನು ತೂದು ಬರ್ಬೀನಿ ಈ ಬಾರಿ ಕೊರ್ಲು ತೋಜಿ ಬಗ್ಗೆ ಕರ್ಮಾರ್ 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 ಕೊರ್ಲು ಬಾರಿ ಹಾ ಬೋಡ್ ಬೋಡ್ ಅಲ್ಪ ವಾಸ್ತು ಸರಿ ಮರದ ಕಡ ತಾಮರ ಪೋಕಡ ಈ ಮನೆ ಬಿಡ್ತೀಯ ಧರ್ಮ ಮಗನ ಅನಮ್ಮನೆ ಕರ್ಮದ ನೀರು ಮಲ್ಪರಗೊಂಡ ಕರ್ಮದ ನೀರು ಹೊರಸಿ ಇದೇ ಮುಟ್ಟಲ್ಲ ಬರ್ತದೆ ಮರ್ಮಲವು ಬೆಳಕೆ ಬೆಳಕಿರ ಬೆಳಕೆ ಬೆಳಕಿರ ಬೆಳಕೆ ಬೆಳಕಿರ ಬೆಳಕೆ ಬೆಳಕಿರ. ಇನ್ನೊಂದು ಪಲ್ಲಿ ನೆನ್ನೆಲ್ಲ ಪಳಿಪುವಾರ ಬಾರು ಖುಷಿ ಆಡೆ ಅಂಚಿನ ಕೈಟು ಬತ್ತಂದು ಒಂಜಿ ಸುತ್ತು ಕಾಡಿಗೆ ಬಲಿ ಬೆಳ್ಕು ಕಾಡುಗ ಅಣ್ಣ ಅಂಚೆನೆ ಕೈಟು ಬತ್ತಂದು ಸೀದಾ ಊರುಲೆ ತಂಪು ನಿನ್ನ ಊರುಗು ಕೈಟು ಬರ್ತದತ್ತ ಆಲ ಇನ್ನಿಡ್ಬೇಕು ನಿನ್ನ ಹಕ್ಕದ ಪೊಣ್ಣು ಅರ್ಥ ಆಯ್ತು ಇತರ ನಡತಿನ ಮೂಲ ಎಂಚಿನ ಪೂಜತ್ತೆ ನಿಕಲ ಇರುವರ್ನ ಮದಿಮೆ ಮದಿಮೆ ಎಂಗಾತಡು தெரிலதே உடுதி உள்ளலே ராஜோடு கனனு கட்டிட ಇಂಚ ನಿನನು ಬುಡಿದಿ ಪಂಡುದು ಒಪ್ಪಯೇ ಪೋಲ ದೂರ ಪೋಲ ದೂರ ಮದಿಮೆ ಪಲ್ಪುಲಂಚಿನ ಮೂಜಕ್ಷರಕ್ಕೆ ಬೆಲೆದಾದ ಒಂದು ಗೊತ್ತುಂಡು ಇರಕ್ಕೆ ಮದಿಮೆ ಅವಳು ನನ್ನ ರಡ್ಡು ಮನಸ್ಸಲ್ಲ ಒಂಜಾದಿ ಪಟ್ಟಿಗೆ ಆಣಲಲ್ಲ ಪೊಣ್ಣಲ್ಲ ಎನ್ನ ಮನಸ್ಸುಂಡ ಎಲ್ಲ ಮದಿಮೆ ಗೊತ್ತಂದಿನ ಅತಿ ಮದಿಮೆ ಆಪನ ಬರತ್ತಂದಿನ ಕೇಂತರ ಇರಿ ತಾಲಕ್ಕೆ ಇಂಚಿದ್ರ ಬೇಲೆ ಮಾತಾರೆ ಇತ್ತ ಪಂಪೇನು ಎಂಕೊಂಜಿ ಮದಿಮೆ ಆತಾರೆ ಎಂಕೊಂಜಿ ಬಿಡುದಿಲ್ಲಲು ಓರೋಡ ಪಡೆದು ಬರ್ತದೆ ಅಲೆಗೆ ಗತಿ ಈ ವಿಷಯ ಎಂಗ್ಲೇ ತುಂಬೆ ಗೊತ್ತುಂಡಿಯಾ ಗೊತ್ತಿತ್ತು ನಿಕ್ಕೊಂಜಿ ಮದಿಮೆ ಆತಿಲ್ಲ ತುಂಬಾತ ಒಡೆದಿ ಊರುಡು ಉಲ್ಲಾಳು ಮಲ್ಲ ಸಂಗತಿ ಎಂಜಿನ ಒಂಜಿ ತುಂಬುದ ರಾಜೇರ್ ನಕ್ಕಲು ಮಾತ ಮೂಜಿ ನಾಲು ಮದುವೆ ಆತೇರಿ ಈ ರಡ್ಡು ಮದುವೆ ಆಪಿ ಅಲೆಗೆ ಭಾಷೆ ಬರ್ ಪೂಜಿ ಎಡ್ಡೆ ಗುಣತ ಪೊಣ್ಣಾಲು ಲಿತಂಬೋ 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 ಅಂದ್ರೆ ಪೂರಾ ಗೊತ್ತಿರ್ತದಿಲ್ಲ ಒಂಜಿ ಪೂಜೆ ಅಂದ್ರೆ ಆಣು ಪೊಣ್ಣು ಭೇದ ಮಾಡದೆ ನಾನು ಒಟ್ಟುಕೊಳ್ಳಾದೆ ಎಂಕ ತಾರೆ ಮೈತದ ಪುಡಿಯ ರಥ ಅಂದಪ್ಪ ಭರತಗ ಮದಿಮೆ ಆತ ಜಾಯ ಕೊಂಚ ಪೊಣ್ಣ ಅವಡನ್ನ ಪಂಡತು ಕೊಡನ ಮಗೇರಿ ಇರಿಗೆ ಮನಿಯರೇ ಊರುಡು ಸುಮ ಆಯ್ ಮೀಸದೆ ಆಯ್ ಪಂಡುಗೂರಿನಿ ನಿನ್ನ ದೃಶ್ಯ 18 ಹಾ 15 ಅಂದ್ರೆ ಎಂಕ ಮದಿಮೆ ಆತ ಅಂಕಿ ಮದಿಮೆ ಅವಡನ್ನ ಪಂಡತು ಕೊಡ್ಬೇಕು ಕರ್ತದ ಕಿರಂಡಲೇಕ ಪಾಪ ಬರಂದ ಯಾನ್ ದಾಯಿ ಕೆರೊಡಣ್ಣ ದಾಯಿ ಕೆರೊಡು ಪನ್ಲೆ ಯಾನ್ ಅಂಚಿನಾಯನ ಆನಿ ಟಿಂಕೆ ಕೊರಡು ಅಂಡ ಒಂಜಿ ಆನು ಬೋಡು ಪಂಡೆ ಯಾನ್ ಪಂತಿನಂದು ಆನು ಬೋಡು ಆನು ಕೊರ್ಪೆ ಪಂತಿನಂದು ಅಂಡ ಆಯ್ನ ಇಡೆಮುಟ್ಟ ಎತ್ತ ಬೇರೆ ಎಂಕು ಗೊತ್ತುಂಡ ಮದ್ಮೆದ ವಿಷಯ ಯಾನ್ ಮಣಿಪಂದ ಕುಲ್ನ ಉದ್ದೇಶದವನ್ನ ಇರ್ನ ಅಪ್ಪಾಜಿ ಆಜಿ ತಿಂಗಳು ತುಂಬ ಮದ್ಮೆದ ವ್ಯವಸ್ಥೆ ಮಲ್ತು ಬರೋಡು ಪಂಡೆರತ್ತಿ ಐಕು ಬೋಡತ್ತೆ ಯಾನ್ ಮಂಚಿ ಬೊಕ ಯಾನ್ ದಾಯಿ ಕೆರೊಡು ಯಾನ್ ಪಾತ್ರ ನೆನಪುದಿಲ್ಲ ಈ ಪೊಣ್ಣకు ಈರೆಗ್ ಎಂಕ್ ವಾ ಸಂಬಂಧ ಲೈತಿ ಅಲ್ಲನ್ ಪತೊಂದು ನಡಪೆ ಮುಲ್ತು ನಡಪಿ ಲಯ ಈ ಅರಸು ಮಗೆ ಆದುಪ್ಪು ನಿನ್ನ ಪಾತೆರಕ್ಕೆ ಎಣ್ಣಕುಲು ಉಪ್ಪೇರು ನಿನ್ನ ಊರುಡು ಒಂದು ಕಾಡು ಎಂಕಲ ಜಾಗೆ ಈ ಇಡಬ ದೇಶ ಮಾಡಿ I ತಾನೇ ನಲ್ಲ ಪೋತುಜಾ ಪೋರೆ ಸಾಧಿಸಿಕೊಂದಿಜ್ಜಿ ಸಾಧಿನ ಎಂಕುಲು ತೋಜಾವುಡಾತೆ ಇತ್ತೆ ಪನ್ಬೇಕೇನು ನೀ ಕೊಂಚ ಮದುವೆ ಆಗ್ತಿರತಾ ನಿನ್ನ ಬೊಡಿದಿ ಉಳ್ಳಲ್ಲ ತೋರುಡು ಅಲ್ಲ ಮೋನೆ ತೂಡ ಪನ್ಪುನ ಆಸೆ ಉಂಡ ನಿಕ್ ಆಸೆ ಉಂಡುಂದಾಂಡ ಅಲ್ಲಿಂದ ಬೊಡಿದಿ ಬಂದು ಸ್ವೀಕಾರ ಮಲ್ತಲೆ ತೊಂಬೋ ಅವು ಅತ್ತು ಅಧಿಕ ಪ್ರಸಂಗದ ಬೇಲೆ ಮೀನಿ ಮಲ್ತಂದಾಂಡ ಇತ್ತ ಎಂಕಲಕಲನ್ ಬರಿಯರೆ ಪನ್ಪೆ ತರೆತ ಕುಜಲ್ ಬೋವು ಮುಂಚಿದ ಬಡಿ ಊರು ಜಾಗ್ರತೆ ಮಲ್ತೋನು ಓಲೆ ನೇ ಓ ಮೀಸೆ ತಾನೇ ಊರು ಬೋರೆಜ್ಜ ನಿನ್ನ ಮಿತ್ರೇನಾ ಆಡ ಬನ್ ಅಲ್ಲೆಲ್ಲ ತೊಂಬೋರೆ ಅವು ಅತ್ತು ಬೊಡ್ಚಾನಿನ ಬೇಲೆ ಮೀನಿ ಮಲ್ತಾರ ಮುಂಚಿದ ಬೊಡಿ ಗೊತ್ತುಲ್ಲ ತನಿಕ್ ಮೊಗರು ನಿನ್ನ ಬಸ್ ಎಂಕೋರ್ ಪೂಜಿ ಎನ್ನ ಬಸ್ ನೀ ಕರ್ತಾ ಪೂಜಿ ಅಂಡ ಒಂಜಿ ಪಾತಿರ ಪನ್ಪೆ ಎಂಕ್ ಮದಿಮೆ ಆತದ ಎನ್ನ ಬಿಡದೆ ಉರುಡುಲ್ಲ ಅದು ಓಡಕ್ಕಿಯ ಈರೇಡು ತುಂಬ ಊರಿಗೆ ಎತ್ತುನಿತ್ತೆ ಅದಕ್ಕೆ ಇಂಚಿನ ಅರ್ಥ ಅಂದ್ ಎಲ್ ಪಣ್ಣ ನಂಗೆ ಮದಿಮೆ ಆತಂದ್ರೆ ಊರಿಗೆ ಪೋಯಿಂದ್ ಪನ್ಲೆ ಕಾಂಡು ಬೊಕಾಯ ಬಾಸಾರ ಅಂದಾಳ್ಡ ದಾದಿರ್ವ ಇದು ದಾದ ಮಲ್ಪುನವು ಎಂಚ ಪಣಪುನ ಆಳ್ಡ ಓ ನಮ್ಮ ಈಡೆಗೆ ಬರ್ಪಣಂಚಿರ ಪೊರ್ತುಡು ನಮ್ಮ ಒಂಜಿ ಕಲ್ಲದ ಮೂರ್ತಿಡು ರಾಮದೇವರನ ಒಂಜಿ ಮೂರ್ತಿನ ತೂತ ನಮ್ಮ ಏರು ಕೆತ್ತದಿರ ನಂಗೆ ಗೊತ್ತಿಜ್ಜಿ ರಾಮೇಲ ಸೀತಲ ಇತ್ತನಂಚಿರ ಮೂರ್ತಿ ಕಲ್ಲದ ಅವಿನೇ ತುಂಬುದಿದ್ದು ಮೂಲಕ ಪಣಕ ಅರ್ಥ ಅತ್ತ ಮೊಗರು ಓ ಉಳ್ತುಳ ಈ ಜೋಕುಲು ವಿಮಾನ ತುಯ್ಯರ ಜಾಲ್ಗ ಗೊತ್ತಿಲ್ಲ ಅಲ್ಪ ರಾಮದೇವರನ್ನು ತುಯ್ಯನ ದಾದ ಮತ್ತೊಂದೇರೆ ಬಿಲ್ವಾದೊಂದು ಆ ರಾಮದೇವರನ್ನ ತುಂಬುದಿದ್ದು ಕೊಂಚ ಪಾತ್ರಣಿ ಅನ್ ಪನ್ಪೆ ಆ ರಾಮೆ ಯಾನ್ ಎನ್ನ ಬಿಡತಿ ಸೀತೆ ಆಂಡ್ ಬರ್ತ್ಯಾಂಡ ಆ ರಾಮದೇವರು ಯಾನ್ ಎನ್ನ ಬಿಡತಿ ಸೀತೆ ನಿಂಜ ಕೊಟ್ಟು ಚಿತ್ತದ ಪ್ರಕರಣ ಪೂರ ಅವೇ ಹೆಚ್ಚಾಗು ಅರ್ಥ ಆಯ್ತಾ ಫಸ್ಟ್ ಪನ್ಲೆ ಪೊನ್ನಗ ಅರ್ಥ ಆಪಿ ಲೆಕ್ಕ ಬನ್ನಿ ಆ ರಾಮೆ ಯಾನ್ ಎನ್ನ ಬುಡದಿ ಸೀತೆಯಿ ಭರದೆ ಪಂಡಿನ ನುಡಿ ಕೇಳಿದೆ ತಿಳಿಯಲ ಪಗ ಸತ್ಯ ಸಂಗತಿ ತಿಳಿಯಲ ಪಗ ಸತ್ಯ ಸಂಗತಿ పొల్లుడుప్పుడు నీకుని పొల్లుడుప్పుడు నీకును బరయే బరయే నీకులిన మధ్యుడు పొల్లుడు పొడు నికులు జతిటే బరయే నికులిన మధ్యుడు బరయే నికులిన మధ్యుడు. ಆ ನಮ್ಮ ಜೀವನದ ತುಂಬ ದಾದನ ಒಂಜಿ ಗಂಡಾಂತರ ಕಾತೊಂದನ್ನು ಪನ್ಪುಡುವ ಸತ್ಯ ಅಂತ ನಮ್ಮ ಊರ್ದಕ್ಲಿ ಎಂಚತುವ ಎನ್ನ ಅರಮನೆಕ್ಕಿಲಿ ಎಂಚ ಪೋವೆ ಎನ್ನ ಅಪ್ಪಾಜಿಲಿ ಎಂಚ ಪಾತಿರುವೆ ಪನೆ ಆ ಪೊನ್ನಾಗ ನಮ್ಮನ್ನ ಪರಿಸ್ಥಿತಿ ಸ್ಪಷ್ಟ ಗೊತ್ತಾಗ ಏನರ್ದ ಅವರ ಗಂಡನಿ ಬಿಡಿದು ನಿಕ್ಕಲು ಬೇತೆ ಬೇತೆ ಆಯರ ಬಲ್ಲಿ ಏನರ್ದ ಅವರ ನಿಕ್ಕಲ ಸಂಸಾರ ಹಾಳಾಯರ ಬಲ್ಲಿ ಬಂಡದು ನಿಕ್ಕಲ ಸಾಹಸನೆ ಕೊಡ್ಚಿ ಬಂಡದು ಅಲ್ಲ ಅಲ್ಲಾತಿಗೆ ಪೋಯ ಸತ್ಯ ಅಂಚ ಪೋಯಿನಿರ್ದವ್ರ ನಮ್ಮನ್ನ ಆ ಪೊಣ್ಣನ ಸಾಹಸకు ನಮ್ಮಲಾ ಪೋರ ಬಲ್ಲಿ ಖಂಡಿತ ಎಲ್ಲ ರಾತ್ರಿ ಆಪನೆಗೆ ತುಂಬು ನಮ್ಮ ನಮ್ಮ ಊರಿಗೆ ಶಿಕ್ಷೆ ಕೊರ್ಪುಣ ಜಾಗೆ ಇಡಗೇರ್ಲ ಬರಿಯರ ಬಲ್ಲಿ ಬತ್ತರ ನನ್ನ ನಿಕಲಗಳ ಶಿಕ್ಷೆ ಉಂಟು ನಿಕಲ ಮೇಟಿ ಎತ್ತು ತ್ರಾಣ ಉಂಡ ಆತನಂಗೆ ನಿಕುಲ್ಲ ಸೇರ್ದು ಹಾಕೋಡು ಒಪಿಲ ಕೆಜಿ ಹಾಕು ಮೆಲ್ಲ ಹಾಕು ಮೆಲ್ಲ ಮರ್ದು ಪೂಜು ಹಾಕು ಪಂಡ ಹಾಕು ನಾನು ಎರಡರ ಬೆಟ್ಟು ಮಾಡಿಯ ಈರೊಂದು ರಡ್ಡೆ ಮುಕ್ಕಾಲು ಮುಟ್ಟ ಹಾಕಲಿ ಹಾಕಲೆ ಮಾರೆ ಮಕ್ಕಳು ಗೂಡಲು ಗುಟ್ಟಿಲೆ ಕಾದು ಅಂದೆ ಮುಸ್ಕು ಪಡ್ತಾರತಿ ಒಂಜಿ ಮುಸ್ಕು ಪಡ್ದ ಹಾಕು ಮಾನವೀಯತೆ ಅತ್ತೆ ಮುಸ್ಕು ದೆಪ್ಪಲೆ ಎಂಗಲ ಕ್ರಮಣೆ ಹಂಚೇನೆ ಅಣ್ಣ ನಿಕ್ಕೊಂಜಿ ಅವಕಾಶ ಕೊರ್ಪೆ ಓ ಮುಸ್ಕು ಹಾಕದ್ ಬಲ ನಿನ್ನ ಮಂಡೆ ದಾನಾನು ಪೂರ್ಣೇಶ ಪೂರಾ ಕುಜಾಲ್ ತೆತ್ತಿದ್ದಾರೆ ಪೂರ್ಣೇಶ ಈತು ಪೊರ್ಲು ಕುಜಾಲ್ ತೆಪ್ಪುನಾಗಲಿ ಎಂಗಲ ಊರುಡ್ಲೈತೆ ಪೂರ್ಣೇಶ ನಿನ್ನ ಮಂಡೆ ಗೆಂದಾಲಿ ಬೊಂಡದಲೆ ಕಾಂಡೆ ಪೂರ್ಣೇಶ ನಿನ್ನ ಮಂಡೆ ಕಾಣಿಕೆ ಡಬ್ಬಿದಲೆ ಕಾಂಡೆ ಪೂರ್ಣೇಶ ನಿನ್ನ ಮಂಡೆ ಕರ್ಣ ಪೋಯಿನ ಮಸ್ಲದಲೆ ಕಾಂಡೆ ಪೂರ್ಣೇಶ ಕಟ್ಟಿಕೊಂಡೆ ಬೊಂಡ ಹೊಟ್ಟೆ ಅನ್ಪುಗ ರಾಯಣ ಮಂಡೆ ಬರದಾ ತಪ್ಪು ಬಲ್ತೆಯ ತಪ್ಪು ಬಲ್ತಿರ ಯಾರು ನಾನು ಎಂತ ಮಾತ ಬರದಾ ಎಂಚಾಡಕ ಲೆತ್ತೊಂದು ಬರ್ತದೆ ಓಡಾಡು ಕಳತದೆ ಪ್ರಾಣನೇ ತೆಪ್ಪಡು ಬರ್ಪಡಿಸಿದ ಆಲೋಚನೆ ಬಲ್ತಿರ ಯಾರಿಯ ನಿಕ್ಕ ತಾಯಿ ಬುದ್ಧಿ ಬರ್ತಾರೆ ಪೂರ್ಣೇ ತಪ್ಪು ಬಲ್ತೆಯ ತಪ್ಪು ಬಲ್ತಿರಕ್ಕೆ ವಂಚಿತ್ತು ವಂಚಿತಿನ ಶಿಕ್ಷೆ ತಿಕ್ಕುಡಿಗೆ ತಪ್ಪಗ ತಪ್ಪಗನೆ ತಿಕ್ಕುಡಿಯ ಯಾರು ಬಲ್ತಿರ ತಪ್ಪುಗೂ ಬೇಡ ನೀ ಶಿಕ್ಷೆ ತಿಕ್ಕುದಿಲ್ಲ ಓ ಬರದಾ ಕೈ ಮುಗಿದೆರಡೆ ಒಂಜಿ ಪಾತ್ರ ನಟನು ಸಂಬಂಧೋಡಿಯಲ್ಲ ಪಾವೆ ಅಯ್ಯ ಇಂಕಲು ಒಟ್ಟಿಗೆ ಓಡೋಡು ಬತ್ತಾಯ ಬದುಕದು ಒರಿತೆಂದು ಕೊತ್ತಾನೇ ಕ್ಷಣೊಟ್ಟು ಎನ್ನಟ್ಟು ಕುರಿದು ಕಡಪುಡ್ಪಾರ ಸಾಧ್ಯನೇ ಐತಿ ఆయన గుడిపార ప్రయత్న పత్తారు నాండ నికల కూజాల పోపును ಬಾಯಿಗೆ ಬತ್ತಿನ ಚಿರತೆ ರೋದುಲ್ಲಾರು ದಿಕ್ಕಿನಾಡು ಮಾತ ಹಾಕೋದುಲ್ಲಾರು ಹಾಕಿದ ಎನ್ನ ಪ್ರಾಣ. ತಪ್ಪು ಮಾಡ್ತಾನೆ ಮೂಲು ಕ್ರಮನೇ ಹಂಚೇನೆ ತಪ್ಪು ಮಲ್ತಿನ ಗೊತ್ತಾಂಡ ಅಪ್ಪನೇ ಆವಡು ಮಗಲೇ ಆವಡು ತಮ್ಮನೇ ಆವಡು ಅರವತ್ತನೇ ಆವಡು ತಮ್ಮಂದೊಂದು ತೂಪು ಜೇರು ಅಂಚೆ ನಾಲ್ ಮಲ್ತಿನ ತಪ್ಪೇಂಜಿನ ಒಂಜಿ ಮದುವೆ ಮದುವೆ ಆದ್ ಕಂಡನೆ ಬೊಡ್ಚಿ ಬಡದು ಅಮ್ಮೆರಡನೆ ಬತ್ತು ಒತ್ತುಂಡ ಐಕೆ ಶಿಕ್ಷೆ ಕೊರೊಂದುಲ್ಲೇರು ನನವಂತ ಕೊಡ್ತು ತೂಲೆ ಇತ್ತೆ ಹಾಕಿನೇ ಮಾತ್ರ ಅರಕಲಿಗೆಡು ಆಳ್ನ ತರತ ಪೂಜಾರ್ ಪೋಪು ಹೋದು ಮುಂಚಿದ ಬೊಡಿ ಬಾಡುವೇರು ಐತೆ ಮಿತ್ತು ಬರೆ ಪೇರು ಗಗನ ಅಂಚಬಂಡ ವಿಧವೆ ಅಂದು ಲೆಕ್ಕ ಇನ್ನಿದ್ದು ಬೊಕ್ಕಾಲ್ ಕಂಡನೆ ಸೈತಿನ ಪುಂಜು ಅಲೆಗ್ ಗಂಜಾ ತಿಳಿಯ ನೀರ ತಾಲ ತುರ್ಪು ಲೆಕ್ಕಿಚ್ಚಿ ಕತ್ತಲದ ಕೋಲೆಡು ಜೀವನ ಪರ್ಯಂತ ಕುರಿದು ಕುರಿದಾಲ ಸೈಯೋಡು ಅಂಚಿನ ಶಿಕ್ಷಣ ಕೊರ್ಪೇರು ಅಂದ ಓ ಅರಸು ಮಗ ಇತ್ತೆಲ್ಲ ನಿನ್ನ ಮನಸ್ಸು ಕರ ಪೂಜೆ ಮಾರಾಯ ಆಲು ಮದುವೆ ನೀ ಏರೇನು ನೀನಾನು ದಿಕ್ಕು ತುಂಬ ಮದುವೆ ಆತಿರು ನಿನ್ನ ಬಡಿದಿ ಊರುಡುಲ್ಲಾಲು ದಿಕ್ಕುಡು ಸುಖ ಸುಕ್ಕೋಡು ಕೂಡ ಒಜೆ ಒಂಜಿ ಕಾರಣಕ್ಕೂ ತಪ್ಪು ಮಲ್ಪಂದೇನೆ ಆ ತಪ್ಪುನು ತನ್ನ ಮೇಲಕ್ಕೆ ಬಾಡೋದು ತನ್ನನ್ನು ತಾನು ತ್ಯಾಗ ಮಲ್ಪರೆ ಬಿದಾರ್ದಿನ ದೇವತೆ ಆಲೆ ನನ್ನ ಅಲ್ಲ ಮನಸ್ಸಿನ ಅರ್ಥ ಮಂತೊಂಡ್ರೆ ಆಯ್ತಿ ಈಲ ಒಂಜಿ ಅರಸು ಮಗೆ ಮಾರಾಯ ಎಂಕೊಂಜಿ ಅಭಿಮಾನ ಇತ್ತಿನ್ಯಾ ತುಳುನಾಡ್ದ ಮನ್ನಡು ತುಳುನಾಡ್ದ ಗಂಜಾ ತಿಳಿಯ ನೀರ ಪರ್ದು ಬದುಕಿನಂಚಿತ್ತಿನ ಶರೀರ ನಿನ್ನ ತುಳುನಾಡ್ದ ಆಚಾರ ವಿಚಾರ ತೆರಿನಂಚಿತ್ತಿನ ಬುದ್ಧಿ ನಿನ್ನ ತುಳುನಾಡ್ದ ದೈವ ದೇವರ ನಾಗಬೆಂಬೆರೆ ನಂಬಿನಂಚಿತ್ತಿನ ಭಕ್ತಿ ನಿನ್ನ ಆ ಅಭಿಮಾನ ಎಂಕೆ ಕಡೆ ಮುಟ್ಟ ಇತ್ತಿನ್ಯಾ ಇತ್ತೆ ಬನ್ಬೇಕೇನು ಈ ಜಾಗೇಡು ಈ ಗಲಿಗೇಡು ನಿಕ್ಕಲ ಹೊಡ್ತಿ ಅಂಚಿನ ಸಂಗಡಿ ಇತ್ತದಲ್ಲ ಅಲೆಗೆ ಈ ಬಂಗ ಬೈದಿಂದ ಇಂಚಿನ ಕೈ ಕಡದ ಕುಲ್ದುವನಯ ಮನ್ಬೇಕ ಕುಲ್ದುವನಯ ದಾಯ ಬಾತಿಯರ್ಜ ಇತ್ತೆ ಗೊತ್ತಾಂಡು ಕಂದೋಡಿ ಜಾತಿ ದಾಯ ಈಲ ಒಂಜಿ ಅರಸು ಮಗೆ ನಿಕ್ಕಲ ಮೋನೆಡೊಂಜಿ ಮೀಸೆ ನಿಕ್ಕಲ ಲೆಪ್ಪೆರೆ ಒಂಜಿ ಬುದಾರಿ ಚೋಳೆನ ತನ್ನ ಬದುಕನೆ என்ன ஜீவன ஒரிது காத்தினால் உன்ன மனசன் திரிது பரத்திலாய் தான் கரகுதிலாய் பொன்ன மனசுன தெரிது பரதேலா தான் கரகுதலா ಕಟುಕೆಂದು ಯೋಚನೆ ಮಾಡ್ತಾರಣ್ಣ ಒರಿ ಕಳುವೆ ತುಯರಣ್ಣ ನಾನು ಇತ್ತಿ ಎಂಕಲೊಂಜಿ ಮನಸ್ಸು ಬಂದ್ಪುಡ ಉಂಡು ಅಯ್ಯಕ್ಕಲ ಮಟ್ಟ ಅರಮನೆಗೆ ಬರ್ಪುಣಂಚಿನ ಪೊತ್ತುಡಿಯ ಅಪ್ಪಾಜಿ ಒಂಜಿ ಪಾತ್ರ ಪಡೆದಿದ್ದೇನೆ ಈ ಮಣ್ಣದ ಮಾಣಿಕ್ಯ ಮಗ ಈ ಮಣ್ಣಿಗೆ ಈ ಮಾಣಿಕ್ಯ ಅಂದ್ರೆ ಅಂಚಿನ ಅರ್ಹತೆ ನಡಿ ಇತ್ತಲನೆ ಸತ್ಯ ಅಂದ್ರೆ ಅಸಮರ್ಥ್ಯ ಆದ ಪೋಯಣ್ಣ ಅಸಮರ್ಥ್ಯ ಆದ ಪೋಯೆ ಹುಟ್ಟಿಯೇ ಬದುಕಿಯೇ ಮದಿಮೆ ಎಂಚಲ ಮದಿಮೆ ಆದುಕೊಂಡು ಬುಡದಿಲಿ ಅರಮನೆಟ್ಟು ಬುಡುದು ಕಾಡು ವಾಸ ಎಂಕ್ಲೆ ಕಾಂಡು ದೇವರ ಎಂಕ್ಲೆಗ ವಿನಯ ಬರೆಯರು ಮುಳ್ಪರ್ತಿ ಅನುಂಜಿ ಪೊಣ್ಣನ ಮದಿಮೆ ಆತ ಎಲ್ಲ ಊರುಗಳು ಇದ್ದೊಂದು ಪಯನಂಡ ಎಲ್ಲ ಊರ್ದಾಗ್ಲೆ ಇನ್ಕಾರ ಮಲ್ಪೇರಿ ಎಲ್ಲ ಅಪ್ಪೆ ದಾದ ಬಲ್ವೇರ ಐಕ ಬಡದೆ ಅನ್ನ ಪಂಡಿಲ ಸತ್ಯ ಎಂಚ ನಿಕ್ಕೊರ್ತಿ ತಂಗಡಿತು ನನ್ನ ದಾನೆ ಮಾತದ್ದು ಅಂದು ಕೇಳಿರತ್ತಿ ಎಂಕ ತಂಗಡಿ ದಾನೆ ಅಂಬಲ ದಾನೆ ಆಲಾದ ಪೊಣ್ಣತ್ತ ಮೂಲದ ಪೊಣ್ಣತ್ತ ಇತ್ತೇನ್ ಕರ್ತಾಂಡೆ ನನ್ನ ಏರೇ ನಾನು ಇನ್ಕಾರ ಮಲ್ಪಾಡು ಏರೇ ನಾನು ಇಲ್ಲಿಡ್ದು ಬಿದ್ದಾರಿ ಪಾಡಲು ಖಂಡಿತ ಮೊಲ್ಲ ಮೊಲೆನೆ ಬಿಡುದು ವಾ ಜಾಕೆಟ್ಲ ಯಾನ ಪೋಪುಜಿ ಒಂಜಿ ಪೊಣ್ಣು ತನ್ನನ್ನು ತಾನು ಕೆರೊಂದು ಕುಕ್ಕರಿ ಎಡ್ಡಾವಣದ ವಾ ಪೊಂಡಲ ಪ್ರಯತ್ನ ಮಲ್ಪನ ಅವು ತುಳುನಾಡು ಪುಟ್ಟನಂಚಿನ ಪೊಣ್ಣು ಒಂದು ಅದು ತಿರಿಯೊಂದೆ ನಾನು ಒಂಜೇ ಪಾತ್ರೆ ಅನ್ಪಂಪೆ ಈ ಪೊಣ್ಣನ ಮದುವೆ ಎಲ್ಲ ಬಿಡದಿ ಅನ್ಕೊಂಡು ಸ್ವೀಕಾರ ಮಾಡ್ತೊಂಡೆ ಎಲ್ಲ ಮನೆಗೆ ತೋದ್ಬೇಕು ಖಂಡಿತ ಈ ಬಾಯಿಡ್ ಬಂಡೆ ಹೋಗಿ ಕೈ ತಟ್ಟದ ಭಾಷೆಗರು ಮಗುರು ಯಾನೇ ನಿನ್ನ ಕಂಡನಿ ಬಲ ಯಾನ್ಲೇ ತಪ್ಪೆ ತುಯ್ಯನಾ ಅಮ್ಮೇರೆಗೆ ಏತುಕು ಉಲ್ಲಾಸ ಅಂಡ್ ಏತು ಖುಷಿಯಾನು ತುಲಗೆ ಅವು ಅತ್ತಿಯಾನ ಯೋಚನೆ ಮಲ್ಪುಣಿಯಾನು ಕಾಡುಗೆ ನಿಕುಲು ಬತ್ತಾವು ಇತೋ ಸಮಯರು ಕರಿಂಡು ಮೂಲಿ ಏತು ಸಮಸ್ಯೆ ನಿಕುಲು ತಿಕ್ಕೊಂಡಾರೆ ಭಾಷೆ ಬರಂದೆ ಎಲ್ಲದ ಯೋಚನೆ ಮಲ್ಪು ಯಾನ್ ಈ ಕಾಡುಗೆ ಬಣ್ಣಗ ಎಂಕಲ ಒರ್ತಿ ತಂಗಡಿ ಇತ್ತಲ್ ಬತ್ತಿನ ಹಿಡಿದು ಒಕ್ಕ ಮೊಲ್ಲೆಣ್ಣೆ ತಂಗಡಿನ ಜಾಗ ಹಿಡಿದು ಒಂದು ಇತ್ತೆ ಮೊಲ್ಲ ಎಲ್ಲದ ಜೀವನ ಯೋಚನೆ ಮಲ್ಪುಣಿಯಾನು ಎಲ್ಲ ನಿಕುಲು ಊರುಗಳು ಎತ್ತೊಂದು ಬೋಪಾರು ಕೋಯಿನ ಹಿಡಿದು ಅಲ್ಪದ ಊರ್ದ ಭಾಷೆ ಅಲ್ಲಿಗೆ ಬರ್ಪುಜಿ ಊರ್ದಕ್ಲೇನು ತೂದ ಅವ್ರು ದಬಾಕು ದಬಾಕು ಅಂಡಲ್ಡ ಅಂಚೆ ಅದು ಅಂಚೆ ಬಲ್ಲಿ ಈತ ಸಮಯ ಈ ಕಾಡಿನ ನಿಕುಲು ಇತ್ತಾರೆ ನಾನೊಂದು ರಡ್ಡು ತಿಂಗಳದ ಮಟ್ಟಿಗೆ ಮೂಲೆ ಉಂಟುಲೆ ನನ್ನ ತಂಗಡಿ ತುಳು ಭಾಷೆಯನ್ನು ಕಲ್ಪವನು ಐದು ಒಕ್ಕ ಊರುಗಳೇ ತೊಂಬ ಸರಿ ಅವು ಪಂಡಿಗಿಲ್ಲ ವಾ ವಿಷಯ ಎಲ್ಲ ತುಂಬ ಮೊಗಲು ಮುಂಚಿತ ಓಡಿ ಬಾತೊಂದೇ ತಿರ್ಗುಣ ಎಂಗಲ ಲೆಕ್ಕಾಚಾರ ಅಂದು ಕೋಡೆ ಲೆಕ್ಕಾಚಾರ ಅರೆ ಮದ್ವೆ ಅಣ್ಣತ್ತ ಅಂದು ಮುಗುರಕ್ಕ ಅಂದು ಎಂಗಲ್ ನನ್ನ ಊರಿಗೆ ಹೋಗು ಊರಿಗೆ ಅದೇ ನೆಟ್ಟದ ಜನಗಳು ಮತ್ತೆ ಪರಿಚಯ ತಗಲತ್ತ ಅಂಜಾಗಲ್ದ ಮಾತಾಡ್ದ ಪಂಡೊಂದು ಬರ್ತೀನಿ ಮಾಂತಿರ್ಲ ಎಟ್ಟಿರ್ತಾರ ಈ ಒಂದು ಚಿಕ್ಕದ ಇದ್ದ ಅಂಜ ನಿನ್ನ ನಾಡೊಂದು ಬರ್ತೀನಿ ನನ್ನ ನಾಡೊಂದು ಎಲ್ಲ ಊರು ಹೋಗ್ತೀನಿ ಊರಿಗೆ ಅನ್ನ ಒಂದೇ ಮುಗುರಕ್ಕ ಮುಕ್ಕ ಆರ್ನ ಗಂಡನಿ ಪೋಪೇರಿ ಈರು ಮೂಲಿಕ್ ಬರತ್ತ ಏನು ಮೂಲು ಅಂತಾರೆ ನೀನು ಜಾಗದೆ ಬಂದೆ ಅತ್ತ ಈರು ಪೋಯರ ನೆಂಜೇರು ಉಳ್ಳೇರಿ ಯಾನ್ ಬರ್ಪುಣೆಗೆ ಮುನಿ ಕೇರಿತ್ತೆ ಅಂತ ತೀರಿತ ಪೋಪಿನ ಏನಾನ್ಬಿಡು ಪೋಪಿನೆ ನಾಮ ಉಂಟು ಜಾ ಬೊಕ ನಿಕ್ಲೆ ಕೊಂಚ ಕೃತಜ್ಞತೆ ಮಾತ್ರ ನೋಡಿ ಉಪಕಾರ ನಿಕಲ ಊರ್ದ ವನಸ್ಸು ಒಂಜಿ ಬಾರಿ ಪೊರ್ಲುಡು ಮಲ್ತು ಕೊರಿಯಾರೆ ನಿಕಲ ಇಲ್ಲ ವನಸ್ಸು ಅಡುಗೆ ಬಾರಿ ಪೊರ್ಲ ಅಡುಗೆದ ವಿಷಯ ದೂರೇನೇ ಹಂಗ ಕಜಿ ಪುಲ ಬಾರಿ ಪೊರ್ಲ ಖಾರ ಒಂಚೂರು ಕಮ್ಮಿ ಆವೊಂದಿತ್ತು ಅವು ನಿಕಲ್ನ ತಪ್ಪತ್ತೆ ಬಣ್ಣ ಕಜಿ ಪೂರ್ತಿ ಎಟ್ಟ ಮುಂಚಿತ ಪೊಡಿ ಬಾಕಿ ದೇಕ ಹೋಗುಂಡತ ಅಂಚ ದಾಲ ಅಂತ ಎಟ್ಟ ವಿಷಯ ಪರ್ಫೆಕ್ಟ್ ಆಂಡ ಇರಿದ ಒಂದು ಮಾತಾಡ ಇರ್ತೀನಿ ಸುಗಿಪುಯೇ ನೆನಪುಯೇ ಸುಗಿಪುಯೇ ಇಲ್ಲಿ ಪಗಿಲಿ ನೆನಪು ಈ ನೆನಪು ಈನ ಸುಗಿಪುಯೇ ಈನ ಸುಗಿಪುಯೇ ನೆನಪುಯೇ ಆ ಉಡಲಡೀರ ಸುಗಿಪುಯೇ ಉಡಲಡೀರ ಸುಗಿಪುಯೇ ಪೊರ್ಲರಾಜ ಸುಗಿಪುಯೇ ಉಡಲಡಿನ ಸುಗಿಪುಯೇ ಪೊರ್ಲರಾಜ ಸುಗಿಪುಯೇ ನೆನಪುಯೇ. ಪ್ರಾಯ ಹೋಗ್ಬಿಡು ಒಂದೇ ಅಂಡ ಇಕ್ಕದ ಆಯ್ದಾದ ಬನ್ನ ಗೊತ್ತುಂಡ ಈ ಊರದ ಎಟ್ಟೆ ಆನನ ತೂದು ಈ ನಿಕ್ಕೊಂಜಿ ಮದಿಮೆ ಮಲ್ಪುಗ ಅಂದೆ ಎಟ್ಟೆ ವಿಷಯ ತಾವು ಎಟ್ಟೆ ವಿಷಯ ಅಂದೆ ಅಂಡ ಎಂಕ್ ಇಷ್ಟ ಇಜ್ಜಿ ಎಂಕ್ ಇಷ್ಟ ಇಜ್ಜಿ ಈ ಊರ್ದನೆ ಅವಡ್ಚ ಬೇತೆ ಊರ್ದನ ಎಂಕ್ ಊರ್ದ ಯಾವುಡು ಊರ್ದಾವಡ ಎಲ್ಲೆ ಪೋಪಟ ಎಲ್ಲೆ ಪೋದು ಅಲ್ಲಿ ಎರಡು ಮೂರು ಜನ ಓಡೋಡು ಪಾರ್ದು ಪಿರ ಕಡಮ ನಿಕ್ಕು ಬೋಡ ಇಂತ ಒಂಜಿ ಎಂದಿ ಒಂದು ಪಿರಾರ ಆ ಉಪ್ಪರೆ ಬಡ್ಚಿ ಎಂಕ್ ಬೋಡ ನಾನು ತೂತೆ ಮುಲ ಈ ಪೂಜೆ ಆಟುಲ್ಲ ಏರು ಆರು ಆರು ಎನ್ನ ಎದುರುಡೆ ಉಳ್ಳೇರು ಎದುರುಡೆ ಉಳ್ಳೇರಾ ಏರು ಇರವಿ ತೋಜಿ ಇರವಿ ತೋಜಿ ಎಂಕ್ ತೋಜಿದ್ ಪ್ರಯೋಜನ ಆಗಿದೆ ಬಣ್ಣ ಮದ್ಮೆ ಅಪ್ಪನಾಲ್ ಇಯ್ಯ ಅವನ್ ಆಂಡಲಿಗೆ ಗೊತ್ತಾಯ್ತ ಎನ್ನ ಆನೆ ಏರು ಗೊತ್ತುಂಡ ಏರಿ ಏರು ಗೊತ್ತುಂಡ ಅವು ಏಟೇರ್ಲ ಅತ್ತು ಅವು ಏರೆ ಎನ್ನ ಮದಿಮೆ ಆಗುಡು ಏರಿ ಈರೆ ಮದಿಮೆ ಆಗುಡೆ ನಾನು ಈ ಏನೇ ಮದಿಮೆ ಹೊಣ್ಣೆ ನಿನ್ನ ಆಸೆ ಬಾಸೆ ಯಾನು ತೆರೆಯ ಹೊಣ್ಣೆ ನಿನ್ನ ಆಸೆ ಬಾಸೆಯಾನ ತೆರೆಯ ಹೊಣ್ಣೆ ನಿನ್ನ ಆಸೆ ಬಾಸೆಯಾನ ತೆರೆಯ ನಿನ್ನ ಈ ಆಸೆ ಇತ್ತೆಯ ನೋಡುವೆಯ ನಿನ್ನ ಈ ಆಸೆ ಇತ್ತೆಯ ನೋಡುವೆಯ ಶಿವ ಪಾರ್ವತಿ ನಂದಿ ರತಿ ಮನ್ಮಥ ನಂಜ ಶಿವ ಪಾರ್ವತಿ ನಂದಿ ಮೆರವಿಡು ಊರುಳ್ಮೆ ನಮನ್ನಯೋ ಇದ್ದೋ ಮೆರವಿಡು ಊರುಳ್ಮೆ ನಮನ್ನಯೋ ಇದ್ದೋ ರಾಣಿಯಾದ ಬೇಗ ನಿನೇ ರಾಣಿಯಾದ ಬೇಗ ನಿನೇ ಯಾನಿಲ್ಲದ ಮೋಮೆ ಯಾನಿಲ್ಲದ ಮೋಮೆ ಯಾನಿಲ್ಲದ ಮೋಮೆಯ ಯಾನಿಲ್ಲದ ಮೋಮೆಯ ನಿನ್ನ ಆಸೆ ಬಾಸೆಯಾನ ಪ್ರಿಯ ಉಣ್ಣೆ ನಿನ್ನ ಆಸೆ ಬಾಸೆಯಾನ ಪ್ರಿಯ ನಿನ್ನ ಈ ಆಸೆಗಿತ್ತೆಯಾನು ಒಪ್ಪಿಯ ನಿನ್ನ ಈ ಆಸೆಗಿತ್ತೆಯಾನು ಒಪ್ಪಿಯ ಯಾರು ಒಪ್ಪಿಯ ನಿನ್ನ ಪಾತ್ರಕ್ಕೆ ನಗ ಮನಸ್ಸಿಗೆ ಭಾರಿ ಸಂತೋಷ ಅಂದ ಇಂಗ್ಲಿಗೆ ಒಣಸು ಕೊರ್ನ ಇಲ್ಲ ನಿಕ್ಕ ಈ ಒಣಸು ಪಾಟ್ನ ರೀತಿಲಿ ತೂನಾಗ ನಿನ್ನ ಗುಣನಡತೆ ಸ್ವಭಾವ ತೂನಾಗ ನಿನ್ನನೇ ಮದ್ಮೆ ಅವಡು ಆಸೆ ಇತ್ತಂಡು ಅಲ್ಲ ಆಂಡ ಪನಿಯರ ಬಾರಿ ಬೋಡಿಗೆ ಬಂಡ ಏತು ಪೊರ್ತು ಮುಂಚಿದ ಪೊಡಿ ಮಂಡೆಗೆ ಬಾಡಿ ಆ ಪೊಡಿ ಅಂಚದು ಪಣಂದೆ ಕೊಲ್ದಿತ್ತು ಇನಿ ಇಯಾದೆ ಪಂಡ ಎನ ನೀರು ಮದ್ಮೆ ಅವಡುಂದು ಬಾರಿ ಖುಷಿಯಾನಿ ನೀನಾನಿ ಮದ್ಮೆ ಅಪ್ಪೆ ಆಂಡ ಮೂಲ ಎನ್ನ ಊರು ಊರುಡ ಪಂಡ ಮುತ್ತ ಊರ್ದಕ್ಲಿನ ಮಾತಾಡಲ್ಲ ಲೆತ್ತಪೋಡು ಊರ್ದಕ್ಲಿನ ಮಾತಾಡಲ್ಲ ಲೆತ್ತೊಂಬಲ ಬಟ್ರಿ ನಂಜಿ ಕುಡ್ದು ಬಲ ಹೌದಾನೆ ಪಂಡ ಆ ಬಟ್ರಿಲಿ ಎನ್ನ ಊರ್ದ ಜೋಕುಲು ಮಿನಿ ತುಯ್ಯಂಡ ಆ ಜೋಕುಲೆ ಬುಕ್ಕ ಕಳೆ ಉಡ ಬಟ್ರು ಊರುದಾನೆ ಅವ ಎನ್ನ ಊರ್ದ ಬಟ್ರು ಅವ ಸರಿ ಅಮ್ಮ ರಸಿಗೆ ಮದ್ಮೆ ಊರು ಊರು ಕವಿ ಪಾತ್ರ ಒಂಜಿ ಇಂಚ ಉಂಡು ಎತ್ತ ಎತ್ತಣ ಮಾಮರ ಎತ್ತಣ ಕೋಗಿಲೆ ಎತ್ತಣಿಂದ ಎತ್ತಣ ಸಂಬಂಧವಯ್ಯ ಓಲಾ ಪುಟ್ಟಣ ಜರಂಜಿ ಕೋಗಿಲೆ ಒವ್ವೊಂಜಿ ಕುಕ್ಕದ ಬರನ ಆಶ್ರಯಿಸೋಡು ನಿಕ್ಕೆ ದಾದ ಮನ್ಪೇರಿ ವೇಧಿ ಎನ್ನ ಬದುಕುಗಳ ಅನ್ವಯ ಆಪುಂಡು ಸತ್ಯಪುರದ ಅರಸು ಬಗ್ಗೆ ರಾಜ ವೈಭೋಗಡು ಮೆರೋಡನೆ ಅನಿವಾರ್ಯವಾದ ಈ ದ್ವೀಪ ಪ್ರದೇಶಡು ಹೀನಕರವಾದ ಬದುಕಡು ಬದುಕೊಂದುಲ್ಲ ಏ ಪೆದ್ದನ ಅಪ್ಪೆ ಜನ್ಮಗೂ ಕಾರಣೀಭೂತ అయిన ಅಮ್ಮೇರಿ ಪುಟ್ಟದ ಬಲತನ ಜನ್ಮಭೂಮಿ ಮುಂದಿನ ಮಠದ ಭಾರಿ ಸಮಯ ದೂರ ಉಂಟೇರ ಆಪುಜಿ ಆ ಜನ್ಮಭೂಮಿದ ಸೆಳೆತ ಸಹಜವಾದ ಮಾತುಗಳು ಬರ್ಪಡು ಎಂಕಿ ತಂಚ ಅವನುಂಡಿಯ ಪುಟ್ಟದ ಊರು ಅಪ್ಪೆಂಬಿ ಅಕಡೆ ತೂವಡು ಪಾತ್ರೆಡು ತೂವಡು ಪಡ್ಪಡ ತುಡಿತ ದಿನ ಹೆಚ್ಚು ಪಿತರ್ದು ಉಂತುದ ಪಾರಾಪುಡ ಆಳು ಬತ್ತದ ಅಪ್ಪಗ ಭವನ ಬಾರೆ ಓ ಪುಣ್ಯಪ್ಪ ಎಲ್ಲ ಬರ್ಪೆ ಈ ತಾಳು ಲೆತ್ತದ ಬಾರ ಸಾಧ್ಯನಾ ಲೆತ್ತದ ಫೋನ್ ತಾನವು ನಮ್ಮ ಊರ್ದಕಲ ಮಾತ ಆಶ್ಚರ್ಯ ಹಿಡಿತುವೇರಿ ನೀವು ಆ ಕಾಡದ ಮುರುಗೋನು ಬರುತ್ತೇರಿ ಲೆತ್ತದ ಬರ್ತೇರಿ ಅತ್ತ ವೇಷಭೂಷಣದಾದಲ ಬದಲಾವಣೆ ಮಲ್ಪೊಲಿ ಭಾಷೆ ನರಮಾಣೆಗೆ ಅರ್ಥ ಆಗೋದಿಲ್ಲ ಭಾಷೆ ಪಾತಿರೋದಿಲ್ಲ ಯಾನ್ ಪಂಡೆ ನಿನ್ನನ್ನು ಎಲ್ಲ ತುಳುನಾಡಿಗೆ ಲೆತ್ತದು ಫೋಡ್ದಾಣ ಭಾಷೆ ಕಲ್ಪುಲ ಒತ್ತೊಂದಲೆ ಅವು ಏರ್ನ ಕಲ್ತಂದುಲ್ಲಲೆ ಅವು ಮೊರಂಟ್ರೆದಲ್ಲ ಮುಗುಡುದಲ್ಲ ಮಧ್ಯ ಹೊಡಿತ ನಮ್ಮ ಮುರುನು ಪಾಡ್ದ ಮುರು ಮೀತ ಬೇರೆ ಆಳ್ಕೊಂಡ ನಮ್ಮ ಮುರ್ರತ್ತೊಂದು ನುಂಗೆಲ್ಲ ಅಂಗಿ ಮುಗುರು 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 ಅಲ್ಲಿ ಏತು ಕಲ್ತಲ್ಲ ತೂ ನಂಗೆ తెలియొచ్చ ಲೆಪ್ಪಾలేదు ಮುಗುರಕ್ಕೆ ಮುಗುರಕ್ಕೆ ಬರ್ತೇನೆ ಬರ್ತೇನೆ ಏ ವೇಷಭೂಷಣ ನಮ್ಮ ತುಳುನಾಡಿಗೂ ಒಪ್ಪುನು ತುಳುನಾಡದ ಹೊಂಜನಕರು ಜಗತ್ತಿನ ಬೇತೆ ಓಲತಿಕ್ಕೆ ಹತ್ತು ಪೊರಲು ವೇಷಭೂಷಣ ಎಂಚ ಮೇನಿಲಿಕ್ಕೆ ಮಾನಮುಚ್ಚಿನ ಸೀರೆ ತುತ್ತದು ಕೈಕ ಕುಪ್ಪಸ ಪಾಡ್ದು ಕೈಕೊಂಜಿ ಕುಪ್ಪಿದ ಕಾಜಿ ದೀದಿ ಮುಂಡ ಕೊಂಜಿ ಕುಂಕುಮದ ಬೊಟ್ಟು ದೀದಿ ತರೆಕ್ ಒಂಜಿ ತುಂಡು ಪೂದಿ ಒಂದು ಎದುರು ಬತ್ತಿರ್ದಲ್ಲ ಸಾಕ್ಷಾತ್ ಮಹಾಲಕ್ಷ್ಮಿ ಬತ್ತಲೆಗಲೆ ತೋಜುನು ಪೂದಕ್ಕೆಲ್ಲ ಕಾರು ಪತ್ತಿಗ ಅಂತ ತೋಜುನು ಅವು ನಮ್ಮ ತುಳುನಾಡದ ಪುಂಜನಕೆಲ್ಲ ವೈಶಿಷ್ಟ್ಯ ಮೊಲ್ಲ ವೇಷಭೂಷಣ ಸರ್ವಸಾಮಾನ್ಯ ತುಳುನಾಡಿಗೆ ಒಪ್ಪುಡನೆ ಉಂಟು ಒಂದೇ ಪ್ರಧಾನತೆ ಭಾಷೆ ಏ ಮುಗುರು ಇತ ತುಳು ಕಲ್ತದುಲ್ಲತ್ತ ತಬಕ್ಕು ತಬಕ್ಕು ಇದು ಅವಳೆ ಉಂಡಿಯೇ ದೊಡ್ಡ ಡಬ್ಬಕ್ಕೆ ಹಾಕೋತ್ತು ಕೊಣದು ಒಂದು ಕಜಾವದ ಡಬ್ಬಕ್ಕೆ ಹಾಕು ಮುಂದೆ ಪತ್ತೊಂದು ಪೋಯ್ಲೆಕ್ಕಾನೆ ನೆಲ್ಲ ತಂದು ಪೋಯ್ಲೆಕ್ಕಾನೆ ಈ ಬಣ್ಣ ನಾನು ಬರಂದೆ ಆಗ ಭಾಷೆ ಅಜ್ಜಿ ಆಗ ಭಾಷೆ ಅಜ್ಜಿ ಮುಲ್ತ ಇದೆ ಬುಕ್ಕೇನಪ್ಪ ಬಣ್ಣ ಓ ಎನ್ನ ಉಡಲದ ದೇವರೇ ಗಿರಿ ಕುಸುಮ. ತುಡರಾಯ ಮುಗುರು ಮೋಕೆದ ತುಡರಾಯ ಮುಗುರು ಮೋಕೆದ ತುಡರಾಯ ತುಳುದೇವಿನ ಹಣೆ ಕುಂಕುಮದಂಚನೆ ತುಳುದೇವಿನ ಹಣೆ ಕುಂಕುಮದಂಚನೆ ಸಿರಿ ಸಂಧ್ಯಾಪುರ ಬೆಳಗೊಡು ಸಿರಿ ಸಂಧ್ಯಾಪುರ ಬೆಳಗೊಡು ತುಂಬೋ ತುಳಸಿ ಪುರ್ಪಾಯ ಮಗುರ ಮೋಗೆದ ತೊಡರಾಯ ತುಳುದೇವಿನ ಹಣೆ ಕುಂಕುಮದಂಚನೆ ಸಿರಿ ಸಂಧ್ಯಾಪುರ ಬೆಳಗೊಡು ತುಳಸಿ ಪುರ್ಪಾಯ ಮಗುರ ಮೋಗೆದ ತೊಡರಾಯ ತುಳುದೇವಿನ ಹಣೆ ಕುಂಕುಮದಂಚನೆ ಸಿರಿ ಸಂಧ್ಯಾಪುರ ಬೆಳಗೊಡು ತುಂಬೋ ತುಂಬೋ ತುಳಸಿ ಪುರ್ಪಾಯ ಬೇರೆ ಭರ್ನಾಥ ಸಂತೃಪ್ತಿ ಉಂಟಲ್ಲ ದಿಂಜಿದ ಬರ್ತೀಯ ನಿನ್ನ ಬಾಡಿ ಬರ್ಪುಣಜ್ಜಲ ತುಳು ಭಾಷೆ ನಿರರ್ಗಳವಾದ ಸುಸ್ಪಷ್ಟವಾದ ಉಡಲ್ ದಿಂಜರ ಕಾರಣ ಉಂಡಿಯಾ ಇನಿ ತುಳುನಾಡಿಗೆ ಬಲ ಅವಳು ಭಾಷೆನ ಕೆರೊಂದು ಸೇರ್ತೀನಿ ತುಳು ಭಾಷೆ ಅವನತಿದ್ದ ತಾದಿನ ಬರ್ತಿದೆ ಕಾರಣ ಆ ಭಾಷೆದ ಬಗ್ಗೆ ಕೇಳಲಿವೆ ಎಗ್ಲೋಲ್ಲ ತುಳುಟು ಭಾತೆರದಾಡ ಬಜಿ ಕಮ್ಮಿದಗುಂದಾಪಣ ಅವಿದ್ಯಾವಂತರನ್ನು ಎನ್ನಿ ಬೇಡ ಪನ್ಪುಡಂತಿರ ಕೀಳ ಅರಿಮೇನೆ ಈನೆ ತುಳುನಾಡು ತುಳು ಭಾಷೆದ ಅವನತಿಗೆ ಕಾರಣ ಅದು ಪರ ಊರು ಪರ ಪೋಕುಡು ಬದುಕುಲಂಚನ ಈತ ಪೊರಳುಡು ತುಳುಟು ಭಾತರಗ ಎಂಕ ಸಂತೋಷ ಕಾರಣ ಉಂಡು ಕೆಲವು ಜನ ಪನ್ಪೇರೆ ನನ್ನ ಕೆಲವೇ ವರ್ಷದೊಳಗೆ ತುಳು ಭಾಷೆ ನಾಶ ಆಪುಣು ಇಚ್ಚಿ ನಾಶ ಆಪುಣ ಭಾಷೆ ಅವಿನಾಶಿ ಲೆಕ್ಕ ಮರಣನ ಇಜ್ಜಿ ಪನ್ಪುಣನೆ ಸ್ಪಷ್ಟವಾದಿಯಾನ ತೆರಿಯೊಂಡೆ ನನಗೆ ವಿಚಾರ ತುಳ ಒಂಜಿ ಊರ್ದ ಒಂಜಿ ಭಾಷೆ ಅಳಿದು ಪೋಂಡ ಭಾಷೆನೆ ಹೊಂದೊಂದು ಪುಣಚಿನ ಸಂಸ್ಕೃತಿ ಅವಳ ನಾಶ ಆಪುಣು ಭಾಷೆ ಬೊಕ್ಕ ಸಂಸ್ಕೃತಿ ಒಂಜಿ ನಾಣ್ಯದ ರಡ್ಡು ಮೂಣದ ಲೆಕ್ಕ ಒಂಜಿ ತೈತಿನ ಬೊಕ್ಕೊಂಜಿ ತೈತಿನ ಲೆಕ್ಕ ಒಂಜಿ ವೇಳೆ ತುಳುನಾಡು ತುಳು ಭಾಷೆ ಅವಸಾನ ಆಂಡ ಐನ ಪರಿಣಾಮ ಮೂಜಿ ವಿಭಾಗಕ್ಕೂ ತಟ್ಟುಡು ಒಂಜಿ ದೈವಾರಾಧನೆ ಸರಿ ಭೂತಾರಾಧನೆ ನಮ್ಮ ಹೊಣಬು ಜನ ಅವು ತುಳು ಭಾಷೆನೆ ಹೊಂದೊಂದಿಪ್ಪುಣ ನನಗೆ ನಾಗಾರಾಧನೆ ಅವಳ ತುಳು ಭಾಷೆಗೆ ಸೇರವೇ ನನಗೆ ವಿಶಿಷ್ಟವಾದ ಕಲೆ ಯಕ್ಷಗಾನಾರಾಧನೆ ಕಲಾರಾಧನೆ ಈ ಮೂಜಿ ವಿಭಾಗ ತುಳು ಭಾಷೆ ತೈತು ನನ್ನ ಅವಳ ತೈತೆ ಹೋಗ್ಬಿಡು ಇಂಕಿತ ಭರವಸೆ ಪುಟ್ಟುಡು ಭಾಷೆ ಶಾಶ್ವತ ಅದು ಒರಿಪುಡು ಮಣ್ಬುಡಕ್ಕೆ ಇಂಕ ಸಾಕ್ಷಿ ರೂಪೋತಿಕ ಹೇ ಮುಗುರು ನಿನ್ನ ನಿನ್ನ ತುಳುನಾಡಿಗೆ ತುಂಬೋಪೆ ಸಾರ್ವಜನಿಕವಾಗಿ ವೇದಿಕೆ ನಿರ್ಮಾಣ ಮಾಡ್ಬೆ ಊರ್ತಕ್ಕಲೆ ಮಾತ ಒಟ್ಟು ಸೇರದೆ ಅವನು ನಿನ್ನಡ ನಾಲು ಪಾತ್ರ ಪಾತ್ರ ಬಗೆ ಕಾರಣ ಅಪ್ಪಗ ತುಳುವರೆಗೆ ಗೊತ್ತವಳು ಇಂಕು ಮಲ್ಲ ತಪ್ಪು ಮಲ್ತ ಭಾಷೆ ಬಂಡ ಅಪ್ಪನ ತಿಗಳದ ಪೇರ್ನಿ ಬಾಲೆಗೆ ಕೊರ್ನಗ ಭಾಷೆಲ ಸಂಸ್ಕೃತಿಲ ಅಪ್ಪೆ ಪೇರ್ದ ಜೊತೆ ಜೊತೆಗೆ ಕೊರ್ಪೇರಿ ಸತ್ಯ ಆ ಭಾಷೆಗೆ ನಮ್ಮ ಅಪಮಾನ ಮಲ್ತಂದು ಬಂಡ ಅವ್ ನಮ್ಮ ಅಪ್ಪಗೆ ಮಲ್ತಲ್ಲ ದೋಷಗೂ ಸರಿ ಸಮಾನ ಮತ್ತು ಶೇರಗಳು ಮಾತ್ರ ನಿನ್ನ ಪಾತ್ರ ಕೆಂದಿ ಆಲೋಚನೆ ಮಾಡ್ಕೊಡು ಹ್ಞೂ ಇಂಗಳು ತಪ್ಪು ಮಲ್ತ ಎಂಗಳ ಮಾತೃಭಾಷೆ ಅಪ್ಪನ ಭಾಷೆ ಮದತ್ತ ಮಲ್ಲ ತಪ್ಪು ಮಲ್ತ ಪಡಪಡ ಪಶ್ಚಾತ್ತಾಪಡು ನನದ ತನ್ನ ಜೋಕಲಿಗೆ ತುಳು ಭಾಷೆ ಕಡ್ಡಾಯವಾದ ಕಲ್ಪನೆ ಪಡ್ಪುಣಂಚಿನ ಒತ್ತಡ ಪ್ರೇರಣೆ ಪೋಷಣೆ ಅಕ್ಕಲ ಕೈಯಿಂದ ತಿಕ್ಕೊಡು ಪಣ್ಪುಣ ನೆಪ್ಪುಟ್ಟು ನಿನ್ನನ್ನು ಸಭೆಟ್ಟು ಅಂತದ್ದು ಪಾತಿರ್ಬಾಬೆ ಏ ಸಂತೋಷ ಏನಂಚಿನ ಯಾನೆ ನಿಕ್ಕೆ ನನಂಜಿ ಬಹುಮಾನ ಕೊರೊಡ್ದಲ್ಲ ತುಳ ಇತ್ತ ನಿನ್ನ ಪುದರ್ ಮೂಲು ಈ ಊರು ದ್ವೀಪ ಪ್ರದೇಶ ಮುಗುರು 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 ಬಂದಂಗೆಲ್ಲ ತುಳುನಾಟಿ ಮುಗ್ಗೆ ಅಂದ ಲೆಕ್ಕ ಮುಗ್ಗೆ ತುಳುನಾಟು ಭಾರಿ ವಿಶಿಷ್ಟವಾದ ಹೂವು ಸರ್ವಜನ ಆದರಣೀಯವಾದ ಹೂವು ದೇವರಿಗೆ ಪರಕೆದ ರೂಪಡು ಸಲ್ಲಿಸೋಣ ಹೂ ಬಂಡ ಮಲ್ಲಿಗೆ ಮಲ್ಲಿಗೆನೆ ಆ ಮಲ್ಲಿಗೆ ತಾಯಿಗೆ ವಿಶೇಷವಾದ ಸ್ಥಾನಮಾನ ಪಡೆದ್ರ ಬಂಡ ಮಲ್ಲಿಗೆ ಹೂ ಕೊಂಚ ವಿಶಿಷ್ಟವಾದ ಗುಣ ಉಂಡು ಅವು ಅರಳು ನಾಡ ಪರಿಸರಗು ಕಮ್ಮೇನೋನು ಕೊರ್ಪುಡು ಅಂಚಾದ ಮಲ್ಲಿಗೆ ತುಳುನಾಡ ಸರ್ವಶ್ರೇಷ್ಠವಾದ ಹೂ ಅದೇ ಊರಿ ಮುಗುರು ತುಳುನಾಡಿಗೆ ಪೋಯಿನದಕ್ಕ ಮಲ್ಲಿಗೆ ಮುಗುರು ಮಲ್ಲಿಗೆ ಮುಗುರು ಮಲ್ಲಿಗೆ ಆ ಪುದರನಿಗೆ ಶಾಶ್ವತ ಉರಿಪಂಚಿನ ವ್ಯವಸ್ಥೆ ಇದೆ ಮಲ್ಪೆ ಎಂಕಿತ ಬೋಡ ಅವತ್ತೆ ಕೆಲವು ಜನ ಮಲ್ಪೇರಿ ತುಳು ಭಾಷೆ ಕಲ್ಪರೆ ಕಷ್ಟ ಉಂಟು ಪಕ್ಕ ಅರ್ಥಲಾಭಿಷಿ ಏರ್ ಪಣ್ಪಣೆ ಆಯ್ತು ಉದಾಸೀನ ಇತ್ತಿರಗಳು ಭಾಷೆದ ಬಗ್ಗೆ ತನ್ನ ಅಪ್ಪಿನ ಬಗ್ಗೆ ಅಭಿಮಾನ ಇತ್ತಿರಗಳು ತುಳು ಭಾಷೆಗೆ ಪ್ರಾಧಾನ್ಯತೆ ಕೊರಡು ಪಣ್ಪುಣ ತುಡಿತ ಇಪ್ಪುಡು ಕೆಲವು ಜನಕ್ಕೂ ಅನಿವಾರ್ಯ ಕೆಲವು ಜನಕ್ಕೂ ಅನಿವಾರ್ಯ ಅದಿಪ್ಪು ಆ ತುಡಿತ ಇತ್ತನಾಡ ನನ್ನದ ಜನಾಂಗಕ್ಕೂ ತುಳು ಭಾಷೆ ಬಾರಿ ಪೊರುಳು ಕೊರದು ನಿಜವಾಯಿನ ತುಳುನಾಡು ಉಪ್ಪುಣಕ್ಕಳು ತುಳುವರೆ ಪಣಪುಣ ಹೆಗ್ಗಳಿಕೆ ನೀನು ಜಗತ್ತಿಗೆ ಸಾರೋಳಿ ಈ ಜಿಲ್ಲಾನ ನನಗೆ 4 ವರ್ಷ ಹೋಗೋಣಕ್ಕೇನು ರೀ ತುಳುನಾಡುವ ನೆಂಚಿನ ಹೆಚ್ಚಿನ ಪಣಪುಣೆ ನಾನಂತ ಜೋಕ್ಲೆ ಫನೆಲ್ಲ ತೀರಿ ಅಂದು ತುಳುನಾಡು ಬಣ್ಣ ಎಂಚಿನ ತುಳು ಬಂಡ ಮೆತ್ತೆನಾದ ಲೆಕ್ಕ ಅದೇ ಮೃದು ಮೃದುವಾಯಿನ ಸ್ವಭಾವ ವೈಕುಂಡ ಐನು ತುಳು ಮಾಡ್ಬೆ ಅದಕ್ಕೆ ಉದಾಹರಣೆ ಅನ್ನಕ್ಕೆ ಬೊಕ್ಕ ಸಾಂದರ್ಭಿಕವಾದ ಪಣಪೆ ಇತ್ತ ನಿನ್ನಕ್ಕೆಣ್ಣೆ ತುಳು ಭಾಷೆ ಕಲ್ತತ್ತ ಅಂದು ನಿಕ್ಕ ಕಷ್ಟಾದಿಪ್ಪರ್ಲಿಪ್ಪು ಸುಖ ಸಮಾಧಾನಾದಿಪ್ಪರ್ಲಾರು ನಿನ್ನ ಅನುಭವನು ರಡ್ಡು ಪಾತ್ರರು ಇತ್ತವನು ಎನ್ನ ಅನುಭವ ಈಗ ಕಲ್ಪುಣಗ ಆಯನಂಚಿನ ಅನುಭವ ಎಂಚಿನ ಪಣವನ ಕೇಳಡು ದೇವರೇ ತುಳುವ ಭಾಷೆ ಪೊರ್ಲ ಭಾಷೆ ಪೊರ್ಲ ಭಾಷೆ ಪೂರ ಸೀಮಿಡು ತುಳುವ ಭಾಷೆ ಪೊರ್ಲ ಭಾಷೆ ಪೊರ್ಲ ಭಾಷೆ ಪೂರ ಸೀಮಿಡು ನಮ್ಮ ತುಳುವ ಭಾಷೆ ಪೊರ್ಲ ಭಾಷೆ ಪೊರ್ಲ ಭಾಷೆ ಪೂರ ಸೀಮಿಡು ತುಳುವ ಭಾಷೆ ನಮ್ಮ ತುಳುವ ಭಾಷೆ ಪೊರ್ಲ ಭಾಷೆ ಪೂರ ಸೀಮಿಡು ಕಲ್ಪನೆಗಳ ಸುಲಭಲಂದು ಮಾತ ಭಾಷೆ ಕಲ್ಪನೆಗಳ ಸುಲಭ ಒಂದು ಸುಲಭ ಒಂದು ಸುಲಭಲಂದು ಮಾತ ಭಾಷೆ ಕಲ್ಪನೆಗಳ ಸುಲಭಲಂದು ಮಾತ ಭಾಷೆ ಆ ಒಲಿದ ಶಾರದಾಂಬಿ ಗುರಿನ ವರನೆಲೋ ಕೂಡು ಒಲಿದ ಶಾರದಾಂಬಿ ಗುರಿನ ವರನೆಲೋ ಕೂಡು ತುಳುವೆದಿ ಯಾ ತುಳುವೆದಿ ತುಳುವೆದಿಂದ ಪಂಪಿ ಹೋಗಿ ಕೊರಿಯರೆಂದು ಒಲಿದ ಶಾರದಾಂಬಿ ಗುರಿನ ವರನೆಲೋ ಕೂಡು ತುಳುವೆದಿ ಯಾ ತುಳುವೆದಿ ತುಳುವೆದಿಂದ ಪಂಪಿ ಹೋಗಿ ಕೊರಿಯರೆಂಗ ತುಳುವ ಭಾಷೆ ಪೊರ್ಲ ಭಾಷೆ ಪೂರ ಸೀಮಿಡು ತುಳುವ ಭಾಷೆ ಪೊರ್ಲ ಭಾಷೆ ಪೂರ ಸೀಮಿಡು ಓ ಎನ್ನ ದೇವರು ಓ ಎನ್ನ ಮೋಕೆದ ಮುಗುರು ಆಹಾ ಮುಗುರು ಬಂದು ಬಾಯನಲಿಕ್ಕೆ ಲೆಪ್ಪನಗ ಮನಸ್ಸಿಗೆ ಬಾರಿ ಸಂತೋಷ ಒಂದುಂಡಿ ಆಕಸ್ಮಿಕವಾದ ಎಂಕ್ಲ ದ್ವೀಪ ಪ್ರದೇಶರ ನಿಕ್ಕಲು ಸೇರುಂಡಾರು ದೇವಿರ ದಯ ಇಂಚೆನೆ ಇತ್ತನಾದ ಅನ್ನ ಇರ್ನ ಕೈಪತದ ಬಾಳನ ಬೆಳಗಾರೆ ದುಂಬಾಯಿ ಅಪಗನೀರು ಪಣ್ಣಿನಂಚಿನ ಪಾತೆರ ಮುಗುರು ಈ ಆಯನಾತು ಬೇಗ ತುಳು ಕಲ್ಪಡು ಬಂದು ಐಗೋಸ್ಕರವಾದ ದುಂಬಾದು ಎನ್ನ ತುಳು ಲಿಪಿನಿ ಕಲ್ತೊಂಡೆ ಅವು ಎಡ್ಡೆ ಪಂಚಾಂಗ ಗಟ್ಟಿತ್ತು ನನ್ನ ಬೊಕ್ಕ ಇಲ್ಲಿ ಗೋಡೆ ಮಾಡುಪುರ ಸುಭದ್ರವಾದ ಅದೇ ಬೊಕ್ಕ ವ್ಯಾಕರಣ ಯಾನ ಪಠಣ ಮಂತೊಂಡೆ ರಡ್ಡಕ್ಷರನ ಒಟ್ಟು ಮಂತದ್ದು ಅಮ್ಮ ಅಂದ್ ಬರೆಯೆ ಅಂತ ಅಮ್ಮ ಅಮ್ಮ ಅಂದ್ ಬಂದ ತುಳುನಾಡು ಅವನ ಅಪ್ಪೆ ಅಂದು ಬಂದ್ಪೇರಿ ಅಪ್ಪೆರ್ದು ಶ್ರೇಷ್ಠವಾದ ದೇವರಿ ಜಗತ್ತಿನ ಜೇರಿಯ ಜೇರೆ ಇಜ್ಜಿ ಏತೋ ತೀರ್ಥಕ್ಷೇತ್ರವು ಪೋದು ಸಂಪಾದನೆ ಮಲ್ಪುನ ಪುಣ್ಯ ಅಪ್ಪೆಮ್ಮನ ಪಾದ ತಳುಟುಂಡು. ದಿನಕ್ಕರಕ್ಕಲಿಗೆ ಉದ್ದಣ್ಣ ನಮಸ್ಕಾರ ಮಂತದ ದೇವರಿನ ಅಪ್ಪೆಡ ತೂಡು ಅಮ್ಮಿರ ತೂಡು ಪಂಪುನ ಸಂಸ್ಕೃತಿ ನಮ್ಮ ತುಳುನಾಡದ. ಅದೇ ತೂಲ ನಿಕ್ಕ ಈತ ಬೇಗ ಈ ವಿದ್ಯೆ ಕರಗತ ಕಾರಣ ಅಮ್ಮ ಅಪ್ಪೆ ಅಲ್ಪದ ಶುರು ಮಾಡ್ತಾ. ಅತೆ ಆ ಶಾರದಾಂಬೆನ ಅನುಗ್ರಹ ಸಂಪೂರ್ಣ ಎಂಕುಂಡುತ್ತೆ ಗೊತ್ತಾಂಡ್. ಇಂಕಿತೆ ಈರೇ ಪನಡು ಯಾನೊಂಜಿ ಸಮರ್ಥ ತುಳುವದಿ. ಸಮರ್ಥ ಇದೆಯಾ ಎಂಗೆಲ್ಲ ತುಳುನಾಡದ ಪಂಜನಕಲೆ ಕೊಣತು ನಿನ್ನ ಕಾರ್ಗೆ ಕಟ್ಟೋಡು ಪಾತ್ರ ತುಳುಟು ಅಂದೆ. ಈ ಕೆಲವಂತ ಪಂಜನಕಲ ಪಂಜನಕಲ ತಾಂಜನಕಲ್ಲ ಪೂರ ಕಡ್ಲೆ ಬಜ್ಜಿಲಿ ಬೆರಕೆಲ್ಗೆ ಹೂವು ಭಾಷೆ ಬರಕ್ ಕಾಣುತ್ತದೆ. ಒಟ್ಟು ತುಳುನು ಕೆರೊಂದುಲ್ಲೇರಿ. ಏಕೆ ಕೆಲವು ಸರ್ತಿ ತುಳುಗ ಬೇಜಾರ ದಾದ ಬಂದ್ಪುಣೆ ನಮ್ಮದು ಓಳು ಸಾಧ್ಯ ಉಂಟು. ಅಂದ ಪಣ್ಪುಣ ಪಶ್ಚಾತ್ತಾಪ ಪಡಿನ ಏತ ದಿನಕ್ಕೂ ಏತ ಕ್ಷಣಕ್ಕೂ ಇಲ್ಲ. ಪಂಜನಕಲಿತ ಪಾತೇರಿ ತುಳುಟು ಪಾತೇರಿ ಕರ ಬೀಸಾಲೆಗಳ ಪುದರ ಬೇತೇರಿ ದೀದಾತರು ಪಂಜನಕಲು ಆಟ ಎತ್ತೇನು ಪರಿಸ್ಥಿತಿ ಈ ಒರಿಪ ನಿನ್ನ ಮೂಲಕ ಒರಿಯುಡು ಪಡ್ಪುಣ ವಿಶ್ವಾಸ ಅಂದೆ. ಇಟ್ಟು ತುಳು ಕಲ್ತತೆ ಈಗ ಬಾಯಿಲಿಕ್ಕೆ ಪಾತೆರಡು ಬಲ್ಲೆ ತುಳುನಾಡಿದ್ದು ಪೋಯಿ ನಮ್ಮ ಯಪ್ಪ ಇತ್ತೆ ನೀರು ಪಂತಿರತ್ತ ತುಳುನಾಡು ಲೆತ್ತ ನಾನು ತುಳುನಾಡಿಗೆ ಲೆತ್ತೊಂದು ಪೋಯಾರ ಉಂಡೆ ಲೆತ್ತೊಂದು ಪೋಪೇನೆ. ಈ ಸಂದರ್ಭ ಟೈಮ್ ಊರು ನಾಡು ಅರಸುಲು ಅಪ್ಪಾಜಿ ಅಂದೆ. ನಾನು ಮೂಲ ಮದುವೆ ಆಗ್ತದೆ ಅರೆ ಗೊತ್ತುಂಟ ಗೊತ್ತುಜ್ಜಿ ಬಿಡು. ಈಗ ತುಂಬೊಂಜಿ ಮದುವೆ ಆಗ್ತದೆ ಆಳಿಗೆ ಬಂತೇನಾ ಇತ್ತ ಗೊತ್ತಿದ್ದ ಹೊರತು ಹೊಣ್ಣಲ್ಲಿ ಲೆತ್ತೊಂದು ಕೊಡದಾನ ಅವು ಕಂಪಾಟ ನಡಪಿಲ್ಲ. ಕರ ಕೈಲಿ ಬೀಸಲ ಪುಡಿ ಪುಡಿ ಅವು ಎರಡು ಜನ ಒಂಜೇ ಇಲ್ಲ ಎರಡು ಪಂಜನ ಬೇತೆ ಬೇತೆ ಇಲ್ಲ ಮತ್ತೆ ಸೇರ್ದ ಅಪ್ಪ ದಾದ ಮಾಡ್ಕೊಡು ಯಾನಂತ ಪೋಪೆ ತುಂಬು ಪೋದಕ್ಕೆಲ್ಲ ಕೇಳಿ ಒಪ್ಪಿಗೆ ಸಹಮತನು ಗೆತ್ತೊಂದು ಪಕ್ಕ ಬರ್ತದೆ ನೀನಲ್ಲೇ ತುಂಬ ಪೋಪೆ ನಿನ್ನ ಪತ್ತೆ ತೊಟ್ಟಿಗೆ ಪತ್ತೊಂಜಿ ಮಲ್ಪುಜಾಡ ನಿನ್ನ ಪ್ರವೇಶನ ಪ್ರತ್ಯೇಕವಾಗಿ ತುಳುನಾಡುಗೊಂದು ವಿಶಿಷ್ಟವಾದ ವಿದೇಶಿ ಪೊಣ್ಣೊರ್ತಿ ಬತ್ತೊಂದುಲ್ಲ ತೂಲೆ ತೆರಿಲೆ ತಪ್ಪವರ್ಚಿ ಇಚ್ಚಿರೆ ತೂಲೆ ತೆರಿಲೆ ಎಚ್ಚಿರ ಅಂಡ ಯಾನ ಸ್ಥಾನಮಾನ ಎಂಗಲ ತುಳುವೆರ್ನ ವಿಶೇಷವಾದ ಗುಣ ಬಂದವು. ನಮಡ ಏಪಲ ಇಪ್ಪಣಕ್ಕೂ ಏಪಲ ಉಳ್ಳೇರೆ ಇಜ್ಜಾಂದ నేను ಕೊಣದು ಬಂದಾಗ ವಿಶೇಷವಾದ ಅಂಚಿನಕ್ಕೆ ಗೌರವಾರ್ಪಣೆ ಮಲ್ಪುಣ ಗುಣ ಇಪ್ಪಣ ತುಳುವೆರೆಗೆ ಮಾತ್ರ ಯಾನ ಇನಿ ವ್ಯಕ್ತಪಡಿಸೆ. ಓ ಇತ ಬಿಯೊಲ್ಲೆತ ಬಾಚೆ ಏ ಬಾಚಾ ಒಂಜಿ ಕೆಲಸ ಆಲ್ಪುಗ ಈ ಒಂತೆ ದಿನ ಮೂಲು ಉಂತುಲ ಮೂಲು ಯಾನ್ ಪೋದು ಬರ್ಪೆ వచ్చాను ಮೂಲು ಎಂಕ್ ಸಾಕು ಸಾಕು ದಬಕು ದಬಕು ಅಂದು ನಾನು ಬರ್ಪೆ ಇರು ನೋಟು ಪೋಯ್ ಪೋಯ್ ಇಂಜ ಯಾಲ್ ನಂಬಿಯಲ್ಲಿತ್ತ ಪೋಪ ಹೋದು ಹೋದು ಅಕ್ಕಲ್ಲ ಒಪ್ಪಿಗೆ ತಂದು ಆಯ್ನಾತಿನ ಬತ್ತು ಬೇಗ ಬತ್ತೆ ನಿನ್ನಲ್ಲಿ ಒಬ್ಬರು ವ್ಯವಸ್ಥೆ. ಹಾ ಹಾ ಕೊತ್ತಂಡೆ ಕಪಡ ಇಂಚ ಇನಿ ಪೋದಿಟ್ಟೆ ಎಲ್ಲ ಆಯ್ನಾತಿ ಬೇಗ ಬತ್ತನೆಲ್ಲ ತಂದು ಕೊರಪಾರು ಇನಿ ಪೋದಿ ಅಲ್ಲೇ ಅಂದು ಯಾನಂಬೇರು ಹರಿಕೇಶವ ನನ್ನ ಬಿತ್ತಿಲಿಗೆ ಹೋಗ್ಬಿಡ್ನ ದಾದ ಪಡ್ಪಲ್ಯ ತುಳುನಾಡು ಬಂದ ಓಳು ಎಂಗ್ಲೆ ಗೊತ್ತು ಓಡದಾರ ಬಂತ ಬಂತ ಬಂತೆ ಓಡತಾರ ಐಟಿ ದಿಕ್ಕ ಚಕ್ರ ದೀಪುಡೆ ಅವು ತುಳುನಾಡು ವಾ ದಿಕ್ಕು ತೋಜೋಣ ಅಂಚಿ ಪೋಪುಡೆ ಎಂಗ್ಲೆ ಗೊತ್ತು ಜತ ಓಲು ತುಳುನಾಡುಂಡು ಎಂಕ್ಲಿತ್ತ ಇಪ್ಪುಡ ಈ ಜಾಗು ಒಂಜಿಲ ಗೊತ್ತುಚ್ಚಿ ಆಯ್ನಾತ ಬೇಗ ಏತ ಬೇಗ ಸಾಧ್ಯ ಆತ ಬೇಗ ಒಂಜಿ ದಿನೊಟ್ಟೇ ಪೋದಿ ಎತ್ತ ನಾನು ಮನದೇನೆ ಬಿದರ ಬರುವ ಒಂಜಿ ವಾರ ಇರಲ ಒಂಜಿ ತಿಂಗಳ ಇರಲ ಅಂತೂ ಬರ್ಪೆ ಬರ್ಪೇನೆ ಬಣ್ಣಗ ಬಚ್ಚಿಕೈಟ್ಟು ಬರ್ಪಿ ತುಳುನಾಡದ ವೈಶಿಷ್ಟ್ಯಕ್ಕೆ ಮುಲ್ಪಲ ಗೊತ್ತವಡು ನಿನ್ನ ಕಲೆಗಳ ಈ ಪನ್ನೋಡು ಪ್ರಮುಖವಾದ ಒಂಜಿ ವಿಚಾರಣೆಯನ್ನು ಉಲ್ಲೇಖ ಮಲ್ಪೆ ಮುಖ್ಯವಾದ ತುಳುವೆರ ತಿನ್ಪುಣ ತೆನಸು ಈತ ತುಳುನಾಡದಗಳು ಪೂರ ಪೊರ್ಲು ಪೊರ್ಲು ಪನ್ಪಿದ್ದೀರಾ ಮಲ್ಲ ಮಲ್ಲ ಬುದ್ಧಿವಂತೆಯರು ತುಳುನಾಡದಗಳು ಪನ್ಪಿದ್ದೀರಾ ದಾಯೆ ಆ ಕಾರಣ ಉಂಟು ಅಕ್ಕಳು ತಿನ್ಪುಣ ತೆನಸು ಪ್ರಪಂಚದ ಓಳುಲ ಅಂಚಿನ ತಿಕ್ಕಲ್ಲಿ ಪಂಡ ಅವು ಮರ್ದದ ಗುಣ ಇಪ್ಪುಣಂಚಿನ ಆಹಾರನೇ ತುಳುವೆರು ತಿನ್ಪುಡೆ ಅದು ಎರಡು ಮೂರು ಜೊತೆ ಪರಿಚಯ ಮಾಡ್ತೇನೆ. ವರ್ಷದರ ಆಟು ತಿಂಗೋಟು ಅಮಾವಾಸ್ಯದಾನೆ ಪ್ರತಿ ವರಿ ತುಳುವೆಲ ಪಾಲದ ಕೆತ್ತದ ಕಷಾಯನ ಪರ್ಪುಡೊಂಜಿ ಕ್ರಮ ಉಂಡು ಅಂದೆ ಕೆಲ ಜನಕ್ಕೆ ದಯ ಪರ್ಪುಡೊಂದು ಏನು ಗೊತ್ತಿಪ್ಪ ಅಂದೆ ಸಕಾರಣ ಉಂಡು ಪಾಲದ ಕೆತ್ತದ ಕಷಾಯನ ಆಣೆ ಒಂಜಿ ದಿನ ಪರ್ಲ ಇಡೀ ವರ್ಷ ಎಲ್ಲೆಲ್ಲ ಕಾಯಿಲೆಗೆ ಮರ್ದಿತ್ತು ನೋಡ್ದಿಚ್ಚಿ ಅವೇ ರಾಮಬಾಣಗೆ ಅದು ಪರಿಣಾಮಕಾರಿ ಪಾಲದ ಕೆತ್ತದ ಕಷಾಯ. ನಿಕ್ಯಾರು ತುಳುನಾಡು ಹೋದು ರಾಡ್ಡು ಕೊಡಪಾನ ಪಾಲದ ಕತ್ತದ ಕಷಾಯ ರಾಡ್ಡು ಕೊಡಪಾನ ಅವು ಒಂತೆ ಪರೋಡು ಬೊಕೊಂದು ಮೀ ಮೀಯರತ್ತಿ ಮುಲ್ಪದಕಲೆಗಳೊಂದು ಪಟ್ಟಾಡಿ ಮುಕ್ಕಳಿಗಳೇನು ವಿಶೇಷತೆ ತಾತಂತೀರಿ ಅವು ಅಂಡೆ ಪಾಲದ ಕೆತ್ತದ ಕಷಾಯ ಪರಲಿಡ್ಬೇಕ. ಕೆಲವರು ಮೆತ್ತದ ಗಂಜಿ ತಿನ್ಬಿಡ ಕ್ರಮ ಉಂಟು. ಕೆಲವರಿಗೆ ಚೇವುದಿರುತ್ತ ಪತ್ರೊಡ್ಡೆ ತಿನ್ಬೇರಿ. ಆ ಚೇವುದಿರುತ್ತ ಪತ್ರೊಡ್ಡೆ ತಿನ್ನಲ್ಲ ಒಂಜಿ ಕಾರಣ ಉಂಟು. ಆ ಚೇವುದೇರನ್ನು ತಿನ್ನಾಡ ದಾದಾ ಪುಡಿಯ ಅಯ್ಯೋ ಏನ ಕುಜಲ್ ಪುಡಪ್ಪ ಅಲ್ಲ ಕುಜಲ್ ಪೋಪುಡ ಮಂಡೆ ಪೂರ ಬೋಳಾ ಪುಡುಂದತ್ತು ಬೋಳಾನ ತಿನ್ಪುಡ ತೆರಸಿದ ಒಟ್ಟಿಗೆ ತರೆ ಕುಜಲ ಪೋದು ನಮ್ಮ ಬಂಜಿನ ಸೇರ್ದಿತ್ತು ನಾ ಕರ್ಲಿಗೆ ಸುತ್ತರು ಮಾಡ್ದಿತ್ತು ನಾನು ಆ ವರ್ಷಕರು ತಿನ್ಪುಡಂಚಿನ ಪತ್ರೊಡ್ಡು ಉಂಡತ್ತ ತಿನ್ನ ಆ ಕುಜಲ್ ಅವು ಕರತ್ತದ ಬುಡ್ಪುಡು ದುಂಬುದಕ್ಕಳು ಮಲ್ತರ ಒಂಜೊಂಜಿ ಪದ್ಧತಿ ಕಟ್ಟುಪಾಡು ಉಂಡತ್ತ ಅವ್ನು ನಮ್ಮ ಮರ ಇತ್ತ ಕೆಲವು ಪ್ರಶ್ನೆ ಮಾಡಬೇರೆ ತಿಳುವಳಿಕೆ ಇದ್ದ ಬಿಡು ಆತತ್ತು ನಾನಲ್ಲ ದೇವರ ಕೊಡುಗೆ ವಿಶಿಷ್ಟವಾದ ಆಹಾರ ತಾಳ ಖರ್ಚು ಮಲ್ಪೊಂದೆ ಕಂಡದ ಪುಣ್ಯ ಕೊಡಾರು ತೀಮಾರ ಅಂತ ಹೊಣಬುಡೊಂಜುಂಡು ತೀಮಾರ ಐಕ್ ಒಂದೆಲ ಗಂದಲ ಪನ್ಪೇರೆ ಆ ತೀಮಾರದ ಚಟಿನಿ ತಿನ್ನೋಡಿಯ ಅವಳ ಏರಿ ಜೋಕ್ಲೆಗೆ ಜೋಕ್ಲೆ ತಿನ್ಪೋಡು ಜ್ಞಾನ ಜ್ಞಾನವೃದ್ಧಿ ಆಪುಡು ಜೋಕ್ಲೆ ಕೊರ್ನ ಇನಿ ಎಂಚಿನ ಮಾತ ಆತನ ಬಣದು ರಡ್ಡು ವರ್ಷ ಖರೀದು ಪನ್ಪಿ ನೆನಪು ಶಕ್ತಿ ಐಕೊಂಡು ಆ ತಿಮರದ ಚಟನಿ ಐದು ಬಕ್ಕ ಪೂಂಬೆದ ಬಜ್ಜಿ ನೇರಲ್ದ ಕೊಡಿ ಐನ ಚಟ್ನಿ ಒಕ್ಕಂಜಿನ ಕಣಿಲ ಕಣಿಲ ತುಂಬ ಮಂಜೇಶ್ವರ ಕಣಿಲೆ ಕಣಿಲೆಗೆ ಒಂಜಿ ಮುಂಗೆ ಬರ್ಬೇಡ ಹೋಗಿನ ನಿನ್ನ ನಿನ್ನ ಮಂಡೆ ಮಡೇಜಿ ಬಂದ ಆ ವೈಕ್ ಪದೆಂಜಿ ಮುಂಗೆ ಬರ್ಪಾಯ ಪದೆ ಆ ಕಣಿಲೆ ಒಂಜಿ ಮೂಜಿ ಸೆಟ್ ಸಣ್ಣ ಕೊಚ್ಚಿದೆ ಎರಡು ಮೂರು ಸತಿ ನೀರು ಬದಲಾವಣೆ ಮಾಡ್ತದೆ ಗಸಿ ಮಲ್ಪುಡಿಯ ರಡ್ಡು ಕೈಲು ಜಾಸ್ತಿ ಉಂಡ್ರದ್ದು ಹೋಗ್ಬೋದು ಅಂಚಿನ ವಿಶೇಷమైన ಮರ್ದ ಅಂಶ ಉಂಟು ಇಟ್ಟು ಅವ್ವಾಂಡೆ ಐದು ಮುಖಂಚಿನ ಒಂದು ಬಜಿಪೆದ ಪಲ್ಯ ಹತ್ತು ಗುರುಪುರದ ಗಸಿ ಬಜಿಪೆ ಪದುಪೆ ಪದುಪೆನ ಬಜಿಪೆ ನೋಡ್ಬಿ ಪದುಪೆದ ಪಲ್ಯ ಒಂದು ವಿಶಿಷ್ಟವಾಯಿನ ಪುರ ನನ್ನ ಸಂಚಿನ ಏತೋ ಏತೋ ಉಂಟು ನಾನು ಪ್ರಮುಖವಾಯಿನೇ ಮಾತ್ರ ಉಲ್ಲೇಖ ಬಂದರೆ ಅವು ಒತ್ತಂದೆ ನನ್ನ ಜಂಟಿಯ ಏನಿ ಪ್ರತಿಯೊಂದು ನಮ್ಮ ತಿನ್ನುಪುಣ ಆಹಾರ ಕಲಬೆರಕೆ ವಿಷ ಬೆರಕೆ ಆಗ್ತದೆ ವಿಷ ಬೆರಕೆ ಆವಂದ್ರ ಏರ್ಲ ವಾಕಾಲುಳ್ಳ ತಿನ್ನೋಡ ನನಗೆ ಸೊತ್ತು ದೇವರನ ಕೊಡುಗೆ ಅದಕ್ಕೆ ಬೆಲಕ್ಕ ಇದು ಮನಪರಮ ಎಂಚೊಪ್ಪುಂಡಿಗೆ ಅಲೆ ಗೊತ್ತಿಲ್ಲ ಅಲೆ ಗೊತ್ತಿಲ್ಲ ಬೆಲಕ ಎಂಚಲ್ದಿ ಸ್ವರೂಪ ನೀನೆ ಒಕ್ಕಂತ ಮಲ್ಲನೆ ಕಲ್ಲಿಗೆ ನೋಡ್ಬೇರಿ ಒಕ್ಕ ಅವು ಎಲೆ ಗುಜ್ಜೆ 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 ಅದು ಒಲೆದಿಲ್ಲ ಬೆಲಕ ಹಾಪುಡು ಐದು ಬೆಲಕ ಇದು ಮಾಡ್ಬೇರಿ ಅವು ಈತ ಮಲ್ಲ ಬರ್ಕ ಬೆಲಕಾಯಿ ತುಳುವ ಬೆಲಕಾಯಿ ರಡ್ಡು ಉಂಟು ಬರ್ಕ ಬೆಲಕ ಉರುಟು ಗಟ್ಟಿ ಪುಡು ತುಳುವ ಬೆಳಕಾಯಿ ಯಾನ ಕಡೆ ಫಂಡೆ ಸಂದರ್ಭಡು ತುಳುವ ಬೆಳಕಾಯಿಂದ ದಾಯ ಕಾರಣ ಬರ್ತಡ ತುಳುವ ಬೆಳಕಾಯಿನ ಬರಿ ಮೆತ್ತೇನ ಮೃದು ಮೃದು ಆ ಬರೆದ್ರು ಇಂಚ ಕೈ ಬಣ್ಣ ಪುಸ್ತಕ ಕೈ ಉಲಾಯಿ ಹತ್ತು ಮೆತ್ತೇನ ಅಂಚಾದಿ ತುಳುವೆರ ಮನಸ್ಸಿಲ್ಲ ಮೃದು ಮುದು ಮೃದುವಾಯಿನ ಮೆತ್ತೆಲ ಮನಸ್ಸು ದಕ್ಕಲು ಪನ್ಪುನ ಕಾರಣಗೂ ಬೆಳಕಾಯಿಗಳ ಅವೇ ಪುದಾರು ಊರುಗಳ ನಾಡುಗಳ ತುಳುನಾಡು ಪನ್ಪುನ ಪುದರ್ ಬತ್ತನೆ ಆ ಕಾರಣಕ್ಕೋಸ್ಕರ ಅರ್ಥ ಬೆಳಕಾಯಡೆ ಆ ಬರ್ಕ ಬೆಳಕಾಯಿ ತುಳು ಬೆಳಕಾಯಿ ಹೂವೆ ಪಡೆ ಐನ ಉಲೈ ಪಚ್ಚಿಲು ಉಂಟು ಅವು ತಿನ್ನರ ಅಪ್ಪಣ ಪಚ್ಚಿಲ್ದಲೆ ಬೊಕ್ಕ ಜಿಂಜಿನ ಫಿಲ್ಟರಿ ಉಲೈ ಬೊಕ್ಕ ಫಿಲ್ಟರಿ ಈಗ ಫಿಲ್ಟರಿ ಫಿಲ್ಟರ್ ಅಂತ ಬೆಳತ್ತರಿ ಬೆಳತ್ತರಿ ಆ ಬೆಳತ್ತರಿಲ ಬಾರಿ ಪೌಷ್ಟಿಕಾಂಶ ಇತ್ತು ನಂಚಿನವು ಐನ ದಾದ ಮಲ್ಪಡು ಗೊತ್ತಲ್ಲ ಅರಿಗಲ್ಡಿ ಆ ಗುಜ್ಜೆ ಬೆಳಕಾಯಿ ಆಪಣ ಪೂರ್ತಿ ಬೆಳತ್ತಾರೆ ಅಥವಾ ರುಚಿ ಆಪುಜಿ అయిన పసపురు అట్టుడు ಬೆಯ್ಪಾవుಡು నుంగాడు దుంబుడు అట్టుడు దివుడు మరియాళ్ళు తినోడు అయిపోతారే తాంటోని తాంటోనతో నోతోని ఓ తాంటోని శాంతని శాంతని తినపుతారే ಅವು ಬಾರಿ ತಿನ್ನೋ ರುಚಿ ಕೂಲಿಗಳ ಗಟ್ಟಿ ಶರೀರ ಏ ನನಗೆ ನನಗೆ ಪೆಲತ್ತಾರದ ವಿಶೇಷ ಗುಣ ಉಂಟು ಪಣಕ ಪಣಕಾತ ಪೆಲತ್ತರಿ ಏರನ್ನ ತಿಂದಿರ್ದಾನ ಪೆಲತ್ತರದ ಕಜಿಪ ಬೇಯ್ಪದ ಅಜ್ಜನ ತಿಂದಿರ್ದಾನ ಪೆಲತ್ತರಿ ಏರು ತಿಂತಿರೋದು ಕೈತಲ್ದಾಗಲೇ ಗೊತ್ತಾಪ ಗೊತ್ತಾಪ ತಿಂತನೇ ದುಂಬುಲ ಪಂಡಕ್ಕೆ ವಿಶೇಷವಾಗಿ ಮಾನ್ಯತೆ ಪೆಲತ್ತರಿಗೆ ಉಂಟು ಇಲ್ಲಿ ಪೂರ ನಮ್ಮ ತುಳುವಿರೈನು ಮದತ್ತೇರಿ ತುಳ ಈತ 35 ವರ್ಷದಾಗಿ ಸೊಂಟ ಬೇಡ ಗಂಟು ಬೇನೆ ತಿಗಲ್ದ ಕಟ್ಟ ಬೇನೆ ಅಂತ ಮಾಡಬೇಕು ಮಾಡ್ತೀರಿ ಬದುಕೊಂದು ಬೇನೆ ಆ ತೆನಸು ಯಾನು ಹೂ ಮಾತ ಪಂಡಣ ಐನ ತೆನಸು ನನ್ನ ಸುರು ತಿನ್ಕ ತುಳುವೇರು ಮಾತಿರಲ್ಲ ಬಲಿಷ್ಠ ವ್ಯಕ್ತಿಲಾಪೇರಿ ಬುದ್ಧಿವಂತಿಯರ ಪಣಪಣ ಪುದರಿ ನೋಡ್ತಾದು ಹೋಗ್ಬಿಡು ಇನ್ನು ಪೂರ್ವ ತುಳುನಾಡದ ವಿಶೇಷತೆ ಇಲ್ಲ ಅಂಡೆ ಯಾನೆ ಆಯ್ನದ್ ಬೇಗ ಪೋದು ಬಣ್ಣಗವಿನ ಮಾತ್ರ ಮತ್ತೊಂದು ಬರ್ತೆ ಈರ್ಪೋ ಪೂಜಾರು ಆಹಾ ಜ್ಞಾನಂದಿ ತಿರಡಂಜಿ ವಿಷಯ ಪಂಡನುಂಡತೆ ಈ ತುಳುನಾಡ ಪೂಜಾರು ಇರ್ಮೂಲ ಎನ್ನೊಟ್ಟಿಗೆನೆ ಈ ಜಾಗನಪುರ ಎನ್ನ ಪುದರ್ ನೀನು ಅಮ್ಮೇರು ಬರವಿ ಊರು ಪೆರ್ಗೆನ ಅಂದಂದೀರೆಗೆ ಓ ಕೊರ್ನಲ ಎಂಕಿಂದು ಬರ್ಚಿ ಎಂಕೆ ಎನ್ನ ಅಮ್ಮೇರು ಬಲ್ತನೋ ಆ ಹಾನಿ ಎನ್ನ ಪುಟ್ಟದ ಊರು ಬುಡ್ದಿ ಅಲ್ಲಿ ಒಳ್ಳ ಬದುಕುಲ್ವೇನ ಅವು ಜಾಗೆ ಕೊರ್ಪಿನ ಪಣ್ಣ ಅತ್ತಿಯೇ ಇರ್ನ ಉಡಲಿಗೆ ಸಂತೋಷ ಕೊರ್ಪಿನಂಚಿನ ವಿಚಾರವು ವಿಷಯ ಪಂಡ್ರು ಪನ್ನ ಕೇಳುಗ ಆ ಪೂಜತೆ ಅವು ಎಂಕ್ಲೇರಿಗಳ ಸಂಬಂಧಪಟ್ಟಿನ ವಿಚಾರ ಲೋಯ ಓ ಬಚ್ಚ ಈ ನರಮಾಣೆಗೆ ಎದುರಾತ ಗುಳಿಕಾಗ ಹುಟ್ಟು ನಾಯನ ಎಂಕುಲು ಏರಿಯಾ ಕಂಡನೆ ಬಿಡುದು ಕಂಡನೆ ಬಿಡುದು ಪಾತ್ರದ ಪುನ ಮೂಜನೆ ಬತ್ತ ಅಲ್ಪ ಓಂಗೋಲಿಯಾ ಯಾನು ಉಂಟು ಆ ಉಂಟೋನಕ್ಕೆ ಓಂಗುಣ ಅಂತ ಮಾಡ್ಕೊಡೆ ಅಗತ್ತೊಂಡ ಕೆಲತಕಲ ಬುದ್ಧಿ ಅಂಚನೆ ಸ್ವಲ್ಪ ಏನೋ ನೀನು ರಡ್ಜನ ಪಾತ್ರದ ಪಡಿ అయితే ಸಾಧ್ಯ ಬಿಡಿ ಮೆಲ್ಲ ಬರ್ತದೆ ದಾಯ ಸಾವುದ ವಿಷಯ ಮಾತಾಡ ಅಗತ್ಯ ಲೆಕ್ಕೆಲ್ಲ ಬರ್ತದೆ ಸೇರೋಡು ಇದು ನಾನು ಏಕಾಂತೋಡು ಏನೋ ಪಾತ್ರ ಅಡಿ ಬಾರಬಲ್ಲಿ ಅಂತ ನನಗೆ ಭಾಷೆ ಗಟ್ಟನೆ ಭಾಷೆದ ಸಂತಾನ ಆಯ್ತ ಬನ್ನಿ ಪಾತ ಬಡ ಓ ಏರಿ ಬಾಚಾ ಓ ಬಾಚಾ ಬಲ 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 ಈ ಕಂಬಳದ ಬರಗ್ಲೆ ಏ ಯಾನ ಆನಿಯಾ ಯಾನ ಆನು ಯಾನ ಆನು ಯಾನ ಬಂದರೆ ಇರ್ನ ಇಂತಿದೆ ಸಾದಿ ಇಂಗಿರ್ಪುನು ಅರೆ ಹತ್ತು ಬಂದಿದೆ ಹತ್ತು ಹತ್ತು ವಿಷಯ ಮಂಡ ಕಾರಣ ಇಡೀ ನಮ್ಮ ನಮ್ಮ ಊರ್ದು ಊರ್ದು ಸತ್ಯಬುರುಟು ಅಂದೆ ಭರತಗಿ ಆಣಮೈಕಿಂದು ಪ್ರಚಾರ ಒಂಜಿ ಅಪ್ಪ ಪ್ರಚಾರ ಮಲ್ತೇರಾಕಲಾಗಿ ಒಕ್ಕರಿಗೆ ಕಾರಣ ಜನಗೊತ್ತಲ್ಲ ಯಾನ್ ಸಂತೋಷ ಬಿಡೇನೆ ಕಾರಣ ಈ ಬಚ್ಚ ನನ್ನ ಬಡತಿ ಮುಗುರು ಮೀ ಒಂದೆ ಮೂಜಿ ತಿಂಗಳಾನಿಗೆ ಅಂದಲ್ಲ ಉಂಟು ಅಂತಾರೆ ಅಲ್ಪನೆ ಕಾಯ್ತಾನೆ ಒಂದು ದಿನ ಮೀಜಿನ ಉಂತರ ಮೂಜಿ ತಿಂಗಳು ನಾನು ಹೊನ್ನಡೆ ಇವತ್ತಾರೆ ಈ ನರಮನೆಯನ್ನ ಜನ್ಮಗೆ ಬರ್ತನೆ ಈ ಕುಲಿಕಾಗಿ ಎದುರಾತಾರೆ ಚಟ್ ಮೂಜಿ ತಿಂಗಳು ಮೀ ಒಂದೆ ಪಂಡ ಅರ್ಥಂಚಿನ ಆ ಪೊಂಜನಕಲ ಭಾಷೆ ಪೊಂಜನಕಲು ಮೂತಿಗಳ ಬಂಜಿನಾಲಾಂಡ ತೋಳು ಮೂತಿ ತಿಂಗಳ ಬಂಜಿನಾಲೋವೆ ಇಂಚ ಪಣಪು ಕೇರಿ ಅಪ್ಪ ಇಂಚ ಪಣಪಡೆ ಯಾನು ಮೀ ಅಂದ ಮೂಜಿ ತಿಂಗಳು ಆಡದ ಮಂಡ ತುಳುನಾಡದ ತುಳುವ ಪಂಜನಕಲಿ ಗೊತ್ತದು ಅದು ಮೂರು ತಿಂಗಳ ಬಂಜಿನಾಲ ಮೀ ಒಂದು ಐದು ತಿಂಗಳು ಆಲೆ ಐದು ತಿಂಗಳ ಬಂಜಿನಾಲದ ಲೆಕ್ಕ ಅಂಚ ಆಲೆ ಬಂಜಿನಾಲದ ಪಣ್ಣದ ಎಮಗುರು ನಿನ್ನ ಬಾಯಕ್ಕೆ ಮೂಲತ್ತು ಬೊಕ್ಕೋಲು ಎನ್ನ ತುಳುನಾಡಡೆ ಇಡೀ ಊರಿಗೂರು ಸೇರಾವೆ ಪ್ರತಿವರೆಗಳ ಚೀಪೆ ತಿನ್ಪಾವೆ ಪ್ರತಿವರೆಗಳ ಚೀಪೆ ತಿಂದಿದ್ದೀರ ತಿನ್ನಂದ್ರಾಗಲ ತಿನ್ಪಾವು ಪಾಡಿ ಹೊರಟು ಸೈಪೇರ್ ಹಾಕಲ್ಬೇಕ ಬದುಕುದು ಚೀಪೆ ತಿನ್ನಂದಿನ ಹಾಕ್ಲಿಕ್ಕೆ ವ್ಯವಸ್ಥೆ ಉಂಡಿ ಎಂಚ ಚಪ್ಪೆ ಬೆಲ್ಲದ ಪಾಯಸ ಹೌದಾಜಿ ಚಪ್ಪೆ ಬೆಲ್ಲವೇ ಬೆಲ್ಲವೇ ಚೀಪೆಲ್ಲ ಆತೆ ಉಂಟು ಕೆಲವು ಇಲ್ಲಡೆ ಫೋನ್ ಪಂಡ್ರೆ ಉಂಡು ಹಿಂಗೆ ಚೀಪೆ ಬೊಚ್ಚಿ ಹೆಚ್ಚಿನಕ್ಕೆ ಚೀಪೆ ಕಮ್ಮಿ ಉಂಡು ಪಣಪುಣೆ ಅವು ಕರ್ಂಬುದ ರಸತ್ತಲೆ ಕಡೆಪು ಆಯ್ ಪರೋಡತ್ತ ಅವ್ರ ನೀವು ಮಲ್ತನ ಮಲ್ತನೇನು ಮುಗಿಪೋಡತ್ತ ನಾನು ಕೆಲ ಮತ್ತೆ ವ್ಯವಸ್ಥೆ ಆಯ್ ಬಂದ್ಬಿಡ ಅವೇನೆ ಬೊರ್ಚಿ ಏರು ತಿನ್ಪೇರು ಅಕ್ಕಡೆಗೆ ತಿನ್ಪಾಗ ತಿನ್ನಂದ ಅಕ್ಕಡೆ ಕೊರಪುರ ಬೊರ್ಚಿ ನಿನ್ನ ಬಯಕೆ ಅತ್ತೆ ವಿಜೃಂಭಣೆಯನ್ನ ತುಳುನಾಡಿ ಮಾಡ್ತಾರೆ ಪೋದು ಬರ್ಪೇನೆ ಪೋದು ಬರ್ಪಿನಂದು ಇರು ಬತ್ತು ಜಿಡಿಯ ನಾಡೊಂದು ಬರ್ಪೆ ಶೇ ಬತ್ತು ಜಿಂಡ ಅಂದ್ ಪಣ್ಪುಣ ಪ್ರಶ್ನೆ ಬೋಡ ಬರುತ್ತೇನೆ ಬರುಡೆ ಇದು ಎನ್ನ ನೆತ್ತರದ ಮುಂದೆ ನಿನ್ನ ಬಂಜಿದೊಳ ಅಂದು ಆ ಬಾಲ್ಯನ ತೂಪಡ ತವಕ ಇಂಕಲಚ್ಚ ಉಂಡೆ ಉಂಡು ತಾಯಿ ಯೋಚನೆ ಮಾಡ್ಪ ಬರ್ಪರತೆ ಆರೋಗ್ಯ ಜಾಗ್ರತೆ ಆವಿ ಆಯ್ನತ್ವೆ ತಿರೋಚಿ ಚಟ್ಟ ಮಡೆ ಮೇಲೆ ಮಲ್ತಿರ್ತಾರೆ ನೀತು ತಿನ್ಪ ಅಂದು ನಮ್ಮನೆ ತಿನ್ ಏ ತುಲ ಸಂತೋಷ ತುಲ ಪೊಣ್ಣು ಜೋಕಲಿಗೆ ಮದಿಮೆ ಆಯ್ನಿಟ್ಟ ಮದಿಮೆ ಆಗಿ ಬಂದ್ಬಿಡ ಮಂಡೆ ಮದಿಮೆ ಆಯ್ನಿಡುಕ ಎಂಗಜ್ಜಿ ಬಾಲೆ ಅವಡು ಬಂಜಿನಾಲವಡು ಬಾಲೆ ಅವಡು ತುಲೊಂದು ಪೊಂಜನಕಲ ಇಷ್ಟ ಆಡೈತೆ ನಮ್ಮ ಕೆಲಸ ನನ್ನದಾದ ಒಬ್ಬ ತಕ್ಷಣ ಹೋಡು ಒಡಗು ಅಪ್ಪಾಜಿನ ನೇರವಾದ ಭೇಟಿ ಆಪಣೆ ವಿಷಯನ ಪಡ್ಪಣೆ ಬೊಕ್ಕ ಇದು ಬರ್ಪಣೆ ಮೊದಲು ಎತ್ತಬಹುದು ಊರು ಬಯಕೆ ಪೆದ್ದುರ ಮಾತ ಕಾರ್ಯಕ್ರಮ ಬರಬೇಕ ಇತ್ತ ನೇರವಾದ ನಮ್ಮ ಪ್ರಯಾಣ ಅರಮನೆ ಕರಿದೊಲರೊಂಜಿ ತಿಂಗಳು ಅರಸು ಸತ್ತಿ ಭರತನ ಬಗೆಗಾದು ಪತಿ ಭರತನ ತೋದು ಅರ್ತಿ ಬಿತ್ತಿಡು ಅರದು ಪತಿಯೇ ಆಜಿ ತಿಂಗಳಲ್ಲಿ ಅನರ್ತಿನ ಮದುವೆ ಆದಲ್ಲಿ ತಂದು ಬಲ ಅಂದು ಮದುವೆ ಸಿದ್ಧತೆ ಬಲ್ತಂದು ಬಲ ಅಂದು ಬಂದರೆ ಈರು ಪಲ್ಲಕ್ಕಡೆ ಪೋಯಣ ಅಪ್ಪಾಜಿ ಪೊಣ್ಣು ತೀಯೆ ಮದುವೆದ ಸಕಲ ಸಿದ್ಧತೆ ಇದೆ ಈ ಅವನು ಬಂದರ್ರಾಣಿ ಊರ ಸಿದ್ಧತೆ ಊರ ಸಿದ್ಧತೆ ಆಡ ಮೂಲೊಂಜಿ ಕತೆ ನಡತ್ತನತ್ತ ಬಾಲೆ ಸತ್ಯನಾರಾಯಣ ದೇವರ ಪೂಜೆನ ಅಚ್ಚತ್ತು ಓ ಕತೆ ನಿನ್ನ ಬಡಿದಿ ಪುಣ್ಯವತಿ ಉಳ್ಳಲತ್ತ ಅಂದು ಅರಮನೆತ ಕೋಣದುಲ ಎತ್ತದ ಪಿದೇ ಬರ್ಪುನ ಇಜ್ಜಿ ಬರೋಚ ಬಂದಾರ ದಾಯ ಬರ್ಪುಜಾಲು ದಾಯ ಇಂಚಿನಂದು ಒಂದು ಅಲ್ಲ ಐತರು ಹೋದು ತುಯ್ಯ ಏಪತ್ತುನಲ್ಲ ಕಣ್ಣ ನೀಡೆ ಉಳ್ಳಲ್ಲ ಕಾರಣದಾನನ್ನು ಕೇನಂಡೆ ಅಪ್ಪಗಾಲನ ಬಾಯಿಡು ಬತ್ತನ ಪಾತೆರ ಕೇನಗ ಮನಸ್ಸು ಕರಗು ಬೇತದಲ್ಲ ಅಜ್ಜಿ ಹುಷಾರಿದ್ದೀಯನ ಅಂಚತ್ತಪ್ಪ ಅಲ್ಲ ಪಾತೆರ ಬೇತನಿತ್ತು ಮಾಮಣ್ಣ ಮದ್ಮೆ ಅದು ಈತು ವರ್ಷ ಅಂಡು ಒಂಜಿ ಬಾಲೆ ನೀರಿನ ಮಟ್ಟೆಲು ಕೊರ್ಜತ್ತ ಅನ್ಮಂತನ ಕೊರಗಡು ಅಲ್ಲಿ ದುಃಖನೇ ಸಹಜತೆ ಪಂಜನಕಲೆಗೆ ದುಃಖ ಇಪ್ಪುಂಡೆತ್ತೆ ಇಂಚಿನ ದುಃಖನ ತೆತ್ತೊಂಡು ಅಂಚಿನ ಪೊನ್ನನು ತೂನಗ ಎನ್ನಲ ಮನಸ್ಸು ಕರಗು ಅಪ್ಪ ಯಾನೊಂಜಿ ದೃಢವಾಯಿನ ನಿರ್ಧಾರಗು ಬತ್ತೆ ಆ ನಿರ್ಧಾರ ನಿಕ್ಕಲು ಅನುಭವಿಸು ಬಲ್ಲೆ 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 ಬೇತದಲ್ಲ ಅಜ್ಜಿ ಇತ್ತೆ ಮದ್ಮೆದ ಸಿದ್ಧತೆ ಇದೆ ಅತ ಇರು ಒಪ್ಪಿಕೊಡ್ರಾಡಿ ಪೂರ ತಯಾರು ಇತ್ತೆ ನನ್ನ ದೃಢವಾಯಿನ ನಿರ್ಧಾರ ಬೇತದಲತ್ತು ನನ್ನ ರಡ್ಡನದ ಮದ್ಮೆದ ಸುದ್ದಿ ದೆತ್ತಂಡ ಜಾಗೃತೆ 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 ಬಾರಿ ಜಾಗೃತೆ ಪೋಯಿ ಪರಕೆ ಸಂದ ಓ ದೇವರೇ ಏಯ್ ಯಾನಂಜಿ ತಪ್ಪು ಬಂತೆ ತಪ್ಪು ಅಂತೆ ಬತ್ತನ ತಕ್ಷಣ ಮನುಡಿತ್ತೇನೆ ಬಜಿ ಎಂಕ ದ್ವೀಪ ಪ್ರದೇಶ ಎಂಚೆ ಜಾಣ ಮದಿ ಮಾಡಿ ನಾಳೆ ಬಂಜಿ ನಾಳದು ಮನುಡಿತ್ತೇನೆ ಅಯ್ಯೋ ದೇವರೇ ಇತ್ತೆಂಬೇರೆ ಮದಿ ಮಾಡಿ ಚಿಂದ ಮಂಡೇರಿ ಅಂದು ಐನು ಒತ್ತೊಣಗ ಅವಳು ಅವಳು ಮೂಜಿ ತಿಂಗಳು ಕರೀತು ನಾಲಾಯ್ತಣ್ಣ ನಂಗೆ ಸಮಸ್ಯೆ ಉಂಟು ಮಾಡಿದ ಅವಳು ತಿಂಗಳು ಉಂಟುಲ್ಲ ಇದು ದಾದ ಮಲ್ಪುಣೆ ಬಾಚ ದಾದ ಮಲ್ಪುಣಿಯ ಇತ್ತೆ ಆರು ಪನ್ಪುಣೆ ಎಂಚಿನ ಪಂಡ ಆರಿಗೆ ಜೋಕುಲು ಇಜ್ಜಿ ಪನ್ಪುನ ಕಾರಣ ವ್ಯತೆ ಮಲ್ತೊಂದುಲ್ಲೇರು ಬೇಜಾರು ಮಲ್ತೊಂದುಲ್ಲೇರು ಜೋಕುಲು ಇಜ್ಜಂದೇಕ ಈರೆಗೆ ಆರು ಬಾಲೆ ಆರೆಗೆ ಈರು ಬಾಲೆ ಅಂತ ಅಂಡು ಬಂದೇರತಿ ಇತ್ತೆ ವಿಷಯ ಎಂಚಿನ ಪಂಡ ಇಂದರ್ನ ಮನಸ್ಸನ್ನು ಬದಲ್ ಮಲ್ತಿನ ಏರಿ ಈರ್ನ ಬುಡೇತಿ ಮದ್ಮೆ ಬೋರ್ಡ್ ಬಂದ್ ಆవుడు ಬಂತಿನ ರಾಜ ತಿಂಗಳಿಗೆ ತುಂಬು ಇತ್ತೆ ಬೊಡ್ಚಿ ಮಲ್ಪುನಲ್ಲ ಮೇರೆ ಐಕೆ ಕಾರಣ ಇರ್ನ ಬುಡೇತಿ ಬದಲಾವಣೆ ಮಲ್ಪರೆ ಆಪುಂಡು ಅಂಡ ಇರ್ನ ಬುಡೇದಿಗೆ ನಾನಂಜಿ ವಿಷಯ ಸರಿ ಸರಿಯಾದ ಸಾತಿ ಬಂಡವು ಅಪ್ಪ ಇತ್ತ ಆ ಕೆಲಸ ಅಂದೆ ಸಂತೋಷ ಆಡು ಸ್ವಾಮಿ ಕಾರಣ ನಿಜನ ಒಂದಿನ ತೆರಿಯಂತೆ ಪೋಂಡು ತಾಯಿ ಗೊತ್ತುಂಡೆ ಅರಮನೆ ಹಿಡಿದು ಪಿದೈ ಪೋಯಿನಾರು ದಿನಯತ್ತ ಕರೆದುಕೊಂಡು ಸಮಯ ಬರುತ್ತೆ ಏಪ ಬರುವರು ಎಂದು ಇರನ್ನು ನಿರೀಕ್ಷೆಡಿ ಆನಿತ್ತೆ ಇನ್ನಕ್ಕೆ ಬರ್ತಾರೆ ಸಂತೋಷ ಪತ್ತನಾರಿನ ಮುಂತಾದ ಪಾತ್ರನತ್ತು ಬಲೆ ಬೆಲೆ ಕುಲ್ಲುಲಿ ಅಲೆ ಕುಲ್ಲ ಬೇರಿಗೆ ಏರಿಡ ಮಿತ್ತಿಯೇ ಮಿತ್ತು ಕುಲ್ಲ ಬೇರಿಗೆ ಮಂಚವನು ಕುಲ್ಲ ಬೇರೆ ಬಡವರ ಜಿಪ್ಪ ಏತು ಅಂದೆ ಯಾನ್ ಇದಕ್ಕೆ ಬಾಜೆಲೆ ಬರ್ತದೆ ಬರ್ಬೇಕು ಬಾಜೆಲೆ ಅಂದೆ ಅಲ್ಲ ಇದು ತುಳುನಾಡಿನ ಸಂಸ್ಕೃತಿ ಉಂಡು ಇಲ್ಲ ಬಾಕಿಲ್ ಬಗೆನಾಯನೇ ಬರಡು ಆ ಉಳಲೆಕ್ಕದ ಕುಲ್ಲಾದ ಒಂಜಿ ತಕ್ಕನ ಬಾಜೆಲು ಆ ಇಲ್ಲಲು ಕೊರ್ಪೆರ ಆ ಇಲ್ಲಿ ದಿನೋರ್ ದಿನ ದಿನೋರ್ ದಿನ ದಿನೋರ್ ದಿನ ಬೆಳಗುಂಡು ಲೆಕ್ಕ ವಾಯಿಲ್ಲಲು ಕುಲ್ಲಾದ ಬಾಜೆಲು ಕೊರ್ಪುಜೇರ ಆ ಇಲ್ಲಿ ಬೇಗ ಬಾಕಿಲ್ ಬಾಂಡುಂದೆ ಲೆಕ್ಕ ಎಡ್ಡೆ ಸಂಪ್ರದಾಯ ಪೋಪಲ ಬಾರಿ ಉಲ್ಲಾಸ ಬಾರಿ ಉಲ್ಲಾಸ ಬೇರೆ ಇದು ಬೆಟ್ಟ ಬೆಚ್ಚರು ಪಂಪುಡಿಂಚ ವಿಷಯ ಒಂಜಿ ಮನೆಯರು ಆ ಪುರ್ತಕ ವಾರಸು ಅಂದ ಲಿಂಗಪ್ಪ ಎದೂರಿ ಬೇಲೆಗೆ ಬರಂದಿತ್ತು ಅಂದು ಆಯ್ನ ಕತೆ ಗೊತ್ತುಂಡು ಇರಿಗೆ ಬೇಲೆಗಂತ ಇಲ್ಲದಂತೆ ಬಿದ್ದೆ ಪೋದಿತ್ತಿ ಮೂಜಿ ತಿಂಗಳು ಇಲ್ಲದಂತೆ ಬತ್ತಿದ್ದೆ ಮೂಜಿ ತಿಂಗಳು ಕರೆದು ಬಂದಾಗ ಆಯ್ನ ಬಿಡುದಿಲ್ಲ ಕುಲ್ಲಾದ ಬೇರು ಕುರಿಯರಿಗೆ ಸಾಮಾನ್ಯ ಒಂದು ಬೇಲದಕ್ಕಲಿಗೆ ಸಮೇತ ತುಳುನಾಡದ ಸಂಸ್ಕೃತಿ ಗೊತ್ತಿಲ್ಲ ಎಡ್ಡ ವಿಷಯ ಎಡ್ಡ ವಿಷಯ ಅಂದು ಆಂಡ ದಾದ ಮಲ್ಪುನಿ ಅಲ್ಲಿ ಕೊರಿನ ಪೇರಿನ ಐದು ಪರಿ ಪರಿ ಕೂಡಲೇ ಸೈತೇ ಪೋಯಿಗೆ ನೇಂಚಿನ ಕೋಸತ್ತೆ ಒಂದು ದಾದ ಮತ್ತೆ ಬರಿಯ ಅತ್ಯ ಪೇರ್ ಬರ್ ಒಂದು ಪೇರ್ ಬರ್ದ ಸೈಪುಡ ಪೇರ್ ಬರ್ದ ಸೈಪುಡ ಅಂದ್ರೆ ಪೆತ್ತದ ಗಂಜಿ ಸುರುಕು ಸೈಯು ಸೈಪುಡ ಅಂಡ್ ಇದ್ದ ಸೈಯರ ಕಾರಣ ಬೇಕು ಮೂಜಿ ತಿಂಗಳು ಕರೀದಿ ಇಲ್ಲದೆ ಬಂದಾಗ ಕುಡೊಂಜಿ ಕೊಂಡನ್ನು ರಟ್ಟನೆ ಮದುವೆ ಆದನೆ ಬರ್ತದೆ ಈ ರಟ್ಟನೆ ಮದಿ ಮ್ಯಾತಿನ ವಿಷಯ ಸುರುತಾಲಿಗೆ ಗೊತ್ತಾತು ಐಕ ಬೋಡುಂದೆಲೆ ಪುಡಾತು ಪರ್ಪಿನ ಪೇರು ವಿಷ ಕೂಟದ ಕೊರ್ನಿಗೆ ತಿರುಗಿದಾದಂಡಿ ಅವು ಬೆಚ್ಚ ಬೇರತ ನೆಲತಾರ ಪರವಾನ ನೆಲಟ್ಟಿ ಬೇಗಾರ ಪುನಕ ಲಿಂಗಪ್ಪನ ಕಥೆ ಭಾರಿ ಸ್ವಾರಸ್ಯಪೂರ್ಣವೈನ ಅಂತಿ ಆ ಕಥೆ ಅಲ್ಪ ಬರಿಕಿಪ್ಪಾಡೆ ನಿನ್ನ ವಿಷಯಕ್ಕೆ ಅಂದ್ರೆ ಈತ ನಿನ್ನ ಕಂಡನೇ ಆನೆ ಊರು ಮುಡಿಯ ಹೋದು ಭಾರಿ ಸಮಯ ಆಡಿ ಆತಾ ಅಂಚ ಆಪುಜಿ ಅಂಚ ಆಪುಜಿ ಒಂಜಿ ವೇಳೆ ಒಂಜಿ ವೇಳೆ ಯಾನೆ ಒರ್ತಿ ಪೊಣ್ಣನೆ ಲೆತ್ತಂದು ಬರ್ಪುಜಿ ಬರುಣದಿಜ್ಜಿ ಬೊರ್ತು ಗಂಡಗ ಬರು ಅದು ಹಿರ್ನ ವಿಷಯ ಒಂಜಿ ವೇಳೆ ಒಂಜಿ ವೇಳೆ ಲೆತ್ತೊಂದು ಬತ್ತೆಂಡ ನಾನು ಹೋಗ್ತೀನಿ ಇಲ್ಲ ಎಂಗ ಪೇರ್ಗೆ ವಿಷ ಪಾಡ್ದು ಕಿರ್ಪಣ ಯಾರು ಪೇರಿಗೆ ವಿಷ ಪಾಡುತ್ತಿ ಅಪ್ಪ ಪೇರ್ಗೆ ವಿಷ ಪಾಡ್ಚರಿಗೆ ಕೊಜಪ್ಪು ಮಿನಿ ಪಾಡ್ದು ಕೊರುವೆ ಐದು ಅರ್ಥ ಅಂಚನ ಎಂಚಲ ಇಡೇ ಎತ್ತಿನಾನು ಎಂಕಪ್ಪ ಕೊಜಪ್ಪು ವಿಷ ಮಾಡ್ಬಾಣ ಕೊಜಪ್ಪು ಗಟ್ಟು ಸ್ವಾಮಿ ಯಾನೆಲ್ಲ ಪೇರಿಗೆ ವಿಷ ಮಾಡುವೆ ಪೇರಿಗೆ ವಿಷ ಮಾಡ್ಬಲ್ಕೆ ಅವೇಟೆ ಆಂಡಪ್ಪ ಎನ್ನಾಂಡಿ ಎನ್ನಾಂಡಿ ಪೇರಿಗೆ ವಿಷ ಮಾಡ್ದು ಎಂಕೋರ್ಪಣ ಈರೆಗಿಂದ ಬಂಡೆ ನಾನು ಎಂಕಪ್ಪ ಈರೆಗತ್ತೆ ಎಂಕಪ್ಪಿಗೆ ಕೊರುಂಬ್ಯಾ ಕೊರುಂಬ್ಯಾ ಪರ್ಯ ಪರ್ಯ ಅವು ಅಭ್ಯಾಸ ಆಡ್ಕೊಳ ವಿಷಯ ವಿಷ ಮಾಡ್ನೇವು ಅಭ್ಯಾಸ ಇಷ್ಟ ಇಷ್ಟಾಗೆ ಬೊಕೇರಿಗೆ ಈರೆಗ್ಲೆತ್ತ ಈಗ್ಲೆತ್ತು ಒಂಜಿ ಪೊರ್ತಿಗೆ ಈರೆ ಕಂಚಿನ ಬೇಲೆ ಆಂಡಿಂದ ಆಂಡ ವಿಷತ್ತ ಪೇರಿನ ಬರ್ತು ಈರ್ನ ಕಣ್ಣೆದುರುಡು ಯಾನೇ ಸೈಪು ಅವಾದು ಸೈಪುಣ ವಿಷಯ ಬರ್ರಿನ ಬಲ್ಲಿ ಸೈಪುಣ ವಿಷಯ ಮಾತ್ರ ರುಚಿ ಸ್ವಾಮಿ ಯಾನ ಆತಿ ವಿಶ್ವಾಸದ ಪಂಡಿತ ದಾಯಿ ಕೊಡ್తుంది ಈರ್ನ ಬಗ್ಗೆ ಆತಿ ವಿಶ್ವಾಸ ಯಾನು ನೀವು ಯಾನ್ ಪಂಡ ಏರು ಎನ್ನ ಕಂಡನಿ ಪಂಡ ಸಾಮಾನ್ಯದಾರ ಎನ್ನ ಕಂಡನಿ ಪಂಡ ಸಾಕ್ಷಾತ್ ಶ್ರೀರಾಮಚಂದ್ರ ಇದ್ದಿಲೆಕ್ಕ ರಾಮ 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 ಎಂಚ ಪಂಡ ಎನ್ನ ಕಂಡನಿ ಪಂಡ ಸಾಕ್ಷಾತ್ ಶ್ರೀರಾಮಚಂದ್ರಿ ರಾಮ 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 ರಾಮೆ ಒಂಜೇ ಪುನಃ ನಮನಿಟ್ಟು ಮಾತ್ರ ರಾಮ ರಾಮ ಎಂಕವು ಆಪುಜಿಯ ಆಪುದರ್ ತುಂಬಂಡ್ರೆ ಬರಿ ಬಂಗಾಪುಡು ಅಂತೂ ನಿಕ್ಕೆ ಎನ್ನ ಮಿತ್ತು ವಿಶ್ವಾಸ ಉಂಡತ ಸರಿ ವಿಶ್ವಾಸದ ಅಪಚಾರ ಏಪಲ ಅಂದು ನಿನ್ನ ಒಂದು ವಿಷಯ ಪಡ್ಪೇರಿಕೆ ನಮ್ಮ ಕಂಡನಿ ಬಿಡಿದ್ಯತ್ತ ಕಂಡನಿ ಬಿಡಿದು ಇಲ್ಲಲ್ಲ ಇಂಚ ಜೀವನ ಮಲ್ಪುಡು ಬಂದ್ಬಿಡ್ತ ಬಗ್ಗೆ ನಿಕ್ಕಿ ಬಾಲಪಾಠ ಬೋಡ ನಮ್ಮ ಕೆಲವು ಜಾಗೃತಿ ತೂಪ ಕಂಡನಿ ಬುಡಿದು ಬಂಡ ಒಪ್ಪ ಒಪ್ಪ ತಪ್ಪ ಪೇರು ನೀರ್ದಲಕ್ಕೆ ಎರಕವಾದಿಪ್ಪುಡು ಕೆಲವು ಜಾಗೃತಿ ಓಡು ಕಂಡನಿ ಸಂಪಾದನೆ ಇಲ್ಲಿ ಬುಡಿದು ಪೋಪೆ ಬೈಯಡ್ ಬರ್ತೀವಿ ಬೈಯಡ್ ಬಣ್ಣ ಬುಡಿದ್ಯಾಯ ನಾಳೆ ದಾನಿ ಮಲ್ಪುಡು ಇಲ್ಲ ಬಾಕಿ ಇರ್ಬೋದು ಖಂಡನೆ ನೆತ್ತೂರು ಬರ್ತದೆ ಕುಲ್ಲಾದೆ ಗಾಳಿ ಪಾಡ್ದಿ ಪರ್ರೆ ಬಾಕಿಲಿ ಕೊರು ಕೆಲವು ಇಲ್ಲಲ್ಲ ಪಂಜನ ಅದಾವ ಬೇರೆ ಖಂಡನೆ ಬಿಟ್ಟು ಜಾಲು ಬರ್ತದೆ ಇಲ್ಲಿ ಮೊಟ್ಟಿ ಕಲ್ಲು ಕಡಪುಡಾರು ದುರ್ದುಂಡಿಲಕ ಮೋಣ ಈತ ಮಲ್ಲೆ ಮಲ್ತಾನು ಒಂಟೆ ಉಪ್ಪು ಒಂಟೆ ಮುಂಚಿ ಎಂತೆಲ್ಲ ನಿಂಗೆ ಬರ್ರಿ ಇನ್ನು ಕಜ್ಪು ದಾದ ಕಾಣ್ತಿದ್ದಾರೆ ದಾದ ಮಲ್ಪಡು ಬೊಡೆದಿ ಪೊರ್ಲುದ ಪಾತೆರ ಪಾತೆರದ ಕಂಡನೆಗೆ ಐದು ಮಿತ್ತದ ಸಂತೋಷ ಸೌಭಾಗ್ಯ ಸ್ವರ್ಗ ಬೇತೆ ಇದ್ದೀಯ ಎಪಲಾ ಬೊಡೆದಿ ಪಿಸರು ಪಾತೆರದು ಕಣ ನೀರು ಜಪಡವಣೆ ವಾ ಕಂಡನೆಗಳ ಇಷ್ಟ ಪುಜಿ ಕಂಡನಿಗೆ ಅನುಗುಣವಾದ ಅನುಕೂಲ ಆದ ಬೊಡೆದಿ ತಲ್ಲನ ಆ ಇಲ್ಲ ಸ್ವರ್ಗ ಎಂಕ ನಿನ್ನ ಕಣ ನೀರ್ದ ಮೋನೆಯನ್ನು ತೂದು ತೂದು ಬೇಜಾರು ಪತ್ತದ ಪೂತುಗೆ ದಯ ನಿನ್ನ ಮೋನೆಡಿ ತಿಳಿಕೆನೆ ಜೀವನ ಎಂಕಲ ಅಪೇಕ್ಷೆ ಇಜ್ಜಾ ಎನ್ನ ಬೊಡದಿ ಸಂತೋಷ ಇಪ್ಪುಡುಂದು ದಯನಿಕ ಮನಸ್ಸು ಬರ್ಪುಜಿ ಬನ್ನಿ ಯಾರು ದಾದ ಬರ್ಪುಡು ಬನ್ನಿ ಈರ್ನ ಕಣ್ಣೆದುರು ತೆಲ್ತೊದು ತಲ್ತೊದು ಇಪ್ಪುಡು ಬರ್ಪಿನ ಆಸೆ ಎಂಕಲ ಮುಟ್ಟು ಅಂಚೆ ಇಪ್ಪುಡು ದಾಂಡ ಉಡಲ್ಡ ಒಬ್ಬೇ ರೀತಿಯ ಬೇರೆ ಬೇಜಾರು ಇಪ್ಪರೆ ಬಲ್ಯಸಿ ಎನ್ನ ಉಡಲು ನಿಲಕ್ಕೆ ಬೇನೆನೇ ಜಿಂಜಿದು ಪೋತುಂಡು ಬೇಂತದಾಲಂತ ಸ್ವಾಮಿ ಮದಿಮೆ ಅದು 8 ವರ್ಷ ಕರೀತು ನನ್ನ ಬುದ್ಧಿ ಬಾಲ್ಯದ ಮೋನೆ ತುಪ್ಪನ ಯೋಗ ದೇವಿಯರು ಕೊರ್ಚಿರತ್ತೆ ಐಕ ಬೋಡಾದ ಯಾರು ಬೆಂದಿದ್ದು ಒಂದು ಸಮಸ್ಯೆ ಬಂದಾಗ ಹತಾಶರಾದ ಬುಳಿತುನಾಡ ಪರಿಹಾರ ಆಪುಣದಿತ್ತುನಾಡ ಮೂಣಿತರಗಳು ಪ್ರತಿಯೊಲ್ಲ ಬುಳಿಪುಡಿ ಏನು ಸಮಸ್ಯೆ ಜನಗಳಿಗೆ ಪ್ರತಿಯೊಂದು ಒಂಜತ್ತೊಂದು ಸಮಸ್ಯೆ ಉಂಡೆ ಇದಕ್ಕೆ ಪರಿಹಾರ ಇರದ ನರಮಣೆ ದೇವಿ ಐಕ್ಕೆ ದೇವರಡೆ ಪೋಡು ದೇವರ ಪೂಜೆ ಮಲ್ಪಡು ವೃತ ಮಲ್ಪಡು ಭಜನೆ ಮಲ್ಪಡು ಅವಳ ಕಲ್ಜಿಗಡು ಭಜನೆಗೆ ದೇವರಿ ಅನುಗ್ರಹ ಮಲ್ತರಾತ ವಿಕಲ ಮಲ್ಪುಜೆ ವೃತ ಮಲ್ಪು ಪರಿಹಾರ ದೇವರುಂಡು ನಮ್ಮ ಪ್ರತಿಯೊಂದು ಸಮಸ್ಯೆಗಳ ಪರಿಹಾರ ದೇವರೇ ಕೊರಡು ದೇವರ ಬಗ್ಗೆ ಶ್ರದ್ಧೆ ಭಕ್ತಿ ನಂಬಿಕೆ ಬೋಡು ದೇವರ ಅನುಗ್ರಹ ಮಲ್ತಿರ್ದಾಡ ಒಂದು ಪಾತ್ರಕ್ಕೆ ಎಂದನೈ ದೇವ ತಾನೊಲಿದರೆ ಕೊರಡು ಕೊನರುವುದಯ್ಯ ಬರಡು ಹಯ ನಪ್ಪುದಯ್ಯ ಬಣಂಜನ ದೇವರ ಅನುಗ್ರಹ ಇತ್ತು ನಾನು ಕುಂಬು ಕುತ್ತಿಲ ತೆಗಲೆ ಬರುಗೆ ಅಯೋಗ್ಯವಾದ ಭೂಮಿ ಕೃಷಿಯೋಗ್ಯ ಭೂಮಿ ಅದು ಪರಿವರ್ತನೆ ಅವು ಕಾರುದಾಂತರೇ ಗುಡ್ಡೆ ಬಿತ್ತರುವೆ ಬಾಯಿ ಬರಲ್ಲ ಮೂಕೆ ಪಾತ್ರ ಆರಂಭ ಮಲ್ಪೆ ಒಂದು ದೇವರ ಅನುಗ್ರಹ ಅಪದಾದ ಮಲ್ಪಡು ದೇವರ ನಿಮಿತ್ತ ಭಕ್ತಿ ನಂಬಿಕೆ ದಿಲ್ಲ ಕೇವಲ ಕಾಟಾಚಾರದ ದೇವಸ್ಥಾನ ಹೋಗೋಣಂತೆ ಒಂತೆ ಪೊರ್ತು ಅಲ್ಪ ಕೊಳ್ಳುದು ದೇವರ ಧ್ಯಾನ ಮಲ್ಪು ನಿನ್ನ ಸಮಸ್ಯೆಗೆ ಪರಿಹಾರ ದೇವರ ಉಂಡು ದೇವರ ಅನುಗ್ರಹ ಮಲ್ತೆ ನನ್ನಲ್ಲಿಕ್ಕೆ ಭರವಸೆ ಕೊರ್ಪೆ ಆರಿ ಅನುಗ್ರಹ ಮಲ್ತೆ ಈ ಪೆದ್ದುನೆ ಒಂಜ ರಡ್ಡ ಮೂಜ ನಾಲ 5 6 7 8 9 ಯಾರದ ಬಾಬು ನಾವು ಪಣ್ಣ ಸರಿ ನನ್ನ ಪಾತ್ರ ಸತ್ಯ ಈ ನಮ್ಮ ಭೂಮಿಡಿ ಏಕಕಾಲಡು ಜೋಕುಲಿಜ್ಜಂದೆ ದುಕ್ಕೊಡಿತರ ಬಂಜೆ ಒರೋನೆ 7 ಜೋಕುಲಿನಿ ಜನ್ಮ ಕೊರದಂಚಿನ ಭೂಮಿಯೊಂದು ಏಕಕಾಲಡು 4 ಜೋಕುಲಿಗೆ 2 ಸಂದರ್ಭಡು ಜನ್ಮ ಕೊರತರಂಚಿನ ದೇವರ ಮಹಿಮೆ ನಂಗೆ ಮಾತ್ರ ಓನು ತಿಳಿಯೋ ಸಾಧ್ಯತೆ ಉಂಟು ಇವನಿಗೆ ಕೆಲಸ ಮಾಡ್ಬೋದು ದೇವರ ಬಗ್ಗೆ ಭಕ್ತಿ ಶ್ರದ್ಧೆ ಪೂಜೆ ಪುನಸ್ಕಾರ ನೀನು ಮಲ್ತೊಂದು ಮುಂದುವರ್ಸಲ್ಲ ದೇವರು ಒಂಜತ್ತು ಒಂಜಿದ್ದೀರ ಕಣ್ಣು ಬುಲೋ ಬೇರೆ ಸತ್ಯ ಯಾನು ಭಜನೆಪುರ ಮಲ್ತೊಂದಿತ್ತೆ ದೇವರ ಒಲಿದು ಬತ್ತದ ಆಂಟಿ ಅಂದು ಎಂಚೆಯ ತಾದಿ ಮಾರಪ್ಪೆ ಎಂದೂರಿ ಬೇರೆಗೆ ಬರಂದಿತ್ತೆ ಆಯ್ ಮುರ ನಿಂತರೆ ತಿರುಗುದು ಅರಮನೆ ತಚ್ಚಿ ಬತ್ತೆ ಬಾತಿರ ಆಯ್ ಪನ್ನ ವಿಷಯ ಗೊತ್ತುಂಡೆ 5 ಜೋಕ್ಲ ಆಯ್ ಗುಂಡಿಗೆ ಐತೆ ಒಂಜಿ ಬಾಲೆನು ಒಂತೆ ಪನವು ಕೊರಂಡೆ ಈರೆಗೆ ಕೊರ್ಪೆ ಎಂದು ಅಲ್ಲ ಇದು ದೇವರ ಅನುಕೂಲ ಅನುಗ್ರಹ ಮಲ್ಪರು ಪಣಪಡ ಒಂದಕ್ಕೆ ಒಂದು ಬಾಲೆನ ಕೊರ್ಪೆ ಬಂಡಣ ಸಂತೋಷ ತನಕ ಆ ಏತ್ ಪಣವು ಕೇಳ್ಬಿ ಆತನ ಕೊರ್ರೆ ತಯಾರುಳ್ಳೆ ಶುಭಶ್ಯ ಶೀಘ್ರಂ ಈ ಕೆಲಸ ನಿನ್ನಾರ್ದವಡು ಪಣದ ಕಟ್ಟಲ ಕೊರ್ಪೆ ಈ ಬೋದು ಪಾತೆರ್ ಪಳ ಈ ಪೋಪಡ ತಾದಿನಿ ಯಾಳ್ನ ಬರ್ಪೆ ತುಲಯ ಲೆಕ್ಕ ಬಡ್ಪುನೆ ಪುಣ್ಯಡಕಲ್ಲ ಮನಸ್ಸು ತುಲ ಮದಿಮೆ ಬೊಕ್ಕ ಒಂಜಿ ಲೇಸುಗೆ ಪೋಯಿನಲ್ಪ ಗುರುತ ಪರಿಚಯದ ಪುಣ್ಯನಕಲು ಪಾತೆರ್ ಪಣಗ ಕೆಲ ಜನ ಅಧಿಕ ಪ್ರಸಂಗಿ ಪೊಂದಿನಕಲು ಕೇಳಿರಿ ಈ ವರ್ಷ ಬಂಗಾರಿಯತ್ತ ಮಲ್ಪಾಯ ಏತೆತ್ತ ಸೀರದೆತ್ತದ ತೇರಿನ ಪ್ರಜ್ಞಾವಂತ ಪುಣ್ಯನಕಲು ಕೇಳಿನ ಅವೇನಾಗ್ತಿ ಮದಿಮೆ ಪುಣ್ಯನಕಲ್ದ ಅಪ್ಪೆ ನೀಕೆ ಜೋಕುಲಿ ಎತ್ತಿ ಆ ಜೋಕುಲು ದಾದ ಬಲ್ತೊಂದುಲ್ಲೇರಿ ಜೋಕುಲು ಇತ್ತರ ಅಪ್ಪೆಗೆ ಪಣ್ಣೆರ್ಲ ಹೆಮ್ಮೆ ಆಪುಂಡು ಎನ್ನ ಜೋಕುಲು ಕಲ್ತೊಂದುಲ್ಲೇರಿ ರೊಟ್ಟಿ ಜೋಕುಲು ಮೂಜಿ ಜೋಕುಲು ಪನ್ಪಡು ಅವೇ ಪಾತ್ರನು ಜೋಕುಲು ಇಜ್ಜನ್ನ ಅಪ್ಪೆಡೆ ಕೇಂದ ಆಲೆಗಾಪುನ ವೇದನೆ ಸಹಿಸುಂಡ್ರೆ ಸಾಧ್ಯ ಆ ವೇದನೆ ಅಲುಳ್ಳದು ನೀನು ಒಂಜಿ ಸಮಾಧಾನ ಆಡ್ತೊಂಜಿ ಬಾಲ ತಿಕ್ಕುಡತ್ತಂದು ಹಣ ಒತ್ತಿ ಪಡ್ಬಡ ಇದು ಮೋಲ್ಡ ಪಣಕಾಂದು ಇದನ್ನ ಸಲಹೆ ಇರ್ತದೆ ಈ ರಾಷ್ಟ್ರ ಪಂಡೆ ಆರ್ ಬೊಕ್ಕ ಈರ್ನ ಅಪ್ಪಾಜಿನ ಪಂಡೆ ಇರ್ದಾನ ಪೂರ ಸರಿಯಾಗ ಮುಲ್ಪ ಪಣಕಾಂದು ಬಣ್ಣದ ಎಂಕಪ್ಪನ ಪೇರ್ದ ಕಥೆಯನ್ನು ಪಂಡಲಿ ಅಲ್ಪದ ವಿಷಯ ಪಂಡ್ರೆ ಆಯ್ತು ದಿನ ಪೋನುಂಡು ಅವಳು ಆಜಿ ತಿಂಗಳು ಕರಿಜಣ್ಣ ದೇವರೇ ಯಾನ್ ದಾದಾ ಅಲ್ಪುಣ್ಯ ದಾದಾ ಮಲ್ಪುನಣ್ಣ ಇತ್ತ ವಿಷಯ ಅಣ್ಣ ಬೇರೆಗೆ ಒಂಜಿ ಸಮಾಧಾನ ಆವಡ ಕೈತು ಒಂಜಿ ಬಾಲೆ ಬಾಲೆ ತಿಕ್ಕನ್ನ ಬಾಲೆ ತಿಕ್ಕನ್ನ ಅರೆಗೆ ಸ್ವರ್ಗನೇ ಕೈಕ್ ಬತ್ತಲೇಕ ಅಂದಪ್ಪ ಒಂಜಿ ವಿಷಯ ಪಣ್ಣಾಗ ತೆಲ್ದೊಂದು ಪೋಡ್ರು ಅಕ್ಲು ಎದುರುದಾಗ್ಲು ಐಕೆ ಮೇರಿತ ಬಾಲೆ ತಿಕ್ಕು ನಂಬಿ ತೆಂತು ಕೊರ್ಪೆ ಪಂಡಿನ ಮಾರಪ್ಪೆ I ಕೊರ್ವಿ ಕೊರ್ದು ಐನು ಪತ್ತೊಂದು ಬಣ್ಣಗ ಆರು ಗೊಂಡಾಟೋಡು ಗೊಬ್ಬ ಒಂದು ಪುನಗ ಈ ವಿಷಯ ಪಂಡಿ ಅಂದಿಯ ಒಂಜಿ ಸಾಲಕ್ಕೆ ಎನ್ನಗ ಒಂಜಿ ವಿಷಯನ ಪಣ್ಣಗ ಸಂತೋಷ ಉಡಿಪುಡ ಪಂಡು ಕೋಪ ಉಡಿಪುಡಗ ದುಃಖ ಉಡಿಪುಡ ಪಣ್ಣನ ಅವ್ನು ನಡಪುಜಿ ಈ ಬಣ್ಣ ಸಲಹೆ ಸರಿ ಅವ ಆ ಕೆಲಸ ಅವಡಿ ಈ ತಾಳು ಬಾಳೆ ಕೊನೆಯ ಪೋತಲ್ಲ ಆ ಕೋಪುಡ ತಾದಿಗೆ ನಮ್ಮಳ ಹೋಗಿ ಮನಸ್ಸು ಬಾರಿ ವ್ಯಥೆ ಅಲ್ಲಿ ಗಾದೆದ ಪಾತ್ರ ಅಂಡದ ಬಾಯಿನಾಂಡಲ ಕಟ್ಟಲಿ ದೊಂಡದ ಬಾಯಿನ ಕಟ್ಟರೆ ಬಚ್ಚಿ ನಮ ಪಣಪುಜಿಂದು ಕುಳ್ಳರಿ ಒಕ್ಕರಿ ಪಣರ ಬಲ್ಲಿದ ನಮ್ಮ ಉಂಟೇರೆ ನಮ್ಮ ಏರು ಪಣ ಆಲ್ ಪಣ್ಣ ತಪ್ಪುದ ಅಲೆ ಜಿತ್ತುಲ ಸರಿ ಯೋಚನೆ ಮಾಡ್ಬೋದು ಆಳು ಬಿಡು ಒಂಜಿ 10 ಜೋಕುಲ್ಲ ಅಪ್ಪೆ ಆಡ ಬದುಕೇನಿಗೆ ಅಪ್ಪೆ ಈ ಬಾರಿ ಕಷ್ಟದ ಜೀವನ ಮಲ್ತದುಲ್ಲತ ಆ ಪತ್ತನ ಒಂಜಿ ಬಾಲ್ಯ ನೀಕು ಕೊರ್ಪಣ ಅಂತ ಕೇನಿಗೆ ಕೊರ್ಪಿಜಾಲಿ ದಾಯ್ ಕೊರ್ಪಿಜಾಲಿ ಒರ್ಬ ತಿಂಗಳು ಬಂಜಿಡು ಚೆಪ್ಪುಡಾದ 10 ತಿಂಗಳು ಲೋಕದ ಮುಳ್ಪುಡು ತೋಜಾಯಲೆ ಆ ಜೋಕಲಿ ಅವಳ ಕರ್ಲದ ಕೊಡಿಯ ಆ ಕಾರಣಗುಲ ತಾನು ಪೆದ್ದಿನ ಬಾಣದ ಬುಕ್ಕೊರೆಗೆ ಕೊರ್ಪುರಂಜ ಮನಸ್ಸು ವಾ ಪೇಲ ಬರ್ಪುಜಾಲು ಯೋಚನೆ ಮಲ್ಪುದಾಯಿ ಅಂತ ಅದನ್ನು ಪಂಡದು ಅಲ್ಲ ಸಂಸ್ಕಾರವು ಅದಕ್ಕೆ ತರಬೇತೆ ಮಲ್ಪೊಚ್ಚಿ ತರಬಿಚ್ಚ ಮಲ್ಪೊಚ್ಚಿ ದೇವರ ಅನುಗ್ರಹ ಇತ್ತಂದಲ್ಲ ಈ ಪೆದ್ದರ ಬಲ್ಲಿಂದ ದಾಳ ಜೊತೆ ನಿನ್ನಳ ಜವ್ವನ ತಗ್ಗದಿಗೆ ಎನ್ನಳ ಜವ್ವನ ಜಾರ್ದಚಿ ಅನುಗ್ರಹ ಮಲ್ಪದೆ ನಾನಲ್ಲ ನಿನ್ನ ವೃತ್ತ ನಿಯಮ ಉಂಡತ್ತ ಹೆಚ್ಚ ಮಲ್ಪ ದೇವಸ್ಥಾನ ಹೋಲ ಧಾರ್ಮಿಕ ಕ್ಷೇತ್ರ ಬಿಡುದು ಸೇವೆ ಮಾಡ್ಬೋದು ಖಂಡಿತ ನಿನ್ನ ಎನ್ನ ಸಮಸ್ಯೆ ಪರಿಹಾರ ಹೋಲ ಸಮಾಧಾನದಿತ್ತು ಹೋ ಹೋ ಹೋಲ ಸೀದಾ ದೇವಸ್ಥಾನ ಬೋಲ ಇಂತ ಕೈತಲ್ಲ ಒಂದು ಓ ಬಾಚಾ ಎಂಕ್ ಎನ್ನ ಬಗ್ಗೆ ನಿಂಗೆ ಜಿಗುಪ್ಸೆ ಕಂಡನಿದ ಪಂಡ ದೇವರಿಗೆ ಸಮಾನದು ಪುಣ್ಯನಕುಲು ಎನ್ನಿ ಬೇರೆ ಕಂಡನ ಕರ್ತವ್ಯ ಪುಡಿದಿನ ಸದಾ ಸಂತೋಷ ಸಂತೃಪ್ತಿ ಇಂಕ ಯೋಗ ಭಾಗ್ಯ ಇಚ್ಛೆ ಎನ್ನ ಬುಡದಿಗೆ ಕೊಂಚ ನ್ಯಾಯ ಒದಗ ತೀರನ್ನ ಯಾನೆ ಖಂಡನೆಯ ಈಗ ದಾದ ಅಧಿಕಾರ ದಾದ ಹಕ್ಕು ಬಡ ಯಾನೆ ದೇವರಿಗೆ ಉಳಿತೇನೆ ಎನ್ನಿ ಮೇಲೆ ದಾದ ಮಲ್ಪಡು ಅಲ್ಲಿ ಎಂಚು ಸಮಾಧಾನ ಮಲ್ಪಡು ಮನ ಆರ್ನ ಪರಿಸ್ಥಿತಿ ತೂನಾಗ ಇರೇಗ ಬೇಜಾರಾಪಡು ನಿಗಲ ರಡ್ಡು ಜನತ ಪರಿಸ್ಥಿತಿ ತೂನಾಗ ಎಂಕ್ಲ ಬೇಜಾರಾಪು ನಾನು ಅನ್ನ ದಾದ ಮಲ್ಪಡು ಸಮಸ್ಯೆಗೆ ಪರಿಹಾರ ಬೋಡಕ್ಕೆ ಇಂದೆತ್ತ ಬಗ್ಗೆ ಈರಂದರ್ಥ ಯಾನು ಒರಿಯ ಕುಲೊಂದು ಯೋಚನೆ ಮಲ್ತು ಆ ಒಂಜಿ ಬೇಲೆಯನ್ನು ಮಲ್ತಂಡ ಖಂಡಿತ ಇರೇಗ ಫಲ ತಿಕ್ಕುಡು ಮನ್ಪು ಒಂಜಿ ಧೈರ್ಯ ಉಂಡೆ ಈ ಒಂಜಿ ಸಲಹೆ ಕೊಡ್ತಾನೆ ಯಾನು ಒಂಜಿ ಉಪಾಯ ಪಂತೇನೆ ಖಂಡಿತ ಸ್ವೀಕಾರ ಮಾಡ್ತೇವೆ ಉರಿ ಪ್ರಾಣೋತ್ಕ್ರಮಣ ಸ್ಥಿತಿ ಟಿಪ್ಪುನಗ ಏರಣ ಬರ್ತದೆ ಇಂಚಿನಾರೊಂಜಿ ಮರ್ತು ಕೊರ್ಪೇರಿಗೆ ಅವು ಎಡ್ಡಾಪುಡಿ ಅಂತ ಪಂಡನಾಡ ಆ ಸಂಕವಾಸನ ಕೊರ್ಪೆ ನನ್ನ ದಿತ್ತೊಂದು ದಯಪಡ ಹೊರಂಬೇಕು ಬದುಕು ಈತ ಒಯ್ಯಿನ ಬಂಡಲ ಸ್ವೀಕಾರ ಮಾಡ್ಬೇಕು ದಾದ ಮಲ್ಪೊಡು ಬನ್ನಿ ಹೆಂಗ್ ಒಟ್ಟಿಯನ್ನು ಬಡಿದು ಸಂತೋಷ ಇಡ್ಬೋದು ಈ ಒಂಜಿ ಬೇರೆ ನೀರು ಮಲ್ತಾರ ನೆಕ್ ಫಲ ಖಂಡಿತ ದಾದ ಬಲ್ಲ ದಾದ ಬಲ್ಲ ದಾದ ಬಲ್ಲ ಇಡಾಯ್ ನೆಕ್ ಒಂಜಿ ಸಾಕು ಅಂದ ಬಲ ಈಲಪ್ಪು ಯಾನ್ ಬತ್ತದ್ವೆ ಏನ್ಲ ಇರ್ನ ಮಲ್ಲ ಸಮಸ್ಯೆ ತೆದ್ರಿ ಎನ್ನ ಎಲ್ಲೇ ಸಮಸ್ಯೆ ದಾಯ ಪನ್ಪುಣಂದೆ ಏನ್ಲ ಈ ಸಮಸ್ಯೆ ಸಿಗದು ಹೋದೆ ಅಂದ ಅವಲ್ಲ ದಾಲ ಆಯ್ತು ದಾಲ ಆಯ್ತು ಏತು ವರ್ಷ ನಿನ್ನ ಬಗ್ಗೆ ದಿನ್ನೆ ಸಮಯ ಆಯ್ತು ಆಮೇಲೆ ಅಲ್ತು ಮತ್ತೆ ತಾಜಿಯಲ್ಲಿ ತಿಂಗಳು ಆಯ್ತಾ ಅಂದು ಹೆಂಗೋ ಮುಗುಡು ದಿಕ್ಕದು ನಾನು ಮಲ್ಲ ಪರ್ವತ ಮಲ್ಪ ಮುಗುಡು ತಿಕ್ಕಲು ಮನೆ ಮರಳು ಕಟ್ಟು ವಚ್ಚಿತ್ತೆ ಕೊಣದದು ಒಂದ ಹೆಚ್ಚ ನೀರಿತ್ತಿರ ಕೆರೆಟ್ಟು ಬಿಡು ಒಂದ ಮಲ್ಲ ಅವಡು ತಿನೇರ್ಲ ಬಾಡು ತಿನಾಡಿ ತಿನ್ಪುಡು ದಾಡಿ ತಿನ್ನೋದು ಜುವೆಜ್ಜ ಒಂತ ದಷ್ಟ ಪುಷ್ಟಾಡು ಗಟ್ಟಿ ಅವಡು ಇಲ್ಲ ಪತ್ತನಾಜಿದ ಮಣದಣಿ ಯಾಂಬರ್ಪೆ ನಮ್ಮ ರೆಡ್ಡು ಜನ ಕುಲ್ಲುಗ ಪುಳಿ ಮುಂಚಿ ಕೊಡಕ್ಕೆ ನಾవుಡು ಬರ್ಸಲ ಬೂರಲ್ಲಿ ಪೊಡು ಕೊಡಕ್ಕೆ ಕಜ್ಪುರ ಅವಡು ನನಗೆ ಅಮಸನ ಮಾಡ್ಪೊಚ್ಚು ಬರಲು ಕಟ್ಟೊಚ್ಚಿ ಇಪ್ಪಡೆ ನೀರು ಬಿಡು ನೀರು ಬಿಡು ಓ ಇರು ತೋಟದ ಮುಗುಡು ಬಂದು ಅವತ್ತು ಸುದೇತಾರ ನಮ್ಮವಳು ಮುಳಿದ್ದಾಳ ಮೊರಂಟೆನ ಇಲ್ಲಾಲೆ ದ್ವೀಪ ದ್ವೀಪಾಡಿ ಅಂದು ಅವು ಮೊರಂಟೆನ ಅಂಜಿ ತಂಗಾಡಿ ಇತ್ತಾಳ ಗೊತ್ತು ಮುಗುಡು ಒಂದು ಬುದಾರೆ ನಂಗೆ ನುಪ್ಪು ಬರವಾಡು ಅಂತಾಳೆ ಅಂದು ಬಲ್ಲೆ ಕಾಲ ಬುದಾರ ಮುಗುಡು ಒಂದು ಆಲೇನ್ ಆಲೇ ನಾನು ಮದ್ಮೆ ಆತೇನು ಅಂತಾಳೆ ಅವಯಪ್ಪ ಮಾಡ್ತೇನೆ ಅವಾಗನೇ ನಮ್ಮ ಪಿದಾರ್ದು ಬಣ್ಣದ ಓ ಆ ಮುಂಚಿನ ಬಡಿತ ಇಡಿಟ್ಲ ನಿನ್ನ ಬೇರೆ ಬೇಕು ಪನರೆ ಬೋಡಿದಿನ ಆಪ್ಚಾಜಿ ಆಲೆ ಅಲೆ ನನ್ನ ಮದ್ಮೆ ಆತ ಅಂತಾಳೆ ಈ ದಾನೆ ಮಂಡ ಎಂಕಲ್ಲ ಮನಸ್ಸಿತ್ತಂದ್ರೆ ಆ ಒಂದು ಮಂಡೆ ಅವನು ಬಂತಾರ ಆ ಒಂದರ ಫೋನ್ ದಯ ಮಾತ ಕೈ ಪಾಡ್ಬಾರೆ ಹಾಲು ಓಲು ಉಳ್ಳಾಲು ಅಂದು ನಮ ಉಪ್ಪುಡಿ ಓಲು ಮೂಲು ಈ ಓಲು ಮತಿ ಮೇರೆ ಸಾಧ್ಯ ಉಂಡಾಲೆ ಆಪುನನ್ನ ಆಪುಂಡು ಅರೆ ಬೋಚೆ ಓಪುನತಿ ಓಡದಾರ ನಮ್ಮನ್ಲೆ ತಾತನ ಓಡದಾರ ಅಂದು ಅರ್ಧ ಬಂತಾರೆ ಆರು ನೀನನ್ನು ಧರ್ಮೋಗ್ಲೆ ತೋರ್ಬ ಅಂತೆ ಯಾನು ಮುಗುಡು ತೆಚ್ಚ ಓಡದಾರೆ ನೋಕೆ ಆಗ್ತದೆ ತಾಲ ಮಲ್ಪ ಮಾರೆ ಇದಪ್ಪ ಅಡೆ ಪೋಪಣ ಹೋದು ಮದಿ ಮಾವು ಮದಿ ಮಾವುಡಿ ಕಾರಣದಾದ ನಮ್ಮ ಒಂಜಿ ಪಾತ್ರ ಕೊರ್ಪ ತೇರೆಗಳ ಪೊಣ್ಣಾಡ ಆನಾಡು ನಮ್ಮ ನಾಳೆ ಒಂಜಿ ಶಬ್ದ ಬಿದಣ್ಣ ಈ ನಾಳೆ ಪಡ ಒಂದು ಚರ್ಮದ ತುಂಡತ್ತೆ ವಾಗ್ದೇವಿ ಶಾರದಾದೇವಿ ನೆಲೆಯಿನ ಜಾಗ ನಮ್ಮ ಎಪ್ಪಲ ಸುಳ್ಳು ಬಂಡ್ರ ಬಲ್ಲಿ ಬೊಕ್ಕರಿಗೆ ವಂಚನೆ ಮಾಡ್ತಾರೆ ಬಲ್ಲಿ ಆ ಪಾತ್ರ ಪಣ್ಣ ಪಾತ್ರ ನಡಪೋಡೆ ಯಾಲಿನ ಮದ್ಮೆ ಬಂದು ಹೊಂದತ ಈ ಮದಿಮೆ ಆಲಿನ ಆವೊಡಿ ಆಡ ಒಂಜಿ ನೆನಪಿಪ್ಪಡಿ ಈ ಪೋಪುಣ ಒಡಿಗಿ ಅವು ದ್ವೀಪ ದ್ವೀಪ ಏಪ ಬರ್ಪ ಎರಡು ಮೂರು ದಿನ ಉಂಟು ನನ್ನ ಬರ್ಪುಣ ಅವು ತಪ್ಪು ಅವು ಪಟ್ಟ ನಮ್ಮ ಘನಸ್ಥಿಗೆ ಪೆಟ್ಟು ಕೊರ್ಪಡ ವಿಷಯ ಹೂವು ಪುಡಿ ಈ ಮದಿಮೆ ನಾವು ಪೊದ್ದೆರನ ಊರು ಈ ಪೋಪಡೆ ಪೊದ್ದೆರೆ ಇಲ್ಲಡೆ ಪೊದ್ದೆರೆ ಇಲ್ಲ ಕ್ರಮ ಎಂಚ ಅನ್ಪಂಡ ವರ್ಷಗೆ ಹೊರ ಮಾತ್ರ ಪೊದ್ದೆರೆಡೆ ಬೋಡು ಒಂಜಿ ಪೊರ್ತದ ಒಣಸಿಗೆ ಮಾತ್ರ ಉಂಟುಡು ಒತ್ತಾಯ ಮಲ್ತಂದಾಣ ಉಂತೆರೆ ಬಲ್ಲಿ ಉಂತುಂದಾಣ ಮರ್ಯಾದೆ ಇಲ್ಲಲ್ಲ ಮರ್ಯಾದೆ ಪರಿ ಊರ್ ದಕ್ಕಲ ಬಡ್ಬೇರ ಅಲ್ಲ ಆ ಹೆಂಗಿದಲೆ ಮದುವೆ ಪೊದ್ದೆರೆ ಇಲ್ಲಲೇ ಪಾಲೆ ಬರ್ತದಿಲ್ಲಿ ಆ ಗತಿಗೆಟ್ಟು ಬರ್ತಾರೆ ಏನು ಪಂಡದು ನಂಗೆ ಬಿಲೆ ಕಟ್ಟಲಿಕ್ಕಾಯರ ಬಲ್ಲಿ ಪೊದ್ದೆರೆ ಅವಳು ವರ್ಷ ಹೊರಬೋಡು ಒಂಜಿ ಒಣಸಿಗೆ ಮಾತ್ರ ಉಂಟುಡು ಆಗ ಮರ್ಯಾದೆ ಆ ಊರ್ಗಳ ಹೊರಬರ ಬರ್ತಿಲ್ಲ ಸರಿ ಇರ್ ಪಂಡ್ಪುಣ ಎಂಕಿತ್ತೆ ಆ ಮೂಜಿ ದಿನ ಅಂಡಲ ಉಂತೋಡು ನೆನ್ನಿದಿತ್ತೆ ಇರ್ ಪಂಡಿ ಬುಕ್ಕ ನನ ಉಂತು ಎಂಕಲ ಅಂದಾಜು ಆಪುಡು ಒಂಜಿ ದಿನ ಅಂಡಲ ಉಂತುಗ ಮನದಾನಿಲ್ಲ ಉಂತುಂಡ ಬೆಂದ್ರದೊಂಜಿ ಸೂಬಾಡ್ ಬಣಂಬೆ ಅಂತ ಪಂಡ್ರಲ್ಲ ಅರತೆ ಪಾಡ್ಪೇರೆ ಪಾಡೋಡಿ ಮೂಜನಾನೆ ಉಂತುಂದಲ್ಲ ಕುಂಟಾಡ್ತಿಲ್ಲ ಅಂದಲ್ಲ ಮಾಡ್ಪೇರೆ ಅದಕ್ಕೆ ಅವಕಾಶ ನಾನು ಪೋಪೆ ಬರ್ಪೆ ಪೂದುಲ್ಲಿ ತೊಂಬಲ ಮದ್ಮೆ ಇರ್ಮಲ್ ನಿನ್ನ ಮದಿಮೆ ಮೂಲೆ ಯಾನೆ ಯಾನೆ ಎದುರು ಉಂಟು ಮಲ್ಪೆ ಈ ಒಂಜಿ ಪಂಡ ತೆಂಕಿ ಸಲಹೆ ಈರ್ನ ಬೇಲೆ ಅವು ಮಲ್ಪುಲೆ ಯಾನ ಅಂಚಿ ಪೋಪೆ ಈ ಅಂಚಿ ಜೋ ಜೋ ಬಾಲೆ ಜೋ ಜೋ. ಕ್ಷಮಾಯಾಚನೆ ನಾನು ತಪ್ಪು ಬಂತೆ ದ್ವೀಪ ಪ್ರದೇಶದ ಬರ್ಪುನ ಪೊರ್ತುಗು ನಿಮಗೆ ಭರವಸೆದ ಪಾತ್ರ ಕೊಡ್ತಿತ್ತು ಆಯ್ನಾತ ಬೇಗ ಬತ್ತಿ ನೀನಲ್ಲಿ ತುಮಕು ನಿನ್ನ ಬಯಕೆ ನಿನ್ನ ಊರಿಗೆ ಮಕ್ಕಳು ಪಣ್ಣ ಪಾತ್ರ ನಡಪಾರ ಅಸಮರ್ಥ ಅದು ಪೋಯೆ ಮಲ್ಲಿಗೆ ಓ ಆಗ ದೇವರ ಕಣ್ಣು ಗುಣ ಕಣ್ಣು ಗುಣ ಈ ನಿನ್ನ ಪುಟ್ಟದಲ್ಲ ಊರು ಬುಡಿದು ಬರ್ಪುನ ಪೊರ್ತುಗು ತುಳುನಾಡಿಗೆ ಕಾರದಿನಗ ಎನ್ನ ಅತ್ತೆ ಬಾಕಿ ನಿನ್ನ ಭೇಟಿಯಾಯ್ತ ಅಂದಿ ಏರಿಗೆಲ್ಲ ತೆರೆಯಲಿಕ್ಕೆಲ್ಲ ತುಂಬುತ್ತದೆ ಈ ಆಶ್ರಮಡು ನೀನು ಅನುಕೂಲ ಸರಿ ಈ ಬಣ್ಣ ಪಾತ್ರ ನಡಪಾಯ ಈರಾದ ಲೆತ್ತೊಂದು ಬಾರ ಬತ್ತಿದೆ ಯಾನಾದೆ ಬರ್ತದೆ ಪಂಡಿನ ಪಾತ್ರ ಪ್ರಕಾರ ಈ ಬತ್ತ ಮೂರು ಆಶ್ರಯಕ್ಕೆ ತಿಕ್ಕದು ಪೊಣ್ಣನ ಮನಸ್ಸೆಂಚು ನನಗೆ ತೆರೆಯಂದ್ರೆ ನನಗೆ ಕಟ್ಟು ಕೇತ್ಯ ಮತ್ತೆ ಬಾಯನ ಚೊಚ್ಚಲ ಹೆರಿಗೆ ಸುರೂತ ಪೇತದ ಪೊರ್ತುಗು ಕೈಪತ್ರ ಖಂಡನೆ ಕೈತಲಿ ನನ್ನ ಪೆದ್ದು ನಾಲೆಗೆ ಆನೆ ಬಲಗೆ ಭೀಮ ಬಲಗೆ ನಿಕ್ಕೆ ಕಣ್ಣಿಗೆ ಕಣ್ಣಾದಿ ಇಪ್ಪಡ ಏನಂತೀನಿ ನಾ ಪೂರ್ತಿ ಜಂತೆ ಪೋಯೆ ಏತು ದುಃಖ ಬಲ್ತಾನ ಏತು ವೇದನೆ ಅನುಭವಿಸೇನ ಅದಕ್ಕೆ ಮಾತ ವಿಷಾದನ ವ್ಯಕ್ತಪಡಿಸಿಕೊಂಡಲೆ ಕ್ಷಮಾಯಾಚನೆ ಬರ್ತದೆ ಈ ಭಕ್ತ ಬೆದ್ದಿನ ಬಾಲೆ ಆಣ ಬಾಲೆಗೆ ಅಲೆವು ಓ ನನಂಜಿ ವಿಷಯ ಪಂಡಿರುತ್ತೆ ದಾದಿ ಉಳ್ಳಲಿಕ್ಕೆ ಮನಸ್ಸು ಸಂತೋಷ ಕೊರಪಡ ಸರ್ವತಾ ದುಃಖದಲ್ಲಿ ಯಾನ ಅರಸು ವಂಶದೆ ಎನ್ನ ಅಪ್ಪಾಜಿ ಊರ್ದ ಅರಸುಲಾದಲ್ಲಿ ಆರ್ಗಿದ ಮಕ್ಕ ಯಾನೇ ಉತ್ತರಾಧಿಕಾರಿ ಏನಾರು ಮಕ್ಕ ಇದೆ ಉತ್ತರಾಧಿಕಾರಿ ಏರು ಪಡ್ಪಡಂಚಿನ ಚಿಂತೆಯನ್ನ ಅಪ್ಪಾಜಿಗೆ ದಿನೋದಿನ ಕೊರೆಯುವುದು ಮಲ್ಲ ಮನಸ್ಸು ಮಲ್ತದೆ ಈ ಪೆದ್ದನ ಬಾಲಿನೆ ರಾಜವಂಶದ ಏಳಿಗೆಗೋಸ್ಕರ ದತ್ತು ಸ್ವೀಕಾರ ಮಾಡ್ತಾರೆ ಕೊರುವಣ ಆ ಬಾಲಿನ ಕೊರುವಣ ಆ ಬಾಲಿನಿ ಅಪ್ಪೇ ಪಂಪಿನ ಭಾಗ್ಯ ಕುರಿನಾರೇ ಅಪ್ಪೇ ಪಂಪಿನ ಭಾಗ್ಯ ಕುರಿನಾರೇ ಚಪ್ಪೆ ಮೋನೆಲದಾಯೇ ಎನ್ನ ಗುರಿಗಾರೆ ಚಪ್ಪೆ ಮೋನೆಲದಾಯೇ ಎನ್ನ ಗುರಿಗಾರೆ ತಪ್ಪು ಎನ್ನಯಕೇನೆ ಉಡಲಾಸೆಯನಡ ಇರೆಡ ಒಪ್ಪುಡಿನಿ ಗುರುವಿ ಬೋಲಿನ ಇರೆಡ ಅಪ್ಪೇ ಪಂಪಿನ ಭಾಗ್ಯ ಕೊರಿದಾರ ಈರೇ ಚಪ್ಪೆ ಮೋನೆಲದಾಯೇ ಎನ್ನ ಗುರಿಗಾರೆ ಎನ್ನ ಗುರಿಗಾರೆ ಆ ಈ ಮಲ್ಲಿಗೆ ನೀರು ಮರೆತು ಬಿಡಿಯರ ಸ್ವಾಮಿ. ಆ ದ್ವೀಪ ಪ್ರದೇಶಡು ಇತ್ತೆಂದು ಇತ್ತೆ ಬರ್ಪರು ಬೊಕ್ಕ ಬರ್ಪರು ಬಂದು ಏತು ಕಾತುಂದೇ ಇತ್ತೆ ಗೊತ್ತುಂಡೆ. ಆಂಡಲ ಏನನ್ನ ತುಯ್ಯರೇರು ಬತ್ತು ಜನ ತಡೈ ಜೀರ್ಣ ಮೋಲೆ ತಗೋಡು ಇಡ ಪಾತ್ರೆಡು ಬರ್ಪಿನ ಕಾರಣಗೂ ಆ ದ್ವೀಪ ಪ್ರದೇಶನೇ ಬುಡ್ದು ಈ ಪವಿತ್ರವಾಯಿನಂಚಿನ ತುಳುನಾಡಿಗೆ ಬತ್ತೆ ಆ ಬಾಲಿಗೆ ಜನ್ಮನ ಕೊರಿಯೆ ಒಂಜಿ ಆಶ್ರಮದ ವ್ಯವಸ್ಥೆ ಎಂಕಾಂಡು ಇಡಗೀರು ಖಂಡಿತ ನಾಡೊಂದು ಬರ್ಪರ ಪಂದು ಯಾ ನಿರೀಕ್ಷೆಡಿತ್ತೆ ಬರ್ತಾರೆ. ಅಣ್ಣ ಕಡೇಕಾದೊಂದು ಈ ಪಾತ್ರೆ ಪಂಡನಿ ಎನ್ನ ವಂಶಗ ಬೋಡಾದ ಆ ಬಾಲಿನ ಕುರುವರ ಪಂಡಿತು. ಅಯ್ಯಯ್ಯೋ, ಅವು ಇರ್ನ ನೆತ್ತಿರ್ದ ಮುದ್ದೆ ಸ್ವಾಮಿ, ಅವು ಇರ್ನ ಬಾಲೆ. ಆ ಬಾಲಿನ ಇರಿಗೆ ಕೊರದಿ ಅನು ಬೇತೆ ಏರಿಗೆ ಕೊರ್ರೆ ಸಾಧ್ಯ ಪಲ್ನೆ. ಇರ್ನ ವಂಶಗೋಸ್ಕರವಾದ ಆ ಬಾಲಿನ ಖಂಡಿತ ಕೊರ್ಪೆ ಅನು ಖಂಡಿತ ಕೊರ್ಪೆ. ಸಂತೋಷ. ನಿನ್ನ ಕೈ ಪತ್ತರ ಯಾನೆ ಭಾಗ್ಯವತಿ ಮಲ್ಲಿಗೆ. ಓ ಈ ಆ ಬಾಲಿನ ಕೊರಿಯನಾಡ ಭವಿಷ್ಯತ್ತಿಡೆ ಎಂಕಲ ಸತ್ಯವ್ರತ ಊರ್ದ ಇತಿಹಾಸದ ಪುಟೊಟ್ಟು ನಿನ್ನ ಪುದರ ಬಂಗಾರದ ಅಕ್ಷರಡು ಬರೆದೀಪುರ ಕಾಲ ಖಂಡಿತ ಬರ್ತದೆ. ಅಳಿದು ಬಾಪುರಂಚಿನ ರಾಜವಂಶಗೂ ಬಾಲನಂಜಿ ಕೊಡುಗೆಯಾದ ಕೊರನಂಚಿನ ಪುಣ್ಯಾತ್ಮದಿ ಬದುಕಿನಂಚಿನ ಭೂಮಿ ಒಂದು ಖಂಡಿತ ಆ ಬಾಲಿನ ಕೊರ್ಪ ತೈ ಖಂಡಿತ ಕೊರ್ಪೆ. ನಾನಂಜಿ ಪಾತ್ರ ಉಂಡು ದಾದಿ ಔರಾನಿಕ ಸಂತೋಷ ಕೊರ್ಪಣತ್ತಿ ಪಣ್ಣೇರ್ ದುಂಬು ಕೈತಟ್ಟದಲ್ಲಿ ಭಾಷೆ ಕೊರು ದಾದಂದು ಕೊರಡು ಸ್ವಾಮಿ ಪಲ್ಲೆ. ಈ ಬಾಲಿನ ಕೊರ್ರೆಯ ಬೊಕ್ಕ ಯಾಲ್ನೆ ತುಪ್ಪುದು ರಾಜಕುಮಾರದ ಈ ಬಲಕುದು ಅಂದು ಈ ಯಾನು ಆ ಕಾರಣಗಳ ಆ ಕಾರಣಗಳ ಏರಡಲ ಏರಡಲ ತಪ್ಪುದಿಲ್ಲ ತಪ್ಪುದಿಲ್ಲ. ಆ ಬಾಲೆ ಆ ಬಾಲೆ ಯಾನು ಪೆದ್ದಿನ ಬಾಲೆಯನ್ನು ಪಣಪೂಜೆ ಮಾಡಿದ ಭಾಷೆಗರು. ಅಯ್ಯಯ್ಯೋ, ಹೀಗೊಂದು ಪರೀಕ್ಷೆ ಒಡ್ಡದಿಲ್ಲ ರೀ. ಅನಿವಾರ್ಯ ಅನಿವಾರ್ಯ ಸ್ವಾಮಿ, ಈ ಯೋಚನೆ ಮಲ್ತನ ಸರಿಯಾಯಿನಂಚಿನ ಯೋಚನೆ ಮಲ್ತದ ಪಾತ್ರದವರು ಬಂದು ಹಿಂಗ್ ಗೊತ್ತುಂಟು. ವಾ ಸಂಕಷ್ಟ ಎಂಕಿ ಎದುರಾದ ಬರ್ತದಲ್ಲ ಯಾನು ಪೆತ್ತಿನ ಬಾಲೆಂದು ಏರಡಲ ಪನಯೆ ಪನಯೆ ಪನಯ. ನಿಂಗಿದೆ ನನಗೆ ಉಪಕಾರ ಮಾಡ್ಕೊಳೈ ದಾದಿ. ಒಂತ ಹೊರತು ಮೋಲಿ ಉಂಟು ನನದ ಪ್ರಕ್ರಿಯೆಗೆ ಈ ಪೂರಕವಾದ ನಡಪು ಆ ಕರಣುಗಳ ಪ್ರತಿಕ್ರಿಯೆ ಕೊರೊಚ್ಚಿ ಒಂಜಿ ಗಳಿಗೆ ಮೌನೊಡೊಂದುದು ಇಂಗ ಸಹಕಾರ ಕೊರಲ ಚೂರಾಲ್ತು ಏರಿ ಅವಳು ಆ ಪುಣ್ಯವತಿಯಲ್ಲಿ ಎಪ್ಪಡೆ ಬರಡಾಲಿ ಪುಣ್ಯವತಿ ನಿನ್ನ ಆಶೆ ಕೈಗೂಡುಳಿಯ ಈಗ ಬಾಲಬೋಡು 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 ಪಡ್ಕೊಂಡು ನಿನ್ನ ತವಕ ದೇವರ ಕೈಗೂಡಿಸ ಈಗ ಬಾಲ ತಿಕ್ಕು ಅಲ್ಲ ಆಣ ಬಾಲೆ ಆ ಬಾಲೆನ ಇಡಬುಟ್ಟ ತಟ್ಟದು ತಾಂಕದು ತರ್ಕದೆ ಮಲ್ಲ ಬಲ್ಪುಣ ಬೇಲೆ ಮಲ್ಪುಣ ಪಂಜಿ ಒಲ ಆಲ ಆಲ ಬಾಲೆ ಕೊರ್ಪಾನೆ ಪೋಕೆಂದಿತು. ಓ ಒಂಜಿ ವಿಷಯ ಕೇಳುವೆ ಪುರು ಬಾಲೆನ ತೋಜಾಯ ಆ ಬಾಲೆ ಎನ್ನ ಬಾಪುಣು ಒಂದು ಪಂಡರು ಸಂತೋಷ ಆಡ ಸ್ವಾಮಿ. ಆ ಕೊಂಚವರು ತೋಜಾದ ಬಾಲೆನ ತಾಂಕೊಂದಿತ್ತು ನಾಲು ಜಾನ್ ಯೋಚನೆ ಮಲ್ಪುನಿ ಪುರು ಬಾಲೆ ಆ ಬಾಲೆನ ತಾಂಕೊಂದಿತ್ತು ನಾಲು ಮೂಲುಂದಾಂಡ ಬಾಲೆನ ಪೆದ್ದಿನ ಅಪ್ಪೇರು ಸ್ವಾಮಿ ಆಲು ಓಡೇಗೆ ಪೋತಾಲು ಅಪ್ಪೆ ಅಂದು ಬಾಲದ ಅಪ್ಪೆ ಬಾಲದ ಅಪ್ಪೆ ಬಾಲದ ಅಪ್ಪೆ ಬಾಲದ ಅಪ್ಪೆ ಆಲು ತೈತದಲ್ಲಿಗೆ ಒಂಜಿಗಳಿಗೆ ಯಾನ ಭಾವಪರವಶಾಯ ಎನ್ನಿದು ಪೂನು ಬಾಲ್ಯದ ಬಗ್ಗೆಲ್ಲ ಬಾಲ್ಯದ ಅಪ್ಪೆದ ಬಗ್ಗೆ ಬಾಲ್ಯದಪ್ಪೆ ಎತ್ತು ನತದೃಷ್ಟಿದೆಯಲ್ಲ ತುಳ ತಾನು ಬಿದ್ದರ ಬಾಲಿಗೆ ತಾನೇ ಮನಸ್ಸು ತೆನಸಲು ಕೊರದು ಸಮಾಜದ ಯೋಗ್ಯ ವ್ಯಕ್ತಿಯಾದ ರೂಪಿಸೋಣ ಹೊಣೆಗಾರಿಕೆ ಅಪ್ಪಿಗೆ ಈ ಬಾಲ್ಯನೇ ಆ ಸ್ಥಾನಮಾನ ಕೊರದು ಉಪರಂಚಿನ ಯೋಗ ಭಾಗ್ಯದ ವಂಚಿತಲಾಯಿನಂಚಿನ ಆ ಅಪ್ಪೆ ಮಲ್ಲ ನತದೃಷ್ಟಿದೀಯ ಆ ಅಪ್ಪೆ ಮಲ್ಲ ನತದೃಷ್ಟಿದೀಯ ಅಂಚಿನ ಹಾಳ್ತಿದ್ದಿಲ್ಲ ಬಾಲ್ಯಲ ತನ್ನ ಅಪ್ಪಿನ ಜಕ್ಕೆಂಡಿ ಬಲತದ ಮಲ್ಲಾದಿ ಯೋಗ್ಯ ಸಂಸ್ಕಾರ ಬಡವನ ಬಾಲಿಗೆ ಆ ಯೋಗ ಭಾಗ್ಯದಂತೆ ಈ ಬಾಲ್ಯಲ ಹತಭಾಗ್ಯ ಬಾಲೆ ಎಂಡಿದ ಪೋಂಡು ಎಂಡಿದ ಪೋಂಡು ಆತಿ ನಮಡೆಜ್ಜಿದಕ್ಕೆ ಪರಿಹಾರ ಅಣು ಸಮಾಧಾನ ತಿತ್ತನು ಬಾಲ್ಯದ ಅಪ್ಪಿನಂಕದಾಯಿ ಅಲ್ಲಿ ಕೊರ್ಪಲಿಗೆತ್ತ ಬಾಲೆ ಓದಿತು ಹೋ ಬಾಲೆ ಬಾಲೆ ಬುಲ್ಕೊಂದುಂದೆ ಬಾಲೆ ಬುಲೆ ಬುಲೆ ಮಲ್ಲಿಗೆ मेरे पेर गुरवला अपे तारा ತಾಯಿಗೆ ಸ್ವಾಮಿ ಮಾತ ಆಪುಂಡು ಇಂದು ವರ್ಷದ ಬುಕ್ಕ ಬಾಲ ತಿಕ್ಕೊಂಡು ಬನ್ನಗಾದ ಸಂತೋಷದ ಬಾಲಿನ ತಟ್ಟೊಂಡೆ ಎನ್ನ ಕೈಕು ಬತ್ತಿ ಕೂಡ್ಲೆ ಬಾಲೆ ಜೋರಾದ ಬುಲಿತುಂಡು ಆ ಪುರ್ತುಡು ಬಾಲಿನ ತಾಂಕುನ ಪೊಜ್ಜು ಪಾರುವಂದು ಬರ್ತದೆ ಎನ್ನ ಕೈಡ್ದು ಬಾಲನ್ನು ಒಯ್ತದೆ ತೊಂಡಲು ಚೆನ್ನ ಕೈಟೆ ಪುಲ್ತಿನ ಬಾಲ ಅಲ್ಲ ಕೈಟೆ ಮನಿಪಂದು ಜೆತ್ತುಂಡು ಅಪಗಂಡ ಬಾಲನ ಪೆದ್ದುನ ಯೋಗಂತ ದೇವರು ಕೊರ್ಜೀರು ತಟ್ಟದ ಮಾನವನ ಯೋಗಲೆ ಎಂಕಿದ್ದೆ ಸ್ವಾಮಿ ತಾಯಿಗಿಂತ ತಾಯಿ ಅಂಜ ಮಾತ ಎನ್ನೊಂದು ಕೋಪ ತಾಯಿ ಬಾಲ ಬಿಡ್ತಿಲ್ಲ ಮಣ್ಮಣಕ್ಕೆ ಕಾರಣ ತಗೊಳ್ಳೇನೆ ಕಾರಣ ಉಂಟಿಯಾ ಆ ಬಾಲನೆ ತಟ್ಟದ ತಾಂಕದ ಬಲ್ಲೆ ಬಂತ ನಾಳೆ ಏರಿ ಆಲ ಪಂಜು ಆ ಬಾಲೆಗೆ ಅಲ್ಲ ಕೈತ ಬೆಪ್ಪುನು ಅನುಭವಿಸೋಣ ಗೊತ್ತುಂಡು ಇಂತ ನಿನ್ನ ಕೈಗೆ ಬರ್ತದೆ ನಿನ್ನ ಕೈತ ಬೆಪ್ಪುడే ಬಾಲೆ ಗೊತ್ತಾಡಿ ಅದು ಬುಕ್ಕೊಂಜಿ ಕೈಗೆ ಪೋಂದುಲ್ಲೆ ಅವು ಬಾಲೆಯ ಬಾಲೆ ಬಂಡ ಸಾಕ್ಷಾತ್ ದೇವಿ ಬಾಲೆ ಪ್ರತಿಕ್ರಿಯೆ ಬುಳಿಪುಡೆ ಕೊರ್ಪುಡು ಬುಳಿಪುಡತ್ತದ ಬೇತುಜಿ ಗೊತ್ತಾಪಿ ಬಾಲೆದ ಬುಳಿಪು ಅರ್ಥಾಪನೆ ಅಪ್ಪೆಗೆ ಮಾತ್ರಿ ಅಪ್ಪೆಗೆ ಅರ್ಥ ಇರೋ ಕಾರಣ ಸಾಕ್ಷಾತ್ ಆ ಬಾಲೆದ ಬಾಲೆಗೆ ಅಪ್ಪೆ ದೇವಿ ಅಂಚ ಯಾನು ಬೇತೊಂಜಿ ಕೈಕ್ ಪೋಂದುಲ್ಲೆತ್ತಾ ಪಂಡದು ಬುಳಿಪೆರ ಆರಂಭ ಮಾಡ್ತಾನೆ ಐನ ಆತ ಮಾತ ವ್ಯಾಖ್ಯಾನ ತಾಯಿ ಬರ್ಪೆರ ಪೋಪ ಒಟ್ಟು ದಿಕ್ಕಾಲ ಬಾಲೆ ಕೊರ್ಪಲತ್ತ ಅಡೆ ವಿಷಯ ನಿನ್ನ ನಿನ್ನ ಸಮಸ್ಯೆ ಪರಿಹಾರ ಪಡತ್ತ ಓ ಕೇಳಿ ಕೊರ್ಪಲ ಬಿತ್ತದ ಬಾಲೆ ಬಿತ್ತದ ಅಪ್ಪೆ ಕೊರ್ಲ ಬಾಲೆ ಬಾಲೆಗೆ ಗುರ್ತು ಗುರ್ತುಕು ಬಡವು ಬಾಜಲು ಕೊರ್ಲಿ ಬಾಲೆ ಒಂಜಿ ವೇಳೆ ಬುಲ್ತುನಾಂಡ ತತ್ತದಲ ಹಾಕೆರೆ ಪೋವಡೆ ಇತ್ತ ಈ ದಾಲೆ ಯೋಚನೆ ಬಾಲೆ ತಿಕ್ಕಡೆ ನಿನ್ನ ಬಾರಿ ದಿನದ ಆಶೆ ಕೈಗೊಂಡು ಬಾಲೆ ನಮ್ಮ ಪತೊನ್ನ ಅರಮನೆಗೆ ಹೋಗ್ಪ ಅರಮನೆಗೆ ಹೋಗಿಡಕ ಬಾಲೆ ಬಾಲೆ ಅದೇ ಪುಣ ಬೆಳವಣಿಗೆ ಅಪ್ಪೆ ಮಲ್ಲೆ ಅಪ್ಪೆ ಮಲ್ಲೆ ಅನ್ನೋದಕ್ಕೆ ಈ ಬಾಲೆನೆ ಲೆಪ್ಪರಂಜಿ ಪುದರ್ ಬಚ್ಚ ಬಾಲೆಂದಲೆ ಪುಣ್ಣ ಎಂಚಿನ ಪುದರಾವು ಎಡ್ಡೆ ಪುದರಾವು ಎಡ್ಡೆ ಪುದರ್ ಬಣ್ಣ ಇನಿ ಕೂಡ ಸಮಾಜ ಇರ್ತಲ್ಲ ಕೆಲವು ತಕ್ಕ ಜೋಕಲಿಗೆ ಪುದರ್ ದೀಪೇರಿ ಅರ್ಥಲೇ ಇಜ್ಜಿ ಅರ್ಥ ಇಜ್ಜಿನ ಸಣ್ಣ ವೀರರಿ ಲೆಪ್ಪೆರಂಡಲ ಆಪುಣ ಕೆಲವು ಪ್ರಾಯದಕ್ಕೆಲ್ಲ ಹೋದಕ್ಕೆ ನೋಡು ಬಾಲೆ ಒಂಜೆ ಪುಣ ಅಜ್ಜಿಂದಿಯರು ನೆನಪುಳ್ಳಿ ಪುದರಿಂಚ ಪುದರಿಂಕು ಗೊತ್ತುಜ್ಜಿ ಮಗ ಪಂಡ್ರೆ ಆಪ್ಜಿ ಮಗ ಇಂಕ ತಿರಿಪುಜಿ ಮಗ ಮರ್ಮಲ್ ಕುಂಟಾರ್ ತೆರ ಕೋತಲ್ಲ ಪತ್ತಿರ ಕಕ್ಕಿ ಎಂದು ಬಂದ ಎಂಚ ಸಾವುಗ ಅಂಚಿನ ಪುದರ್ ದೀಪುಣೆ ಒಂಜಿ ಪ್ರಾಯದಕ್ಕಲಿಗೆ ಮುಕ್ತವಾದ ಕೊಂಡಾಟಡು ಲೆತ್ತದ ಪಾತ್ರ ಎಡ್ಡ ಪುದರ್ ದೀಪುನ ಬದಲು ಒವು ಅಪಾರ್ಥ ಐಕ ಅರ್ಥ ಉಂಡಿಗೆ ಆ ಭಾಷೆ ಉಂಟು ಕೇಳ ಪಂಡ್ರೆ ಕೆಲವು ಜನ ಬಾರಿ ಬುದ್ಧಿವಂತ ಅವು ಉರ್ದುಡುಂಡು ತಮಿಳುಂಡು ಸಂಸ್ಕೃತಡುಂಡು ಇದೆಲ್ಲ ತಿಗಲ್ದ ಕಟ್ಟಡಿಜ್ಜ ಎಡ್ಡೆ ಪುದರ್ ತುಲಾ ದುಂಬುದಕ್ಕಲು ಪೂರ ಜೋಕಲಿಗೆ ದೇವರ ಪುದರ್ ದಿವಂದಿತ್ತೇರು ದಾಯಿ ಬುದ್ಧಿ ಕಡಿಮೆ ಆದತ್ತು ಸಕಾರಣ ಉಂಡು ಕೇನೆ ತಾನು ಪೆದ್ದಿನ ಬಾಲೆ ಕಡೇತ ಬರ್ತಗು ಪ್ರಾಣ ಪೋಣಗ ಸುರುಟು ಲೆಪ್ಪುಡೆ ತಾನು ಪೆದ್ದಿನ ಬಾಲೆನೆ ಆ ಪುದರ್ ದೇವರನ ಪುದರ್ ಆದಿತ್ತನಾದ ಬಾಲೆನ ಲೆತ್ತರೆಕನೆ ದೇವರಿಗಳ ಆ ಬುಳಿಪು ಮುಟ್ಟುನು ದೇವರ ಅಲ್ಪದ ಅನುಗ್ರಹ ಮಲ್ಪೇರಿ ಬೇಗ ಮೋಕ್ಷ ಪ್ರಾಪ್ತಿ ಆಗು. ಆ ಕಾರಣಕ್ಕೋಸ್ಕರ ನಮ್ಮ ಹಿರಿಯಕ್ಕಳು ಜೋಕಲಿಗೆ ದೇವರ ಪುದರ್ ತೀತೀವಿ ಬಿಡು. ಸಮಾಜ ಪರಿವರ್ತನೆ ಸಮಾಜಡು ಬದಲಾವಣೆ ನಮ್ಮ ಅಪೇಕ್ಷೆ ಮುಡ್ಪಡಪಡೆ ಈ ಬಾಲೆಗೆ ನಮ್ಮ ಪರಂಪರೆಯನ್ನು ಬುಡ್ಪಡ ಬಿಡ್ಚಿ ನಮ್ಮ ಹಿರಿಯಕ್ಕಳು ಓ ಪದ್ಧತಿ ಬರೆದ್ರೆ ಅವೇ ರೀತಿ ನಮ್ಮ ನಡಪಡು ಎಂಟ ಪುದರ ಅವರು ಓ ಪುದರ ಅದೇ ಯೋಚನೆ ಮಾಡ್ಬೇಡ. ನಮ್ಮ ಸನಾತನ ಧರ್ಮಡು ರಾಮಾಯಣ ಬೊಕ್ಕ ಮಹಾಭಾರತ రెండు ಉದ್ಗ್ರಂಥಗಳು రెండు ಕಣ್ಣಿತ್ತಿಲೆಕ. ರಾಮಾಯಣದ ಕಥಾನಾಯಕಿ ಪ್ರಭು ಶ್ರೀರಾಮಚಂದ್ರನೇ, ಮಹಾಭಾರತದ ಕಥಾನಾಯಕಿ ಭಗವಾನ್ ಶ್ರೀಕೃಷ್ಣ. ಶ್ರೀರಾಮನ ಪುದರೆ ಇಲ್ಲಿ ಜಗಜ್ಜಾಹೀರುಂಡು ಆದುಂಡು ಇಲ್ಲಿ ಇಲ್ಲಿ ಗಲ್ಲಿ ಗಲ್ಲಿ ಬೀದಿ ಬೀದಿಲಿ ರಾಮನ ಪುದರೆ ಅನಾವರಣ ಆದಾತನು. ಕೃಷ್ಣನ ಪುದರು ಒಂತೆ ಅಡಿಟ್ಟುಂಡು ಐಬಿರಲ ಮಲಕ್ಕವ. ಕೃಷ್ಣನ ಪುದರೆ ಎದುರು ದಾಯ ಬರಡು ಪಂಡ ಆಡಿದ ಕಾರಣ ಅಜ್ಞಾನದ ಅಂಧಕಾರಣ ಈ ಜಗತ್ತೇ ಮುರುಕುಲ ಹೊರತುಗು ಶ್ರೀಕೃಷ್ಣನ ಜನನಾಡಿ ಐದು ಬೊಕ್ಕ ಭಗವದ್ಗೀತೆದ ಮೂಲಕ ಜ್ಞಾನ ಭಂಡಾರನು ಹೆಚ್ಚು ಬಲ್ತೆ ದೇವರ ಅಸ್ತಿತ್ವನು ಪ್ರಕಟ ಬಲ್ತದೆ ಭಗವದ್ಗೀತೆದ ಮೂಲಕ. ಅಂಚಿನ ಶ್ರೇಷ್ಠವಾದ ಭಗವದ್ಗೀತೆಯನ್ನು ಪಂಡನಂಚಿನ ಭಗವಾನ್ ಶ್ರೀಕೃಷ್ಣನ ಪುದರ ನಮ ದೇಗಡು ಎದುರು ಕೊಣೋಚ್ಚ ಅದಕ್ಕೆ ನಾಂದಿ ಮುಳ್ಪರ್ದು ಮುಳ್ಪರ್ದೆ ಆರಂಭ ಮಾಡ್ತದ ಈ ಬಾಲೆಗೆ ಪುದರ ಏನಿರ್ಬೇಕ ಕೃಷ್ಣ ಅತ ಆಲೆಗಳ ಗೊತ್ತಾಯ್ತಿತ್ತು ಬಾಲೆ ಕೊರ್ನ ಆಲೆಗಳ ಸರಿ ನನಗೆ ನಿನ್ನ ಜವಾಬ್ದಾರಿ ಬಾಲೆಗೆ ಕೊಂಡಾಟದ ಉಣ್ಪಾದ ತಿನ್ಪಾವಣ ಮಾತ್ರ ಅಪ್ಪಿನ ಬೇಲತ್ತು ಯೋಗ್ಯ ಸಂಸ್ಕಾರ ತಿರುಮಕ್ಕಳ ಐನೇ ಬಂತೀರಿ. ಮನೆಯ ಮೊದಲ ಪಾಠಶಾಲೆ ಜನನಿ ತಾನು ಮೊದಲ ಗುರು. ಜನನಿಯಿಂದ ಪಾಠ ಕಲಿತ ಜನರೇ ಧನ್ಯರು. ಜೋಕಲಿಗೆ ಎಲ್ಲಿ ಪುಳಗ ನಮ್ಮ ಹೂವಿನ ಪಂಡದ ಕೊರಿಯಣ ಅವು ಜೀವನದ ಕಡೆಮುಟ್ಟಪ್ಪುಡು. ಗುರು ಹಿರಿಯರಿಗೆ ಗೌರವ ಕೊರಡು ದಾಯಿ ಎಂಚ ದೈವ ದೇವರಲ್ಲಿ ನಮ್ಮ ಆರಾಧನೆ ಮಾಡ್ಕೊಡು ದಾಯಿಗೆ ಏತನೇಟ ಈ ವಿಚಾರ ನಮ್ಮ ಜೋಕಲಿಗೆ ಪಂಡದ ಕೊರ್ಜಿಂದಣ. ಈ ಜೋಕುಲು ದೇವಸ್ಥಾನ ಜಾತ್ರೆ ಹೋಂಡ ಪಿದಾಯ್ದ ಅಂಗಡಿ ಅಲ್ಪರ್ದಿಲ್ಲ ನನ್ನ ಸಾವುಗಲ್ಪ ಒಂಜಿ ದೇವಸ್ಥಾನದಲ್ಲಿ ಇರ್ಬೋದು ಉಲೈಪೋದು ಒಂಜಿ ತೀರ್ಥ ಪ್ರಸಾದ ಒಂಜಿ ಪ್ರದಕ್ಷಿಣೆ ಬರ್ತದೆ ನಮಸ್ಕಾರ ಮಲ್ಪರ ತೀರನ್ನೇ ದೇವಸ್ಥಾನ ಅಂತ ತರೆಗಡಪರ ಹೋಗೋಣ ಇನ್ನು ಏನು ಕಾರಣ ಅಪ್ಪೆ ಬಂಡದ ಕೊರಡು ಬಾಲ್ಯೋಡು ಒಂದು ಅಪ್ಪಿನ ಕರ್ತವ್ಯ ಸಂಸ್ಕಾರ ಅಪ್ಪೆರದವರು ಐಕ್ಯತೆ ಪಾತ್ರೆ ಪಡೆ ಬಾಲಿಗೆ ಬಾಲೆಡು ಬರ್ತದ ಸಂಸ್ಕಾರ ನನ್ನ ಪೋಪಡೆ ಕೊಲ್ಲಿಡು ಕೊಲ್ಲಿಡು ಬಣ್ಣ ಕಡೆಯಕ್ಕೆ ತೂಕೊರ್ಲಾನೆ ಅವು ಒರಿಯೋಡ್ದಾಡ ಅಪ್ಪಿನ ಪಾತ್ರ ಮಹತ್ವವೇನ ಆ ಬೇಲೆ ಅಲ್ಲಿಗೆ ಪನವುದಲ್ಲ ಕೊರ್ಲೆ ಬೋಡಣ ವಿಧಿ ಬರೆಯಿತು ಕಣ್ಣೀರು ದೊರೆದ ವಿಧಿ ಬರೆಯಿತು ಕಣ್ಣೀರು ದೊರೆದ ಅಪ್ಪೆ ಬಾಲಿಗೆ ಅವಿಶಾಪನ ಅಪ್ಪೆ ಬಾಲಿಗೆ ಅವಿಶಾಪನ ಮಲ್ಲಿಗೆ ಯೋಜನೆ ಮಲ್ತಲ ಬಾಲೆ ಕೃಷ್ಣನ ಬಗೆಗಾದ ಬಾಲೆ ಕೃಷ್ಣನ ಬಗೆಗಾದ ಕೃಷ್ಣನ ಬಗೆಗ ಆ ಆ ಆ ಬಾಲೆ ಓಡಿಗೆ ಸೇರುಡ ಅಡೇಗೆ ಸೇರುಡತ್ತೆ ಆಡ ದಾನೆ ಮನ್ಪುನ್ ಪಲ್ಲೆ ಎನ್ನ ಕಣ್ಣೆದುರೆ ಕೃಷ್ಣ ಪಲ್ಪಿನಂಚಿನ ಪೊರ್ಲ ಕಂಠದ ಪುದರ್ಲ ದೀತೇರಿ ಆಡ ಭಾಷೆಲ್ಲಾದೆ ತೊಂಡೇರು ವಾ ಕಾರಣಗಳ ಈ ಅರಮನ ತಂಚಿ ಬರ್ರೆ ಬಲ್ಲಿ ಪಡೆದು ಆಡ ವಿಷಯ ತಿಳಿಯುಂಡೆ ಇನಿ ಎನ್ನ ಮಗೆ ಕೃಷ್ಣೆ ಕುದುರೆಗಾಡಿನ ಪೋಪಿನಂಚಿನ ಪೊರ್ಲು ತೂಯರೆ ಅವೇತೋ ಜನಲು ಉಂಟುದಿರಿಗೆ ಯಾನೊಂಜಿ ಮದೆ ಇಟ್ಟಿಸಿದ್ರೆ ಆ ಕೃಷ್ಣನ ಪೊರ್ಲು ಪೊಲಿಕೆ ತೂಪಿತು ಕಾನು ಮಲ್ಪುನ जो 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 लाली जो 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 लाली जो जो लाली जो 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 तुळुनाड ತೊಡತಿಲಡಿ ಅಪ್ಪೇನ ಜೋ ಜೋ ತುಳುನಾಡ ತೊಟ್ಟಿಲಡಿ ತುಳುನಾಡ ತೊಟ್ಟಿಲಡಿ ಅಪ್ಪೇನ ಜೋ ಜೋ ಅರಸು ನಮಗೆ ನಿಕ್ಕು ಅಂಗೈಡು ಜೋ ಜೋ ಅರಸು ನಮಗೆ ನಿಕ್ಕು ಅಂಗೈಡು ಜೋ ಜೋ ಅಂಗೈಡು ಜೋ ಜೋ ತೊಟ್ಟಿಲ ಪುರುಬೋಲೆ ತೊಟ್ಟಿಲ ಪುರುಬಾಲೆ ಬಂಗಾರ ಜೋ ತೊಟ್ಟಿಲ ಪುರುಬಾಲೆ ಬಂಗಾರ ಜೋ ಜೋ ಬಾಲೆ ಬಂಗಾರ ಜೋ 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 ಮರತ ನಿರಲು ಮಗ ನಿಕ್ಕೇನಿ ಜೋ ಜೋ ಮರತ ನಿರಲು ಮಗ ನಿಕ್ಕೇನಿ ಜೋ ಜೋ ನಿಕ್ಕೇನಿ ಜೋ ಜೋ ಈ ಅಪ್ಪೆ ಪಾಪಿನ ಕಣ್ಣೀರು ಈ ಅಪ್ಪೆ ಪಾಪಿನ ಕಣ್ಣೀರು ಜೋ ಜೋ ಬಾಲಿ ಜೋ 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 ಬಾಲಿ ಜೋ ಜೋ ಬಾಲಿ ಜೋ ಜೋ ಬಾಲಿ ಜೋ ಬಾಲಕೃಷ್ಣ ಅಮ್ಮ ಅಮ್ಮ ಸಾದಾಡು ಮಗ ಸಾದಾಡು ಮಗ ನಾನು ಪೂರ್ಣಮ್ಮ ಅಯ್ಯೋ ದೇವರೇ ಎತ್ತರಿ ಬರುತ್ತುಂಟು ಬಾಲೆ ನಿನ್ನಡ ಪಂಡಿರತ್ತೆ ಅರಮನೆ ಹಿಡಿದು ಬಿದೆ ಬರಬಲ್ಲಿಂದು ಅಮ್ಮ ನಾನು ಕುದುರೆ ಸವಾರಿ ಪೋಯಿನಿ ಕುದುರೆ ಸವಾರಿಗೆ ನಾನು ಪೋರು ಬಲ್ಲಿಂದು ಬಂತಿದ್ದೀರ ನಿಂದ ಅಪ್ಪಾಜಿನ ಪನುಡ್ಚಿ ಅಪ್ಪಾಜಿರ ಅಪ್ಪಾಜಿನ ಪನ್ಪುಜಿಯಾನು ನೋಪೇರು ಪನಡೆ ಇಜ್ಜಿಯಾನು ಪನ್ಪುಜಾವ ಅಮ್ಮ ಅಮ್ಮ ಸಾದಮ್ಮ ನಾನು ಪೂರಿಯತ್ತೆ ಅಲ್ಲ ಪುಂಜು ಏನನ್ನು ಕಟ್ಟಿರು ಅಂತ ಆಬಡ ಆಬಡ ಎಟ್ಟೆ ಮೇಲೆ ಮಲ್ತೇರಾರು ಬೇನೆ ಅಪ್ಪನ ಮಗ ನಾನು ಇಚ್ಛ ಪನಂತೆ ಬರಿಯರ ಬಲ್ಲಿ ನಾನು ಪಂಡಿಲಕ್ಕೆ ಕೇನುಡು ಅಮ್ಮ ಅವ ಅಮ್ಮ ಇರ್ದಾನೆ ಮೆಲ್ಲನೆ ಬರ್ಪಿ ನೀರ್ಲ ಪೂರಿಯರ ಅಂತ ಮಗ ಕೈಕಾರ ಪುರ ಬೇನೆ ಅಂದಮ್ಮ ಅಮ್ಮ ಅಪ್ಪಾಜಿ ಇಜ್ಜಿರತ ಇಜ್ಜಿ ಆರ್ ನೋಪೆರಿಂಕ್ ಅಂದ ಅಪ್ಪಾಜಿಡ ಪನ್ಪುಜಿ ಪನಡೆ ಆವ್ ಮಗ ಅಪ್ಪಾಜಿಡ ಪನ್ಪುಜಿ ಅವ ಅಲ್ಲ ಏಯ್ ಆತಾನೆ ಕೋರಿಕಲ್ವಲ್ಲ ಕಾಲು ಬಣ I ಮೂರ್ನಿಗೆ ಬರೇಳ್ತಿರ್ತು ಅತ್ತು ಹುಗದವರದು ಅತ್ತು ಅಪ್ಪಾಜಿ ನಾನು ಕುದುರೆ ಹಿಡ್ದು ತಿರ್ತು ಬೂರ್ನಿ ನಾಚಿಕೆ ಆಪುಜಿ എനിക്ക് ಅರಸು ಮಗೆಯವರಿಗೆ ಕುದುರೆ ತಿರ್ತು ಬುರಿಯ ಮಂಡ ಅವು ಕುದುರೆಗೆ ಅಪಮಾನ ಅರಸು ವಂಶಕ್ಕೆ ಅಪಮಾನ ಅಂದು ನಾಚಿಕೆ ಇಟ್ಟನೆ ಅಪ್ಪಾಜಿ ಯಾನದು ಪೂರ್ಣ ಅತ್ತು ಬೇತಾರ ಹೋಯ್ತು ವಾಡ್ನೇನು ಅತ್ತು ಕುದುರೆ ನಾನು ತಲ್ತು ಬಾಡ್ನಿ ಅವು ತಿನ್ಬಿಡ ಕುಡುಕು ಬಿನಿ ಬಾಯಿ ಬಾಡಿಯೇನು ಇಚ್ಚಪ್ಪಾಜಿ ಈ ಅಲ್ಪ ಅಲ್ಪ ರಾಜ ಬೀದಿರಿ ಬರೆದು ಬಾರ್ದು ಜರ ನಿಧಾನವಾಗಿ ಚಲಿಸಿ ಕುದುರೆಗೆ ಓದುದು ಬಾರಾಪುಜ ಭಾಷೆದಂತಿರೋ ಕುದುರೆ ಅತ್ತ ಏಯ್ ಮಾರ್ಗದ ಬರೀಟ ಬರೆದು ಬಾರದ್ರೆ ಕುದುರೆ ಗತ್ತಿ ನಿನ್ನ ಲೆಕ್ಕನ ಕತ್ತೆ ಜಾತಿ ಅಯ್ಯೋ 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 ಬಾಲಿಗೆ ನೋವು ಪೂರ್ತಿ ಬಾಲಿಗೆ ನೋವು ಪೂರ್ತಿ ಅತ್ತ ಇದು ಅಪ್ಪೆನ ಮಾಡ್ತೀರ ತನ್ನ ಮಗಕ್ಕೆ ಅಮ್ಮೆ ನೋಪುಣಗ ಅಪ್ಪೆ ಬರ್ತದೆ ಕೈ ತಲೆ ತಲ್ದಾಡ ಆ ಬಾಲೆ ಭವಿಷ್ಯತ್ತಿದೆ ಪುನಃ ತುಂಬೆರಲ ಹಾಕುಜಿ ಬುಡು ಒಯ್ಕಲ ಉಪಯುಕ್ತ ಅವನ್ನ ವ್ಯಕ್ತಿ ಆಪೆ ಬಂಡ ಪೆಟ್ಟು ಬಾಡ್ನಾಗ ಬುದ್ಧಿ ಕಲ್ಪಾಡಾಗ ಅಪ್ಪೆ ಎದುರು ಬತ್ತಲ್ನಾಡ ಊಳ ಹಿಡಿದು ನನ್ನ ತುಂಬುಗ ಹಾಕುಜಿ ಅಪ್ಪಗ ಅಪ್ಪೆ ನಾಲ್ ದಾದ ಮಲ್ಪಡು ಅಮ್ಮೆ ಪೆಟ್ಟುಬಾರ್ದು ಬುದ್ಧಿ ಕಲ್ಪನಗ ಅಪ್ಪೆ ಎದುರುಂದುದು ನನರಡ್ಡು ಪಾಡ್లేదు ನನರಡ್ಡು ಪಾಡ್లేదు ಅಂಚ ಪೆಟ್ಟಿದಿಂದ ಬಾಲೇನೆ ಈನೆ ಜಗತ್ ಪ್ರಸಿದ್ಧ ವ್ಯಕ್ತಿಲಾತೀರಿ ಒಕ್ಕಡೆಕಲು ಪುದರ್ಗ ವೈದಿಗೇರಿಯ ಆತ್ತೆ ಪೆಟ್ಟು ಹಿಂಸೆನ ಅನುಭವಿಸದಿರಿ ಅಪ್ಪೆಮ್ಮೆ ಪೆಟ್ಟು ಪಾಡಿದೇರ್ದಾನ ಒಕ್ಕ ಊರ್ದಾಕಲು ಒಟ್ಟು ಸೇರ್ದು ನೋಪು ಇರ ತಪ್ಪು ಮಲ್ಪನ ಅವು ವೆಟ್ಟೇನ ಒಂದು ವೆಟ್ಟೇನ ಈಟ ಮಾಡೋಣ ಅದು ಅಪ್ಪಾಜಿ ಸರ್ ಅಪ್ಪಾಜಿಗೆ ഞാൻ ಬೂರ್ದಿತ್ತೈತೆ ಅದಕ್ಕೆ ಓ ಪೊಂಜು ಬತ್ತದು ಪರಿಯರ ನೀರು ಕೊರಿಯರು ಗಾಯಕು ಶರಂಗಿನ ಬರ್ತದ ಕುಟ್ಟು ಕಟ್ಟಿಯರು ಗೊತ್ತುಂಡೆ ಗೊತ್ತುಂಡೆಂದತ್ತಿ ದಾಯ್ ಕೊರಿಯಲಂದು ಗೊತ್ತುಂಡ ನನಗೆ ಆ ಪೊಂಜನಕ್ಕಲೇನೆ ಮಾತೃ ಸ್ವರೂಪಿಂದ ಬಂಡ್ಪೊಂಜಿ ಪರಮೋಚ್ಚ ಪುದರ್ಲೆಪ್ಪುವ ತಾಯಿ ಮಾತೃ ಸ್ವರೂಪಿ ಬಂಡ ಅಕ್ಕಲ ಮನಸ್ಸು ಸ್ವಚ್ಛವಾಯ್ಡ ದೇವರ ಮನಸ್ಸು ಲೆಕ್ಕ ಅವು ಆಯನ ಬಾಲೆ ಅವು ಅಪಿದಾಲ ಬಾಲೆ ವೇದ ತೂಪುಣಾಲ ಪೊಂಜೆ ಒತ್ತು ಬಾಲೆ ಏರ್ನವಡ ಎನ್ನ ಬಾಲೆ ಬಂಡ್ಮನಂಜಿನ ಭಾವನಡಿ ಏರಿ ಧಾವಂತಡು ಬರ್ಪಲ ಅಲ್ಲಿ ಸ್ತ್ರೀ ಶಕ್ತಿ ಮಾತೃ ಸ್ವರೂಪಿ ದೇವತಾ ಸ್ವರೂಪಿ ಅಂಚಾದ ಸಮಾಜದ ಆತನಿ ಗೌರವ ಒಕ್ಕಲೆತ್ತಿ ಉಪಕಾರ ಮಲ್ತಿರ ಬಂದ್ಬಿಡ ಪ್ರಜ್ಞೆ ನಿಕ್ಕೊಂಡತ ಈ ಮಲ್ಪುಡ ಏನದಾದ ಕೃತಜ್ಞತೆ ಧನ್ಯವಾದ ಫಣೋಚ್ಚ ಅತ್ತೆ ನಿನ್ನ ಅಮ್ಮೆ ಯಾಣ ಮಾಡ್ತೇನೆ ಈ ಅಬಗಾರಿ ನಿನ್ನ ಭಾಷೆ ಹುಬ್ಬಳ್ಳಿ ಧಾರವಾಡದ ಕಲಕೆ ಪೊಂಜೆ ಒಂದು ಮಗ ಪೊಂಜೆ ನಕ್ಕಲೆಯಲ್ಲಿ ಪೊಂಜೆವೆ ಅಂದೆಲೆಪ್ಪುನ ಕ್ರಮ ಇಜ್ಜಿ 7 ವರ್ಷ ಪ್ರಾಯದ ಬಾಳೆದ್ದು ಎಲ್ಪ ವರ್ಷ ಕರಿ ನಕ್ಕಲಿಲ್ಲ ಮಾತೆರೆಗಳು ಒಪ್ಪುನ ಒಂಜೆ ಶಬ್ದ ಓ ಅಪ್ಪೆ ಅಪ್ಪೆ ಅಂದ ಬಂಡ ಮಾತೆರೆಗಳ ಪೊಂಜೆ ನಕ್ಕಲಿಗೆ ಉಪ್ಪು ಅಪ್ಪೆ ಅಂದ ಬಂದ ಅಪ್ಪೆ ಅಪ್ಪೆ ಇಂಜಿನ ಅಪ್ಪೆ ಒತ್ತು ಒತ್ತು ದಮ್ಮು ಒತ್ತು ಅಪ್ಪೆ ಅಪ್ಪೆ ಧನ್ಯವಾದ ಈ ಬೆಚ್ಚ ಕೆರಂಗನ ತೊಂಡಿರ್ತೀವಿ ಅಂತ ತಗ್ಗದ ಬಗ್ಗದ ಪಾತಿರ ಅಂದ್ರೆ ಪೊಂಜನಕಲ ದಡಿತದ ಪಾತಿರ ಬಲ್ಲಿ ದಡನಕಲ ಮನಸ್ಸು ಪೂ ಮನಸ್ಸು ಕೇವಲ ಬೇನೆಯರ ಬಲ್ಲಿ ತಗ್ಗದ ಬಗ್ಗದ ಪಾತಿರ ಅಪ್ಪಾಜಿ ನಾನು ತಗ್ಗದ ಬಗ್ಗದೆ ಪಾತಿರ ನಿತ್ತೆ ಬೊಕ್ಕ ದಡಿತದ ಪಾತಿರನ ಪೂರ ಇರಂತುದು ಕಲ್ತುದೀನಿ ಒಂದು ಬೊಕ್ಕಲ ಇಟ್ಟು ನನ್ನೆಲ್ಲ ಕೆಲವು ಕಲ್ಪರು ಇರಂತು ಒಂದು ಬೊಕ್ಕಲ ಇಟ್ಟು ಬಾರು ಬಳ್ಳಾಲಾಗ ದೂರು ಕುಂಡೆ ಹೆಚ್ಚಾಗಂದ್ರೆ ನಿಕ್ರ ಪೂರ ಬೊರ್ಚಾಂದ ಮಲ್ಪುಲಿ ಎಲ್ಲ ತರ್ತೀನಿ ಅಲ್ಲ ಗುರ್ತ ತಿಕ್ಕಿದ್ದೀರಿಗೆ ಗುರ್ತ ಅಂದು ನಿನ್ನೊಂದು ಹೊಸ ಪ್ರಶ್ನೆ ದಿನಕ್ಕೂ ಸಾವಿರ ಸಾವಿರ ಜನಕ್ಕೂ ತೂಪನಮ್ಮ ಮತ್ತೆಲ್ಲ ನೆನಪು ಉಂಡ್ರೆ ಆಪುಡೆ ಓಟೆ ಮುಟ್ಟವನ್ನ ಕೂಡ ಮಧ್ಯಾಹ್ನ ಕಜಿಪೆಂಚಿನ ಇತ್ತಗೆಂಡ ಪಕ್ಕ ಬಂದ್ರೆ ಅಲ್ಲ ಮೋನೆ ತೂತಲೆ ಗೊತ್ತಾಯ್ತಿತ್ತೆ ದೊಲ ಬರದಿಜ್ಜಿ ಮುಂಡೋಡ್ವಿ ಸ್ವಾಮಿ ಜಾನ ಅಲ್ಲ ಮೋನೆ ತೂದನಿಗೆ ಗೊತ್ತಾ ಉಂದೆ ಗೊತ್ತಾಯ್ತು ಆನೇನೆ ನಮ್ಮ ಮದಪುರೇಕ ನಿಜ್ಜಿ ಇಂದು ಆತ್ಮಲ್ಲ ಉಪಕಾರ ಎಂಕ್ಲಿಗೆ ಮಲ್ತದಾಲ್ ತಾತ ಮಲ್ತದಲ್ಲಿಯ ಕೆಲ ವರ್ಷದ ಪಿರಾವು ಎಂಕ್ಲೂರ ಆಶ್ರಮಕ್ಕೆ ಪೋಯಿನ ನೆನಪುಂಡ ತೀರಿಗೆ ಆಶ್ರಮ ಬಾಲೆದ ತೊಂದರೆ ಅಂತಂದು ಪೋಗೋ ಅಂದೆ ಸ್ವಾಮಿ ಅಲ್ಪ ಒಂಜಿ ಪೊಂಜು ಬಿತ್ತಲು ಬಾಲನ ತಾಂಕುನಾಲು ಅನಾಥೆ ಇರೇ ಪಂಡಿನ ಅಂದ ಎಂಕಿತ ನೆನಪಿಚ್ಚಿ ಅಂದೆ ಆಲೆ ಇಬ್ಬಾಲಂತು ಅಂದ ಅಂದು ದಾದರ ಬೇಕದು ಗೊತ್ತಾಗ್ತಿ ಅಂದೆ ದಾದೈತೆ ವಿಷಯ ದಾದ ನಾನು ಯೋಚನೆ ಮಲ್ತದೆ ವಿಷಯ ಬಲ ಎಂಚಲಾಲ ಅನಾಥೆ ಜಾಲ ಅರಮನೆಟ್ಟು ವರ್ತಿ ಇಪ್ಪೆ ಎನ್ನ ಒಟ್ಟುಗಾಲ ನಿತ್ತೆಲೆ ಪೋಂಡ ಎಂಕ್ಲಿನ ಅರಮನೆಟ್ಟು ಆಶ್ರಯ ಕೊರ್ಪುನಿ ಎನ್ನ ಚಾಕ್ರಿದಾಲಾದಾಲೆ ತೂಪುನಿ ಎಂಚ ಎಂಚ ಎನ್ನ ಚಾಕ್ರಿದಾಲಾದಾಲೆ ತನು ಪೊಪ್ಪಿನಿ ನಿನ್ನ ಸೇವೆ ಮಲ್ಪರೆ ಅಂದು ಆಲೇನಾ ಬರ್ಪಲ ಅಂದ್ ಬೊಕ್ಕ ಕೇಳಿದ ನೀನು ಐಕ್ಕೆ ಸಂಬಂಧಪಟ್ಟ ಎರಡು ಬುದ್ಧಿ ಪ್ರಶ್ನೆ ಬೇಲೆ ತಕ್ಕೊಂಡು ಬರ್ಪುಣಗಳು ಏರ್ಲ ಇಜ್ಜೇರಾವ ಆಜಿ ವರ್ಷ ಕರೀರಿ ಬೇಲೆ ದಕ್ಕಲು ಕೂಲಿ ಕೆಲಸದವರು ಕಡತರದೇ ಶಬ್ದ ದಿತ್ತು ದಕ್ಕದಾತಲಿ ಬೆಣ್ಪುಣಗಳು ಇತ್ತ ಏರ್ಲ ಇಜ್ಜಿ ಇತ್ತ ಏರಲ್ಲ ಇತ್ತೆರ್ದನ ಬರ್ಪೇರ್ದನ ಆಗಲೇ ಪುದರೆ ಬೇತಾತಲಿ ಕಾರ್ಯಕರ್ತರು ಕೊರಡುಜಿ ಬೈಯಡು ಪೋಡ್ದಾಂಡ ಎಲ್ಲದಲ್ಲ ಕೊರಡು ಮನದೆಲ್ಲ ತುಂಬ ದಾದ ಪಣಪಣ ಕಾಲ ಎತ್ತು ಬದಲಾತದ ಬಂಡ ಬೇಲೆಗೆ ಬರ್ಪುಡೆ ಬೇಲೆಗೆ ಬರ್ಪುಡೆ ಆಯನ ತರೆಟ್ಲಜ್ಜಿ ನಮ್ಮ ಲೆಪ್ಪುಣಕುಲ್ಲ ఆయన ಅಂಚೆನೆ ಎನ್ನುಡು ನಾಯಿ ಎನ್ನೊಂದೇ ಬರ್ಪಿ ಬಣ್ಣಗಣಿ ಜಾಲ್ದಾತರಿಗೆ ತುಂಬ ನೀರು ಬತ್ತದ ಮೂಲ ಭಾರಿ ಇಷ್ಟ ಆಗಿ ಬಲಣ್ಣ ಸುಧಾರ್ಥ ಕೊರಡು ಮನುಡಾಡ ದೈವದ ನೇಮ ಕಟ್ಟರೆ ಬರ್ಪುಣ ಹೊಳ್ಳೆಕ ಮನುಡು ಗೊತ್ತೇನೋ ಒಂಜಾತ ಗುರ್ತು ಬೇಲೆ ಮಲ್ತಿ ಎಂಚಿನ ಸಾವು ಸಣ್ಣ ಮಲ್ತಿ ಬೈಯಡು ಹೊರತು ಪುಣೆ ಹೊರತು ಹೊರ್ತಾಳೆ ಪೋಪೆ ಆ ಬೇಲೆ ದಕ್ಕಲು ಬೇಲೆ ಮಲ್ಪುಣೆ ನಿಷ್ಠೆ ಪ್ರಾಮಾಣಿಕತನ ಸಜ್ಜನಿಕೆ ಪೂರ ಪೋದಾತ ಬೇಲೆ ದಕ್ಕಲು ಏರ್ಲಚ್ಚೇರು ಹಾ ಹಾ ಬೇಲೆ ದಕ್ಕಲು ಮುರ್ಚಿ ಆ ಒಂಜಿ ವೇಳೆ ಅಲ್ಲಿ ಬರ್ಪಂದು ಒತ್ತೊಂದು ನಾಳೆ ತನಕ ಒತ್ತೊಂದಂದ್ರೆ ಅಲ್ಲ ಉಪಚಾರ ಎಂಚ ಮಲ್ಪ ಅಂದ್ರೆ ಕೊಂಚ ರಡ್ಡು ಪ್ರಶ್ನೆ ಉತ್ತರ ಕೊಡು ಆಲೆಗೆ ಒಣಸು ತೆನಸು ಎಂಚ ಕೊರ್ಪ ದುಂಬುದಾನಿ ಮಲ್ತನ ಅಡ್ಡಿಲಿ ಪೂರ ಆಲೆಗೆ ಒರಿದಿನ ವಿಪ್ಪುಣತ್ತ ತುಮ್ನಂದ ಅಂದು ಪರಂಗುದಿನ ಪುರಾಲೆಗ ಅಂದು ಪಂಜಿನಲಿಗೆ ತಿನ್ಪುನಿ ಬೇಲೆ ಮಲ್ಪುನಿ ಪರಂಗುದಿನ ಬೇಲೆಗೆ ಬರ್ಪುಣ್ಯ ಇಜ್ಜೇರಿ ಪತ್ತರಗೆ ಒಂಜಿ ದಿನ ಅವರ ಕೊರ್ದು ತುಲಾಗೆ ಅಲ್ಪ ದಾಳ ದುಂಬು ಬಿರತು ಅಂದೆ ಬಳಸೇನೆ ಅಡ್ಡಿಗೆ ತರಕ್ಕೆ ಹಂಕಣೆ ಮಾಡುವಿರಿ ದಾದ ಮನಪಯ ಕಾಂಡ ಮಲ್ತರೇನೆ ಮಧ್ಯಾಹ್ನ ಬಳಸಲಾನಕ್ಕೆ ಏನು ಬೇರಿ ಅಕ್ಕೆ ಇದು ಕೋಡೆದ ಮೀನಿಯ ಬೆಚ್ಚ ಬೆಚ್ಚ ಅವರು ಓಡಿಬಿಟ್ರೆ ಬೇಲೆ ಬುಡ್ದು ಒಣಸಲೆಪ್ಪುನಾಗ ಮೂರು ಒಗ್ಗರಣೆ ಮಾಡುದು ಕೈ ಬಾಡ್ರೆ ಆತ ಬೆಚ್ಚ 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 ಬೆಚ್ಚದೆ ಬಳಸೋಣ ಬಳಸೋಣ ಈ ಒಣಸು ಮಲ್ಪುಡಿಗೆ ತುಂಬ ಅಲ್ಲಿನ ಒಣಸು ಮಲ್ಪ ಅವಳು ನಿನ್ನ ತುಂಬು ಎಂಕ್ ಎನ್ನ ಎನ್ನ ಕ್ರಮ ಅಂಚೆ ಎಂಕ್ ಬೇಲದ ಆಯ ಮಲ್ಲ ಇಂದಿ ಆ ಮಾತ ಒಂಜಿ ಆ ರೀತಿ ನಾನು ಅಲ್ಲಿಗೆ ತುತ್ತು ಬದುಪು ದುತ್ತೈತಾ ಐಕ್ಯ ಯೋಚನೆ ಮಲ್ಪುನ ಅಗತ್ಯನಿದೆ ಜನ ತುತ್ತೈತ ಪೂರ ಪರತ್ತು ಉಂಡು ರಾಶಿ ರಾಶಿ ಉಂಡು ಪೂರ ಅಲೆಗೆ ಕೊರತು ಬಿಡುತ್ತೆ ಪರತ್ತಿನ ಪರತ್ತು ಅಲೆಗ ಅಂದು ಪೊರ ಇತ್ತದ ಬೇಲೆದ ಕಲೆಗೆ ಕೊರ್ದು ತೂಲ ದಾದಾಪು ದೆತ್ತೊಂಜೇರಿ ದೆತ್ತೊಂಡಲ ಒಂಚೂರು ಅಕ್ಕರ ಕೋದು ಪನ್ಪೇರು ಈ ಪಂಜು ಇಂಕ್ ದಾಯ ನೀರು ಕೊಡ್ತಾರೆ ಪರತ್ತಿನ ಅಲ್ಲ ಕಡೆ ತಾನೆ ಮೀಪಾದ ಯಾರಿಗೆ ತುತ್ತೇರ ತಂದ ಒಂಜೋಳ ದೆತ್ತೊಂಡಲ ಒಂಚೂರು ಅಕ್ಕರ ಬಂದು ತೋಡ್ಕು ದಕ್ಕದ ಪೋಪೇರು ಅಂಜಾರವಲ್ಲಿ ಮೋಲೆಗೆ ಈ ಸೀರೆ ಕೊರ್ಪಂದಾಡ ಈ ಪೊಸತ್ತು ದೆಪ್ಪನಾಗ ಆಲೆಗಳ ಪೊಸತ್ತು ದೆಪ್ಪು ಈ ಎತ್ತ ಕ್ರಯ ಕೊರ್ಪಣ ನಿನ್ನ ಸೀರೆಗೆ ಎತ್ತ ಕ್ರಯ ಇದೊಂದು ಹೆಚ್ಚಾಣಲ ಮಲ್ಲಿ ಜಾಲೆಗೆ ಬಂಗಾರ ಬಂಗಾರ ಈ ಒಮ್ಮೆನ ಮಲ್ಪ ಬಡ ಅಂಜುನ ಆಲೆಗಳ ಬಂಗಾರ ಅಂದಿಯ ಎಂಕ್ ಬೇದಜ್ಜಿ ಆಳು ಬೇತೆ ಈ ಬೇತೆ ಈಗ ಮಾತಿರಲ್ಲ ಒಂಜಿ ಆ ಉದ್ದೇಶ ಪಡ್ಬಿಡೇನೆ ಅಂಚ ಆ ಪುಣ್ಣಾನಲ್ಲಿ ತಂದು ಪೋಪುಡಿಕೆ ನಾ ಅಭ್ಯಂತರ ಇಜ್ಜಿ ಈಗಿಂದ ನಾಳೆ ಅಲ್ಲಾತಿಗೆ ಬಂದು ನಮ್ಮ ನಮ್ಮ ಮಾತಿಗೆ ಹೋಯಿ ಅಂಚ ಪನುಚ್ಚಿ ಈಗಿನ ಪಾತ್ರೆಗೆ ರಡ್ಡು ಪಾತ್ರೆ ಎನ್ನ ವಿಚ್ಚಿ ಹೆಚ್ಚ ಬರೋಡ ಎನ್ನ ಒಪ್ಪ ಪುಟ್ಟಿನ ಮೆದ್ದಿಲೇಕ ದೂಪಾರೆ ಅಂಚತ್ತಿ ಅಂದ್ರೆ ಇಂಕ ಸಮಸ್ಯೆ ಇಜ್ಜಿ ಅಂದಿ ಒಕ್ಕಾರ ಪೊಯ್ ಬರ್ಪಲ ಅಂದಿಗೆ ಲೊಚ್ಚ ಈಗ ಮನೆ ಅಲ್ಲಿಗೆ ನೋಡ ಅಂದು ಯಾರೊಂದು ಬ್ರಹ್ಮರ ಕಸನ ಮೆಗ್ಗಿ ಕೊಡಿಗೆ ಆಗುದು ಅಪ್ಪೆ ಎನ್ನ ಅರೆಮನೆಗೆ ನೊಟ್ಟುಕು ಬರುವನ ಬರ್ಪು ಜಾಲಿಗೆ ಅದ ಆಲು ಕೊಡಿ ಕಾರ್ಡ್ ಉಂಟದಲ್ಲ ಬರ್ಪಲಿಗೆ ಬರ್ಪಲಿಗೆ ಅಂದು ಪೋಯ್ ಅಪ್ಪಗ ಅಪ್ಪಾಜಿ ಅರಮನೆಗೆ ಬರ್ತಾರ ತಾರು ಏನಂತ ಪಾತಿರಡ ಅಗತ್ಯ ಉಂಟಾ ಒಂತೆ ಪಾತಿರ ಪೋ ಪಾತಿರ ಮಂಗೆ ಒತ್ತರಾಕಲ್ಲ ಭಾಷೆ ಅಷ್ಟೇ ಅಪ್ಪೆ ಬರ್ತಾರ ತಾರ ಎನ್ನ ಬೇಲೆ ಇರೇ ಮಲ್ಪಡು ಕುಂಟಂಗಿ ಆಡ್ತಾಡು ಒಣಸು ಮಲ್ಪವಡು ಮೀಪವಡು ಗೊತ್ತಾಣತೆ ಹಾಲು ಪುಣ ತಲಕ ಇಂಚ ಮಲ್ತೊಂದು ಲಾರ್ತಿ ಈ ಐನು ಒತ್ತೊಂದು ಮಾಡ ಅಲ್ಲಿ ಮಲ್ಪೋಳಂದ ಏಯ್ ಅಲ್ಲಿ ನಾನು ಮೀಪವಡ ಕೈ ಕರ್ತಿ ಕೊಡ ಉಣುಪೋಡ ಅಂದ ಮಗ ನಿನ್ನ ಕೈ ಕಾರ್ದಿಕ್ಕೆ ದೆಂಜಿ ಬಾಪು ಆತೇನ ಎಲ್ಲ ಕೆಲಸ ಬೆನ್ಪುಡಾಗ್ಲಿತ್ತಾರೆ ಏತಲೆ ಬೆನ್ಪಾವರಿ ಅಧಿಕರು ಇಡಬಲ ಒಂದು ನೀತಿ ಸೂತ್ರ ಬಂದ್ರೆ ಸರಿಯಾದ ಗಮನದ ಇದಕ್ಕೇನು ನಮ್ಮ ಏಪಲ ಸ್ವಾವಲಂಬನೆದ ಬದುಕಿನ ಬದುಕುದು ಪರಾವಲಂಬಿ ಯಾರಲ್ಲಿ ಬೊಕ್ಕರನ್ನು ನಂಬುದು ಬದುಕರಂಚಿನ ವ್ಯವಸ್ಥೆ ಏಪಲ ಮಲ್ಪರವಲ್ಲಿ ಇದು ನಿಷಿದ್ಧ ತಾಯೆಂದು ಕೇಳಿ ಉರಿ ಎಡ್ಡ ದಾರ್ಶನಿಕ ವ್ಯಕ್ತಿ ಒಂದು ಪಾತ್ರನ ಬಂಕೇರಿ ಅವು ಸದಾಕಾಲ ಉರಿಪುಣಂಚಿನ ನಿತ್ಯ ನೂತನಮಾಯನಂಚಿನ ಪಾತ್ರ ಆತ್ಮನಿರ್ಭರ ಆತ್ಮನಿರ್ಭರ ಬಂಡ ನಮ ಒಯ್ನ ವಿನಿಯೋಗ ಮಲ್ಪೋಣ ಅವೇ ನಮನೆ ಸಂಪಾದನೆ ಮಾಡ್ಕೊಡು ನಮ್ಮ ಸಂಪಾದನೆ ಮಾಡ್ತದ ನಮನೆ ಉಪಯೋಗ ಮಾಡ್ತದ ಐನ ಮೂಲಕ ನಮ್ಮ ಉದ್ಧಾರ ಮಾತ್ರ ದೇಶದ ಉದ್ಧಾರ ಲಾಪುಡು. ಈ ದೇಶದ ಉಲ ಉಪ್ಪುಡ ತನಿಖೆ ಒಂಚೂರು ಗಮನ ಕೊರಡು ಕಪಿಚೇಷ್ಟ ಬಂತನ್ನ ಒಂಜಿ ದಿನ ಉಂಟಾವೆ ಎಂಚ ಉಂಟು ನಿಂಗೆ ಗೊತ್ತುಂಟು. ನೀನಾನೆ ತಟ್ಟು ಓಡೆ ಬಣ್ಣ ಬೆರಿ ಬೆರಿಗೆ ನಡುಕು ಗಂಟೆ ಗರಿದಿನ ಅಪ್ಪಾಜಿ ಹಿಂಗ ನಡಪರೆ ಅಪ್ಪನ ಕರು ಪೊಲಿ ಜತ ಗರೀನತ ನಡಪ ತಟ್ಟು ಚಮ್ಮ ತಟ್ಟು ಬಲ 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 ಅಲ್ಲ ಅಲ್ಲ ಬಾಲೆತ್ತಿ ಎಂಚ ಬಾಲೆ ಬಾಲತ್ತ ಬಪ್ಪಾರಿಯೇ ఇక్కడ ಬರ ಜವನರನ್ ಜೋಕಲನ್ ಹಾಳು ಮಲ್ಪುಡು ನಿಕ್ಕಲ ಸಾವಾಸ ಬರ್ತಂದ ಯಾರು ಮಾರಿ ಬಡಕು ನಿಕ್ಕಲು ಅಡ್ಡಿದನಲ್ಲ ತಟ್ಟೊಚ್ಚಿ ಏನನ್ನು ಪೊಸ ಅಪ್ಪೆ ತಟ್ಟುವೆ ಪೊಸ ಅಪ್ಪಲಜ್ಜಿ ಪೊಸ ಭೂತಲಜ್ಜಿ ನಿನ್ನ ಕಾರಣ ನಡಪು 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 ಬಲಪ್ಪಿ ಪೋಯಾರ ಬಾರಿ ದಿನದ ಆಶೆ ಕೈಗೊಂಡು ಏಪಯಾನ ಎಲ್ಲ ಇಲ್ಲಡೆಗಾಲೆಯಲ್ಲಿ ತುಳುಪೋಪಡೆ ಪಂಡದೆ ಕಾತಂದಿಷ್ಟೆ ಇನ್ನು ದೇವಿನೇ ಅನುಕೂಲ ಬಂತು ಕೊರಿಯಿರಿ ಅರಮನೆಗೆ ತುಂಬತ್ತೆ ಅರಮನೆಗೆ ತಿರವು ಭಾಗುಡು ಆಲೆಲ್ಲಿ ಉಂಟವನ ವ್ಯವಸ್ಥೆ ಮಲ್ತೆ ಏನು ಬಡಿದು ಪುಣ್ಯವತಿ ದೇವಸ್ಥಾನಕ್ಕೆ పోತಾನೆ ಆಲ ಇಷ್ಟದ ಪೂಲ ಮುಡಿಪೆರೆ ಪತಂದೆ ತಡ ಪೂಜಿ ಆಯ್ನ ಬೇಗ ಪುಣ್ಯವತಿನ ಕೈ ತಿರುಪ ಕುದುರೆ ಮುಖ ಜಲ್ಲಿ ತುಂಬೇರೆ ತಾತ್ಪರ್ಯ ಹಿರಿಯಕ್ಕಲ್ಲ ಅಮ್ಮೆರಗ ಪ್ರಶ್ನೆ ಮಾಡಬಲ್ಲಿ ಜೋಕುಲು ಎಂಚಬೋಡು ಹಿರಿಯಕ್ಕಲು ಪಾತ್ರಕ್ಕೆ ಕಿರಿಯಕ್ಕಲು ಚೆವಿ ಕೊರತು ಕೇನೋಡು ಅಪ್ಪ ಅಕ್ಕಲು ಪಾತ್ರಪ್ಪ ಹಿರಿಯಕ್ಕಲ್ಲ ಕಾಲಾನಂತರ ಅಕ್ಕಲು ಪಾತ್ರ ತಯಾರು ಅನುಭವ ಅನುಭವಿಸಿದ ಒಟ್ಟಾರೆ ಪಾತ್ರ ದೇವಸ್ಥಾನ ದೇವಸ್ಥಾನ ನೋಡ ದೇವಿ ದೇವಸ್ಥಾನ ಅಯ್ಯೋ ನಮ್ಮ ಅರಮನೆ ವಿರೋಧ ಇಟ್ಟು ಇಜ್ಜಿ ಎಂಕಲ ಗೊತ್ತುಂಟು ಉಂಡುಗೆ ನಮಗ ಮುರಣಿ ನಷ್ಟಮಂಗಲ ಪ್ರಶ್ನೆ ದೀಪ ಅಷ್ಟಮಂಗಲ ಅಪ್ಪಾಜಿ ಅಷ್ಟಮಂಗಲ ಅವು ಕೇನರೆ ಇಂಪೋರ್ಟ್ ಬಡ್ಡದಾಪುದಾರೆ ಅವು ಅಷ್ಟಮಂಗಲತ್ತಿ ನಷ್ಟಮಂಗಲ ಇಡೀ ಊರುಗೂರು ನಷ್ಟ ಮಲ್ಪುಡ ಪ್ರಶ್ನೆನೇ ನಷ್ಟಮಂಗಲ ಕೇನರೆ ಇಷ್ಟ ಬಡ್ಡದ ಅಷ್ಟಮಂಗಲ ಅದು ಬಂದರೆ ಆ ಪ್ರಶ್ನೆ ದಾತ ತೋಚಿದ ಬರ್ತಾರೆ ನಮ್ಮ ದೇವ ಆ ಅರಮನೆ ಫಿರೋ ಭಾಗಡು ಒಂಜಿ ದೇವಿಗೆ ದೇವಸ್ಥಾನ ಕಟ್ಟುವುದಿಗೆ ಯಾನಿತ್ತೆ ಶಂಕುಸ್ಥಾಪನೆಗೆ ಹೋಗ್ಬಿಡಿ ಅಂದಪ್ಪಾಜಿ ದೇವಸ್ಥಾನ ಅಮ್ಮ ದೇವಸ್ಥಾನ ಗೊತ್ತಲ್ಲ ನಮಗೆ ಏನು ಕೆಲಸ ಆಗ್ಬೋದು ಆಣ ಬಾಕಿ ದೇವಸ್ಥಾನ ಗೊತ್ತಲ್ಲ ಅಂದೆ ಅಲ್ಲ ತರೆ ತೋಜಿನಾಗ ಈತ ಬಂಡಾರು ಎಂಚಿನಂದು ಅಪ್ಪಾಜಿ ಅಮ್ಮ ಅಪ್ಪಾಜಿ ಅಮ್ಮ ನಾನು ಅಪ್ಪನೇ ಬರ್ತಾರೆ ದೇವಸ್ಥಾನ ಕೆಲಸ ಆಗ್ತಾರೆ ಕೊಡ್ಬೇಕು ಎಲ್ಲ ಎಲ್ಲ ಮುಂದುವರ್ಸೋದು ಆತನಾ ಅವಪ್ಪ ಕೊಲೆ ಮಾಡಿ ಕೊಲೆ ಬಾಕಿ ಉಂಟು ಅಪ್ಪಾಜಿ ಅದೆಂತ ಕೈಯಲ್ಲಿ ಹೌದು ಸುಕುರುಂಡೆ ಕುರ್ಲ ಮಲ್ಲಿಗೆ ಹೌದುರಪ್ಪಾಜಿ ಮಲ್ಲಿಗೆ ತಂದು ಪೋ ದೂರ ದೇವಸ್ಥಾನಕ್ಕೂ ದೇವಸ್ಥಾನ ಮನೆ ಎಂಜ ಹೋಗ್ಬಿಡ ಅಲ್ಲ ಅವೇ ನಮ್ಮ ಸಂಸ್ಕೃತಿ ನಾಶಾಪುಡಿಂದ ನಿಖಿಲ ನಿಖಿಲಕ್ಕಲ್ಲಕ್ಕಲ್ಲ ಇರ್ತಿ ದೇವಸ್ಥಾನ ಪೋನಾಗ ವಾಕಾರಗಳು ಬಜ್ಜಿ ಕೈಟ್ಟು ಬೇರೆ ಬಂದು ಒಂಜ ದೇವರ ಅಲಂಕಾರ ಮಾಡಿದ್ರೆ ಪೂ ಪತ್ತದ ಪೋಡು ಈಗ ನಾನು ಹಣ್ಣುಕಾಯಿ ಪತ್ತದ ಪೋಡು ಅಂದೆ ಹಾ ಅಡಿಗೆ ಮಾತ್ರ ಇರುತ್ತೆ ನಾನು ಎರಡು ಮೂರು ಜಾಗು ನಂಚೇರಿ ವಾಯಿನಲ್ಲಿ ಪ್ರಾಯದಕ್ಕೂ ಉಳ್ಳೇರ ಅಡೆ ಫೋನಲ್ಲ ಬಜ್ಜಿ ಕೈಟ್ಟು ಬೇರೆ ಬನ್ನಿ ಅಕ್ಕಲಿಗೆ ಹಗುರವಾಯಿನ ತಿಂಡಿ ತರ ನಿಂಪುಡು ಅಂಚಿನ ಇಷ್ಟದೇನೆ ಕೇಂದ್ರದ ಪತ್ತದ ಪೋಡು ನಾನ ಬಂಜಿನ ಪಂಜಿನಕಲು ವಾಯಿನಲ್ಲಿ ಉಳ್ಳೇರ ಅಡೆ ಫೋನಲ್ಲ ಬಜ್ಜಿ ಕೈಟ್ಟು ಹೋಗ್ಬಿಡ ಕ್ರಮ ಚೀಪದ ಪತ್ತದ ಪೋಡು ನನ್ನ ಜೋಕುಲು ಇತ್ತಲೇ ಇಲ್ಲ ಎಲ್ಲಿ ಜೋಕುಲು ಇತ್ತಲೇ ಇಲ್ಲ ಪೋನಲ್ಲ ಬಜ್ಜಿ ಕೈಟ್ಟು ಬಾರ ಬಲ್ಲಿ ಅದನ್ನ ತೆಲಸಿನ ಪತ್ತದ ಬೋಡು ಕೆಲವೊಬ್ಬರು ಉಳ್ಳೇರಿ ಬಿದ್ದರ ಕಟ್ಟದ ಹೋಗ್ಬಿಡೆ ಸಂಬಂಧದ ಇಲ್ಲಡೆ ಅವಳು ಜೋಕುಲು ಉಲ್ಲೇರ್ದ ಪೋಪಡಾಗಿ ಗೊತ್ತುಂಡು ಓಣ ಬಜಿಗೆ ಇಟ್ಟು ಪೋಪೆ ಅಡೆ ಪೋಯಿನ ಬಿನ್ನೆತ್ತ ಬರ್ತದೆ ಇಲ್ಲದ ಆ ಜೋಕುಲು ಅಪ್ಪೆ ಜೋಕುಲಿಗೆ ಕಣತ ದೀತನ ತಿಂಡಿ ಇಪ್ಪುಡು ಐನು ಕೊಣತ ಬಟ್ಟಲು ಕೊಡತು ಎದುರು ದೀಪಾಲೆ ಇಲ್ಲಿ ದಾಲ ದಾಕ್ಷಿಣ್ಯ ಮಲ್ಪಂದೆ I ನಾ ಬಟ್ಟಲ್ಲಿ ಗುಳಿಗೆ ಕೋರಿನ ಅಗ್ಗಿಲ ಕೊಂಚ ಅಗ್ಗಿನ ಪೊರ್ಲು ತೂರು ಜೋಕುಲು ಪಾಪ ಕಂಡಿದೆ ಬಾಕಿ ಸರಿ ತೂಪುಡೆ ಎಂಕುಲು ತಿನ್ಪುಣೆ ಬ್ರಹ್ಮರ ಕಸಿ ಇಂಜಿ ತಿನ್ನೊಂದುಲ್ಲೆ ಒಂಜಿ ತುಂಡು ನಮಗಾದ ಲೆತ್ತದ ಕೊರ ಆಯ್ತಾ ಅಂಚಿನ ಕೆಟ್ಟ ಕಂಟೆಗೊಳ್ಳೋಡು ಅಂಚಿನಕಲಿ ನಿಜವಾದ ಸಂಕವಾಸನ ಬರೋದು ಬದಿಗೆ ಪೋಪೆರತ್ತ ಅಂಚ ಒಂದು ಶಾಸ್ತ್ರನು ಬರೀತಾರೆ ವಿಚಾರ ಈ ನಾಲು ಜಾಗ ಹೋದಾಗ ಬಜಿಕೈಟ್ ಬಾರಬಲ್ಲಿ ದಾದ ಪತ್ತೊಂದು ಕೊಡಿ ಆನಂತರ ದೇವಸ್ಥಾನ ಹೋಗೋಣ ಪೂ ಪತ್ತೊಂದು ತಿಂಗಾರದ ಮಗ ಈ ಕೆಲಸ ಬಿಡುತ್ತೆ ಆನೆ ಬಾಕಿ ಅಮ್ಮ ಪಾಡು ಬರ್ತೆ ಸರಿ ಸರಿ ಅಪ್ಪಾಜಿ ಯಾಲ ಬರ್ಪೆ ಪೋಯ್ ಏಪ ಈ ಮೀತಾನ ಗೊಬ್ಬನಾಲ್ ಬರ್ಬೋತರ ಮೀ ಒಂದು ದೇವಸ್ಥಾನ ಗೊಬ್ಬರ ಮತ್ತೆ ಮೀದು ಬರ್ಪೆ ಅವ ಯಾತ್ರೆ ಉಂತೆರಕ್ಕೆ ಮುಸತ್ತಿಚ್ಚಿ ನೀನು ನನ್ನವರಲ್ಲೇ ತಂದು ನನ್ನವರು ಏಪಲೆ ತಂದು ಒಬ್ಬನು ದೇವಸ್ಥಾನ ಏಪಲ ಬಂಡಿ ಏಪ ಅಂದು ಬಂದ್ರಂಡ ಏಪ ಏಪಲ ಬೋಡಿ ಕೆಲವು ಜನಕ್ಕೆಲ್ಲ ಅನುಕೂಲ ಮಾಡಲಿಕ್ಕೆ ಇಂಚ ಬಂಡೊಂದು ಬೇರೆ ಎಂಚ ಸೋಮವಾರ ಈಶ್ವರ ದೇವಸ್ಥಾನ ಬೋಂಡ ಭಾರಿ ಎಡ್ಡೆಗೆ ಅಂಗಾರ ಶುಕ್ರವಾರ ದೇವಿ ದೇವಸ್ಥಾನ ಬೋಂಡ ಭಾರಿ ಎಡ್ಡೆಗೆ ಬುಧವಾರದಲ್ಲಿ ರಾಮ ಮಂದಿರಗೂ ಪೋಡ ಎಡ್ಡೆಗೆ ಗುರುವಾರದಲ್ಲಿ ಗುರು ಮಂದಿರಗೂ ಪೋಡ ಭಾರಿ ಅಡ್ಡೆಗೆ ಶನಿವಾರದಲ್ಲಿ ಶನೀಶ್ವರ ದೇವಸ್ಥಾನವು ಆಂಜನೇಯ ದೇವಸ್ಥಾನವು ಈಶ್ವರ ದೇವಸ್ಥಾನವು ಪೋಡ ಎಡ್ಡೆಗೆ ಒಂದು ಅಕ್ಕಲ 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 ಅನುಕೂಲಗೂ ಪಂಡೋದಿಲ್ಲ ಹೊರತು ದೇವಸ್ಥಾನವು ಏಪು ಪೋಂಡ ಎಡ್ಡೆ ಅಂದ್ಕೊಂಡ್ಬಣ ಒಂದು ಅಂಚದಾಲ ನಿರ್ದಿಷ್ಟ ಇಜ್ಜಿ 375 ದಿನಲ ಸನಾತನ ಧರ್ಮದಲ್ಲಿ ದೇವಸ್ಥಾನ ಎಡ್ಡೆ ಅಂದೆ ಅಪ್ಪಾಜಿ ಐತಾರದಾನಿ ಎಲ್ಲ ದೇವಸ್ಥಾನ ಪೋಪುಜೇರು ಆನಿ ರಜೆ ಆಯ್ತ ದೇವರಿಗೆ ಆಯ್ತಾ ರಜೆ ಪಂಡ ಶನಿವಾರ ಸಂಬಳ ಬಿಡುತ್ತ ಸಂಬಳ ತಂದು ಮಣದಾರಿ ಎಚ್ಚರಣ ಮಧ್ಯಾಹ್ನ ಆಗ್ಬೋದು ಕಾರ್ಕು ತಗೊಳ್ದಿಪ್ಪ ದೇವಸ್ಥಾನ ಹೋಗ್ಬಿಡೆ ದೇವರಿಗೆ ಒಂದು ರಜೆಯನ್ನು ಉಂಡೆಯ ದೇವರ ರಜೆ ಇತ್ತು ಈ ಪ್ರಪಂಚ ನಡಪ್ಪ ಏಪಲ ದೇವರೇ ಸರ್ವವ್ಯಾಪ್ತಿಯಾದ ಮಾತಾ ಜಾಗರಣ ಒಳ್ಳೆಯ ಅನುಗ್ರಹ ಮಲ್ಪೇರು ಏಪಲ ಪೋಡಿ ಅಂಚದ್ದು ಪೋಪುಡ ಕೆಲವು ಜಾಗುಂಡು ಅಡೆ ಪೋನಾಗ ದಿನ ತೂದು ಪೋಡಾಪುಡು ವಾ ವಿಷಯ ಬೊಕ್ಕರೆನ ಗುಂಡ ಅಂತಾರ ದೆಪ್ಪೇರೆ ಬೊಕ್ಕರೆನ ಇಲ್ಲು ದೆಪ್ಪುಡು ದಾಂಡ ಪೋನಾಗ ಪಂಚಾಂಗ ತೋಡಾಪುಡು ಏಪ ಬರಡಿ ಕೃತಿಕ ಏಪ ಸಿಂಗೋಡೆ ಏಪ ಪಾಸ ಇದನ್ನು ಮಾತ ತೂಪುಡೆ ಏಪ ಬೊಕ್ಕರೆನೆ ಗುಡಿಗುಡ ಅಂತಾರ ದೆಪ್ಪೇರೆ ಹೊರತು ನಂಗೆ ಏಪಲ ಎಡ್ಡ ದಿನ ಮಗ ನೀನು ನನ್ನ ದಿನಲ್ಲೇ ತುಂಬ ಪೋ ಪೋ ಮಗ ಪೋ ಅಮ್ಮ ಬಣ್ಣಲೆ ಪೋ ಅಪ್ಪಾಜಿ ದೇವಸ್ಥಾನಕ್ಕೆ ಎತ್ತಲು ಹೋಗ್ತೀರತ ಬನ್ನಗ ನೆಂಜ ಕೊನಲೆ ಆ ಬೊನ್ಯ ನೆಂಜ ಅಂಜ ಅಂಡ ತಿನ್ಪುನು ಎಂಚಿನ ನಿಕೋತನ ನೆಂಜ ಅಂಡ ಎಂಚಿನ ಆ ನೀ ತಿಂತಿಜಾನ ಅಲ್ಲ ಏನೇ ತಿಂತಿದ್ದೀ ಮುಗ ಯಾನು ಏರ್ರಕೇನೆ ಮಿನ್ನಿಯಾ ಅತ್ತು ನೆಂಜ ಎಂಚಿನ ಏರಗಳು ಗೊತ್ತುಂಡ ನೆಂಜ ಬಂಡೆ ಎಂಚಿನ ಆ ಛೇ ಒರಿಯಗಳು ದಾಯಕಪ್ಪ ನಿಕಲೆ ಪೂರ ಪ್ರಾಯ ಆತಾರೆ ಅಲ್ಲ ಎಂಜಿನ ನೆಂಜ ಬಂಡೆ ಎಂಚಿನ ತಿಂಡಿಯಾ ಅಂದ ತೆನಸ ಚಟ್ಟಂಬಡಿಗೆ ನೆಂಜ ಹೇಳ್ಬೇರಾ ಜೋಕ್ ಮಾಡ್ಬೇಡ ಅವನು ಚಪ್ಪೆ ಚಟ್ಟಂಬಡಿ ಉಂಡು ಅವನು ಕನ್ನಡ ಬೇಗ ಬೇರೆ ಅಪ್ಪಾಜಿ ಅಮ್ಮ ಎಂಚ ಮಜೆಂಚ ಬೇ ನಮ ಎನ್ನಿಬ ಇಲ್ಲಲು ಗಂಭೀರವಾದ ವಿಷಯ ಪತ್ತನಗ ಜೋಕುಲು ಈ ಮೂಡಿಡು ಮಂಗದ ಹಿಂಡಿದಲ ಇಂಚು ಕ್ಲೋಂದಿಪ್ಪ ನಮ ಎನ್ನಿ ಬೈಕ್ ದಾಲ ಗೊತ್ತು ಜಿಂದಿ ಮರ್ದು ಹುಷಾರುಳ್ಳೆ ರಾವಕಳು ಅಕ್ಕಲ ಸಂಗತಿ ಗೊತ್ತಿತ್ತನೇ ಗೊತ್ತುಂಡು ಇಂಬೇತ ಈತ್ತು ಬಿರ್ಸಾತಿ ಎತ್ತುಲು ಯಾನು ಏತ್ತು ಅಡ್ಡಬತ್ತೆ ಪೂ ಎಂಚತ್ತಿಯೇ ನಮರ್ದು ಹುಷಾರುಲ್ಲ ನಮ ಏನಿನ ಜೋಕುಳಿರ್ದು ನಮ್ಮ ಹುಷಾರುಲ್ಲ ಅಂದ್ರೆ ನಮ ತೀರವೇ ಜೋಕುಲು ದುಂಬೆ ಕಾರಣ ಉಂಡು ಆಯ್ ಮಗೆಯರ್ನ ಎಂಚ ಅಡೇಗಾನ ಉರುಂಟು ಬಲ್ತೆ ಅಂದು ಬಂದಿದ್ದು ñഞ്ഞ ಪುಣ್ಯ ಇಂಚಿನ ಬಂಡೆತ್ತ ಕಣಬಂದು ಬಂಡೆ ಪೋಯೆ ಇಂಕ ಅವ್ವತ್ತ ಮುಖ್ಯ ಎನ್ನ ಬಡಿದಿ ಮಲ್ಲಿಗೆ ಅಲ್ಲಿಗೆ ಹೂ ಮುಡಿಪುರು ಪೋಪೆ ಅಲ್ಲ ಮಲ್ಲಿಗೆ ತೆಲಿಗೆದ ಮಲ್ಲಿಗೆ ಉಡಲದ ಮಲ್ಲಿಗೆ ನಿಗ್ಗದ ಓ ಎನ್ನ ಮಲ್ಲಿಗೆ ನಿಗ್ಗದ ಓ ಎನ್ನ ಮಲ್ಲಿಗೆ ನಿಗ್ಗದ ಮಲ್ಲಿಗೆ ಉಡಲದ ಮಲ್ಲಿಗೆ ನಿಕ್ಕಾದ ಈ ಮಲ್ಲಿಗೆ ನಿಕ್ಕಾದ ಈ ಮಲ್ಲಿಗೆ ನಿಕ್ಕಾದ ಈ ಮಲ್ಲಿಗೆ ಈ ಮಲ್ಲಿಗೆ ಈ ಮಲ್ಲಿಗೆ ನಿಕ್ಕಾದ ಮಲ್ಲಿಗೆ ಬಾಳೆನ ಕನದಿಯ ಮಲ್ಲಿಗೆ ಬಾಳೆ ಮಲ್ಲಿಗೆ ಬಾಳೆ ಮಲ್ಲಿಗೆ ಮಲ್ಲಿಗೆ ತೆಲಿಗೆದ ಮಲ್ಲಿಗೆ ಉಡಲದ ಮಲ್ಲಿಗೆ ನಿನ್ನ ಅತಿ ಇಷ್ಟವಾದಂತಿನ ಮಲ್ಲಿಗೆ ಮಾಲೆ ಕೊಡತ್ತೆ. ತಿರ್ಗಿಗೆ ತಿರ್ಗಿಗೆ ನನಸುತ್ತು ತಿರ್ಗ ಕೊರ್ಲು ತೊಟ್ಟಿಡು ಈ ಮಲ್ಲಿಗೆ ಮಾಲೆ ನಿಕ್ಕ ಮುಡಿಪು ಒಂಜಾತ ಪರ್ತ ನಮ್ಮ ಕೊಲ್ಲುದು ಪಾತಿರ್ಗ ಬೊಕ್ಕ ಯಾನು ಪೇರುಂಡು ಯಾನು ಬಣ್ಣಕ ಎನ್ನ ಮಗೆ ಎದುರು ತಿಕ್ಕಿ ಅಂದ ಆಡು ಉಪಯೋಗ ಬಂಡೆ ಆನೆ ಬಾಕಿ ಉಂತುಲ ಅಮ್ಮ ಬಣ್ಣಲ್ಲಿ ಎಪ್ಪುಲ ಅಂದೆ ನಾಯಕುಲಿ ದೇವಸ್ಥಾನ ಬರ್ತಾರೆ ಈ ತಿರ್ಗಿಗೆ ಮಲ್ಲಿಗೆ ತೆಲಿಗೆದ ಮಲ್ಲಿಗೆ ಊಟ ಈ ಮಲ್ಲಿಗೆ ಮಲ್ಲಿಗೆ ತೆಲಿಗೆದ ಮಲ್ಲಿಗೆ ಊಟದ ಮಲ್ಲಿಗೆ ನಿಕ್ಕಾದ ಮಲ್ಲಿಗೆ ನಿಕ್ಕಾದ ಮಲ್ಲಿಗೆ ನಿಕ್ಕಾದ. ನಿನ್ನಲ್ಲೆತ್ತೇನಾ ದೇವತಾ ದೇವತಾ ಅಮ್ಮ ಅಮ್ಮ ಬತ್ತ ಜಲದ ಹೊಣದ ಬಂತಲ್ಲ ಬತ್ತಲು ಬರುವಂಡೇನ ಬತ್ತಿನಿಟ್ಟು ಲಾಭ ಆಯ್ತಾ? ಲಾಭ ಲಾಭ ನಾನೆಲ್ಲ ನೋಡಿದೆ ಕಳ್ಳ ನೋಡಿದ್ದಿ ನೀನು ಕಳ್ಳ ನಿನ್ನ ಅಮ್ಮೆ ಮಗ ಅಂದೆ ಅಮ್ಮನ ಅಂಚ ಅನುಗುಣ ಕಳ್ಳ ಅಪ್ಪಾಜಿ ಅಪ್ಪಾಜಿ ಇರ್ನ ದೇವಿ ದೇವಸ್ಥಾನ ಅಂತ ಎಂಚತಿಯ ಮಗ ಬ್ರಹ್ಮಕಲಶ ಒಂದಪ್ಪಾಜಿ ಪೂರ ತೇರಿಯಾನ ಇರು ಮುಗುಲಿ ಏರ್ಸೋದಿತ್ತರು ಓ ಮಗ್ಗ ಕಳ್ಳ ಎಡದಿ ಬಾಲೆ ಓ ಎಡ್ಡೆ ಬಾಳೆ ಮಗ ಅಂದಪ್ಪಾಜಿ ಎನ್ನ ಕೊಂಡಾಟದ ಬಾಲೆ ಅಂದಪ್ಪಾಜಿ ಬಾಲೆ ನಿಂಡ ಹೆಂಗುಂಡತ್ತ ಅಪ್ಪಾಜಿ ಇರ್ದಲ್ಲ ಅಭಿನಯ ಮಗ ಸಿದ್ದಪ್ಪ ಹೆಂಗ ಮೋತ ಉರ್ಕರ್ರೆ ತಮಿಳು ಅಂದಪ್ಪಾಜಿ ಅಪ್ಪಾಜಿ ಅಮ್ಮಡ ಪನ್ಪ ಒಂಜಿ ಬಲ್ಲಿ ಒಂಜಿ ಉಪಕಾರ ಮಲ್ಪ ಮಗ ಅದಪ್ಪಾಜಿ ಅಮ್ಮಡ ಒಂಜಿ ಪನ್ನೊಚ್ಚಿ ಬಂಗಾರ ಅಮ್ಮಡ ಪನ್ನಿರವಲ್ಲ ಬಾಲತ್ತಿ ಅಂದು ಅಂದು ಬಂಗಾರ ಬಂಗಾರ ಅಂದು ಬತ್ತಲೆ ಒತ್ತಲೆ ಬಂಗಾರ ಅಪ್ಪಾಜಿ ಅಮ್ಮಡ ಪನ್ನಿರವಲ್ಲ ಪನ್ನೊಚ್ಚಿ ಮಗಿ ಪನ್ಪುಜ ಅಪ್ಪಾಜಿ ದೊಡ್ಡ ಬಾಲೆ ದೊಡ್ಡ ಬಾಲೆ ಈರಗ ಪುಣ್ಯ ಕೊಣಪ್ಪ ಅತ್ತ ಈರೆಂಕನ ನೆರೆಯಿರವಲ್ಲಿ ಇನಿ ತೇಪಲ ನೆರ್ರನೆಜ್ಜ ನೆರ್ರನೆಜ್ಜಿ ಉರುಕು ಕಟ್ಟುಣ ನೆರ್ಪಣ ಮುಡಿಯ ನೆರ್ಪಣ ಪೂರ ಮುಡಿಯ ಮುಡಿಯರತ್ತ ನೆರ್ಪುಜವಾಗ ಬೊಕ್ಕ ನೋಪರ ಬಲ್ಲಿ ಏಪಲ ಏಪಲ ಹೂ ತಪ್ಪು ಮಲ್ತಿಲ್ಲ ನೋಪರ ನಿಜ ಆಂಡಿ ಮಗೆ ಮಲ್ಲಾಯೇ ಮಗೆ ಮಲ್ಲಾಯೇ ಹಾ ಮಗೆ ಮಲ್ಲಯೇ ಆ ತಪ್ಪು ಅವು ತಪ್ಪು ಅಂಚತ್ತೆ ಮಗೆ ಮಲ್ಲಯೇ ಅಮ್ಮನ ಮಣಿಪಂದಗುಳ್ಳಯೇ ಸೇರ್ಸಲೆ ಅಂಚ ಬನ್ನೋ ಮಗೆ ಮಲ್ಲಯ್ಯ ಅಮ್ಮ ಕುಳ್ಳೆ ಬಂಡ ಜೋಕುಲು ತಯಾರಾವ ಎಲ್ಲೆ ಅಮ್ಮನ ಮಣಿಪಂದ ಕುಳ್ಳೆ ನಿಜ ಅದು ಪ್ರಯಾಸ ನಿನಗೆ ಅಮ್ಮನ ಕುಳ್ಳೋದು ಆಯಿ ಮಗೆ ಸಂತೋಷ ಪಣು ಅಪ್ಪಾಜಿ ಬೊಕ್ಕ ಕೇಂದ್ರ ಪೂರ ಎತ್ತುಕೋರಡು ಕೇಂದ್ರ ಪೂರ ಬಟ್ಟ ಈ ಸಂಕಾಸನ ಗೇಂಡ ಸಂಕಾಸನ ಬರ್ಚು ಎಲಿಬಾಸನ ಗೇಂಡ ಮತ್ತೆ ಕೇಂದ್ರ ಪೂರ ಇವೆಲ್ಲ ಕೇಂಡ ಇಲ್ಲ ಅಲೆ ಅಳೆ ಸಂತೆಗೆ ಬೋದು ಅವು ಬೋಡು ಒಂದು ಬೋಡು ಕೇಂಡ ಎತ್ತುಕೋರಡು ಅವು ಸಂತೆ ಮಾಡುವ ಸಂತೆನೆ ಎತ್ತುಕೋರಡು ಅವು ಸಂತೆ ನಿಕ್ಕ ಬೋಡು ನಿಕ್ಕೆ ದೆಪ್ಪದು ಆಯ್ತು ಅದೆಲ್ಲ ಬಲ್ತಿತ್ತು ನೋಡ ಆನ ಬೇಲೆ ಇದ್ದೀರ ಪಾಪ ಹೋಗೋಡು ಸಾಲ ಮಲ್ತುಕೊಂಡು ಅಂಗಡಿ ಬೋಡು ಬಾಡು ಮತ್ತೊಂದು ಅರಸುಲ ಮಗೆ ಅಂಗಡಿ ಬಂಡೆಗೆ ಸಂತೆ ಸಣ್ಣ ಅವಸ್ಥೆ ಒಂತ ಕೊರ್ತಾ ನಾನು ಬೇರೆ ಬರ್ತೇನೆ ತೂಪೇಣ ಅವ್ನು ನಿನ್ನ ಕುಳ್ಳದೆ ಅವ ಅವ ಕೊರ್ಕ ಮಗ ತಾತ ಮಗ ಇತ್ತ ನಿನ್ನ ಪ್ರಾಯ ಇತ್ತ ತಟ್ಟ ಉಣ್ಣಾನ ಎಜಲ ಬುಕ್ಕ ತಟ್ಟು ಆಂಡಪ್ಪ ಎನ್ನ ಆಂಡಿ ತಟ್ಟೋರಾ ಒಂದು ಕೆಲಸ ಇನಿ ಬುರ್ಚುವಾಗ ಇದು ಬಚ್ಚಿದಿಲ್ಲ ಬಾರಿ ಎಲ್ಲ ಒಂದು ಕೆಲಸ ಆಗುವ ಎಲ್ಲ ಕಾಂಡೆ ಈ ಪೂಜನ ಹಾಸಿಗೆ ಅಡೆ ಬರ್ತೆ ಅಡೆ ಬರ್ತೆ ಇಂಚ ಸೊಂಟ ಇಂಚ ಎದುರು ಅಂತ ಉಂಟು ಈ ಅಲ್ಪರದ ಹಾಸಿಗೆ ಮಂಗದ ಕಿನ್ನಿದೆಲ್ಲ ಇಡಲಾಗಿ ಎಲ್ಲ ಇಡೀ ದಿನ ಬೆರವಣಿಗೆ ಬರ್ತದೆ ಬೈ ಕೆರೆಟ್ ನೀನು ಮುರ್ಕಾವೆ ನೀ ಪಾತಿ ಇಲ್ಲ ತಂದು ಬರ್ತದೆ ಅವಳು ಹಾಸಿಗೆ ನಿನ್ನಿ ಮಿಮ್ಮಿ ಪೇಪಿ ಸೂಪಿ ಪೂರ ಕೊಡಪೆ ಪೂರ ಬರ್ಪುಣ್ಣೆ ಪೂ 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 ಎಂಚ ಮಗೆ ಇಂಚ ಓದ್ದೇವೆ ಒಂಜಿ ವಿಷಯ ಮಾತೆಲ್ಲ ಅರ್ಥ ಮಲ್ತ ನೋಡು ಜೋಕುಲ್ನ ಎದುರು ಅಮ್ಮೆ ದಾದ ಚಲ್ಲು ಬೇಲೆ ಮಲ್ತೆಂಡ ಜೋಕುಲಿಗೆ ಗೊತ್ತಾಡ ಅಮ್ಮನ ಅಡಿ ಮುಗ್ಗಿನಂದಿ ಲೆಕ್ಕ ನಾನಿತ್ತ ತಿಕ್ಕದ ಊರ್ತು ಅತ್ತ ಎಂಚಾನ ಮಿತ್ತ ಬುರಿಯ ನಾಲೈ ನಾಲೈ ಬಲ ಇತ್ತನ ಮಗಿ ದಾಳ ಮಲ್ತುಡ್ರಿ ಇತ್ತಾಯನ ಉಪಾಯಡು ಅಂದು ಮಲ್ತ ಕಡಪುಡಿಯೇ ನನ್ನ ಅವ್ವತ್ತೆ ನನ್ನ ಅವ್ವ ಮಾತು ಇಂಕ ಪರೀಕ್ಷೆ ಉಂಡ ಎನ್ನ ಬಡಿದ್ರೆ ಮುಕ್ತವಾದ ಪಾತ್ರೆ ಅವಕಾಶ ಇಜ್ಜನ್ನು ಪೋಂಡೆ ಅರಮನೆ ದಾದ ನಡಪುನ ದೇವತೆಗಿಲ್ಲ ಗೊತ್ತಾ ಎನ್ನ ಮಗೆ ಬರತ್ತಿಲ್ಲ ಉಚ್ಚುವೆ ಉಚ್ಚುವೆ ತಡ ಸೇರ್ನ ತೋಚಿ ಆಡು ಮಲ್ಲಕ್ಕಿ ಅಂತೂ ಎನ್ನ ದಿಕ್ಕು ಜಾಯನ ಬಿತ್ತಿದೆ ಇದೆ ಆಡಿತ್ತು ಒಂಜಿ ಅರಮನೆ ಸಂತೋಷ ಬಾಲೆ ಒಂಜಿ ಅರಮನೆ ಬತ್ತು ಸೇರ್ದ ಇದಕ್ಕ ಆಡ ಬಾಯಲಿಕ್ಕೆ ಪಾಸ್ಯ ಉಡಲು ದಿಂಗಿದು ಬರ್ತದೆ ಬಾಲೆ ಓಲಮ್ಮ ಗಣಪತಿ ಗಣಪತಿ ಅಂತ ಕೃಷ್ಣೆ ಗಣಪತಿ ಇರಲೆ ಸೊನ್ನೆ ಬಂಜಿ ಇರು ಗಣಪತಿ ಆರು ಗಣೇಶ ಆರು ಲಕ್ಷ್ಮೀ ನಾರಾಯಣ ದಾದವಂತ ಬಾಲೆ ಏನು ಮನಸ್ಸು ಬಂತು ಮನಸ್ಸೇ ಮಂತು ಬಾಲೆ ಮಂಡೆಗಳಂತ ತಿನ್ಪಾಡು ಮಂಡೆ ಉಂಟು ಬಾಯಿ ಬಾಯಿ ಅಂದ ಬೇತೆ ಬೇತೆ ಮುಖ ಎಂತ ಬಾಯಿ ಗೊತ್ತಿನ ಬಾಲೆ ನಮ್ಮ ವನಸೇತ ಮಂಜಿ ಮಂತನ ಜ್ಞಾನನು ಮಂಡೆಗಳ ತಿನ್ಪಾಡು ದಾಯ ಬಂಡೆ ಗೊತ್ತುಂಡ ಇತ್ತ ಪಟ್ಟದ ಮನೆ ಇತ್ತೆ ಇಪ್ಪು ಮನೆಗೆ ಅತ್ತ ಐದಕ್ಕ ಅಪ್ಪಾಜಿಗೆ ಐದಕ್ಕ ಇಂಕೆ ಆ ಪಟ್ಟ ಏರೋಡಂಡ ಎಡೆಡ್ಡೆ ಜ್ಞಾನ ನರೆಟಿಪ್ಪುಡು ಪ್ರಜಾವರ್ಗು ಎಡ್ಡೆ ರೀತಿ ಇರ್ತುಕೊಂಡರೆ ಎಡೆಡ್ಡೆ ಜ್ಞಾನ ಬೋದು ವಿಚಾರ ಅವು ಗೊತ್ತು ನಿಂಗೆ ಪಟ್ಟ ಏರು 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 ಅಂದೆ ಗುರುಕುಲ ಬಂದು ಕಟ್ತಾರೆ ಆ ಗುರುಕುಲವರ ಪಂತೇರು ಪುಲ್ಲಿ ಬಾರಿ ಬಿಡಿಸಿ ಕಲ್ಪನೆ ಏರ್ನ ಪುಲ್ಲಿಯಾನೆ ಅತ್ತ ಏತ ಕಲ್ತದಂದು ಕೊಡದು ಒಂದು ಸಾಮಾನ್ಯದ ಒಂದು 3 ಪ್ರಶ್ನೆಗೆ ನೋಡವ ಕೇಳ ಅಂತಜ ಈ ಆನೆ ತೂತನ ಬಲೆ ಆನೆ ತೂತೆ ಸೊಂಡಿಲೇನೆ ಸೊಂಡಿಲಿತ್ತಿನಕ್ಕೆ ಆನೆ ಒಣಪುಣೆ ಅಂದು ಅಂದ ಅವು ತಿತ್ತಿದಿಂದ ಏತು ದೀಪುನು ಬಲೆ ರಡ್ಡು ತತ್ತಿ ದೀಪುಂಡು ಆ ಉಟ್ಟುತ್ತು ಮಲ್ಲ ಗೊತ್ತುಂಡೆ ರಡ್ಡು ತತ್ತಿ ದೀಪುಂಡು ಗೊತ್ತೇ ಆಯ್ತು ಬಾಲೆ ಬಟ್ ಇಚ್ಛಾನೆಲ್ಲ ಗೊತ್ತುಂಡತ್ತೆ ಬಿಸ್ತೆ ಬೈ ಈ ಗುರುಮಟ್ಟಡು ಕಲ್ಸನೆ ಅಂದು ಬಿಸ್ತೆ ಎನ್ನ ಪುಲ್ಲಿ ಅಂದು ಮಲ್ಲಚ್ಚಿ ಇಪ್ಪಡು ಕುಡಿಂಜಿ ಪ್ರಶ್ನೆಗೆ ಏನು വേണം ಕುಡುಂಜಿ ಒಂಜಿ ಮರಟ್ 10 ಕಕ್ಕೆ ಕುಲ್ಲುದಿತ್ತನ ಒಂಜಿ ಕಕ್ಕೆನ ಕಲ್ಲಡಾಕದ ಗಿಡತನ ಬುಕ್ಕೆ ತಿಪ್ಪುಂಡು ವರ್ಮ ಮರಟ್ಟೆ ಅಂದು ಖುಷಿಯಾನವೇ ಆಂಡೆ ರಡ್ಡೆನಾ ಹತ್ತು ಕುಡುಂಜಿ ಪ್ರಶ್ನೆಗೆ ಕುಡುಂಜಿಂದ ಒಂಜಿ ಕೈ ಕೇತು ಬೀರಲ್ ಮಗ ಒಂಜಿ ಕೈಕಾ 1 2 3 ನಬೆ ಅವೇನು ಕೂಡ ಲೆಕ್ಕ ಅನ್ಪೋಡ ನಿಘಂಟ ವಚ್ಚ ತಪ್ಪಂಡ ನೆರ್ಪುಜಾರ 5 5 ರಡ್ಡು ಕೈಕ್ ರಡ್ಡು ಕೈಕ್ 6 7 ನಬೆ ನಬೆ ಒಂಜಿ ಕೈಕ್ ಐದು ಬೊಕ್ಕ 10 10 ಕೈಕ್ 10 ಕೈಕ್ 10 ಕೈಗೆ 100 ಬೆರಳುಗಳು ಓ ಭಾರಿ ಖುಷಿಯಾಗಿದೆ ನಿಕ್ಕೊತ್ತು ಕುಣಿ ನಮ್ಮೇಲೆ ರಡ್ಡು ಕೊರು ಲೆಪ್ಪಡೆ ಲೆಪ್ಪು ಅಪ್ಪಾಜಿ ಅಲೆ ವಾ ಅಪ್ಪಾಜಿ ಅಲೆ ಇರ್ನ ಅಪ್ಪಾಜಿ ಲೆಪ್ಪುನಿ ದೇವರೆಡ್ಡ ಅಂತ ಈತಾತ ಕತ್ತೆರಿ ಸಾನೆ ಕೊಡ್ಪಣೆ ನಿಕ್ಕಲ್ ಮಲ್ಲಕಲ್ ಬಾಯ್ತಲ್ಲ ಗ್ಯಾರಂಟಿ ಎಂಕುಲು ಯಾರು ಅಮ್ಮೆ ಮಗೆ ಎಂಬತ್ತು ದಾತ ಬಲ್ತೆ ಅಡ್ಡ ಗುರಿಯಾರು ಈ ಆನೆ ಏರಿ ಅಮ್ಮೆ ಮಗೆ ಈ ದಾತ ಅಲ್ಕೊಡು ಅಡ್ಡ ಬುರುಡು ಇಂದು ಇಂದು ಸರಿ ಸಾತಿಗೆ ಏಪ ಬರು ಬರುವೆ ಬರುವೆ ನಮ್ಮ ಜನ್ಮಡು ಸಾಧ್ಯನೇ ಗುಡಿ ಅಂಚಂದು ಆ ಏತ್ ಬುದ್ಧಿವಂತಿಗೆ ಉಲ್ಲೆಂದು ಬಂದದ್ದು ಒಂಜಿ ಸಾಮಾನ್ಯದ ಒಂಜಿ ರಡ್ಡು ಪ್ರಶ್ನೆ ಕೇಂದ್ರ ನಾನು ಬುದ್ಧಿವಂತಿಗೆ ಪ್ರಶ್ನೆ ಮಾಡ್ತಾರೆ ಅವು ಇಂಕ ದಾದನ ಸರಿನ್ ತೋಜ್ಜಿ ಹೂ ಬನ್ನಿ ಆ ಪೇನ್ ಕೇಂದ್ರ ಪ್ರಶ್ನೆಗೆ ಉತ್ತರ ಬಣ್ಣ ದಾದ ಪ್ರಶ್ನೆಗೆ ದಾಲಜ್ಜಿ ಒಂಜಿ ಮರಟ್ಟು 10 ಕಕ್ಕೆ ಕುಲ್ಲುದಿತ್ತಂಡ ಒಂಜಿ ಕಕ್ಕೆನ ಕಲ್ಲಡಾಕದ ಗಿಡತ್ತನ ಬೊಕ್ಕ ಏತ್ ಕಕ್ಕೆ ಓರೇಡು ಏತ್ ಬಂಡಿ ಒರಂಬ ಬಂಡಿ ಈ ಬಣ್ಣಿ ಏತ್ಯಾ 10 ಕಕ್ಕೆ ಒಂಜಿ ಕಕ್ಕೆನೆ ನೊತ್ತು ಬೇರಿ ಬತ್ತಂದ್ರೆ ಏತು ಹೊಡಿಬೋದು ಪಕ್ಕಮನೆ ಒಂಜಿ ಆ ಒಂಜಿ 10 ಕಕ್ಕೆಡು ಒಂಜಿ ಕಕ್ಕೆಡು ಬೇರಿ ಬತ್ತನ ಬುಕ್ಕ ಏತು ಹೊಡಿಬೋದು ಆ ಒರಂಬ ಬೇತಲ್ಲ ಉತ್ತರ ಗೊತ್ತಲ್ಲ ಜೊತೆ ಪಲ್ಲೆ ಐನು ಬರ್ರೆ ತಾಯಿ ಐನು ಅಡಿಗೆ ನರ್ಗುಣೆ ಪೂರ ಕಕ್ಕೆಲ ಬಾರ್ದ ಒಂಜಿ ಲೋರಿ ಪೂಜಾ ತಪ್ಪು ತಪ್ಪು ಇಲ್ಲ ತಪ್ಪು ಇಲ್ಲಿ ಬಣ್ಣ ಸರಿ ದಾಯದಿಕ್ಕಿಲ್ಲ ಪ್ರಶ್ನೆ ಮಾಡಿದ್ದಾರೆ ನೀವು ಈ ತೆಂಗುಲಿತ್ತ ಮುರಾರಿ ಶುರು ಬರ್ತದ ಕಲ್ಪನೆ ಜೋಗುಲು ಪ್ರಶ್ನೆ ಮಾಡಲಿ ಇಲ್ಲಿ ಓಲೆ ಪ್ರಶ್ನೆ ಮಾಡಲಿ ಎಂಚಿನ ನಾವು ಕೇಳಿ ನೋಡಿತೀವಿ ಈರ್ನ ಮರಟ್ಟಿ ಪುರ ಕಕ್ಕೆ ಮೂರ್ತಿಯ ಜೀವದ ಕಕ್ಕೆ ನಂದು ಕೇಂಡಾರ ಕೇಂಡಾರ ಈ ಬಣ್ಣ ಸರಿ ಈ ಅಂಚಿ ಜೀವ వచ్చి ಆರು ಬಣ್ಣ ತಪ್ಪು ಆಂದತ್ತು ಬಣ್ಣ ಪಡೆಯಾನೆ ಆರು ಬಣ್ಣಲ ಸರಿ ಒರ್ಮ ಬಣ್ಣಲ ಸರಿ ಒಂಜಿ ಬಣ್ಪುಣ ಸರಿ ಒಂಜಿಲ ಇಜ್ಜಿ ಪಣ್ಪುಣ ಸರಿ ನಿಕ್ಕ ಕಲ್ಲು ಆರ್ನ ಪ್ರಶ್ನೆದ ಒಳಬರ್ಮ ಎಂಚೇತರೆ ಜೀವಂತ ಕಕ್ಕೆಡು ಒಂಜಿ ಕಕ್ಕೆಡು ಬೆರಿ ಬರ್ತದಾರೆ ಏತು ಒರಿಪುಡು ಬಂಡ ಉತ್ತರ ಒಂಜಿಲಜ್ಜಿ ಸರಿ ಆರ್ನ ಎಡ್ಡೆ ಭವಿಷ್ಯ ಅರೆ ನನ್ನ ಭವಿಷ್ಯ ಓ ಕಾರ್ಬತ್ತಾರ ಅವಳು ಪಡೆ ವಿಷಯ ಒಂಜಿ ಪ್ರಶ್ನೆ ಕೇಂಡ ಒಂಜಿ ಕೈకి ಏತು ಬಿರೇಲು ಮಗ ಅಂದ್ ಕೇಂಡ ಅವೇನು ಲೆಕ್ಕ ಅನ್ಪುಣೆ ನಾ ಒಂಜಿ ರಡ್ಡು ಮುಜಿ ಕೆಲದಕ್ಕೆಲ್ಲ ಕೈಟ ಆಚಿ ಬಿರೇಲಿ ಪುಣತಿ ಬೆಣ್ಣ ಕೈಕಿ ಈತಂದಿನಿ ಗಂಟಿ ಸರಿ ತೂತರಿ ಆಡು ಮಲ್ಲೆಜ್ಜಿ ರಡ್ಡು ಕೈಕಿ ಎತ್ತು 10 ಬಂಡಿ ಲೆಕ್ಕ ಅಂತದ್ದು ಆಂಡ 10 ಕೈಕಿ ಎತ್ತು ಕೇನಾಗ 100 ಬಂಡಿ ಏತ್ಯಾ ಒಂಜಿ ಕೈಗೆ ಐನು ಬಿರೇಲಿ 10 ಕೈಕಿ ಎತ್ತು ಬಿರೇಲಿ ಮನೆ ಬಾಯಿಗೆ ಬತ್ತನೆ ಮನೆ ಹಾ ನೋದಾ ನೋದಾ ಈ ಕಾಲದ ಉದ್ಧಾರ ಆಡುತ್ತೆ ಇಲ್ಲಲ್ಲ ಕಲ್ಲೊಂಜಿ ಗತಿ ಒಂಜಿ ಕೈ ತಾಯಿನ 10 ಬೇಜಾರು ಮಾಡ್ಕೊಚ್ಚಿ ಏತ ಪಗ ಈತಿ ನಿಕಲ್ಪ ಬರ್ಯಾರ ಕೊರ್ರೆ ಈ ಈತ ಬರ್ತಬೇಕು ಬರ್ಯಾರ ಅದಕ್ಕೆ ದಾತ ತಿಕ್ಕು ಕೈಟ್ 5 ಬಿರಲು 10 ಕೈಟ್ 110 ಅಯ್ಯೋ ಅಜ್ಜ 50 ಎಪ್ಪಲೆ ಅವು ಇರ ಬೇಲೆ ಓಡಾಡೋದೆ ಪುಲೆ ಓಡಾಡ ಪಾಡಿ ಇಕ್ಕು ಒಂದು ಕೊಂಡಾಟ ಓಣ್ಣ ಮಗ ಮಲ್ಲಿಗೆ ಅಪ್ಪಾಜಿ ಅಯ್ಯ ಮಲ್ಲಿಗೆ ಮಲ್ಲಿಗೆ ದಾದ ಕಡಮರ್ವಿ ಅತ್ತೆ ಪೂಜೆ ಪ್ರಕರಣ ಮುರಾಣಿ ಆಯ್ನ ಅಜ್ಜ ಮುರಾಣಿ ಬೇತೆ ಅಪ್ಪಾಜಿ ಯಾನುಳ್ಳೆಯ ಅಂದೆ ಅರೆ ನಮಗೆ ಯಾನುಳ್ಳೆ ಯಾನುಳ್ಳೆ ಪಂಡ್ರೆ ಈ ಜೀವನ ಕೂಡ ಕಾತು ಜೋಡ್ದಲ್ಲ ಯಾನ್ ತಡಪೆ ಮಗೆ ಅಪ್ಪಾಜಿ ಮುರಾಣಿ ಅಲ್ಲ ಇಲ್ಲ ಒಂಜಿ ದೇವಸ್ಥಾನ ಬಾ ದೇವಸ್ಥಾನ ಕೊರಿ ಮಲ್ಲಿಗೆ ಮಾರುತ್ತಿ ಅರ್ಥ ಒಂಜಿ ಚೆಂಡು ಮಲ್ಲಿಗೆ ಎದ್ದು ಕ್ರಾಯ ಆಯ್ ಅಪ್ಪಾಜಿ ಒಂಜಿ ಅಟ್ಟೆ ಮಲ್ಲಿಗೆ ಕ್ರಾಯ ಬಂಡಿ ರಾಮ ರಾಮ ಕೋಪಾತನು ಕೋಪಾತದ ಬಂಡಾರೆ ಇವರ್ದ ಶುರೂತ ತೆತ್ತು ನಿನ್ನ ಅಂಗಡಿಗೆ ಹೊರಡು ಬಂಡ ಓಕೆ ಇಂಚಿನೇ ಒಂಜಿ ದೇವಸ್ಥಾನ ಬೇರೆ ಒಪ್ಪಿಸಾವನ ಪೂಕುಲ ಕರೆದು ಕಡಪದ ಕ್ರಾಯ ಬಂದ್ಬಿಡಿ ನಾನು ಆತ ಬಂದ ತುಂಬುವೆ ಬೀರಾ ತಿರ್ಗ ತುಪ್ಪೆ ಇಂದು ಆಡ ಪಾತ್ರೆ ಒಂದುಂಡಿ ಇಂದು ಆಡ ಹೊಣ್ಕೊಳಕ್ಕೆ ಬೇಜಾರು ಮಾಡ್ಕೊಚ್ಚಿ ಎನ್ನ ಅಪ್ಪಾಜಿ ಒಂತೆ ಕುರೆ ಬಿಟ್ಟಾಸೆ ಆರಿ ಲೆಕ್ಕ ಪೂರ ಖರ್ಚು ಮಾಡಿ ಪೂಜೆ ಇದ್ದಾರೆ ನಾನು ಕುರೆ ಕಟ್ಟದ ಏರೆಗ ಮಗ ಏರೆಗ ಅಪ್ಪಾಜಿ ಕೊರ್ನ ನಿಕ್ಕೆತ್ತ ಕೊರ್ನ ಅಂಕತಿ ಕೊಟ್ಟಿದೆ ಅಜ್ಜ ಎನ್ನ ಅಪ್ಪಾಜಿ ಕುರೆ ಅಂತ ಬಾಯ್ ಬಿಟ್ಟು ಬಂದಡ ಆಂದ ಬೇ ಅಮ್ಮೇರಣ ಜಾನ್ ಬಡ ಅಪ್ಪ ಉಲಾಯಿ ನಾವು ಐಕ ಆತ್ ಜೋರ್ದೇವೆ ಓಲೆ ಬಂಗಾರ ಆ ಕಳ್ಳ ತಪ್ಪಿಸಿಕೊಂಡ್ಯಾ ನೆನೆಕನಲೆ ನಾನು ಕರಪು ಬರ್ತೆ ಯಾವ ಅಪ್ಪಾಜಿ ನೆನೆಕನಲೆ ಏನು ಚೀಪ್ ಚೀಪಿನ ಕಡೆ ನಾಂಜೆ ಕಾಂತೆ ಆರೆ ತಿಂದ್ರಾಪುಣ ಆ ತಿಂದ್ರೆಚ್ಚರೆ ಅಪ್ಪಾಜಿ ಅಲ್ಲ ಜೋಕ್ಲಾಟಿಗೆ ಜೋಕ್ಲಾಟಿ ಅವತ್ತು ವಿಚಾರ ನಿನ್ನಡ ಒಂದು ಗಂಭೀರವಾದ ಪ್ರಶ್ನೆಗೆ ನೋಡೊಂದುಲ್ಲೆ ಅಗತ್ಯದ ಪ್ರಶ್ನೆ ಅಗತ್ಯ ಅಗತ್ಯದ ಪ್ರಶ್ನೆ ಅಗತ್ಯದ ಪ್ರಶ್ನೆ ಬೇತದಲ್ಲ ಅಜ್ಜಿ ಇತ್ತೆತ್ತೆ ಪುಣ್ಯವತಿಡ ಇಜ್ಜನ್ನ ಮೋಕೆ ಆ ಬೇಲೆಗೊರ್ತಿ ಬತ್ತು ಸೇರ್ದು ಜಲ ಮಲ್ಲಿಗೆ ಬಂದ್ಲು ಮಲ್ಲಿಗೆ ಅಂದ ಹಾ ಮಲ್ಲಿಗೆ ಬೇಲೆಗೆ ಒಂದು ಬತ್ತುನಲ್ಲ ಮಲ್ಲಿಗೆ ಪರಿಚಯ ಹೆಚ್ಚಿನಲ್ಲ ನಿನ್ನ ಪಜ್ಜ ಮಲ್ಲಿಗೆ ನಂಚಿ ಪೋಂದುಂಡು ಹೆಚ್ಚಿನ ಮೋಕೆ ಮಲ್ಲಿಗೆ ನಂಚಿ ತೂಂದಿಲ್ಲ ನಾನೇ ಗೊತ್ತಾಪುಜಿಂದ ಇಂಜಿನ ದಾದೆ ನಿಖಲ ಸಂಬಂಧ ಇದಕ್ಕೆಂತ ಭಾರಿ ಮಲ್ಲ ಸಂಗತಿ ಬೊಕ್ಕ ಓ ಅಪ್ಪಾಜಿ ಇತ್ತ ಹೀರೆಗೆ ವಿಷಯ ದಾದ ಗೊತ್ತು ಜತ್ತ ಗೊತ್ತು ಜಿ ಹೀರೆಗೆ ನಾನು ಮುಲ್ಪತ್ತು ಬಂದ್ರೆ ಅರಮನೆಗೆ ಫೋನ್ ತಾದಿಡು ಬಂತೆ ಹೋಯ್ ಸಮಯಕ್ಕೆ ಕರೆದುಕೊಂಡು ಮಲ್ಲಿಗೆ ಅರಮನೆಗೆ ಲೆಕ್ಕನು ಬರ್ತದೆ ಸಮಯ ಕರೆದುಕೊಂಡು ಅಂಡ್ ಯೋಚನೆ ಮಲ್ಪುರೆ ಅವತ್ತು ತುಂಬಿತ್ತು ಲೆಕ್ಕ ಮಲ್ಲಿಗೆ ಇತ್ತ ಇದ್ದ ಅಲ್ಲ ವರ್ತನೆ ಬದಲಾವಣೆ ಆತನ ಇಪ್ಪಟ್ಟು ಆಂಡ ಮತ್ತೆ ಪಾತ್ರೆ ಅಲ್ಲ ಕೋಣೆಗೆ ಬರ್ತೀನಿ ಲೋಕ ದಾದಾಪ್ಲು ಓಡೆ ಪೋತಲು ಮಾತೆರ್ಲ ಜೆತ್ತುದಿರಾಕಲ್ಲ ಇಲ್ಲಲ್ಬೋದು ಸರಿಯಾಯಿನ ಪುರ್ತು ಏರ್ಲ ಎಚ್ಚರಿಗಡಿದ್ದೀರಿ ಯಾನಮೆಲ್ಲ ಎಚ್ಚರಾದೆ ಲಕ್ಕನ್ ಬತ್ತೆ ಎನ್ನ ಮೋಕೆದ ಮಲ್ಲಿಗೆ ಅಲ್ಲಿಗೆ ಮಲ್ಲಿಗೆದ ಪೂ ಮುಡಿತದೆ ಒಂದು ಜಾತು ಪುರ್ತ ಅಲ್ಲ ಜೊತೆಟ್ಟಿತ್ತು ಪೂಡ್ಕೊಂಡು ತೀರ್ಮಾನ ಬೈದೆ ಅಲ್ಲಿಗೆ ಗೊತ್ತೇರ ಬಲ್ಲಿ ಯಾನು ಬರ್ತೀರ ಮೆಲ್ಲ போದು ತೀರೆ ದುಂಬದ ನೆನಪಾಪ ನೋಡುತ್ತೆ ಮೆಲ್ಲ ಪಿರೋಡಬೋದು ಆಲೇನೆ ಅರಾದ ಪತ್ತದೆ ಅಲ್ಲಿಗೆ ಆಶ್ಚರ್ಯ ಹುಡುಗಿನಂಥದ್ದು ಮಲ್ಲಿಗೆ ಸಿಲುಕಿದ ಮಲ್ಲಿಗೆ ಉಡಲದ ಮಲ್ಲಿಗೆ ನಿಕ್ಕಾದ ಮಲ್ಲಿಗೆ ಮಾಲಿನ ಕನಸೆಲ ಕನಸೆಲ ಕೊನೆಗೆ ಮುಗಿಸುವಿದ ಮಲ್ಲಿಗೆ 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 ಓ ಎಲ್ಲ ಮಲ್ಲಿಗೆ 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 ಮಲ್ಲಿಗೆನ ಸತ್ತಿಗೆನ ಮಲ್ಲಿಗೆ ಪೂಜೆ ದಾನದ ನೀರು ಅದೇ ಅವೇ ಕೇಂದಿನಿ ಅವು ಒಂದು ವಾಯಿನಿ ಒಂದು ಅವ್ವಾಯಿನಿ ಇತ್ತೆ ದಾದ ಒಂದು ಕೇಂದಿ ಮುಲು ಇಂಕ ಪೂರ ಗೊತ್ತಾತು ಸತ್ಯ ಭಂಡಾರಿ ಭಂಡಾರಿ ಬೇರೆದಾಲ ಮಲ್ಲಿಗೆ ಇರಲಿ ದಾದ ಸಂಬಂಧ ಪಲ್ಲವಿಗ ಶಾಂತಂ ಪಾಪಂ ಶಾಂತಂ ಪಾಪಂ ಎಲ್ಲ ಮಧ್ಯ ಅಂಟು ಶಾಂತಂ ಪಾಪಂ ತಪ್ಪು ಎಂದೇಡ ಯಾನ ಅಂಚಿನ ವ್ಯಕ್ತಿ ಅತ್ತ ಯಾನ ಮಲ್ಲಿಗೆ ಪಂಡೆ ಏನೇನು ಎನ್ನ ಮಲ್ಲಿಗೆ ಬೇತೀರಿ ಈಯ ಎನ್ನ ಮಲ್ಲಿಗೆ ಈಯ ಮಲ್ಲಿಗೆ ಓ ಮಲ್ಲಿಗೆಗೇನೆ ಬಯ್ಯ ಮಲ್ಲಿಗೆಲ ಈ ಕಾಂಡದ ಮಲ್ಲಿಗೆಲ ಈ ಮಧ್ಯಾಹ್ನದ ಮಲ್ಲಿಗೆಲ ಈ ಕಾಡ ಮಲ್ಲಿಗೆಲ ಈ ಕಾಡ ಪೂರ ಮಲ್ಲಿಗೆ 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 ಈಯೆ ಅತ್ತ ಎನ್ನ ಬದುಕಿನ ಪೂರ್ತಿ ಮಲ್ಲಿಗೆ ಈಯೆ ನಂಬೋಡೆ ಯಾನು ಈಯೆ ಕಂಡನಿ ಹೊನ್ನೆ ನಂಬುಜಿಲ್ಲ ಬಗ್ಗೆ ನಂಬುಡೆ ಈತನಟ್ಟೆ ನಂಬುದು ಬತ್ತಿ ನನ್ನ ನಂಬು ಎಂದು ಇರ್ತಿ ನಾನೇ ನಂಬುಜ ಕೆಬಿತ ಕೈ ತಡಿ ಬತ್ತಿ ಪನ್ನ ಪಾತಿರ್ದಾದ ನಾನೇ ಒಂಡೆ ಈಯನ ಬುಡಿದಿ ಆಂಡಲ ಬುಡಿದಿರಕ್ಕೆ ತುಯರ ಆಪುಜಿ ಅರಮನೆಟ್ಟು ಏತು ಪೂರ್ತಿ ಗಿತ್ತನಲ್ಲ ನಿನ್ನ ಕೈ ತಡಿಕ್ಕೆ ಬರಿಯರ ಅವಕಾಶ ಇಜ್ಜಿ ನಿನ್ನಡ ಪಾತಿರಡುದು ಆಸೆ ಪಾತಿರ ಅವಕಾಶ ಇಜ್ಜಿ ಏತು ಪೊರ್ತುಗಳನ್ನ ಬೆರಿಯೇ ಪರಂದಿ ದಾಯಗಂತ ಬನ್ನಡಿತ್ತು ನೀರು ಅಪ್ಪಗ ಕಂಡನೆ ಬಡಿದಿ ಕೊಂಚ ಕುಸಾಲ ನಿಜ ಕುಸಾಲ ಕಂಡನೆ ಬಿಡಿ ಕುಸಾಲ್ಡು ಗೋಡಿಯ ಏಪ ಬರೋಣ ಐಕ್ಯತ ತೀರ್ಥ ಕೊಂಚ ಪಾತ್ರ ಬಂತೀರಿ ಸರಸ ಜನನ ವೀರ ಸಮರಣ ಸಮರಸವೇ ಜೀವನ ಸಾಮರಸ್ಯ ಬೋಡ್ದಾಣ ಕಂಡನ ಬಿಡಿದು ಎಂಚಿ ಪಡು ಗೊತ್ತಲ್ಲ ಏರ್ಲ ಇಜ್ಜನ್ನ ಜಾಗಡೆ ಒಟ್ಟಿಗೆ ಅದೇ ಅಪ್ಪಗಪ್ಪ ಕಿಣ್ಕೋ ನೋಡು ಕಿಣ್ಕೋಡು ಇಂಚ ಅಂದಿ ರಡ್ ರಡ್ಡು ನೋತೋ ನೋಡು ಬೊಡೆದ್ದಿ ಕಂಡನೆಗೆ ಮೆಲ್ಲ ನೋಪಡು ಮೂಲೆಗೆ ಬೇನೆ ಆಪುಜಿ ಬಿಡೆದ್ದಿಗೆ ಒಂದು ಒಂಜಿ ಸಂತೋಷದ ಸಂಭ್ರಮ ಆಚರಣೆ ಮಾಡ್ಕೊಂಡು ಅಂತ ಬೊಕ ಒಂಜಿ ವಾರ ಕೋಪೊಡಿ ಕೊಡು ಕನ್ನಡ ಬಡಿದಿ ಒಂಜಿ ವಾರ ಬೊಕ ಮೆಲ್ಲ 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 ಉಡುಪಿ ಕೊಡುದಿಜ್ಜಿ ಕಂಡನೆ ಕೈತರೆ ಕೈತರೆ ಬರ್ಬೇಕು ಒಂಜಿ ದಿನ ಕಜಿಪು ಒಂಚೂರು ಉಪ್ಪು ಕಡಿಮೆ ಬಂಡ ಆಯನ ಬತ್ತ ಬಂಡ ಒಂಚೂರು ಉಪ್ಪು ಮಾಡಿಯ ಅತ್ತ ಪಿರ ಅವು ಸ್ವಾರಸ್ಯ ಅಂದೆ ಸಂಸಾರ ಬಣ್ಣ ಅಂಚೆ ಒಂಜೆ ಸಂಸಾರದ ರಡ್ಡು ಚಕ್ರದ ಲೆಕ್ಕ ಕಣ್ಣೆ ಬಡಿದಿ ಆ ಚಕ್ರ ಒಂಜೆ ಲೆಕ್ಕ ತಿರ್ಗೋದು ಪೋಡ್ದಾಡ ಮಾತ್ರ ಬೋದು ಕುಸಾಲಬಹುದು ಕೋಪಲಬಹುದು ಸಂತೋಷಲಬಹುದು ಅದಕ್ಕೆ ಕಣ್ಣೆ ಬಿಡಿದವರು ಬಿಡೆ ಅತ್ತ ಯಾನ ಅಂಚ ತಮಾಷೆ ಬರ್ತದಿಂದ ಇರು ಕುಸಾಲ ಪಾತೇರೆ ಕುಸಾಲ ಕುಸಾಲನು ಪಂಡಿನರು ಪೂರ ನಂಬುವೆ ನಿಲ್ಲಿರ್ತೀರಿ ಕುಸಾಲ ಪಾತೇನ ಓಲು ಎಂಕ್ಲೆಗ್ ನಿಕ್ಲೆ ಕೋಣೆ ಇದ್ದ ಒಂದು ಎಂಕ್ಲೇನ ಕೋಣೆ ಅತ್ತೆ ಮಲ್ಲಿಗಡೆ ಎಂಕು ಮೇಲೆ ಉಂಡು ಯಾನ ಬತ್ತೆ ಈರುದ ಇಡೆ ಬರ್ತೀನಿ ಓ ಅವ್ವ ಅವ್ವೇ ಅವು ಇಂಚ ಎಂಚ ನಿನ್ನ ನಾಡೋದು ನಿನ್ನ ಕೋಣೆಗೆ ಬರ್ತಾನ ಅವನು ಇಂಚ ಐಕ್ ಒಂಚೂರು ಯೋಚನೆ ಅದು ಬಲ್ ಓಡಿ ಬದಿಪಾಲೆ ಹಾ ಅಪ್ಪಗಪ್ಪ ಈ ಮಲ್ಲಿಗೆನ ಕೋಣೆಗೆ ಫೋನ್ ಪೋತ ಅಂದೆ ಅವನು ಉಳ್ಳಲ್ಲ ಅಂದ ತೂಕ ಅಂದ್ ಬತ್ತೆ ಉಳ್ಳಲ್ಲ ಸಿಕ್ಕಾಪಟ್ಟೆ ಏನನ್ನೇ ನಾಡೋದು ಬರ್ತೀನಿ ಯಾರಂತ ತಾಯ್ತರಾಗ್ಲೇನೆ ನಿನ್ನನ್ನೇ ಪೂರ ಯೋಚನೆ ಮಲ್ತೆ ಬೇಜಾರು ಮಲ್ತ ಬೇಜಾರು ಆವಂದೆ ಕೊಲ್ವಾ ಒಂಜಿ ಪಾತ್ರ ಹೊಡ್ಬೇಕೇನೆ ಖಂಡನೆ ಮಿತ್ತು ಬುಡದಿಗೆ ಅನುಮಾನ ಪೆರವಲ್ಲಿ ಬುಡದಿನ ಮಿತ್ತು ಖಂಡನೆಗೆ ಸಂಶಯ ಪೆರವಲ್ಲಿ ಪರಸ್ಪರ ದಾಂಪತ್ಯದ ಸಂಶಯ ಬರ್ತದಲ್ಲ ಆ ಸಂಸಾರ ಛಿದ್ರ ಛಿದ್ರ ಅನ್ನೋದು ಲೆಕ್ಕ ನಮ್ಮ ಸಂತೋಷ ಇಪ್ಪುಗ ತಲ ತಪ್ಪು ಎಣ್ಣೆಚ್ಚಿ ನಿಕ್ಕೆ ಎನ್ನ ಮಿತ್ತು ವಿಶ್ವಾಸ ಇದ್ಯಾ ಏನೇ ವಿಶ್ವಾಸ ಎನ್ನ ಕಣ್ಣನೆ ಪಂಡೆ ಏರು ಸಾಕ್ಷಾತ್ ಶ್ರೀರಾಮಚಂದ್ರ ಲೆಕ್ಕ ರಾಮ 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 ರಾಮನ ಪುದರ್ ಬಣ್ಣಗೆ ಎಂಕು ಎಂಚ ಒತ್ತೊಂದು ಅಪ್ಪುಜಿ ಎಂಚ ಬಂಡ ಎನ್ನ ಕಣ್ಣರಿ ಬಂಡ ಶ್ರೀರಾಮಚಂದ್ರ ಲೆಕ್ಕ ರಾಮ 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 ಅವು ಮಲ್ಲಜ್ಜಿ ಈ ಎಣ್ಣೆ ಲೆಕ್ಕನೆ ಆವಡೆ ಬೇಜಾರು ಎಣ್ಣೆ ಕೋಣೆಗೆ ಬಲ್ಲೆ ಕೋಣೆಗೆ ಬರ್ಪೊರ್ತು ಮಲ್ಪೊರ್ತಿ ಬೇಗ ಬಲ್ಲೆ ಮಾತದ ಆಂಡಿ ಮಾತದ ಆಂಡಿ ಎಂಚ ಯಾನೆಟ್ಟು ಕೋಯಂದೆ ಎಣ್ಣೆ ಸತ್ಯ ಉಂಟೆ ಎನ್ನ ಆಡಿ ಇಡು ಮುಗ್ಗಿಡಿದೆ ಎಣ್ಣೆ ತೂಲೆ ನನಗೆ ಪಾತ್ರ ಸತ್ಯ ನಾಲೈತು ನಮಗೆ ಬದುಕು ತೂಲೆ ಎನ್ನ ನಾಲೈ ಓಡಲಿಕ್ಕೆ ತಿರ್ಗಿಲತ್ತ ಕೊಂಚ ಪಾತ್ರ ನೋಡ ಕೊಂಜನಕಲು ನಂಬುಬೇರಿಯೇ ಆಂಜನಕಲ ಪಾತ್ರನು ನಂಬುಬೇರಿಯೇ ಅವಳ ಬುಡದ್ದಿ ಕಂಡನ ಪಾತ್ರನು ನಂಬುಬರೆ ಅಂಚಾತಿ ಒಂಜಿ ವಿಷಯ ನಾನು ಸ್ಪಷ್ಟವಾದ ಪಂಪೆ ವಾಂಜನಕಲಿಗೆ ಸಂಬಂಧಪಟ್ಟನು ವಾ ಕಾರಣಗಳ ತತ್ತುದುಲ ಏರಿಡಲ ಆಂಜನಕಲು ಸುಳ್ಳು ಬಂಡ್ರೆ ಬಲ್ಲಿ ಆಂಜನಕುಲು ತತ್ತುದುಲ ಏರ್ಡಲ ಸುಳ್ಳು ಬಂಡ್ರೆ ಬಲ್ಲಿಯೇ ಬಲ್ಲಿ ಅಂಚಂದಿ ಬೊಡೆದ್ದಿಡ ಸತ್ಯ ಬಂಡ್ರೆಲ ಬಲ್ಲಿ ಬೊಡೆದ್ದಿಡ ಸತ್ಯ ಬಂಡಿ ಮಗೆ ಫೋಯೆ ಅನುಭವ ಇಲ್ಲದಲ್ಲ ಇದು ಭಾರಿ ಕಮ್ಮಿದಾರತ್ತಿ ಒಬ್ಬ ಇದು ಒಂಜಿ ಗುಟ್ಟದ ವಿಷಯ ನಾನು ಈಗಲ ಅತ್ಯಗತ್ಯವಾದ ಒಂಜಿ ವಿಚಾರಣೆ ಯಾನೆ ಎನ್ನುಡೆ ತುಲೆ ಯಾನೆ ರಡ್ಡು ಮದಿಮಾಯೆ ಮೂಡುಂದತ್ತಿ ಅನಿವಾರ್ಯ ರಡ್ಡು ಮದಿಮೇಡ ಎಂಕ್ ರಡ್ಡನ್ನು ಸಂಭಾಳಿಸೋದು ಪರ ಈತ್ ಕಷ್ಟ ಪಡತ್ತ. ಈ ಕೆಲವು ನಮ್ಮ ಊರು ಗುರುವುಳ್ಳೇರಿ ಆ ಒಂಜಿ ವರ್ಗದಕ್ಕಲು ಆ ತರಕಿ ನೀರು ದೋಸೆ ಅಂಗಡಿ ಬೇರತ್ತ ಅಗಲು ಮದುವೆ ಬೇರತ್ತ ಒಂಜ ರಡ್ಡು ಪೂಜೆ ನಾಲ್ಕು ಆಜಿ ಏಳು ಮದುವೆ ಬೇರೆ ಅಕ್ಕಲ ಇಲ್ಲದ ಪರಿಸ್ಥಿತಿ ಇಂಚಿಪ್ಪು ತಿನ್ನಲ ಅವಳು ಪಂಜನಕ್ಕಲು ಜುಟ್ಟು ಜುಟ್ಟು ಬತ್ತೊಂದು ಕರಕೈಲಿ ನೋತದಾಯರ ಇಜ್ಜಿ ಅಕ್ಕಲ್ನೆಲ್ಲ ಇಂಚಿನ ಸಂಘರ್ಷ ಪುಣ್ಯ ಇಜ್ಜಿ ಕಾರಣ ಉಂಡು ನಂಕಲ ಅಕ್ಕಲಿಗೆ ఇప్పుడు ವ್ಯತ್ಯಾಸದಾದ ಪಣಪೆ ನಮ್ಮ ಇಲ್ಲದೆ ಒಂಜಿ ಎಲ್ಲೆ ವ್ಯತ್ಯಾಸ ಅವಡು ಕೊಡಿದ್ದಿರ್ದು ಒಂಜಿ ದಿನ ಒಂಜಿ ಕಜಿಪು ಮಲ್ಪ ಒಂಜಿ ಕಜಿಪು ಒಂಜಿ ಪುಳಿಯ ಉಪ್ಪ ಹೆಚ್ಚಾನು ಬಣಕ ಕಂಡನಿ ಬಾಯಿ ಮುಚ್ಚಿ ತಿನೊಚ್ಚ ತಿನುಪುಜಿ ಬೊಡೆದಿಗೆ ನೆರ್ಪಿ ಬೊಡೆದಿಗೆ ಮಾತ್ರ ನೆರ್ಪುನತ್ತಿ ಬೊಡೆದ ಅಪ್ಪೆಗೆ ನೆರ್ಪಿ ಅಮ್ಮ ಅಮ್ಮೆರಿಗೆ ನೆರ್ಪಿ ಕುಟುಂಬಗೂ ನೆರ್ಪಿ ನೆರಡು ನಾಲ್ಕು ಗೋಡೆದ ಕೂಡ ನೆರಡು ಅಂಡೆ ಬಯ್ಯಾನಾಗ ಅಂಗಡದಂಚಿ ಪೋಪಿ ಅವನು ಪೋದು ಗೂಡಂಗಡದ ಎರಂಜಿ ಹಂಡ್ರೆಡ್ ಇಂದಯ್ಯ ಎನ್ನ ಕೊಡತೀನಿ ಒಂಜಿ ಕಜಿಪು ಮಲ್ತಲು ಉಪ್ಪುದ ಸಿಂಗಿ ತಿನ್ನರಾಗಿ ಎತ್ತದ ಬೀಸಲನೆ ಅಲ್ಲ ಮಂಡೆ ಕಂಕಣ ಬಡ್ದೊಂದು ಎನ್ನಿದೆ ಎನ್ನಿದಿತ್ತೆ ದೇರ ಪನ್ಪುನ ಗೂಡಂಗಡದೇಡ ಗೂಡಂಗಡದ ಇಂಬೇನ ಅಮ್ಮೇನ ಅವಳು ದಯ ಬರೋಡು ಇನ್ನು ನಮ್ಮ ಅಂಡೆ ಅಕ್ಕಲ್ನ ತುಲಿ ಏಳು ಮದುವೆ ಅನ್ನೋದು ಪನ್ಪುಯ ಏಳೆಟ್ಟು ಒಂಜಿ ನಾಲೆನ ಬಡಿದ್ಯೋ ಮೂಜೆನ ಬಡಿದ್ಯೋ ಏರ್ನೊಟ್ಟಿಗೆನ ಪಣಂದೆ ಪಾರಾಡಿ ಅಕ್ಕಳು ಪಣ ಏರತ್ತ ಬುಟ್ಟು ಬಿಡಾರಿ ಊರಿಗೆ ಗೊತ್ತಾ ಒಂದು ಇಂದು ನಂಕೆಲ ಅಕ್ಕಲಿಗಿಲಿಪ್ಪ ವ್ಯತ್ಯಾಸ ಎಂಚಿನ ಯಾವುದು ಅಪಾಯ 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 ಎದುರಿಸೋಂದಿಲ್ಲ ಒಂಜಿರ್ದೊಂಜಿ ಒಂಜಿರ್ದೊಂಜಿ ಮಲ್ಲ ಮಲ್ಲ ಗಂಡಾಂತರಳು ಇಂಕೆ ಎದುರು ಒಂದುಂಡು ನನ್ನ ಹೂ ಗಂಡಾಂತರ ಉಂಡ ಹೂವನಾಗ ಬಿಮ್ಮೇರೆ ಹೀರೆ ನನ್ನ ಕಾಪು ಯಾನು ಗುಂಡಿಗೆ ಬೂರ್ದಾತ ಇದ್ದದ ಗೊತ್ತಾಯ್ ನಿಂಗೆ ಓಡೆ ಲಕ್ಕೋ ನೀ ಅತಿ ಯೋಚನೆ ಬಲ್ಪುರಿ ಯಾನು ಆಂಜೋನಕ್ಲೆ ಬುದ್ಧಿ ಇಂಚಲ ಆಪುಂಡೆ ಎನ್ನ ಕಣ್ಣದಿ ಶ್ರೀರಾಮಚಂದ್ರ ಯಾನು ಪನೊಂದು ಕುಲದೇ ಬಾಕಿ ಮೂಲು ಆರು ಕೃಷ್ಣ ಆದಾತುಂಡೆ ಅಂದಿ ಆ ಮಗೆಂದು ಮೂಲು ಯಾನು ನಮ್ಮೊಂದು ಬತ್ತಿನಲ್ಲಿಗೆ ಎಂಕದಾದ ಉಂಡು ಎನ್ನ ಕಂಡರೆ ಅಂತಿರ ಮೇಲೆ ವಾ ಕಾಲಗಳ ಮಲ್ಪಾಯರ ಬರ್ಪ ಯಾನು ವಿಶ್ವಾಸದಿ ಒಂದಿತ್ತೆ ಇತ್ತೆ ಕಾನಗ ಬೇಲೆ ನಾಲೊಟ್ಟುದಾದನ ಸಂಬಂಧದಿ ಒಂದೇನು ಅವನು ನಾಡ್ದು ಬತ್ತರಿಂದ ಯಾರು ಬತ್ತದ ಕೋಣೆ ಹಿಡ್ಕೊಳ್ತೀನಿ ಇತ್ತೆ ದಿಕ್ಕದ ಮುರಿಯರತ್ತ ಅಣ್ಣ ಕನ್ಫಿಡೆನ್ಸ ಆಲೆಗ್ಲಿ ಬೆರಗದ ಆಲೆ ಎನ್ನ ಮಿತ್ತು ಬೋಕೇಡಿ ನಾಡೊಂದು ಬತ್ತೇರಿ ಮಲ್ಲೆತ್ತು ಕರಿಯಮಡಿ ಕಟ್ಟಿನ ಬೇಬೇರಿ ಬಿಟ್ಟಿನ ಕಾರಣಕ್ಕೆ ಬೋಡಾದು ಆರು ಪಂಡಿನ ನಂಬಿಲೆ ಕನಟನೆ ಮಲ್ತೆ ಆಹಾ ನನೈತರಿ ಕುಲುಂಡ ಆಯ್ತಿ ಈ ಮಾರಿ ಸಂತಾನದ ಉಳ್ಳಾಲತ್ತ ಮೂಲೆ ಗೊಂಜಿ ವ್ಯವಸ್ಥೆ ಮಲ್ಪೋಡು ನನಲ ಯಾರು ಮನಿಪನೆ ಕುಲ್ಲಿಯನ ಎನ್ನ ಜೀವನ ಸರ್ವನಾಶ ಆದ ಹೋಗ್ಬಿಟ್ಟು ಐಕ್ ಬೋಡಾದ ಯೋಚನೆ ಮಲ್ತದೆ ಮಲ್ಲಿಗೆ ಮಲ್ಲಿಗೆ ಓ ದಾದ ಮಂದಿತ್ತ ಕೃಷ್ಣನ್ ಜಪ್ಪ ಒಂದಿತ್ತೆ ಜಪ್ಪ ಒಂದಿತ್ತಾನ ಜಪ್ಪ ಅದು ಗೊಪ್ಪಾದಿ ಎನ್ನ ಮೋರತು ಒಂದು ಲೆಕ್ಕ ಮಲ್ತು ಪಾಡಿಯ ನಾನು ದಾದಪುರ ಮಲ್ಪಡುದಿಲ್ಲ ದಾದ ಮಂತೆ ಎನ್ನ ಖಂಡನೊಟ್ಟಿಗೆ ದಾದ ಸಂಬಂಧನೆ ನಿನ್ನ ಖಂಡನೊಟ್ಟಿಗೆ ದಾದ ಸಂಬಂಧ ಅರಸಲು ಅತ್ತ ಯಾನು ಮಂಗೆದೆ ಎನ್ನ ಬುದ್ಧಿನಾಲ ಹಾಳಾಗ್ತದೆ ಅಪ್ಪ ನೋಡಿ ಮಂಡ ಹಾಳಾಗ್ತದೆ ಅಂತೀನಿ ಅಂದದೆ ಪೂರ ಪನರ ಬಲ್ಲಿ ನಿಂದು ಬಂದಿದೆ ಪೂರ ಗೊತ್ತಾಗ್ತದೆ ಎನ್ನ ಖಂಡನೇನು ಮರಳು ಮಲ್ತದಾತು ಮರ್ಯಾದೆ ಬಲ್ಪೆ ದಾದಾ ಪೂಜಾ ಅಂದದೆ ಮರ್ಯಾದೆ ಬಲ್ಪೆ ಮೂಲ ಉತ್ತರ ಅರೆಗಳಿಗೆ ಅವಕಾಶ ಇಟ್ಟಿ ಗಂಟು ಪತ್ತ ರುಪ್ಪಿದಾಡಿ ಬಿದ್ದಾಡು ಈ ಪಂಚಾಯಿತಿದೆ ಮಾರ್ಲೇರ್ಲ ಒಕ್ಕಡಿದಿನಲ್ಲ ಅಲ್ಪಲ ಸುಖೆಜ್ಜಿ ಮುಲ್ಪ ಸುಖೆಜ್ಜಿ ಒಂಜೋಗಲ ಭ್ರಾಂತ ಅಂತ ಅದೇ ಇವರ ಕುಂದು ಬರ್ತೇರು ಗೀರ್ದೆ ಅಂದೆ ದೊಡ್ಡ ಬಟ್ಟೆ ವಚ್ಚಿ ಅರಣ್ಯರೋದನ ಕುಲ್ಲುದು ಬಾತೇರು ಪೋದು ಬಾತೇರು ಬೈದಿರತ್ತೆ ಅಲ್ಲ ಕುಲ್ಲುದು ಬಾತೇರ್ರೆ ನಿತ್ಯ ವ್ಯತ್ಯಾಸ ತುಲೆಗೆ ಇದು ಉಂಟುದು ಬಾತೇರುದಿಲ್ಲ ಕುಂತು ಬಾತೇರುದು ಜಪ್ಪನ ಸೊಂಟಾಗ ಕೂತಾಗಿ ಸೊಂಟದು ಜಪ ಇರುತ್ತೆ ಜಪ್ಪು ಮಾಡಿರುತ್ತೆ ವೈದ್ಯ ಮಾಡ್ಬೇಕು ವೈದ್ಯ ಮಾಡ್ಲು ಇದೇ ದಾದ ತಪ್ಪು ಮತ್ತೆ ಈಗ ಅವಳು ಕುಲ್ಲುದು ಮಾತೆ ಉತ್ತರ ಕೊಡ್ತಾರೆ ಇತ್ತೆ ದಾದ ದಾದ ಆಡುತ್ತೆ ಆಮೇಲೆ ಕಾಲಿಜ್ಜಿ ಯಾರು ಕುಲ್ಲೋಣ ಪೀಠ ಮಿಕ್ಕ ಕುಲ್ಲರ ಅವಕಾಶ ಇಟ್ಟಿ ಈತನೆಟ್ಟ ಮೂಲ ಧರ್ಮದ ನುಪ್ಪು ಮಾಡ್ದೆ ಅಂತ ಇದಕ್ಕೆ ಮುಗಿದು ಪೂರ ಈಗ ಲೆತ್ತೊಂದು ಬಂದಾಗ ಯಾನು ಬರ್ಪೆ ಅಂತ ಬಂಡೆನಾ ಬಂದಿದ್ದೆ ತರಾಡ ಇರತ್ತಾ ಮಲ್ತಿನ ತಪ್ಪು ನಿತ್ಯ ಗೊತ್ತಾಯ್ನಿ ಹೆಂಗೆ ತಪ್ಪು ಅಂತ ಲೆತ್ತೊಂದು ಬರ್ತಿದ್ದು ದಾದ ಆಡುತ್ತೆ ದಾದ ನನ್ನ ದಾದ ಆ ಜಪ್ಪು ಬರ್ತದೆ ಉಪದ್ರ ಕೊರ್ಪುಂಡಿ ಕೊಂಚ ಉಪದ್ರ ಕೊರ್ಪುಡು ಅಜ್ಜರ ಶುರು ಮಲ್ಪೆ ಏರೆಗ್ ಆಯಗತ್ತಿ ನಿಕ್ಕಿ ಇರಿಗೆ ಅವಲ ಮರನುಂಡ ಶುರು ಮಲ್ತೋರು ಇದ್ದಿಂಡಲ್ಲ ಅಂದ ಓಡಿಗಿತ್ತಿನ ಮರ್ಯಾದೆ ಬಿದ್ದಾಳೆ ಓಡೆ ಪೊಪ್ಪಿನಿ ಅದು ದೂರದ ಪುಟ್ಟ ಗುಬೇಲೆ ತೋಜುಂಡತ್ತ ಓದಲಾಗಿಲ್ಲ ಸೈಲ ಇಂಕದಾನೆ ಅವಳು ಒಟ್ಟಿಗೆ ಪೋಯ ಬಂದ ಒಟ್ಟಿಗೆ ಬಿನ್ನಲೆಕ್ಕ ಹಣೆ ಬರ ಇಂಕ ಬೈಜಿ ಒಟ್ಟಿಗೆ ಬರ್ರೆ ಅವ ಹಣೆ ಬರ ಬರಡು ಬಂದಿಜ್ಜಿ ಅಂದ ಅಂದ ಅಗತ್ಯ ಜಿಂಕಿ ಎಂಕಲಾಗಿನ ಅಗತ್ಯ ಇಜ್ಜಿ ನಿಕ್ಕಾತ ಗತಿ ಇಜ್ಜಿ ಹಾಕಿನಿ ಏ ಗತಿ ಮೂಲು ಉಂಡತ್ತ ಮೂಲು ಉಂಡು ದೀಪಂಡ ಆಪು ಧ್ಯಾನ ಬರಡು ಮೂಲು ಅರಸುಂದು ಬತ್ತದ ಪನಾಡು ಅಂದ ಒಕ್ಕ ಪೋಪೆ ಅರಸುರು ಏತು ಬಂಪರ ಆತೆ ಬಂತರ ಅಧಿಕಾರ ಎಂಕುಂಡು ಆರ್ದ ಕೊಲು ಬೈದಿ ನಂದತ್ತ ಅಂದಿ ಆರು ಪನ್ನಡು ಬೊಕ್ಕ ಬೊಕ್ಕ ಎನ್ನ ಮಾತರಿಗೆ ಬೆಲೆ ಕೊರ್ಪುಜಿ ಆದ್ದೇನೆ ಅಂತ ಆಗ್ಲಿಕ್ಕೆ ಇಲ್ಲ ಆಹಾ ಅತ್ತ ಒಂಜಿ ಮುತ್ತ ಇದೆನಕ್ಕೆ ಈತ ಮಲ್ಲ ಪಾಡ ಪಾಡಚ್ಚಿ ಅವಲ್ಲ ಬೊಬ್ಬೆ ಮುಲ್ಲ ಬೊಬ್ಬೆ ಅಯ್ಯೋ ನಿನ್ನ ಕೆಬಿ ಕೇನು ನಿನ್ನಗೆ ಪೊಟ್ಟಾತದ ಆ ಪೊಟ್ಟ ಆಪುಡೆ ನಾನು ಇಟ್ಟರೆ ಇತ್ತಂದ ಏತು ಬರ್ತುಕ್ಲೆ ನಿನ್ನ ದೋಕರ ದುಃಖ ಕೇನದು ಕುಲ್ಲು ನಟ್ಟೆ ದೋಕರ ದುಃಖ ದೋಕರ ದುಃಖ ಬಂಡಿ ಈಗ ಪಂಚ ಬರ್ಬೇಕು ಪುಸ್ತಕ ಬಲ್ಲ ಪುಸ್ತಕ ಬಸಾರಡ ಪುಸ್ತಕ ಬರ್ತಿ ಬಾಕಿದ ಕುಡೊಂದು ಡೈರಿ ಮತ್ತೊಂದು ಬಲ್ಲ ಪುಸ್ತಕ ಬರ್ತಿ ಈಗ ಮಸ್ತಕ ಗಟ್ಟಿ ಉಂಟು ಅಂತ ಅವ್ ಗೊತ್ತಾಗ್ಬಿಡು ತೂಲಗನೆ ಮಸ್ತಕ ಗಟ್ಟಿ ಇದ್ದೀನಿ ಕಥ ಮರಲಿ ಮಲ್ತೀನಿ ಅಂದ ಮಾಮಣ್ಣನ ಬೊಕ್ಕ ಕಂಡನಿ ಅಂತ ಅಲ್ಲಿ ಕೊಂಚ ಇತ್ತು ಕಂಡನಿ ಬಂದಿರುತ್ತೆ ಮಾಮಣ್ಣೆ ಅನ್ಪುಡು ಶಿಶಿ ಹೇಸಿಗೆ ಹೇಸಿಗೆ ದಿಕ್ಕಾಗ್ಬಿಡು ಕೆಟ್ಟ ಹೇಸಿಗೆ ಆಗ್ಬಿಡು ಉಂಟು ಒಂದು ಪ್ರಾಯ ಆತ ಮಾಮಣ್ಣೆ ಪರಪ್ಪೆ ಆರೆಲ್ಲ ಕೊಡ್ತೀವಿ ಜಾತಿ ನಿನ್ನ ಹಣೆ ಬರ ಪಂಚನಿ ಯಾನು ಪನಿಯರ ದಾದೊಂಡು ಪೂರ ಬಂದಿದ್ದೆ ಮುಗಿಪ್ಪು ಏರೇರಿಗಿದ್ದಾನ ದಾದಾತ ಬತ್ತ ಕಟ್ಟು ಕೊರ್ಪರ ಪುಣ್ಯಾತ್ಮಿ ಕಟ್ಟಿದ ಕೊರಂದೇನ ಮಾಮಣ್ಣನ ಮಗ ಲೆಕ್ಕ ತೂಂದಿತ್ತೇರಿ ಏಪ ಇಲ್ಲಿ ಬುಗ್ಗ್ಯಾನ ಎನ್ನಂಚಿ ವಿಜ್ಜಿ ಪಾತೆರ ಎನ್ನ ಮೋನೆ ತುಪ್ಪುತ್ತೇರಿ ಎಂಡಲ ಪನದಿತ್ತೀರಿ ಇನ್ನ ಕುಲಶೇಷ ಬಾರ ಎಡ್ಡೆ ಅಪ್ಪುನಿಗೆತ್ತ ತಲೆ ದುಂಬಕ್ಕೆ ನಿಕ್ಕಿಲ್ಲ ಬಾರು ಪನಿಯರ ಇಂಚ ಬಲ್ತದ ಆಯ್ತಿ ಪರ್ಪರ ಕಾಲ ಬರು ಈರ್ ಕುಲತೇಸ ಮನ್ಸದ ಇಲ್ಲ ಸೇರ್ಲಿಗೆ ಈಗ ಮಾಮನೆ ಬಂದಿನಿ ಈರ್ನ ಮಾಮನೆ ಬಂದಿನಿ ಅವಿ ತಪ್ಪಾಯಿನ ಅವ್ವೆ ಪೂರ ಪಂಡದ ಆತಂದು ಐತಿ ಮಂಡೆಡು ಕುಲ್ಲರ ದುಂಬಾಯಿನ ಎತ್ತ ಅಂದದೆ ಒಂಜಿ ಗಳಿಗೆ ಏತು ಬಬ್ಬೆ ಪಾಡ್ಮರಿ ಅದಾತೆ ಅದಾತೆ ಬನೊಂದು ಕಾಲಿನ ಬಕ್ಷಿಸ ಮಾರ್ರೆ ಈತ ಪಂಡಲ ನಿನ್ನ ಮಂಡೆಗೆ ಪೊಗ್ಗು ಜಾತ ಯಾರು ಅದು ಫೋನ್ ಎತ್ತೆ ಮುಳ್ಪರ್ದು ಓಡೆ ಪೋಡು ಓಡೆಗ್ಲ ಪೋಲು ಎಂಕತಾನ ಅಗತ್ಯ ಉಂಟು ಎನ್ನ ಕುಟುಂಬದಲ್ಲಿ ಅಂದ ಕುಟುಂಬದ ಬಂದ ಮಕ್ಕಳ ಲತೊಂದಾಯ ಬೈದಿನಿ ಲತೊನೆಂಕ ಅಗತ್ಯ ಇತ್ತು ಬಾಲಂದ ಇತ್ತೆ ಅಗತ್ಯ ಇಜ್ಜಿ ಓಡು ಬಣ್ಣಕ ಬರಡು ಪೋ ಬಣ್ಣಕ ಪೋಡು ಓಡಿ ನಮ್ಮಡೆ ಒಪ್ಪಿನಿ ಓಡೆಗ್ಲ ಪೋಲು ಎಂಕತಾನೆ ಓಡೆ ಅಮ್ಮನ ಸುದ್ದಿದ ತಂದೆ ಜಾಗಿರ್ತೆ ಓಡೆ ಒಪ್ಪಿನಿ ಬನ್ನಿ ಓಡೆಗ್ಲ ಪೋಲು ಎಂಕತಾನೆ ಉಂಟು ಯಾವ ಒಬ್ಬನ ಯಾವ ಒಬ್ಬ ಒಬ್ಬನ ಹೋಯ್ತು ಮಾಡ್ರೆ ಕೆಕ್ಕೆಲ್ಲ ಕರಿಯ ಮಾಡಿ ಕಟ್ಟದಕ್ಕುವೆ ಓ ಇತ್ತ ಅಡೆ ಮುಟ್ಟೆ ಎತ್ತನತೆ ಎತ್ತಂದೆ ಒಂಜಿ ಮದಿಮೆ ಆತಿನ ಪೊಣ್ಣಾದ್ ಒಂಜಿ ಪೊಣ್ಣನ ಮಿತ್ತ ದೌರ್ಜನ್ಯ ಮಲ್ಪುವರ ಒಂಜಿ ಪಂಡಲು ಅತ್ತ ದಾದ ಮಲ್ಪೊಂಡು ಬುಕ್ಕಯಾನು ನೀನನ್ನು ಕುಲ್ಲಾದ ಪೊರ್ಲುಡು ಅಟಿಲ್ ಮಲ್ತು ಅಡಿಗೆ ಮಲ್ತು ನಿಕ್ ಬಳಸೋಡ ಬಳಸರೆ ಯಾನೆ ಬಳಸುವೆ ಓ ಓಡೆ ಹೋಗ್ತೀನಿ ಯಾ ಬಾಬುಜಿ ತಾನಿ ಕೊಡ್ತಾವಳು ಯಾ ಬಾಬುಜಿ ಕುಲ್ಲರ ಬುಡ ಯಾ ಬಾಬುಜಿ ಓಪತಿ ಬಟ್ಟ ನಿನ್ನ ನಿರ್ಧಾರತ್ತ ಮುಲ್ ಯಾರು ಬಂದಿಲ್ಲ ಕಾವು ಕಡಪುಡ್ದು ಕೊಡ್ಪಾರ ಇಂಚ ಕಡಪುಡ್ದು ಕೊಡ್ಪಾರ ಅಂದ ಎಂಟಾದು ತುಗೋಡ ಒಂಜಿ ಮೋನೆ ಮಾತ್ರ ತೂತುನಿ ಪತ್ತು ಮೋನೆ ಪತ್ತತ್ತು ನಿನ್ನನ್ನು ಗಿಡಪರ ರಡ್ಡು ಮೋನೆ ಯಾವ ಎಂಕ್ ರಡ್ಡು ಮೋನೆ ತೂತು ಅಂದ ತೂತು ಜಾತ ಬದಲನ್ಪರ ತಿರುಗುವರ ಪಿರ ತಿರುಗುನತ್ತಿ ಕುತ್ತ ಮಂಡಲ ಆಗಿವೆ ಆಗ್ಲಿ ಆಗ್ಲಿ ತುಪ್ಪೆ ತುಪ್ಪೆ ಲಾಗ್ವೆ ಲಾಗ್ಲಿ ತಾನು ಮಂಗಿನ ಅಲ್ಪರ ಬರ್ತೀನಿ ಮುಲ್ಲು ಅಂದದೆ ಇದ ಬಿಸಿಲು ಬರ್ಪ ಪೋಲ ಇತ್ತಿರ್ ಬಿಸಿಲು ಬರ್ತಿರ್ಲ ಇತ್ತೇಟ ಈತನಟ ಎಟ್ಟೆ ಪುಡೆ పండిని ಎಟ್ಟೆ ಪುಡೆ ಇಂಚರ ಪಿಸಿರು ಬರ್ತುಂಡ ಯೋತನೆ ಮಲ್ಪು ನಿಕ್ಕಾಯಿ ನೇತ್ರ ಸಾವಿರ ಆವಂದು ಐದು ರೂಪಾಯಿ ಪಿತಾಡು ಮುಲ್ತು ಪೂರ ತೂತಾನ ಯಾರ್ ಪೋಯರ ಬೈದಿನ ಲತ್ತು ಯಾರ್ ಕುಲ್ಲರ ಬೈದಿ ಉಂತು ಮೂಲು ಬಂದಿನಿ ಒಂದು ದಾದವು ಒಂದು ದಾದಕ್ಕೆ ಚುರುದುನ್ನುಂಟು ಚುರುದುನ್ನ ಇಜ್ಜಾತಿ ಅದಕ್ಕೆ ದಾಯ ಕಟ್ಟೊಂದಿದಿ ಕರಿಯಮಣಿ ದಾಯಕ್ಕೆ ಬೋಡಾದು ಕಂಡನಿಗೆ ಬೋಡಾದು ಏ ಒಲ್ಲೆ ಕಂಡನಿ ಏರಿ ನಿನ್ನ ಕಂಡನಿ ಒಲ್ಲೆ ಅರೆ ಬರ್ಪೇದಿ ಬಂತೀರಿಂದ ಬರ್ಪೇದಿ ಬಂತೆ ಇಲ್ಲಡೆ ಏಪ ಬರ್ತಾನೆ ಆನಿಡ್ತ ಕೇನಕ ಬರ್ಪಿನವಿ ಇನಿ ಬರ್ಪೇದಿ ಬರ್ತೇರಿ ಎಲ್ಲೇ ಬರ್ಪೇದಿ ಬರ್ತೇರಿ ಬರ್ಪಿನ ತೋಜಿ ಆಯ ಓಲು ಬಂಡೆ ಪೋತೇರಿ ಅಯ್ಯೋ ಅಂಚ ಪನ್ನೊಡ್ಚಿ ಈರೊಂಜಿ ಮದಿಮಾತಿನ ಪೊಣ್ಣಾದಿ ಈರಂಚಿನ ಪಾತೆರಿನ ಬಾಯರ್ದು ಬರ್ರೆ ಬಲ್ಲಿ ಅಕ್ಕ ಮದಿಮಾತಿನ ಪೊಣ್ಣು ಮರ್ಯಾದಿನ ಸಂಸಾರ ಮಲ್ತೊಂದುಲ್ಲೆ ಐಕ್ಯ ಬೋಡಾದು ಬಂಡಿನಿ ಬಾಕಿ ದಕ್ಕಲೆ ಕಾಂಡ ವಿಷ ಮಾಡ್ತಿ ಕೆರ್ತು ನಿನ್ನ ನೇಪನೆ ಅಂದ ಒಲ್ಲೆ ಕಂಡನಿ ಒಲ್ಲೆ ಬರ್ಪೇರಿ ಪರಿಹಾರ ಸಾಧ್ಯ ಆಯ್ ಬರ್ಪೆ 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 ಬಂದ ಮೂಲು ಕುಲ್ಲರ ಅವಕಾಶ ತಿಕ್ಕೊಂಡು ಎಣ್ಣೆ ಹೊಡ್ತಿ ಕರಿಯಮಣಿ ಕಟ್ಟು ದಕ್ಕೆರದು ಬಿದಾಡು ತುಕೋಡ ಕರಿಯಮಣಿ ಕೈಪಾಡ್ಲೇ ಇರು ಅಂದ ಅಂದ ಹೋದೆ ಅಯ್ಯಯ್ಯೋ ಅಯ್ಯಯ್ಯೋ ಅಯ್ಯೋ ಹಾಳಾಡಿದ್ದೆ ಕಾರ್ಯ ಹಾಳಾಡಿದ್ದೆ ಬೇದದಾಂದಿನ ಬದುಕ ಎಂಕ ಮುಳ್ಳಾಟ ಆಡತದ ಕಳೆಯೊಂದು ಜಲ್ಲಾಟ ಗಂಭೀರ ಇದೀಗ ಮಾಮಣ್ಣ ಸಾದಿಡು ಮುಳ್ಳು ಇತ್ತನು ಬಂದಾಡ ದಾದ ಮಲ್ಪೊಡಿ ತಕ್ಕೊಡು ಅತ್ತ ಅಂಚನೆ ಇನ್ನು ಜೀವನಕ್ಕೆ ಮುಳ್ಳಾದ ಉಲ್ಲಾಲ ಮುಲು ಆಲನ ದೆತ್ತು ತಕ್ಕೊಡು ಯೋಚನೆ ಮಲ್ಪುಲೇಗ ತಾಯಿಗೆ ಮತ್ತೆ ತಡೆದು ಉಂಟಾಯಿರಿ ಪುಣ್ಯವತಿ ಹೂವೇ ವಿಚಾರ ಕೇನುಡು ಕೇನರ ಪತ್ತೆರ ಇತ್ತಿನೇ ಊರುಗು ಅರಸನಲ್ಲ ಇಲ್ಲಗ ಯಜಮಾನ ಯಾನುಲ್ಲವ ಅಂತ ಯಾನು ಪಣ್ಣಿಲಕನ ನಡಪೊಡು ಯಾನು ಪಣ್ಣಿಲಕನ ದಿಯೋಡು ಈರ್ನ ಪಾತ್ರೆಗೆ ಬಿಲೆ ಉಂಡ ಈರ್ನ ಮರ್ಮಲ ಯಾನು ತುಂಬದ ಮಹಾರಾಣಿ ಅಪ್ಪಿನಾಳು ಎನ್ನ ಪಾತ್ರೆಗಾತೆ ಬಿಲೆ ಉಂಟು ಬಿಲೆ ಕೊರೋಡು ಆ ಮಹಾರಾಣಿ ಮಹಾರಾಣಿ ಆಪುಣೇರ್ ತುಂಬು ಯಾನು ಎಂಚ ಮಹಾರಾಣಿ ಅತ್ಯಂತ ಮನ್ಪುನವು ವಿರೋಧ ಭದ್ರ ಜಾಗಿನ ಏಪಲ ಮದಪೆರವಲ್ಯವ ಒಂಜಿ ಪೊರ್ತುನು ಕಾಡುಡ ಪ್ರೇತದ ವೇಷ ಅಂತಂದು ಇತ್ತಿನಾಲಿ ಈ ಜಾಗೆಲ್ಲ ತಂದು ಬರ ಕಾರಣ ಯಾರು ಅವು ಯಾನು ನಿಕ್ಕ ಮಹಾರಾಣಿ ಪಟ್ಟ ಕಟ್ಟಾರೆ ಯಾರು ಕಾರಣ ಅವು ಎನ್ನಡದ ಹತ್ರ ಇತ್ತ ಮಹಾರಾಣಿಂದ ಒಂದು ಮಲ್ಲ ಬೊಬ್ಬೆ ಅಂಡಾಪ್ನೆ ಈರ್ನ ಮಲ್ಲ ಅದಕ್ಕೆ ಈರು ಮಲ್ಲ ಉಡಲು ತೋಜಾಯಿ ನಿಕ್ಕಿ ಯಾನು ಮಹಾರಾಣಿ ಆಯಿ ಈರ್ನ ದಾಲ ಇಜ್ಜಿ ಆಯಿ ಈರ್ನ ದಾಲ ಇಜ್ಜಿ ವಿಧಿ ಬರಹ ಬಂದಿಪ್ಪು ಬ್ರಹ್ಮದೇವರನ್ನ ಹಣೆಟ್ಟು ಬರೆಯಿನ ಬರವು ಆನದ ಪುರ್ತುಡು ಕಾಡಿನ ಪ್ರೇತ ರೂಪಡಿ ತಿರ್ಗೊಂದಿಟ್ಟೆ ಇನಿಕಾರಕ ಬತ್ತದ ಇಲ್ಲದ ಮರ್ಮಲಾಯಿ ತುಂಬಕ ಮಹಾರಾಣಿ ಆದ ಮೇರೆಪ್ಪೆ ಎನ್ನವೇ ಅಧಿಕಾರ ನಡಪಡು ಬಂತಿನ ಉದ್ದೇಶ ಒಂದು ಒಂದು ಪೂರ ದಾದ ಗೊತ್ತುಂಡೆ ವಿಧಿ ಬರಹ ಮುಂದೇನು ಮಾದಾವರ ಈರೆಡ್ದು ಸಾಧ್ಯ ಇದ್ದಾನೆ ಸರಿಯಾದ ಯೋಚನೆ ಮನ್ಪು ಈ ಭೂಮಿಡ ಅವೇತ ಜನಕಲು ಉಳ್ಳೇರು ಮಾತೆರ್ನ ತರೆಟ್ಟು ಮುಂಡೋಡು ಜ್ಞಾನ ಬರ ತಿಪ್ಪೇರು ಪಂಪ್ನವು ನಂಕ್ ಏನ ಮಾತ್ರೆ ಓದುದ ನಕಲು ಏರ್ಲ ಅಜ್ಜೆ ಅಂಚಂದ ಸರಿಗೇನು ಒಂದೇ ಲಕ್ಕ ಬರತ್ವೇರ್ನ ಒಂದೇ ಲಕ್ಕ ರೂಪ ಬತ್ತೇನ ಏರ್ನಾಂಡ ಗುರ್ತದೆ ಕುದ ಒಂದೇ ಲಕ್ಕ ರೂಪಲ ಕೊಡ್ತಿದ್ದೇರು ನರಮನೆಗೆ ಒರೇ ಒರೇ ಒಂಜಿ ರೂಪನು ಕೊರಂದು ಬತ್ತೇರು ಒರಿ ಅನ್ನೋದು ಒರಿ ಗುರ್ತ ಬತ್ತ ನಾಡ ಅಂದು ಅಂಚೆನ ನಿನ್ನೆಲ್ಲ ತರೆಟ್ಟು ಒಂಜಿ ಅನೆ ಬರಹ ಬರತ್ತೇರತ್ತ ಅನೆ ಬರತ್ತ ಬರತ್ತಿನ ಸತ್ಯನೇ ನಾಂಡ ನಿನ್ನ ಪಂಜಿನ ಒಂಜಿ ಪುರಿಯಾಣಲ ಒಟ್ಟಿನ ಹೀರಿಕೆಯನ್ನು ಪ್ರಶ್ನೆ ಎತ್ತಿ ಮಾತ ವಿಷಯ ತಿಳಿದರಂತೆ ಹೀರಿಕೆಯನ್ನು ಪ್ರಶ್ನೆ ಮಲ್ಲೈಜಿ ಮಾಮಣ್ಣ ಏ ಪಾಂಡವರ ಇಂಚಿನ ಪ್ರಶ್ನೆಗೆ ಉತ್ತರ ಕೊರ್ಪಿನ ಸ್ಥಿತಿ ಬರುವುದು ಧೈರ್ಯ ಇತ್ತು ಉತ್ತರ ಕೊರಿಯರು ಯಾರು ತಯಾರಾದುಲ್ಲೆ ನೆಟ್ಟಿ ಎನ್ನ ದೋಷ ಅಂತ ಪನ್ಪಿನೀರು ಎನ್ನ ಹಣೆ ಬರಹ ಅಂತ ಪನ್ಪಿನ ನೆಟ್ಟೆ ಬಂಡ್ಯಾನ ಎನ್ನ ಹಣೆ ಬರಹ ಒಂದು ಈರು ಮಲ್ತಿನ ಅನ್ಯಾಯ ದಾದ ಬಂತ ಅನ್ಯಾಯ ಈರ ಮಗನನ್ನು ಕಾಡುತ್ತಲೇ ಬತ್ತೀರಿ ಯಾನೊಟ್ಟಿ ಪಾಪದ ಪುಂಡು ಬಂತರ ಉದ್ದೇಶ ಒಂದು ಈರ ಮಗಕ್ಕೆ ನನ್ನ ಮದ್ವೆ ಮಲ್ಪರ ತುಂಬಾ ಇರತ್ತಿ ಯೋಚನೆ ಮಲ್ತೆಯಾರು ಎನ್ನ ಬಾಳು ಬೆಳಗ್ಯಾರು ಎನ್ನ ಬಾಳು ಬೆಳಗುನ ದೇವರಾದ ಇರುಪೋಯಾರು ಆಡ ಬುಕ್ಕತ್ತೆ ಗೊತ್ತಾಯ್ತು ಈರು ಮಲ್ತಿನ ಅನ್ಯಾಯ ಅವಳು ಉಂಟು ದಾದ ಅನ್ಯಾಯ ಅಂತ ಏನಕ್ಕೆ ಎನ್ನ ಕಂಟಲಿಗೆ ಸರಿಯ ಮಣ್ಣಿ ಕಟ್ಟಿನ ಆಣು ಈನ ಮಗೆ ಒರಿ ಚೆಂಡೆ ಹುಚ್ಚಲ ಬಾಯಿನ ಹೆಚ್ಚು ಹುಚ್ಚಲ ಬಾಯಿನ ಹೆಚ್ಚು ಮಚ್ಚಲ ಕೊನೆ ತಪ್ಪ ಸತ್ಯ ಪಾತ್ರಕ್ಕೆ ಜೋಗುಲ ಭುಜನಿಕ ಸತ್ಯ ಪಾತ್ರಕ್ಕೆ ಜೋಗುಲ ಭುಜನಿಕ ನಿನ್ನ ಬಜ್ಜಿದ ದೋಷ ನಿಜೋನೇ ಏನಪ್ಪಾಡು ನಿಕ್ಕದಾನೆ ನಾನೇ ಇನಿಕಾನ ಎನ್ನ ಮಗನ ಮಿತ್ತೊಂಜಿ ಅಭಾವದ ವಾಡುನುಲ್ಲನ ಆಯ್ತಾನೆ ಆಣತನಂಜನ ಆನಂದ ಸರಿಯಾದ ಈ ಪೊರ್ತುಗೆ ಏಪ ಎನ್ನ ಮಗನ ಮಿತ್ತ ಅಭಾವದ ವಾಡಿನ ಅಪ್ಪಗೆ ಯಾನ್ ಲಕ್ಕದ ತೊಡಾಪು ಇತ್ತಿನ ಸತ್ಯನ ಈ ಪೊರ್ತು ಬನ್ನೋಡ ಅದು ಬರ್ಪುಂಡು ಗೊತ್ತುನ ಈತ ದೀನ ಮುಚ್ಚಿನ ದೀನಂಚಿನ ಸತ್ಯನು ಈ ಜಾಗೆಡಿ ಈ ಬಣ್ಣ ಪೊರ್ತು ಬನ್ನೋಡ ಅಪ್ಪುಡು ಸರಿಯಕೇನು ಎನ್ನ ಮಗೆ ಆಣತನ ಇತ್ತನ ಆಣಿಯ ಅಂಚಂದ ಬಂಜೆತ್ತಿನವಿ ಸತ್ಯ ವಿಧಿ ಬರವು ಹೋಣ ವಿಧಿ ಬರವು ಹಾಳಾಣ ಕಣನೀರ ಕಡಲಾಡು ಕಣನೀರ ಕಡಲಾಡು ಚದಿಗೊಗ್ಗಿಯದೆ ಭ್ರಮೆ ಕಣನೀರ ಕಡಲಾಡು ಚದಿಗೊಗ್ಗಿಯದೆ ಭ್ರಮೆ ಬರಡಾಡೆನ್ನ ಬದುಕು ಬರಡಾಡೆನ್ನ ಬದುಕು ಮಾಮಣ್ಣ ನಿನ್ನ ಕಣ್ಣ ನೀರು ಒಂಜಿ ಬೊಟ್ಟಲ ಅರಮಣತೆ ಮಿತ್ತು ಚಾವಟಿ ಬೂರ್ರ ಬಲ್ಲಿ ಬಂದ ಒಂಜೇ ಒಂಜಿ ಉದ್ದೇಶ ಎನ್ನ ಮಗೆ ಮಲ್ಲ ತ್ಯಾಗ ಮಂತಿ. ಅಂಚಂದ ನಿನ್ನಲ್ಲ ಅಂಚಿನ ಎಡ್ಡೆ ರೀತಿ ಬಾಮೆಂದು ಬರ್ತೆ ತಾಯಿ ಎನ್ನ ಮಗಲ್ಲಕ್ಕ ತೂಂದು ಬರ್ತೆ ತಾಯಿ ಬಡ ಕುಟುಂಬೋಡು ಬತ್ತನಲ್ಲ ನಿಕ್ಕ ಅವೇನು ತಿನ್ಪಾಯ್ಜಾನ ಶ್ರೀಮಂತಿಗೆ ನುಪ್ಪುನೆ ತಿನ್ಪ ಒಂದು ಬರ್ತೆ ತಾಯಿ ಎಡ್ಡೆ ರೀತಿ ಇಪ್ಪೋಡು ಬಂತ ಉದ್ದೇಶ ಅಂಚಂದು ಸರಿಯಾದ ಯೋಚನೆ ಅನ್ಪು ಈ ಪೊರ್ತು ಕಣ್ಣನೆ ಬಡಿದ ನಡು ಲಡಾಯಿ ಮನ್ಪು ನಾವು ಒಕ್ಕೊರ್ತಿ ಪೊಣ್ಣು ಬತ್ತು ನಾವು ಸಹಜ ಏರ್ಲ ಮನ್ಪುಡಾಯನೆ ಇಂದ ಸರಿಯಾದಕ್ಕೇನು ಕಣ್ಣನೆ ಬಡಿದಿನ ನಡುಟ್ಟು ಒಕ್ಕೊಂಜಿ ಪೊಣ್ಣು ಬತ್ತಲ್ ನನ್ನ ಪಾಡಿನ ಬಂಗಾರದಂಡಲ ಪಾಲ್ ಕೊರುವಲ್ಲ ತುನ್ಪಿನ ಉಪ್ಪುದಂಡಲ ಪಾಲ್ ಕೊರುವಲ್ಲ ಪಾಡಿನ ತುತ್ತೈತೋಡು ಪಾಲ್ ಕೊರುವಲ್ಲ ಆಂಡ ಕಣ್ಣನೊಟ್ಟಿಗೆ ಪುನರ್ತಿ ಪೊಣ್ಣ ಖಂಡಿತ ಅವಕಾಶ ಕೊರ್ಪು ಅವು ನಿನ್ನ ಜೀವನ ಈ ಪೊರ್ತುಗಾದು ಬತ್ತಿನ ಅಂಚಂದ ನಿಕ್ಕೊಂಜಿ ಏನ ಬತ್ತಿತ್ತು ಈ ಅರಮನೆக்கு ಆ ಬೇಲದಲ್ಲ ಕತ್ತಿನ ಬತ್ತಿನ ಪುಣ್ಯ ಏರು ಪನ್ಪುನ ಊಯೇ ಅತ್ತ ಅಂಚಂದಾದ ಸಂಬಂಧಕ್ಕೇನೊಂದಿಲ್ಲ ಅವು ಯಾನ ಪನ್ಪು ಅವು ಪಣ್ಣನೇ ಪಣ್ಣನ ಸತ್ಯ ತಿಕ್ಕು ಐಕ್ ಬಡದು ಆ ಪಣ್ಣಿನವೇ ಪೂರ ಸತ್ಯ ಅವೇನೆ ನಂಬಲ ಅಲೆ ಅಲ್ಲಿಗೆ ತೆರಿಲಕ್ಕ ಪೂರ ವಿಚಾರ ಪನ್ನ ಬಾಯಿ ಸಿರಿಗೌಡ ತರೆಪಾದೋ ಅರಸುಯುಗುದನ್ನು ಕಲ್ಲ ಗುಡಿನೇ ಕೊರಿನ ತ್ಯಾಗವತಿ ಮಲ್ಲಿಗೆ ದ್ವೇಷದ ಪಾತ್ರ ಅಲ್ಲ ಮನಸ್ಸಿನ ಕೆದಕ್ಕುನ ಪಾತ್ರ ಪಂಡದೆ ಮರ್ಮಾಘಾತ ಮತ್ತು ಆತ್ಮಾವಲೋಕನ ಮಾಡ್ತು ಆಗ ಬಗ್ಗೆ ಸಮಗ್ರವಾದ ಈ ತೆರೆಯನ್ನಾದ ಸತ್ಯ ಮಾಡ್ಪೆ ಈ ಆಡಿನ ಕಾರ್ದಿಕ್ಕದ ನೀರು ಪರ್ಪುಣ ಪರಿಸ್ಥಿತಿ ಇರುದಾದ ಪನದುಲ್ಲರಿಗೆ ಒಂದಿನ ತೆರೆಯಂತು ವಿಶ್ಲೇಷಣೆ ಮತ್ತು ಬಂದ ಗಮನ ನೀಡಿಕೆಯನ್ನು ನಿನ್ನಲ ಎನ್ನಲ ಮದಿಮಾಡಿ ಯಾತು ವರ್ಷ ನನಗೆ ಬಾಲನ ಬಡಬಡ ಯೋಗ ಭಾಗ್ಯ ನಿನ್ನ ಬದುಕಲಿದ್ದಾನೆ ಆ ಚಿಂತನೆ ಕೊರಗೋತಿದ್ದ ಒಂಜಿ ದಿನ ನಿನ್ನ ಜಾತಕನು ಪತಂಜಾನ ಜೋಯಿಸರಣೆ ಅವಲಾರ ತಂದು ಬಂದರೆ ಈ ಜಾತಕ ಪ್ರಕಾರ ಆ ಪುಣ್ಯೋಗಿ ಈ ಜನ್ಮಡು ಬಾಲೆ ಜೋಕುಲ ಪೂಜೆ ಅಂತೆ ಅವನ ಮತ್ತೊಂದು ನಿನ್ನಡೆ ಹೆಚ್ಚ ಪಡೋದು ತುಂಬೆ ಜೋಕಲ್ ಬಡಬಡ ತುಡಿ ತೊಡೆಯುಲ್ಲ ಈ ಜನ್ಮನು ಜೋಕಲ್ ಆಪುಜಿಂದ ಬಡಬಡ ಪಾತ್ರ ಫಲರೇಕೆ ಅಸಾಧ್ಯವಾದ ಆನಂದಿ ಪಾತ್ರದ ಬಂಡೆ ಪುಣ್ಯವತಿ ಈ ಜನ್ಮಡು ಎಂತ ಜೋಕಲ್ ಆಪುಜಿಗೆ ಅಂತ ಬಂಡೆ ನಿನ್ನಡೆ ಪುಣ ದೋಷನು ಎನಡ ಉಂಡು ಒಂದು ಬಂಡೆ ಇನ್ನ ಬಲ್ಲ ಮನಸ್ಸು ಕೋರ್ತಕ್ಕುಲೇನಲ್ಲ ನಪುಂಸಕಿ ಆಣುಮೆ ಚಂದನ ಎಂದು ಬಂಡೆ ನಿಕ್ಕೋಸ್ಕರ ಸಹಿಸೊಂದು ಪುಣ್ಯ ಆಣೆಯನ್ನ ಅಪ್ಪಾಗಿ ಭವಿಷ್ಯದ ಬಗ್ಗೆ ಚಿಂತನೆ ಬರ್ತದೆ ಒಂದು ಅಭಿಪ್ರಾಯ ವ್ಯಕ್ತಪಡಿಸಿ ಮಗ ಏನಲ್ಬೇಕ ಈ ಆನೆ ನೀನಲ್ಬೇಕ ಈ ಊರಿಗೆ ಉತ್ತರಾಧಿಕಾರಿ ಬೋರ್ಡು ಆ ಕಾರಣಕ್ಕೋಸ್ಕರ ಕೆಲಸವನ್ನು ನಾನು ನಿನ್ನ ಮದಿಮೆ ಅವನು ಬಂದೆ ಅಂದಿ ಆಜಿ ತಿಂಗಳ ತಿರುಗು ಸತ್ಯ ಬಂದೆ ನಾನು ಈ ಮದಿಮೆ ಅವನು ಕೊಂಡ್ಕೊಂಡು ಕನ ಮನಸ್ಸಿಲ್ಲ ನಾನು ಎಂದಿನ ಅಂದಿ ಅಪ್ಪಾಗಿನ ಪಾತ್ರಗಳು ಮೀರಿ ಅಸಾಧ್ಯ ರಾಜಾಜ್ಞೆ ಒಂದು ಸಮಯ ಕಣ್ಣು ತಪ್ಪಾಗ ಅರ್ಬಕ ಮದத்தை ಬಿಡುವುದು ಎಲ್ಲಿದೆ ಯಾನು ಎನ್ನ ಭಾವೆ ಶ್ರೀಕಾಂತೆ ಎನ್ನ ಆಪ್ತೆ ವಾಚೆ ಮುಜ್ಜನ ಒಂದು ಓಡುಡು ವಿಹಾರಾರ್ಥವಾದ ಕಡಲು ಓಡು ಹೊಂದಿದ್ದ ನಡು ಕಡಲ್ಗೆ ತನಕ ವಿಪರೀತವಾದ ಸುಂಟರ ಗಾಳಿ ಬಿರುಗಾಳಿ ಎಂಕಲ ಓಡ ಆ ಸಮುದ್ರ ಮುಡ್ಕೊಂಡಿಯ ಅಂದಿ ಆಣಿಯೇ ಯಾನೆ ಜಲಸಮಾಧಿ ಅವರಿದ್ದ ಆಣಿ ತೈತುದನ್ನಾಡ ಅಪ್ಪಗನೇ ನಿನ್ನ ಈ ಕರಿಮಣೆಗೆ ಪಿಚ್ಚಾಗಿ ನೀನು ನಿನ್ನ ಕೆಕ್ಕೆಲ್ಲಿ ಕರಿಬಳಿ ಶೋಭಾಯಮಾನವಾದ ತೋಜರೆ ಕಾರಣ ಪರೋಕ್ಷವಾದ ಆಲಾದನ ಅಂದಿ ಪ್ರಾಣೋತ್ಕ್ರಮಣ ಸ್ಥಿರ್ತ ಬಿಟ್ಟು ಪೋದು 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 ಓಲಾ ಒಂದು ಪೊಯ್ಯದ ರಾಶಿ ಪೋದು ಮತಿ ಜಾಗ ಎಚ್ಚರಾದ ತುರಗ ಸುತ್ತಮುತ್ತ ವಿಕಾರ ಸ್ವರೂಪದ ವ್ಯಕ್ತಿಗಳು ಕಾರಬುದೆ ತುರಗ ಓಡೋಣ ಗಾಳಿ ಮಾಡೋದು ಅಂದಿ ಪದೇ ಪದೇ ಈಗ ನೀರು ಬರ್ಬೋದು ಮತಿ ಬರ್ತೇನೆ ಓಲು ಉಳ್ಳ ದಾದ ಮಲ್ಪುಡೆ ಎಂಚಿನ ಮುಳ್ಳ ಊಳ ಗೊತ್ತಿಚ್ಚಿ ಮಾತಿರ್ಗಣ ಉಗ್ಲ ಭಾಷೆ ಎಂಗ್ಲಿಗರ್ಥ ಎಂಗ್ಲ ಭಾಷೆ ಉಗ್ಲಿಗರ್ಥ ಅಂದಿ ಅక్కడ ಕೊರ್ನ ತೆನಸಿನ ತಿಂದು ಬದುಕಿರಬೋಡಾದ ತೆನಸಿನ ತಿಂದ ಒಂತ ದಿನ ಅನಗ ದಾದನವರು ಈ ಕಾರ್ಯಕ್ರಮ ಅಂದು ಎಲ್ಲಿದೆ ಯಾರು ಫುಲ್ ಜಾಗರ ಕುಳ್ಳುದಿತ್ತೆ ಅಂದಿ ಅದಕ್ಕೆ ಮೊದಲೆಲ್ಲ ಲೆತ್ತೊಂದು ಬತ್ತ ಕುಳ್ಳೆ ಮದುವೆಗೆ ಮದುವೆ ಮದಿಮೆಲಾದ ಬೋಡು ಮದಿಮೆದ ಬೋಡೆ ಸ್ವಾಮಿ ಈ ವಿಚಾರ ಬರ್ತದೆ ಪಣಕಾದ ಬಣ್ಣಗ ಈ ಅವಕಾಶನೇ ಕೊಚ್ಚ ಎಂಕಪ್ಪೆ ಪಣಪುಣಾಯಿ ಆನ ಬರದಿ ಆಗ ತೇರು ಕೊಡ್ತನ ಕತ್ತೆದ ಪಂಡದೆ ಮೂಲು ಅವು ನಡೆತನ ಪ್ರಕರಣವನ್ನು ಪಂಡ್ರ ಅವಕಾಶ ದಾಂತೆಗೋ ಆನ ಬಾಲೆಬೋಡು ಬಾಲೆಬೋಡು ಬರ್ಬಂದಿಲ್ಲ ತುಡಿತ ಒಂಜಿ ದಿನ ನಿನ್ನ ಒಂಜಿ ಜಾಗಲಿ ತಂದು ಅನಾಥಾಶ್ರಮ ಅಂದು ನೋಡ ಬಾಲೆ ಹತ್ತು ತಾಂಕು ನಾಳು ತಟ್ಟು ನಾಳು ಮನಸ್ಸು ಜನಕ್ಕೆ ತಿನ್ಪೋ ನಾಳು ಪಂಡದಾಲ ಪರಿಚಯ ಮಾಡ್ತೇನೆ ನಾನು ಬಾಲೆ ಕೊರಿಯಲತ್ತ ಅಂದು ಆ ಬಾಲೆ ಬಿತ್ತಲು ಹೊತ್ತಿಗೂ ಈ ಅಂಜೆಂಟ ಪ್ರಶ್ನೆ ಮಾಡಿ ಬಾಲೆ ತಾಂಕನ ಪುಂಜ ಬೋಲ ಅಂದ ನಾಡ ಈ ಬಾಲೆ ಪೆದ್ದರ ಅಪ್ಪೇ ಏನು ಕೇಂಡ ಕೇಳಿನಂದು ನಾನು ನಿರುತ್ತರಾಯ ಉತ್ತರ ಕೊಪ್ಪಳಕ್ಕೆ ಚಾಡಿ ಆ ಪುತ್ರ ಅಲ್ಲನ್ನು ಗಮನಿಸ ಆ ಬಾಲಿಗೆ ಜನ್ಮ ಕೊಡ್ತಾನೆ ಅಪ್ಪೆ ಆಲಿ ಅಂತಿ ಕಣ್ಣೆದುರೆ ಇಪ್ಪಡಗ ಯಾನೆ ಬಾಲಿನ ಅಪ್ಪೆ ತೈತಲಲ್ಲಿ ಬಂಡೆ ಅಂತು ಹೂವೆ ಪ್ರತಿಕ್ರಿಯೆ ಕೊರಂದೆ ಎಂಗೆ ಪೂರಕವಾಗಿ ವರ್ತಿಸ ಆಲ ತ್ಯಾಗ ಇಂಜನಯ ಅಳಿದು ಬಾಪುಡ ಅರಸು ವಂಶದು ತನ್ನ ಬಾಲಿನ ಕೊಡುಗೆಯಾದ ಉಡುಗೊರೆಯಾದ ಕೊರಗಂಜನ ಪುಣ್ಯಾತ್ಮಕ್ಕೆ ಜನ್ಮ ಜನ್ಮಾಂತರ ಮೂಲಿನ ಬರ್ತಾರೆ ಚಿಪ್ಪುಳ್ಳ ತ್ಯಾಗ ಇಂಜನ ದಿಕ್ಕೆ ಪುಣ್ಯವತಿ ಜೋಕ್లని ಕೆದ್ದುದು ಗೊತ್ತಿಚ್ಚಿ ಅಪ್ಪೆ ಬಾಲೆ ಬಂಡ ದಾದ ಅಪ್ಪೆ ಬಾಲಿಗೆ ಕೂಡ ಸಂಬಂಧ ಇಚ್ಚಿಡ ಆ ಕರ್ಲದ ಸಂಬಂಧ ದಾದ ಆ ವ್ಯಾಮೋಹಂಚಿಡ ಜನ್ಮ ಜನ್ಮಾಂತರಡು ಉಡುಪಾಯರೆ ಆವತ್ತಿನ ಅನುಬಂಧ ಆ ಸಂಬಂಧ ಅವು ಹೆಚ್ಚಿನಂತೆ ಅವು ಬಾಡಿ ಪಡ್ಕೊಳಂತೆ ಕಣ್ಣಿನ ತೂದು ಅನುಭವಿಸಲ ಆ ಬಾಲೆ ಅಲ್ಲ ಬಾಲೆ ಆಲು ಬಂದಿರ ಬಾಲೆ ಅಮ್ಮ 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 ಬಾಲಿಗೆ ಬುದ್ಧಿಗಿರಿ ಅಪ್ಪಿ ಮಟ್ಟಿಲು ಬಾಲಿಗೆ ಬುದ್ಧಿಗಿರಿ ಅಪ್ಪಿ ಮಟ್ಟಿಲು ಲೋಕನು ತೋಕುಲ ಬಂಗಾರದ ತೊಟ್ಟಿಲು ಲೋಕನು ತೋಕುಲ ಬಂಗಾರದ ತೊಟ್ಟಿಲು ಕಲ್ಲ ಸಿರಿ ಕಲ್ಲ ಸಿರಿ ಪೊಲ್ಲ ಕೃಷ್ಣ ಕಲ್ಲ ಸಿರಿ ಪೊಲ್ಲ ಕೃಷ್ಣ ಪುಲಿಪುಡ ಮಗ ಪುಲಿಪುಡ ಪುಲಿಪುಡ ಮಗ ಪುಲಿಪುಡ ಬಾಲಿಗೆ ಬುದಿಗೆ ಅಪ್ಪಿ ಮಟ್ಟಿಲು ಲೋಕನು ತೂಕದ ಬಂಗಾರದ ತೊಟ್ಟಿಲು ಆ ಯಾನೆಮ್ಮ ಅಯ್ಯೋ ಸತ್ಯನ ತೆರೆಯದ ಇರೇನೇನು ಬೇಲೆದಲ್ಲಕ್ಕ ಸಯ್ಯಮ್ಮ ಬೇಲೆದಲ್ಲಕ್ಕ ಸಯ್ಯ ಕ್ಷಮೆ ಕೊರ್ಲಮ್ಮ ಇಂಕೆ ಅಮ್ಮ ಬಾಲೆ ಎನ್ನ ಅಪ್ಪಾಜಿ ಎಂಕೆ ಕೃಷ್ಣೇ ಬರ್ಪಿನಂಚಿನ ಪುನರದಿಯರಮ್ಮ ಪೊಕ್ಕಡೆ ಈ ಪುನರನ ದೀತಜರು ಸೋಮರಾಯಗುಡ್ಡ ಕೃಷ್ಣದೇವರ ದೇವಕಿ ಅಪ್ಪನ ಬಂಜಿಡು ಪುಟ್ಟದು ಬಂದಿರುಂದಾಂಡಲ ಯಶೋದ ಅಪ್ಪನ ಮಟ್ಟೆರಡು ಬುಲೆಯರಿಗೆ ಅಂದಪ್ಪ ಆ ಕೃಷ್ಣದೇವರ ಜೀವನದ ಕಥೆನೆ ಎಲ್ಲ ಜೀವನದ ಕಥೆ ಅದು ಪೋಯ್ತುಂಡಮ್ಮ ಅಮ್ಮ ಬಾಲೆ ಎಳ್ಳೆಯಾದ ಪೇಟೆ ಸಾಲಕ್ಕೇನು ಚಮ್ಮ ಒಂದೇ ಒಂಜಿ ಪ್ರಶ್ನೆನ ಕೇಳುವೆ ಉತ್ತರ ಕೊರ್ಪರ ಸಾಧ್ಯ ಆಂಡ ಕೊರುವೆ ಬಾಲೆ ಅಮ್ಮ ಓ ನೆತ್ತೆರ್ದ ಮುದ್ದೆ ಆದಿತ್ತಿನ ನನ್ನ ಎಂಚಮ್ಮ ಕೈಯ ಮಾರಾಟ ಮಾಡ್ತಾರೆ ಅಂಚ ಪನಡ ಮಗ ವಿಷಯ ತೆರೆಯಂದೇ ಈ ಪಾತಿರಂದಿಲ್ಲ ಆ ದ್ವೀಪ ಪ್ರದೇಶಡೆ ಇತ್ತೊಂದು ನಿನ್ನ ಅಪ್ಪಾಜಿನ ತೂವಡು ಅಪ್ಪಾಜಿನ ಮೋನೆ ತೂವಡು ಬಾಗಿಲಿಕ್ಕೆ ಪಾತೆರಡು ಪಡೆದ ತುಡಿತ ಹೆಚ್ಚಾವಂದೇ ಇತ್ತನು ಬಾಲೆ ಜಿಂಜಿನ ಬಂಜಿನಾಲಾದಿತ್ತೆಯ ಈ ಪವಿತ್ರವಾಯಿನಂಚಿನ ತುಳುನಾಡುದು ಬಸದು ನಿಕ್ಕ ಜನ್ಮನು ಕೊರಿಯ ಬಾಲೆ ಆಂಡ ದಾನೆ ಮಲ್ಪುದು ಪನ್ ನಿನ್ನ ಅಪ್ಪಾಜಿನ ತೂಪಿನ ಯೋಗ ಇಂಕಿಚ್ಚಿ ಪಂದೇನೆ ಎನ್ನದಿತ್ತೆ ಬಾಲೆ ಒಂಜಿ ಆಶ್ರಮದ ಆಶೇಡಿ ಆನಿತ್ತೆ ಅಲ್ಪ ಅನಗ ನಿನ್ನ ಅಪ್ಪಾಜಿ ಅಡೆಮುಟ್ಟ ಬತ್ತೆರೆ ಬಾಲೆ ಬಾಯಿಲಿಕ್ಕೆ ಪಾತೆರಿಯರು ಆಂಡ ಕಡೇಕಾದೊಂಜಿ ಪಾತೆರೆ ಪಂಡೇರು ಮಲ್ಲಿಗೆ ಎಂಕಲ ವಂಶ ಅಳಿದು ಪೋಪುಂಡು ಮಲ್ಲಿಗೆ ನನ್ನ ದುಂಬುಗೊಂಜಿ ಉತ್ತರಾಧಿಕಾರಿ ಬೋಡು ಪತ್ತಿನ ಕಾರಣಗೂ ಪೆದ್ದಿನ ಬಾಲೆ ನಿಂಕು ಕುರುವನಾಂಜಿ ಪಾತೆರೆ ಕೇಂದಿರಪ್ಪ ಅಲ್ಪನೊಂಜಿ ಭಾಷೆನ ದಿತ್ತೊಂಡಿರು ಬಾಲೆ ವಾ ಕಾರಣಗಳ ಈ ಪೆದ್ದಿನಂದು ಗೊತ್ತಾಯರೆ ಬಲ್ಲಿ ಈ ಪೆದ್ದಿನ ಬಾಲೆಂದು ಗೊತ್ತಾಯರೆ ಬಲ್ಲಿ ಒಂದು ಭಾಷೆನ ದಿತ್ತೊಂಡಿರು ಹರ್ನ ಪಾತೆರ ಸುಳ್ಳಾಯರೆ ಬಲ್ಲಿ ಬಾಲೆ ಹರ್ನ ಪಾತೆರ ಒರಿಪಡೆ ಪಂಪಿನಗೋಸ್ಕರಗ ನಿನ್ನನು ಯಾನ ಕೈಯೇರ್ದು ಕೊರ್ನಂದಪ್ಪ ಆಂಡ ಕೃಷ್ಣ ವಾ ಕಾರಣಗಳ ನಿನ್ನನು ಯಾನ ಮಾರಾಟ ಮಲ್ತಿನತ್ತಪ್ಪ ಮಾರಾಟ ಮಲ್ತಿನತ್ತ ಮಾರಾಟ ಮಲ್ತಿನತ್ತ ಅಮ್ಮ ಎನ್ನ ಭವಿಷ್ಯದ ಬಗ್ಗೆ ಚಿಂತನೆ ಬರ್ತದೆ ಕೈಯೇರ್ದು ಕೊರಿಯರಮ್ಮ ನಂಬಿನಂಚಿನ ದೇವರು ಏಪಲೆಂಕಲ ಕೈ ಬುಡೆಯರು ಬಾಲೆ ದೇವರುಲ್ಲರಪ್ಪ ಅಯ್ಯೋ ಎಲ್ಲ ಅಪ್ಪಾಜಿ ಎಲ್ಲ ಮೋಕಿದ ಅಪ್ಪಾಜಿ ಅಪ್ಪಾಜಿ ಸತ್ಯದ ತಿರ್ಲು ದಾನೆಂದು ತೆರೆಯದೆ ಇಡೆ ಅದು ಜೋಕುಲಾಟಿಗೆ ಬರ್ತೆ ಅಪ್ಪಾಜಿ ಕುಸಲು ಬರ್ತೆ ಅಪ್ಪಾಜಿ ಕ್ಷಮೆ ಕೊರ್ಲಿ ಏನರ್ತಾಳ ತಪ್ಪಾತಿಗೆ ಮಗ ಉದ್ದೇಶಪೂರ್ವಕವರಿಗೆ ತಪ್ಪು ಬಂತಂದಾನ ಅನ್ಯಾಯ ಬಂತಂದಾನ ಅಕ್ಷಮ್ಯ ಅದಕ್ಕೆ ಕ್ಷಮೆ ಇಚ್ಚಿ ತೆರಿಯಂದ ಹೂವು ಆಂಡಲ ತಪ್ಪು ಕಾರ್ಯ ಆಂಡ ಐಕ್ ಪ್ರಮಾದ ಪರಮೋಸ ಅಂತ ಬಂದ್ಬಿಡಕ್ಕೆ ದೇವರ ದಯವು ಬಾನೆ ಈ ಸಂದರ್ಭಡು ನಿನ್ನಡ ಎಂಚ ಪಣುಡು ನೀ ಕರ್ತಾಪುಜಿ ಒಂಜಿ ಭಾಗನಿಗೆ ಅಪ್ಪೆ ಕೈ ಸೇರಿರಿ ಅಮ್ಮೇರು ಕೈತಲುಳ್ಳೇರಿ ಎನ್ನ ಬದುಕು ನನ್ನ ಬಂಗಾರಾಪುಡು ಮಣ್ಮುಣ ಕನಸು ನಿಕ್ಕಿತ್ತು ಇಚ್ಚಿ ಮಗ ಭವಿಷ್ಯದ ನಿಕ್ಕ ದಿಂಗೆ ಆಶೆ ದಿವಚ್ಚಿ ಇವು ನಾಳು ನಾಳು ಆರು ಎನ್ನ ಅಪ್ಪಾಜಿ ರಾಜದಂಡ ಆರ್ನ ಕೈಟು ಯಾನು ಮಂತರ ತಪ್ಪು ಪಂಡೆರ್ನಾಡ ಎಂಗ್ ಶಿಕ್ಷೆ ಉಂಡು ತೀರವು ಅಮ್ಮೆ ಮಗೆಯಾದಿ ಜೊತೆಗೆ ನಮ್ಮ ಏತ ಸಮಯ ಉಳ್ಳನ ಗೊತ್ತು ಪುರ ಅಪ್ಪಾಜಿನ ಅರಸುಲ್ಲ ಆಜ್ಞೆಯನ್ನು ಹೊಂದೋದು ಒಂಜಿ ಗಳಿಗೆ ಮೌನರು ಉಂಟುಲೆ ದಾದ ಪ್ರತಿಕ್ರಿಯೆ ದಿಕ್ಕು ಅಪ್ಪಾಜಿ ಯಾನು ತಪ್ಪು ಮಂತೆ ಅಪ್ಪಾಜಿ ಮದಿಮಾರ ಬಲ್ಲಿಂದ ಪಂಡರೆ ಆಣ ಅನಿವಾರ್ಯವಾದ ಯಾನು ಮದಿಮಾವಡಾದ ಬರ್ತೇನೆ ಮದಿಮೆ ಆದಿತ್ಯ ತಪ್ಪು ದಿಕ್ಕು ಗೊತ್ತಾರೆ ಆಣ ಕಾಲ ಮಿಚ್ಚಿತ್ತು ವಿಷಯನ ಬತ್ತ ಪಣಕಾಲ ಹೊನ್ನಗ ಈರಿಗೆ ಅವಕಾಶ ಕೊಡಲು ಬೇಡ ಖಂಡಿತ ಪರಿಣಾಮ ದಾನಾಣಿಕೆಯಲ್ಲಿ ದ್ವೀಪ ಪ್ರದೇಶ ಆಲೆ ತುಳುನಾಡಿಗೆ ಬರ್ತವೆ ತುಳುನಾಡಿಗೆ ಬರ್ತಾರೆ ಏನೇ ಅವಳೆ ఆయన పోలార్ను దూరమంతనంచిన ఇతిహాసం గురించి ಗೊತ್ತೇ ಎನ್ನಾಯಿನ ಬಡಪಡ ಭಾವನೆ ತೂಪಣಂಚಿನ ಮಣ್ಣು ಒಬ್ಬ ಜನ ಒಬ್ಬ ಸಂಸ್ಕಾರ ಸಂಸ್ಕೃತಿ ಈ ಊರನ್ನು ನಂಬುದಾಲು ಬರ್ತದಾವೆ ಯಾರು ಬರ್ತಾರೋ ತಪ್ಪು ಕಾರ್ಯ ಹೊಂಡದೆ ಆಳಿಗೆ ಒಬ್ಬ ಸ್ಥಾನಮಾನ ಇಕ್ಕಿ ಫೋಲ ಒಂದು ಹೊಂಡಾರ್ದಾಡ ಅಲ್ಲಿ ಹೋದು ಕಡಲ್ಗೆ ಜಪ್ಪುಡತ್ತಿ ಗೀತ ಸಾಧ್ಯ ಎಲ್ಲ ನಂಬುದು ಬರ್ತದ ಆಲು ಉಂಟು ಅರಮನಿಟ್ಟುಂಡ ಈ ಬಾಲಿನ ದತ್ತು ಸ್ವೀಕಾರ ಬಂತ వాళ్ళ ಬಾಳೆ ನಿತ್ಯ ಗೊತ್ತಾಡು ನನ್ನ ದಾದನ ಅತ್ತಂದೆ ಯಾನ ತಪ್ಪು ಕಾರ್ಯ ಮಲ್ತೆ ಬಂದ್ಬಿಡ ಕಾರಣಗೂ ಮಹಾರಾಜರಾದಿತ್ತನ್ನಲ್ಲ ಇವ್ರು ಎಂಕ ಅಮ್ಮೆ ಊರಿಗೇರು ಮಹಾರಾಜೆ ಅಮ್ಮ ಮಗಕ್ಕೊಂಜಿ ರೀತಿ ಪ್ರಜೆಗಳಿಗೆ ಒಂಜಿ ನೀತಿಯಿಂದ ಆಪುಚಿ ಖಂಡಿತ ಸಮಾನತ ದೃಷ್ಟಿಗೆ ತೂಪುಡೇನೆ ಮಹಾರಾಜೆ ಮಗೆ ಇದು ತಪ್ಪು ಬರ್ತೇ ತಪ್ಪು ಬರ್ತಲಾಗಿ ಎಂಚ ಶಿಕ್ಷೆ ಕೊರಡು ಬಂದ್ಕೊಂಡಂಚಿನ ಕಾರಣ ಮಣಿಪಂದ ಉಂಚರ್ದಾಂಡ ಈರ್ನ ರಾಜ ಧರ್ಮನು ಇರ್ ಕೊಯ್ತಾರದ ಲೆಕ್ಕ ಒಂದು ಐಕ ಮರ್ಯಾದೆಯಾನ ಅವಕಾಶ ಕೊಡ್ಬೇಕು ಈರ್ ವಾ ಶಿಕ್ಷಣ ಕೊರ್ಪರ್ದಾಂಡಲ ಅನುಭವಿಸಿರ್ತಾ ಇರಲಿ ಈರಿಗೆ ಶಿಕ್ಷೆ ಕೊರಲೆ ಮನಸಾಕ್ಷಿ ಒಪ್ಪಂದೆ ಐಕೆ ಯಾನೇ ತಾಳಿ ಬಂದೆ ಈ ಊರು ಯಾನ್ ಬಿಡುತ್ತೆ ಬಾಜಿ ನಾನು ಹೆಚ್ಚು ಹೊತ್ತು ಉಂಟುಚಿ ಪೋಪೆ ದೇಶಾಂತರ ಪೋಪೆ ಅಕಡೆ ಬೋಂಡ ಒಟ್ಟೊನ್ನೆ ಒಡ್ಚಿಳ್ಳ ಕಡಪುಡಿ ಅವು ಈರಿಗೆ ಸಂಬಂಧಪಟ್ಟ ಈತ ಈ ಜತ್ತು ಪೋವ ಅಪ್ಪ ಅಕ್ಕಲು ಮಣಿಪಂದಂತ ಬಂದು ಅಕ್ಕಲ ನಿನ್ನ ಪಿರಾಡು ಬರ್ಬೇಕು ಅಪ್ಪ ಮೂಲ ರಾಜವಂಶದಾದವು ಯೋಚನೆ ಮಂತೆ ಅಂತೂ ತಪ್ಪು ಅಂತದ ಅಂತೂ ಖಂಡಿತ ತಪ್ಪುಗೆ ಶಿಕ್ಷೆಲ್ಲ ಉಂಡು ಆ ಶಿಕ್ಷಣ ಖಂಡಿತ ಉಲ್ಲತ್ತ ಒಂಜಿ ಐದು ನಿಕ್ಕೊಂಜಿ ಪಾತೆರ ಬಂಟ ನಮ್ಮ ಅರಸವಂಶದ ಕುಲು ಎನ್ನ ಉಡಲಡು ಒಂಜಿ ಆಸೆ ಎತ್ತನು ಲೆಪ್ಪರ ಬತ್ತರ ಎಂಕ್ 10 ಜೋಕುಲಿಜಿ ಒರಿಯ ಮಗಿ ఆయన పొరలుడు ಮದ್ವೆ ಅಂತದ್ದು ನಾಲ್ ಸರಿ ಕರಿಬಾರ್ದು ಎನ್ನ ಕೈ ತೆರ್ತು ಆಶೀರ್ವಾದ ಮನ್ಪುಡು ಅಂತ ಆಸೆ ಇತ್ತು ಅವು ಒದಗಿಜಿತ್ತುಲ್ಲ ನಿನ್ನ ಪಾತ್ರ ನಡತನು ತಪ್ಪಾದರೆ ತಪ್ಪಾದರೆ ಪ್ರಾಮಾಣಿಕವಾದ ಏನೋ ಗುರು ಹಿರಿಯರಿರ್ತದೆ ನಿಶ್ಚಯ ಆದ ಆಪುಣ ಮದಿಮೆ ಆಂಡ ಮಾತ್ರ ದೇವರ ದಯ ಖಂಡಿತ ಗುರು ಹಿರಿಯರ ನಕ್ಕಲೇನೆ ದಂಕದ ಆಂಡ ಮದಿಮವು ಮದಿಮೆ ಆದ ಒರಿಪುಜಿ ಶಾಶ್ವತಕ್ಕೆ ದಾಂಪತ್ಯ ತುಂಬೋಪುಜಿ ಬಂದ ನಿದರ್ಶನ ಮುಲ್ಪಾನೆ ಆಲನೆ ಮದುವೆ ಅನಿವಾರ್ಯ ಪರಿಸ್ಥಿತಿ ಕಾಡಿನ ಪ್ರೇತ ರೂಪಡು ತನ್ನ ಅಮ್ಮೆರ್ನ ಉಯುಕ್ತಿಗೆ ತಿಕ್ಕಲಿತ್ತಾಳೆ ಕಾಡಿನ ಒಯ್ತದ ಮತ್ತೆ ಅನಾವರಣ ಮತ್ತೆ ಅರಮನೆ ಆಶ್ಚರ್ಯ ಒಂಜಿ ದಿನ ಎನ್ನ ಬಾವೆ ಶ್ರೀಕಾಂತ ಆಲ ಮೈತ ಮಿಕ್ಕ ಕೈಬಾಡ್ರೆ ಪೋಯಿ ರಕ್ಷಣೆ ಮಲ್ಪರೆ ಪೋಯೆ ಅಪುರ್ದ ಏನು ಪ್ರಶ್ನವಾಗಿ ಆಲನ ಕೇಂದ್ರ ಈ ಆಲ್ನ ಖಂಡನೆ ಆಲಿನ ಬೊಡಿದ್ದಾದ ಕೇಳಿ ಆ ಹೊರತುಗು ತಾತಲ ಆಕಸ್ಮಿಕದ ಎನ್ನ ಬಾಡಿ ಬರ್ತದೆ ಅಂದ ಆಲೆಯನ್ನು ಬೊಡಿತಿ ಯಾನಲ್ಲ ಖಂಡನೆ ಏನು ಕಂಡೆ ಆ ಪಂಡಿ ಪಾತಲು ನಡಪಾರ ಬೊಡದಾಲಿನ ಅನಿವಾರ್ಯವಾದ ಮದುವೆ ಆ ಪೂರ್ತಿಯನ್ನು ತರಕೆ ನಾಳೆ ದೇಶ ಅರಿಪಾಡ್ರೆ ಅವಕಾಶ ಇದ್ದಾನೆ ಅವು ಆಲ್ನ ಅಂಚಾಡಿ ಬೋಲು ದ್ವೀಪ ಪ್ರದೇಶವೇ ನಾನು ಬದುಕೈ ನಾನು ಬದುಕಿಕೊರಲೆ ಆಕಸ್ಮಿಕ ಸನ್ನಿವೇಶದಿಂದ ಆಲಿನ ಮದುವೆ ಮಾಡೋದು ಬರ್ತದೆ ಅಲ್ಪಲ ಇರ ಆಶೀರ್ವಾದ ಇದ್ದಾನೆ ಸೂರ್ಯ ಪರಿಣಾಮ ಐತೆ ಅನುಭವಿಸುವಂದ್ರೆ ಈ ದಾಂಪತ್ಯಡು ಈಗ ವೈರಾಗ್ಯ ಬರ್ಪಡೆ ಈ ಮದುವೆಗೆಲ್ಲ ಹಿರಿಯಕೆಲ್ಲ ಆಶೀರ್ವಾದ ಇದ್ದಾನೆ ಈ ಸಮಸ್ಯೆಯಲ್ಲಿ ಎದುರಾಡ್ಕೊಂಡು ಸ್ಪಷ್ಟ ಅಪ್ಪ ಪರಿಹಾರ ಉಂಡೆ ಪರಿಹಾರ ಉಂಡು ಆಂಡಲ ಐದು ಮಂದಿ ಶಿಕ್ಷೆ ಅಂದು ಒಂದು ಪುನಃ ಘೋಷಣೆ ಹೊಡ್ತ ಪರಿಹಾರಲ ಶಿಕ್ಷಲ ಏಕಕಾಲುಡು ಅವು ರಡ್ಡಲ ಒಂಜೆ ಇಟ್ಟು ಉಂಡು ಒಂತೆ ಪೊರ್ತು ಆ ಶಿಕ್ಷೆ ಉಂಟು ಊರಿಪುಣಾನು ಎಲ್ಲ ಕರಿಪುಣಾನು ಕೆರ್ಪುಣಾನು ಪೂರುಡು ಬೆರಿಬತ್ತು ನಾನು ಪತ್ತೊಂದು ಮಾತು ಇಂದು ರಡ್ಡು ಜನನ ಪೊಣ್ಣನು ಇನಿಕನ್ನ ಎನ್ನ ಕಣ್ಣ ಎದುರುಡು ಪೊಡೆದಿ ಇಂದು ಬಂದು ಸ್ವೀಕಾರ ಮನ್ಪೊಡಿ ಅಪ್ಪಾಜಿ ಒಂದಕ್ಕೊಂದು ಉಚಿತ ರಡ್ಡಮ್ಮ ಕಳ್ಳ ಒಂದಕ್ಕೊಂದು ಉಚಿತ ಅತ್ತ ಮಗ ಒಂದು ರಡ್ಡಲ ಎಂಕ್ ಖಚಿತ ಬಲ್ಪವಡು ಬದುಕು ಬಲ್ಪವಡು ಬಲ್ಪವಡು ಬದುಕು ಬಲ್ಪವಡು ಒಲ್ಪಲ ವರ್ಮಲ ಕೊಲ್ಪವಡು ಮಂಗಲ್ಯ ಭಾಗ್ಯನೆ ಮಲ್ಲ ಭಾಗ್ಯ ಮಂಗಲನೆ ಬಾಳು ಬಿಟ್ಟು ಬಲ್ಪವಡು ಬದುಕು ಬಲ್ಪವಡು ಮುಗುರು ಮಲ್ಲಿಗೆ ಮುಗುರು ಮಲ್ಲಿಗೆ ಮುಗುರು ಮಲ್ಲಿಗೆ ಅಮ್ಮ ನಿಮ್ಮ ಮನೆಗಳಲ್ಲಿ ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡಿರಿ ನಮ್ಮ ಕೃಷ್ಣನ ಕಂಡಿರಿ ನಮ್ಮ ರಂಗನ ಕಂಡಿರಿ ನಮ್ಮ ಕೃಷ್ಣನ ಕಂಡಿರಿ ನಮ್ಮ ರಂಗನ ಕಂಡಿರಿ ನಮ್ಮ ಕೃಷ್ಣನ ಕಂಡಿರಿ ಕಾಶಿ ಪೀತಾಂಬರ ಕೈಯಲ್ಲಿ ಕುಳಲೋ ಕಾಶಿ ಪೀತಾಂಬರ ಕೈಯಲ್ಲಿ ಕುಳಲೋ ಪೂಸಿದ ಶ್ರೀಗಂಧ ಮೈಯೊಳಗಮ್ಮ ಪೂಸಿದ ಶ್ರೀಗಂಧ ಮೈಯೊಳಗಮ್ಮ ಲೇಸಾಗಿ ತುಳಸಿಯ ಮಾಲೆಯ ಧರಿಸಿದ ಲೇಸಾಗಿ ಧರಿಸಿದ ವಾಸುದೇವ ಬಂದ ಕಂಡಿರೆ ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡಿರೆ ನಮ್ಮ ಕೃಷ್ಣನ ಕಂಡಿರೆ. ಉಡಲು ಈಗೇನ ತಂಜೀವಿ ತುಡರು ಮಲ್ತೆ ಕವಿದಿ ಬಪ್ಪು ಮಯಗೊಂಡ ಕೈ ಬತ್ತದು ನಡಬೋಲೆ ಓ ಭಗವತಿ ಓ ಭ್ರಾಮರಿ. ಮಂಗಲ ಜಯ ಜಯ ಶಂಕರಿಗೆ ಜಯ ಮಂಗಲ ಜಯ ಜಯ ಶುಭಕರಿಗೆ ಮಂಗಲ ರುದ್ರ ಮಂಗಲ ಪೊರೆಯುವ ಮಂಗಲ ಮೂರ್ತಿ ಮಂಗಲ ಜಯ ಮಂಗಲ ಶುಭ ಮಂಗಲ ಮಂಗಲ ಮಹಾಗಣಪಗೆ ಮಂಗಲ ಶ್ರೀ ನಾಗಬ್ರಹ್ಮಗೆ ಮಂಗಲ ಸ್ಥಳ ದೇವರಿಗೆ ಮಂಗಲ ಭಗವತಿಗೆ ಮಂಗಲ.